ನಂದಾವರ ವಿನಾಯಕ ಶಂಕರನಾರಾಯಣ ದುರ್ಗಾಂಬ ದೇವರ ನೆಂತೊಂದು ಅಂಚನೆ ಈ ಮಣ್ಣದ ಕಾವಂದೆ ಮಲ್ಲರಾಯ ಬೆಲ್ಚಾಮುಂಡಿ ಜುಮಾದಿ ಬಂಟೆ ಮಾತಾ ದೈವಲೇನು ಅಂಚನೆ ಈ ಮಣ್ಣದ ನಾಗದೇವಿಯರು ಅಂಚನೆ ಪೂರ ಪಂಚಶಕ್ತಿಲೆಲ್ಲ ತರವಾಡದ ಪಂಚಶಕ್ತಿಲೆಲ್ಲ ಸುಗಿತೊಂದು ಇನಿ ದಾತನ ಒಂಜಿ ನಮ್ಮ ಈ ಮಲ್ಲರಾಯ ಗ್ರಾಮ ಸಮಿತಿ ಮಂತೊಂದ ಈ ಗ್ರಾಮ ಸಮಿತಿದ ಲೆಕ್ಕಡು ಈ ಸುರುತ ಕೆಲಸ ಇನಿ ದ್ವಾರ ಉದ್ಘಾಟನೆ ಎಂಕಲೊಂಜಿ ಬಾರಿ ದುಂಬುದೊಂದು ಯೋಚನೆ ಇತ್ತು ಈ ಒಂಜಿ ಎಡ್ಡೆ ಮಲ್ಲ ಮಟ್ಟದ ಆವಡೊಂದು ಇನ್ನು ಎಂಕಲು ತಾತ್ಕಾಲಿಕವಾದ ಒಂಜಿ ಈ ಒಂದು ಮಂತಿನ ಆಂಡಲ ದುಂಬತ್ತವಾದ ಒಂಜಿ ಕೆಸರು ಕಲ್ಲು ಪಾಡ್ದು ನೆಕ್ಕೊಂಜಿ ಮಲ್ಲ ಮಟ್ಟದ ದ್ವಾರ ಉದ್ಘಾಟನೆ ಮನ್ಪುನಂಚಿನ ಯೋಗ ಭಾಗ್ಯನು ಈ ಮಣ್ಣದ ಮಾತ ಶಕ್ತಿ ಇಲ್ಲ ಎಂಕ್ಲೆ ಒದಗಾದು ಕೊರಡು ಅಂಚನೆ ಇನಿ ಎಲ್ಲೇ ರೀತಿಯ ಮಂತಿಂಡಲ ಈ ಗ್ರಾಮ ಸಮಿತಿದ ಲೆಕ್ಕೊಡು ನಮ್ಮ ಮಂತಿನಂಚಿನ ಈ ಸೇವೆ ನನಾತ್ ಮಾತಾ ಈ ಮುಲ್ಪ ಆಪುನ ಮಾತಾ ಮಲ್ಲರಾಯನ ಮಾತಾ ಸೇವೆಗಳ ಸುರುಕು ನೋಡಿರ್ತೀನಿ ನಮ್ಮೊಟ್ಟಿಗೆ ನಮ್ಮ ಸಜಿಪ ಮಂಡೂರದ ತಂತಿದಾರರು ಬೇರೆ ನಮ್ಮ ಮಾತಾ ಕೆಲಸಗಳ ನಮ್ಮೊಟ್ಟಿಗೆ ಸಕಾಯ ಕೊಡ್ದು ನಮ್ಮ ಮಾತಾ ಮಲ್ಲರಾಯನ ಪೂರ ಪರಿವಾರ ಶಕ್ತಿನೆಲ್ಲ ಈ ಸಜಿಪ ಮಂಡೂರದ ಮಾಂಗನೆ ತಂತ್ರಿ ಆದ ಮಾತಾ ಕೆಲಸಗಳ ನಮ್ಮೊಟ್ಟಿಗೆ ಕೈ ಜೋಡನಂಚಿನ ಗ್ರಾಮ ತಂತ್ರಿ ಆಯ್ನಂಚಿನ ಸೂರ್ಯನಾರಾಯಣ ಭಟ್ ನಮ್ಮೊಟ್ಟಿಗೆ ಬೇರೆಗಳ ಪ್ರೀತಿಪೂರ್ವಕವಾದ ನಮ್ಮ ಮಾತೆಲ್ಲ ಪರವಾದ ಒಕ್ಕ ಗ್ರಾಮ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಅವರಿಗೆ ವಿಶ್ವನಾಥ್ ಬೇರೆ ಬಚ್ಚಿರ ಬಜ್ಜೆ ಕೊಡ್ದು ಇಲ್ಲೇ ಕೊಡ್ತಾರೆ ಸ್ವಾಗತವನ್ನು ಕೊಡ್ತೀವಿ ಅನ್ನಲ್ಲ ಅಂಜನೇ ನಮ್ಮೊಟ್ಟಿಗೆ ನಾಲ್ಕೈದು ಗಡಿ ಪ್ರಧಾನ ನೆಂಚಿನ ನಮ್ಮ ಗಂಗಾಧರ್ ಬಂಡಾರ ಎಲ್ಲ ನಮ್ಮೊಟ್ಟಿಗೆ ಇಲ್ಲರು ಬೇರೆ ಲಂಚನೆ ಏನಿತ ಈ ದ್ವಾರಗ ಅರ್ನಾಲ ಒಂಜಿ ಭಾರಿ ಪ್ರಯತ್ನ ಉಂಟು ದಯವಂಡ ಅರ್ನ ನಿವಾಸ ಮೂಲೆ ಆಯ್ನ ಹಿಡ್ದಾದ್ರ ಈ ಊರಿಗೂ ಅವನು ಎಡ್ಡೆಪುನು ಬಯಕೊಂಡಾರು ನನಾತ್ ಮಲ್ಲರಾಯನ ಸಾನ್ನಿಧ್ಯ ಬೆಳಗುನ ಮೂಲಕ ಈ ಊರ್ಲ ಬೆಳಗೋಡು ಈ ಗ್ರಾಮಗಳ ಬೆಳಗೋಡು ಒಂದು ಅನ್ನಲ ಚಿಂತನೆ ಇದ್ದು ಅರೆಲ್ನ ಪ್ರೀತಿಪೂರ್ವಕವಾದ ಮಾತೆಲ್ನ ಪರವಾದ ಈ ಗ್ರಾಮ ಸಮಿತಿಯ ಪರವಾದ ಮೋಕಿಡ ಅದನ್ನು ಎದುಕೊಂಡು ಅವರಿಗೆ ಆನಂದ್ ಮಾಡ್ತಾಜೆ ಮೇರೆ ವೀಳ್ಯ ಕೊಡ್ದು ಅವರಿಗೆಲ್ಲ ಸ್ವಾಗತ ಮಾಡ್ಕೊಡೋದು ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಈ ಮಂಡೂರು ಗ್ರಾಮದ ದಡ್ನೆ ಗುರ್ಕಾರಿಲ್ಲ ಪರಮೇಶ್ವರ್ ನಮ್ಮೊಟ್ಟಿಗೆ ಇಲ್ಲರು ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಇನಿತ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎದ್ಕೊಂಡೊಂದಿಲ್ಲ ಬೇರೆಗೆ ಎಂಕಲ ಹಿರಿಯರಾಯನ ಕೃಷಿಕರ ಭೋಜ ಬೇರೆ ಅವರಿಗೆ ವೀಳ್ಯ ಕೊಡ್ದು ಅವರನ್ನು ಸ್ವಾಗತ ಮಾಡಿಕೊಡೊಂದು ಮಾತನ್ನ ಬರಲಿಕ್ಕೆ ಅಂಚನೆ ಗುತ್ತದ ಅನಂಜಿ ಆಲಾಡಿ ಗುತ್ತದಾರ ನಮ್ಮೊಟ್ಟಿಗೆ ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಗಂಗಾಧರನನ್ನು ನಮ್ಮ ಸ್ವಾಗತ ಬಂದಿಲ್ಲ ಮೇರೆಗೆ ಸತೀಶ್ ನಾತಾಜೆ ಮೇರೆ ಪ್ರೀತಿಪೂರ್ವಕವಾದ ಅವರನ್ನು ವೀಳ್ಯ ಕೊಡ್ದು ಸ್ವಾಗತ ಬಂದ್ಕೊಡೋದು ಪ್ರಾರ್ಥನೆ ಮಾಡಿ ಅಂಜನೆ ನಮ್ಮೊಟ್ಟಿಗೆ ನಮ್ಮ ಹಿರಿಯರ ಅಂಜನೆ ನಾಲ್ಕೈದು ದೇವಸ್ಥಾನದ ಮಾತಾ ಕೆಲಸಗಳ ಮುತುವರ್ಜಿಯಾದ ಕೆಲಸ ಮಾಡ್ತಿನ ಹಿರಿಯರು ಚಂದ್ರಾಶ್ ಕಟ್ಟಿಲ್ಲ ನಮ್ಮೊಟ್ಟಿಗೆ ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ನಮ್ಮ ಗ್ರಾಮ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತವಾದ ಬೇರೆ ನಮ್ಮ ಕೋಶಾಧಿಕಾರಿ ಪ್ರಶಾಂತ್ ಮತ್ತಾಜೆ ಬೇರೆ ಅವರನ್ನು ವೀಳ್ಯ ಕೊಟ್ಟು ಆತ್ಮೀಯವಾದ ಸ್ವಾಗತ ಮಾಡಿಕೊಂಡು ಅಂಜನೆ ನಮ್ಮೊಟ್ಟಿಗೆ ನಮ್ಮ ಪರಿವಾರ ದೈವದ ಬಿಲ್ಚಾಮುಂಡಿ ದೈವದ ಕುಟುಂಬಸ್ಥರಾಯಿನ ನಮ್ಮ ವಾಮನ ಪೂಜಾರಿ ಆಗಲೇ ನಮ್ಮೊಟ್ಟಿಗೆ ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಬಂದು ನಮ್ಮ ಬೇರೆ ಬಾಲಕೃಷ್ಣ ಕುಂಪಾಲ ಬೇರೆ ಆತ್ಮೀಯವಾದ ಸ್ವಾಗತ ಅಂಜನೆ ಬತ್ತಿನ ಮಾತೆರೆಗಳ ಕೊಡೋರ ಸ್ವಾಗತ ಮಂತೊಂದು ಈ ಕಾರ್ಯಕ್ರಮದ ಇನಿತ ಸುರುತ ಶುಭಾರಂಭನ ಮಂತೊಂದು ಅಂಜನೆ ದುಂಬತ್ತವಾದ ಅಲ್ಪ ದೈವದ ಪ್ರಾರ್ಥನೆ ಮಂತದ್ದು ನಮ್ಮ ಚಾವಡ್ಡು ಉದಿಪನ ಮಂತದ್ದು ಕೆಸರುಗದ್ದೆ ಪಂದ್ಯಾಟಲ್ನ ಶುಭಾರಂಭ ಮಂತಾರಲ್ಲ ನೆಕ್ ಮಾತೇನಲ್ಲ ಸಕಾಯಕ್ಕೆ ಏನೊಂದು ಮಾತೇರ ನಮ್ಮೊಟ್ಟಿಗೆ ಇತ್ತಿದ್ದು ಈ ಕಾರ್ಯಕ್ರಮವನ್ನು ಬೆಳಗಾವಡು ಬಂದದ್ದು ಈ ಇನಿತ ಈ ಉದ್ಘಾಟನೆಯನ್ನು ದ್ವಾರ ಉದ್ಘಾಟನೆಯನ್ನು ನಮ್ಮ ಹಿರಿಯ ನಾಲ್ಕೈತ ಗಡಿ ಪ್ರಧಾನರ ಏನಂಚಿನ
ಕೋಟಿ ಮಾಡ್ತಾರೆ ಮಂಜುನಾಥ್ ರೈ ಬೇರೆನ ಕೈಯ ಮುಖಾಂತರ ಏನಿತ ಈ ಉದ್ಘಾಟನೆ ಮಾಡ್ತದೆ ಈ ದ್ವಾರನ್ನು ಇದಕ್ಕೆ ಸಮರ್ಪಣೆ ಮಾಡಿಕೊಡು ಐತಟ್ಟವಾದ ಪ್ರಾರ್ಥನೆ ಇಂಜಿನ ಬಂಡ ದುಂಬತ್ತವಾದ ಕೆಸರ ಕಲ್ಲು ಬಾರ್ದು ಈ ದ್ವಾರ ಅಪ್ಪನ ದ್ವಾರ ಆವಡು ಮಾತಿನ ಅಭಿಪ್ರಾಯ ದುಂಬತ್ತವಾದ ಐಕಲ ದೇವನ ಅನುಗ್ರಹ ಏನಂದು ಇಲ್ಲಿ ದೀಪ ಪ್ರಜ್ವಲನದ ಮೂಲಕ ನಮ್ಮ ದ್ವಾರ ಉದ್ಘಾಟನೆ ಮಾಡಿಕೊಡೋದು ಅದರ ಕೇಳೋದು. ಗ್ರಾಮದ ಸುಬ್ರಾಯ ದೇವತೆ ಮೈಸಂದೈ ಮಲ್ರಾಯ್ ಅಂಚನೆ ಪಿಂಚಾಮಂಡಿ ಇಳೆ ಮಾತ ತಾರೇನು ತಗ್ಗಾದು ಈ ಮರ್ತಜದ ಮಣ್ಣಿಡುತ್ತನ ಆ ನಾಗದೇವರು ಅಂಚನೆ ಮಾತ ಸರ್ವ ಶಕ್ತಿಗಳ ಒಂಜಿಗಲ್ಗೆದ ತಾರೇನು ತಗ್ಗಾದು ಇತ್ತೆ ಈ ದ್ವಾರ ಮಲರಾಯನ ಗ್ರಾಮ ಸಮಿತಿ ತಕ್ಕಲು ಒಂಜಿ ಪ್ರಥಮವಾದ ನೇನೊಂಜಿ ಒಂಜಿ ಮಲರಾಯನ ಈ ಮಣ್ಣದ ಒಂಜಿ ದ್ವಾರ ನಿರ್ಮಾಣವಂತದ್ದು ದುಂಬು ಕೆಸರುಗಲ್ತದಂಗಿ ಕಾರ್ಯಕ್ರಮವನ್ನು ದೀತಿರು ಅವೇ ರೀತಿ ನೇರು ಹೂವೇ ವಿಜ್ಞಾನಲ್ಲೇ ಆ ದ್ವಾರದ ಒಳಗೆ ಏರುವಾದ ಉಡಾಯಿ ಬರ್ತೀರ ಮಾತ ಮಲರಾಯನ ಅನುಗ್ರಹವನ್ನು ಪಡೆದು ದುಂಬುಗಾಪನ ಕಾರ್ಯಕ್ರಮ ಕಿಂಚಿತ್ ಲೋಪಜ್ಜಲ್ಲಿ ಆ ಮಲರಾಯ ನಡಪಾದ ಕೊರಡೊಂದು ಮಾತ ನಮ್ಮ ಒಂದು ಮನ್ಪುನ ಪ್ರಾರ್ಥನೆ. ಪೆಜ್ಜೋನು ಇಟ್ಟೇನೆ.
ಮಾತೆಯನ್ನು ಇನ್ನಿತ ಪ್ರಚಾರಗಳು ಉದ್ಘಾಟನೆ ಮಾಡ್ತಾರೆ ಅಂತೆಯೇ ದೀಪ ಪ್ರಜ್ವಲನ ಮಾಡುತ್ತದೆ ಮತ್ತು ಒಂದು ಕ್ರಮ ಉಂಟು. ಆ ಪ್ರಕಾರವಾಗಿ ನಮ್ಮ ಉತ್ತಮವಾಗಿ ದೀಪ ಪ್ರಜ್ವಲನೆ ಮಾಡ್ತೀವಿ. ಅವರು ವೇದಿಕೆಗೆ ಹೋಗಿ ಅವರು ಬೊಕ್ಕಾಪಿನ ಕಾರ್ಯಕ್ರಮ ಮಾತ್ರ ಗ್ರಾಮದ ದೈವ ಮಲರಾಯ ದೈವ ಅಂತೆಯೇ ನಾಗದೇವರು ಮನೆದೇವರು ಅನುಗ್ರಹಿಸಿ ಅಧ್ಯಯನ ಹಾಕಿದಾಗ ಅನುಗ್ರಹ ಪಡ್ಕೊಂಡು ಇರ್ತಾರೆ. ದೈವದ ಎದುರು ನಮ್ಮ ಪ್ರಾರ್ಥನೆ ಅಂತ ಅಂತೆಯೇ ಇಡೀ ದೈವ ಸಾನ್ನಿಧ್ಯ ಎಲ್ಲ ಇತ್ತಿಂದೆಲ್ಲ ಬಾಕಿ ಬಾರಿ ಇತ್ತಿನ ನಮ್ಮ ದೀಪದ ಮುಖಾಂತರ ಆ ದೈವನ ತೂರ್ಪಣ ಇಲ್ಲಿ ಕೊಡ್ತು, ದೈವನ ಸಂಕ್ರಮಣ ಕೊಡ್ತು ಮಾತ್ರ ನಮ್ಮ ಗರ್ಭಗಳು ಬಾಕಿ ಮಾತ್ರ ದೀಪದ ಮುಖಾಂತರ ನಮ್ಮ ದೈವ ದೇವರಿರ್ಬೋದು. ಏನಿತ ಈ ದೀಪ ಪ್ರಜ್ವಲನೆ ಸಂತಿರ್ದಾರರು ಮಂತ್ರಿ ಮಾತೆರೆಗಳ ಮುನ್ನೂರು ಆಗಲೇ ಮತ್ತು ಗ್ರಾಮಸ್ಥರುಗಳ ಮಕ್ಕಳೆಲ್ಲ ಅದನ್ನ ಆಶೀರ್ವಾದ ಮುಖಾಂತರ ಏನಿತ ಈ ದೀಪ ಪ್ರಜ್ವಲನೆ ಮಂತ್ರಿ 93 ಮಾತಾ ಸೇವೆಗಳ ಮಾತೆರ್ನಲ ಸಹಕಾರಗಳು ಅಂಚನೆ ತಂತ್ರಿ ಆದಿ ಗಿರ್ನ ನಿಂಜ ಜವಾಬ್ದಾರಿದ ಹೆಗ್ಲೆಗೆ ಸಲಹೆ ಎಲ್ಲಬಹುದು ಆ ನಿಟ್ಟಿಡು ನೀಡಿ ದೀಪ ಪ್ರಜ್ವಲನೆ ಮಂತ್ರಿ ಗ್ರಾಮಸ್ಥರಿಗೆ ಶುಭಾಶೀರ್ವಾದ ಸುಕುಮಾರ್ 2 ಜನ ಒಟ್ಟಿಗೆ
ಮರ್ತಾಜಿ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಆರ್ಯಪ್ಪ ಪುತ್ತೂರು, ಶ್ರೀಯುತ ಬಿ ಮೋಹನ್ ಮಾಜಿ ಉಪಾಧ್ಯಕ್ಷರು ನಗರಸಭೆ ಬಂಟ್ವಾಳ, ಶ್ರೀಮತಿ ಅನಿತಾ ಅಧ್ಯಕ್ಷರು ಸಜಿಪಮುನ್ನೂರು ಗ್ರಾಮ ಪಂಚಾಯತ್, ಶ್ರೀಯುತ ಸುಧಾಕರ ಆಚಾರ್ಯ ಮಾಲಕರು ಬಜಾರ್ ಗ್ರೂಪ್ ಮಾರ್ನಬೈಲು, ಶ್ರೀಯುತ ಅನಿಲ್ ದಾಸ್ ಸ್ಥಾಪಕ ಅಧ್ಯಕ್ಷರು ದಾಸ್ ಸೇವಾ ಟ್ರಸ್ಟ್ ಮಂಗಳೂರು, ಶ್ರೀಯುತ ದೇವಿ ಪ್ರಸಾದ್ ಪುಂಜ ಮಾಜಿ ಅಧ್ಯಕ್ಷರು ಸಜಿಪಮೂಡ, ಶ್ರೀಯುತ ಶಿವಪ್ರಸಾದ್ ಶೆಟ್ಟಿ ಅಧ್ಯಕ್ಷರು ಸರ್ಕಾರಿ ಶಿಕ್ಷಕರ ಸಂಘ ಬಂಟ್ವಾಳ, ಶ್ರೀಯುತ ನಾರಾಯಣ ಸಿಪೆರ್ನೆ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕುಲಾಲ ಮಾತೃ ಸಂಘ, ಶ್ರೀಯುತ ಲೋಕಯ್ಯ ಮಲೆಬಾವು ಮಲ್ಲರಾಯ ದೈವದ ಚಾಕರಿ ವರ್ಗ, ಶ್ರೀಯುತ ಶೈಲೇಶ್ ಪೂಜಾರಿ ಕುಚ್ಚಿಗುಡ್ಡೆ ಅಧ್ಯಕ್ಷರು PWD ಗುತ್ತಿಗೆದಾರ ಸಂಘ ಬಂಟ್ವಾಳ ತಾಲೂಕು. ಈ ತಕ್ಷಣ ಮಲ್ಲಬಿಲ್ಲರು ಮಾತಿರ್ಲ ಈ ಒಂಜಿ ಪೊರ್ಲಕಂಠದ ಕ್ಷಣಟ್ ನಮ್ಮೊಟ್ಟಿಗೆ ಭಾಗ್ಯವಂದಲ್ಲರು ದಯವಿಟ್ಟು ಚೂರಾಯಿನ ಕೈತಾಟದ ಹೊರಟು ಮಲ್ಲಬಿಲ್ಲೇನು ಈ ಒಂಜಿ ಚಾವರದ ಮಿತ್ತು ಎತ್ಕೊಂಡು ಬಂದು ವಿನೋದ ಮಾಡ್ತಂದಿಲ್ಲ. ಬಂದು ಮಾತಿಲ್ಲ ಚಾವರದ ಎದುರು ಬತ್ತು ಒಳಗವಡು ಒಂಚೂರು ಜಾಗದ ಇಕ್ಕಟ್ಟುಂಡು ಅಂಡಲ ಅಡ್ಜಸ್ಟ್ ಮಾಡ್ಕೊಂಡು ಬಂದು ನಿಕ್ಲಡ್ ಹಾಕಿ ಅನ್ನೋದಿಲ್ಲ. ಬಂತಲ ಗುಬ್ಬು ಗುಂಜಿ ಕಾರ್ಯಕ್ರಮವನ್ನು ಸರಾಗವಾಗಿ ಸಾಗುಡು ಬಂದಿತ್ತನಾದ ವಿಘ್ನ ನಿವಾರಕ ವಿಘ್ನ ವಿನಾಶಕ ದೇವರಾಯನಚ್ಚಿನ ಮಹಾಗಣಪತಿನ ಸ್ತುತಿ ಮಲ್ಪನಚ್ಚಿನ ವಾಡಿಕೆನ ಮಾಡುವುದು ಅಂಚಾದಿದ್ದೆ ಚಾವರ್ದ ಮಿತ್ತು ಪ್ರಾರ್ಥನೆ ಮಲ್ಪನಿಗೆ ಬರೆದಲ್ಲಿ ಸಿದ್ಧೀಕ್ಷ ಸಾಕ್ಷ್ಯ ಬೊಕ್ಕ ಸುರಕ್ಷಾ ಎಂದರೆ नंदन गजानना गिरिजानंदन निरंजना गौरी नंदन गजानना गिरिजानंदन निरंजना पार्वती नंदन शुभानना पार्वती नंदन शुभानना गजानना शुभानना पाहि प्रभो मां पाहि प्रसन्ना गौरी नंदन गजानना गिरिजानंदन निरंजना शंग ससोदर गजानना शंग ससोदर गजानना गजानना शुभानना पाहि प्रभो मां पाहि प्रसन्ना गौरी नंदन गजानना गिरिजानंदन निरंजना गौरी नंदन गजानना गिरिजानंदन निरंजना गिरिजानंदन निरंजना. ಶ್ರೀ ಮಹಾಗಣಪತಿ ದೇವಿನ ಆಶೀರ್ವಾದ ನಮಗ್ಲ ಮಾತ ಮಿತ್ತೊಬ್ಬಡು ಬಂದು ಬನ್ನುದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೂಕಿದ ಬಂದು ಪುನಂಚಿನ ಮಾತೇನಿಲ್ಲ ಮೂಕಿಡೆ ಎತ್ಕೊಂಡಿರೆ ಸಾವಿರದ ಮಿತ್ತು ಬರಂದಲ್ಲಿರು ಚಿತ್ರಾಕ್ಷ ಈ ಬೆರೆ ನಂದಾವರ ಶ್ರೀ ವಿನಾಯಕ ಶಂಕರನ ದುರ್ಗಾಂಬ ದೇವರ ಮುದಿವೊಂದು ಶ್ರೀ ನಾಲ್ಕೈತೆಯ ದೇವಳಿಗೆ ಅಡ್ಡಬೋರಲು ಅಂಚನೆ ಶ್ರೀ ಮಲ್ರಾಯ ದೈವಗ ತರದಗ್ಗ ಒಂದು ಅಂಚನೆ ಈ ಮಣ್ಣಡು ಇತ್ತಿನ ದಿನ ನಾಗದೇವರಿಗಳ ಅಡ್ಡಬೋರಲು ನಮ್ಮ ಮಾತ ಮುಲ್ಪ ಸೇರ್ದಿನ ಉದ್ದೇಶದಾದ ಬಂಡ ಶ್ರೀ ಮಲ್ರಾಯ ಗ್ರಾಮ ಸಮಿತಿ ಮರ್ತಾಜ ಮುಂದೆ ಮುತಾಲಿಕೆಟ್ ನಡಪು ನಂಚಿನ ಭಾರಿ ಪೊರ್ಲುದ ಗೊಬ್ಬು ಮರ್ತಾಜದ ಗೊಬ್ಬು ಮಣ್ಣಡು ಕೆಸರದ ಗೊಬ್ಬು ಈ ಲೇಸಿಗೆ ಬೈದ ನಂಚಿನ ನಮ್ಮ ಮೋಕ್ಯದ ಬಿನ್ನೆರೆಗೆ ಉಡಲ್ದಿಂದಿ
ಉಡಲ್ದಿಂಜಿದ ಎದುಕೊಂಡ ನಮ್ಮ ಕಟ್ಟು ಅಂಚ ಸುರುಕಾದ ಈ ಬಾರಿ ಬಲ್ಲ ಲೇಸಗ ಗುರುಕೋರ್ ಲಾಯ್ನಂಚಿನ ಶ್ರೀ ರಘುನಾಥ್ ಕುಲಾಲ್ ಮರ್ತಾಜ ಮೇರೇನು ಬಾರಿ ಮೋಕೆಡಿ ಈ ಲೇಸಗ ಎದುಕೊಂಡೊಂದುಲ್ಲ ಇಬ್ಬರಿಗೆ ರಾಜೇಶ್ ಮರ್ತಾಜಿ ಇಬ್ಬರು ಬಚ್ಚಿನ ಬಚ್ಚೆ ಕೊಟ್ಟು ಶಾಲು ಪಾಡ್ದು ಔಷಧೀಯ ಸಸಿನ ಕೊಟ್ಟು ಮೋಕೆಡು ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಅಂಚನೆ ಈ ಲೇಸನ್ನು ದೀಪ ಬೆಳಗಾದು ಉದಿಪನ ಮನ್ಪೆರೆ ಬತ್ತಿನಂಚಿನ ನಮ್ಮ ಸಜ್ಪಮುನ್ನೂರು ಗ್ರಾಮದ ತಂತಿರ್ಲಾಯನಂಚಿನ ಶ್ರೀ ಸೂರ್ಯನಾರಾಯಣ್ ಭಟ್ ಮೇರೆಲ್ನ ಈ ಲೇಸಿಗೆ ಮೋಕೆಡು ಎದುಕೊಂಡೊಂದಿಲ್ಲ ಇಬ್ಬರಿಗೆ ರಾಜು ಮರ್ತಾಜಿ ಇಬ್ಬರು ಬಚ್ಚಿರ ಬಚ್ಚೆ ಕೊಡ್ತು ಶಾಲ್ನು ಪಾರ್ದು ಅಂಚನೆ ಔಷಧೀಯ ಸಸ್ಯನ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡು ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ರಾಜು ಮರ್ತಾಜೆ ಬಂದುಲ ಜೋಡಾಯಿನ ಕೈದಾಟಿದ ಸೊರಟು ಅಕ್ಲನ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡು ಎತ್ಕೊಂಡ್ಗ ಅಂಚನೆ ಈ ಲೇಸದ ಕೆಸರದ ಕಂಡನ ಉದಿಪನೆ ಮಲ್ಪೆರೆ ಇಪ್ಪನಂಚನ ನಾಲ್ಕೈತಾಯ ದೇವಸ್ಥಾನ ಮೊದಲು ಮುಟ್ಟಿ ಮುಲ್ತ ಗಡಿ ಪ್ರಧಾನ ರಾಯನಂಚನ ಶ್ರೀ ದುರ್ಗಪ್ಪ ಶೆಟ್ಟಿ ಯಾನೆ ಗಂಗಾಧರ ಭಂಡಾರಿ ಬೇರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದುಕೊಂಡೊಂದಿಲ್ಲ ಇಬ್ಬರಿಗೆ ವಿಶ್ವನಾಥ ಕಾಪಿಕಾಡು ಇಬ್ಬರು ಬಚ್ಚಿರ ಬಚ್ಚೆ ಕೊಡ್ತು ಶಾಲ್ ಪಾರ್ದು ಔಷಧೀಯ ಸಸ್ಯನ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡು ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಪೊರ್ಲುದ ಲೇಸಿಗೆ ಬಿನ್ನೇರು ಐನಂಚಿನ ಶ್ರೀ ರಾಮನಾಥ ರೈ ಪರಾರಿಗುತ್ತು ಬೇರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದುಕೊಂಡೊಂದಿಲ್ಲ ಇಬ್ಬರಿಗೆ ಜನಾರ್ದನ ಕಾಪಿಕಾಡು ಇಬ್ಬರು ಬಚ್ಚಿರ ಬಚ್ಚೆ ಕೊಡ್ತು ಶಾಲು ಪಾಡ್ದು ಔಷಧೀಯ ಸಸ್ಯನ ಕೊಂಡು ಬಂದು ಕೇನುದಿಲ್ಲ ಅಂಚನೆ ಪಾಣೆಮಂಗಳೂರು ರೈತರ ಸೇವಾ ಸಹಕಾರಿ ಸಂಘದ ಗುರುಕೋರ್ ಲೈನಂಚಿನ ಶ್ರೀ ಜಯಶಂಕರ ಬಾಸ್ರೇತ ಮೇರ್ಲ ನಮ್ಮ ಈ ಲೇಸಿಗೆ ಬೈದರು ಅಂಚನೆ ಮೇರೆಲ್ಲ ಮೋಕೆಡು ಎದುಕೊಂಡೊಂದಿಲ್ಲ ಇಬ್ಬರಿಗೆ ಬಾಲಕೃಷ್ಣ ಮರ್ತಾಜಿ ಇಬ್ಬರು ಶಾಲು ಪಾರ್ದು ಬಚ್ಚಿರ ಬಚ್ಚೆ ಕೊಟ್ಟು ಔಷಧೀಯ ಸಸ್ಯನ ಕೊಟ್ಟು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡು ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಪರಿವಾರ ದೇವಸ್ಥಾನ ಮೂಲಸ್ಥಾನ ಮರ್ತಾಜಿ ಗುತ್ತು ನೇತ ಹಿರಿಯರ ಐನಂಜನ ಶ್ರೀ ಪದ್ಮನಾಭ ನಾರ್ಯ ಮೇರ್ಲ ನಮ್ಮ ಈ ಲೇಸಿಗೆ ಬೈದರು ಮೇರೆಲ್ಲ ನಮ್ಮ ಈ ಲೇಸಿಗೆ ಮೋಕೆಡು ಎದುಕೊಂಡೊಂದಿಲ್ಲ ಇಬ್ಬರಿಗೆ ಜಯಂತ ಇಬ್ಬರು ಬಚ್ಚಿರ ಬಚ್ಚೆ ಕೊಟ್ಟು ಶಾಲು ಪಾರ್ದು ಔಷಧೀಯ ಸಸ್ಯನ ಕೊಟ್ಟು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡು ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಅಂಚನೆ
ಇಲೇಸದ ನನ್ನೂರಿ ಬಿನ್ನೇರಾಯಂಚಿನ ಡಾಕ್ಟರ್ ಶ್ರೀ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಹಿರಿಯ ವೈದ್ಯರು ಪ್ರಾಧ್ಯಾಪಕರು ಮತ್ತು ಸಾಹಿತಿ ಮೇರೆಲ್ಲ ನಮ್ಮ ಇಲೇಸಿಗೆ ಬೈದಾರೆ ಅಂಚೆ ಮೇರೆಲ್ಲ ಇಲೇಸಿಗೆ ನಮ್ಮ ಭಾರಿ ಪೊರ್ಲುಡು ಎದುಕೊಂಡಿಲ್ಲ ಇಮಿರ್ಗ ಸತೀಶ್ ಇಮಿರ್ ಬಚ್ಚಿರ ಬಚ್ಚೆ ಕೊಡ್ತು ಶಾಲು ಪಾರ್ದು ಔಷಧಿಯ ಸಸಿನಿ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ಬಂದು ಕೆನ್ನುತ್ತಲ್ಲ ಅಂಚನೆ ಪಿಲಿಚಾಮಣಿ ದೈವಸ್ಥಾನ ಆಲಾಡಿ ನೇತ ಕುಟುಂಬಸ್ಥರ ಐನಂಚಿನ ಶ್ರೀ ವಾಮನ ಪೂಜಾರಿ ಮೇರೆಲ್ಲ ನಮ್ಮ ಲೇಸಿಗೆ ಬೈದೇರು ಮೇರೆಲ್ಲ ನಮ್ಮ ಮೋಕೆಡೆ ಎದುಕೊಳ್ಳೋದಿಲ್ಲ ಇಮಿರ್ಗ ಸಂತೋಷ್ ಇಮಿರ್ ಬಚ್ಚಿರ ಬಚ್ಚೆ ಕೊಟ್ಟು ಶಾಲು ಪಾರ್ದು ಔಷಧಿಯ ಸಸಿನಿ ಕೊಟ್ಟು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಸಜಿಪಮುನ್ನೂರು ಗ್ರಾಮ ಪಂಚಾಯತ್ ನೇತ ಮಾಜಿ ಅಧ್ಯಕ್ಷರಾಗಿನ ಶ್ರೀ ಪರಮೇಶ್ವರ ಎಂ ಮೇರೆಲ್ಲ ನಮ್ಮ ಲೇಸುಡುಲೇರು ಮೇರೆಲ್ಲ ನಮ್ಮ ಈ ಲೇಸಿಗೆ ಬಾರಿ ಮೋಕೆಡು ಎದುಕೊಳ್ಳೋದಿಲ್ಲ ಇಮಿರ್ಗ ರಾಜೇಶ್ ಮತ್ತಾಜಿ ಇಮಿರ್ ಬಚ್ಚಿರ ಬಚ್ಚೆ ಕೊಡ್ತು ಶಾಲು ಪಾರ್ದು ಔಷಧಿಯ ಸಸಿನಿ ಕೊಡು ಬಂದು ಬಿನೇತ ಮಲ್ತೊಂದುಲ್ಲ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕುಲಾಲ ಮಾತೃ ಸಂಘ ನೇತ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀ ನಾರಾಯಣ್ ಸಿ ಪೆರ್ಣೆ ಮೇರೆಲ್ಲ ನಮ್ಮ ಲೇಸಿಗೆ ಬೈದೇರು ಮೇರೆಲ್ಲ ನಮ್ಮ ಈ ಲೇಸದ ಮೋಕೆಡು ಎದುಕೊಳ್ಳೋದಿಲ್ಲ ಇಮಿರ್ಗ ಪುನೀತ್ ಕುಮಾರ್ ಎಂಬರು ಬಚ್ಚಿರ ಬಜ್ಜೆ ಕೊಡ್ತು ಶಾಲು ಪಾರ್ದು ಔಷಧಿಯ ಸಸಿನಿ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ನಮ್ಮ ಲೇಸದ ನನ್ನೂರಿ ಬಿನ್ನೆಂಚಿನ ಗಂಗಾಧರ್ ಆಲಾಡಿ ಮೇರೆಲ್ಲ ನಮ್ಮ ಈ ವೇದಿಕೆ ಉಳ್ಳೇರು ಮೇರೆಲ್ಲ ನಮ್ಮ ಈ ಲೇಸಿಗೆ ಮೋಕೆಡು ಎದುಕೊಳ್ಳೋದಿಲ್ಲ ಇಮಿರ್ಗ ಸೂರಜ್ ಇಂಬಿರ್ ಬಚ್ಚಿರ ಬಜ್ಜೆ ಕೊಡ್ತು ಶಾಲು ಪಾರ್ದು ಔಷಧಿಯ ಸಸಿನಿ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಶಾರದಾ ಭಜನಾ ಮಂದಿರ ಶಾರದಾ ನಗರ ನೇತ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸತೀಶ್ ಗಟ್ಟಿ ಆಲಾಡಿ ಮೇರೆಲ್ಲ ನಮ್ಮ ಈ ಲೇಸಿದ ಕಾರ್ಯಕ್ರಮ ಉಳ್ಳೇರು ಅಂಚೆ ಮೇರೆಲ್ಲ ನಮ್ಮ ಈ ಲೇಸಿಗೆ ಮೋಕೆಡು ಎದುಕೊಳ್ಳೋದಿಲ್ಲ ಇಮಿರ್ಗ ಪ್ರಶಾಂತ್ ಮರ್ತಾಜಿ ಇಂಬಿರ್ ಶಾಲು ಪಾರ್ದು ಬಚ್ಚಿರ ಬಚ್ಚೆ ಕೊಡ್ತು ಔಷಧಿಯ ಸಸಿನಿ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ ಅಂಚನೆ ನಮ್ಮ ಈ ಲೇಸದ ಕಾರ್ಯಕ್ರಮ ನಮ್ಮ ಚಂದ್ರಶೇಖರ್ ಗಟ್ಟಿ ಮೇರೆಲ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರೆನ ನಮ್ಮ ಈ ಲೇಸಿಗೆ ಮೋಕೆಡು ಎದುಕೊಳ್ಳೋದಿಲ್ಲ ಇಮಿರ್ಗ ಸತೀಶ್ ಮರ್ತಾಜಿ ಇಂಬಿರ್ ಶಾಲು ಪಾರ್ದು ಬಚ್ಚಿರ ಬಚ್ಚೆ ಕೊಡ್ತು ಔಷಧಿಯ ಸಸಿನಿ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಎನ್ನುತ್ತಿಲ್ಲ
ಅಂಚನೆ ನಮ್ಮ ಈ ಬಾರಿ ಪೊರ್ಲದ ಲೇಸದ ಲೆಪ್ಪುಗು ಮೋಕೆದಿದು ಬೈದಿನಂಚಿನ ಊರದ ಬೊಕ್ಕ ಪರ ಊರದ ಮಾತೆರಲ್ನ ಉಡಲ್ದಿಂಜಿದು ಎದುಕೊಂದೊಂದಿಲ್ಲ ಅಂಚನೆ ಈ ಲೇಸಿಗೆ ಅಂಚನೆ ಈ ಲೇಸಿಗೆ ರಾತ್ರಿ ಬಗೆಲು ದೊಂಬು ಬರ್ಸ ಪಂದ ತೂವಂದೆ ಬೆರಿ ಬಗ್ಗ ಅದು ಬೆಗರ್ ಜಪ್ಪ ಅದು ಬೆಂದಿನ ಮಾತೆರೆಗ್ಲ ಈ ಲೇಸಿಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಒಂದು ಅಂಚನೆ ಬೈದಿನಂಚಿನ ಮಾತೆರೆಲ್ನ ಅರ್ತಿ ಬಿಡ್ತೀನಿ ನನ್ನವರ ಎದುಕೊಂಡೊಂದು ಎನ್ನ ಈ ಎದುಕೊಂಡ ಲೇಸಿಗೆ ಕಡೆತ ಚುಕ್ಕಿದೀವಿ ಅಂದಲೆ ಜೈ ತುಳುನಾಡು ಮಾತೆಲ್ಲ ಮೋಕೆಡ್ ಎತ್ಕೊಂಡಂಚಿನ ಇರಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆದ ಸ್ವಾಗತ ಪಂದು ಪನೊಂದು ಇತ್ತೆ ಸಾವಿರದ ಮಿತ್ತು ಪ್ರಾಸ್ತಾವಿಕ ಭಾಷಣ ಮಲ್ಪರಿಗೆ ಬರೊಂದುಲ್ಲೆರು ಸುಕುಮಾರ್ ಬಂಟ್ವಾಳ ಇಮೆರೆ ಚಾವಡಿಡು ಓಲಗಾಯಿನ ಅಂಚಿನ ಮಾತ ಬಿನ್ನೇರೆಲ್ಲ ಒಂದೇ ಪಾತೆರಡು ಸ್ವಾಗತ ಮಂತೊಂದು ಇನಿ ಎಂಕುಲು ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಪನ್ಪುಣ ಒಂಜಿ ಪುದರ್ಡ್ ಪ್ರಥಮ ವರ್ಷಡ್ ಈ ಒಂಜಿ ಪ್ರಥಮ ಹೆಜ್ಜೆದಿದ್ದು ಈ ಕಾರ್ಯಕ್ರಮನು ದೀವಂದ ನಿಜವಾದ ಈ ಮಣ್ಣದ ಒಂಜಿ ಹಿರಿಯಾಕುಲು ಮಂತನ ಒಂಜಿ ಇತಿಹಾಸ ತೂಂಡ ಸುಮಾರು 80 ವರ್ಷದ ಪಿರವು ಜೈನ ವಂಶಸ್ಥರು ಆಳಿನಂಚಿನ ಈ ಜಾಗೆ ಜೈನ ವಂಶಸ್ಥರ ಆ ವಂಶಸ್ಥ ಮುರಿದು ಪೋಯಿ ಬೊಕ್ಕ ಮುಗಿತು ಪೋಯಿ ಬೊಕ್ಕ ಐಡ್ದು ಬೊಕ್ಕ ಈ ಅಕಲ್ನ ಚಾಕಿರಿ ಮಂತೊಂತಿನ ಕೊರಪೋಲು ಪನ್ಪುನಂಚಿನ ಮೂಲ್ಯದಿಗೆ ಆಯ್ನಂಚಿನ ಪೊಣ್ಣ ಪೊಂಜೋಗು ನಂದಾವರ ಅರಸುರ ಮುಖಾಂತರ ಈ ಜಾಗೆ ಬೈದಿನಿಂದ ಪ್ರತೀತಿ ಇಂದು ಪಿರಾಕದ ವಿಷಯ ಅಂಚಾದ ನೆತ್ತ ಬಗ್ಗೆ ಎಂಕುಲ್ಲ ದಿಂಜ ಐತ ಬಗ್ಗೆ ಅಧ್ಯಯನ ಮಂತದ ಮೂಲ ಪನೊಂದಿಲ್ಲ ಅಂಚಾದ ಈ ಭೂಮಿ ನಂದಾವರ ಅರಸುನ ನೆಟ್ಟು ನಮಗೆ ತಿಕ್ಕದನ್ನು ಬಂದರೆ ನಮ್ಮ ಮಾತಿರಲ್ಲ ಹೆಮ್ಮೆ ಪಡುಡು ದಯಪಂಡ ಈ ಪುಣ್ಯದ ಭೂಮಿ ದಯಪಂಡ ಮರ್ತಾಜೆ ಪಂಡ ಒಂಜಿ ನೆಟ್ಟು ನಮ್ಮ ಗ್ರಾಮಡು 4 ದೇವಸ್ಥಾನದ ದೈವ ಇಂಚ ಉಂಟ ಆ ದೈವ ಇಡೆ ಬರುಡುಂದಾಂಡ ಮುಲ್ಪ ಮಲರಾಯನ ಸಾನ್ನಿಧ್ಯ ಸುರುಕಿ ಇತ್ತು ಮಲರಾಯಿ ಮಣ್ಣುಡಿಪ್ಪುನಗನೇ ಪುಟ್ಟದ ಉಂಡಾತನಂತ ದೈವ ಅಂದು ನಮ್ಮ ಪುರಾತನಡೆ ಉಂಡು ಅಂಚಾದ ಆ ಬತ್ತಿನ ದೈವಗೂ 4 ದೈವಗೂ ಅರಸು ಸ್ಥಾನ ಕೊಡ್ದು ಇನಿ ಮಲರಾಯ ಮರ್ತಾಜೆಡ್ ನೆಲೆ ಉಂತುದು ಇಡೀ ಮರ್ತಾಜದ ಮಣ್ಣನ್ನು ಬೆಳಗಾಯಿನ ಹತ್ತಂದೆ ಸಜಿಪ 300 ಮಾಗನೆಲ್ಲ ಬೆಳಗಾಯಿನಂಚಿನ ಈ ದೈವ ಆಂಡ ದುಂಬುದ ಒಂಜಿ ಕಟ್ಟುಕಟ್ಟಲೆ ಪ್ರಕಾರ ದೈವಾರಾಧನೆದ ಈ ಇತಿಹಾಸ ತೂಂಡ ಸಜಿಪ ಒಂಜಿ ದೈವಾರಾಧನೆಗೆ ಮಲ್ಲ ಒಂಜಿ ನಂಬಿಕೆದ ಊರು ಐದು ಬೊಕ್ಕ ಕನಪಾಡಿ ಅಂಜನೆ ಸಜಿಪದ ಈ ದೈವ ದೇವರಿಗೆ ನಮ್ಮ ಸುರುಕಾದ ಸುಗಿತದ ಏನಿತ ಈ ಕೆಸರು ಗದ್ದೆ ಮನ್ಪೋಡುಂದಾಂಡ ನಮ್ಮ ಒಂಜಿ ಮಾತೆರ್ನಲ್ಲ ಒಂಜಿ ಮನಸ್ಸಿತ್ತಂದಾದ ಪಂಡ ದೈವದ ಮಲರಾಯ ದೈವದ ನಮಕ್ ನವರಾತ್ರಿ ಪೂಜೆ ಚೌತಿ ಪೂಜೆ ಪರ್ಬ ಪೂಜೆ ಅಂಜನೆ ವರ್ಷಕ್ಕೆ 2 ಸತಿ ಪೋಪುನ ಭಂಡಾರ ಈ ಭಂಡಾರದ ವಿಷಯ ಪೋಪುನಲ್ಪಲ ನಮ್ಮ ಮಾತ ಒಂಜಿ ಒಟ್ಟಿಗೆ ಆದ ಊರು ಗ್ರಾಮ ಸೇರಿದು ಪೋಡು ಪನ್ಪುನ ಉದ್ದೇಶಕ್ಕೋಸ್ಕರ ನಮ್ಮ ಇನಿ ಮಲರಾಯ ಗ್ರಾಮ ಸಮಿತಿಯಿಂದ ಬಂದದ ಈ ಮಲರಾಯ ಗ್ರಾಮ ಸಮಿತಿಡು ನಮ್ಮ ಊರ್ದ ಮಾತರ್ಲ ಇತ್ತದು ಇನಿಕ್ಕೆ ಎಂಕುಲು ಒಂಜಿ ಮೀಟಿಂಗಿಲ್ ಎತ್ತದ ಸುರುಕಾದ ಪಂಡ ನಮ್ಮೊಂಜಿ ಕೆಸರು ಗದ್ದೆ ಮುಲ್ಪ ಮನ್ಪುಗ ಆ ಮುಖಾಂತರ ನಮ್ಮ ದೈವ ದೇವರನ್ನು ಧಾರ್ಮಿಕ ವಿಚಾರಡು ನಮ್ಮ ತೂಕ ಪನ್ಪುನ ನೆಲೆಟ್ಟು ನಮ್ಮ ಈ ಕೆಸರು ಗದ್ದೆನು ಬಂದದ ಇನಿ ಈ ಕೆಸರು ಗದ್ದೆ ನಮಗೆ ಕೆಸರಿಗೆ ಮಾತ್ರ ಸೀಮಿತ ಒಂದು ದೈವ ದೇವರನ್ನ ಒಂಜಿ ಸಾನ್ನಿಧ್ಯ ಅಂಜನೆ ದೈವ ದೇವರನ್ನ ಉತ್ಸವಕ್ಕೆ ಒಂಜಿ ಚಾಲನೆ ಕೊರ್ಪುನ ಇನಿತ ದಿನ ಅಂದೇ ಪನೋಲಿ ದಯಬಂಡ ಇನಿ ನಮ್ಮ ಮಲರಾಯ ದೈವದ ಒಂಜಿ ದ್ವಾರ ಉದ್ಘಾಟನೆ ಮಂತದ ಆ ದ್ವಾರ ಉದ್ಘಾಟನೆ ಮನ್ಪುನಗಲ ನಮ್ಮ ಪ್ರಾರ್ಥನೆ ಮಂತದಾದ ಬಂಡ ದ್ವಾರ ಉದ್ಘಾಟನೆ ಮಂತದ ದುಂಬತ್ತವಾದ ನಮ್ಮ ಒಂಜಿ ಎಡ್ಡೆ ರೀತಿಯ ಶಾಶ್ವತವಾದ ದ್ವಾರ ಮನ್ಪುನಲ್ಪ ನಮ್ಮ ಮಾತೆರ್ನಲ ಆಶೀರ್ವಾದಲ ಬೋಡು ಆ ದುಂಬತ್ತವಾದ ದೈವ ದೇವರನ ಆಶೀರ್ವಾದದೊಟ್ಟಿಗೆ ನಮ್ಮಲ್ಲ ಇನ್ನು ನಡಪವನಂಜಿನ ಕೆಲಸ ಆವಡು ಮುಲ್ಪ ದೈವ ಮಲರಾಯ ದೈವದ ವರ್ಷದ 2 ಸತಿ ಭಂಡಾರ ಪೋಪುನ ವಿಚಾರ ಉಂಡು ಒಂದು 4-5 ದೇವಸ್ಥಾನಡ್ ನೇಮ ಸ್ವೀಕಾರ ಮನ್ಪುನ ಆದಿಪ್ಪು ಅಂಜನೆ ನವರಾತ್ರಿ ಸೇವೆ ಆದಿಪ್ಪು ಚೌತಿ ಸೇವೆ ಆದಿಪ್ಪು ಪರ್ಬ ಸೇವೆ ಆದಿಪ್ಪು ಇಂಚಿನ ಸೇವೆಲು ದುಂಬು ನಡತೊಂದಿತ್ತು ಆಂಡ ಕಾರಣಾಂತರದ ನಡುಟು ದಾದಾನ ಗೊತ್ತುಜಿ ಎಂಕಲ ಹಿರಿಯಾಕಲೆಗೆ ನಡಪಾಯರ ಸಾಧ್ಯ ಜಂಡ ಅದು ದಾದಾ ವಿಚಾರ ಗೊತ್ತುಜಿ ಆಂಡ ಉಂತುದು ಬೋದಿತ್ತು ಆಂಡ 5 ಬೊಕ್ಕ ಸತತ ಎಂಕಲು 3 ವರ್ಷದ ಬೊಕ್ಕ
ಐದೊಕ್ಕ ಯಾಲ್ನ ಒಂಜಿ ಗಡಿ ಪ್ರಧಾನ ದೈವದ ಆಯಿ ಬೊಕ್ಕ ದಾದನ ದೈವ ಒಂಜಿ ಎಂಕ್ಲೆಗೆಲ ಕೊರ್ರಂಚಿನ ಒಂಜಿ ಆಶೀರ್ವಾದ ಅನ್ಪನೊಲಿ ಐಡ್ದು ಬೊಕ್ಕ ಎಂಕುಲೊಂಜಿ ವಿಚಾರಕ ಜೈದ ದಾಯ ಬಂಡ ದುಂಬು ಎಂಚ ಪೂರ ಆ ಕಟ್ಟುಪಾಡು ನಡತೊಂತುಂಡ ಆ ಕಟ್ಟುಪಾಡನ್ನು ಕುಡವರ ಎಂಕ್ಲೆಗ್ ಆ ದುಂಬು ಅಜ್ಜೆರ್ನಕ್ಲ ಎಂಚ ಈ ವ್ಯವಸ್ಥೆ ಮಂತೊಂದಿತ್ತೇರ ಐನ ಎಂಕುಲು ಮಂತೊಂದು ಪೋಪುನಲ್ಪ ದುಂಬತ್ತವಾದ ಎಂಕಲು ಮಾತೆರ್ಲ ಈ ಗ್ರಾಮ ಸಮಿತಿದ ಮುಖಾಂತರ ಮನ್ಪಂದು ಒಂಜಿ ಈ ಪೊರ್ತುಡು ಮಾತೆರೆಗಳ ಆಶ್ವಾಸನೆ ಕೊರದು ಅಂಜನೆ ಇನಿ ಮಾತೆರ್ಲ ನಮ್ಮ ಲೆತ್ತಿಲಕನೆ ಈ ಗ್ರಾಮ ಸಮಿತಿದ ಈ ಕೆಸರುಗದ್ದೆಗೆ ಮಾತೆರ್ಲ ಕೂಡದೇರು ನಿಜವಾದ ಎಂಕ ಯಾನು ಖುಷಿ ಪಡೆಯನ್ನು ದಾದ ಬಂಡ ಮುಲ್ಪ ವಿಪ್ಪುನಂಚಿನ ಜವನಿಯರ್ನ ಮನಸ್ಥಿತಿ ದಯಬಂಡ ಅಕುಲು ಮನ್ಪುನಂಚಿನ ಬೇಲೆ ಆ ನಿಷ್ಠೆ ಬಾಕಿ ತಿಕ್ಕಡಂಡ ಈ ಕಾರ್ಯಕ್ರಮ ಒಂಜಿ 4 ತಿಂಗಳು ತುಂಬು ರೆಡಿ ಆವಡಿತ್ತು ಅಣ್ಣ ಮುಗುಲು ಖಾಲಿ ಮೂಜೆ ವಾರಡೆ ಎಂಕುಲು ಈ ವ್ಯವಸ್ಥಿತ ರೀತಿಡ್ ಈ ಕಾರ್ಯಕ್ರಮ ಬಂದ್ಪೇರೆ ನಮ್ಮ ಮಾತ ಕಾರ್ಯಕ್ರಮ ಸದಸ್ಯರು ಊರ್ದಾಕುಲು ಅಂಜನೆ ಎಂಕ್ಲೆಗೆ ಮಸ್ತ್ ಸಹಕಾರ ಕೊರ್ನಾಕುಲು ನಮ್ಮ ಮಹಿಳಾ ಸಮಿತಿ ಅಂಚನೆ ಎಂಕುಲು ಪ್ರಥಮ ಒಂಜಿ ಕಮಿಟಿ ಮಂತ್ ಕೂಡ್ಲೆ ಎಂಕ್ಲೆಡ್ದು ದಾದ ಉದ್ದೇಶಕ್ಕೆ ಎಂಕುಲು ಮಂತೊಂದುಲ್ಲ ಬಂದ್ಪುನೇನು ನೆನವರಿಕೆ ಮಂತೊಂದು ಮಾತಾ ಕೆಲಸಡ್ಲ ಎಂಕ್ಲೊಟ್ಟಿಗೆ ಕೈ ಜೋಡಿಸೋದು ಅಂಜನೆ ಏನಿತ ಈ ಕ್ರೀಡಾಕೂಟ ಯಶಸ್ವಿ ಆಯರೆ ಈ ಪಂದ್ಯಾಟ ಯಶಸ್ವಿ ಆಯರೆ ಮಾತೇನಲ್ಲ ಸಕಾಯ ಬೋರ್ಡು ನಮ್ಮ ಮೂಲು ಸ್ಪೋರ್ಟ್ಸ್ ಸ್ಪಿರಿಟೆಡ್ ದಾಲ ಗೊಬ್ಬಂದೆ ದೈವ ಸಾನ್ನಿಧ್ಯಡ್ ದೈವದ ಜಾಗಡ್ ನಮ್ಮ ಎಂಚ ಇಪ್ಪೊಡ ಆ ಒಂಜಿ ಕರ್ತವ್ಯನ ನೆಂತೊಂದು ನಮ್ಮ ಕಂಡಗ ಜತದು ಮಾತೆರ್ಲ ಒಮ್ಮತಡ್ ಒಂಜೆ ಮನ್ನಡ್ ನಲ್ತದು ತೆಲ್ತದು ಪೋಪುಲಕ ಆವಡೊಂದು ಮಾತೆರಡಲ ಪ್ರಾರ್ಥನೆ ಮಂತೊಂದು ಎನ್ನ ಪ್ರಾಸ್ತಾವಿಕ ಪಾತೆರನು ಅಪ್ಪೆ ಮಲರಾಯನ ಸಾನ್ನಿಧ್ಯಕ್ಕೆ ಸಮರ್ಪಣೆ ಮಂತೊಂದು ಎಂಕ್ ಅವಕಾಶ ಕೊರ್ನಿಕ್ ಅಭಿನಂದನೆ ಧನ್ಯವಾದಗಳು. ಪ್ರಾಸ್ತಾವಿಕ ಪಾತ್ರನ ಪನ್ನುನಂಚಿನ ಸರಿರಿಗ ಥ್ಯಾಂಕ್ ಯು ಸೋ ಮಚ್ ಪನ್ನದು ಬಂಧುಲೆ ಇನ್ನು ಜೋರು ಬರ್ಸ ಬರೊಂದುಂಡು ಅಂಚಾದೆ ಕೆಲವರು ಪಿರಚ ಆಡ್ದೇರು ಇಲ್ಲಡು ಕೊಲ್ದೇರು ಅಕ್ಲಿಗ್ಲ ಈ ಒಂದು ಕಾರ್ಯಕ್ರಮ ತೂಪುನಂಚಿನ ಭಾಗ್ಯ ಉಂಡು ಎನ್ಸ ಪಂದಿತನ ಕೇಂಡ V4 ನ್ಯೂಸ್ ಚಾನೆಲ್ ಈ ಒಂದು ಕಾರ್ಯಕ್ರಮದ ನೇರ ಪ್ರಸಾರ ಒಂದುಂಡು ಅಕ್ಲೆ ಇಲ್ಲಲು ಕೊಲ್ದಲ ಈ ಒಂದು ಕಾರ್ಯಕ್ರಮ ಬಾರಿ ಪೊರ್ಲಡೆ ತೂವಲಿ ಪಂದು ಪನ್ನದು ಇತ್ತ ಈ ಒಂದು ಕಾರ್ಯಕ್ರಮದ ಮುಖ್ಯ ಘಟ್ಟ ಪಂದ್ಯ ಪನ್ನುಲಿ ದೀಪ ಪ್ರಜ್ವಲನೆ ಬಿನ್ನರೆ ಬಲೆ ಸ್ಥಾನಾಧಿಕದ ಕೈತಲೆ ನಿನ್ನನು ಪುತ್ತಾದು ತುಟರ್ನರ್ಲಾದು ಈ ಕಾರ್ಯಕ್ರಮದ ಉಡುಪನ ಮಲ್ತು ಕೊರ್ಲೆ ಇಂಥ ಈ ಕಾರ್ಯಕ್ರಮದ ಉಡುಪನನ್ನು ಶ್ರೀಯುತ ಸೂರ್ಯನಾರಾಯಣ ಭಟ್ ತಂತ್ರಿಲು ಸಜಿಪ 300 ಎಂಬರು ಮಲ್ತೊಂದುಲ್ಲರು ಅಂಚನೆ ಮಾತ ಮಲ್ಲ ಬಿನ್ನಿರ್ಲ ಅನ್ನೊಟ್ಟಿಗೆ ಕೈ ಜೋಡಿಸೋ ಉಡುಪಂದ ನಿಕ್ಲಡ ಅಭಿನಯತ ಮಲ್ತೊಂದುಲ್ಲ. ಮೋಹನ್ ಮರ್ತಾಜೆ ಓಲಿತ್ತಂಡಲ ಎಂಜಿ ಸಭೆತ ಎದುರು ಬೌಡು ಪಂದಕ್ಕೆ ಏನಂದುಲ್ಲ. ಮೋಹನ್ ಮರ್ತಾಜೆ ಓಲಿತ್ತಂಡಲ ಮುಲ್ಪ ಬೌಡು ಪಂದಕ್ಕೆ ಏನಂದುಲ್ಲ. ಮೋಹನ್ ಮರ್ತಾಜೆ ಮಿಂಚದಲಿಕ ಮಿಂಚೊಂದುಪ್ಪು ನೆಂಚಿನ ಮಾನಾದಿಗೆ ಅವೊಂಜಿ ತೂಟರ್ತ ಸ್ಥಾನಮಾನ ಏಪ ನೆಗತ್ತು ತೋಜುನೊಂದು ಕೇಂಡ ಮೂಡಾಯ್ಡು ಮೂಡಿ ನೆಂಚಿನ ನೇಸರ ದೇವರು ಪಡ್ಡಾಯ್ಡು ಕಂತನಗ ನಮಕು ಒಂತೆ ಯತೆ ಸುರುವಾಪುನಿಗೆ ಏರಪ್ಪ ಬೊಲ್ಪು ಕೊರ್ಪುನಿ ಪಂದ ಯೋಚನೆ ಮಲ್ತೊಂದು ಪುನಗ ಒಂಜಿ ಸ್ಥಾನಾದಿಗೆ ಪನ್ಪುನಿಗೆ ನೇಸರ ದೇವರ್ಲಕ ಬೊಲ್ಪು ಕೊರ್ರೆ ಆಯ್ಚನಾಂಡಲ ಮಲ್ಲೆತ್ತು ನಿಕ್ಲ ಸುತ್ತಮುತ್ತಲುಪ್ಪು ನೆಂಚಿನ ಯಾನಿ ನಿಕ್ಲಿಗ ಧೈರ್ಯ ಪನ್ಪಿನಂಚಿನ ತುಡರ್ನರ್ಲಾವೆ ಪಂಡದು ಅಂಚಿನ ದೀಪದ ಉದುಪನ ಒಂದುನ್ನು ನನ ದುಂಬುದ ಕಾರ್ಯಕ್ರಮ ಬಾರಿ ಪೊಲ್ಲುಡೆ ನಡುಪಡು ಪಂದು ಆ ದೇವಡ ಪ್ರಾರ್ಥನೆ ಮಲ್ತೊಂದುಲ್ಲ. दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तुते ओ दीपब्रह्मरूपस्त्वम् ज्योतिषां प्रभुरव्ययः ओ दीपब्रह्मरूपस्त्वम्
मां प्रभुरव्ययः आरोग्यं देहि पुत्रांश्च गतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठे गृहे दीपः तस्य नास्ति दरिद्रता शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं ಸೊಲ್ಮೆಲು ಈ ಒಂದು ಕಾರ್ಯಕ್ರಮದ ಉಡುಪನ ಮಲ್ತಿನಂಚಿನ ಶ್ರೀಯುತ ಸೂರ್ಯನಾರಾಯಣ ಭಟ್ ತಂತ್ರಿಯು ಸಜಿಪು ಮುನ್ನೂರಿಂಬೆರು ಉಡುಪನದ ಪಾತಿರನು ಪನ್ನುಡುಪಂದು ಇಡ ಅಭಿನಯಿತ ಮಲ್ತೊಂದುಲ್ಲೆ ಹಲೋ ಇನ್ನಿತ ದಿನದ ಮರ್ತಾಜೆ ಮಣ್ಣಡು ಕೆಸರದ ಗುಬ್ಬು 2025 ಈ ಕಾರ್ಯಕ್ರಮ ಇನಿ ಮಲರಾಯನ ಸಾನ್ನಿಧ್ಯಡು ಈ ನಮ್ಮ ಮರ್ತಾಜೆ ಮಣ್ಣಡು ಸಭೆಯೆಲ್ಲ ಸೇರೊಂದು ಅಂಚನೆ ಕೋಟಿ ಮಾಡ್ತಾರೆ ಗುತ್ತದ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಮಲರಾಯನ ಸಾನ್ನಿಧ್ಯಡು ದೀಪ ಬೆಳಗಾದ ಅಲ್ಪ ಪ್ರಾರ್ಥನೆ ಮಾಡ್ಕೊಂಡು ಬರ್ತದೆ ಇನಿ ಮುಳ್ದು ಕೆಸರದ ಗೊಬ್ಬರ ವೇದಿಕೆಡು ಗಣ್ಯಾತಿ ಗಣ್ಯರನ್ನು ಮಾತ ಕೂಡೊಂದು ಇನ್ನೀಚ ಮುಳ್ಳ ದೀಪ ಪ್ರಜ್ವಲನೆ ಮಾಡ್ತದೆ ನನ್ನ ಕೆಸರದ ಗೊಬ್ಬ ಆರಂಭ ಮಾಡ್ತಲೇ ಇರಲಿರು ನೇರ ಈ ಕಾರ್ಯಕ್ರಮ ಮಾತ ನಮ್ಮ ಗ್ರಾಮದ ದೈವ ಇಂಚಿನ 4 ಸುಬ್ರಾಯ ದೇವರು ನಿಮಾದಿ ಬಂಟೆ ವಿಷ್ಣುಮೂರ್ತಿ ದೇವರು ನಂದಾರದ ಶಂಕರನಾರಾಯಣಿ ಅಂಚನೆ ಈ ಸಾನ್ನಿಧ್ಯಡಿತ್ತಿನ ಮಲರಾಯ ನಾಗದೇವರು ಇಲ್ಲಾಲ್ ಬತ್ತಿನ ನಮ್ಮ ಮನೆ ದೇವರು ಪೂರ ಅನುಗ್ರಹ ಕೊಡದು ಈ ಕಾರ್ಯಕ್ರಮ ಮಾತ ಯಶಸ್ವಿಯಾದ ಆಪಿಲಕ ಅನುಗ್ರಹ ಪಡ್ಕೊಂಡು ಪ್ರಾರ್ಥನೆ ಮಾಡ್ತಂದು ನನ್ನ ಮುಗಿಸಲ್ದ ಪಾತ್ರ ಬಂತು ಬಾರಿ ಪೂರ್ಣದ ಉದಿಪನ್ನ ಪಾತಿರ್ನಂಚಿನ ಸೆರೆರಿಗ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಪನ್ನದು ಇಪ್ಪಸ್ ಶಂಕರ್ ಬಾಸ್ರಿ ತಾಯ ಇಂಬರು ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪೊಲಬುಲು ಕೋಡು ಪಂದಕ್ಕೆ ಅನ್ನೋದಿಲ್ಲ ಮಲರಾಯ ದೇವಸ್ಥಾನದ ಸಮಿತಿಯ ಹಾಗೂ ಗ್ರಾಮದ ಸದಸ್ಯರೆಲ್ಲರೂ ಒಟ್ಟುಗೂಡಿ ಇವತ್ತು ಕೆಸರುಗದ್ದೆ ಆಟವನ್ನು ಈಗ ತಾನೇ ಶ್ರೀಯುತ ನಮ್ಮ ಗ್ರಾಮ ತಂತ್ರಿಗಳಾದ ಶ್ರೀಯುತ ಸೂರ್ಯನಾರಾಯಣ ಭಟ್ರುಗಳು ಈಗ ತಾನೇ ಉದ್ಘಾಟಿಸಿದ್ದಾರೆ. ಈಗ ಕೆಲವೇ ಕ್ಷಣದಲ್ಲಿ ಈ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಇದಕ್ಕೆ ದೇವರ ಅನುಗ್ರಹ, ದೇವರ ಅನುಗ್ರಹ, ಫಸ್ಟ್ ವರುಣನ ಅನುಗ್ರಹ ಬೇಕು ಅಂತ ನಾನು ಕೇಳಿಕೊಳ್ತೇನೆ. ಸಮಿತಿಯ ಇವತ್ತಿನ ಉದ್ಘಾಟಕರಾದ ಶ್ರೀಯುತ ಸೂರ್ಯನಾರಾಯಣ ಭಟ್ರೆ, ಘನ ಅಧ್ಯಕ್ಷತೆಯನ್ನು ವಹಿಸಿದ ರಘುನಾಥ್ ಕುಳ್ಳಾಳ್ರೆ, ಕೆಸರುಗದ್ದೆಯ ಉದ್ಘಾಟನೆಯನ್ನು ಮಾಡಿದ ದುಗ್ಗಪ್ಪ ಶೆಟ್ಟಿ ಆನೆ ಗಂಗಾಧರ ಬಂಡ್ಯಾರಿ ಅವರೇ, ಹಾಗೆ ನನ್ನ ಆತ್ಮೀಯರು ಮಿತ್ರರಾದ ಶ್ರೀಯುತ ಪರಮೇಶ್ವರ್ರೆ, ಹಾಗೆ ಜನಾರ್ದನ್ ಶಾಂತಿ ಇದ್ದಾರ ತೊಂದರೆ, ಹಾಗೆ ಎಲ್ಲ ವೇದಿಕೆಯ ಎಲ್ಲ ಗಣ್ಯರೇ, ಸಮಿತಿಯ ಗೌರವಾಧ್ಯಕ್ಷರಾದ ಸುಕುಮಾರ್ ಬಂಟ್ವಾಳರವರೇ, ಅಧ್ಯಕ್ಷರೇ, ಕೋಶಾಧಿಕಾರಿಗಳೇ, ಕಾರ್ಯಕಾರಿ ಸಮಿತಿ ಸದಸ್ಯರೇ ಹಾಗೂ ಎಲ್ಲ ಸದಸ್ಯರೇ, ಎಲ್ಲ ಗ್ರಾಮಸ್ಥರೇ, ವೇದಿಕೆಯ ಮುಂಭಾಗದಲ್ಲಿದ್ದ ಎಲ್ಲ ವೀಕ್ಷಕರೇ, ಇದು ಗ್ರಾಮಾಂತರ ಪ್ರದೇಶದಲ್ಲಿ ಇಂಥ ಕಾರ್ಯಕ್ರಮ ನಡೆಯುವುದು. ಸಜಿಪ ಮುನ್ನೂರಲ್ಲಿ ಇದು ಪ್ರಥಮ ಬಾರಿಗೆ ನಡೆಯುವಂಥ ಒಳ್ಳೆಯ ಕಾರ್ಯಕ್ರಮ ಅಂದರೆ ಇದು. ಈಗ ಈ ಮಕ್ಕಳಿಗೆ ಕೆಸರಿ ಅಂತ, ಬೆಳೆ ಅಂತ, ಭತ್ತ ಅಂತ ಯಾವುದಿಲ್ಲ. ನೋಡ್ಬೋದು ಯೂಟ್ಯೂಬಲ್ಲಿ, ಟಿ ವಿಯಲ್ಲಿ, ಯಾವುದರಲ್ಲಿಯೂ. ಆದರೆ ಪ್ರಾಕ್ಟಿಕಲ್ ಆಗಿ ನೋಡುವಂಥದ್ದನ್ನು ಇದನ್ನು ವೀಕ್ಷಿಸಬೇಕಾದ್ದು. ಇದು ಸಣ್ಣ ಮಕ್ಕಳಿಗಾಗಲಿ ಸಾಧಾರಣ ಒಂದು 30 ವರ್ಷದ ಹಿಂದೆಯಿಂದ ಯಾರಿಗೂ ಇದರ ಅರ್ಥ ಏನು ಗೊತ್ತಿಲ್ಲ. ಇದು ಬಹಳ ಒಳ್ಳೆಯ ಕಾರ್ಯಕ್ರಮ. ಗ್ರಾಮಾಂತರ ಪ್ರದೇಶದಲ್ಲಿ
ಕಂಟಿನ್ಯೂ ಆಗುತ್ತಿದ್ದಂಥ ಒಂದು ಕ್ರೀಡೆ ಅಂದರೆ ಕಂಬಳ ಮಾತ್ರ ಇವತ್ತು. ಇವತ್ತಿನ ವಾತಾವರಣದಲ್ಲಿ ಕಂಬಳ ಮಾತ್ರ, ಅದಕ್ಕೂ ಸರ್ಕಾರದಿಂದ ಬಹಳ ಸಹಕಾರ ಕೊಡ್ತಾ ಉಂಟು. ಇದು ಇಂಥದ್ದು ಕೆಲವು ಕಡೆ ಯೂಟ್ಯೂಬಲ್ಲಿ ಟಿವಿಯಲ್ಲಿ ನಾವು ವೀಕ್ಷಣೆ ಮಾಡಿದ್ದೇವೆ ಹೊರತು ಇಲ್ಲಿಯ ಏರಿಯಾದ ಗ್ರಾಮದ ಮಕ್ಕಳಿಗೆ ಅಥವಾ ಯಾರಿಗೆ ಕೆಸರು ಗದ್ದೆಯ ಓಟ ಅಂದರೆ ಎಂತಂತ ಗೊತ್ತಿಲ್ಲ. ಇದು ಬಹಳ ಒಳ್ಳೆಯ ಕಾರ್ಯಕ್ರಮ. ನಮ್ಮ ಗೌರವ ಅಧ್ಯಕ್ಷರು ಹೇಳಿದಾಗೆ ಇಂಥ ಕಾರ್ಯಕ್ರಮ ಬಹಳ ಒಳ್ಳೆಯ ರೀತಿಯಲ್ಲಿ ವರ್ಷಂಪ್ರತಿ ಇನ್ನೂ ವಿಜೃಂಭಣೆಯಿಂದ ನಡೆಯುವುದು ಬೇಕು ಅಂತ ಹೇಳಿ ದೇವರಲ್ಲಿ ಬೇಡುತ್ತಾ, ಗುರು ಹಿರಿಯರ ಆಶೀರ್ವಾದ ಇದಕ್ಕೆ ಬೇಕು ಅಂತ ಹೇಳುತ್ತಾ, ಇಂಥ ಕಾರ್ಯಕ್ರಮಕ್ಕೆ ವರುಣನ ಅನುಗ್ರಹ ಮಾಡಿ ಇಂಥ ಕಾರ್ಯಕ್ರಮ ಒಳ್ಳೆಯದಾಗಲಿ, ಇವತ್ತು ಸಂಜೆವರೆಗೆ ಒಳ್ಳೆಯ ರೀತಿಯಲ್ಲಿ ದೇವರ ಅನುಗ್ರಹ ಇರಲಿ ಅಂತ ಹೇಳಿ ಕೇಳುತ್ತಾ, ನನಗೆ ಈ ಅವಕಾಶ ಮಾಡಿಕೊಟ್ಟವರಿಗೆ ವಂದಿಸ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿನಂಚಿನ ಸರ್ ಇರಿಗೂ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಬನ್ನದು ಇತ್ತೆ ಈ ಒಂದು ಸಭೆಯಲ್ಲಿಸಿದ ನಡುಟು ಮಾತ ಮಲ್ಲಪಿಣ್ಣಿನ ಗುಕ್ಕಮ್ಮೆ ಇದೇ ಸನ್ಮಾನ ಕಾರ್ಯಕ್ರಮನು ಮಲ್ತೊಂದಿಲ್ಲ. ಇನ್ನಿತ ಈ ಒಂದು ಸನ್ಮಾನ ಕಾರ್ಯಕ್ರಮನು ಸ್ವೀಕಾರ ಮಲ್ತೊಂದು ಪುನಾರಿ ಏರಿಕೆಂದಿತ್ತನಾಡ ಕೋಟಿ ಮರ್ತಾರಿಯಾನಿ ಶ್ರೀ ಮಂಜುನಾಥ ರೈ ಪರಾರಿ ಗುತ್ತು ಗಡಿ ಪ್ರಧಾನರು ನಾಲ್ಕತ್ತಯ್ಯ ಪರಿವಾರ ದೈವಗಳ ದೈವಸ್ಥಾನ ಮುದಿಲು ಮುಟ್ಟಿ ಇಂಬರ್ಗ ಈ ಒಂದು ಪೊರ್ಲಕಂಠದ ಸನ್ಮಾನ ಕಾರ್ಯಕ್ರಮ ನಡುತ್ತೊಂದು ಮಾತ ಮಲ್ಲಬಿನ್ನಿರ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಕೈ ಜೋಡಿಸೌಡು ಪಂದನಿ ಕ್ಲಡಕ್ಕೆ ನಿಂದಿಲ್ಲ ಬಂದಲೆ ಚೋರಾಯಿನ ಕೈ ತಾಟಿದ ಹೊರಟು ಅರಿನ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕಿಡ ನಮ್ಮ ಎತ್ಕೊಂಡ ಶ್ರೀ ಮಲ್ಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪಮುನ್ನೂರು ಬಂಟ್ವಾಳ ಇದರ ವತಿಯಿಂದ ಮರ್ತಾಜೆದ ಮಣ್ಣಿಡ ಕೆಸರ್ದ ಗೊಬ್ಬು 2025 ಈ ಸಂದರ್ಭದಲ್ಲಿ ಊರ ಗ್ರಾಮದ ದೈವ ಗಡಿ ಪ್ರಧಾನರು, ಪ್ರಗತಿಪರ ಕೃಷಿಕರು, ಹಿರಿಯರಾದ ಮಾರ್ಗದರ್ಶಕರು ಆದ ಶ್ರೀ ಕೋಟಿ ಮಾರ್ತರರು ಯಾನೆ ಮಂಜುನಾಥ ರೈ ಭಕ್ತಿಪೂರ್ವಕವಾಗಿ ಗೌರವತೆಯ ಅಭಿಮಾನದಲ್ಲಿ ಸನ್ಮಾನಿಸಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ದೈವಪ್ಪಣೆಯಂತೆ ದೈವಗಳು ಕಾರಣಿಕ ಮೆರೆದ ದೈವಿಕ ಬೀಡು ಸಜಿಪದ ಪುಣ್ಯಮಣ್ಣಿನಲ್ಲಿ ನಿಯಮ ನಿಷ್ಠೆಯಿಂದ ದೈವಗಳ ಪರಿಚಾರಕನಾಗಿ ಶ್ರದ್ಧೆಯಿಂದ ಚಾಕರಿ ನಿರ್ವಹಿಸಿದ ಧರ್ಮಿಷ್ಠರು ನೀವು. ದೈವ ಅಭಯದಂತೆ ಸತ್ಯ ಧರ್ಮದ ಹಾದಿಯಲ್ಲಿ ನಡೆದು ಗ್ರಾಮಸ್ಥರಿಗೆ ಆದರ್ಶಪ್ರಾಯರು, ದೈವ ನಂಬುಗೆಯ ಮೇಲೆ ಇಂಬುಗೆಯನ್ನು ಬೇಡುವ ದೈವ ಭಕ್ತರ ಕೊಂಡಿಯಾಗಿ ದೈವವನ್ನು ಪ್ರಾರ್ಥಿಸಿ ನೀವು ನೀಡುವ ಮಾರ್ಗದರ್ಶನ ಭಕ್ತರ ಜೀವನ ಪಯಣಕ್ಕೆ ಬೆಳಕು. ಪ್ರಗತಿಪರ ಕೃಷಿಕರು ಆಗಿರುವ ತುಳುನಾಡಿನ ಮಣ್ಣಿನ ಜತೆ ಬಾಂಧವ್ಯ ಇರಿಸಿ ಬದುಕು ಕಟ್ಟಿರುವ ನೀವು ಕೃಷಿ ಜ್ಞಾನವನ್ನು ಅರಿತವರು, ಸಾಮಾಜಿಕವಾಗಿ ಎಲ್ಲರೊಂದಿಗೂ ಗುರುತಿಸಿಕೊಂಡು ಬೆರೆತವರು. ಶ್ರೀ ಉಗ್ಗಪ್ಪ ರೈ ಮತ್ತು ಶ್ರೀಮತಿ ಸೀತಾ ದಂಪತಿಗಳ ತೃತೀಯ ಮಗನಾಗಿ ಜನವರಿ 16, 1948 ಹುಟ್ಟಿದ ನೀವು ಬದುಕಲ್ಲಿ ಧಾರ್ಮಿಕ ಸಂಸ್ಕಾರವನ್ನು ಬೆಳೆಸಿಕೊಂಡು ದೈವಿಕ ಆರಾಧನೆಗೆ ಒಗ್ಗಿಕೊಂಡಿರಿ. ಪತ್ನಿ ಶ್ರೀಮತಿ ಕಮಲಾ ಮತ್ತು 3 ಮಕ್ಕಳ ಚಿಕ್ಕ ಚೊಕ್ಕ ಸಂಸಾರದಲ್ಲಿ ಸಂತಸದ ಜೀವನ ನಡೆಸುತ್ತಿರುವ ನಿಮ್ಮ ಆರೋಗ್ಯ ನೆಮ್ಮದಿಯಿಂದ ಸಾಗಲಿ, ಬದುಕು ಉಜ್ವಲವಾಗಲಿ. ಸನ್ಮಾನ ಪತ್ರನ ಓದಿ ನಂಚಿನ ಸಾಕ್ಷ್ಯ ಇರಗ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಬನ್ನದು ಮಲ್ಲಬಿನ್ನರು ಮಾತ್ರಲ್ಲ ಇಂಜಿ ಕಜ್ಜಡು ಕೈ ಜೋಡಿಸೌಡು ಪಂದಕ್ಕೆ ಏನಂತಿಲ್ಲ. ಹಿರಿಯರು ಕೋಟಿ ಮರ್ತವ್ರಿಯಾನಿ ಶ್ರೀ ಮಂಜುನಾಥ ರೈ ಪರಾರಿ ಗೊತ್ತು ಇಂಬೇರು ಕಿರಿಯಕ್ಲಾಯಿನಂಚಿನ ನಮಕ್ ಸ್ಫೂರ್ತಿ ಪಂದು ಪನ್ನದು ಇರಗ ದೇವಿರು ಆರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತುಳ್ಳ ಕೊರಡು ಪಂದ ಎಂಗ್ಲು ದೇವಿಡ ಪ್ರಾರ್ಥನೆ ಮಲ್ತೊಂದಿಲ್ಲ.
ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ವತಿರ್ತು ಕೊನ್ನಂಚಿನ ಎಂಕ್ಲ ಒಂಜಿ ಎಲ್ಯ ಸನ್ಮಾನ ಕಾರ್ಯಕ್ರಮನ ಸ್ವೀಕಾರ ಮಲ್ತಿನಂಚಿನ ಕೋಟಿ ಮರ್ತಾರಿಯಾನೆ ಶ್ರೀಯುತ ಮಂಜುನಾಥ ರೈ ಇಂಬೆರೆಗ್ಲ ಅದೇ ರೀತಿ ಸನ್ಮಾನ ಕಾರ್ಯಕ್ರಮನ ಮಲ್ತು ಕೊಡ್ತಿನಂಚಿನ ಮಾತ ಗಣ್ಯರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಂದ್ ಪನ್ನೊಂದು ಒಂದುವೇ ಚಾವರ್ದ ಮಿತ್ ಇತ್ತೆ ಕೂಡ 4 ಜನಕ್ಕೆ ಎಂಕ್ಲ ಪೊರ್ಲಕಂಟದ ಸನ್ಮಾನ ಕಾರ್ಯಕ್ರಮನ ಅಟ್ಟನೆ ಮಲ್ತದ ಅಕ್ಲೇನ ಪುದರ್ನಿಯಾನು ಓದುದು ಪನ್ಪೆ ದಯಬುರ್ದು ಅಕ್ಲ ಮಾತಿರ್ಲ ಚಾವರ್ದ ಮಿತ್ತು ಬರಡು ಪಂದ ನಿಕ್ಲಡ ಕೇನೊಂದುಲ್ಲ ಡಾಕ್ಟರ್ ಶ್ರೀ ಅನ್ನಯ್ಯ ಕುಲಾರ್ ಉಳ್ತೂರು ಹಿರಿಯ ವೈದ್ಯರು ಪ್ರಾಧ್ಯಾಪಕರು ಬೊಕ್ಕ ಸಾಹಿತಿ ಅದೇ ರೀತಿ ಶ್ರೀಮತಿ ನಾಗವೇಣಿ ಟೀಚರ್ ನಿವೃತ್ತ ಶಿಕ್ಷಕಿ ಸಜಿಪ ಮುನ್ನೂರು ಶ್ರೀಯುತ ರುಕ್ಮಯ್ಯ ಮರ್ತಾಜಿ ಪ್ರಗತಿಪರ ಕೃಷಿಕರು ಶ್ರೀಯುತ ಬಸವರಾಜ್ ಪವರ್ ಮ್ಯಾನ್ ಮೆಲ್ಕಾರ್ ಶಾಖೆ ಒಲ್ಪ ಇತ್ತಂಡಲ್ಲ ನಿಕ್ಲ ದಯಬುರ್ದು ಚಾವರ್ದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದುಲ್ಲೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಶ್ರೀಯುತ ಶೈಲೇಶ್ ಪೂಜಾರಿ ಕುಚ್ಚುಗುಡ್ಡೆ ಅಧ್ಯಕ್ಷರು PWD ಗುತ್ತಿಗೆದಾರ ಸಂಘ ಬಂಟ್ವಾಳ ತಾಲೂಕು ಇಂಬರು ಬೈದರು ದಯಬುರ್ದು ಸರ್ ಈ ಒಂಜಿ ಚಾವರ್ದ ಮಿತ್ತು ಬರಡು ಪಂದು ಭಿನ್ನೈತ ಮಲ್ತೊಂದುಲ್ಲ ಚಿತ್ರಾಕ್ಷ ಇಂಬರು ಬಚ್ಚರಿ ಬಚ್ಚೈ ಕೊಡ್ದು ಶಾಲ್ ಪಾರ್ದು ಅರೆಗ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡು ನೋಡು ಪಂದಕ್ಕೆ ಏನೊಂದುಲ್ಲೆ ಬಂದುಲೆ ಜೂರಾಯಿನ ಕೈತಾಟಿದ ಹೊರಟು ಸನ್ಮಾನಿತೇನೆ ನಮ್ಮ ಈ ಒಂಚ ಚಾವರ್ದ ಮಿತ್ತು ಮೋಕಿಡೆ ಎತ್ಕೊನುಗ ಇತ್ತೆ ಶ್ರೀಮತಿ ನಾಗವೇಣಿ ಟೀಚರ್ ಇಂಬೆನ ಸನ್ಮಾನ ಪತ್ರನ ಓದರಿಗೆ ಚಾವರ್ದ ಮಿತ್ತು ಬರಂದುಲೇರು ಧನಿಕ್ಷಾ ಇಂಬೆರು ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಬಂಟ್ವಾಳ ಇದರ ವತಿಯಿಂದ ಮರ್ತಾಜದ ಮಣ್ಣಡು ಕೆಸರದ ಗೊಬ್ಬು 2025 ಈ ಸಂದರ್ಭದಲ್ಲಿ ಎಲ್ಲರ ಪ್ರೀತಿಯ ಶಿಕ್ಷಕಿಯಾಗಿ ಅದೆಷ್ಟೋ ಮಕ್ಕಳ ಭವಿಷ್ಯ ರೂಪಿಸಿದ ಆದರ್ಶ ಅಧ್ಯಾಪಕಿಯಾಗಿ ಸಾರ್ವಜನಿಕವಾಗಿ ಎಲ್ಲರೊಂದಿಗೆ ಬೆರೆಯುವ ನಮ್ಮೂರ ಹೆಮ್ಮೆಯ ಅಭಿಮಾನದ ಟೀಚರ್ ನಾಗವೇಣಿ ಟೀಚರ್ ಇವರಿಗೆ ಈ ಸಂದರ್ಭದಲ್ಲಿ ಸನ್ಮಾನಿಸಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, 68 ಹರೆಯದಲ್ಲಿ ಉಲ್ಲಾಸದಿಂದ ಬದುಕು ಸಾಗಿಸುತ್ತಿರುವ ನೀವು ನಿಮ್ಮ ಸೇವಾ ಅವಧಿಯಲ್ಲಿ ಶಾಲೆಯನ್ನೇ ಮನೆ ಎಂದು ಭಾವಿಸಿರುವ ಕಲಿಯುತ್ತಿರುವ ಮಕ್ಕಳೇ ನಮ್ಮ ಬದುಕು ಎಂದು ನಂಬಿದ ಮಾತೃವಾತ್ಸಲ್ಯದ ನಿವೃತ್ತ ಶಿಕ್ಷಕಿ ನೀವು. ಸಜಿಪ ಮೂಡ ಶಾಲೆಯಲ್ಲಿ ಉಚಿತ ಸೇವೆಯ ಮೂಲಕ ಮಕ್ಕಳಿಗೆ ಬೋಧಿಸಿ ಮಕ್ಕಳ ಮುಂದಿನ ಹಾದಿಗೆ ಭವಿಷ್ಯ ಬರೆದು ಅಪರೂಪದ ಶಿಕ್ಷಕಿ ನೀವು. ನಿಮ್ಮನ್ನು ನಮ್ಮ ಸಜಿಪ ಮುನ್ನೂರು ಗ್ರಾಮದ ಮಾತೃಹೃದಯಿ ಶಿಕ್ಷಕಿ ಎನ್ನಲು ನಾವು ಹೆಮ್ಮೆ ಪಡೆಯುತ್ತೇವೆ. ದಿವಂಗತ ಶ್ರೀ ನರಸಿಂಹ ಅಯ್ಯ ಮತ್ತು ಶ್ರೀಮತಿ ಸುಂದರಿಯಮ್ಮ ದಂಪತಿಗಳ 3ನೇ ಮಗಳಾಗಿ ಜನಿಸಿದ ನೀವು ನಿಮ್ಮ ಜೀವನವನ್ನು ಸೇವೆ ಮತ್ತು ವಿದ್ಯಾರ್ಥಿಗಳ ಬೋಧನೆಗಾಗಿಯೇ ಸಮರ್ಪಿಸಿರುವಿರಿ. ಸಜಿಪ ಮೂಡ ಶಾಲೆಯಲ್ಲಿ 32 ವರ್ಷ ಶಿಕ್ಷಕಿಯಾಗಿ ಸೇವೆಗೈದು ನಿವೃತ್ತ ಹೊಂದಿರುವಿರಿ. ತಾನು ಕಲಿಸಿದ ಮಕ್ಕಳ ಬದುಕು ಕಟ್ಟಿದ ನೀವು ಮನೆಯಲ್ಲಿ ಒಂಟಿಯಾದರೂ ಗ್ರಾಮದ ಜನತೆಯ ನಂಟಿನಿಂದ ಎಲ್ಲರೊಂದಿಗೆ ಬೆರೆಯುತ್ತಿರುವ ಹಿರಿಯ ಶಿಕ್ಷಕಿ ನೀವು. ನಿಮ್ಮ ಜೀವನಕ್ಕೆ ಶುಭ ಹಾರೈಸಿ ಈ ಸನ್ಮಾನ ಪತ್ರವನ್ನು ನಿಮ್ಮ ಮಡಿಲಿಗೆ ಅರ್ಪಿಸುತ್ತಿದ್ದೇವೆ. ಸನ್ಮಾನ ಪತ್ರನ ಒದ್ದಿನಂಚಿನ ಧನಿಕ್ಷ ಇಂಬರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಪನ್ನೋದು ಇತ್ತು ಶ್ರೀಯುತ ರುಕ್ಮಯ್ಯ ಮರ್ತಾಜಿ ಪ್ರಗತಿಪರ ಕೃಷಿಕರು ಇಂಬರ್ನ ಸನ್ಮಾನ ಪತ್ರನ ಕೃಪೇಕ್ಷಾ ಇಂಬರು ಓದುದು ಪನ್ನೋಡು ಪಂದು ಅಭಿನಯಿತ ಮಲ್ತೊಂದುಲ್ಲೆ. ಕೃಪೇಕ್ಷಾ ಇಂಬರು ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಬಂಟ್ವಾಳ ಇದರ ವತಿಯಿಂದ ಮರ್ತಾಜದ ಮನ್ನಡು ಕೆಸರ್ದ ಗೊಬ್ಬು 2025 ಈ ಸಂದರ್ಭದಲ್ಲಿ ರಂಗದಲ್ಲಿ ಉತ್ತಮ ಕೃಷಿಕರಾಗಿ ಸಾಮಾಜಿಕವಾಗಿ ಆತ್ಮೀಯರಾಗಿ ಎಲ್ಲರೊಂದಿಗೆ ಬೆರೆಯುವ ರುಕ್ಮಯ್ಯ ಮರ್ತಾಜೆ ಇವರನ್ನು ಗಣ್ಯರ ಉಪಸ್ಥಿತಿಯಲ್ಲಿ ಸನ್ಮಾನಿಸಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಸನ್ಮಾನಿತರೆ,
ದೈವಿ ಶಕ್ತಿಯ ಸಜೀಪದ ಮಣ್ಣನ್ನು ನಿಮ್ಮನ್ನು ಆಕರ್ಷಿಸಿತು. ಶಂಭೂರಿನಿಂದ ಸಜಿಪ ಮುನ್ನೂರಿಗೆ ಆಗಮಿಸಿ ಬದುಕು ಕಟ್ಟಿದವರು ನೀವು. ನಿಮ್ಮ ಯೋಗಾನುಫಲವು ದೈವ ಆಜ್ಞೆಯು ಉತ್ತಮ ಕೃಷಿಕರಾಗಿ ಕೃಷಿಯಲ್ಲಿ ಹಲವಾರು ಬದಲಾವಣೆಗಳ ಮೂಲಕ ಸಾಧನೆಗೈದವರು. ಗ್ರಾಮದಲ್ಲಿ ಪ್ರಗತಿಪರ ಕೃಷಿಕರಾಗಿ ಗುರುತಿಸಿಕೊಂಡಿರುವಿರಿ. ಶ್ರೀ ತುಕ್ರ ಮತ್ತು ಶ್ರೀಮತಿ ಕುನ್ಯ ದಂಪತಿಗಳ ಎರಡನೆಯ ಪುತ್ರನಾಗಿರುವ ನೀವು ಕೃಷಿಯನ್ನೇ ಅವಲಂಬಿಸಿ ಜೀವನ ನಿರ್ವಹಿಸುತ್ತಿರುವ ಮೂಲಕ ಸಮಾಜದಲ್ಲಿ ಆದರ್ಶಪ್ರಾಯರಾಗಿದ್ದೀರಿ. ಪತ್ನಿ ಶ್ರೀಮತಿ ಕಮಲ ಮತ್ತು 2 ಮಕ್ಕಳ ಜೊತೆ ಸಾಂಸಾರಿಕವಾಗಿ ಜೀವನ ನಡೆಸುತ್ತಿರುವ ನಿಮ್ಮ ಕೃಷಿಯ ಸಾಧನೆ ಇನ್ನಷ್ಟು ಶ್ರೇಷ್ಠವಾಗಲಿ. ಸಜೀಪದ ಕೃಷಿ ಮಣ್ಣಿನ ಒಡನಾಟದಲ್ಲಿ ಪ್ರಗತಿಯನ್ನು ಕಾಣಿರಿ ಎಂದು ಹಾರೈಸುತ್ತಾ ನಿಮ್ಮ ಬದುಕು ಉಜ್ವಲವಾಗಲಿ, ಆರೋಗ್ಯ ನೆಮ್ಮದಿ ದೇವರು ಕರುಣಿಸಲಿ ಎಂದು ಬೇಡುತ್ತಾ ಈ ಸನ್ಮಾನ ಪತ್ರವನ್ನು ನಿಮಗೆ ಅರ್ಪಿಸುತ್ತಿದ್ದೇವೆ. ಸನ್ಮಾನ ಪತ್ರನ ಓದಿನಂಚಿನ ಕೃಪೇಕ್ಷ ಇಮ್ರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಇತ್ತೆ ಶ್ರೀಯುತ ಬಸವರಾಜ್ ಪವರ್ ಮ್ಯಾನ್ ಮಿಲ್ಕ ಶಾಖೆ ಇಂಬರ್ನ ಸನ್ಮಾನ ಪತ್ರನ ಕಾರ್ತಿಕ ಪ್ರಸಾದ್ ಇಂಬರ್ ಓದು ಪನೋಡು ಪಂದಕ್ಕೆ ಏನಂದುಲ್ಲ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಬಂಟ್ವಾಳ ಇದರ ವತಿಯಿಂದ ಮರ್ತಾಜದ ಮನ್ನಡೆ ಕೆಸರದಗೊಬ್ಬು 2025 ಈ ಸಂದರ್ಭದಲ್ಲಿ ಸರ್ಕಾರದ ಕೆಲಸದಲ್ಲಿ ಶ್ರದ್ಧೆಯಿಂದ ದುಡಿದು ಮೆಸ್ಕಾಂ ಇಲಾಖೆಯಲ್ಲಿ ಪವರ್ ಮ್ಯಾನ್ ಆಗಿ ಗ್ರಾಮದ ಜನತೆಯ ಜತೆ ಆಪತ್ ಬಾಂಧವಾಗಿ ಸೇವೆಗೈಯುತ್ತಿರುವ ಶ್ರೀ ಬಸವರಾಜ್ ಇವರಿಗೆ ಸನ್ಮಾನಿಸಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಸನ್ಮಾನಿತರೆ, ಕಲಿತ ವಿದ್ಯೆಗೆ ಬಳ್ಳ ತರಬೇತಿಗೆ ಸರ್ಕಾರದ ಮೆಸ್ಕಾಂ ಇಲಾಖೆಯಲ್ಲಿ ಪವರ್ ಮ್ಯಾನ್ ಆಗಿ ಕೆಲಸ ನಿರ್ವಹಿಸುತ್ತಿರುವ ನೀವು ನಮ್ಮ ಗ್ರಾಮವನ್ನು ಬೆಳಗಿಸುವ ಕಾಯಕದೊಂದಿಗೆ ನಾಯಕರೆನಿಸಿಕೊಂಡವರು. ಗ್ರಾಮದ ಜನತೆಯೊಂದಿಗೆ ಆತ್ಮೀಯ ಬಾಂಧವ್ಯವಿರಿಸಿ ವಿದ್ಯುತ್ನ ತೊಂದರೆ ಬಂದಾಗ ರಾತ್ರಿ ಹಗಲೆನ್ನದೆ ಗಾಳಿ ಮಳೆ ಎನ್ನದೆ ಕರೆಗೆ ಆಗಮಿಸಿ ಸಮಸ್ಯೆಯನ್ನು ಪರಿಹರಿಸುವ ನಿಮ್ಮ ಸೇವಾ ತತ್ಪರತೆಗೆ ಗ್ರಾಮಸ್ಥರು ಎಂದಿಗೂ ಋಣಿಗಳು. ತಮ್ಮ ಕೆಲಸದ ಅಪಾಯ ಮತ್ತು ಸವಾಲಿನದಾದರೂ ಅದನ್ನು ಅಚ್ಚುಕಟ್ಟಾಗಿ ನಿರ್ವಹಿಸುವ ನಿಮ್ಮ ಹೊಣೆಗಾರಿಕೆ ಇತರರಿಗೆ ಮಾದರಿ. ಬಿಜಾಪುರ ಜಿಲ್ಲೆಯ ಮನ್ನೂರು ಗ್ರಾಮದ ಬಸವನ ಬಾಗೇವಾಡಿಯವರಾದ ನೀವು ಕಳೆದ 10 ವರ್ಷಗಳಿಂದ ಮೆಸ್ಕಾಂ ಶಾಖೆಯಲ್ಲಿ ಕೆಲಸ ನಿರ್ವಹಿಸುತ್ತಾ ಎಲ್ಲರಿಂದಲೂ ಉತ್ತಮ ಪವರ್ ಮ್ಯಾನ್ ಎಂಬ ಹೆಗ್ಗಳಿಕೆಯನ್ನು ಪಡೆದಿರುವಿರಿ. ಪತ್ನಿ ಶ್ರೀಮತಿ ಭಾರತಿ, ಮಕ್ಕಳಾದ ಆದ್ಯ ಹಾಗೂ ಆರ್ವಿ ಜತೆ ಸಂಸಾರ ನಡೆಸುತ್ತಿರುವ ನಿಮ್ಮ ಜೀವನ ಸುಖಮಯವಾಗಲಿ. ನಮ್ಮ ಸ್ಥಳ ಕಾರಣಿಕವಾದ ದೈವದೇವರ ರಕ್ಷಣೆ ನಿಮಗಿರಲಿ. ಸನ್ಮಾನ ಪತ್ರನ ಓದಿನಂಚಿನ ಕಾರ್ತಿಕ ಪ್ರಸಾದ್ ಇರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಇತ್ತೆ 3 ಜನಕ್ಲ ಇವೊಂಜು ಪೊರ್ಲ ಕಂಠದಲ್ಲಿ ಸಿಡಿ ಸನ್ಮಾನ ಕಾರ್ಯಕ್ರಮ ನಡೆತೊಂದುಂಡು. ದಯವಿಟ್ಟು ಅತಿಥಿ ಗಣ್ಯರು ಮಾತಿರ್ಲ ಇವೊಂಜು ಕಾರ್ಯಕ್ರಮಕ್ಕೆ ಸಹಕರಿಸೋಡು ಪಂದನಿಕ್ಲಡ ಅಭಿನಯಿತ ಮಲ್ತೊಂದುಲ್ಲೆ ಬಂದುಲೆ ಜೂಡಾಯಿನ ಕೈತಾಟಿದ ಹೊರಟು ಅಕ್ಲೆಗೆ ನಮ್ಮ ಪ್ರೋತ್ಸಾಹ ಕೊಡ್ಕ ಅಕ್ಲ ಬದುಕು ಬಂಗಾರ ಅವಡು ದೇವಿ ಅಕ್ಲೆಗೆ ಆರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತನ್ನ ಕೊಟ್ಟು ಗಳಿಸಾಡು ಪಂದ ಅದೇ ಬಿಡ ಪ್ರಾರ್ಥನೆ ಬರ್ತೊಂದುಲ್ಲ.
ಸ್ವೀಕಾರ ಮಾಡ್ತೀನಿ ನಿಕ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಬಂದಿಲ್ಲ ಇತ್ತೆ ಸಾವಿರದ ಮಿತ್ತು ಡಾಕ್ಟರ್ ಶ್ರೀಯುತ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಹಿರಿಯ ವೈದ್ಯರು ಪ್ರಾಧ್ಯಾಪಕರು ಬೊಕ್ಕ ಸಾಹಿತಿ ಇಂಬರಿಗ್ಲ ಇವೊಂಜಿ ಸಾವಿರದ ಮಿತ್ತೆಂಟ್ಲು ಸನ್ಮಾನ ಕಾರ್ಯಕ್ರಮನ ಅಟೆಂಡ್ ಮಾಡ್ತದೆ ದಯವಿಟ್ಟು ಸರ್ ಡಾಕ್ಟರ್ ಶ್ರೀಯುತ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಇಂಬರು ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮನ ಸ್ವೀಕಾರ ಮಲ್ಪಡು ಪಂದೆ ಇಡಬಿನ್ನೈತ ಮಲ್ತೊಂದಿಲ್ಲ ಬಂದುಲೆ ಜೋರಾಯಿನ ಕೈತಾಟದ ಹೊರಟು ಅರೆಗ್ ನಮ್ಮ ಪ್ರೋತ್ಸಾಹ ಕೊಟ್ಟ ಡಾಕ್ಟರ್ ಶ್ರೀಯುತ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಇಂಬರು ದಯವಿಟ್ಟು ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಸ್ವೀಕಾರ ಮಲ್ಪಡು ಅಂಚನೆ ಮಾತ ಗಣ್ಯರ್ಲ ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮಕ್ಕೆ ಸಹಕರಿಸೋಡು ಪಂದಕ್ಕೇನೊಂದಿಲ್ಲ ಇಂಬೆರನ ಸನ್ಮಾನ ಪತ್ರನ ವೀಕ್ಷಿತ ಇಂಬರು ಓದು ಪನ್ನಡು ಪಂದಕ್ಕೇನೊಂದಿಲ್ಲ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಬಂಟ್ವಾಳ ಇದರ ವತಿಯಿಂದ ಮರ್ತಾಜೆದ ಮನ್ನಡು ಕೆಸರ್ದ ಗೊಬ್ಬು 2025 ಈ ಸಂದರ್ಭಡ್ ಕುಲಾಲ ಕುಂಬಾರ ಸಮುದಾಯದ ಆಸ್ತಿ ರಾಷ್ಟ್ರ ಪುರಸ್ಕೃತ ಸಮುದಾಯದ ಹೆಮ್ಮೆಯ ಸಾಧಕ ಡಾಕ್ಟರ್ ಎಂ ಅಣ್ಣಯ್ಯ ಕುಲಾಲ್ ಇವರನ್ನು ಸನ್ಮಾನಿಸಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಗೌರವಾನ್ವಿತರೇ, ಸಮಾಜಮುಖ ವೈದ್ಯಕೀಯ ಸೇವೆ, ಅತ್ಯುತ್ತಮ ಸಂಘಟಕರು, ಮಿಂಚಿನ ಸಾರಥಿ, ದಿಟ್ಟ ಬರಹಗಾರರಾಗಿ, ವೈದ್ಯರಾಗಿ, ವೈದ್ಯರ ಶಿಕ್ಷಕರಾಗಿ, ಸಾಮಾಜಿಕ ನ್ಯಾಯದ ಹೋರಾಟಗಾರರು ನೀವು. ಜಿಲ್ಲಾ ವೆನ್ಲಾಕ್ ಆಸ್ಪತ್ರೆಯ ಪೈನ್ ಆ್ಯಂಡ್ ಪಾಲಿಯೇಟಿವ್ ಮೆಡಿಸಿನ್ ವಿಭಾಗದ ಮುಖ್ಯಸ್ಥರಾಗಿ ಸೇವೆ ಸಲ್ಲಿಸುತ್ತಿರುವ ತಾವು ಸಮಾಜಮುಖಿ ವೈದ್ಯರಾಗಿ ಗುರುತಿಸಿಕೊಂಡಿರುವಿರಿ. ಪುಟ್ಟಣ್ಣ ಕುಲಾಲ್ ಪ್ರತಿಷ್ಠಾನ ಹೆಲ್ತ್ ಕೇರ್ ಕನ್ಸಲ್ಟೆನ್ಸಿ ಡಾಕ್ಟರ್ ಕುಲಾಲ್ ಸರ್ವಜ್ಞ ಸೆಕೆಂಡ್ ಅಪಿನಿಯನ್ ಸೆಂಟರ್ ಮೂಲಕ ಸಾಮಾಜಿಕ ಸೇವೆಗೈದು ರಾಜ್ಯ ಸರ್ಕಾರದ ಪ್ರತಿಷ್ಠಿತ ದೇವರಾಜ್ ಅರಸು ಪುರಸ್ಕಾರ ಪಡೆದಿರುವಿರಿ. ಹಲವಾರು ವೈದ್ಯಕೀಯ, ನೆಲ, ಜಲ, ಕನ್ನಡ, ನಾಡು ನುಡಿ, ಆರೋಗ್ಯ, ಶಿಕ್ಷಣ, ಸಾಹಿತ್ಯ, ಸಾಂಸ್ಕೃತಿಕ ಸಂಘಟನೆಗಳನ್ನು ಕಟ್ಟಿ ಬೆಳೆಸಿ ಆ ಕ್ಷೇತ್ರದ ಭದ್ರತೆಗೆ ಶ್ರಮವಹಿಸಿರುವಿರಿ. ಮಂಗಳೂರಿನ ಕನ್ನಡ ಕಟ್ಟೆ, ಕುಂದಾಪುರ ಕನ್ನಡ ಸಂಘಟನೆಗಳಲ್ಲಿ ಅಧ್ಯಕ್ಷರಾಗಿ ಮುಂಚೂಣಿಯಲ್ಲಿ ಕಾರ್ಯನಿರ್ವಹಿಸಿರುವಿರಿ. ನಿಮ್ಮ ಹೋರಾಟದ ಗುಣ ಸ್ವಭಾವಗಳಿಂದ ಹೋರಾಟಗಾರರು ನಾಯಕರಾಗಿ ಸಮಾನ ಮನಸ್ಕರನ್ನು ಬೆಸೆದು ಗೋವಿಂದ ಪೈ ವೃತ್ತ, ಸರ್ವಜ್ಞ ವೃತ್ತ, ಕಯ್ಯಾರ ವೃತ್ತ, ಅಪ್ಪನ್ನ ಕಟ್ಟೆ, ಬೈರಾಡಿಕೆರೆ, ಬಜಲ್ ರೈಲ್ವೆ ಸೇತುವೆಗಳು ನಿರ್ಮಾಣಕ್ಕೆ ಹೋರಾಟದ ಮೂಲಕ ಜಯಶೀಲರಾದಿರಿ. ಕುಲಾಲ ಕುಂಬಾರ ಸಮುದಾಯದ ಸಂಘಟನೆಗೆ ಸದಾ ದುಡಿಯುತ್ತಿರುವ ತಾವು ರಾಜ್ಯಾದ್ಯಂತ ಓಡಾಡುತ್ತಾ ಕುಲಾಲ ಕುಂಬಾರ ಯುವ ವೇದಿಕೆಯ ಸ್ಥಾಪಕ ಅಧ್ಯಕ್ಷರಾಗಿ ಮಾರ್ಗದರ್ಶಕರಾಗಿದ್ದೀರಿ. ನಿಮ್ಮ ಸೇವಾ ತತ್ಪರತೆ ಸಾಧನೆಗಾಗಿ ಹಲವಾರು ರಾಷ್ಟ್ರ ಪ್ರಶಸ್ತಿಗಳು ಮಡಿಲು ತುಂಬಿದೆ. ಅಲ್ಲದೆ ರಾಷ್ಟ್ರೀಯ ವೈದ್ಯರ ದಿನದ ಡಾಕ್ಟರ್ BC ರಾಯ್ ರಾಷ್ಟ್ರ ಸಮುದಾಯ ಪುರಸ್ಕಾರ ಪಡೆದ ಅತಿ ಕಿರಿಯ ವಯಸ್ಸಿನ ವೈದ್ಯ ಎನ್ನುವ ಪ್ರೀತಿಗೆ ಪಾತ್ರರಾಗಿರುವ ನೀವು ಬಡವರ ಕಾರ್ಮಿಕರ ಶುಶ್ರೂಷೆಯೊಂದಿಗೆ ಮನೆಗೆದ್ದ ಡಾಕ್ಟರ್. ಸರ್, ನಿಮ್ಮ ಸಾಧನೆ ಸಮಾಜದ ಸೇವೆಗೆ ಇನ್ನಷ್ಟು ಮುಂದೆ ಸಾಗಲಿ. ನಿಮ್ಮ ಸೇವೆ ಎಲ್ಲರಿಗೂ ಭರವಸೆ, ಪ್ರೀತಿ ತುಂಬಲಿ. ಜೀವನ ನೌಕೆ ಹರ್ಷದಿಂದ ಸಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರ ನಿಮ್ಮ ಮಡಿಲಿಗೆ. ಪತ್ರನು ಓದಿ ನಂಚಿನ ವೀಕ್ಷಿತ ಇರಗ ಥ್ಯಾಂಕ್ ಯು ಸೋ ಮಚ್ ಪನ್ನದು ಇತ್ತೆ ಮಲ್ಲಬಿನ್ನೇರು ಮಾತಿರ್ಲ ಈ ಒಂಚ ಕಾರ್ಯಕ್ರಮಕ್ಕೆ ಸಹಕರಿಸೋಡು ಪಂದಕ್ಕೇನೊಂದಿಲ್ಲ. ಬಂಧುವೆ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಇಂಬರು ಹಿರಿಯ ವೈದ್ಯರಾದ, ಪ್ರಾಧ್ಯಾಪಕರಾದ, ಬುಕ್ಕ ಸಾಹಿತಿಯಾದ ಇವನು 3 ಕ್ಷೇತ್ರಗಳ ಗುರುತಿಸಾದ ಇಂಜಿ ಸಾಧನೆ ಮಲ್ತಿದ್ದೇರು. ನನ್ನ ಲಾತು ಸಾಧನೆ ಮಲ್ಪುಳಕ ಆವಡು ಪಂದ ಆ ದೇವರ ಪ್ರಾರ್ಥನೆ ಮಲ್ತಂದು ಇಂಬರಿಗೆ ದೇವರು ಆರೋಗ್ಯ, ಐಶ್ವರ್ಯ, ಸಕಲ ಸಂಪತ್ತುಳ್ಳ ಕೊಟ್ಟು ಕಳಿಸಾವಡು ಪಂದ ಆ ದೇವರ ಎಂಗೆ ಪ್ರಾರ್ಥನೆ ಮಲ್ತಲ್ಲ ಜೋರಾಯಿನ ಕೈ ತಾಟಿದ ಬೇಕು ಅರಿತು ಸಾಧ ಸಮಿತಿ ಸನ್ಮಾನ ಕಾರ್ಯಕ್ರಮ.
ಸ್ವಾಗತ ಕಾರ್ಯಕ್ರಮ ನೆರವೇರಿಸಿಕೊಡ್ತೀನಂಚಿನ ಮಾತಾ ಗಣ್ಯರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಂದ್ಪನೊಂದು ಈ ಒಂದು ಪೊಲ್ಲದ ಸ್ವಾಗತ ಕಾರ್ಯಕ್ರಮ ಸ್ವೀಕಾರ ಮಲ್ತಿನಂಚಿನ ಡಾಕ್ಟರ್ ಶ್ರೀಯುತ ಅಣ್ಣಯ್ಯ ಕುಲಾಲ್ ಉಲ್ತೂರಿಂದರ್ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಅವೇ ರೀತಿ ಅರ್ನ ಒಂಜಿ ಅನಿಸಿಕೆಯನ್ನು ಪನ್ನುಡು ಪಂದೆ ಎಂಕ್ಲ ಭಿನ್ನೈತ ಮಲ್ತೊಂದುಲ್ಲ. ఇతర తంత్రులు కేనుందరు వరుణన ఆశీర్వాద ಬೋಡು ಇತ್ತೆ ತುಲೆ ತುಳುನಾಡು ಸಂಸ್ಕೃತಿ ಒಂಜಿ ಪಾತೆರುಂಡು ದಾದಾನ ಅಣ್ಣಗ ಮಿತ್ರದ ಪುಷ್ಪವೃಷ್ಟಿ ಆವಡು ಪಂಡ ಇತ್ತೆ ಮೂಲು ಉದ್ಘಾಟನೆ ಅನಗ ಪುಷ್ಪವೃಷ್ಟಿ ಆಂಡ್ ವರ್ಷವೃಷ್ಟಿ ಆಂಡ್ ಇತ್ತೆ ಉಂತುದು ನಿಕ್ಲೆ ಗೊಬ್ಬೆರೆ ಪೂರ ವರುಣ ದೇವರು ಒಂಜಿ ಅನುವು ಮಲ್ತು ಕೊಡ್ತಾರೆ ಅವ್ರು ಪಂಡರು ವರುಣ ದೇವರನ ಕೃಪೆ ಬೋಡು ತುಳುನಾಡು ಪಂಡ ಇಂಚನೆ ಅವಳು ಜಾತಿ ನೀತಿ ಧರ್ಮ ಮೇಲು ಕೀಳು ಪನ್ಪುನ ಪುಚ್ಚಿ ದಾಯ ಪಂಡ ದೈವದೇವರ ಚಾಕರೆ ಮಲ್ಪುನ ತಂತ್ರಿ ಮಂತ್ರಿ ಪೂಜಾರಿ ಶೆಟ್ರು ಭಟ್ರು ಜೈನು ಮುಗುಳು ಪೂರ ಸೇರಿನ ಮಾತ್ರ ತುಳುನಾಡು ಆಪುನಿ ಇಜ್ಜೆ ಒರಿಯ ಪೋಂಡಲ್ಲ ಅವು ತುಳುನಾಡು ಆಪುಜಿ ಅವಳು ದೈವದ ಬೇಲೆ ಕಾರ್ಯ ಆಪುಜಿ ದೈವ ಬತ್ತಕೇನು ಅಂಚನೆ ಅಕಲ್ ಪೂರ ಉಳ್ಳರ ತಾನ್ ಅಕಲ್ ಇತ್ತಂಡನೇ ತುಳುನಾಡು ಆಪುನ ಅಂಚಾದ ತುಳುನಾಡದ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಸುಕುಮಾರ್ ಆರೋಗ್ಯ ಹೆಂಗೆ ಗುತ್ತಿಜಾರು ಸೋಮಮೂಲ್ಯ ಅಂತ ಹೆಂಗೆ ಗುತ್ತಿಜಾಂಡು ಒಕ್ಕ ಬಾಲಕೃಷ್ಣ ಕೊಂಪುಲ ಒಕ್ಕ ಮುಲ್ತದ ಹಿರಿಯರಗಳು ಮಾತಾ ಸಮುದಾಯದಕ್ಕಳು ಸೇರ್ದು ಇವನ್ನೇ ಕಾರ್ಯಕ್ರಮ ಮಲ್ತಂದುಲ್ಲೆ ಹೆಂಗೆ ಹೆಣ್ಣು ಯಾನ್ಲ ಈ ಮಣ್ಣಿಗೆ ಮಸ್ತ್ ಕೈತಲ್ದ ದಯ ಪಂಡ ಯಾನ್ ದೂರದ ತುಳುನಾಡದ ನನ್ನೊಂಜಿ ಭಾಗದ ಬಾರ್ಕೂರು ಸಂಸ್ಥಾನದ ಬತ್ತಿನ ಅಪ್ಪಗ ಒಟ್ಟಿಗೆ ಇತ್ತ ನಮ್ಮ ಉಡುಪಿ ಕುಂದಾಪುರದ ಪೂರ ಒಟ್ಟಿಗೆ ಇತ್ತ ಅಂಡ ಹೆಂಗೆ ಕ್ಯಾರ್ ಆಫ್ ಅಡ್ರೆಸ್ ಮೂಲ ಇತ್ತುಂಡು ಅಮ್ಮೆಂಬಳ ಬಾಳಪ್ಪರ್ನ ಕ್ಯಾರ್ ಆಫ್ ಅಡ್ರೆಸ್ ಯಾನ್ ಬಂಟ್ವಾಳ ಬ್ಯಾಂಕ್ದ ಸ್ಕಾಲರ್ಶಿಪ್ ದೆತೊನ್ನಾಯೆ ಎನ್ನ ಊರು ಬಾರ್ಕೂರ್ದಂಚೆ ಅದು ಹೆಂಗೆ ಕ್ಯಾರ್ ಆಫ್ ಅಡ್ರೆಸ್ ಇಜ್ಜನ ಅದು ಬಾಳಪ್ಪರ್ ಏನಲ್ಲೇ ತೊಂದು ಬತ್ತದು ಮೂಲ ಇತ್ತಿನಾರು ಈ ಪರಿಸರದ ಅಂಚಾದ ಮೂಲ ಉಳ್ಳೇರಾರು ನಮ್ಮ ಸಜಿಪದ ಪರಮೇಶ್ವರ ಮೂಲ ಎರುಳ್ಳೇರು ಆರು ಎಪ್ಪಗ 30 ವರ್ಷ ದುಂಬು ಎನ್ನನ್ನು ಪೂರ ಮೂಲು ಡಿ ಎಂ ಕುಲಾಲ್ ಅಕ್ಕಲ್ ಪೂರ ಎನ್ನನ್ನು ತೂಯಿನಾರು ಹೆಚ್ಚಿನ ಕೆಲ ಗುತ್ತಿಜಿ ಬಂಟ್ವಾಳದ ಕೆಲ ಎನ್ನ ದಾದ ಸಂಪರ್ಕ ಸಂಬಂಧ ಅಂಚಾದ ಎನ್ನನ್ನು ಬೆಳೆಸಿನ ಒಂಜಿ ಊರು ಬಾಳಪ್ಪರು ಮುಕುಲು ಮೇರು ಪರಮೇಶ್ವರ ಮೂಲ್ಯ ಡಿ ಎಂ ಕುಲಾಲ್ ಬೊಕ್ಕ ನಮ್ಮ ಅಂಗಡಿದ ಬಂಗೇರ ವಿಠಲ್ ಬಂಗೇರ ಮುಕುಲ್ಪುರ ಅಂಚಾದ ಹೆಂಗೆ ಖುಷಿ ನಾನು ಕನಪಾಡಿಗೆ ಬರೋದು ಅವಳನ್ನು ನನ್ನ ಕುಟುಂಬದ ಬುಡದಿನ ಕುಟುಂಬದ ಸಂಬಂಧ ದೇವಸ್ಥಾನ ಸುದೇತ ಆಮೇಟುಂಡು ಸುದೇತ ಐಮೇಟ್ ಸುಕುಮಾರ ನೇತೃತ್ವಡು ನಂಗೆ ಬಲಿಯರ ಒಂದು ಅವಕಾಶ ಅಂಡು ಮಲ್ಲರಾಯ ದೇವಸ್ಥಾನಕ್ಕೆ ಭಾರಿ ಖುಷಿ ಅಂಡು ಇನ್ನಿತ್ಯ ದಿನ ಎಲ್ಲೇ ದಿನ ಕುಡಿಯುವುದೊಂದೇ ನೀರು ನಡೆಯುವುದೊಂದೇ ಭೂಮಿ ಕುಡಿಯುವುದೊಂದೇ ನೀರು ಸುಡುವಗ್ನಿ ಒಂದೇ ಇರುತ್ತಿರಲು ನಡುವೆ ಎತ್ತಣದು ಜಾತಿ ಸರ್ವಜ್ಞ ಅಂತ ಹೇಳಿದರು. ಆ ಸರ್ವಜ್ಞ ಹೇಳಿದ ದಿನಕ್ಕೆ ಪೂರಕವಾಗಿ ಇವತ್ತು ನಾರಾಯಣ ಗುರುವ ಜಯಂತಿ. ಅವರು ಹೇಳಿದ್ದು ಸಂಘಟನೆಯಿಂದ ಒಟ್ಟಾಗಬೇಕು, ವಿದ್ಯೆಯಿಂದ ಸ್ವತಂತ್ರ ಆಗಬೇಕು, ಜಾತಿಯೆಲ್ಲ ಬಿಟ್ಬಿಡಬೇಕು ಅಂತ, ನಾವೆಲ್ಲ ಒಂದು ಅಂತ. ನಿನ್ನೆ ಅದಕ್ಕಿಂತ ಮೊದಲು ನಿನ್ನೆ ಶಿಕ್ಷಕರ ದಿನಾಚರಣೆ. ಶಿಕ್ಷಕರಿಗೆ ಜಾತಿ ಭೇದಗಳಿರುವುದಿಲ್ಲ. ತುಳುನಾಡು ಬೆಳಿಬೇಕಾದ್ರೆ ಕಡರ್ದ ಚಾನಲ್ ಉಂಡು ಮೂಲು V4 ಮೀಡಿಯಾ ಎನ್ನ ಆತ್ಮೀಯ ಮಿತ್ರ ಆಯ್ತಾ ದನಿ ನಕಲ್ಪುರ ಮುಗಳು ಶರತ್ ನಕಲ್ಪುರ ಉಳ್ಳೇರು ಮೂಲು ಎನ್ನ ಆತ್ಮೀಯರು ಒಡನಾಟ ಇಪ್ಪನಕಲು ತುಳುನಾಡು ಇಂಚನೆ ಮಿತ್ತು ಬರೋಡು ಅಂಡ ಇತ್ತೆ ಯುವಕ ಮಂಡಲ ಪೂರ ಇಜ್ಜಿ ಯುವಕ ಮಂಡಲ ಪೋತುಂಡು ಜಾತಿ ಜಾತಿ ದಕ್ಕಲ್ನ ಬೇತೆ ಬೇತೆ ಸಂಘ ಆತುಂಡು ಜಾತಿ ಜಾತಿ ಸೇರುನ ಬೇಲೆ ಆವಂದಿಚ್ಚಾಡು ತುಳುನಾಡದ ಈ ಬ್ಯಾನರ್ ಉಂಡತೆ ಈ ಶಾಲದ ಓಡಟ್ಟು ನಮ್ಮ ತುಳುನಾಡು ಒಟ್ಟಾವುಡು ಒಕ್ಕಡೆ ಟೌನ್ ಹಾಲುಡ ಓಡೋ 4 ಜನ ಕುಳ್ಳದು ಪಾತೆರ್ನಟ್ಟು ತುಳುನಾಡು ಬರ್ಪುನತ್ತು ತುಳು ಉಡುಪುನತ್ತು ತುಳು ಉಡುಪುನಿ ಊರುಡು ಕೃಷಿ ಬಿಮ್ಮಿಡು ಮಣ್ಣುಡು ಸಂಸ್ಕೃತಿಡು ತುಳು ಉಡಿಯೋಡು ಅಪ್ಪಗ ಮಾತ್ರ ತುಳು ಹೋರಾಟಕ್ಕೆ ತುಳುನಾಡಿಗೆ ಒಂದು ಧ್ವನಿ ಬರ್ಪುಂಡು ಜಾತಿ ನೀತಿ ಒವಳ ಒಪ್ಪಡು ಅಣ್ಣ ತುಳುವೆರಂದು ಒಟ್ಟಾನಾಗ ಕೃಷಿ ಒಟ್ಟಾನಾಗ ಮುಲ್ತದ ಭೂಮಿ ಪರಿಸರ ಒಟ್ಟಾನಾಗ ಈ ಒಂದು ಕಾರ್ಯಕ್ರಮ ನಮ್ಮ ಸುಕುಮಾರ್ ಮಕ್ಕ ಅವರ ತಂಡ ಎಂಚಿನ ಮಲ್ತದುಂಡು ಒಂದು ಮಾದರಿ ಆವಡು ತುಳುನಾಡದ ಹೋರಾಟಕ್ಕೆ ಒಂದು ಕಿಚ್ಚು ಮುಲ್ತಡದ ಬೈತುಂಡು ಮಲರಾಯ ಕ್ಷೇತ್ರದ ಪನ್ಪನೆಗೆ ಹೆಂಗೆ ಖುಷಿ ಆಪುಂಡು ಎಲ್ಲ ಪಣಾಲಿ ಮೈಲದ ಭಕ್ತೆ ಪಣಾಲಿ ಮೈಲು ಮೂಲಕ ಐತಲೆ ಉಂಡು ಆಂಡ ಮಣ್ಣು ಬುಣ್ಣದ ಅಲಜ್ಜಿ ಎಲ್ಲ ಒಂದು 20 ವರ್ಷ ದುಂಬು ಎಲ್ಲ ರಾಜೇಶ್ ರಾಯಕರ್ ಎಂಕಲು ತುಂಬೆಡು ಒಂದು ಕಂಡ ಕೆಸರು ಕಂಡ ಮಲ್ತ 20 ವರ್ಷ ದುಂಬು ಹೋರಾಟ ಆರು MLA ಆಪನ ದುಂಬು ಎಂಕಲು ಒಂಜಿ ಹೋರಾಟ ಮಲ್ತ ಆ ಪ್ರೇರಣದ ತಂದು ಎಂಕಲ ಒಂದು 5 ಎಕರೆ ಕಂಡ ಮಲ್ತಂದುಲ್ಲ ಇತ್ತ ಮೂಲ್ಕಿ ಸಿರಿಸುಮೆ ಅರಸು ಕುಟುಂಬದ ಜಾಗಡೆ ಎಂಕಲು 5 ಎಕರೆ ಜಾಗ ಲೀದ್ ತಂದು ಎಂಕಲು ಕೃಷಿ ಮಲ್ತಂದುಲ್ಲ ಎಂಕಲ ಅರಿಲ ಉಂಡು ವಿನಯ ಕುಚ್ಚಿಲಕ್ಕಿ ಎಂದು ಎಂಕಲನೆ ಅರಿಲ ಉಂಡು ಎಂಕಲ್ ಮಲ್ ಡಾಕ್ಟರ್ಸ್ ಇಂಜಿನಿಯರ್ ಸೇರಿದ ಮಲ್ತಂದುಲ್ಲ
ಎಂಕ್ಲೆ ಖುಷಿ ಆಪುನ ಪಂಡ ಇತ್ತೆ ಬೇತೆ ಬೇತೆ ಊರಿಗೆ ಪೋತಾರೆ ನಮ್ಮ ಜವಣಿಯರು ಇಲ್ಲೆಡು ಅಜ್ಜಿನಕಲ್ ಮಾತ್ರ ಒಪ್ಪುನಿ ಅಜ್ಜನಕಲ್ ಮಾತ್ರ ಒಪ್ಪುನಿ ಕೃಷಿ ಭೂಮಿ ಪಡೆಲು ಬುರ್ದುಂಡು ಆನಿ ಜೈನರು ಕೊರ್ತಿನ ಭೂಮಿ ಏರೋ ಮಲ್ಲಯ್ಯ ಕೊರ್ತಿನ ತೊಂಜಿ ಪೊಂಜೋಯಿ ಕೊರ್ಪುನಿ ತುಳುನಾಡು ಮಾತ್ರ ಪ್ರಧಾನ ಭೂಮಿ ಪೊಂಜೋಯಿ ಕೊರ್ತೀನಿ ಈ ಮಲ್ಪುವಾನಿನ ಶಕ್ತಿ ಉಂಡೋದು ಅಂಚಾರು ಕೂಡ ಮಹಿಳೆಯರ ಪೂರ ಸೇರ್ದು ಕೃಷಿ ಭೂಮಿ ಉಳಿಸುವ ಕೆಲಸ ಮಲ್ಪೋಡು ಕೃಷಿ ಭೂಮಿ ಉಳಿದ್ರೇ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ಉಳಿತದೆ ಇಲ್ಲದಿದ್ದರೆ ಅನ್ನ ಎಲ್ಲಿಂದ ಬರ್ತದೆ ಅಕ್ಕಿ ಎಲ್ಲಿಂದ ಬರ್ತದೆ ಮರದಿಂದ ಬರ್ತದೆ ಅಂತ ಕೇಳೋ ಪರಿಸ್ಥಿತಿ ಬರ್ತದೆ ಹಾಗಾಗದೇ ಇರಲಿ ನಾವು ಸಾಕಷ್ಟು ಹೋರಾಟ ಮಾಡಿದವನು ನನಗೂ ನಿಮ್ಮೆಲ್ಲರ ಪ್ರೀತಿಯಿಂದಲೇ ಸಿಕ್ಕಿದ್ದು ನನ್ನನ್ನೆಲ್ಲ ಬೆಳೆಸಿದವರು ಶೆಟ್ಟರು ಭಟ್ರು ಎಲ್ಲ ಸೇರಿ ಈಗ ನನ್ನ ಹೆಸರು ಮುಂದೆ ಅಣ್ಣಯ್ಯ ಕುಲಾಲ್ ಅಂತಿದೆ ಮೊದಲು ನಾನು ಖಾಲಿ ಅಣ್ಣಯ್ಯ BSc ಮಾಡಿ MBBS ಮುಗಿಯೋರಿಗೆ ಅಣ್ಣಯ್ಯ ಅಂತಿದ್ದವ ನಾನು ಯಾವ ಜಾತಿ ಅನ್ನೋದಕ್ಕಿಂತ ಮಾನವೀಯ ಜಾತಿಗೆ ನಾನು ಹೆಚ್ಚು ಒತ್ತು ಕೊಡುವವ ಇವತ್ತು ಬ್ರಹ್ಮಶ್ರೀ ನಾರಾಯಣಗುರು ಅವರ ಜಯಂತಿ ನಿನ್ನೆ ಶಿಕ್ಷಕರ ದಿನಾಂಚಿ ನಾನು ಒಂದು 30 ವರ್ಷ ಶಿಕ್ಷಕಾಗಿ ಕೆಲಸ ಮಾಡಿದವ ವೈದ್ಯನಾಗಿ ಕೆಲಸ ಮಾಡಿದವ ನಿಮ್ಮೆಲ್ಲರ ಪ್ರೀತಿ ಇರಲಿ ನಮಗೆ ಯಾಕಂದರೆ BC ರಾಯ್ ರಾಷ್ಟ್ರೀಯ ಪ್ರಶಸ್ತಿ ಅಂದರೆ ಅದು ಸಣ್ಣ ಮಟ್ಟದ ಪ್ರಶಸ್ತಿ ಅಲ್ಲ ಅದು ಇಲ್ಲಿ ಕರ್ನಾಟಕದಲ್ಲಿ BM ಹೆಗ್ಡೆ ಮತ್ತು MP ಪೈ ಅವರಿಗೆ ಬಿಟ್ಟ ಮೇಲೆ ನನಗಂತ ಒಬ್ಬ ಹುಡುಗನಿಗೆ ಬಂದಿದ್ದು ನಾವು ನಿಮ್ಮಂಥ ಕೆಳಮಟ್ಟದಿಂದ ಬಂದವ ಇದು ಯಾರಿಗೂ ಇಲ್ಲಿವರೆಗೂ ಬಂದಿಲ್ಲ ಹೆಚ್ಚಿನವರಿಗೆ ಗೊತ್ತಿಲ್ಲ ಅವರಿಬ್ಬರಿಗೆ ಎಕಡೆಮಿಕ್ಸಲ್ಲಿ ಬಂದರೆ ನನಗೆ ಮೆಡಿಕೋ ಸೋಷಿಯಲ್ ಸರ್ವಿಸಲ್ಲಿ ಬಂದದ್ದು ಹಾಗಾಗಿ ದೇವರಾಜ ಅರಸು ಪ್ರಶಸ್ತಿ ರಾಜ್ಯದಲ್ಲಿ ಬಂದಿರ್ಬೋದು ಅದಕ್ಕೆ 10 ಲಕ್ಷ ಎಷ್ಟು ದುಡ್ಡು ಕೊಟ್ಟಿರ್ಬೋದು ಆದರೆ BC ರಾಯ್ಗೆ ದುಡ್ಡು ಕೊಡಲ್ಲ ಆ ಗೌರವ ದೊಡ್ಡದು ಅದನ್ನು ಗುರುತಿಸಿ ನೀವು ನನ್ನನ್ನು ಇಲ್ಲಿಗೆ ಹೆಚ್ಚಿನ ಜನರಿಗೆ ಗೊತ್ತಿಲ್ಲ ಇದು ಏನು ಈ ಅವಾರ್ಡ್ ಅಂತ ಯಾಕಂದರೆ ಇದು 35 ವರ್ಷದ ಹಿಂದೆ ಬಂದಿತ್ತು ಅದರ ನಂತರ ಇಲ್ಲಿ ಬಂದಿರಲಿಲ್ಲ ಯಾರಿಗೆ ಡಾಕ್ಟ್ರಿಗೆ ಅದು ಡಾಕ್ಟರ್ BC ರಾಯ್ ಅಂತ ಹೇಳಿದರೆ ಅವರು ವೆಸ್ಟ್ ಬೆಂಗಾಳದ ಚೀಫ್ ಮಿನಿಸ್ಟರ್ ಆಗಿದ್ದವರು ಅವರು ಭಾರತೀಯ ವೈದ್ಯಕೀಯ ಸಂಘ ಕಟ್ಟಿ ದಿನಕ್ಕೆ 2 ಗಂಟೆ ಚೀಫ್ ಮಿನಿಸ್ಟರ್ ಆಗಿರುವಾಗಲೂ ಕ್ಲಿನಿಕಲ್ಲಿ ಹೋಗಿ ಪೇಷಂಟನ್ನು ನೋಡ್ತಿದ್ದವರು ಯಾರು ಅಂಥ ಕೆಲಸ ಮಾಡ್ತಾರೆ ಅಂಥವರನ್ನು ಗುರುತಿಸಿ ಅವಾರ್ಡನ್ನು ಕೊಡೋದು ನಾನು ಬೆಳಿಗ್ಗೆ 7 ಗಂಟೆಗೆ ಹೋಗಿ ಕೂಲಿ ಮಾಡುವವರಿಗೋಸ್ಕರ ಕ್ಲಿನಿಕ್ ಮಾಡ್ತೇನೆ 25 ವರ್ಷದಿಂದ ಮಾಡ್ತಿದ್ದೇನೆ ಆ ಸರ್ವಿಸನ್ನು ನೋಡಿ ಈ ಅವಾರ್ಡ್ ಕೊಟ್ಟಿದ್ದಾರೆ ಇದನ್ನು ನೀವು ಕರೆಕ್ಟಾಗಿ ಗುರುತಿಸಿ ನನಗೆ ಗೌರವಿಸಿದ್ದಕ್ಕಾಗಿ ನನ್ನ ದೊಡ್ಡ ಸಂಘಟನೆಗಳು ಗುರುತಿಸ್ತಾರೆ ಹಳ್ಳಿಗಳಲ್ಲಿ ಗುರುತಿಸೋದಕ್ಕಾಗಿ ನಿಮಗೆಲ್ಲರಿಗೂ ನಾನು ವಂದಿಸ್ಕೊಳ್ತಾ ಈ ಕಾರ್ಯ ಮುಂದುವರಿಲಿ ಸೂರ್ಯದೇವ ಕಣ್ತರಿಸ್ತಿದ್ದಾನೆ ಇವತ್ತೊಂದು ಸಂಜೆ ಒಂದು ಅಪೂರ್ವವಾದ ಚಂದ್ರಗ್ರಹಣ ಇದೆ ಅಪೂರ್ವವಾದ ನೀವೆಲ್ಲ ನೋಡಬೇಕು ಚಂದ್ರಗ್ರಹಣ ಹೇಗಾಗ್ತದೆ ಅನ್ನೋದು ಅದೆಲ್ಲ ಒಳ್ಳೆಯ ಶುಭ ಲಕ್ಷಣ ತುಳುನಾಡಿನ ಹೋರಾಟಕ್ಕೆ ಕ್ರಾಂತಿಗೆ ಇಲ್ಲಿಯೇ ಒಂದು ಕಿಚ್ಚು ಹಬ್ಬಲಿ ಈ ಶಾಲು ನೀವೇನು ಕೊಟ್ಟಿದ್ದೀರಿ ಇದು ತುಳುನಾಡಿನ ಎಲ್ಲ ಜಾತಿಯವರನ್ನು ಬೆಸೆಯುವ ಕೊಂಡಿಯಾಗಲಿ ಈ ಶಾಲು ಅಂತ ಹೇಳ್ತಾ ನಿಮಗೆಲ್ಲರಿಗೂ ವಂದಿಸ್ತಾನೆ ಮಾತನ್ನು ಮುಗಿಸ್ತೇನೆ ವಂದನೆಗಳು ಯಾನು ಮಾನವ ಜಾತಿಗೂ ಒತ್ತು ಕೊರ್ಪುನಾಯ ಪಂದು ಬಾರಿ ಪೊರ್ಲುದ ಪಾತೆನ ಪಣ್ಣಿನಂಚಿನ ಸರ್ ಇರಗ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಪನ್ನದು ಇತ್ತೆ ಶ್ರೀಯುತ ನಾರಾಯಣ ಸಿಪೇರ್ನೆ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಗುಲಾಲ ಮಾತೃ ಸಂಘ ಇವರು ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪೊಲಪನ ಕೋಡು ಪಂದಕ್ಕೆ ಏನೊಂದಿಲ್ಲ ಈ ಕ್ಷೇತ್ರದ ಮಲರಾಯ ಪರಿವಾರ ದೈವಲೆಗ್ ಅಡ್ಡಬೂರೊಂದು ಅಂಚನೆ ಸೇರ್ದಿನಂಚಿನ ಮಾತ ಹಿರಿಯರೆಗ್ ಪುಡ್ಯಾಡೊಂದು ಮೆತ್ತರ ಮೆಡಿತಿನಂಚಿನ ಮಾತ ಗಣ್ಯರೇ ಅಂಚನೆ ಸೇರ್ದಿನಂಚಿನ ಮೂರ್ತ ಮಾನ್ಯರೇ ಇಂದು ಮರ್ತಾಜದ ಮಣ್ಣಡು ಕೆಸರದ ಗೊಬ್ಬು ನಿಜವಾದಲ ಕೆಲವೇರು ಪಂಡದೊಪ್ಪೇರು ಒಂದು ಪೂರ ಬೋಡ ಅಂಚ ಇಂಚ ಖಂಡಿತವಾದಲ ಬೋಡು ದಯಪಂಡ ಓಯೆ ಒಂಜಿ ಧಾರ್ಮಿಕ ಆವಡು ಅತಂದಾಂಡ ಸಂಘನು ಸಂಘಟನಾತ್ಮಕ ಬುಲೆಪಾಡು ಅಂದಾಂಡ ಇಂಚಿತ್ತಿನ ಗೊಬ್ಬುಲ ಮನೋರಂಜನಾ ದಾದಾನ ಕಾರ್ಯಕ್ರಮ ಮಾತ್ರ ಆಯ್ತ ಒಟ್ಟಿಗೆ ಒಂಜಾತ ಜನ ಸೇರಿದು ಒಂಜಿ ಎಡ್ಡೆ ಸಂಘಟನೆ ಮಲ್ಪರ ಸಾಧ್ಯ ಪಂಡು ನಾವು ನಿನ್ನೆ ಸತ್ಯ ತೆರೆದಿನಾರು ಶ್ರೀ ಸುಕುಮಾರ್ ಬಂಟ್ವಾಲ್ ದಯಪಂಡ ಯಾನ್ಲಾರ್ಲ ಮಸ್ತ್ ಸಂಘ ಸಂಸ್ಥೆಲಡು ಬೆಂದಿ ಪುಣಕಲು ಅಂಚಾದ ಇಂದು ಕಂಡ ಈ ಕಂಡಡು ಒಂಜಾತ ನಮ್ಮ ಹಿರಿಯಕಲು ಬದುಕನ್ನು ಕಟ್ಟದೇರು ನಮಗೆ ಇನಿ ಕೆಸರದ ಕಂಡಡು ಗೊಬ್ಬು ಅಂದಾಂಡ ಅಯ್ಯೋ ಆ ಕಂಡ ಒರಿಯೋಡು ಅಂದಾಂಡ ಈ ಪರಿಸರದ ಹಿರಿಯಕಲು ಒಂಜಾತ ಕಂಡಡು ಪೊರುಂಬುದು ನಂಗೆ ಅಕಲು ತಿಳಿಪರ್ದ ನಂಗೆ ನುಪ್ಪು ನುಕೊರ್ದು ಬದುಕದ ನಂಚಿನ ಈ ಕಂಡೋಡು ನಮ್ಮ ಒಂಜಾತ ಜನ ಪೊರ್ಲುದು ಕುಸಿಟ್ಟು ಪಟ್ಟದು ಗೊಬ್ಬುನಾಗ ಕರಿದು ಪೋಯಿನ ಆ ಹಿರಿಯಕಲ್ನ ಆತ್ಮಗುಲ ಶಾಂತಿ ತಿಕ್ಕೊಂಡು ಆಯ್ತಾ ಒಟ್ಟಿಗೂ ಇನಿ ಗಲಸದಿನ ಈ ಕಂಡ ಏತು ಶೋಕು ಬಾರಿ ಶೋಕು ನಿನ್ನ ದತ್ತದ ಪೊರ್ಲ ಗಂಟು ಮಂತೇರಿ ಈ ಕಂಡೋಡು ನಾನು ಸುಕುಮಾರ್ ಬಂಟ್ವಾಳಂಜಿ ಗಮನಗು ಈ ಕಂಡೋನು ಇಂಚ ಪಡಿಲು ಬುಡೊಚ್ಚಿ ಈ ವರ್ಷ ಇಟ್ಟು ಈ ಪರಿಸರದಕ್ಕಲು ಎಡ್ಡೆ ಒಗ್ಗಟ್ಟು ತೋಜುನು ಅಕ್ಕನಕಲು ಒಂಜಾತು ಮಸ್ತು ಜನ ಒಳ್ಳೆರು ಅಂಚಾದ ಪುನಗ ಆ ಕಂಡೋಡು ಸಾಗೋಲಿನ ಬುಲೆಪದು ಅಟೊಂಜಿ ಪಸಲ್ನ ತೆಪ್ಪುನಂಚಿನ ಬೇಲನ ನಿಕ್ಕಲು ಮಲ್ಪೊಡು ಬಂದು ಈ ಬರ್ತಗು ಎನ್ನೊಂಜಿ ವಿನಂತಿ ದಯಪಂಡ ಎಕಡೆ ಅಣ್ಣೆ ಕುಲಾಲ್ ಪಲ್ನೆಕೊನಿ ಅತಂದ ಕುಡೋರಿ ಗಣ್ಯರ ಪಲ್ನೆಕೊನಿ ಅರಿ ಎಂಚ ಬರ್ಪಣ ಬಂಡ ಜೋಕುಲು ಯೂಟ್ಯೂಬ್ಡು ಸರ್ಚ್ ಪಂಪಂಚಿನ ಕಾಲ ಇತ್ತದ ಅಂಚಾದ ಎಂಕುಲ್ಪುರ ಸಾಧಾರಣ ಕಂಡೋಡು ಬೆಂತನಕುಲು ನನದ ಜೋಕುಲಿಗೆ ಅರಿ ಎಂಚ ಆಪಿನ ಬಂಡ ಗೊತ್ತುಜ್ಜಿ
ಅಂಚಾದು ಆ ಜೋಕ್ಲೆನ ಐತೊಟ್ಟಿಗೆ ಸೇರ್ಸದು ಮಲ್ತಂದಾಂಡ ನಮ್ಮ ಅರಿ ಎಂಚ ಆಪುಂಡು ದಯಪಂಡ ನಮ್ಮ ಏತು ದುಮ್ಮು ಪೋಂಡ ಅಂಡಲ ಆತೆ ಪಿರಬರಡ ದಯಪಂಡ ನಂಗೊಂದು ಕೊರೋನಾದ ಟೈಮ್ ಪಡ ನಂಗೆ ಮನವರಿಕೆ ಆತನು ಅಂಚಾದು ಉಪ್ಪುನಾಗ ಒಂಜಿ ದಿನ ನಮ್ಮ ಓಳು ಇತ್ತನ ಅವೇ ಜಾಗೆ ಬರ್ಪುನಂಚಿನ ಕಾಲ ಬರ್ಪುಂಡು ದಯಪಂಡ ಮಸ್ತು ದೂರ ಇಜ್ಜಿ ಅಂಚಾದಪ್ಪನಾಗ ಇಂಚಿತ್ತಿನ ಕಂಡಲು ನಮ್ಮ ಬುಲೆ ಪಾಗ ಬೇತೆ ತಿಕ್ಕಡ್ದು ಬೊಡ್ಚಂದಿನ ಪಾಶ್ಚಾತ್ಯ ಪುಡ್ಡುಣಂತೆ ಅವಾರ್ಡ್ ಮಂತದು ಇಂಚಿನ ನಿನ್ನ ಪುರ ಮಲ್ಪುಗ ಪಣಂದು ಈ ಕಾರ್ಯಕ್ರಮವನ್ನು ಲೆತ್ತದು ಎಂಕೊಂಜಿ ಅವಕಾಶ ಕೊಂಡು ನಿಕ್ಲೆ ಮಾತ ಸೊಲ್ಮೆ ಸಂದೈತ ಮಂತೊಂದು ಅವಕಾಶ ಹೊಂದಿಸೊಂದು ಎನ್ನ ರಡ್ಡ ಪಾತ್ರ ಮುಗ್ತೊಂದು ಈ ಒಂದು ಸಮಿತಿದ ಒಗ್ಗಟ್ಟಿನ ತೆರಿಪಾದ ಎಂಕ್ಲೆಗ್ ಸ್ಫೂರ್ತಿದಾಯಕ ಪಾತ್ರೆಯನ್ನು ಪನ್ನಂಚಿನ ಸರಿರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಇತ್ತೆ ಶ್ರೀಯುತ ಪರಮೇಶ್ವರ ಎಂ ಮಾಜಿ ಅಧ್ಯಕ್ಷರು ಸಜಿಪಮುನ್ನೂರು ಗ್ರಾಮ ಪಂಚಾಯತ್ ಎಂಬರು ಈ ಒಂದು ಕಾರ್ಯಕ್ರಮದ ಬಗೆಟ್ ಒಂದು ರಟ್ಟು ಪೊಲಪನು ಕೋಡು ಪಂದಕ್ಕೆ ಪಿನ್ನೈತ ಮಲ್ತಂದುಲ್ಲೆ ಸಜ್ಜಿಪಮಣ್ಣೂರು ಈ ಮಲ್ರಾಯ ಮರ್ತಾಜದ ಗ್ರಾಮ ಸಮಿತಿದ ಅಧ್ಯಕ್ಷರನಕ್ಲೆ ಮೂಲು ವೇದಿಕೆ ಎಡುಕುರುದನ ಮಾತ ಬಿನ್ನೆರ್ಲೆ ಏಮಣ್ಣಗ ಪನ್ನೀರೆ ಸುರು ಮಲ್ತನ ಸುಮಾರು ಜನ ಉಳ್ಳೇರು ಏರೇನು ಬಲ್ಪುಣಿ ಏರೇನು ಬಿಡ್ಪುಣಿ ಅಂತ ಗೊತ್ತಾಪುಚ್ಚಿ ಅಂಚನೆ ಎಂಕಲ ಎದುರುಡಿತ್ತನ ಅಕ್ಕನಕ್ಲು ಅಂಚನೆ ಅಣ್ಣನಕ್ಲು ಮೆಗಿದಿಯಲ್ಲು ತಂಗಳ್ಳಿ ಪೂರ ಗ ಒಂದಿಸದು ಎಂಕ ಈತೆ ಪಾತ್ರೆ ಬಣ್ಣಗ ಪಾತ್ರೆ ಗೊತ್ತಾಪುಚ್ಚಿ ಏ ಬಣ್ಣಗ ಎನ್ನ ಮುನ್ನೂರು ಎನ್ನ ಮರ್ತಾಜೆಡು ಇಂಚಿನ ಕಾರ್ಯಕ್ರಮ ಆಪುಣಿ ಮಣ್ಣಗ ಎಂಕ ಭಾರಿ ಖುಷಿ ದಾಯೆ ಪಣ್ಣಂಡ ಯಾನು ಮುಲ್ಪದ ಗ್ರಾಮದ ಯಾನೊಂಜಿ ಗುರಿಕರೆ ಯಾನು ಪಂಚಾಯತದ ಒಂಜಿ 5 ವರ್ಷ ಅಧ್ಯಕ್ಷ ಆಯಿನೆ ಅಂಚದು ಪುಣಗ ಮುಲ್ಪದಕ್ಲ ಮಾತ ಪರಿಚಯ ಉಂಡು ಎಂಕ್ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪರೆ ಆಯ್ಚಿ ಇನಿ ಯಾನು ಮೆಚ್ಚೋಡು ಸುಕುಮಾರನ್ ದಾಯೆ ಪಂಡ ಎಂಕ್ ಮೆಕ್ಲ ಹಿರಿಯಾಕಲಿತ್ತಿನಿ ವೆಂಕಪ್ಪೇರು ಪಂಡದು ಆರು ತೀರ್ದು ಪೋಯರು ವೆಂಕಪ್ಪ ಮೂಲಿಯರು ಮರ್ತಾಜದ ಮೇಯ್ನ್ ಗುರಿಕಾರೆ ಅದು ಹಿರಿಯರಾದು ಮಾತ ಇತ್ತನಾರು ಆ ಟೈಮುಡೆ ಯಾನ್ ಅಕ್ಕಲ ಒಟ್ಟಿಗೆ ಸೇರುಂದಿತ್ತದು ಎಂಕಲ ಪರಿಚಯ ಆದು ಮುಲ್ಪದ ಜನಕ್ಕಲ ಮಾತ ಪರಿಚಯ ಆದು ಮುಲ್ತ ವಾ ಎಡ್ಡೆ ಕಡೆ ಒಂದು ಕಾರ್ಯಕ್ರಮಗಳ ಯಾನು ಭಾಗವಹಿಸೊಂದು ಪ್ರತಿಯೊರಿಯಗಳು ಎರಡದ ಆಪುಣ ಸಹಾಯವನ್ನು ಮಲ್ತೊಂದು ಇನಿ ಈ ಕಾರ್ಯಕ್ರಮ ಮಲ್ತೇರು ಪಂಡಾಗ ಎಂಗೆ ಭಾರಿ ಖುಷಿ ಇನಿ ಈ ಮಲ್ಪೋಡನ್ನ ಸುಲಭದಲ್ಲ ಅಜ್ಜಿ ಎಕಡೆ ನಾರಾಯಣ ಬೆನ್ನೆ ಮಲ್ಲೆಕ್ಕನೆ ನಮ್ಮ ಸುಕುಮಾರ್ ಈ ಪ್ರಯತ್ನ ಆಪುಜಿಂಡ ಈ ಆ ಮೂಲು ಜನ ಸೇರ್ತಾರೆ ಆಪುಜಿ ಇಂದು ಯಾನೆ ಫಸ್ಟ್ ಟೈಮ್ ತೋಪುಡಿ ಈತ ಜನ ಸೇರುಣ ಮೂಲು ಒಂಜಿ ಜಾತ್ರೆ ಆವಡು ಒಂದು ಹೂ ಆವಡು ಮೂಲು ಜನ ಸೇರುಜೇರು ಒಂಜಿ ದೇವಸ್ಥಾನಗಳ ಜನ ಬರ್ಪುಜೇರು ಅಂಚಿನಲ್ಪ ಇನ್ನು ಈತ ಜನನು ಒಗ್ಗಟ್ಟು ಮಲ್ತದ್ದು ಇನ್ನು ಸೇರ್ಸಾದ್ರಿ ಮಣ್ಣಾಗ ಭಾರಿ ಖುಷಿ ಒಂಜಿ ಕೇಸರ್ದ ಓಟ ಅಂದು ಕೆಸರದ ಓಟ ಬಂಡ ಇತ್ತದ ಜೋಕ್ಲಿ ಕೆಸರು ಬೋಡಿದೆ ಬಣ್ಣಗ ಎಂಕುಲು ಮಾತ ಕಂಡೋಡು ದತ್ತೊಂದುಲ ಇತ್ತ ಈ ಪೊಂಜನಕ್ಲಿ ಅಂದು ನಡೋದುಲ ಇತ್ತಾರೆ ನೇಜಿ ಮಾತ ಇತ್ತ ಪೊಂಜನಕ್ಲಿಗೆ ನೇಜಿ ಬಿಡ್ದು ತಿರ್ತು ಜತ್ಸಿನಕ್ಲಿ ಪೊಂಜನಕ್ಲಿ ಅಂಜನಕ್ಲಿ ಇಜ್ಜಿ ಅಂಚದು ಪುಣಗ ಮುಲ್ಪದ ಮರ್ತಾಜದ ಮೇಯ್ತಕ್ಲಿಗೆ ಒಂಜಿ ಖುಷಿ ಆದ್ರೆ ಬಡ್ದು ಪ್ರತಿ ಒಂಜಿ ಜವಣ್ಣನ ಒಗ್ಗಟ್ಟು ಇನ್ನು ಈ ಕಾರ್ಯಕ್ರಮ ಮಲ್ತಾರೆ ಈ ಕಾರ್ಯಕ್ರಮ ಮಲ್ತದಕ್ಕೆ ನಿಕ್ಲೆ ಮಾತಕ್ಲೆ ಯಾನು ಸೊಲ್ಮಲೆ ಕೊರ್ದು ಯಾನಿ ಎಂಕ್ ದಯಬಣ್ಣ ಯಾನಿ ಜಾಸ್ತಿ ಪಾತ್ರೆ ಪೋಪು ದಯಬಣ್ಣಗ ಮೂಲ ಗೊಬ್ಬರ ನೈತೆ ಪೊರ್ತಾನ್ ಟೈಮ್ ಸುಮಾರು ಆಂಡ್ ಅಂಚದು ಪುಣಗಳ ನಿಕ್ಲಿಗೆ ಮಾತ್ರೆಗಳ ಯಾನು ಹೊಂದಿಸೋದು ಎಂಗೆ ರಡ್ಡು ಪಾತ್ರೆ ಅವಕಾಶ ಕೋರ್ ನನ್ನ ನಿಕ್ಲಿಗೆ ಮಾತ್ರೆಗಳು ಹೊಂದಿಸೋದು ರಡ್ಡು ಕೈ ಬಂದು ಮಾತಕ್ಲ ಕೈ ಜೋಡಿಸೋಣ ಮಾತ್ರ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಡುಪರೆ ಸಾಧ್ಯಪ್ಪ ಅಂತ ಎಂಕ್ಲೆಗೆ ತಿರುಪಾದು ಬಾರಿ ಪೊರ್ಲದ ಪೊಲಪನು ಕೊಡ್ತೀನಿ ಅಂಚಿನ ಸರಿಗ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಇತ್ತ ಈ ಒಂಜಿ ಕಾರ್ಯಕ್ರಮದ ಗುರ್ಕಾರ್ಮೆನ್ ವಯಸ್ಸಿನಂಚಿನ ಶ್ರೀಯುತ ರಘುನಾಥ ಕುಲಾಲ್ ಮರ್ತಾಜಿ ಅಧ್ಯಕ್ಷರು ಮಲ್ಲರಾಯ ಗ್ರಾಮ ಸಮಿತಿ ಮೇರು ಒಂಜಿ ರಡ್ಡಿ ಒಂಜಿ ಕಾರ್ಯಕ್ರಮದ ಬಗೆಟು ಪಾತ್ರ ಪಂಡು ಪಂದಕ್ಕೆ ಏನೋದಿಲ್ಲ ಮರ್ತಾಜ ಮನ್ನದ ಕೆಸರದ ಗೊಬ್ಬರ ಕಾರ್ಯಕ್ರಮವು ಬತ್ತನಂಚಿನ ಮಹತಾ ವೇದಿಕೆದ ಬಿನ್ನೇರಿಗಳ ಸ್ವಾಗತ ಮಂತೊಂದು ಅಂಚಿನ ಬತ್ತನ ಮಾತ ಬಿನ್ನೇರಿಗಳ ಸ್ವಾಗತ ಮಂತೊಂದು ಈ ಕಾರ್ಯಕ್ರಮವನ್ನು ಎಡ್ಡ ಮಂತುಕೊರಡು ಪೊರ್ಲು ಮಂತುಕೊರಡು ಬಂಡದಕ್ಕೆ ಏನೊಂದು ಏನು ಅಧ್ಯಕ್ಷರಿಗೆ ರೆಡ್ಡ ಪಾತ್ರ ಅಂತ ಬರಿಪೊಲ್ಲದ ಪಾತ್ರ ಪನ್ನಂಚಿನ ಸರಿಗ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಬಂದುಲೆ ನನ ಈ ಒಂಜಿ ಸಭೆಲೇಸ ಆಯ್ ಬೊಕ್ಕ ಕೆಸರು ಕಂಡದ ಉದ್ಘಾಟನೆ ಆಯರಗೊಂಡು ಬೊಕ್ಕ ಒಂಜಿ ಆತು ಗೊಬ್ಬುಲು ನಿಕ್ಲೆಗಾದ ಅಟ್ಟನೆ ಮಲ್ತದರು ಅವೆರ್ದು ಬೊಕ್ಕ ಬಯ್ಯ ಸಮಾರೋಪ ಸಮಾರಂಭ ನಡುಪೆರುಂಡು ಇಂಚನೆ ಇತ್ತದು ಮಾತೆಲ್ಲ ಸಹಕಾರ ಕೊಡು ಪಂದು ಕೇನೊಂದು ಅವೇ ರೀತಿ ಇನಿತ ಇವೊಂಜಿ ಪೊರ್ಲ ಕಂಡದ ಕ್ಷಣ V4 ನ್ಯೂಸ್ ಚಾನೆಲ್ ನೇರ ಪ್ರಸಾರ ಆವೊಂದುಂಡು ಪಂದು ಪನ್ನದು ಇತ್ತ ಈ ಒಂಜಿ ಸಭೆತ ಕಡೆತ ಘಟ್ಟ ಪಂದು ಪನ್ನುಲಿ ಧನ್ಯವಾದ ಸಮರ್ಪಣೆ ನಿನ್ನ ಮಲ್ಪರೆಗೆ ಚಾವರ್ದ ಮಿತ್ತು ಬರುಂದುಲೆರು ಧನಿಕ್ಷ ಇಂಬರು
ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಬಂಟ್ವಾಳ ನೇತವ ತೀರ್ದ ಮರ್ತಾಜದ ಮಣ್ಣಡು ಕೆಸರದ ಗೊಬ್ಬು 2025 ಈ ಲೇಸೆಡು ಪಾಲ್ಪಡೆಯಿನ ತುಡರು ಬೆಳಗಾಯಿನಂಚಿನ ಶ್ರೀ ಸೂರ್ಯನಾರಾಯಣ ಭಟ್ ಮೇರೆಗ್ ಗೌರವದ ಸೊಲ್ಮೆಲು ಅಂಚೆನೆ ಗುರುಕಾರ್ಮೆನು ವಯಸ್ಸಿನಂಚಿನ ಶ್ರೀ ರಘುನಾಥ್ ಕುಲಾಲ್ ಮರ್ತಾಜೆ ಮೇರೆಗ್ಲ ಮೋಕೆದ ಸೊಲ್ಮೆಲು ಅಂಚೆನೆ ಉದ್ಘಾಟನೆ ಮಂತಿನಂಚಿನ ಶ್ರೀ ದುಗ್ಗಪ್ಪ ಶೆಟ್ಟಿ ಆನೆ ಗಂಗಾಧರ ಭಂಡಾರಿ ಮೇರೆಗ್ಲ ಮೋಕೆದ ಸೊಲ್ಮೆಲು ಅಂಚೆನೆ ಅತಿಥಿ ಐನಂಚಿನ ಶ್ರೀ ಜಯಶಂಕರ ಬಾಸ್ರಿತಾಯ ಶ್ರೀ ಪದ್ಮನಾಭ ನಾರ್ಯ ಶ್ರೀ ವಾಮನ ಪೂಜಾರಿ ಶ್ರೀ ನಾರಾಯಣ ಸಿ ಪೆರ್ಣೆ ಶ್ರೀ ಶೈಲೇಶ್ ಪೂಜಾರಿ ಶ್ರೀ ಚಂದ್ರಶೇಖರ ಶೆಟ್ಟಿ ಅಂದಾಡಿ ಶ್ರೀ ಪರಮೇಶ್ವರ ಸಜಿಪ ಮುನ್ನೂರು ಶ್ರೀ ಸತೀಶ್ ಗಟ್ಟಿ ಆಲಾಡಿ ಶ್ರೀ ಗಂಗಾಧರ ಗಟ್ಟಿ ಮೊಕ್ಲಿಗೆ ಮಾತೆರೆಗ್ಲ ಮೋಕೆಡು ಸೊನ್ಮೇಲು ಸಂದಾಯಿತ ಮಂತೊಂದುಲ್ಲ ಅಂಚೆ ಬತ್ತಿನ ಮಾತ ಬಾಂಧವರೆಗ್ಲ ಮೋಕೆಡು ಸೊಲ್ಮೇಲು ಸಂದಾಯಿತ ಮಂತೊಂದುಲ್ಲ ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಮಾತಾ ಕಾರ್ಯಾಂತರೆಗ್ಲ ಉಡಲ್ ದಿಂಜಿನ ಸೊನ್ಮೇಲು ಏನಿತ ಕಾರ್ಯಕ್ರಮ ಬತ್ತಿನ ಅಂಚಿನ ಮಾತೆರೆಗಲ ಒಂದೇ ಪಾತ್ರೆ ಸೊಲ್ಮೇಲು ಬಂತೊಂದು ಅಂಚೆನೆ ಏನಿತ ಈ ಕಾರ್ಯಕ್ರಮದ ಲೈವ್ ಮುಖಾಂತರ ಗ್ರೂಪ್ನ V4 ಚಾನಲ್ದ ಮಾತಾ ಸಿಬ್ಬಂದಿರೆಗಲ ಧನ್ಯವಾದ ಅಂಚೆನೆ ಏನಿ ಈ ಕೂಟೋಡು ನಮಕ್ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಾಯ ಮಂತಿನ ಮಾತೆರೆಗಲ ಒಂದೇ ಪಾತ್ರೆಡು ಧನ್ಯವಾದ ಮಂತೊಂದು ಇತ್ತಿನೇಟ ನಿಖಿಲ ಪೊರ್ತುಡು ನಿಖಿಲ ದುಂಬು ಎಡ್ಡೆ ರೀತಿ ನಿರೂಪಣೆ ಮಂತಿನ ಪ್ರಜ್ಞಾ ಕುಲಾಲ್ ಮೇರೆಗ್ಲ ಪ್ರೀತಿಪೂರ್ವಕವಾದ ಸೊಲ್ಮೇಲು ಸಂದ ಒಂದು ನನ್ನ ದುಂಬತ್ತವಾದ ಮಾತಾ ಅತಿಥಿ ಗಣ್ಯರು ನಮ್ಮ ಕೆಸರ್ದ ಕಂಡ ಜತದ ಅಲ್ಪ ಕಂಡಗು ಪೇರು ಮೈತದ ವೀಲ್ಯ ಬುಡ್ದು ಕಾರ್ಯಕ್ರಮನ ಉದ್ಘಾಟನೆ ಮಂತು ಮಾತಾಡಲ ಭಿನ್ನಾಯ್ತೊಂದಿಲ್ಲ ಇನಿತ ಒಂಜಿ ಕೆಸರು ಗದ್ದೆದ ಒದುಪನನು ಶ್ರೀಯುತ ದುಗ್ಗಪ್ಪ ಶೆಟ್ಟಿಯಾನೆ ಗಂಗಾಧರ ಭಂಡಾರಿ ಆಳ್ವರ್ ಪಾಲು ಗಡಿ ಪ್ರಧಾನರು ನಾಲ್ಕತ್ತಯ್ಯ ದೈವಸ್ಥಾನ ಮುದಿಲ್ಮುಟ್ಟಿ ಇವರು ಮಲ್ತೊಂದುಲ್ಲರು ಅಂಚನೆ ಅವರೊಟ್ಟಿಗೆ ಮಾತಾ ಗಣ್ಯಲ ಕೈ ಜೋಡಿಸ ಉಡುಪಂದು ನಿಕ್ಲಡ ಅಭಿನಯಿತ ಮಲ್ತೊಂದುಲ್ಲ ಮಾತೆಲ್ಲ ಕಾತೊಂದು ಪುನಂಚಿನ ಕೆಸರು ಗದ್ದೆದ ಉದ್ಘಾಟನೆ ಇತ್ತ ಕೆಲವೇ ಕ್ಷಣಟ್ ನಡೆತೊಂದು ಅಭಿವೃದ್ಧಿ ಪಕ್ಕ ಮಾತೆಲ್ಲ ಕಂಡಗ ಚತ್ತದು ನಿಕ್ಲಗ ಒಂಚಾತ್ ಗೇಮನು ಅಟ್ಟನೆ ಮಲ್ತದೇರು ಮಾತಿರ್ಲ ಈ ಗೇಮ್ಡು ಪಾರ್ಟಿಸಿಪೇಟ್ ಮಲ್ಪಡು ಏರ್ ಮಾತ ಯಾನ್ ಕಂಡಗ ಜಪ್ಪು ಜಪ್ಪು ಅಂದುಕೊಳ್ದಾರ ಅಕ್ಲು ಮಾತಿರ್ಲ ಜಪ್ಪ ಉಡು ನಿಕ್ಲೆ ಮಾತಿರ್ಲ ಇವನ್ಜಿ ಗೇಮ್ನು ಮಸ್ತ್ ಎಂಜಾಯ್ ಮಲ್ಪಡು ಬಂದು ಎಂಕ್ಲು ಭಿನ್ನೈತ ಮಲ್ತೊಂದಿಲ್ಲ ಇದೇ ಪೂರ್ಣಕಂಠದ ಕೆಸರು ಗದ್ದೆದ ಉದಿಪನ ಲೆಸ್ ಆಯರಗುಂಡು ಶ್ರೀ ದುಗ್ಗಪ್ಪ ಶೆಟ್ಟಿಯಾನೆ ಗಂಗಾಧರ ಭಂಡಾರಿ ಆಳ್ವರ್ ಬಾಲು ಗಡಿ ಪ್ರಧಾನರು ನಾಲ್ಕತ್ತಯ್ಯ ದೈವಸ್ಥಾನ ಮುದಿಲ್ಮುಟ್ಟಿ ಇವರು ಇವಜಿ ಕೆಸರು ಗನ್ನದ ಉದಿಪನನ್ನು ಮಲ್ತೊಂದುಲ್ಲರು ಅಂಚನೆ ಮಾತಾ ಮಲ್ಲ ಭಿನ್ನರ್ಲ ಆ ನೋಟಿಗೆ ಕೈ ಜೋಡಿಸ ಒಂದುಲ್ಲರು ಬಾರಿ ಪೊರ್ಲದ ಕ್ಷಣ ಪಂದಿರ್ಪನುನಿ ನಿಗ ಮಾತೆಲ್ಲ ಕಾತೊಂದು ಪುನಂಚಿನ ಕೆಸರು ಗಂಡದ ಉದಿಪನ ಲೇಸ್ ಇತ್ತ ಒಂದುಂಡು ಇದು ಮಾತ್ರ ವಿಶಿಷ್ಟ ಸಂಪ್ರದಾಯ ಸಂಸ್ಕೃತಿ ಉಪ್ಪುನಂಚಿನ ನಮ್ಮಿ ತುಳುನಾಡುದ ಯೂಂಜಿ ಲೇಸಿನ ನಮ್ಮ ಒರಿಪಾಗ ನನ್ನನ ದುಂಬುದ ಪೀಳಿಗೆಗಳ ನಮ್ಮ ತೆರಿಪಾಗ ಬಂದು ಪನ್ನೊಂದು ಬಾರಿ ಪೂರ್ಣದ ಯೂಂಜಿ ಕೆಸರು ಕಂಡದ ಉಡುಪನ ಲೇಸ್ ಅವನುಂಡು
ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ. ಬಂದಲು ಒಂಜಾತ್ ಗೇಮನ್ನು ನಿಕ್ಲೆಗಾದ ಅಟ್ಟನೆ ಮಲ್ತದಿರು 5 ವರ್ಷದ ತಿತ್ತದ ಜೋಕ್ಲೆಗ್ ಒಂಜೇದು 4ನೇ ತರಗತಿದ ಜೋಕ್ಲೆಗ್ ಅದೃಷ್ಟ ಪುಟ್ಟಾಲಿ ಪ್ರೈಸ್ ಕತ್ತರಿಸುವುದು ಲಿಂಬೆ ಚಮಚ ಮುಟ್ಟೆಂದು ಮುಟ್ಟಾಲಿ ಇಂಚಿನ ಗೇಮನ್ನು ಅಟ್ಟನೆ ಮಲ್ತದಿರು. ಅದೇ ರೀತಿ 5ನೇದು 8ನೇ ತರಗತಿದ ಜೋಕ್ಲೆಗ್ ಗೂಟ ಓಟ ಹಿಮ್ಮುಖ ಓಟ ಇಂಚಿನ ಗೇಮನ್ನು ಅಟ್ಟನೆ ಮಲ್ತದಿರು. ಅದೇ ರೀತಿ 9ನೇದು 12ನೇ ತರಗತಿದ ಜೋಕ್ಲೆಗ್ ಕಾಲು ಕಂಬಳ ಗೂಟ ಓಟನ ಅಟ್ಟನೆ ಮಲ್ತಿದ್ದಾರೆ. ಅದೇ ರೀತಿ ಮುಕ್ತ ವಿಭಾಗ ಪುರುಷರಿಗೆ 100 ಮೀಟರ್ ಓಟ ಹಾಳೆ ಬಂಡಿ ಗೂಟ ಓಟ ಉಪ್ಪು ಮುಡಿನ ಇಂಚಿನ ಗೇಮ್ನ ಅಟ್ಟನೆ ಮಲ್ತಿದ್ದಾರೆ. ಮಾತಿರ್ಲ ಕೆಸರು ಕಂಡದಲ್ಪ ಜಪ್ಪುಡು ಪಂದಕ್ಕೆ ಏನಂತಿಲ್ಲ ಮಾತ ಮಲಬಿನ್ನೆಲ್ಲ ನಿಕ್ಲಿಗಾದಿ ಇತ್ತೆ ಬೇದು ಬೇತೆ ಗೊಬ್ಬುನ ಅಟ್ಟನೆ ಮಲ್ತಿದ್ದೇರು ಮಾತೆಲ್ಲ ಇಂಜಿ ಶ್ರೀ ಮಲ್ಲರಾಯ ಗ್ರಾಮ ಸಮಿತಿದ ಸದಸ್ಯರಾದಿಪ್ಪು ಅಂಚನೆ ಬತ್ತಿಪ್ಪುನಂಚಿನ ಮಾತ ಬಂದುಲ್ಲ ದಯವಿಟ್ಟು ಕೆಸರು ಕಂಡದಲ್ಪ ಬರಡು ಇಂಜಿ ಕಾರ್ಯಕ್ರಮನ ನನ್ನಲಾತು ಪೊರ್ಲು ಮಲ್ತುಗೋಡು ಪಂದು ನಿಕ್ಲಡ ಅಭಿನಯಿತ ಮಲ್ತೊಂದಿಲ್ಲ ಮಾತೆಲ್ಲ ಇನಿ ಕೆಸರು ಗದ್ದೆಗೆ ಜಪ್ಪುಡೆ ಇವೊಂಜಿ ಗೊಬ್ಬುನು ಗೊಬ್ಬಡೆ ಏರಿಯಾನ್ ಗೊಬ್ಬುಚಿ ಎನ್ನ ಮೈಟ್ ಕೆಸರಾಪುಡು ಬಂದು ದೂರ ಉಂಟೇರ ನಿಕ್ಲು ಗೊಬ್ಬು ನಕ್ಲಿ ಹಾಕ್ಲೆ ನೆಂಚಾನೆಲ್ಲ ಮಲ್ತದೆ ಇವೊಂಜಿ ಕೆಸರ್ದ ಕಂಡದ ಲೆಟೊಂದು ಪಡು ಪಂದೆ ನಿಕ್ಲಡಕ್ಕೆ ಏನೊಂದಿಲ್ಲ ದೇವಿಯ ನೆಲೆಯಿದೆ ಉಡುಪಿ ಕೃಷ್ಣನ ನಗುವಿದೆ. ಶ್ರೀ ಮಲ್ಲರಾಯ ಗ್ರಾಮ ಸಮಿತಿದ ಸದಸ್ಯರು ಮಾತಿರ್ಲ ಕಂಡದು ಜಪ್ಪೋಡು ಪಂದೆ ನಿಕ್ಲೆಡ ಅಭಿನಯಿತ ಮಲ್ತೊಂದಿಲ್ಲ ಶ್ರೀ ಮಂಜುನಾಥನ ಮಡಿ ಇಂಚು ಕಜ್ಜನು ಬಾರಿ ಪೊರ್ಲು ಮಲ್ತುಗೋಡು ಪಂದೆ ನಿಕ್ಲೆಡ ಅಭಿನಯಿತ ಮಲ್ತೊಂದಿಲ್ಲ. ಶ್ರೀ ಮಲ್ಲರಾಯ ಗ್ರಾಮ ಸಮಿತಿದ ಸದಸ್ಯರು ಮಾತಿರ್ಲ ಕಂಡದು ಜಪ್ಪೋಡು ಪಂದೆ ನಿಕ್ಲೆಡಕ್ಕೆ ಏನೊಂದಿಲ್ಲ ವಿಭಾಗ ತಂಡರು ಪುರುಷರಿಗೂ ವಾಲಿಬಾಲ್ ಹಗ್ಗ ಜಗ್ಗಾಟ ಅಂಚನೆ ಬುಂಜು ನಕ್ಲಿಗೂ ಥ್ರೋಬಾಲ್ ಹಗ್ಗ ಜಗ್ಗಾಟ ಇಂಚಿನ ಗೇಮ್ನ ಅಟ್ಟನೆ ಮಲ್ತದ. ಅದೇ ರೀತಿ ವಿಶೇಷವಾದ ಹಿರಿಯರಿಗ್ಲ ಕಿರಿಯಕ್ ನಕ್ಲಿಗ್ಲ ಮಾತಿರಿಗ್ಲ ಎಲ್ಲೆದು ಪತ್ತನ ಮಲ್ಲಕ್ಲಿಗೂ ಮಾತಿರಿಗ್ಲ ಇವೊಂಜಿ ಗೇಮ್ ನಿಕ್ಲೆಗಾದ ಕಾತೊಂದುಂಡು ಅಂಚಾದ ಮಾತೆಲ್ಲ ಇವೊಂಜಿ ಗೇಮ್ ಪಾರ್ಟಿಸಿಪೇಟ್ ಮಲ್ಪೊಡು ಪಂದೆ ನಿಗ್ಲಡಕ್ಕೆ ಏನೊಂದುಲೆ ಅಂಚನೆ ನಿಧಿ ಶೋಧನೆ ಪಿರಮಿಡ್ ಕಟ್ಟಿ ಮಡಿಕೆ ಹೊಡೆಯುವುದು ಇಂಚಿನ ಗೇಮ್ ಎಲ್ಲ ಅಟ್ಟನೆ ಮಲ್ತಿದ್ದಾರೆ. ಒಂಜಾತ ಗೇಮ್ ನಿಕ್ಲೆಗಾದ ಕಾತೊಂದುಂಡು ಅಂಚಾದ ನಿಕ್ಲೆ ಈ ಒಂಜಿ ಗೇಮ್ ಪಾರ್ಟಿಸಿಪೇಟ್ ಮಲ್ಪೊಡು ಇವೊಂಜಿ ಪೊರ್ಲ ಕಂಟದ ಕೆಸರ್ದ ಮಣ್ಣುಡು ಕೆಸರ್ದ ಗುಪ್ಪು ಪಂತಿನಂಚಿನ ಬಾರಿ ಪೊರ್ಲದ ಕಾರ್ಯಕ್ರಮನು ಬಾರಿ ಪೊರ್ಲಡು ಮಲ್ತು ಕೊಡು ಪಂದೆ ನಿಗ್ಲಡಕ್ಕೆ ಏನೊಂದಿಲ್ಲ
ಕೆಸರು ಗದ್ದೆಗೆ ಪೇರು ಪಾಡಿನ ಮುಖಾಂತರ ಇವಂಚ ಪೊರ್ಲ ಕಂಠದ ಕೆಸರು ಗದ್ದೆದ ಉದುಪನ ಲೇಸು ಆ ಒಂದೊಂದು ಕೆಸರು ಗದ್ದೆದ ಉದಿಪನ ಲೇಸು ಆದಾತಂಡು ಮಾತ ಗಣ್ಯರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಪನ್ನೊಂದು ಬಂದುಲೆ ನನ್ನ ದಾದ ಇತ್ತನಲ್ಲ ನಿಕ್ಲ ಟೈಮ್ ನಿಕ್ಲ ಈ ಒಂದು ಕೆಸರು ಗದ್ದೆಡು ಒಂದು ಆತ ಗೇಮ್ನ ಗೊಬ್ಬಡು ಐಟು ಪಾರ್ಟಿಸಿಪೇಟ್ ಮಲ್ಪಡು ಈ ಒಂದು ಕಾರ್ಯಕ್ರಮನ ಬಾರಿ ಪೋಲಿಯೋ ಮಲ್ತುಕೊಡು ಪಂದ ನಿಕ್ಲಡಕ್ಕೆ ಏನಂದುಲೆ ಅಂಚನೆ ಈ ಗೇಮ್ ವಿನ್ అయినట్లేగ బొక్క ఇనాము దీపు నంచిన సమారూప సమారంభ కార్యక్రమాల బయ్యగ నడపెర ఉండు ಅಂಚದು ಮಾತಿಲ್ಲ ಗೊಬ್ಬುಲೆ ಅಟ್ಲೀಸ್ಟ್ ಪಾರ್ಟಿಸಿಪೇಟ್ ಆಡ ಮಲ್ಪುಲೆ ಒಂದು ವೇಳೆ ನಿಕ್ಲೆಗೆ ಇನಾಮು ಬಯಸಿ ಬಂದಿತ್ತನಾಡ ದಯವಿಟ್ಟು ಬೇಜಾರ್ ಮಲ್ಪೊಚ್ಚಿ ಬರ್ಪುರ ಶಾದಿಪು ಜನ ನೆಕ್ಸ್ಟ್ ಟೈಮ್ ಏಪಲ ಪಿರೋರ ಇಂಚಿನ ಒಂದು ಕಾರ್ಯಕ್ರಮದ ಖಂಡಿತವಾದ ಅಟ್ಟನೆ ಮಲ್ಪೆರೆ ಅಂಚಾದು ಅವೆಟ್ಲ ನಿಕ್ಲು ಪಾರ್ಟಿಸಿಪೇಟ್ ಮಲ್ಪಲಿ ಇನಿತ ದಿನದಾದೊಂದು ಕ್ಷಣದಾದೊಂದು ಮಸ್ತ್ ಎಂಜಾಯ್ ಮಲ್ಪಲೆ ನಿಕ್ಲೆಗಾದ ಈ ಒಂದು ಪೊಲ್ಲ ಕಂಠದ ಗೇಮ್ನ ಅಟ್ಟನೆ ಮಲ್ತದೇರು ಪಂದು ಪನ್ನೊಂದು ಥ್ಯಾಂಕ್ ಯು ಸೋ ಮಚ್ ಮಾತ ಗಣ್ಯರೆಗ್ಲ ಅಂಚೆ ಬಂಧುಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಪನ್ನೊಂದು ಇತ್ತೆ ನಿಗ್ಲೆಗಾದು ಒಂದು ಕೆಸರು ಗದ್ದೆಡು ಪೊಲ್ಲ ಕಂಠದ ಗೇಮ್ ನಡಪೆರಗೊಂಡು ಹಲೋ ಇತ್ತೆ ಏದು ಬರ್ತದೋ ನಮ್ಮ ಪೂರ ಸಭಾ ಕಾರ್ಯಕ್ರಮ ಮುಗಿದು ಕ್ರೀಡಾಕೂಟಗಳ ಚಾಲನೆ ತೆಗೆದಾತದೆ ನಮ್ಮ ಕಾರ್ಯಕ್ರಮದ ಜವಾಬ್ದಾರಿನ ವಹಿಸದು ಬರ್ತದೋ ಆ ಜವಾಬ್ದಾರಿದ ನಮ್ಮ ಕಾರ್ಯಕರ್ತರು ಸಮಿತಿ ಸದಸ್ಯರು ಅಕಲಕಲು ಮನ್ಮುನಂಚಿನ ಈ ಕೆಸರ ಗೊಬ್ಬದ ಆ ಡಿವಿಷನ್ ಕಿತ್ತುಕೊರಡ
ನಮ್ಮ ಸಮಿತಿ ಸದಸ್ಯರ ವಿನಂತಿ ನಿಕ್ಲೆ ಕೊರ್ತಿನ ಜವಾಬ್ದಾರಿನ ಆಯ್ನ ಅಚ್ಚುಕಟ್ಟಾಗಿ ನಿರ್ವಹಿಸಿದ ಕೊರ್ಲೆ ಅಲ್ಪ ಎತ್ತೇನೆ ಮುಲ್ಪ ನಮ್ಮ ಚಾವಡಿಡೆ ಪ್ಯಾಡ್ ಬುಕ್ ಆಯ್ತಾ ರಟ್ಟೆ ಪೂರೊಂಡು ಐನು ಪತ್ತೊಂದು ತಮಕು ಕೊಡ್ತಿನಂಚಿನ ಜವಾಬ್ದಾರಿನ ಅಚ್ಚುಕಟ್ಟಿಡು ನಿರ್ವಹಿಸಿದ ಕೊಡ್ದು 2:30 ಗಂಟೆದವಲೈ ನಮಕ್ ವಾಲಿಬಾಲ್ ಬೊಕ್ಕ ನಮ್ಮ ಹಗ್ಗ ಜಗ್ಗಾಟ ನಡಪೆರುಂಡು ಐದು ತುಂಬು ಜೋಕ್ಲೆಗೆ ಆಯ್ನ ಗೊಬ್ಬರ ಹಂಚಿನ 1-4ನೇ ತರಗತಿ 5-8ನೇ ತರಗತಿ 9-12ನೇ ತರಗತಿ ಈ ಮುಕ್ತ ವಿಭಾಗ ನೆತ್ತ ಪೂರ ಕ್ರೀಡಾಕೂಟನ ಮುಗಿತು ಕೊರಡು ಕುಡೋರಕ್ಕೆ ಏನೊಂದಿಲ್ಲ ಜವಾಬ್ದಾರಿ ಕೊಡ್ತೀನಿ ಅಂಚಿನ ಮಾತ ಸದಸ್ಯರನ್ನ ಗಮನಗೂ ಆ ಜವಾಬ್ದಾರಿ ಕೊಡ್ತಿನ ನಿಖಿಲ ಕಜ್ಜನು ಬೇಗ ಆಯ್ನಾತು ಬೇಗ ಮುಗಿಪಾದು ಕೊರ್ಲೆ ಕ್ರೀಡಾದ ನಮ್ಮ ಕೆಸರದ ಕಂಡಗ ಜತದ ಈ ಕಾರ್ಯಕ್ರಮನು ಆಯ್ನಾತು ಬೇಗ ಮುಗಿತದ ಯಶಸ್ವಿ ಮನ್ಪೆರೆ ನಿಖಿಲ ಸಕಾಯ ಕೇನೊಂದು ಪೂರೆಲ್ಲ ಬರ್ತದೆ ಎದುರು ವೀಕ್ಷಣೆ ಮಂತದೆ ಅಂಚನೆ ಈ ಕ್ರೀಡಾಕೂಟದ ಅತ್ಯುತ್ತಮ ಫೋಟೋ ಸ್ಪರ್ಧೆ ಎಲ್ಲ ದೀತದೆ ಒರಿ ಐನ್ ಫೋಟೋನು ಕಡಪುರಲ್ಲಿ ಅಂಜನೆ ರೀಲ್ಸ್ ಎಲ್ಲ ದೀತದೆ ಐತಾನೆ ಒಂಜಿ ವಾಟ್ಸಪ್ ನಂಬರ್ದ ಮುಖಾಂತರ ಅತ್ಯುತ್ತಮ ಫೋಟೋ ದೆತ್ತಿನಕ್ಲೆಗೆ ವಿಶೇಷ ಬಹುಮಾನ ಮಲರಾಯ ನವರಾತ್ರಿ ಪೂಜೆದ ದಿನ ಐನು ನಮ್ಮ ಕೊರಿಯರಲ್ಲ ಆ ಅವಕಾಶನ ಮಾತೆರಲ್ಲ ಸದುಪಯೋಗ ಪಡೆಯೋಡು ನಿಖಿಲ ಕುಡೋರ ವಿನಂತಿ ಬಂದಿಲ್ಲ. ಹರಿ ಓಂ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಸೇವಾ ಮಕ್ಕಳ ಮುತಾಲಿಕೆ ನಡುಪುಣಂಚಿನ ಸುರುತ ವರ್ಷದೊಂಜಿ ಕೆಸರದ ಕಮ್ಮೆನದ ಮಣ್ಣದ ಗೊಬ್ಬದ ಕಲಕಂಡಗ ಇತಾತೆ ಸುರೂತ ಒಂಜಿ ಪಂತದ ಎಲ್ಲಿಯ ಜೋಕುಲ್ ಒಂಜಿ ಗೊಬ್ಬದ ವ್ಯವಸ್ಥೆ ನಮ್ಮಲ್ದಂಡು ಸುರುಕಾದ ಒಂಜಿನ ಹಿಡಿದು 4ನೇ ಕ್ಲಾಸ್ದ ಜೋಕುಲು ದಯಮಲ್ತದ ರನ್ನಿಂಗ್ ರೇಸ್ಗೆ ತಯಾರಾದ ಒಪ್ಪಡು ಬಂದ ವಿನಂತಿ ಒಂಜಿನೇ ಕ್ಲಾಸ್ದ ಪತದ 4ನೇ ಕ್ಲಾಸ್ ಮುಟ್ಟದ ಆಂಜೋಕ್ಲೆಗ್ಲ ಪೊಂಜೋಕ್ಲೆಗ್ಲ ಬೇತೆ ಬೇತೆ ವಿಭಾಗದ ಗೊಬ್ಬು ನಡಪೆರಂಡು ಆ ಜೋಕುಲು ತಯಾರಾದಂತುಲೆ ಅಂಚನೆ ಇವಂಜಿ ಕಾರ್ಯಕ್ರಮಕ್ಕೆ ಬಾರಿ ಪೊರ್ಲ ಕಂಟಡಿ ಎಂಕ್ಲೆಗೆ ಮಾತಮಟ್ಟಿಡ್ಲ ಸಹಕಾರ ಕೋರ್ನಂಚಿನ ಇವಂಜಿ ಗ್ರಾಮದ ಸರ್ವ ಬಿನ್ನೆರೆಗ್ಲ ಉಡಲ್ದಿಂಜಿನ ಸೋಲ್ಮಿಲೆನ್ ಸಂದೈತ ಮತ್ತೊಂದುಲ್ಲ ಕುಡೋರ ಆ ಶಂಕರನಾರಾಯಣ ದೇವೇರ್ನ ಆಶೀರ್ವಾದ್ಲಡ್ಲ ಸಜೀಪ ಮಣ್ಣ ನಮ್ಮ 9 ದಿನ ದೈವ ದೇವೇರ್ನ ಆಶೀರ್ವಾದಡ್ಲ ನನ್ನ ದುಂಬುಗು ನಮ್ಮ ಮಲರಾಯ ಗ್ರಾಮ ಸಮಿತಿ ಮಲ್ದಿನಂಚಿನ ಕೆಸರದ ಕಮ್ಮೆನದ ಗೊಬ್ಬುದ ಲೇಸಿಗೆ ಮಾತೆರ್ಲ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು ದಯಮಲ್ತದ ಕಂಡಗೆ ಜಪ್ಪಡು ಬಂದು ವಿನಂತಿ ಮತ್ತೊಂದುಲ್ಲ. हेलो हेलो
ರುದ್ರನಾಥೇಶ್ವರ ಟೀಮ್ ದಾಖಲು ಈ ವೇದಿಕೆ ಬತ್ತದು ಒಂಜಿ ಅಕಲ ಗೌರವ ಸ್ಮರಣಿಕೆ ಅಂತ ನೋಡೊಂದು ಭಿನ್ನಾಭಿಪ್ರಾಯ ಅಂತಂದಿಲ್ಲ. ರುದ್ರನಾಥ ಟೀಮ್ ನಾಸಿಕ್ ಬ್ಯಾಂಡ್ ಮೊಕಲು ವೇದಿಕೆ ಬರಡು ಅಧ್ಯಕ್ಷರನ್ನ ಕೈಟ್ ಒಂಜಿ ನೆನಪಿನ ಕಾಣಿಕೆ ಸ್ವೀಕಾರ ಮಾಡ್ಕೊಂಡು ಕೇಳೋದಿಲ್ಲ. ಡೈಮಂಟ್ ಜೋಕಲ್ ಇಡಬಲಿ ಆಂಜೋಕಲ್ಲ ಬೇತ ಪಂಜೋಕಲ್ಲ ಬೇತ ಸರ್ ಬರುತ್ತೆ. ಐನತ್ತು ಬೇಗ ಬರಡು. 1ನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ ಮಟ್ಟದ ಜೋಕಲು ಡೈಮಂಟ್ ಎದುರಂತ వచ్చి ಇವಂಜಿ ಪೊರ್ಲುದ ಕಾರ್ಯಕ್ರಮಗ ಇತ್ತೆ ಶಿವದ ಸುಧಾಕರ ಆಚಾರ್ಯ ಮಾಲಕರು ಬಜಾರ್ ಗ್ರೂಪ್ ಮಾನಮೈಲು ಇಂಬರು ಬೈದರು ಅರಣಿ ಇವಂಜಿ ಕಾರ್ಯಕ್ರಮಗ ಮೂಕಿಡೆ ಎತ್ಕೊಂಡೊಂದುಲ್ಲ ಇವರಿಗೆ ಸಂತೋಷ್ ಮರ್ತಾಜೆ ಇಂಬರೆ ಬಚ್ಚರಿ ಬಚ್ಚೆ ಕೊಡ್ತು ಪೂನು ಬಚ್ಚರಿ ಬಚ್ಚೆ ಕೊಡ್ತು ಶಾಲು ಪಾರ್ದು ಅದೇ ರೀತಿ ಡೈಮಂಟ್ ಸುರೂಪ ವರ್ಷದ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಸಜೀಪ ಮುನ್ನೂರು ನೆಟ್ಟ ಸುರೂತ ಮನ್ನದ ಕಮ್ಮನೆ ನಮ್ಮ ಪೊರ್ಲಕಂಠದ ಜೋಕುಲ್ಲ ಸುರೂತ ಗೊಬ್ಬನು ಬಿಡೊಂದಿಲ್ಲ ಆತಜಿ ಗಂತಡು ಉಂಟಾಲನ್ನ ಉಂಟಾಲೆ ಆತಜಿ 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 ರೆಡಿ ಓನ್ ಯುವರ್ ಮಾರ್ಕ್ ಸೆಟ್ ಗೋ ಬಾರಿ ಪೊಲ್ಲದ ಇವತ್ತು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೇರು ಗೊಬ್ಬರ ಜೋಕ್ಲಿನ ಮಾತ ಡೈಮಂಟ್ ತಾಟಿಡು ಮೋಕೆಡು ಕೊಂಡಾಡದಾಕ್ಲೇನೆ ಎದುಕೊನೊಲ್ಲೆ ನನ್ನ ದುಂಬುಗು ಈ ಜೋಕುಲೆ ಈ ಒಂಜಿ ಗೊಬ್ಬನು ಒರಿತೊಂದು ದುಂಬು ಕೊಂಡು ಪಂಪಿನ ಆಸೆಡಿ ಈ ಸುತ್ತ ಗೊಬ್ಬನು ನಡಪ ಒಂದುಲ್ಲ ಮಲರಾಯ ಗ್ರಾಮ ಸಮಿತಿ ಸರ್ತ ಉಂಟಾಲೆ ಅಣ್ಣ ತಾಸಿದ ಸೇವೆಯನ್ನು ಕೊಡ್ತೀನಿ ಅಂಚಿನ ರುದ್ರನಾಥ ಬಿಟೆಸ್ ಬೇಡ್ವ ಇವರಿಗೆ ಮುಗ್ಲಿಗೆ ಮಾತಿರಗ್ಲ ಈ ಒಂಜಿ ಕಾರ್ಯಕ್ರಮದ ಮುಖೇನ ಒಂಜಿ ನಮ್ಮ ಗೌರವವನ್ನು ಕೊರೊಂದಿಲ್ಲ ಅಗ್ಲಿಗೆ ಶಾಲ್ ಪಾದು ಬಚ್ಚಿರ ಬಚ್ಚಿ ಕೊಡ್ತು ಈ ಒಂಜಿ ಕಾರ್ಯಕ್ರಮಗ ಮೂಗಿಡೆ ಎತ್ಕೊಂಡೋಡು ಪಂದ್ಲಕ್ಕೆ ಏನೊಂದಿಲ್ಲ आते जी आते जाना उनताले अंडा
ಅಣ್ಣ ಎಲ್ಲೆಕ್ಕನ ಕುಲು ಬರೊಂದಿಲ್ಲರ ಜೋರಾಯನ ಕಾಟಿಗೊರ್ಲಿ. ರೆಡಿ 1 2 3 ಸ್ಟಾರ್ಟ್. ಜೋಡಿ ಅಲ್ಪ ಜಾಗ್ರತೆ ಮಂತ್ ಕೈಟ್ ಬಟ್ಲನ್ನ మరి పొర్లుడు గొప్ప నడుతుండు ఏజీ గ్రామాడి సురుత రెడ్ ఇల్లు బలిపున గొప్పದ ಪಂತ ನಡೀತಿದೆ ನನ್ನ ಲಿಂಬೆ ಚಮಚ ಓಟ 1ನೇ ಕ್ಲಾಸ್ ಇರ್ದು 4ನೇ ಕ್ಲಾಸ್ ಮುಟ್ಟದ ಜೋಕ್ಲಿಗೆ ಲಿಂಬೆ ಚಮಚ ಓಟದ ಗೊಬ್ಬು ಬಲೇನಾ ಕ್ಲಾಸ್ ಇರೋದು 8ನೇ ಕ್ಲಾಸ್ ಪೊಂಚಕುಲ್ಲ ಅಂಜೋಕುಲ್ಲ 100 ಮೀಟರ್ ಓಟಗೆ ಬಲೆ ಚಾವಡಿದ ಎದುರು ಬದಿ ಬಂದು ವಿನಂತಿ ಪೊನ್ನು ಜೋಕ್ಲಿಗ್ಲ 5ನೇ ಕ್ಲಾಸ್ ಇರೋದು 8ನೇ ಕ್ಲಾಸ್ ಮುಟ್ಟದ ಆಂಜೋಕ್ಲಿಗ್ಲ ಪೊಂಜೋಕ್ಲಿಗ್ಲ ಬೇಮಲ್ತ ತಯಾರಾದ ಆಯ್ನಾತ ಬೇಗ ಬರಡು ಸುಮಾರು ಪಂತದ ಗೊಬ್ಬು ನಡಪೆರಂಡು ಇನಿತ ಏಜ್ ಲೆಸ್ಡ್ ಬೇಮಲ್ತ ಆಯೋಜಕರು ಲಿಂಬೆ ಚಮಚದ ನನ್ನ ದುಂಬದ ಗೊಬ್ಬದ ವಸ್ತುಲಿನ ಪುರ ಕಂತದ ಕಂಡಗೆತ್ತೋಡು ಬಂದು ವಿನಂತಿ 5ನೇ ಕ್ಲಾಸ್ ಇರೋದು 8ನೇ ಕ್ಲಾಸ್ ತ ಪೊನ್ನು ಜೋಕುಲ್ ರೆಡಿಯಾ ಉಳ್ಳಾರಾ ఆయన ಬೇಗ ರೆಡಿ ಅಲ್ಲ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಆತ ಜನನ 5ನೇದು 8ನೇ ಕ್ಲಾಸ್ ಇತರ ಬೇತವರ್ಲಿ ಇದ್ದಾರ ಪೊಂಜೋಕುಲು 5ನೇ ಕ್ಲಾಸ್ ಇರ್ದು 8ನೇ ಕ್ಲಾಸ್ ಮುಟ್ಟದ ಪೊಂಜೋಕುಲು ಇತ್ತು ನನ್ನ ದಯಮಲ್ ತಲ್ಪ ಲೈನಪ್ಪ ಅಲ್ಲೇ ಅಣ್ಣ ಆಂಟಿಗೆ ಸ್ವಲ್ಪ ಅಣ್ಣ ಪೊಂಜೋಕುಲಾಂಡ 5ನೇ ಕ್ಲಾಸ್ ಇರೋದು 8ನೇ ಕ್ಲಾಸ್ ಪೊಂಜೋಕುಲಾಂಡ ಬಾರಿ ಪೊರ್ಲ ಕಂಟದ ಲೆಸ್ ಮಸ್ತ್ ದಿನರ್ದಿಂಚಿ ಮಾತೇರ್ನ ಊಡಲ್ದ ಇತ್ತಿನಂಚಿನ ಆಸೆ ಮರ್ತಾಜಡು ಒಂಜಿ ಗೊಬ್ಬು ನಡಪಡು ಬಂಪಿನ ವಿಷಯ ಅಂಚಾದ ಉಪ್ಪುನಾಗ ಇನಿದ ದಿನ ಮಲ್ಲಮಟ್ಟಡು ಒಂಜಿ ಮಣ್ಣದ ಕಮ್ಮೆನದ ಕೆಸರದ ಗೊಬ್ಬು ನಡಪಾದ ಕೊರೊಂದುಲ್ಲೇರೆ ಮಲರಾಯ ಗ್ರಾಮ ಸಮಿತಿದಕುಲು ಅಣ್ಣ ಅಲವಡಿಯರೇ 5ನೇ ಕ್ಲಾಸ್ ಇರ್ದು 8ನೇ ಕ್ಲಾಸ್ ತ ಪೊನ್ನು ಜೋಕುಲ್ಲ ಬಲಿಪುದ ಗೊಬ್ಬು ಬಾರಿ ಪೊರ್ಲ ಕಂಟಿಡು ಬರಂದುಂಟು ಬೂರೋಡು ಪಂದೇ ಬೂರ್ಲ ಕಂಡಿಂದು ಲಾಸ್ಟ್ ದಿನಾಲ್ ಓಕೆ 5ನೇ ಕ್ಲಾಸ್ ಇರ್ದು 8ನೇ ಕ್ಲಾಸ್ ತ ಆನು ಜೋಕುಲಿತ್ತಂದ ದಯಮಲ್ತು ಆಯ್ನಾತು ಬೇಗ ಅಲ್ಪ ಯಾರಾದುಂತ್ಲೆ ಅಣ್ಣ ಬರಿ ಕುಂತಲೇನ ಗೊಬ್ಬಾಯಿನ ಕ್ಲೀನ್ ಬರಿ ಕುಂತಲೆ 3rd ಜಿ ಫಸ್ಟ್ ಸೆಕೆಂಡ್ ಮಾತ್ರ ಅಲ್ಲ ಅಣು ಜೋಕುಲನ್ನು ಬಿಡ್ತಾರೆ 5ನೇ ಕ್ಲಾಸ್ ಇರ್ದು 8ನೇ ಕ್ಲಾಸ್ ಅದ ಗರ್ವದ ಜವಡರನ್ನು ಬಿಡ್ತಾರೆ ಬರೀ ಪೊರ್ಲ ಗಂಟೆ ಬೈದರೆ ಜೋಕುಲು
ಮನ ದುಂಬುಗು ಲಿಂಬೆ ಚಮಚ 1ನೇ ತರಗತಿಯಿಂದ 4ನೇ ತರಗತಿ 1ನೇ ಕ್ಲಾಸ್ ಇರ್ದು 4ನೇ ಕ್ಲಾಸ್ ಮುಟ್ಟ ಜೋಕುಲು ತಯಾರಾಲಿ ತೊನ್ನು ಜೋಕ್ಲಿಗ್ಲ ಅಂಜೋಕ್ಲಿಗ್ಲ ಲಿಂಬೆ ಚಮಚದ ಗೊಬ್ಬುಂಡು. 1st ಸ್ಟ್ಯಾಂಡರ್ಡ್ ಟು 4th ಸ್ಟ್ಯಾಂಡರ್ಡ್ ಲೈಮ್ ಸ್ಪೂನ್ ಗೇಮ್ ದಯಮಲ್ತದ ತಯಾರಾವಡು ಬಂದು ವಿನಂತಿ. ದಯಮಲ್ತ ಆಯ್ನಾಯ್ತು ಬೇಗ ಬೇಗ ಆಯೋಜಕರು ಗೊಬ್ಬು ಮಲ್ತುಕೊಂಡು ದಯಪಂಡ ಸುಮಾರು ಗೊಬ್ಬುಂಡು ಇತಾತ ಚಾವಡಿದ ಉದ್ದೀಪನದಲ್ಲಿ ಎಸೆದ ಕಾರ್ಯಕ್ರಮಲ ಮಸ್ತ್ ಕಡೆಸದಿಂದ ಐದಾತ್ರ ಪೊರ್ಲಕಂಟದ ನೇಸಾರ ದೇವರನ್ನ ಬುಲ್ಪುಲ ನಂಕ ತೆಗೆದಿಂದ ಇತ್ತ ಗೊಬ್ಬು ನಡಪಾಯಗೋಸ್ಕರ ಅದಕ್ಕೋಸ್ಕರ ಮಾತ್ರ ದಯಮಲ್ತದ ಆಯ್ನಾಯ್ತು ಬೇಗ ಬಂದು ಸಂಘಟಕರು ಗೊಬ್ಬುಗೆ ತಯಾರಾದಂತೋಡು ಬಂದು ವಿನಂತಿ. ಲಿಂಬೆ ಚಮಚ 1ನೇ ತರಗತಿಯಿಂದ 4ನೇ ತರಗತಿಯ ಹುಡುಗಿಯರಿಗೆ ಅದೇ ರೀತಿ ಹುಡುಗರಿಗೆ ಆದಷ್ಟು ಬೇಗ ಬೇಮಲ್ತದ ಮುಟ್ಟ ಅನ್ಪ್ಲಿ ಲಿಂಬೆ ಚಮಚ ಮಸ್ತ್ ದೂರ ಹಾಪುನು ಜೋಕ್ಲಿಗೆ ಅರ್ಧ ಗಂಟೆ ಮನ್ಪ್ಲೆ ಆನು ಪೊನ್ನಲು ಬತ್ತೇನೆ ವೇಚೂರು ಮುಟ್ಟ ಮನ್ಪ್ಲೆ ಸಾದಿ ನಡಪನ ಸಾದಿ ಅರ್ಧ ಯಾವು ಏಂಜಿ ಪೊರ್ಲಕಟ್ಟದಲ್ಲಿ ಇಂಕ್ಲಿಗೆ ಸಹಕಾರ ಕೊರ್ನೆಚ್ಚಿನ ಮನೋಹರ ಶಾರದ ಕನ್ಷ ಬಂಟ್ವಾಳ ನಿತ್ತ ಗುರಿಕಾರಿಗೆ ಅರ್ಥ ತಿರ್ತಿಗೆ ಹುಡಲ್ದಿಂಜಿನ ಸೊಲ್ಗಳ ಸಂದಾಯಿತ ಮತ್ತೊಂದಿಲ್ಲ ಆಂಡ ಲಿಂಬೆ ಚಮಚದ ಆಂಜೋಕಲ 5ನೇ ಕ್ಲಾಸ್ ಇರುತ್ತೆ 4ನೇ ಕ್ಲಾಸ್ ಮುಟ್ಟದ ಜೋಕಲು ಉಲ್ಲರ ಒಂದಿನ 4 ಮುಟ್ಟ ಉಲ್ಲರ ಲಿಂಬೆ ಸಮಸ್ಯೆ ಕಿರ್ತುಪುರದಲ್ಲಿ ಜೋಕುಲೆ ఒక 5ನೇ క్లాస్ ಇರೋದು 8ನೇ ಕ್ಲಾಸ್ ತ ಪಂಜೋಕುಲ ರೆಡಿ ಆಗುತ್ತೋಡು ಆಂಜೋಕುಲ ಲಿಂಬೆ ಚಮಚಗೆ ಲೈನ್ ಆದಂತಲೆ ಜಿ ನಂದೆ ಬರಡು ಅಂಚನೆ ವಾಲಿಬಾಲ್ಗಳ ಥ್ರೋ ಬಾಲ್ಗಳ ಮಹಿಳೆಯರ ವಿಭಾಗ ಅಂಚನೆ ಪುರುಷರ ವಿಭಾಗದ ಟೀಮ್ ಪುದರ್ ಕೊರಪಿನ ಕುಳಿತಿನ ಪುದರ್ ಕೊರ್ಲೆ ಮಧ್ಯಾಹ್ನದ ಕೊರ್ಲಕಂಟದ ಒಣಸದ ಗಲಿಗೆ ಮುಟ್ಟ ಮಾತ್ರ ಟೀಮ್ ಮುಂದೆ ಬಂದ್ರೆ ಅప్పుడు 5 ಬೊಕ್ಕ ಟೀಮ್ ಮುಂದೆ ತೋನೋಜಿ ಐಕು ವಾಲಿಬಾಲ್ಗಳ ಥ್ರೋ ಬಾಲ್ಗಳ ಕೊರ್ತಿನಂಚಿನ ಮೆನ್ ಅಂಡ್ ವುಮೆನ್ ದಯಮಲ್ತ ಅಲ್ಪ ವಾಲಿಬಾಲ್ ಬರಿಟಪ್ಪನ ಪುಣಿಟಿತ್ತಿನ ಜವನೇರು ದಯಮಲ್ತ ಅಣ್ಣ ಅರೆ ಅಣ್ಣ 1 ಮಿನಿಟ್ ಈ ಒಂದು ಕಾರ್ಯಕ್ರಮಕ್ಕೆ ದಯಾನಂದ ಶೆಟ್ಟಿ ಪರಾರಿ ಗುತ್ತಿ ಇಂಬರ ಬೈದರಿ ಇಂಬರಗ ಪೂನು ಪಾ ಇಂಬರಗ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆಯನ್ನು ಕೊಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲೆ ಸುಕುಮಾರ್ ಬಂಟ್ವಾಲ್ ಇಂಬರ ಬಚ್ಚಿರ ಬಜ್ಜೆ ಕೊಡ್ದು ಶಾಲ್ ಪಾರ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲೆ 4ನೇ ಕ್ಲಾಸ್ ಜೋಕುಲ್ಲ ಲಿಂಬೆ ಚಮಚದ ಗೊಬ್ಬ ಸುರುವುಂಡು ಜೋರಾನ ತಾಟಿಡ ಮಕ್ಕಳನ್ನ ಎದುಗೊಡಲ್ಲೇ ಈ ಒಂದು ಕಾರ್ಯಕ್ರಮಕ್ಕೆ ರಾಧಾಕೃಷ್ಣ ಬಂಟ್ವಾಳ ಎಂಬೆರು ಬೈದೇರಿ ಎಂಬೆರೆಗ್ಲ ಸುಕುಮಾರ್ ಎಂಬೆರು ಬಚ್ಚಿರ ಬಜ್ಜೆ ಕೊಡ್ದು ಶಾಲ್ ಪಾರ್ದು ಅಂಚನೆ ಔಷಧೀಯ ಸಸ್ಯನ ಕೊಡ್ದಲೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲೆ
ಈ ಒಂದು ಕಾರ್ಯಕ್ರಮಕ್ಕೆ ದಾಮೋದರ್ ಪ್ರಸಾದ್ ಇಮೇರ್ಲ ಬೈದರು ಬೆರಗ ಶಾಲು ಪಾಡ್ದು ಬಚ್ಚಿರ ಬಜ್ಜೆ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕಿಡ ತಯಾರು ಮಾಡ್ಕೊಳಲ್ಪ. ಈ ಒಂದು ಕಾರ್ಯಕ್ರಮಕ್ಕೆ ಮಸ್ತ್ ಮೋಕಿದ್ದು ಇಡಮುಟ್ಟ ಬತ್ತಿ ನಂಚಿನ ನಿಕ್ಲೆಗ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಪನೊಂದುಲ. ದಯಮಾಡಿ 5ನೇ ಕ್ಲಾಸ್ ಇರುತ್ತೆ 8ನೇ ಕ್ಲಾಸ್ ಪೊಣ್ಣು ಜೋಕುಲ್ ತಯಾರಾವಡು ಅಂಚನೆ ಆನ್ ಜೋಕುಲ್ಲ ತಯಾರಾವಡು ಲಿಂಬೆ ಚಮಚಾಗಿ ದಯಮಾಡಿ ನೆಕ್ಸ್ಟ್ ಹಲೋ ಅಣ್ಣ ಅಣ್ಣ ಈ ಒಂದು ಕಾರ್ಯಕ್ರಮಕ್ಕೆ ರಮೇಶ್ ಪನ್ನೊಲಿ ಪೈಲಿ ಎಂಬರು ಬೈದರು ಎಂಬರಿಗೆ ಪೂನು ಬಚ್ಚಿರ ಬಜ್ಜೆ ಕೊಡ್ತು ಶಾಲು ಪಾಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕಿಡ ಎತ್ಕೊಂಡು ನೋಡು ಪಂದಕ್ಕೆ ಏನೊಂದಿಲ್ಲ. ಅಣ್ಣ ಅಣ್ಣ ಆಯ್ನಾತು ಬೇಗ ಅವಡಣ್ಣ ಏರಂಡ ಒರಿ ವಿಸಿಲ್ ಊರಿ ಪೋಡಲ್ಪ ನಿಕಲು ಮುಜು ಮುಜ್ಜನ ಊರ್ತು ನಾವನ್ನ ಏರಂಡ ಒರಿ ವಿಸಿಲ್ ಊರಿಪ್ಲೆ ಲಿಂಬೆ ಚಮಚ 1ನೇ ಕ್ಲಾಸ್ 4ನೇ ಕ್ಲಾಸದ ಪೊಣ್ಣು ಜೋಕುಲ್ನ ಗೊಬ್ಬು మరి ಪುರ್ಲ ಗಂಟೆಡೆ ಭಿನ್ನದಿಗೆದ ಚಾವಡಿ ದಂಚಿ ಜೋಕುಲು ಬರುವುದಿಲ್ಲರೆ ಬಾರಿ ಪ್ರಯತ್ನ ಇನಾಮೂನು ಗೆಂದೊಡು ಪನ್ಪಿನ ವಿಷಯ 5ರಿಂದ 8 ಪೊಂಜೋಕುಲು ಲಿಂಬೆ ಚಮಚ ತಯಾರಾಲೆ. ಈ ಒಂದು ಕಾರ್ಯಕ್ರಮಕ್ಕೆ ಶ್ರೀಮತಿ ದೇವಿಕಾ ಯತೀಶ್ ಕುಮಾರ್ ಮರ್ತಾಜೆ ವಕೀಲರು ಮೊಗನಾಡು ಎಂಬರು ಬೈದರು ಎಂಬರಿಗೆ ಭಾರತಿ ಮರ್ತಾಜೆ ಎಂಬರು ಶಾಲ್ನು ಪಾಡ್ದು ಬಚ್ಚಿರು ಬಜ್ಜೆ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡು ನೋಡು ಪಂದು ಕೇನೊಂದುಲೆ. ಅಣ್ಣ ಅಣ್ಣ ಆಯ್ನಾಯ್ತು ಬೇಗ ಚಮಚಂಜಿ ಪುರ ಪಾಸ್ ಮಂತಲ್ಲೆ ಮತ್ ಗೊಬ್ಬರಂಡು ಅಣ್ಣ ಧನುಷ್ ಕುರ್ಲೆನ ಆಯ್ನ ತಿಬ್ಬ ಕುರ್ಲೆ ಜೋಕುಲ್ನ ಗೊಬ್ಬ ಆಯ್ನ ಬೆರಿಕೆ ಮಲ್ಲಕಲ ಗೊಬ್ಬು ನಡುತ್ತರಂಡು ನಿಕುಲ್ ಬರಿ ಕುಂತಲೇನ ಆಯೋಜಕರು ಚೂರು ಬರಿ ಕುಂತೋಡು ಆಯ್ಜಿ ಬರಿಕ್ ಬಲ್ಲೇನ ಟಿ ಶರ್ಟ್ ಬಾಡ್ ನಕುಲ್ ದಯಮಲ್ತು ಬರಿಕ್ ಬಲ್ಲೆ ಅಣ್ಣ. ಈ ಒಂದು ಕಾರ್ಯಕ್ರಮಕ್ಕೆ ಹರೀಶ್ ಮಂಗಳೂರು ಇಂಬೇರು ಬೈದೇರಿ ಇಂಬೇರೆಗ್ಲ ಸುಕುಮಾರ್ ಬಂಟ್ವಾಳ್ ಇಂಬೇರು ಮೆಲಾನೆ ಬಲೆ ಕೊಡ್ದು ಶಾಲು ಪಾಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡು ನೋಡು ಪಂದಕ್ಕೆ ಏನೊಂದುಲೆ. ಫಸ್ಟ್ ಸೆಕೆಂಡ್ ಎಲ್ಲ ಆತನಿಗೆ ಅಲ್ಪ ಅಣ್ಣ ಚಾವಡಿದ ತಿರ್ಕಮೈಟ್ ಒಂಜಿ ಎಲ್ಲಿಯ ಜೋಕ್ಲೆಗೆ ಒಂಜಿ ಎಲ್ಲಿಯ ಮಟ್ಟದ ಗೊಬ್ಬು ಮಲ್ತಂಡು ಅದೃಷ್ಟ ಪುಟಾಣಿ ಬೊಕ್ಕ
ಪ್ರೈಸ್ ಕತ್ತರಿಸುವುದು ಪಂಪಿನ ಎಲ್ಲಿಯ ಗೊಬ್ಬು ನಡತೊಂದುಂಡು ದಯಮಲ್ತ ಆ ಗೊಬ್ಬುನು ಸಂಘಟಕ್ಕೆ ತಯಾರಾದುಲ್ಲೇರು ಪುಟಾಣಿ ಮಲ್ದಿನಂಚಿನ ಗೊಬ್ಬು ಅಡೆಗೆ ಲೆತಂಪೋಲೆ ಜೋಕುಲಿನ್ ಲೆತಂಬತ್ತಿತ್ನಾಕುಲ ದಯಮಲ್ತ ಅದೃಷ್ಟ ಪುಟಾಣಿ ಬೊಕ್ಕ ಪ್ರೈಸ್ ಕತ್ತರಿಸು ಪಂಪಿನ ಗೊಬ್ಬು ನಡ ಎಲ್ಲಿಯ ಜೋಕ್ಲೆಗೆ ಮಲ್ದಿನ ಗೊಬ್ಬು ದಯಮಲ್ತ ಜೋಕುಲ್ನ ಅಮ್ಮ ಇತರ ನಾಡಿ ಲೆತಂಪೋಡು ಬಂದು ವಿನಂತಿ ರೆಡ್ ಸೆಟ್ ಮನ್ಪ್ಲೆ 4 5 ರಿಂದ 8 ಲಿಂಬೆ ಚಮಚ ಆಗ್ಲೇ ಕ್ಯಾನ್ಸಲ್ ಮಂತದ ಆನ್ ಜೋಕ್ಲೆಗೆ ಹಿಮ್ಮುಖ ಓಟ ಮನ್ಪಾಲೆ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಜೋಕ್ಲೆಗೆ ಆಯ್ನಾಯ್ತು ಬೇಗ ಹಿಮ್ಮುಖ ಓಟ ಚೂರು ದೂರ ಮನ್ಪ್ಲೆ ಲೆಂತ್ ಆಯ್ನಾಯ್ತು ಬೇಗ ಫಾಸ್ಟ್ ಮನ್ಪ್ಲೆ ಅಂಚೆನೆ ಪೊಣ್ಣು ಜೋಕ್ಲೆಗಳ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಮುಟ್ಟದ ಹಿಮ್ಮುಖ ಓಟ ಉಂಡು ಹಿಮ್ಮುಖ ಓಟದ ಪಾರ್ಟಿಸಿಪೇಟ್ ಮನ್ಪುನ ಕುಳಿತನ ಜೋಕುಲು ದಯಮಲ್ತ ಭಾಗವಹಿಸನ ಕುಳಿತನ ದಂಡ ಆಯೋಜಕರ ಕಲ್ಪ ಬೋದು ಮುಟ್ಟ ಉಂತೋಡು ಬಂದು ಬಿನಂತೆ ಬೇಕಣ್ಣ ಆವಡಣ್ಣ ಪೊರ್ತು ಕಡೆಸಂಡ್ 5 ರಿಂದ 8ನೇ ತರಗತಿಯ ಹುಡುಗರ ವಿಭಾಗದ ಹಿಮ್ಮುಖ ಓಟ ಅಣ್ಣ ಬರಿಪಾಡ್ದ ಗುಬ್ಬು ಮಲ್ಲರಾಯ ಗ್ರಾಮ ಸಮಿತಿ ನಂಚಿನ ಮಲ್ಲ ಮಟ್ಟದ ಲೆಸ್ ಲೆಫ್ಟ್ 5ನೇ 8ನೇ ಕ್ಲಾಸ್ ಮುಟ್ಟದ ಜೋಕುಲ್ಲ ಬೆರಿಪಾಡ್ದ ಬಲಿ ಪುನಃ ಪೊರ್ಲ ಕಂಟದ ಒಂಜಿ ತೂಪಿನಂಚಿನ ಸಮಯ ಬೈದಿನ ಬತ್ತಿನ ನೆರೆಗೆ ಅಲೆ ಬುಡಿಯರೇ ಆಹಾ ಭಾರಿ ಬೊರ್ಲ ಗಂಟೆಡೆ ಯಾವ ಪುಂಜೋಕಲ್ಲು ತಯಾರಾವಡು 5 ರಿಂದ 8ನೇ ತರಗತಿಯ ಹುಡುಗಿಯರಿಗೆ ಪೊಣ್ಣು ಜೋಕ್ಲೆಗೆ ಹಿಮ್ಮುಖ ಓಟ ಅಣ್ಣ 1ನೇ ಕ್ಲಾಸ್ 2nd PUC ಮುಟ್ಟ ಪೊಣ್ಣು ಜೋಕ್ಲೆಗೆ 100 ಮೀಟರ್ ಓಟ ತಯಾರಲ್ಲೇ 1ನೇ ಕ್ಲಾಸ್ 2nd PUC ಮುಟ್ಟ ಮತ್ತ ತಯಾರಲ್ಲೇ ಅಣ್ಣ ತಯಾರಣ್ಣ ಅಣ್ಣ ಬರಿಕ್ ಬಲೆ ಅಣ್ಣ ಬರಿಕ್ ಬಲೆ ಅಣ್ಣ ರೆಡಿಯಾ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಬೆರಿಪಾಡ್ದು ಬಲಿಪುದ ಗೊಬ್ಬು ತಯಾರಾತಂದು ಕಂಡಡೆ ರೆಡಿ
ಆಹಾ ಮಲರಾಯ ಗ್ರಾಮ ಸಮಿತಿ ನಕಲು ಮಂದಿನಂಚಿನ ಪೊರ್ಲ ಗಂಟದ ಗೊಬ್ಬು ಈ ಗೊಬ್ಬುಗೂ ಅವೇತ ಎಂಕಲಿಗೆ ಒಂಜಿ ಗ್ರಾಮದ ಗೌರವಾನ್ವಿತ ಗಣ್ಯ ವ್ಯಕ್ತಿ ನಕಲು ಬಿನ್ನೇರ್ ನಕಲು ಸಹಕಾರ ಕೊಡ್ತೇರು ಊರ್ದ ಪರ ಊರ್ದ ಅಕ್ಲಿಗೆ ಈ ಗ್ರಾಮದ ದೈವದೇವರ ಆಶೀರ್ವಾದ ಸದಾ ತಿಕ್ಕಡು ಬಂದ ಇನ್ನು ಮುಂದಕ್ಕೆ 9ರಿಂದ 12ನೇ ತರಗತಿಯ ಹುಡುಗರಿಗೆ 100 ಮೀಟರ್ ಓಟ 9ರಿಂದ 12ನೇ ತರಗತಿಯವರೆಗೆ ಸೆಕೆಂಡ್ PUC ಹಿಡಿದು ವರ್ಮನೆ ಕ್ಲಾಸ್ ಜೋಕ್ಲೆಗೆ ಆನು ಜೋಕ್ಲೆಗೆ 100 ಮೀಟರ್ ಓಟ ಬಲೆ ಗೊಬ್ಬುನ ಕುಳಿತ ಬೇಗ ಬಲೆ ವರ್ಮನೆ ಕ್ಲಾಸ್ ಇರುತ್ತೆ ಸೆಕೆಂಡ್ PUC ಮುಟ್ಟದ 100 ಮೀಟರ್ ಓಟ ಅಂಡ ಅಂಡ ಅಲ್ಪ ಬಿಗಿಲಿ ಏರ ಅಂಡ ಒರಿ ಉರಿಪಡಣ್ಣ ವರ್ಮನೆ ಕ್ಲಾಸ್ ಇருந்து ಸೆಕೆಂಡ್ PUC ಮುಟ್ಟದ ಮಲರಾಯ ಗ್ರಾಮ ಸೇವಾ ಸಮಿತಿದ ಮುತಾಲಿಕೆ ನಡಪುಣಂಚಿನ ಮಾಮಲ್ಲಲೆಸ್ ಕೆಸರದ ಕಮ್ಮೆಣದ ಗೊಬ್ಬು ಇತಾತೆ ಜಕ್ಕಡು ಜವನೇರನ್ನು ಬಿಡೊಂದಿಲ್ಲ ಚಾವಡಿದ ಎದುರು ಮೈಟ್ ರೆಡಿ 1 2 3 ಸ್ಟಾರ್ಟ್ ಯೂರಿಯನ್ ಕ್ಲಾಪ್ಸ್ ரெண்டு செட் பண்ண பிள்ளைல ஃபர்ஸ்ட் செகண்ட் தேர்ட் உண்டுங்க அண்ணா ரெடியா வெரி குந்தாலே ரிப்பன் டைட் பண்ண பிள்ளைனா ரிப்பன் டைட் பண்ண பிள்ளை ಸ್ಟ್ರೈಟಾ ಲೈನ್ ಸ್ಟ್ರೈಟಾ ರಡ್ಡನೆ ಬಂತ ಬಿಡೊಂದು ವರ್ಮನೆ ಕ್ಲಾಸ್ ಸೆಕೆಂಡ್ PUC ಜವನೇರಿಗೆ ರೆಡಿ 1 2 3 ಸ್ಟಾರ್ಟ್ ఎక్కడ విన్ అయినా కుల్ల ఇత్తే విన్ అయినా క్లియర్ కడపుర్లే పోలే ఫస్ట్ సెకండ్ థర్డ్ అయినా క్లియర్ లేతాం పోలే పొన్ను జోకులు తయారావడు ವರ್ಮನೆ ಕ್ಲಾಸ್ ಇರೋದು ಬತ್ತಿನ ಸೆಕೆಂಡ್ PUC ಮುಟ್ಟದ 100 ಮೀಟರ್ ಓಟಗೆ ವರ್ಮನೆ ಕ್ಲಾಸ್ ಇರೋದು ಸೆಕೆಂಡ್ PUC ದ ಪೊನ್ನು ಜೋಕ್ಲೆಗೆ ದಯಮಲ್ತೆ ಜೋಕ್ಲೆಗೆ ಮಲ್ದಿನಂಚಿನ ಗೇಮ್ ನಡತೊಂದುಂಡು ಅದೃಷ್ಟ ಪುಟಾಣಿ ಬೊಕ್ಕ ಪ್ರೈಸ್ ಕತ್ತರಿಸುವುದು ಪಾರ್ಟಿಸಿಪೇಟ್ ಮನ್ಪವನಂಚಿನ ಜೋಕುಲ್ನ ಅಮ್ಮನ ಕುಲಿತನ ಇಟ್ಟು ಪಾರ್ಟಿಸಿಪೇಟ್ ಮನ್ಪಾಲೆ ಅಣ್ಣ ಲೈನ್ ಸ್ಟ್ರೈಟಾ ರೆಡಿ 1 2 3 ಸ್ಟಾರ್ಟ್
ಪೊನ್ನು ಜೋಕುಲು ಆಯ್ನತ್ತು ಬೇಗ ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ 100 ಮೀಟರ್ ಓಟಗ್ ಪಾರ್ಟಿಸಿಪೇಟ್ ಮಾಡ್ಲಿಕ್ಕೆ ದಯಮಲ್ತು ಆಯ್ನತ್ತು ಬೇಗ ಬೋಡು ಆಯ್ನತ್ತು ಬೇಗನ ಅಣ್ಣ ಪೊಂಜೋಕ್ಲು ಒಂಜಿನೇ ಒರ್ಮನೆ ಹಿಡ್ದು ಸೆಕೆಂಡ್ PUC ಬಿಟ್ಟದ ಪೊಂಜೋಕ್ಲಿಗೆ ಬೇಗ ಇಜ್ಜೇರಾ ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ ಸುರೂತ ವರ್ಷದ ಗೊಬ್ಬಲೆ ಜೋಕ್ಲೆ ಲೈನ್ ಸ್ಟ್ರೈಟಾ ರೆಡಿಯಾ On your mark, set, but go! ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ದ ಪೊನ್ನು ಜೋಕಲ್ನ ರನ್ನಿಂಗ್ ರೇಸ್ ನಡೆದೊಂದುಂಟು 100 ಮೀಟರ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಣ್ಣ ಗೂಟ ಓಟ ಆನು ಜೋಕ್ಲೆಗೆ 5ನೇ ಕ್ಲಾಸ್ ಇರ್ದು ಎನ್ಮನೆ ಕ್ಲಾಸ್ ಮುಟ್ಟದ ಆನು ಜೋಕ್ಲೆಗೆ ಗೂಟ ಓಟ ದಯವಲ್ತು ಬೊಕ್ಕಾನ್ ಬಡ ಅಜನ ಕಾಲು ಕಂಬುಲ ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ ಆನು ಜೋಕ್ಲೆಗೆ ದಯವಲ್ತು ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ ಆನು ಜೋಕ್ಲೆಗೆ ಕಾಲು ಕಂಬುಲ ಸೇರ್ನ ಕುಳಿತನ ಆಯ್ನತ್ತು ಬೇಗ ಬಲ್ಲೆನ ಜೋಕ್ಲೆ ಕಾಲು ಕಂಬುಲ ಪೊಂಜೋಕ್ಲೆಗಳುಂಡು ಒರ್ಮನೆ ಹಿಡಿದು ಸೆಕೆಂಡ್ PUC ಮುಟ್ಟ ಆಯ್ನತ್ತು ಬೇಗ ತಯಾರಾದ ಉಪ್ಪಡು ಬಂದು ವಿನಂತಿ ಅಣ್ಣ ಗೊಬ್ಬುನ ಕುಳಿತನ ಆಯ್ನತ್ತು ಬೇಗ ದೇರೊಂದು ಬಲ್ಲೆ ಹಾಕ್ಲೇನು ಪೊರ್ತು ಕಡೆಸಿದನ ಕಾಲು ಕಂಬುಲ ಅಣ್ಣ ಆಯ್ನತ್ತು ಬೇಗ ನಿಗಳು ತಯಾರು ಮಾಡಣ್ಣ ಪೊರ್ತು ಕಡೆಸಿದಂಡೆ ಗೊಬ್ಬು ಸುಮಾರುಂಡು ಐಕಾದೆ ನೇಸರ ದೇವರನ್ನ ಬೊಲ್ಕಿರಿಲ್ಲ ಬಾರ್ಶೋ ಕುಡ್ ಬೈದು ನೀವೊಂಜಿ ಮಲರಾಯ ಗ್ರಾಮ ಸೇವಾ ಸಮಿತಿ ಮಲ್ದಿನಂಚಿನ ಇವೊಂಜಿ ಸುರೂತ ವರ್ಷದ ಮರ್ತಾಜದ ಮನ್ನಡು ಕೆಸರದ ಕಮ್ಮೆನದ ನದುಂಬುದ ಜೋಕ್ಲೆಗೆ ಕಂಡ ಪುನಿ ಬೆನ್ಪಿನಿ ಪಂಡ ಸಾಗೋಲಿ ಎಂಚಿನ ತೆರಿಪೈರೋಸ್ ಕರೀತದ ಜೋಕ್ಲೆಗೆ ಲೇಸಡು ಕೊರ್ಪಿನಂಚಿನ ಮಣ್ಣದ ಕಮ್ಮೆನ ತೂಪಾಯರೋಸ್ಕರ ಮಂದಿನಂಚೆ ದಿಟ್ಟಿನಿದು ಒಂದು ನಮ್ಮ ಮಾತ ಇವೊಂಜಿ ಗ್ರಾಮಡು ಒಟ್ಟಾವಡು ಪನಿಪಿನ ವಿಷಯ ಮಲರಾಯ ಗ್ರಾಮ ಸಮಿತಿ ದಕ್ಕಲು ಮಂದಿನಂಚಿನ ಲೇಸ್ ಐದ ಹತ್ರ ಕೆಲವು ಪಂತಲುಂಡು ಐಕೋಸ್ಕರ ಬೇಗ ಆಯ್ನತ್ತು ಬೇಗ ಮುಗಿಪೆರೆ ಆಯೋಜಕರು ಎಂಕ್ಲೆಗೆ ಅವಕಾಶ ಮಲ್ತುಕೊಂಡು ಬಂದು ವಿನಂತಿ ಮಂತೊಂದುಲ್ಲ ವಾಲಿಬಾಲ್ಗಳ ಥ್ರೋಬಾಲ್ಗಳ ಕೊರ್ಪಿನಂಚಿನ ಮುಕ್ತ ಹುಮಾನ್ಸ್ ಅಂಡ್ ಬಾಯ್ಸ್ ಆನು ಜೋಕ್ಲು ಪೊಂಜೋಕ್ಲೆಗೆ ಟೀಮ್ ಕೊರ್ರೆಂಡು ದಯಮಲ್ತು ಟೀಮ್ ಕೊರ್ರೆ ಬಾಕಿತ್ನಗಳು ಆಯ್ನತ್ತು ಬೇಗ ಟೀಮ್ ಕೊರ್ಲೆ ಓನ ಸಾಹಿಬೊಕ್ಕ ಟೀಮ್ ಕೊರ್ರೆ ಅವಕಾಶ ಇಜ್ಜಿ ಐಕೋಸ್ಕರ V4 ಚಾನಲ್ ಡೇ ನಮ್ಮ ಊರದ ಮಣ್ಣನ್ನು ಬಿಡ್ದು ಪರ ಊರಿಗೆ ಬೆನೆಯರೆ ಬೋಯ್ನಂಚಿನ ಅಣ್ಣನಕ್ಲೆಗೆ ಮೆಗ್ಗೆನಕ್ಲೆಗೆ ಊರದ ಬಿನ್ನೆರೆಗೆ ಮಾತ್ರ ಅವಕಾಶ ನೇರ ಚಲನಚಿತ್ರ ಯೂಟ್ಯೂಬ್ ಚಾನಲ್ ಮುಖಾಂತರ ಬಂದು ತೂಪಾದ ಗೊರನುಂಡು ಮಲರಾಯ ಗ್ರಾಮ ಸೇವಾ ಸಮಿತಿ ಸಜಿಪ ಅಣ್ಣ ಕಂಬಳದ ಕಾಲು ಇತ್ತ ಬುಲಂದುಲ್ಲ ಆಹಾ ಆಹಾ ತೂಪಿನೇ ಒಂಜಿ ಸೌಭಾಗ್ಯ ಪೊನ್ನು ಜೋಕಲ್ನ ತಯಾರಾವಡು 9ರಿಂದ ಸೆಕೆಂಡ್ PUC ಕಾಲು ಕಂಬಲಕ್ಕಾಗಿ
ವರ್ಂಬರ್ದೆ ಸೆಕೆಂಡ್ PUC ಮುಟ್ಟದ ಪಂಜೋಕುಲು ಬೇಗನಾ ಒಂಜಿನೇರ್ದೆ ಸಾರಿ ವರ್ಮನೇರ್ದು ಸೆಕೆಂಡ್ PUC ಮುಟ್ಟದ ಪಂಜೋಕ್ಲೆಗೆ ಕಾಲು ಕಂಬಳ ಪಾರ್ಟಿಸಿಪೇಟ್ ಮಾಡ್ಲಿದ್ದ ದಯಮಲ್ತು ಪೋಲೆ ಆಯ್ನತ್ತು ಬೇಗ ಬಲೆ ವರ್ಮನೆ ಕ್ಲಾಸ್ ಹಿಡ್ದು ಸೆಕೆಂಡ್ PUC ಮುಟ್ಟ ಏರ್ ಲಾಪುಂಡು ಎರ್ಮನೆ ಕ್ಲಾಸ್ ತಗು ಲಾಪುಂಡು ಕ್ಲಾಸ್ ಏಜ್ ದಾಲೇಜಿ ಪೋಲಿ ಬೇಗ ಪಾರ್ಟಿಸಿಪೇಟ್ ಮಾಡ್ಬೇಕು ಪಂಜೋಕ್ಲು ಆಯ್ನತ್ತು ಬೇಗ ಬೋಲೆ ದಯಮಲ್ತ ಇಜ್ಜೇರಾ ರಾಜಣ್ಣ ಬೇಗ ಬೇಗ ಕ್ಲಾಸ್ ಬೋರ್ಡ್ ఉంది ಪೋಲಿ ಜೋಕುಲು ಬೋಲಿ ಒಂದು 7ನೇ ಕ್ಲಾಸ್ ಇರ್ತದೆ ಮಿತ್ತದಕ್ಕಲು ಬೋಲಿ ಆಯ್ನತ್ತು ಬೇಗನಾ ಅಣ್ಣ ಅಣ್ಣ ಒತ್ತಾಯಾಡು ಲೆಪ್ಪೆರ ಪೋಚಿ ಗೊಬ್ಬೆರೆ ಆಸೈತಿನ ಜೋಕುಲು ಬರ್ಬೇರು ದಯಪಂಡ ಸುಮಾರು ಮಟ್ಟದ ಗೊಬ್ಬ ಮಲ್ದನ್ ಬಲೆ ಅಣ್ಣ ಪಾತ್ಯರ್ದು ಪೊರ್ತು ಕಡೆಸೋ ಚೆನ್ನ ಅಲ್ಪ ಗುರಿಕಾರ್ನೋಗ್ಲೆ ಪಾತ್ಯರ್ದು ಪೊರ್ತು ಮನ್ ಪೋಚಿ ಆಯ್ನಾತ್ ಬೇಗ ಅವಡು ಪಂತ ಅಣ್ಣ ಕಾರು ಕಂಬುಲದ ಪೊನ್ನು ಜೋಕ್ಲೇನೆ ಬಿಡೊಂದುಲ್ಲರೇ ಒಂಜಿ ಕಾರು ತಾಳ್ದು ನನ್ನ ಐಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಇತ್ತಂಡು ಪ್ರೈಸ್ ಅಂಡ್ ಅಕ್ಕುಲು ಬತ್ತ ಜೀರು ಲಕೊಂದ್ಲ ಮಲ್ಲೆ ಜಿ ಫಸ್ಟ್ ಸೆಕೆಂಡ್ ಮಾತ್ರ ಇತ್ತೆ ಗೂಟ ಓಟ ತಯಾರಾತಂಡ ಗೂಟ ಓಟ ತಯಾರಾತಂಡ ಅಣ್ಣ ನನ್ನ ಜವನರೆಗನ್ನ ಗೊಬ್ಬು ಅವ್ರ ಅಡ್ಡೆಯನ್ನು ಬಾಕಿ ದೀಪ ನನ್ನ ಜವನರೆ ಗೊಬ್ಬು ಆನು ಜೋಕುಲ್ಲ 100 ಮೀಟರ್ ಓಟದ ಗೊಬ್ಬುಗೂ ಸೇರ್ನಗುಲ್ ದಯಮಲ್ತ ಸಾಲಾದಂತಲೇ ಆನು ಜೋಕುಲ್ಲ 100 ಮೀಟರ್ದ ಗೊಬ್ಬು ಸೇರ್ನಗುಲ್ ದಯಮಲ್ತ ಬೋಲೆ ಅಂಜನೆ ಧನುಷ್ ಓಲಿತ್ತನಲ್ಲ ಆಯೋಜಕರನ್ನು ಭೇಟಿ ಅವಡಿಗೆ ಬೇಗನ ಆನು ಜೋಕುಲ್ ಅಂಚನೆ ಮಹಿಳೆಯರೆಲ್ಲ ರೆಡಿ ಅವಡು ಪುಂಜೋನಕ್ಲೇಗ್ಲ ಪೊನ್ನು ಜೋಕ್ಲೇಗ್ಲ ಮಲ್ಲಕ್ಲೇಗೆ 100 ಮೀಟರ್ ಓಟ ಉಂಡು ಹಾಲೆ ಬಂಡಿ ಹಿಮ್ಮುಖ ಓಟ ಕೊಡಪಣದಲ್ಲಿ ನೀರು ತುಂಬಿಸುವುದು ಮಸ್ತ್ ಗೊಬ್ಬು ನಡಪೆರಂಡು ಆನು ಜೋಕ್ಲೆ ನಾಯ್ನಾತು ದೂರ ಬಿಡ್ಲೇನ ಒಂದು ಬಚ್ಚಾಡಕಲು ಅಣ್ಣ ಆನು ಜೋಕುಲ್ನ ಆಯ್ನಾತ್ ಬೇಗ ಆಂಜೋನಕಲು 100 ಮೀಟರ್ ತಯಾರವಡು ಅಂಡ್ ಆತ ಜನ ಆತೇನಾ ಇರು ಗೂಂಟ ದೆಪ್ಪೋಡಣ್ಣ ಇರು ಗೂಂಟ ಬತ್ತೊಂಡ ಒಂದು ಕೈಟ್ ದೆಪ್ಪಲೇನಾ ఆయన ಬರಿಕ ಮಾಡ್ಲಿ ಅವು ಬೊಕ್ಕ ಗೇಮ್ ಅಲ್ಪ ಒಟ್ಟು ಜನ ಎತ್ತುಲ್ಲೇರ್ದುಲೆ ಆಂಜೋಕುಲ್ನ 100 ಮೀಟರ್ ರಡ್ಡು ಡಿವೈಡ್ ಮಂತ್ ಬಿಡ್ಲೆ ಆ ಪೂಜಿಂದಾಂಡ ಜನಗೆಂತೊಲ್ಲೆ ರಡ್ಡು ಸೆಟ್ ಮಂತ್ ಬಿಡ್ಲೆ ಆಂಡ್ ಈತೇನ ಜನ
ಬಲಿಪೆರೆ ಗ್ಯಾಪ್ ಯಾವುಂಡ ಜನ ಜಾಸ್ತಿ ಇತ್ತನ ರಡ್ಡು ಸೆಟ್ ಮಂತೊಲ್ಲೆ ಅಣ್ಣ ರಡ್ಡು ಸೆಟ್ ಮನ್ಪ್ಲೆ ಜಾಗ ಯಾವ ಜಿಂದಾಂಡ ಯಾವ ನಿಕ್ಲೆಗೆ ಯಾವತ್ತ ಸರಿ ಪುರುಷರ ವಿಭಾಗದ ಜವನೇರ್ನ 100 ಮೀಟರ್ದ ಗೊಬ್ಬುದ ಜಕ್ಕಡು ಜವನೇರ್ನ ಕಂಡಡು ಬಲಿಪುಣಂಚಿನ ಮಲರಾಯ ಗ್ರಾಮ ಸಮಿತಿದ ಸುರೂತ ವರ್ಷದ ಗೊಬ್ಬು ಬುಡೊಂದುಲ್ಲ ರೆಡಿ 1 2 3 ಸ್ಟಾರ್ಟ್ ಆಹಾ ಬಲಿಪಟ್ಟಿಗೆ ತೂನಾಗ ಬಾರಿ ಕೊಂಡ ಟಾಪುಂಡು ಜವನೇರ್ನೆ ಬಾರಿ ಪರಿಶ್ರಮಡ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬೈತುಂಡು ಅಣ್ಣ ಕುಡನ್ ಸೆಟ್ ತಯಾರು ಮಂತಲ್ಲೆ ಆಂಡಲ್ಪ ಲೈನ್ ಸ್ಟ್ರೈಟ್ ಆತನ ಲೈನ್ ಸ್ಟ್ರೈಟ್ ಆತನ ರೆಡಿ 1 2 3 ಸ್ಟಾರ್ಟ್ ಇತ್ತ ಫಸ್ಟ್ ಸೆಕೆಂಡ್ ಥರ್ಡ್ అయిన ಕುಲಾಡೆ ಬೋರ್ಡ್ ಅನ್ನ ಫಸ್ಟ್ ಸೆಕೆಂಡ್ ಥರ್ಡ್ అయిన ಕುಲಾಯ್ನತ್ ಬೇಗಡೆ ಬೋರ್ಡು ಸರಿ ವೇದಿಕೆ ಹಿಡಿತಿನಂಚಿನ ಕೆಮರಾಗೆ ಎದುರುಡು ಅಡ್ಡ ಉಂತದೇರೆ ಚೂರು ಅಲ್ಪಾರ್ದೆ ಬರಿಕಲಕ್ಕೊಡೊಂದು ಅಕ್ಕ ಚೂರು ಬರಿಕುವಲೇನಾ ಚೂರು ಬರಿಕುವಲೆ ಅಲ್ಪ 100 ಮೀಟರ್ ಓಟದ ಮೂಜನೆ ಸೆಟ್ ಎಲ್ಲ ಬಿಡೊಂದಿಲ್ಲ ಅಕ್ಕ ಬೇಗ ಮೋನಾ ಬೇಗ ಆದ ಜಾತಿ ಜನ ಒಂಜಿ ಪಾರ್ಟಿಸಿಪೇಟ್ ಮನ್ಪರೆ ಜನಲ್ಲೇರು ಒರಿಲ್ಲೇರು ಚೂರು ಪಿರ ಮನ್ಪ್ಲೆ ಲೈನ್ ಯಾವತ್ತ ಒಂದು ಲಾಸ್ಟ್ ಸೆಟ್ ಅಣ್ಣ ಬೇಗ ಅಣ್ಣ ರೆಡಿ 1 2 3 ಸ್ಟಾರ್ಟ್ ಆಹಾ ಮೋನೆಯಂಜಿ ಬಲಿಪುಣೇನು V4 ಚಾನಲ್ದ ಲೈವ್ ಹೊಡು ಓಡು ಹೆಜ್ಜೆ ಅಣ್ಣ ಫೈನಲ್ಗೆ ತಯಾರು ಮನ್ಪ್ಲೆ 100 ಮೀಟರ್ ಆಂಜೋಕಲ್ಲ ಫೈನಲ್ ತಯಾರು ಮನ್ಪ್ಲೆ ಬೇಗ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಡೆ ಬೋರ್ಡು ಆಯ್ನಾತ್ ಪಿರ ಬಿಡ್ಲೇವೆ ಫೈನಲ್ ಚೂರು ಆಯ್ನಾತ್ ಪಿರ ಬಿಡ್ಲೆ ಅಕಲ ಬಲಿಪಟ್ಟಿಗೆದ ಪೋರ್ಸುಗು ಮುಲ್ಪ ಜಾಗಿ ಒಂದಿಜ್ಜಿ ಬೇಗ ಸ್ವಾದಿಷ್ಟ ಬೇಕರಿ ಅಂಡ್ ಸ್ವೀಟ್ಸ್ ಸಿರಿಮುಡಿ ಕಾಂಪ್ಲೆಕ್ಸ್ ಮಾರ್ನಬೈಲ್ ಅಂಚನೆ ಸೂರ್ಯ ಎಲೆಕ್ಟ್ರಾನಿಕ್ಸ್ ಮೊಕಲಬ ತಾಲಿಕೆಡೆ ಅಂಚನೆ ಮನೋಹರ ಕನ್ಸ್ಟ್ರಕ್ಷನ್ ಬಂಟ್ವಾಲ್ ಮೊಕಲಮಾತ ಮುತಾಲಿಕೆಡೆ ಪೊರ್ಲ ಕಂಟಿಡ್ ಬಿನ್ನೇರ್ನ ಸಾಯಸ್ತಡಿ ಗೊಬ್ಬು ನಡುತ್ತೊಂದುಂಡು ಮಲರಾಯ ಗ್ರಾಮ ಸೇವಾ ಸಮಿತಿದ ಸುರೂತ ವರ್ಷದ ಮನ್ನದ ಕಮ್ಮೆನ ಮರ್ತಾಜ ಮನ್ನಡೆ ನಿಶಾನ್ಯ ಕ್ಯಾಟರಿಂಗ್ ಅಂಚನೆ ಮಲ್ಲಿಕೇಶ್ವರ ಡಿಜೆ ಅಂಡ್ ಸೌಂಡ್ಸ್ ಲೈಟಿಂಗ್ ಸಜೀಪ ಮುನ್ನೂರು ಬಂಟ್ವಾಳ ತಾಲೂಕು ಪ್ರೋ ರೋಹಿತ್ ಅಂಚನೆ ಮಂಜುನಾಥ ಆಲೋ ಬ್ಲಾಕ್ಸ್ ಅಂಡ್ ಪೈಪ್ಸ್ ಇಂಟರ್ಲಾಕ್ಸ್ ಮೊಕಲಬುರ ಆಶೀರ್ವಾದಡೆ ಅಣ್ಣ ತಯಾರಣ್ಣ ಪುರುಷರ್ನ ವಿಭಾಗದ ಫೈನಲ್ದ 100 ಮೀಟರ್ ಬಲಿಪುದ ಫೈನಲ್ದ ಬಲಿಪುನ ಬಿಡೊಂದಿಲ್ಲ ರೆಡಿ 1 2 3 ಸ್ಟಾರ್ಟ್ ಜೋರಾಡ ತಾಟಿಗೊರ್ಲೆ ಜವನೇರ್ನ 100 ಮೀಟರ್ದ ಗೊಬ್ಬುದ ಬಾರಿ ಪೊರ್ಲ ಗಂಟದ ಬಲಿಪು ತುಯರ ದಿಕ್ಕೊಂದುಂಡು ಫೈನಲ್ ಅಣ್ಣ ಮಹಿಳೆಯರಿಗೆ 100 ಮೀಟರ್ ಓಟದ ಪಂತ ದಯಮಲ್ತ್ ಪೊನ್ನು ಜೋಕುಲ್ನ
పొన్ను జోకుల్లా దయవల్తు పోలే 100 ಮೀಟರ್ ಓಟ ಕಂಡಡಿತ್ತಿನ ನಿಧಿ ತಿಕ್ಕದಿಂಡಿಗೆ ಒಟ್ಟಿಗೆ ಮೂಜಿ ನಿಧಿ ಉಂಡಿಗೆ ಇಟ್ಟು ಒಂಜಿ ನಿಧಿ ಇತ್ತೆ ಪ್ರೇರಣೆಗೆ ತಿಕ್ಕದಿಂಡಿಗೆ ಮಿತ್ತ ಚಾವಡಿಗೆ ಕೊಂದು ಆ ಪ್ರೇರಣ ನಿಧಿನ ಎತ್ತವಡು ஒரு ಜೋರಾಯಿನ ತಾಟಿ ಕೊರ್ಲಿ ಅದೃಷ್ಟದ ಜವಣೆ ಇನಿತ ದಿನ ಬಲಿಪುಡು ಸೋತರು ನಾಡಲ ಕಂಡಡು ಒಂಜಿ ಇನಾಮು ತಿಕ್ಕದಿಂಡು ಅಕ್ಕನಕ್ಕಲು ಪೂರ ಪೋಲೆನಾ ಬಲಿಪೇರ ಪಾರ್ಟಿಸಿಪೇಟ್ ಮಕ್ಕಳು ಪೂರ ಬೋಲೆ ಪೋಲೆ ವಾಲಿಬಾಲ್ಗಳ ಥ್ರೋ ಬಾಲ್ಗಳ ಟೀಮ್ಗೆ ಪುದರ್ ಗೋರ್ಪಿನ ಕುಳಿತನ ದಯಮಲ್ತದ ಆಯ್ನತ್ತು ಬೇಗ ಕೊರಡೊಂದು ವಿನಂತಿ ಅಡ್ಡು ಸೆಟ್ ಲಾವನ ಚೂರು ಪಿರಮನ್ ಪ್ಲೇ ಒಂದು 100 ಮೀಟರ್ ಮಲ್ಲಕಲ್ಲೊಂದು ಪೋಲೆ ಸೇರ್ನಾಕುಲು ಅಕ್ಕನ ಕುಳಿತನ ಸೇರ್ಲಿ ಅಕ್ಕನ ಕುಲು ಪೋಲೆ 100 ಮೀಟರ್ ಗೊಬ್ಬು ಬೇಗ ಬೇಗ ಅಣ್ಣ ಕಂಡೋಡು ಮೂಜಿ ನಿಧಿ ದೀತಂಡು ಐಟ್ ಒಂಜಿ ನಿಧಿ ಅಣ್ಣ. ಕೈ ಸೇರ್ತಂಡು ಪೊಂಜೋನಕಲ ಪೊನ್ನು ಜೋಕುಲ್ನ 100 ಮೀಟರ್ದ ಗೊಬ್ಬುದ ಬಲಿಪು ಕೆಸರದ ಕಮ್ಮೆನದ ಗೊಬ್ಬು ಮರ್ತಜದ ಕಂಡದ ಈ ಒಂಜಿ ಮಲರಾಯ ಗ್ರಾಮ ಸೇವಾ ಸಮಿತಿದ ಕುಲ್ಮಂದಿ ನೆಂಚಿನ ಪೊನ್ನು ಜೋಕುಲ್ನ 100 ಮೀಟರ್ದ ಗೊಬ್ಬು ಅಣ್ಣ ಲೈನ್ ಸ್ಟ್ರೈಟಾ ರೆಡಿ 1 2 3 ಸ್ಟಾರ್ಟ್ ಬರಡಿ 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 ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಡಿಗೆ ಬೋಲೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಡಿಗೆ ಬೋಲೆ ಥರ್ಡ್ ಉಂಡು ಅಣ್ಣ ಮುಲ್ಪ ರಡ್ನೇ ಬಹುಮಾನ ನಿಧಿ ದೀತನ ಬೊಲ್ಲಿ ನಮಕ್ ದಿಕ್ಕದಂಡು ನಮ್ಮ ಪ್ರೇರಣ್ ಮರ್ತಾಜ ಬೇರೆ ನಮ್ಮ ರಜತ ಬಹುಮಾನ ವಿಜೇತರಾತೀರಿ ನನ್ನ ಕಂಡೋಡು ಬಂಗಾರಲ ಕಂಚಿಲ ಉಂಡು ಆಯ್ನಾತ್ ಬೇಗ ನಾಡ್ದಿಡಿ ಎತ್ತ ಹೊಡೊಂದು ವಿನಂತಿ ಮಾತಾಡಲ್ಲ ಅಣ್ಣ ಲೈನ್ ಸ್ಟ್ರೈಟಾ ಅಣ್ಣ ರೆಡಿ ರೆಡಿ 1 2 3 ಸ್ಟಾರ್ಟ್ ಆಹಾ ಬರಡೆ ಬರಡೆ ಥರ್ಡ್ ಉಂಡು ಫೈನಲ್ ಮಂತ್ ಬಿಡ್ಲೇನಾ ಫೈನಲ್ ಮಲ್ತು ಬಿಡ್ಲ ಏನಾಯ್ತು ಬೇಗ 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 ಅಕ್ಕನಕಲು ಬೇಗ ಬೋಡು 100 ಮೀಟರ್ ಓಟದ ಫೈನಲ್ ಪೊನ್ನು ಜೋಕುಲ್ಲ ಆಯೋಜಕರು ಗುಂಟ ತಯಾರು ಮನ್ಪುಲೆ ಗುಂಟ ಬೋಟದ ತಯಾರು ಮನ್ಪುಲೆ ಆಯೋಜಕರು ಅಣ್ಣ ಲೈನ್ ಸ್ಟ್ರೈಟಾ ಪೊನ್ನು ಜೋಕುಲ್ಲ ಸುರೂತ ವರ್ಷದ 100 ಮೀಟರ್ ಓಟದ ಫೈನಲ್ ಸೆಟ್ ಬಿಡೊಂದುಂಟು ತಯಾರತ್ತ ஒரு ಜೋರಾಯಿನ ತಾಟಿ ಕೊರಲೆ ಮಾತಾರಲ್ಲ ಫೈನಲ್ ಒಂದುಂಟು ರೆಡಿ 1 2 3 ಸ್ಟಾರ್ಟ್ ಬರ್ತಾರಿಗೆ ಆಹಾ ಗೂಟ ಓಟ ತಯಾರಾವಡು ಐದನೇ ಕ್ಲಾಸ್ ಇರ್ದ ಎನ್ಮನೆ ಕ್ಲಾಸ್ ತ ಜೋಕಲ್ಲ ಆನು ಜೋಕಲ್ಲ ಅಣ್ಣ ಮೂಲ ಚೂರು ಕೆಬಿಗೊರ್ಲಿ ವೇದಿಕೆದ ಬಲತ ಸೈಡ್ ಹೋಟೆಲ್ ಲಕ್ಷ್ಮೀ ಮರ್ತಾಜ್ ಎಂದು ಉಂಡು ನಮ್ಮನೆ ಐಟೆ ಶುಚಿ ರುಚಿ ಆಯ್ನ ಭೋಜನ ರೆಡಿ ಉಂಡು ನಿಖಿಲ್ ನಿಖಿಲು ಕಾಸು ಕೊರ್ದು ದೆತೊಂದು ಆಕಲೆಗ್ಲ ಸಹಕಾರ ಮನ್ಪೊಡು ಗೂಟ ಓಟ ಐದನೇ ಕ್ಲಾಸ್ ಇರ್ದ ಎನ್ಮನೆ ಕ್ಲಾಸ್ ಆನ್ ಜೋಕ್ಲೆಗೆ ಗೂಟ ಓಟ ಐದನೇ ಕ್ಲಾಸ್ ಇರ್ದ ಎನ್ಮನೆ ಕ್ಲಾಸ್ ಆನ್ ಜೋಕ್ಲೆಗೆ ಒಟ್ಟಿಗೆ 7 ಸುತ್ತು ಸುತ್ತಾದ ಬಿಡೋಡು ಅವೇ
ಅಣ್ಣ ಆ ಸ್ಟ್ಯಾಂಡ್ ದಲ್ಪ 2 ಜನ ಉಂತೋಡು ಸ್ಟ್ಯಾಂಡ್ ದಲ್ಪ ಅಣ್ಣ ಬಾಲೆ ಆ ಕಂಗನು ಬುಡಮ್ಮ ಬಂಗಾರೆ ಒಂಜಿ ಕಂಗನದ ಹತ್ರ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆನೆ ಪರಡ್ತದ ಆ ಕಂಗ 7 ಸುತ್ತು ಅಣ್ಣ 7 ಸುತ್ತು ತಿರ್ಗವಡು ಒಂಜೇ ಸೆಟ್ ಆಂಜೋಕ್ಲೆಗಳು ಒಂಜಿ ಸೆಟ್ ಪೊಂಜೋಕ್ಲೆಗಳು ಒಂಜೇ ಸೆಟ್ ಅಣ್ಣ ಆ 2 ಸೆಟ್ಟಾ ಒಂಜಿ 5 ಸುತ್ತಾಂಡ ತಿರ್ಗಾಲೆನ ಆ ಮೂಜಿ ಸುತ್ತಿ ಯಾವುಜಿ 7 ಸುತ್ತು ಮನ್ಪ್ಲೆ 7 ತೂವ ನೋಡು ಏರಿ ಏತ್ತು 7 ಸುತ್ತು ಸುತ್ತುವೇರ ಅಂದ್ ಐದು ಬುಡಚ್ಚಕ್ಲೇನು 7 ಸುತ್ತು ಸುತ್ತಾದೆ ಬಿಡೋಡು ಅಣ್ಣ ಅಣ್ಣ ಅಲ್ಪ ತೂವಡು ಸುತ್ತು ತೂವಡು ಒಂದು ಬಾರಿ ಪ್ರೊಫೆಷನಲ್ ಗೇಮು ಅಣ್ಣ ರೆಡಿ 1 2 3 ಸ್ಟಾರ್ಟ್ ಸುತ್ತು ಮೂಜಾತಂಡೆ ಬಗ್ಗೋಡು ಉಂತರಜಿ ಬಗ್ಗೋಡು ಈ ಒಂದು ಕಾರ್ಯಕ್ರಮಕ್ಕೆ ಶ್ರೀಯುತ ಈಶ್ವರ ಪೂಜಾರಿ ಸಂಕೇಶ ಅಧ್ಯಕ್ಷರು ಶ್ರೀರಾಮ ಮಂದಿರ ಸಜಿಪ ಮೂಟ ಎಂಬರು ಬೈದರು ಎಂಬರಿಗೆ ಶಾಲೆಲು ಪಾಡ್ದು ಬಚ್ಚಿರ ಬಚ್ಚೈ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೋಡು ಪಂದು ಭಿನ್ನೈತ ಮಲ್ತೊಂದುಲೆ ಸೆಟ್ ಉಂಡಾ ಕುಡನ್ ಸೆಟ್ ಉಂಡಾ ಪೂರ ಬಿರ ಬೋಲೆ ರಘುನಾಥ ಎಂಬರು ಬಚ್ಚಿರ ಬಚ್ಚೈ ಕೊಡ್ತು ಶಾಲೆ ಪಾಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೋಡು ಪಂದಕ್ಕೆ ಏನೊಂದುಲೆ ಅಲ್ಲ ಬಗ್ಗದ ಸುತ್ತೋಡಿಗೆ ತರೆ ತೆರ್ಪೆರೆಜ್ಜಿಗೆ ಅಂಜನ 10 ಸುತ್ತು ಮನ್ಪ್ಲೆ ನಗ್ಲೆಗೆ ತರೆ ತಿರ್ಗಿಜಿಡ ಬಂದುಲೆ ಈ ಒಂಜಿ ಪೋರ್ಲ ಕಂಟದ ಕ್ಷಣ ಗೇಮ್ ದ ರೂಲ್ಸ್ ಬಂದ್ ಕೊರ್ಲೆ V4 ಚಾನೆಲ್ ನೇರ ಪ್ರಸಾರ ಒಂದುಂಡು ಏರು ಬೈಜೇರಿ ಅಕ್ಲೆಗ್ V4 ಚಾನೆಲ್ ದ ಮುಖಾಂತರ ತೂಪು ನಂಚಿನ ಒಂಜಿ ಅವಕಾಶ ಉಂಟು ಕೇಂಡರೆತ್ತ ನಿಕಲ ದೋಸ್ತಿನ ಕುಲಿತ್ತನಂದಾಂಡ ಪರ ಊರುಡು ಪೋಯರೆ ಬೆನಿಯರೆ ಪೋತಿನ ಜವನೇರೆ ಎತ್ತನಂದಾಂಡ ಅಕ್ಲೆಗ್ ನೆಂಪು ಅಂತ ಬನ್ಲೆ ಲೈವ್ ಯೂಟ್ಯೂಬ್ ಚಾನಲ್ V4 ಚಾನಲ್ ದ ಮುಖಾಂತರವಾದ ಈ ಒಂಜಿ ಸಜಿಪದ ಮಲರಾಯ ಗ್ರಾಮ ಸಮಿತಿದ ಪೊರ್ಲಕಂಠದ ಸುರೂತ ವರ್ಷದ ಮರ್ತಜದ ಮಣ್ಣದ ಕಮ್ಮೆನದ ಗೊಬ್ಬುದ ಲೇಸ ನಡ್ತೊಂದುಂಡು ದಯಮಲ್ತ ಲೈವ್ ದ ಮುಖಾಂತರ ತೂಪಿನ ಕುಳಿತನಂದಂಡ ನಮ್ಮ ಸಂಬಂಧದ ಕ್ಲೆಗಾವಡು ದೋಸ್ತಿನ ಕ್ಲೆ ತೆರಿಪಾಲೆ ಎಕಡ್ದ ಇಜ್ಜಿ ಎಕಡ್ದ ಕ್ಯಾನ್ಸಲ್ ಆತು ನಾವು ಆಡ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್ 7 ಸುತ್ತು 7 ಸುತ್ತ ಅಂಜಿ ನಡುಟು ಬಗ್ಗಲೆನ ಆ ಕಪ್ಪು ಬಣಿ ಅಂದರೇನು ಸೆಕೆಂಡ್ ಸೆಟ್ ರೆಡಿ ಮಾಡ್ಪ್ಲೇ సెకండ్ సెట్ ఉండా ఎజ్జా ఆ పొన్ను జోకులు బలే ఉండా ఇతను రప్ప పనుడన్న నిగులు తయారాగిపోడు పొంజోకులు తయారాలే ಗೂಟ ಓಟ ಸ್ಪರ್ಧೆಗೆ ಪೊನ್ನು ಜೋಕ್ಲೆಗೆ
ಇಜ್ಜ ಆ ಪೊಣ್ಣು ಜೋಕ್ಲೇನು ಬಿಡ್ಲಿ ಜೋಕುಲು ಇಜ್ಜರಿಂದ ಮುಕ್ತ ದಯಬುರ್ದು ಮುಲ್ಪ ವೇದಿಕೆ ಇತ್ತಿನಕ್ಲೆ ಮಾತಿರ್ಲ ಕೆಸರು ಕಂಡಗ ಚಪ್ಪೋಡು ಪಂದಕ್ಕೆ ಏನೊಂದಿಲ್ಲ ಮುಲ್ಪ ಜವನರು ಮಾತು ಉಂತೊಂದಿರ ದಯಬುರ್ದು ನಿಕ್ಲೆ ಕೆಸರದ ಕಂಡಗ ಚಪ್ಪೋಡು ಮಾತಿರ್ಲ ಮದಿಮಾಯನಕ್ಲ ಬರಬೇರ್ಲ ಜೋಕ್ಲ ಮಾತಿರ್ಲ ಕೆಸರು ಕಂಡಗ ಚಪ್ಪೋಡು ಪಂದ ನಿಕ್ಲಡಕ್ಕೆ ಏನೊಂದಿಲ್ಲ ಕೆಸರು ಕಂಡಗ ಚಪ್ಪುಡಿ ಒಂಜಿ ಕಾರ್ಯಕ್ರಮದ ಬಾರಿ ಪೊರ್ಲು ಮಲ್ಪಡು ಪಂದ ನಿಕ್ಲಡಕ್ಕೆ ಏನೊಂದಿಲ್ಲ ದಯಪೂರ್ದು ಮುಲ್ಪ ಚಾವರ್ದ ಮೈತಿ ಏರ್ಲ ಉಂತೆರೆಜಿ ಕೆಸರು ಕಂಡಗು ಮಾತೆಲ್ಲ ಚಪ್ಪುಡು ಪಂದಕ್ಕೆ ಏನೊಂದಿಲ್ಲ ಅಣ್ಣ ರೆಡಿಯಾ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್ ಅಲೆ ಪೊಣ್ಣು ಜೋಕುಲ್ಲ ಗೂಟ ಓಟದ ಬಲಿಪು ಬೋರ್ಲ ಗಂಟು ತೀವ್ರ ದಿಕ್ಕೊಂದುಂಡು ದಯಬುರ್ದು ಚಾವಡ್ದ ಎದುರು ಏರ್ಲ ಉಂತೆರೆಜಿ ದಯಬುರ್ದು ಒಂಜ ಸೈಡ್ ಪೋಲೆ ಜನ ಕೆಸರು ಕಂಡಗ ಜಪ್ಪುಲೆ ಪಂದೆ ನಿಕ್ಲಡ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ಚಾವಡಿದ ಗುಲ್ನಕ್ಲೆ ಕಲ್ಪ ತೋಜುಜಿ ಸೊಯ್ಕಾದ ಪನೊಂದುಲ್ಲ ದಯಬುರ್ದು ಒಂಜ ಕೆಸರು ಕಂಡಗ ಜಪ್ಪುಲೆ ಜನ ಬರಿ ಕುಂತುಲೆ ಪಂದಕ್ಕೆ ಏನೊಂದುಲ್ಲ ಅಣ್ಣ ಆ ಗುಂಡಿಡು ಮೀಪಿನ ಜೋಕುಲು ದಯಮಲ್ತೆ ಬೆಲೆ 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 ಇಂಚು ಬೆಲೆ ಒಂಬತ್ತರಿಂದ ಸೆಕೆಂಡ್ PUC ಗೂಟ ಓಟ ಮಲ್ಲಕ್ಲೆಗ್ 10 ಸುತ್ತು 15 ಸುತ್ತು 9ರಿಂದ ಸೆಕೆಂಡ್ PUC ಸುತ್ತು ನಿಕುಲ್ ಸುತ್ತ ಎರಡಣ್ಣ ಗೆಂದಿನ ಏರಂದ ಎಂಗುಲು ಬನ್ಪ ಇಡ ಬತ್ತಿ ಎತ್ತಿನಡಗ 9ರಿಂದ ಸೆಕೆಂಡ್ PUC 1ನೇ ಕ್ಲಾಸ್ ಸೆಕೆಂಡ್ PUC ಮುಟ್ಟ ಜೋಕ್ಲಿಗೆ ಆನು ಜೋಕ್ಲಿಗೆ ಪೊಣ್ಣು ಜೋಕುಲ ತಯಾರಾವಡು ಬತ್ತಿನಂಚಿನ ಮಾತ ರೆಡಿಯಾ ರೆಡಿ ಲೈನ್ ಸ್ಟ್ರೈಟ್ ಅದ ರೆಡಿ 1 2 3 ಸ್ಟಾರ್ಟ್ ಬಗ್ಗೋಡು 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 ಮೆಲಾನೆ ಬಲೆ ಅಣ್ಣ ಬರ್ಪೇರ್ಸಲ್ ಉಂಡು ಗೊಬ್ಬು ಮೆಲಾನೆ ಬಲೆ ಎಲ್ಲ ಸಾಲೆಗೆ ಬಾರಂಡು ಸೆಕೆಂಡ್ ಸೆಟ್ ಉಂಡು ಅಣ್ಣ ಸೆಕೆಂಡ್ ಸೆಟ್ ಉಂಡಾ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಡೆ ಬೋಲೆ ಬೇಗ ಬೋಲೆ ಫೈನಲ್ ಲಿಸ್ಟ್ಗೆ ಬೋಲೆ ಬೇಗ ಬಚ್ಚಲ್ ತೂಪ వచ్చి ಆಯ್ನಾಯ್ತು ಆಯೋಜಕರು ಸೆಟ್ ಬತ್ತೇರು 3 ಜನ ಬತ್ತೇರು ಅಲ್ಪ ಬಿಟ್ರೆ ತಯಾರು ಬರಿಕ್ ಬೆಲೆ ನಾವು ಜರ್ಸಿ ಬಾಡ್ ನಕಲು ಬರಿಕ್ ಬೆಲೆ
ಅಣ್ಣ ಮೂರು ಜನ ಓಲೇರಣ್ಣ, ಫಸ್ಟ್ ಸೆಕೆಂಡ್ ಥರ್ಡ್ పోతారా ಉಳ್ಳೇರತ್ತ. ಐಟೆ ಬ್ಲ್ಯಾಕ್ ಟೀ ಶರ್ಟ್ ದ ಮೆರೂನ್ ಕಲರ್ ಟೀ ಶರ್ಟ್ ದ ಫ್ರಂಟ್ ಡುಪ್ಪುನ ಬ್ಲ್ಯಾಕ್ ಟೀ ಶರ್ಟ್ ದ ಜವನಿ ಹೈಟ್ ಪರ್ಸನ್ ರೂಲ್ಸ್ ಫಾಲೋ ಅಂತ ಪಾರ್ಟಿಸಿಪೇಟ್ ಮಾಡ್ಪುಣ ಮಾತ್ರ ಅವಕಾಶ. ಇಜಿನಿನ ತುಯ್ಯರೆ ಪೊರ್ಲದ ಪುನಿಂಡು ಅವೇ ರೂಲ್ಸ್ ಫಾಲೋ ಮನ್ಪ್ಲೆ ಸರಿ ಬಗ್ಗದ ಅರೆಗೆ ಆ ದಂಟ ಕುದ್ದಿ ಹಾಕ್ತಾನೆ ಉದ್ದದೊಂದು ಕಡ್ತು ಕೊರ್ಲೇನಲ್ಪ ನೆಟ್ಟೆ ರೆಡ್ ಸೆಟ್ ಇಜ್ಜಿಂದ ಒಟ್ಟಿಗೆ ಬಂತು ಫೈನಲ್ ಲಿಸ್ಟ್ ಬಿಟ್ರೆ ಆಯ್ತೆ. ಮೂಜಿ ಫೈನಲ್ಗೆ ಬಲೆನಾ ಫಸ್ಟ್ ಸೆಕೆಂಡ್ ಥರ್ಡ್ ಫೈನಲ್ಗೆ ಬಲೆ ರೆಡ್ ಸೆಟ್ ಬಂತು ಬಿಡ್ತಾರತ್ತ. ಮೂಸೆಟ್ಟ ಮುಜೆ ಜನನಾ ಸರಿ ಮುಜೆ ಜನ ಒಪ್ಪುಣಂದಾಂಡ పొన్ను జోకులు తయారాదుప్పుడు ఒర్మనే క్లాಸ್ ಇರ್ದ ಸೆಕೆಂಡ್ PUC ಮುಟ್ಟದ ಗೂಟ ಓಟ ಸ್ಪರ್ಧೆಗೆ ಪೊರ್ತಿಜ್ಜಿ ಕಾಪೆರ ಐಕೋಸ್ಕರ ಪಾರ್ಟಿಸಿಪೇಟ್ ಮಾಡ್ಬೇಕಲಿದ್ದ ದಯಮಲ್ ತಾಯಿನದು ಬೇಕು ತಯಾರಾದುప్పుడు ಅಲ್ಪ ಆಯೋಜಕರೊಟ್ಟಿಗೆ పొన్ను జోకుల్ನ ತ್ರೋ ಬಾಲ್ಗೆ ಪುದರ್ ಕೊರ್ರೆ ಎತ್ತಂಡ ಆಯ್ನತ್ತು ಬೇಗ ಕೊರ್ಲೆ ನನ್ನ ಕಾಲು ಗಂಟೆಡೆ ಲಾರ್ಡ್ಸ್ ದೆ ತೊಂದುಲ್ಲೇರು ಆಯೋಜಕರು ಟೀಮ್ ಕೊರ್ರೆ ಬಾಕಿ ಇತ್ತನ ತ್ರೋ ಬಾಲ್ ದ పొన్ను ಜೋಕುಲ್ನ ಆಯ್ನತ್ತು ಬೇಗ ಪುದರ್ ಕೊರಡು ಬಂದು ವಿನಂತಿ. ಬತ್ತಿನಂಚಿನ ಬಿನ್ನೆರೆಗೆ ಕೆಸರಗಂಡದ ಗೊಬ್ಬುನು ತುಯ್ಯರೆ ಬೋರಾಯರ ಬಲ್ಲಿ ಬಡವಾಯರ ಬಲ್ಲಿ ಪನ್ಪಿನ ವಿಷಯ ಹೋಟೆಲ್ ಲಕ್ಷ್ಮಿ ಮರ್ತಾಜೆ ಪನ್ಪಿನ ವ್ಯವಸ್ಥೆನ ಮಲ್ದಂಡು పొర్లకంటದ తినిపినంచిన తెనసులో ఉండಲ್ಪ తెనసును తిందు అరేగి పనవును కొరదు బల్లి పనవును కొరందేంజి బరొచ్చి ಅಣ್ಣ ಅಟ್ 2 ಜನ ಓರಿದಿನತ್ತೆ ಅಕ್ಲೇನ್ ಲೈಟ್ ಬಿಡ್ಲಿ ಲಕ್ಕಿ ಫೈನಲ್ ಲಿಸ್ಟ್ ಪಾಡಿಗೆ ಅಕ್ಲೇನ್ ವಾಕ್ವರ್ಡ್ ಅಕ್ಲೇನ್ ಇತ್ತೆ ಫೈನಲ್ ಅತ್ತ 15 ಸುತ್ತು ತಿರ್ಗಂದೆ ಬಿಡೊಚ್ಚಿ ಆ ಕಪ್ಪು ಮನೆಯಿಂದ ಉದ್ದದ ಲಟ್ಟ ಜವನನ ಮಿತ್ತಂತೆ ಕಣ್ಣದಿಲ್ಲಿ 15 ಸುತ್ತು ತಿರ್ಗೋಡು ಐಟ್ಲ ತಿರ್ಗಜಿಂದಂಡ ಚೂರು ಬಂದು ಅಣ್ಣ ಆನಜೋಕಲ್ಲ ಒಂದನೇ ಕ್ಲಾಸ್ ಇರ್ದು ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ದ ಫೈನಲ್ ಆ ಬಂದುಂಡು ಗೂಟ ಓಟ ಸ್ಪರ್ಧೆ ರೆಡಿ 1 2 3 ಸ್ಟಾರ್ಟ್. ಅಣ್ಣ ಆ ಜೋಕುಲು ಅಲ್ಪ ಕೆಸರಡು ಹಾಕೊಂಡೊಚ್ಚಿ ಕಣ್ಣಗೆ ಬೂರ್ನ ವಿಷಯ ಒಂಜಿ ಚಾವಡಿದಂಚಿತ್ತೆ ಕಂಪ್ಲೇಂಟ್ ಬೈದನಿಗೆ 15 ಸುತ್ತು ತಿರ್ಗೋಡಣ್ಣ ಆ ಉದ್ದದರೆ ನಾನು ಸರಿ ತಿರ್ಗಾಲೆ ಒಂಜಿ 5 ಸಲ ಪಂಡು ನಾನೊಂಜಿ ಆಡರ್ಗೊಂದು ರಡ್ಡು ಬುಡ್ಲೆ ಆ ಜೋಕ್ಲೆ ಆ ಒಂದು ಪಂಡ್ರೆ ಮೂಲು ಫಸ್ಟ್ ಸೆಕೆಂಡ್ పొన్ను జోకులు పోలే ಒರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಬಿಟ್ಟದ ಆಯ್ನಾತ್ ಬೇಗ ಪುರ್ತುಗರಿದಿಂದ
ಸುಮನ್ ಓಲಿತನ ಆಯೋಜಕರ ತಿಕ್ಕೊಡಿಗೆ ವರ್ಮನೆ ಕ್ಲಾಸ್ ಹಿಡಿದು ಸೆಕೆಂಡ್ PUC ಪೊನ್ನುಲೇಗಿ ಅಗ್ಲಿಗೆ ಏಲೇಲಿ ಸುತ್ತಿ ಯಾವನ ಅವೇ ಒಂದು ಜನ ಕಮ್ಮಿ ಇತ್ತಂಡ ಒಂದು ಅಡೆಗೆ ಫೈನಲ್ ಒಂದೇ ಸೆಟ್ ಬೇಗ भले पार्टिसिपेंट अनपना कुल पूरे बोले ಸಸನ ಸುತ್ತು ಬಣ್ಣಗೆ ಇರು ಪಿರೋಮೇಟ್ ಅಂತಲೇವೆ ಒಂಜಿ ಸೆಟ್ ಎರಡು ಸೆಟ್ ಪೊಂಜೋನಕುಲು ದಯಮಲ್ತ್ ವಾಲಂಟಿಯರ್ಸ್ ಇತ್ತನ ಪೊಂಜೋನಕುಲು ಅಡೆ ಪೋಲೆ ಪೊಂಜೋಕುಲ್ನ ಗೊಬ್ಬ ಒಂದುಂಡು ದಯಮಲ್ತ್ ಅಲ್ಪ ಉಳ್ಳರತೆ ಅಕ್ಕನಕುಲು ಪೊಂಜೋನಕುಲು ಇತ್ತನ ದಯಮಲ್ತ ಗೇಮ್ ಒಂದು ಮೂವ್ ಪ್ಲೇ ಪ್ರಶಾಂತ್ ಮರ್ತಾಜೆ ದಯಮಲ್ತ್ ರಾಜೇಶ್ ಮರ್ತಾಜೆ ಮೇರೆಗೆ ತಿಕ್ಕೋಡಿಗೆ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್ ಸುಶಾಂತ್ ಬೇಸಿರೋಡು ಇಂಬೆರೆ ಈ ಒಂದು ಗೊಬ್ಬಗೂ ಸಂಪೂರ್ಣ ಸಹಕಾರ ಕೊಡ್ತೇವೆ ಅದನ್ನ ಉಪಸ್ಥಿತಿನ ಎಂಕ್ಲಿತ ಮುಲ್ಪ ಗೌರವಿಸೋಂದಿಲ್ಲ ಅಲ್ಲ ಬಿಡ್ತೇರೆ ಗೂಟ ಓಟ ವರ್ಮನೆ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ ಫಸ್ಟ್ ಸೆಕೆಂಡ್ ಮಾತ್ರ ಮೇರೆಗೆ ಸುಕುಮಾರ್ ಬಂಟ್ವಾಳ ಇಂಬೆರೆ ಆಂಡ ಬಚ್ಚಿರ ಬಚ್ಚೆ ಕೊಡ್ತು ಮುಕ್ತ ಪಾರ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆ ಮುಕ್ತ ಮಹಿಳೆಯರಿಗೆ ಹಿಮ್ಮುಖ ಓಟ ಪೊನ್ನು ಜೋಕ್ಲೆಗ್ಲೆ ಅಕ್ಕನಕ್ಲೆಗೆ ಪೊಂಜೋನಕ್ಲೆಗೆ ಮುಕ್ತ ನೂರು ಹಿಮ್ಮುಟ ಓಟ ಪೋಲೆ ಅಕ್ಕನಕಲು ಹಲೋ ಹಲೋ ಪೊಂಜೋನಕ್ಲೆಗೆ ಹಿಮ್ಮುಖ ಓಟ ಒಂದು ಹಲೋ ರೆಡಿ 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 ರೆಡಿಯಲ್ಲೇ ಸರ್ತಂತ್ರೆ ಥ್ರೋ ಬಾಲ್ ದ ಗೋಲ್ ದೆಪ್ಲೆ ಲಾರ್ಡ್ಸ್ ದ ಪೇರ್ ಅಂಡ್ ಟೀಮ್ ದ ಪುದರ್ ಕೊರ್ರೆ ಬಾಕಿತ್ತನಕಲು ಪೊನ್ನು ಜೋಕುಲ್ನ ಐನಾತ್ ಬೇಗ ಕೊರ್ಲೆ ಮಹಿಳೆಯರ ಮುಕ್ತ ವಿಭಾಗದ ಥ್ರೋ ಬಾಲ್ ದ ಪುದರ್ ಕೊರ್ರೆ ಬಾಕಿತ್ತನಕಲು ಐನಾತ್ ಬೇಗ ಪುದರ್ ಕೊರ್ಲೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಶ್ರೀಯುತ ಲೋಕಯ್ಯ ಮಲೆಬಾವು ಮಲ್ಲರಾಯ ದೈವದ ಚಾಕರಿ ವರ್ಗ ಇಂಬರು ಬೈದರು ಇಂಬರಿಗೆ ಸುಕುಮಾರ ಬಂಡವಾಳ ಇಂಬರು ಶಾಲ್ ಪಾರ್ದು ಬಚ್ಚಿರ ಬಚ್ಚೆ ಕೊಡ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೂಕಿಡೆ ಎತ್ಕೊಂಡು ಪಂದಕ್ಕೆ ಏನದಿಲ್ಲ ರೆಡಿ ಆಂಡಿ ಏತ ರೆಡ್ ಸೆಟ್ ಒಂಜಿ ಸೆಟ್ ಒಂಜೆ ಸೆಟ್ ಬಿಡ್ಕ ಅಂಜನ ಒಂಜೆ ಸೆಟ್ ಮನ್ಪ್ಲೆ ಒಂಜೆ ಸೆಟ್ ಮಹಿಳೆಯರ ಮುಕ್ತ ವಿಭಾಗದ ಹಿಮ್ಮುಖ ಓಟ ಒಂದೇ ಸೆಟ್ ಅಣ್ಣ ಇತ್ತನ ಸೇರ್ಲೆ ರಪ್ಪ ಸೇರ್ಲೆ ರೆಡ್ ಸೆಟ್ ಮನ್ಪ ಜನ ಎತ್ತು ಫಸ್ಟ್ ಗೆಂತೊಲ್ಲೆ ಬರೀ ಕುಂತಾಯಿನಿ ಎತ್ತು ಜನ ಬುಡ್ಪಿ ಎತ್ತು ಜನ ತೂವಲ್ಲೆ ಒಟ್ಟಿಗೆ ಎತ್ತು ಜನ ಅಲ್ಲೇ ರೀ ಏಲ ಒಟ್ಟಿಗೆ ಎತ್ತು ಜನ ಆಜಿ ಎಲ್ಲ 13 ಆಜತ್ತ ಒಂಜಿ ಸೆಟ್ ಸುರು ಬಿಡ್ಲಿ ಅಣ್ಣ ಅವಳು ವಾಲಿಬಾಲ್ ಕೋರ್ಟ್ ಇಡ್ತಿಲ್ಲ ಜೋಕಲ್ ಗೊಬ್ಬಂದಿಲ್ಲೇರಿ ತುಲೆ ಅಲ್ಪ ರಕಾಲೆ ಬಕ್ಕ ಬಂಗಾಪುರ್ ನಂಗೆ ಕಾರ್ಯಕ್ರಮ ನೆಕ್ಕೆ ಪಂದ್ಯಾಟಗೆ ವಾಲಿಬಾಲ್ ಕೋರ್ಟ್ ಹಿಡಿತಿನ ಪೂರೆಲ್ಲ ಬಿದ್ದೆ ಬರೋಣ ಅಣ್ಣ ತೇರ ಹಿಮ್ಮುಖ ಓಟ ಮಹಿಳೆಯರ ಮುಕ್ತ ವಿಭಾಗದ ಸುರೂತ ಸೆಟ್ ಬಿಡೊಂದಿಲ್ಲ ರೆಡಿ 1 2 3 ಸ್ಟಾರ್ಟ್
ಬೇಗ ಬಾಡಿ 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 ಮಲ್ಪಿ ಮಲ್ಪಿ ಬರಡೆ ಬರಡೆ ಮಲ್ಪಿ ದಯಮಾಂತದ ವಾಲಿಬಾಲ್ ಕೋರ್ಟ್ ಉಡ್ದು ಜೋಕುಲ್ ಮಾತ ಪಿದಾಯ್ ಬೋಲೆ ಗೊಬ್ಬೆ రెండు ಐಟ್ ಪಾರ್ದಲ ನೇಣು ಪೂರ ತತ್ತಾರ ನಿಗುಲು ದಯಮಾಂತದ ಅಡೆಗೆ ಬೋಲೆ ಮೂಜಿ ಜನ ಅಡೆಗೆ ಬೋಲೆ ಮಲೆ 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 ಲೈನ್ ಲೈನ್ ಸೆಕೆಂಡ್ ಸೆಟ್ ಲೈನ್ ಅಂತಿ ಬೇಗ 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 ಅರಿ ಆಯ್ತಾ ಮಿತ್ತೆ ಕಂಡೋಡು ಬಣ್ಣ ಗೊಬ್ಬಲೆ ಬೊಕ್ಕ ಜೋಕುಲು ಕೆಸರ್ನ ಕಣ್ಣಗೆ ಬರೋ ದಕ್ಕೋಡ್ತಿ ದೇಮಂತದ ವಾಲಿಬಾಲ್ದ ಕೋಟೋಡು ಏರ್ಲ ಗೊಬ್ಬೊಡ್ತಿ ಬರ್ತೆ ಕಂಡೋಡು ಬಣ್ಣ ಗೊಬ್ಬಲೆ ರಡ್ಡೆ ಕಂಡೋಂಡು ದೇಮಂತದ ರೆಡಿ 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 ರೆಡಿಯಾ ರೆಡಿ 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 1 ರೆಡಿ 2 3 ಸ್ಟಾರ್ಟ್ ಬಲೆ ಅವ ಅವ ಅಲ್ಪ ಜೋಕುಲು ದೇಮಂತದ ವಾಲಿಬಾಲ್ದ ಕೋಟೋಡು ಗೊಬ್ಬೊಡ್ತಿ ಬೊಕ್ಕದ ಕ್ರೀಡಾಕೂಟಕ್ಕೆ ಬಾರಿ ಕಷ್ಟ ಆಗ್ಬಿಡು ನಿಖಲ ಬರ್ತಾ ಮಿತ್ತೆ ಕಂಡೋಡು ಬಣ್ಣ ಗೊಬ್ಬಲೆ ದೇಮಂತದೆ ಜೋಕುಲು ಸ್ವಯಂ ಸೇವರ ಕಲ್ಪ ಕೂಡ್ಲೆ ಪಂಡ್ಲೆಗೆ ಹಾಕ್ಲೆಗೆ ಕೆಸರ್ನ ಕಣ್ಣಗೆ ದಕ್ಕೊಡ್ತಿ ಜೋಕುಲ್ನ ನಿಖಲ ನೀರಡಿ ಗೊಬ್ಬಲೆ ಅಕ್ಕ ಅಣ್ಣ ಬಲೆ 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 ವೈಪರೀತ್ಯ ಅಕ್ಕ ಕೈಟ್ ಬರ್ತದೆ ಅಲ್ಪ ಬತ್ತಿನ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಡೆ ಬೋರ್ಡ್ ಮುಜ್ಜಲ್ನ ಏ ಬಲೆ ಅಲ್ಪ ಜೋಕುಲು ಪಂಡಲ್ಲ ಬಿರ ಕೆಸರಡೆ ಐಟಿ ಗೊಬ್ಬದೆ ವಾಲಿಬಾಲ್ ಕೋರ್ಟ್ ಗೊಬ್ಬೊಂದುಲ್ಲೇರಿ ಡೈಮಂಡ್ ಜೋಕುಲು ವಾಲಿಬಾಲ್ ಕೋರ್ಟ್ ಪಿದಾಯ್ ಬೋಲೆ ಥ್ರೋ ಬಾಲ್ ದ ಮಲೆ ಕರೆದ ಸೆಕೆಂಡ್ ಮೂಜಿನ ಒಳ್ಳೆ 4 ಟೀಮುಲು ವೈದ ಮುಕ್ತ ಮಹಿಳೆಯರ ಥ್ರೋ ಬಾಲ್ ದ ದೇಮಂತದೆ ಆಯ್ತಾ ಬೌಂಡ್ರಿ ಪುರ ಇತ್ತೇನೆ ಆಲ್ರೆಡಿ ಪುರ ಮಿಸ್ ಆತಂಡೆ ನನ್ನ ದುಂಬುಗು ಅವು ಬಾರಿ ಕಷ್ಟ ಆಗ್ಬಿಡು ಮಲೆ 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 ಮೂಜಿನ ಮಲೆ ರೆಸ್ಟ್ ಬಿಡೊಚ್ಚಿ ಗೊಬ್ಬ ಅವಂದೇ ಪಡೋ ಸ್ಟೆಪ್ ಬೈ ಬಕ್ಕ ಬಾಕಿ ಆಪು ನೆಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉನ್ನ ಯಾಕಂದ್ರೆ ನೆಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉನ್ನ ಶಾಂಡಿ ಹಾ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉನ್ನ ವೈಟ್ ಯಾಕಂದ್ರೆ ನೆಟ್ ಬಲ್ತೇನೆ ಬಲ್ತಿನ ಹಿಮ್ಮುಕ್ಕದೆ ಫಸ್ಟ್ ರೆಡ್ ಸೆಟ್ ಅತ್ತೆ ಮೂಜಿ ಪ್ರೈಸ್ ಉಂಡು ಕುಡಂಜಿ ರೌಂಡ್ ಬಾಕಿ ಉಂಡು ಫೈನಲ್ ಒಂದು ನನ್ನ ಒಂಜಾಡು ಒಟ್ಟಿಗೆ ಆಜಿ ಜನ ಒಪ್ಪುಡಲ್ಪ ಮೈನ ಕಣ ಬಲೆ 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 ಫೈನಲ್ ಅತ್ತ ಸಂಡೇ ಫೈನಲ್ ಅತ್ತ ಅಣ್ಣ ಅಗ್ಲೆ ಚೂರು ರೆಸ್ಟ್ ಬೋರ್ಡ್ಗೆ ಫೈನಲ್ ದಗ್ಲಿಗೆ ಆಂಜೋಗ್ಲೆ ಬಿಡ್ಪಾರ ಓಕೆ ಫೈನಲಿಸ್ಟ್ ದಗ್ಲಿಗೆ ಕೇಳಲೆಗೆ ಹಾಕಲ್ಡ ಬಲೆ ಬಲೆ ರೆಸ್ಟ್ ಫ್ರೆಂಡ್ಸ್ ನಂದಾವರ ಮಾರ್ನವೈಲ್ ಫ್ರೆಂಡ್ಸ್ ಮುಕ್ತ ಮಹಿಳೆಯರ ಥ್ರೋಬಾಲ್ ಸುರೂತ ಮ್ಯಾಚ್ ಥ್ರೋಬಾಲ್ ಅಲ್ಪ ಗ್ರೌಂಡ್ ತಯಾರಾಗಿ ಬಂದಿದೆ ಜೋಕುಲು ಗೊಬ್ಬೊಂದುಲ್ಲೇರಿ ದೇಮಂತ ಚೂರು ಅಕರ ಬೋಲೆ ಅಕರ ಗೊಬ್ಬಲೆ ವಾಲಿಬಾಲ್ ಕೋರ್ಟ್ ದಯಮಂತದ ನನ್ನ ತೀರುಜಿ ಸ್ವರಲ ಬೂರೊಂದು ಬತ್ತನ ಬೋಲು ದೇಮಂತ ಈಗಲ ಗೊಬ್ಬ ಸಾಕಾರ ಕೊರ್ಲೆ ಜೋಕುಲು ಬರ್ತೆ ಕಂಡು ಬಿಡನ ಗೊಬ್ಬಲೆ ನಿಖಲೆ ಯಾಕರೆ ಬಾರಿ ಕಷ್ಟಪಟ್ಟು ಕ್ರೀಡಾಕೂಟ ಆಯೋಜನೆ ಮಾಡ್ತಿದ್ದಾರೆ ನಿಖಲ್ನ ಸಹಕಾರನ ಕೋರುದು ನಿಖಲ್ನ ಸಹಕಾರ ಬಾರಿ ಮುಖ್ಯ ಒಪ್ಪುಂಡು ಅವಳು ಆಂಡ ರೆಡಿ ಆಣ ರೆಡಿ ಆಣ ಆಣ ರೆಡಿಯಾ ಗೊಬ್ಬು ಸ್ಯಾಂಡಿ ಹಾ ಗೊಬ್ಬಂಜಿನದು ರಟ್ಟಿ ಡಿಮಾಂಡ್ ಬೇಡ ಜನ ಜಾಸ್ತಿ ಉಂಡು ಆಂಡ ರಟ್ಟಿ ಡಿಮಾಂಡ್ ಬೇಡ ರೆಡ್ ಸೆಟ್ ಮನ್ ಪ್ಲೇನ ಸರಿ ಓಕೆ ಬಲೆ ಬಲೆ ಒರಿ ಬಲೆ ಇಂಚುರಿ ಮುಕ್ತನ ಸ್ಯಾಂಡಿ ಮುಕ್ತ ಆ ಹಿಮ್ಮುಖ ಓಟ ಮುಕ್ತ ಪುರುಷರು ಸರಿ ಆಂಡ ರೆಡಿ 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 ಆಯ್ತಾ ರೆಡಿ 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 ಸ್ಟ್ರೈಟ್ ಮಂತಲ್ಲೇನ ಚೂರಿ ಎದ್ದು ಬಲೆ ರೆಡಿ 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 1 2 3 ಸ್ಟಾರ್ಟ್ ವೇದಿಕೆ ಎದುರುಕುಲ್ನ ಹಾಕಲ ಆಯ್ನಾತು ಕೋಟೆ ಮಾಡಿಪೋಡೊಂದು ಗಣ್ಯರಿಗೆ ತೋಜಿ ಕ್ರೀಡಾಕೂಟ ಆಯೋಜಕರನ್ನ ಮನವಿ ರೆಡಿ
ರೆಡ್ನೆ ಸೆಟ್ ರೆಡಿ ಸ್ಯಾಂಡಿ ರೆಡ್ನೆ ಸೆಟ್ ರೆಡಿ ಆತ ಜನ ಮೂಲು ಆವಡತ್ತೆ ಇಂಚಿ ತೂಲೇರು ಅಲ್ತ ಬುಡ್ಡಾವಂದು ಚೂರು ಇಂಚಿಲ್ಲ ತೂಲೇರು ಅಣ್ಣ ಚೂರು ಅಂತಲಾಗ್ಲು ಬರಿಕ್ ಬರಡು ಅಣ್ಣ ಬರೀಟ್ ನಡ್ತಾವ ಪೋಲೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬರೀಟ್ ನಡ್ತಾವ ಪೋಲೆ ಅಲ್ಪ ತೋಟು ಜೋಕುಲಂತ ಜಾಗ್ರತೆ ಮಂತೋಲ್ಲೆ ತೋಟು ನೀರಪ್ಪು ಆಯ್ತಾ ತೊಟ್ಟು ಪ್ಲಾಸ್ಟಿಕ್ ಪಣ್ಣ ಆమె ಕೇರಳ ಪೋಡ್ಚಿ ಸ್ಯಾಂಡಿ ನೆಟ್ ಜಾಲೆ ಜಾಸ್ತಿಂಡು ಆ ಫೈನಲ್ ರೌಂಡ್ ಬಿಡ್ಪುಣಿ ಅಂಜೆ ಅಂದ ಬೊಕ್ಕಲು ಬರಡು ಫಸ್ಟ್ ಮೂಜ ನಡಿ ಎತ್ತಡು ಅಕ್ಲೆ ಬರಿಕ್ ಮನ್ಪ್ಲೆ ಆಕಲ್ ಬರಿಕೊಲ್ಲ ಬರಿಟ್ ಬಲೆ ರೆಡಿಯಾ ರೆಡಿ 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 1 2 3 ಸ್ಟಾರ್ಟ್ ಬಲ್ವೆ ಪೂರ ಮೂರನೇ ಇತ್ತೆ ವಾಲಿಬಾಲ್ ದ ಅಂಕನೊಂಜಿ ಉದ್ಘಾಟನೆ ಮನ್ಪೆರೆ ನಮ್ಮೊಂಜಿ ಬಿನ್ನೆ ಬೈದೇರು ಅರೆನ ಅರ್ತಿ ಪಿರ್ತಿಡ್ ಮೋಕೆಡ್ ಎದುಕೊಡತುಲ್ಲ ವಾಲಿಬಾಲ್ ದ ಕಂಡದಂಚಿ ದೈಮಲ್ತ ಸಂಘಟಿಗರ ಅರೆನ ಲೆತಂಬತ್ತದ ವಾಲಿಬಾಲ್ ದ ಒಂಜಿ ಕೋರ್ಟನ್ನು ಉದ್ಘಾಟನೆ ಮನ್ಪಡು ಬಂದು ವಿನಂತಿ ಮಂತೊಂದುಲ್ಲ ಒಟ್ಟಿಗಿತ್ತ ಮೂಜಿ ಅಂದ ಎಕರ್ದೆ ಮೂಜತ ಎಕರ್ದ ಪೊನ್ನು ಜೋಕಲ್ನ ಫೈನಲ್ ಲಿಸ್ಟ್ ಬಿಡ್ಲೆ ಬಲೆ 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 ಪಯರೆ ಪಂಜನಕ್ ಬಲೆ ಬಲೆ ಫೈನಲ್ ಹರಿ ಓಂ ಸುಕುಮಾರಣ್ಣ ಓಲುತ್ತಲ್ಲ ವೇದಿಕೆ ಎದುರು ಬರಡು ಪೊಂಜೋಕಲ್ನ ಫೈನಲ್ ಲಿಸ್ಟ್ ಹಿಮ್ಮುಖ ಓಟದ ಗುಲ್ ದೈಮಲ್ತ ಬಲೆ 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 ಆಚೆನ ಬಲೆ ದಯವಂತ ಥ್ರೋ ಬಾಲ್ ದ ಟೀಮ್ ದಾಖಲೆ ಸಂದೇಶರ ಬಲ್ಲೆ ಥ್ರೋ ಬಾಲ್ ದ ಸುರೂತ ಗೊಬ್ಬು ಫ್ರೆಂಡ್ಸ್ ನಂದಾವರ ಬೊಕ್ಕ ಫ್ರೆಂಡ್ಸ್ ಮಾರ್ನ ಬೈಲ್ ಪೊಂಜೋಕುಲ್ನ ಮುಕ್ತ ವಿಭಾಗದ ಥ್ರೋಬಾಲ್ಗೆ ರಡ್ಡ್ ತಂಡಲ ತಯಾರಾದು ಪೋಡು ಅಂಚೆನೆ ವಾಲಿಬಾಲ್ ದ ಉದ್ಘಾಟನೆ ಮಲ್ಪೆರೆ ಬೈದಿನಂಚಿನ ಕೋರ್ಟದ ಬಿನ್ನೆರೆಲ್ನ ಅಂಚಿ ಕಂಡದಡೆಯಲ್ಲಿ ತೊಂಬರಡು ಬಂದು ವಿನಂತಿ ಸಂದೇಶರ ರೆಡಿ ಆಟ್ನೆ ಫೈನಲ್ ಪಿರಬ್ వచ్చి అక్క పిరబ్ ఓడేరికి పిరబ్ అప్పుని ఎదురు బలి జార్ నుంచి భామ చేస్తున్నా కెసరత్తాం ಫೈನಲ್ ರೌಂಡ್ ಫೈನಲ್ ರೆಡಿ ಹಿಮ್ಮುಖ ಓಟದ ಫೈನಲ್ ಲಿಸ್ಟ್ ಮುಕ್ತ ಮಹಿಳೆಯರ ವಿಭಾಗ ಆಡತ ರೆಡಿ 1 2 3 ಸ್ಟಾರ್ಟ್ ಮೆಲ್ಲ ಮೆಲ್ಲ ಬೋಲೆ ಫಸ್ಟ್ ಸೆಕೆಂಡ್ ದ ಪುದರ್ ವೀಕ್ಷಿತ ಸೆಕೆಂಡ್ ಸುಷ್ಮಾ ಓಕೆ ಅಂಜೋಕುಲ್ನ ರೆಡಿ ಫೈನಲ್ ಲಿಸ್ಟ್ ಹಿಮ್ಮುಖ ಓಟದ ದಯಮಲ್ತ ಸಂಘಟಿಗರು ವಾಲಿಬಾಲ್ ದ ಉದ್ಘಾಟನೆ ಕಾರ್ಯಕ್ರಮಕ್ಕೆ ಕೊಂಚ ತಯಾರಾವಡು ಬಂದು ವಿನಂತಿ ರೆಡಿ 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 1 2 3 ಸ್ಟಾರ್ಟ್ ಪುರುಷರ ವಿಭಾಗದ ಹಿಮ್ಮುಖ ಓಟ ಫೈನಲ್ ಲಿಸ್ಟ್ ಆಗ್ತಾ ಇದೆ ಭಾರಿ ಬೈಟ್ ಉಂಟು ಫೈಟ್ ಬಾರಿ ಇನ್ನು ಗೊಬ್ಬು ಭಾರಿ ಸೋಗದ ಗೊಬ್ಬು ಫೈಟ್ ಆತನು ನನ್ನದ ಗೊಬ್ಬು ರಾಜೇಶ್ ಮರ್ತಾಜೆ ಓಲುತ್ತಲ್ಲ ಅಣ್ಣದಾನ ನಡೆ ವ್ಯವಸ್ಥೆ ಪೋಡು ರಾಜೇಶ್ ಮರ್ತಾಜೆ ಫ್ರೆಂಡ್ಸ್ ಮಾರ್ನವೈಲ್ ಅಂಚನೆ ಫ್ರೆಂಡ್ಸ್ ನಂದಾವರ ಥ್ರೋಬಾಲ್ ದ ರೆಡ್ ಕ್ಯಾಪ್ಟನ್ಸ್ ಟಾಸ್ಗೆ ಬೋರ್ಡ್ ಬಂದು ವಿನಂತಿ ಉದ್ಘಾಟನೆ ಗಿತ್ತಾತೆ ಮಾತೆಲ್ಲ ಜೋರು ತಾಟಿಡ್ ಮೋಕೆಡ್ ಬತ್ತಿನಂಚಿನ ಬಿನ್ನೇರನ ಎದುಕೊಂಡು ವಾಲಿಬಾಲ್ ಕೋರ್ಟ್ ದ ಉದ್ಘಾಟನೆ ಆವೊಂದುಂಡು ಮಾತೆರ್ಲ ಇವಂಜಿ ಸೆಲೆಬ್ರೇಷನ್ ಮಲ್ಪುನಂಚಿನ ಮರ್ತಾಜದ ಮನ್ನದ ಕೆಸರದ ಗೊಬ್ಬುದ ಪೊರ್ಲಕಂಟದ ಶುಭ ಮುಹೂರ್ತ ಆವೊಂದುಂಡು ವಾಲಿಬಾಲ್ಗೆ ಬತ್ತಿನಂಚಿನ ಬಿನ್ನೇರನೆ ಕಂಡಗ ಜಬಡಾದ ಅಕಲ ಕೈಟ್ ಹಿರಿಯರ್ನ ಆಶೀರ್ವಾದ ಪೊರ್ಲಕಂಟದ ಗೊಬ್ಬು ನಡಪಡು ಬನ್ಪಿನ ವಿಷಯದ ದಿಟ್ಟಿದ ಈ ಒಂದು ಈ ಮನ್ನದ ಸತ್ಯದ ದೈವದೇವರನ ಆಶೀರ್ವಾದನ ಈ ಪೊರ್ತರು ನಮ್ಮ ಮಟ್ಟೆಲ್ಡ್ ಪಾಡೊಂದು ಇತಾತೆ ಬತ್ತಿನಂಚಿನ ಬಿನ್ನೇರನ ಕೈಟ್ ವಾಲಿಬಾಲ್ ಗೊಬ್ಬುದ
ಉದ್ಘಾಟನೆ ನಡೆತೊಂದುಂಡು. ಹಲೋ ಶಾಂಡಿ ಯಾಕಂದ್ರೆ ಮೂಜಿ ಪ್ರೈಸಾ ಅವಾಗಲು ಆಯೋಜಕರು ಮಲ್ತೊಂದುಲ್ಲೇರು. ಅಣ್ಣ ಪುರುಷರ ವಿಭಾಗದ ಹಾಲೆ ಬಂಡಿಗೆ ತಯಾರಾವಡು. ಹಾಲೆ ಬಂಡಿ ಸಂಡೆ ಪಾಲೆ ಒಳ್ಳೆ ಬರ್ತ ಅಡಿಟುಂಡು ಅವನು ಕಂತದ ತಯಾರು ಬಂತೋಡಣ್ಣ ಗೇಮು ಪೊರ್ತು ಕರಿ ಬರ್ಪುಂಡು. ಉಪ್ಪು ಮುಡಿ ಗೇಮ್ ಬಾಕಿ ಆತುಂಡು. ஒரு ஜோராயின தாட்டி கொர்லே ವಾಲಿಬಾಲ್ ದ ಅಣ್ಣ ಪುರುಷರ ವಿಭಾಗದ ಉಪ್ಪು ಮಿಡಿ ಭಲೆ ದಯಮಂತದ ಕೆಸರ್ ಮೋಣಿ ರಕ್ತೋಚಿ ಆಂಜೋಕ್ಲೆಗೆ ಕಣ್ಣು ಬೂರು ಬಂಗಾವು ಕಣ್ಣು ರಾಜೇಶಣ್ಣ ಗೇಮ್ ಕೆಲವು ಬಾಕಿ ಆತುಂಡು. ಉಪ್ಪು ಮುಡಿತ ಆಯ್ನತ್ ಬೇಗ ಅವಡು. ಭಲೆ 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 ಉಪ್ಪು ಮುಡಿತಕ್ಲೆ ಬೇಗ ಭಲೆ ರೆಡಿ ಆಡುತ್ತೆ ಅಮಲು ಲೇಟ್ ಆಗ್ಬಿಡು ಭಲೆ ಭಲೆ ಹರಿ ಓಂ ಮಕ್ಕ ಮತ್ತೆ ರಾಜೇಶ್ ಬರ್ತಾಜೆ ರಾಜೆ ಆಯ್ನತ್ ಬೇಗಿರಣ ಕಾತೊಂದುಲ್ಲೇರು ಮಲು ವೇದಿಕೆಡೆ ನೀರು ಬಗ್ಗು ಮಾರ ಕೆಬಿಕೆ ಬುರ ಪಾಲಗಲ್ಲೆ ಉಪ್ಪು ಮುಡಿತಾಗಲಿ ಬೇಗ. ಅಣ್ಣ ಇತ್ತೆ ಥ್ರೋ ಬಾಲ್ ದ ಮ್ಯಾಚ್ ದ ಟಾಸ್ ಬರೊಂದುಲ್ಲೇರು ಒಂಜಿ ಟೀಮ್ ದಕುಲು ಒಂಜಿ 2 ಮಿನಿಟ್ ಕಾಪುಲೆ ಅಕ್ಲೆಗೆ ಎದುರಾದ ಗೊಬ್ಬುನಕುಲು ಉದ್ಘಾಟನೆ ಇತ್ತಲೆ ಗೊಬ್ಬರ ಮೋಚಿ ಟೀಮ್ ಸೆಲೆಕ್ಟ್ ಆಯಕ ಮಾತ್ರ ಗೊಬ್ಬುಡು. ಅಣ್ಣ ಇರು ಮೈಕ ಬತ್ತೊಂದಲ್ಪ ಉಪ್ಪು ಮುಡಿತೇನ್ ತಯಾರು ಮಾಡ್ಪ್ಲೆ ಪುರುಷರ ವಿಭಾಗದ ಬಲೆ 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 ಅಣ್ಣ ಬಲೆ ನಿಕ್ಲಿ ಏನು ಮೂಲ ನಿಕ್ಲಿ ಪುರುಷರ ವಿಭಾಗದ ಅಣ್ಣ ಬಲೆ ಉಪ್ಪು ಮುಡಿ ಬಲೆ ಅಣ್ಣ ಗೊಬ್ಬುಡಿ ಬೇಗ ಬಲೆ ಉಪ್ಪು ಮುಡಿ ಬೇಗ ಬಲೆ ಲೇಟ್ ಆಗ್ಬಿಡು ಬಕ್ಕ. ಮಾತಾಡೋ ಗಮನಗು ನಮ್ಮ ವೇದಿಕೆದ ಬಲಭಾಗಡೆ ಹೋಟೆಲ್ ಲಕ್ಷ್ಮಿ ಮರ್ತಾಜ್ ಅಂದಿತ್ತೇರ್ತುಲೆ ಬಂಜಾರ ತೆನಸದ ರೆಡಿ ಬಂದೇರು ಆಂಡ ಒಂಜಿ ವಿಷಯ ನಮ್ಮ ಕಾಸು ಕೊರ್ದು ಅಲ್ಪ ತೆನಸನ್ನು ಸ್ವೀಕಾರ ಮಂತದ ಅಕ್ಲೆಗೆ ಸಹಕಾರ ಮನ್ಪಡೊಂದು ಗ್ರಾಮ ಸಮಿತಿದ ಬರ ತಯಾರಾವಡು ಪುರುಷರ ಮುಕ್ತ ಉಪ್ಪು ಮುಡಿ ಸರ್ ಉಪ್ಪು ಮುಡಿದ ರೂಲ್ಸ್ ಬನ್ಲೆ ರೂಲ್ಸ್ ಅಲ್ಪ ಧನುಷ್ಯರುಲ್ಲೇರು ಧನುಷೇರ್ ಬರ್ತದೆ ಮಲ್ತ ರೂಲ್ಸ್ ಪನ್ನೋಡು ಬಂದು ಬಿನ ತೆರೆಗಬಹುದು. ಉಪ್ಪು ಮುಡಿತ ಟೀಮಿಗೆ ಬರೋಣ ಈ ಮ್ಯಾಚ್ ಒಂದೇ ಸರ್ತಿ ಬರ್ಪರ್ನ ಬಾಯ್ಸ್ ಲೈಟ್ ಉಂಡತ್ತೆ ರಿಟರ್ನ್ ಬರೋಣ ಒಂದೇ ಸೈಡ್ ಬಲಿಪರ್ನ. ಪುರುಷರ ಮುಕ್ತ ವಿಭಾಗದ ಉಪ್ಪು ಮುಡಿತ ಗೊಬ್ಬುದಂಜಿ ಸೂಚನೆ ತೆರಿಬಹುದು ಆಯ್ನತ್ ಬೇಗ ಉಪ್ಪು ಮುಡಿದ ಮೂಲ ಜನ ಉಂಡು. 2 ಗಂಟೆಗೆ ಸರಿಯಾದ ಬತ್ತಿನಕ್ಲಿಗೆ ಮಾತೆರೆಗಳಂಜಿ ಪೊರ್ಲಕಂಟದ ಒಣಸ್ದ ವ್ಯವಸ್ಥೆಯಲ್ಲಿ ಈ ಬಂಜಿ ಮಲರಾಯ ಗ್ರಾಮ ಸಮಿತಿ ಸಜಿಪ ಮುಕಲ ಮುತಾಲಿಕೆ ನಡಪುನಂಚಿನ ಸುರೂತ ವರ್ಷದ ಮರ್ತಾಜದ ಕಂಡದ ಮನ್ನದ ಕಮ್ಮೆನ ಪನ್ಪಿನ ದಿಟ್ಟಿಡು ಬತ್ತಿನಂಚಿನ ಬಿನ್ನೇರೆಗ ಮಾತೆರೆಗಳ ಬಂಜಿ ನಿಲ್ಕೆ ಮಧ್ಯಾಹ್ನ ಒಣಸ್ದ ವ್ಯವಸ್ಥೆಲ್ಲ ಮಂದಿರು ಐದರ ಹತ್ರ ಆ ವ್ಯವಸ್ಥೆನ ಮಂದಿರಲ್ಲ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ. ಬೇಗ ಬೇಗ ಅಣ್ಣ ರೂಲ್ಸ್ ಪನ್ಪೇರ್ ಅಲ್ಪ. ಹಲೋ ಉಪ್ಪು ಮುಡಿಟ್ಟು ಒರಿ ಪಿರೋಡ್ ಏರಿ ಕುಲ್ವೇನಾ
ಆಯನೆ ಅಲ್ಪ ಎತ್ತ ಬಿರ ಆಯ್ ಉಲ್ಟಾ ಅದು ಚೇತ ಮಾಡು ಬಿರ ಒಂದೇ ಸೈಡ್ಗೆ ಐಟ್ ಬೆರಿಟ್ ಕುಲ್ ನಕ್ಲೆಗಳ ಪ್ರೈಸ್ ಉಂಡಾ ಅದು ಬಲ್ತಿ ನಕ್ಲೆ ಮಾತ್ರ ಪ್ರೈಸ್ 2 ಜನಕ್ಕೆ ಉಂಡಾಯ್ತೆ 2 ಜನಕ್ಕೆ ಉಂಡಾಯ್ತಾ ರೂಲ್ಸ್ ಒಂದೇ ಪ್ರೈಸಾ ಅಂದ್ ಬೆರಿಟ್ ಕುಲ್ ನಕ್ಲೆ ಗಂಜ ನಿಜ್ಜಾತ ಸರಿ ಸೆಟ್ ತಯಾರು ಬಂತಲ್ಲೇ ನಿಕಲ್ ನಿಕಲ್ ತಾಕತ್ ಆಪಿನೇ ತಕ್ಕ ಇತ್ತಿನ ಜೋಕ್ಲೇನೆ ಕುಲ್ಲಲೆ ಬೆರಿಟ್ ಒಂದೇ ಸೆಟ್ ಅದೇ ರೆಡ್ ಸೆಟ್ ಉಂಟಾ ರೆಡಿಯಾ ನಿಕಲ್ ಬರಿಕ್ ಬಲೆ ಚೂರು ಆಯ್ನಾತ್ ಕಂಡರ್ದು ಇಂಚಿಗೆ ಲೆತ್ತಂಬಲೆ ಮಸ್ತ್ ಬರಿಕಾತೀರ ಕುಲು ಕುಡಿದಂಚಿಗೆ ಆತೀರಿ ಚೂರು ನಡುಕ್ ಲೆತ್ತಂಬಲೆ ಜಾಗುಂಡತ ಈತ ಪೊರ್ಲಗಟ್ಟದ ಕಂಡಡೆ ಈತ ಪೊರ್ಲಗಟ್ಟ ಜಾಗು ಪುನಗ ದಯಮಲ್ತದ ನಡುಕ್ ಲೆತ್ತಂಬಲೆ ರೆಡಿ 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 ಸಂದೇಶ್ ರೆಡಿ ರೆಡಿ 1 2 3 ಸ್ಟಾರ್ಟ್ ರೆಡಿ ಉಪ್ಪು ಮುಡಿ ಓಟ ಬಲೆ ಕುಡೋಜಿ ಸೆಟ್ ರೆಡಿ ಅಲೆ ರೆಡಿ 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 ಸೆಟ್ ಸಂದು ಚೂರ ಹಾಕಮ್ಮ ಚೂರ ಥರ್ಡ್ ಇಜ್ಜನ ಫಸ್ಟ್ ಸೆಕೆಂಡ್ ಮಾತ್ರ ಬಿರ ಬಲೆ ಕುಡನ್ ಸೆಟ್ ರೆಡಿ ರೆಡಿ ಅಲ್ಪಣ ಬರಿಟ್ ಬೋಲೆ ಅನಂಗೇರು ಏರಿ ಬೇಗ ಅಲ್ಲ ರೆಡಿ ಸರ್ತ ಅಂತೋಲ್ಲೆ ಚೂರ್ ಬಿರವಲೆ ರೆಡಿ ಸಂದೇಶ್ ರೆಡಿ 1 2 3 ಸ್ಟಾರ್ಟ್ ಎಲ್ಲೆಲ್ಲ ಜೋಕಲೆ ಬುಕ್ಕೆಲ್ಗುಲ್ಲ ಹೊಡಿಯ ರಡ್ನೆ ತಟ್ಟಲ್ಲ ಫಸ್ಟ್ ತಟ್ಟಲ್ಲ ಬರಡಿರ್ ಫೈನಲ್ ಮಾಡ್ಬೇಕಾದ ಸಂದೇಶ ಮಹಿಳೆಯರನ್ನ ಹಾಲೆ ಬಂಡಿ ಓಟ ಮುಕ್ತ ಪಾರ್ಟಿಸಿಪೇಟ್ ಮನ್ಪುಣಗುಲಿತ ದಯಮಲ್ತ ಬೋಲೆ ಪೊಣ್ಣು ಜೋಕ್ಲೆಗ್ಲ ಪೊಂಜೋನಕ್ಲೆಗ್ಲ ಪಾಲದಿ ರೇಟ್ ಬಂಡಿ ವೈಪುನ ಗೊಬ್ಬು ಫೈನಲ್ ಚೂರು ಲೇಟ್ ಬಿಡ್ಲಾಕ್ಲೆ ಬಚ್ಚಿದನ್ ಮಹಿಳೆಯರನ್ನ ವಿಭಾಗದ ಹಾಲೆ ಬಂಡಿ ಓಟ ದಯಮಲ್ತ ಪಾರ್ಟಿಸಿಪೇಟ್ ಮನ್ಪುಣಗುಲಿತ ಬೇಗ ಬೋಲೆ ಏಜ್ ಇಜ್ಜಿ ನೆಟ್ ಏರ್ಲಾಪುಂಡು ಸಂದೇಶರ ಪಾಲದ ಸಟ್ಟಿನ ಬುಡ್ಪುಣಾಕ್ಲೆ ಆ ಮಹಿಳೆಯರ್ಲಾಕ್ಲೆ ಬರೋಡಿಡೆ ದಯಮಲ್ತ ಗೊಬ್ಬುದ ಜವಾಬ್ದಾರಿ ಏರೇರಿಗೆ ಜವಾಬ್ದಾರಿ ಕೊಡ್ತೀರಾ ಆ ಗೊಬ್ಬುನು ನಡಪದ ಗೋಲ್ಡ್ ಬಂದು ವಿನಂತಿ ಮಹಿಳೆಯರಿಗೆಲ್ಲ ಜವಾಬ್ದಾರಿ ಉಂಟತ್ತೆ ಬಲೆ ಮಹಿಳೆಯರಿಗೆ ಜವಾಬ್ದಾರಿ ಕೊಡ್ತುಂಡು ಗೆದ್ದ ನಂಕತ್ಯ ನಮ್ಮ ಕೇಳ್ನೆಗೆ ಹಾಕಲ್ಡ ಫೈನಲ್ ಬಲಿಪೇರ ಗೆಲ್ನೆಗೆ ಫೈನಲ್ ಬಲಿಪೋರ ನಿಗಳು ಫೈನಲ್ ಬಲಿಪೋರ ರೆಡಿಯಾ ಫೈನಲ್ ನಾಕಲ್ ರೆಡಿಯಾ ರಡ್ಡೆ ಸಟ್ಟು ಬಿಟ್ನೇಟ್ ರೆಸ್ಟ್ ಬೋರ್ಡ ಬಲೆ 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 ಮೈಲೆ ಬಲೆ ಇದ್ದಿನ ರೆಸ್ಟ್ ಕೊಂಜವನಕಲ ಒಂಜನಕ್ಕೆ ಬಲೆ ಹಾಕಲೆ ರೆಸ್ಟ್ ಬೋರ್ಡ್ನೆ ಸೋಗೆ ಬಂಡಿ ಓಟ ದಯಮಲ್ತ ಪಾರ್ಟಿಸಿಪೇಟ್ ಮನ್ಮಗಳು ದಯಮಲ್ತ ಪೋಡು ಬೇಗ ಬಲೆ ಒಂಜನಕ್ಕೆ ಬಲೆ ದಯಮಂತದೆ ಆ ಗೊಬ್ಬುನು ಜವಾಬ್ದಾರಿ ಪೊಂಜವನಕ್ಲೆ ಕೊಡ್ತೇರಿಗೆ ಅಕುಲ್ಲ ದಯಮಲ್ತ ಬರಡು ಬಲೆ ಬಲೆ ಪಾಲಡ ಕುಲ್ಲಕ್ಲೆ ಜೋಗ್ಲೆ ಕುಲ್ಲಲೆ ಕೊಟ್ಟು ಬರಸುವ ಮಲಹಲಕ್ಲೆ ಹೋಯ್ತಂದ ಹೇಳ ಬಲೆ ಬಲೆ
ಬಲೆ ಬಲೆ ಆ ಜವಾಬ್ದಾರಿ ಕೊಡ್ತಿನ ಅಕ್ಕನ ಕುಲ್ ದಯಮಲ್ತದ ನಿಖಲ್ ನಿಖಲ ಜವಾಬ್ದಾರಿ ನಿಭಾಯಿಸೋಡು ಬಂದು ವಿನಂತಿ. ಬಲೆ ನೆಕ್ ಬಂಜಿನ ನೋಡು ಬಲೆ ಬೇಗ ಸಂದೇಶರ ವೈಪುಣಕಲು ವಾಮಣಕ್ಕೆ ಮೋನೆ ಪಾಡೋಡು ಪಾಲನೆ ವೈಪುಣ ರೂಲ್ಸ್ ಎಂಚ ರೂಲ್ಸ್ ಧನುಷ್ ಎರಡಗೆ ನೋಡ ಧನುಷರೇ ಬಲೆ ಬಲ್ಲೆ ರೂಲ್ಸ್ ಧನುಷ್ ಅಣ್ಣ ರೂಲ್ಸ್ ಸ್ವಲ್ಪ ಜವಾಬ್ದಾರಿ ಕೊಡ್ತೀನ ಕಳ್ಳ ಕೇಳಿ ಧನುಷು ಅವು ಎಂಚಲ ಆಪುಣಿಗೆ ಎಂಚಲ ಆಪುಣಿಗೆ ಇಡಕೆಲ್ಲ ಪಾಲೆ ಬುಡ್ನಾಗ ಸ್ಟಾರ್ಟಿಂಗ್ ಪಾಯಿಂಟ್ ಏರು ಕುಲ್ವೇರ ರಿಟರ್ನ್ ಮನ್ನಾಗ ಅಕುಲ್ ಹೋಯ್ತು ಒಂದು ಪೋಡು ಈಕ್ವಲ್ ಅದು ಪೋಡು ರಡ್ಜನಲ್ಲ ಮುಕ್ತ ವಿಭಾಗದ ಗೊಬ್ಬೊಂದು ಅಣ್ಣ ಇಡೆ ತುಲೆ ಕೇಳ ಇಡೆ ಪಾಲ ವೈಪುನಾಕುಲು 5 ಮೀಟರ್ ಇಂಚಿ ಕುಲ್ಲು ನಾಕ್ಲನ್ ಹೋಯ್ತು ಬರ್ತೇರ್ನ ವೈಪುನಾಕುಲು ಬನ್ನಾಗ ಕುಲ್ಲೋಡು ಆ ಕೇಂಡರತ್ತ ರೂಲ್ಸ್ ಬನ್ಬೇಕು ಎಲ್ಲಿ ಪಾಲೆದ ಸ್ಪರ್ಧಾ ನಿಯಮ ಇಂಚ ಉಂಡು ಕುಲ್ಲು ನಾಕುಲು 5 ಮೀಟರ್ ಇಂಚು ಹೋಯ್ತೊಂದು ಬಂದು ಬತ್ತೇರ್ನ ಹೋಯ್ತೊಂದು ಬರ್ಪು ನಾಕುಲು ಬೊಕ್ಕ ಕುಲ್ಲುದು ಅಕುಲು ಹೋಯ್ತೊಂದು ಪೋಡು ಈಕ್ವಲ್ ಅದು ಪೋಡು ರಡ್ಜನಲ್ಲ ನಿಖಿಲು ಪಂಡ ನೆಟ್ಟಿ ನಮ್ಮ ಆ ಥರ ನಮ್ಮ ನಿಯಮ ಮಂತಿಜಿಂದ ಇಲ್ಲೇ ಜೋಬ್ ಹೋಯ್ತೊಂದು ಪೋಪೇರು ಅವು ಗೇಮುಗೂ ಸರಿಯಾದ ತೋಜ್ಜಿ ಅಂಜಾದ ನಿಯಮ ಪ್ರಕಾರ ಮಂತನ ಆ ಒಂಜಿ ಕೆಸರದ ಕೂಟಲ ಪೊರ್ಲ ತೋಜುಡು ನೆಕ್ ಮಾತೇರ್ನಲ್ಲ ಸಾಕಾರ ಪಾಡು ಬಲೆ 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 ಏರಿ ನನ್ನ ಬಾಕಿದಾಗಲು ಒಳ್ಳೆ ಏರಿ ನಾಳೆ ಅರಿಯೋ ಸಂದೇಶರೇ ಪಲ್ಲೆ ಪಾಳದ ಬಂಡಿನ ಮುಲ್ಪರ್ದ ಬಿಡ್ತು ಅಲ್ಲಿ ಅಂದು ವಾಪಸ್ ಅಲ್ತೂರ್ ಬಂದಾಗ ಎಂಡಿಂಗ್ ಪಾಯಿಂಟ್ ನೂತಿ ಕೊಡತ್ತೆ ಅಂಚಲವು ಈ ಮೇಡ್ದು ಪಾವಡು ಸ್ಟಾರ್ಟಿಂಗ್ ಪಾಯಿಂಟ್ ಮುಲ್ತು ಬಿಡ್ಕ ಎಂಡಿಂಗ್ ಪಾಯಿಂಟ್ ನೇನೆ ಮಂತವನ್ಗ ರಿಬ್ಬನ್ ಚೇಂಜ್ ಮಾಡ್ಕೊಡ ಓ ಚೂರು ಗಂತದ ತೊಂದರೆ ಒಂಜೆ ಒಂಜೆ ಅವನ್ನ ఇది అంచె మంతన జోకులు పోయితా బతేరండా బాకీ దగ్గరికి తొందర ఆపడు నియమ లెక్కన ఒప్పాడు ఆయన అది ಬೇಗ ಥ್ರೋ ಬಾಲ್ ಪಂದ್ಯಾಟ ದಯಮಂತದು ವಾಲಿಬಾಲ್ ಕೋಟುದು ಬಿದಾಯ ಬಲೆ ದಯಮಂತದ ಅಲ್ಪ ವಾಲಿಬಾಲ್ ದೆ ಕೋಟುದು ಬಿದಾಯ ಬಲೆ ಅಣ್ಣ ಜೋಕಲೆ ಚುರುಂತಲೆ ನಿಕಲ್ ಪಾ ಅಸೋಗೇನ್ ಪತ್ತೊಂದು ಬಲ್ಲೆ ವೈಪುನಕುಲು ಮೂಲ ಉಂಡು ಬೋಡಾಂಡ ಅವಳುಂಡು ಇತ ಕೈಟ್ ಇತ್ತಂಡ ಮೆಲ್ಲೆಜ್ಜಿ ಪತ್ತಂಬಲೆ ಬಲೆ ಬಲೆ ನಿಕಲ್ ಪಾರ್ಟ್ನರ್ ನಿಕುಲ್ಲೆ ತೊಂಬಲೆ ಅರಿಯೋ ಅಲ್ಪ ವಾಲಿಬಾಲ್ ಕೋರ್ಟ್ ಜೋಕಲು ದಯಮಂತದೆ ಅಲ್ಪ ಗೊಬ್ಬೊಡ್ಚಿ ಸಂಘಟಿಗರ ಪ್ರಕಟಣೆ ನಿಕಲ ವಿನಮ್ರವಾದ ವಿನಂತಿ ಮಂತೊಂದುಂಡು ಒಂಜಾತು ಗೊಬ್ಬು ನನಾತು ಬಾಕಿ ತಿನ್ನಡದೆ ಸಮಯದ ಅಭಾವ ನನಾತು ಗೊಬ್ಬು ನಡಪೆರುಂಡು ದಯಮಂತದ ಸಹಕಾರ ಕೋರ್ಲೆ ಸಂದೇಶರ ಪಲ್ಲೆನ ಮುಲ್ಪ ಓಡೆಮುಟ್ಟ ಯಾವ ಇಡೆಮುಟ್ಟ ಯಾವ ತೂಲೆ ಯಾವ ಮುಲ್ತು ಪಾವಡು 50 ಮೀಟರ್ ಯಾವ ಅಲ್ಲ ಅಪ್ಪ ಉಂತು ನಲ್ಪ ಯಾವ ಓಕೆ ಓಕೆ ಯಾವ ಸರಿ ಕೊಡ ಮಾಡಿ ಪುಲೆ ಸಂದೇಶಣ್ಣ ಅಣ್ಣ ಅಲ್ಪ ರಿಸಲ್ಟ್ ಹೊತ್ತು ರೆಡಿ ಇಲ್ಲ ಇರತ್ತೆ ಲೈನ್ ಬಲೆ ರಿಬನ್ ನಕಲ್ ಬಲೆ ಇದೆ ಬರೆ ಪುಣಕಲ್ ಬಲೆ ಏತೆ ಮುಜೆ ಜನನ ಪಾರ್ಟಿಸಿಪೇಟ್ ಮುಜೆ ಜನನ ಇಜ್ಜೇರಾ ಮಹಿಳೆಯರ ಮುಕ್ತ ಹಾಲೆ ಬಂಡಿ ಓಟ ಒಂಜನುಂತ ಮಲ್ಲೆ ಅವಕ ಬಣ್ಣನ್ ಒಂಜಿ 5 ಸೆಟ್ ಅಂಡಲ ಬೋರ್ಡನ್ನ ಈ ಒಂಜಿ ಗೊಬ್ಬುದ ಪೊರ್ಲುಗು ಅನ್ನ ಅಲ್ಪಡೆ ಅನ್ಬೋಡು ಸಂದೆ ಅಲ್ಪಡೆ ರೆಡಿ ಮಾಡ್ಬೋದು ಮೂಲಿ ಏರ್ಲೆಜಿ ಬಂಜನಾಗಲು ಅಲ್ಪಡೆ ರೆಡಿ ಮಾಡ್ಪ್ಲೇ ಗೊಬ್ಬನ್ನಕ್ಲೆ ಗೊಬ್ಬಲೆ ಅಲ್ಪ ಥ್ರೋ ಬಾಲ್ ಪಂದ್ಯಾಟ ರೆಡಿ ಆಡ್ದಾಂಡ ಸ್ಟಾರ್ಟ್ ಮಾಡ್ಬಿಡಿ ಒಂದೊಂದು ಗೇಮ್ ಒಂಜಿ ಬಿಟ್ಟು ಒಂದು ಪಾಡು ಸಮಯದ ಅಭಾವ ಮತ್ತುಂಡು ಒಂಜಾತು ಕ್ರೀಡಾಕೂಟ ನಡತ್ ನಡಪೆರುಂಡು ಮುಕ್ತ ಅವಕಾಶತ
ಏರೆಲ್ಲ ಗೊಬ್ಬಳ ಏರೆಗಳ ಗೊಬ್ಬಲಿ ಗೊಬ್ಬಳ ವೈಪ್ಲೆ ಬಲ್ಲು ಮಾಲನ ವೈಪ್ಲೆ ಎಬ್ಬಲ ವೈಪು ಜರ್ದ ಸೋಗೇಡು ನೆಟ್ಟಲ ವೈಪು ರೆಡಿ ಆಡು ಬೇಗ ಲೇಟ್ ಆಗ್ಬಿಡು ಜೋಕುಲ್ ಕೊಲ್ನ ಪೇರು ಹಾಕ್ಲೇನು ಒಯ್ಪೊಡಿಗೆ ತಂಡ ನಿಯಮ ಆಲ್ರೆಡಿ ಪಂತಂಡು ಈ ಮೆಡ್ದುವರಿ ಕುಲ್ಲೊಂದು ಪೋಂಡ ಬಣ್ಣಗ ಆಯ್ ಒಯ್ತಂದು ಬರ್ಪಣಿ ಕುಲ್ಲು ನಕಲು ಆಮೇಲೆ ಎತ್ತನಾಗಿ ಒಯ್ತಂದು ಬರೋಡು ಬೇಗ ಬೇಗ ಆಯ್ನಾತ ಬೇಗ ನಿಖಿಲ ಸಹಕಾರ ಭಾರಿ ಮುಖ್ಯ ನೆಟ್ಟಿ ಈ ಕಾರ್ಯಕ್ರಮಗೂ ಉಪ್ಪು ಮುಡಿತಲ ರೂಲ್ಸ್ ಅಂಚೆನೆ ಸುದರ್ಶನ್ ಒಲ್ಪ ಇತ್ತಂಡಲ ಕೌಂಟರ್ ಪೋಡು ಪಂದಕ್ಕೆ ಏನೊಂದಿಲ್ಲ ಸುದರ್ಶನ್ ರೆಡಿಯಾ ಕುಲ್ಲೆ ಕುಲ್ಲೆ ಬೇಗ ఏమంతది పాలెబండి ఆయన పోడు పాలెబండి ಬೇಗ ದಾದಾಂಡಿ సందేశన్నా ಸಂದೇಶರ ದಾದ ಬಂದು ದಾದ ಅಂಚಾಯಿನಿ ಒಂದು ಪೊಂಜೋನಕಲ್ ಗೊಬ್ಬ ಅಮ್ಮ ಸರ ಮಣ್ಪುಲಕ ಇಜ್ಜಿ ಅಕುಲು ಅಕ್ಲೆ ತಕ್ಕ ಅಂತ ನಾಟ ಅಕುಲಿ ಜನಕ್ಲೇನ್ ಅಕಲ ಸಹಿತ ರೆಡಿ ಅಲ್ಲೇ ಬೇಗ ನೆಕ್ಸ್ಟ್ ಗೊಬ್ಬಂಚಿನ ಸಂದೇಶರ ನೆಕ್ಸ್ಟ್ ಐದು ಪಕ್ಕ ಪುರುಷರ ವಿಭಾಗಡುಂಡು ಕೊಡಪಾನ ನೀರು ಒಯ್ಯುವುದು ಪಂಜನಕ್ರ ಒಂಜಿ ಸೈಟ್ ಆವೊಂದು ಪಡೆ ಆಂಜೋಕುಲು ತಯಾರಾದ ಪ್ಲೇ ನೆಕ್ಸ್ಟ್ ಗೊಬ್ಬಗು ಹಾಲೆ ಬಂಡಿ ಓಟಗ್ ಪುರುಷರ ಮುಕ್ತ ವಿಭಾಗದ ఆయన అయితే నెక్స్ట్ గేమ్ ಒಂಜಿ ಪಡೆ ಸರಿಯ ರೆಡಿ ಒಂದು ಪ್ಲೇ ಥ್ರೋಬಾಲ ಥ್ರೋಬಾಲ್ ದೇತುರ್ತು ಸಂದೇಶರ ಥ್ರೋಬಾಲ್ ಮಲ್ಪುಗ 10 ಮಿನಿಟ್ ಅಲ್ಪ ಫೈನಲಿಸ್ಟ್ ಉಪ್ಪು ಬಂಡಿದ ರೆಡಿ ಆದಂತೋಡು ಸರಿ ಉಪ್ಪು ಬಂಡಿದಾಗಲಿ ನೆಕ್ಸ್ಟ್ ಫೈನಲ್ ರೆಡಿ ಅಲ್ಲೇ ರೆಡಿ ಅಣ್ಣ ಸಂದೇಶರ ಹಾ ಏದು ಜನ ದಾದಾನ್ ಬಾರೆ ಎಲ್ಲಿ ಆತಲ್ಲ ಮೂಲ ಮಲ್ಕೊಂಡು ಅಣ್ಣ ರೆಡಿ 1 2 3 ಸ್ಟಾರ್ಟ್ ಕ್ಲಾಪ್ಸ್ ಮತ್ತೆ ತಾಟಿ ಗೇಮ್ಗೂ ಬಂಡಿ ಶುರುವಾತನ ಗೇಮು ಮೊಯ್ನಕನ ಅಂಚೂರು ಫಾಸ್ಟ್ ಉಂಟು ಆಚೂರು ಜೋರು ಸರ್ ಮಂತಿರಾರೆ ಅಲ್ಲ ಪಿರ ಬೂರಿಯರಿ ಮೊಯ್ನಕ್ಕ ಬಲೆ ಫಾಸ್ಟ್ ಬರಂದಿಲ್ಲ ಒಂಚೂರು ತಿರುಗದು ಹಚ್ಚಿ ತಿರುಗದೆ ಅಂಚಿ ತಿರುಗುಡು ಅಂಚಿ ತಿರುಗೋಡು ಪಾಲೆ ಬಂಡಿ ಬೋವಂದುಂಡು ಅವ್ರು ಮೊಯ್ನಿ ಅಕ್ಕಲ ಲಲಿತ ಅಕ್ಕಲ ಒಯ್ತಿನ ಸೋಗೆ ಒಂಜಿ ಲೈನ್ ರಾಂಗ್ ಆತಂಡು ಪಾಲೆಡ್ ಜೆಪ್ಪೆರೆಜ್ಜಿ ಕುಲ್ಲಡು ಕಡೆ ಬಂತೆ ರೂಲ್ಸ್ ಈ ಮೇಡ್ದು ಆ ಮೇಡ್ದು ಬನ್ನಾಗ ಅವೇ ಕ್ರಮಟ್ಟು ಬರೋಡು ಕುಳ್ಳದು ಬರೋಡು ಅಲ್ಪ ಒಣಸ್ತ ವ್ಯವಸ್ಥೆ ರೆಡಿ ಆತಂಡು ಒಂಜಾತೆ ಮುಲ್ಪೆತ್ತಿನಾಕಲೆ ಒಣಸ ಮಂತ ಬಲೆ ತಿರ್ತಿತ್ತಿನಾಕಲೇನೆ ಬೊಕ್ಕದ ಕುಲ್ಲಡು ಮೈನಾಕ ಕುಲ್ಲಡು ಆಪಜಿನ ಬಿಡ್ಲೆ ಉಪ್ಪಡ ಅಕಲು ಪಾರ್ಟಿಸಿಪೇಟ್ ಮಲ್ದೇರತ್ತ ಅರೆಗೆ ಚದಿ ಅರೆ ಪಾಲೆ ಬಂಡಿ ಹಿಡಿದೋಲೆ ಓಲೆ ಆ ಕಡೆ ಈ ಕಡೆ ಬೈದರೆ ಪಾಲೆ ಬಂಡಿ ಮತ್ತೊಮ್ಮೆ ಯಶಸ್ವಿ ದತ್ತ ಪಾಲೆ ಬಂಡಿ ஒரு ஜோராயிர தாட்டி கோர்ல மாத்திரல ಮಕ್ಕಳಿಗೆ ಅಲ್ಪ ವ್ಯವಸ್ಥೆ ರೆಡಿ ಆತಂದ್ರೆ ರಸ್ತೆ ಮನ್ಪನ ಬರ್ಚಿ ಒಂಜಾತೆ ಮುಲ್ಪೆತ್ತನಾಗಲೇ ಪ್ರೇಕ್ಷಕರೇ ಒಣಸ ಮನ್ಪೋಲೆ ಮಾತಿರಲ್ಲ ಒಣಸ ವ್ಯವಸ್ಥೆನ ಆಯೋಜಕರೇ ರೆಡಿ ಮಂತಿದ್ದೀರಿ ಫೈನಲ್ ರೆಡಿ ಉಪ್ಪು ಬಂಡಿದ ಫೈನಲ್ ಅಂತ ಪುರುಷ ಮುಕ್ತ ಫೈನಲ್ ಆಜಿ ಜನ ಮಾತ್ರ ಆಜೆ ಜನಕ್ಕೆ ಅವಕಾಶ ಹೆಚ್ಚಿನ ಸೇರೋಚು ಜನ ಇರಲ್ಲ ಆಜಿ ಜನ ಮಾತ್ರ ತಗರ್ದ ಪುರುಷರ ಮುಕ್ತ ವಿಭಾಗದ
ಹಾಲೆ ಬಂಡಿಗೆ ತಯಾರಾವಡು ಬಂದು ವಿನಂತಿ. ಸೋಗೆ ವೈಪಟ್ಟಿಗೆದ ಗೊಬ್ಬುಗು ದಯಮಲ್ತ ಪುರುಷರಿಗೆಲ್ಲ ಗೊಬ್ಬುಂಡು. ಉಪ್ಪು ಬಂಡಿ ಫೈನಲ್ ಲಿಸ್ಟ್ ರೆಡಿಯಾ? ರೆಡಿ ರೆಡಿ ಸಂದೇಶ ರೆಡಿ ಆಯ್ತಾ? ರೆಡಿ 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 ಗಂತು ಗುಂತಲೆನಾ ಸರ್ತ ಉಂತಲೆ ಅಣ್ಣ. ಉಪ್ಪು ಬಂಡಿ ಪುರುಷರ ವಿಭಾಗದ ಫೈನಲ್ನ ಮಲರಾಯ ಗ್ರಾಮ ಸಮಿತಿದ ಸುರೂತ ವರ್ಷದ ಉಪ್ಪು ಬಂಡಿದ ಫೈನಲ್ ಬರಂದುಂಡುದಲೆ ಜೋರಾನ ತಾಟಿಡೆ. ರೆಡಿ 1 2 3 ಸ್ಟಾರ್ಟ್. ನಮ್ಮ ಈ ಕಾರ್ಯಕ್ರಮಗೂ ಮರ್ತಾಜ ಕೆಸರದ ಗೊಬ್ಬು 2025 ಈ ಕಾರ್ಯಕ್ರಮಗೂ ರವಿ ಪಂಬದ ಗುರುಮಂದಿರ ಬೈದೇರೆ ಮೇರೆ ಆತ್ಮೀಯವಾದ ಸ್ವಾಗತ ಮಂತದುಲ್ಲ. ಏರಣ್ಣ ರವಿ ಪಂಬದ ಗುರುಮಂದಿರ ಏನೋ ಫೈನಲ್ ಬರ್ತೀರಿ ಅಂಜರಿ ನಾಗೇಶ್ ಬರ್ಕೆ ಹೋಟೆಲ್ ಅಮ್ಮ ಗುರುಮಂದಿರ ಮೇರ್ಲ ಬೈದೇರೆ ಮೇರೆ ಆತ್ಮೀಯವಾದ ಸ್ವಾಗತ ಮಂತದುಲ್ಲ. ಅಣ್ಣ ಅಲ್ಪ ಸೋಗೇನೆ ರೆಡಿ ಬಂತಲ್ಲೇ ಪುರುಷರ ವಿಭಾಗದ ಹಾಲೆ ಬಂಡಿ ಓಟ ಮರ್ತಾಜ ಕೆಸರದ ಗೊಬ್ಬು 2025 ನೇತ ಅಧ್ಯಕ್ಷ ರಘುನಾಥ್ ಮರ್ತಾಜ ಮೇರೆ ಸ್ವಾಗತ ಮನ್ಪಣಕೇರಂದುಲ್ಲ. ಸೋಗೆ ಅಲ್ಪರ್ದೆ ರೆಡಿ ಅಲ್ಪರ್ದೆ ವೈಪಾರ ಸಂದೇಶರೇ ಸಂದೇಶರ ಉಲ್ಪರ್ದೆ ವೈಪಾರ ಅವು ಮುಲ್ತರ್ದೆ ಪುರುಷರ ವಿಭಾಗದ ಸೋಗೇಡಿ ಕುಲ್ಲುನಕ ಲಡೆ ಬೋಲೆ ಸೋಗೇಡಿ ವೈಪುನಕ ಲಡೆಗೆ ಬೋಲೆ ಬಲೆ ಬಲೆ ಬೇಗ ಬಲೆನಾ ಲೇಟ್ ಆಯ್ತು ಬೇ ಬೋಲೆ ರೆಡಿ ಅಲ್ಲ ಬೇಗ ನನ್ನ ಕೆಲವು ಗೊಬ್ಬುಂಡು ಮರ್ತಾಜ ಕೆಸರದ ಗೊಬ್ಬು 2025 ಈ ಕಾರ್ಯಕ್ರಮ ಮಾಲಕರು ಹೋಟೆಲ್ ಅಮ್ಮ ಗುರುಮಂದಿರ ಮೇರೆ ಈ ಸಮಿತಿ ಅಧ್ಯಕ್ಷ ರಘುನಾಥ್ ಮರ್ತಾಜ ಸ್ವಾಗತ ಪಡ್ಕೊಂಡಿಲ್ಲ. ಗೂಟ ಓಟದ ವಿನ್ನಯ್ ನಂಚಿನ ಜೀವಿತ್ ಓಲಿತ್ತನಲ್ಲಿಡೆ ವಿನ್ನಿಂಗ್ ಬೋರ್ಡ್ ದಡೆ ಬರಡು ಬಂದು ವಿನಂತಿ. ಜೀವಿತ್ ನಿಕಲ್ ತಾಕತ್ತಿಗೆ ವೈಪರ ಪಿನಂಚಿನ ಜನನು ಮಾತ್ರ ಕುಲ್ಲಾಲೆ ಮಾತಲ್ಪ ಬರಿಕ ಬರಡು ಜೋಕಲ್ ಬರ ಬರಿಕ ಬರಡು ನೆಟ್ ಪ್ರಾಯಜ್ಜಿ ಮುಕ್ತ ಪಾಲೆವಲು ಬತ್ತದೆತ ನೋಡು. ರೆಡಿ ಅಣ್ಣ ಆತಜಿ ಚೂರುಂತ್ಲೆ ಅಣ್ಣ ಬಕ ಬರಂದೆ ಆತ ಒಂದೇ ಸೆಟ್ಟ ಬ್ಯಾತೆ ಇರ್ಲಿಜ್ಜೆ ಇರುತ್ತಾ 2 ಸೆಟ್ ಉಂಟಾ? ಪುರುಷರ ವಿಭಾಗದ ಹಾಲೆ ಬಂಡಿ ಓಟ ಚೂರು ಆಯ್ನಾತು ಚೂರು ಪಿರಮನ್ ಪ್ಲೇನ ಒಂದು ಆಂಜೋನಾಗಲ್ಲತ್ತ ಚೂರು ಪಿರಮನ್ ಪ್ಲೇ ಅಲ್ಪ ಮೀಟರ್ ಚೂರು ಶುರುವಾತಂಡೆ ಒಣಸು ಮನ್ಪೋಡೋದಕ್ಕೆ ಏನೋದಿಲ್ಲ ಮೆತ್ತಿತ್ತಾಗ ಲೈನ್ ಹತ್ತಬೇಕು ಒಣಸು ಮಂತಾರಂದ ದಿಂಜೆ ರಶ್ ಆಪಣ ಅವಶ್ಯಕತೆ ಉಪ್ಪಜಿ ಅಣ್ಣ ರೆಡಿಯಾ ನಿಖಲ್ ರೆಡಿ ಅವಳು ರೆಡಿ 1 ರೆಡಿ ರೆಡಿ 1 2 3 ಸ್ಟಾರ್ಟ್. ಆಂಜೋಣಕಲ ಪಾಳದ ಬಂಡಿದ ವೈಪಟಿಗೆ ತಾಕತ್ತದ ಮಿತ್ತು ಬುಲೈನ ಸರ್ರನೆ ಕಂಡದ ಮನ್ನಡು ವೈಪುನಂಚಿನ ಪೊರ್ಲಕಂಠದ ಗೊಬ್ಬು ನಡೆತಂದುಂಡು ಮಲರಾಯ ಗ್ರಾಮ ಸೇವಾ ಸಮಿತಿದ ಈ ವರ್ಷದ 2025 ಸಾಲದ ಸುರೂತ ವರ್ಷದ ಮನ್ನದ ಕಮ್ಮನದ ಗೊಬ್ಬು ರಿಟರ್ನ್ ಸರಿ ಉಂಟಾದ ಬಿಡೋಣ ನನಗೆ ಅಲ್ಪ
ಅಲ್ಪ ಬೆರಿಪಾಡ್ದು ಬರ್ರಜ್ಜಿ ಸೂಚನೆ ಕೇಳಲೆ ಕಾರ್ಯ ಕ್ಯಾಪ್ಟನ್ ಥ್ರೋ ಬಾಲ್ ಕ್ಯಾಪ್ಟನ್ ಸೋರ ಬಲೆಡೆ ಅಣ್ಣ ಬೇಗ ಸೂರಜ್ ಸೆಕೆಂಡ್ ಸೆಟ್ ರೆಡಿ ಮಾಡಿ ಪ್ಲೇ. ಸೆಕೆಂಡ್ ಸೆಟ್ ರೆಡಿ ಇಜ್ಜಿ ಸಂದೀಪರೆ ಒಂದೇ ಸೆಟ್ ಉಪ್ಪುಣಿ ಅಣ್ಣ ಎಕ್ಕರ್ದ ರೂಲ್ಸು ಅಂದ್ರೆ ಬೆರಿಬಾರ್ದು ರೂಲ್ಸ್ ಕರೆಕ್ಟ್ ಫಾಲೋ ಆಯ್ತು ಲಕ್ಲೇನೆ ಸೆಲೆಕ್ಟ್ ಮಲ್ದಜ ಆನ ನಿಕುಲ್ ಅಲ್ಪ ಬುಡ್ನಾಗ ನಿಕುಲ್ ಪನೋಡ ಅಲ್ಪ ತಿರ್ಗಾದ ಫೋನಾಗ ಬೆರಿಬಾರ್ದು ಅದೇ ಅತ್ತ ಸಂದೇಶರೆ ಎಕ್ಕಡ ಒಂಜಿ ಜೆತ್ತದ ಬೋಯ್ರ ಅವು ಜೆತ್ತದ ಬೋರ ಬಾರ ಇಜ್ಜದೆ ಇಜ್ಜಿ ಅವು ಸೆಲೆಕ್ಟ್ ಮಲ್ಪೇರ ಇಜ್ಜಿ ಓಕೆ ಮಲ್ಪು ಜನಕ್ಕೆ ವಿನ್ನಿಂಗ್ ಬೋರ್ಡ್ ಇದ್ದದ ರೂಲ್ಸ್ ಸಂದೇಶ ಇತ್ತಲೆ ಮೇಲೆ ಮೂರು ತಿರ್ಕದ ಒಟ್ಟು ಒಂತದ ಪುಡಿಯನ್ನ ಅತ್ತು ಫಸ್ಟ್ ಬತ್ತನೆ ಬೋಯರ್ನ ಇತ್ತೆ ಎಂಚ ಬುಡೊಂದುಲ್ಲನ ಅಂಚೆನೆ ತಿರ್ಗದ ಜನ ಮಾತ್ರ ಚೇಂಜ್ ಆಯ್ಯಾರೆ ಇಡ ಬತ್ತಿ ಎತ್ತೋಡಾತೆ ಸರಿ ಓಕೆ ರೆಡಿಯಾ ರೆಡಿ ಮೊದಲೇ ಕುಡಂಜಿ ಜನ ಒಳ್ಳೆಯರಿಗೆ ಬೇಗ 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 ಸಂದೇಶ ಒಂಜಿ ಮಿಂಟೆ ಅಲ್ಪ ಥ್ರೋ ಬಾಲ್ ನಡಪನ ಅಲ್ಪ ಕ್ಯಾಮರಾಗ ಮಾತ ಅಡ್ಡ ಹೊಂತಿದ್ದಾರೆ ನಿಖಿಲ್ ಆಯ್ತಾ ವಿರುದ್ಧ ಆಮೇಲೆ ದಿಕ್ಕುಡುಂತೋಡು ದೇಮಂತದೆ ಶೂರ್ ಇಮೇಕ್ ಬಲ್ಲಕ ಕ್ಯಾಮರಾದಲ್ಲಿ ಅಡ್ಡ ಹಾಕೊಂಡು ನಿಖಿಲ್ ಆಯ್ತಾ ಬಲತ ಬಿಟ್ಟು ಹೊಂತೋಡು ನಮ್ಮ ನೇರ ಪ್ರಸಾರಕ್ಕೆ ಬಾರಿ ಕಷ್ಟ ಒಂದುಂಡು ಅಣ್ಣ ಕ್ಯಾಮರಾಗ ಬೆರಿಬಾರ್ದು ಉಂತುದಾರಿಗೆ ನಿಖಿಲ್ ಪೂರ ಆಮೇತ ಮೈಟ್ ಉಂತಲೇನ ಆಮೇತ ಮರ್ಗಿಲ್ದ ಪುಣಿಟ್ ಉಂತಲೆ ಆಮೇಕ್ ಬೋಲೆ ಮಾತಾ ರೆಡಿ 1 2 3 ಸ್ಟಾರ್ಟ್ ಅಲೇ ಬುಡ್ತೆರಿಗೆ ಪುರ್ಲಕಂಠದ ತಾಕತ್ತದ ಜವನೀರ್ನ ಬಲಶಕ್ತಿನ ತುಯ್ಯರೆ ಪಾಲೆದ ಸೋಗೆಡೆ ವೈಪವನಂಚಿನ ಪುರ್ಲು ಸುರುತ ವರ್ಷದ ಗೊಬ್ಬಡೆ ಬಾರಿ ಒಂಜಿ ಮರ್ತಾಜದ ಪುಣ್ಯದ ಮನ್ನದ ಕಂಡದ ಕಮ್ಮೆನ ಬರೊಂದುಂಡು ಸರಿಗುಲ್ಲ ನಿಕುಲೆ ಬುಡಡಣ್ಣ ಅದ ಅವು ಬರಡೆ ಹೌದ್ರಿ ತಿರ್ಗಾನಾಗ ಉಂತಾಯ ರೆಜ್ಜಿ ಒಯ್ತವ್ ಬರ್ರೇನೆ ಅಲ್ಪ ಕುಲ್ನಾಗತು ಎರಡಾಂಡ ಅತ್ತೆ ನನಂಜಿನ ಬಲ್ಲೆ ಸಂದೇಶ ಬಲ್ಲೆ ಚೂರುದ್ಲೇನ ನೆಟ್ ಫೈನಲ್ ತಂಡಣ ಕೊಂಜೋ ನಕ್ಲೆಗೆ ಕೊಡಪ್ಪನಕ್ಕೆ ನೀರು ಹಾಕುವುದು ಏರೆಗೆ ಜವಾಬ್ದಾರಿ ಕೊಡ್ತೀನಿ ನಾವೇನು ನಡಪೋಡು ಮಹಿಳೆಯರ ವಿಭಾಗದ ಮುಕ್ತ ವನಿತಾ ಸಮಿತಿಗೆ ಕೊಡ್ತೀನಂಚಿನ ಗುಬ್ಬು ಸಂದೇಶನ ಒಂಜಿ ಮಿಂಟೆ ಅಲ್ಪ ಬಿತ್ತ ಕಂಡು ತೋಡ್ದ ಮಿತ್ತು ಅಂತ ನಕ್ಲು ಕ್ಯಾಮರಾ ಕೊಂಚ ಅಡ್ಡ ಆಪಣಿಗೆ ಒಂಚೂರು ಸಹಕಾರ ಕೊರಡು ಮುಲು ಬಾಬನ ಓ ಬಾಬನ ಅಣ್ಣ ಗೊಬ್ಬನು ತುತ್ತುದ ಅಡೆಗೀರಿ ಗೊಬ್ಬು ಮರಲ ಒಂದು ಸ್ಫೂರ್ತಿಗೆ ಧನ್ಯವಾದ ಕೊರೊಂದು ಏರೆ ಬಲತ ಮಾರ್ಗ ಹೇಳುವಂಥದ್ದು ಎಂಗಳ ಸಹಕಾರ ಕೊರಡು ವಿನಮ್ರ ವಿನಂತಿ ಮಂತದಲ್ಲ ಅರ್ನ ಮನಸ್ಸಿಡ್ಲ ಒಂದುಂಡು ಬಾಬಾ ನನ್ನ ಪ್ರಾಯ ಮಸ್ತ್ ಅಂಡಿ ಜನ ಜೈದೋಲಿಂದು 3-8 ಇತ್ತೆಲ್ಲ ಹುಮ್ಮಸ್ಸು ಕಮ್ಮಿ ಆತಜಿ ಯಾರು ಇತ್ತೆ ಸನ ಜಪ್ಪೋಡು ಮನಸ್ಸು ಇತ್ತಂದಾಂಡ ಇತ್ತ ಜಪ್ಪರ ರೆಡಿ ಉಳ್ಳೇರ ಹೊರ ಜಪಡಾಲೆ ಅನ್ನಾರೇನು ಅರ್ ಕೆಮರ ಗಡ್ಡ ಉಂತುವೀರ್ ಈಜಿ ಅರ ಮನಸ್ಸು ರೆಡ್ಡಿ ಅನ್ನದಾನ ಮಂತದಾನಕ ಅರಗೆ ಮನಸ್ಸು ಚೇಂಜ್ ಆರ ಸಾಧ್ಯತೆ ಉಂಡು ಆರು ಕಂಡಾಗ ಜತ್ತರಿಂದ ನವೀನಂಚನ 500 ರೂಪಾಯಿದ ಇನಾಮು ಕೊರೊಂದುಲ್ಲೇರಿ ಯಾರಿಗೆ ಮೋಕೆಡು ಅರೆಗೆ ಧನ್ಯವಾದ ಕೋರದ್ದು ಮರ್ತಾಜೆ ಈ ಮಣ್ಣದ ಗೊಬ್ಬುದು
₹500 ಘೋಷಣೆ ಮಂತಿದ್ದಾರೆ ನವೀನ್ ಅಂಚನ್ ಮುಕ್ತ ಫೈನಲ್ ಬಿಡೋದಿಲ್ಲ ಪಾಲೆದ ಆಂಜೋಕುಲ್ಲ ಮುಜಿ ಆಜಿ ಸೆಟ್ ಉಂಡು ಫೈನಲ್ ಲಿಸ್ಟ್ ಅಲ್ಪ ಸುಜಿತ್ ಮರ್ತಾಜೆ ಓಲುತ್ತಲ್ಲ ಕೈದೇರ್ಪಡು ಕಂಡು ಹೊಡಿತಲ್ಲ ಸುಜಿತ್ ಮರ್ತಾಜೆ ಅವ್ರ ಥ್ರೋ ಬಾಲ್ ದ ಡಿಪಾರ್ಟ್ಮೆಂಟ್ ಮ್ಯಾನೇಜ್ಮೆಂಟ್ ಒಂದು ರೀ 7-8. ಅಣ್ಣ ಅಣ್ಣ ರಿಬ್ಬನ್ ಒಂಜಿ 8 each. Nine, 8. ಅಣ್ಣ ಬಾಲೆ ಹೆಲೆ ಓಟದ ಫೈನಲ್ ಮುಕ್ತ ಪುರುಷರ ಬುಡಂದುಲ್ಲ ರೆಡಿ 1 2 3 ಸ್ಟಾರ್ಟ್ ಆಹಾ ಎಲ್ಲ ದಾಲ ಬಲ್ಲಿಂದ ಪನುಯರನ್ನ ಬಾಲೆ ಅಲೇ ಬಾಲೆ ಬಂಡೆ ಮರ್ತಾಜೆ ಕಡೆಯಿಂದ ಜೆತ್ತಂಡ ಇಜ್ಜಿಗೆ ನೆನಪುದಿಲ್ಲ ಪಾಲೆಡು ಕುಲ್ಲೋಡು 9 each. 9 each. ಅಲ್ಲೇ ಪಾಲೆ ತಿರ್ಗದು ಬರೋದಿಲ್ಲ ರೀ ಆಹಾ ಭಾರಿ ವೈಪಟ್ಟಿಗೆ ದಾನಂಡಿಗೆ ಆಹಾ ಅಣ್ಣ ನಿಕೋಲೆ ಪನ್ನೋಡು ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಅಲ್ಪ ರಿಬ್ಬನ್ ಬದಲಾಗ ಒಂದು ಫೌಲ್ ಆತನು ಫಸ್ಟ್ ಸೆಕೆಂಡ್ ಥರ್ಡ್ ಆ ಪುಂಜವನಕಲ ಗೊಬ್ಬುನಂಜಿ ಮನ್ಪಾಲೆ ಕೊಡಪನಗ ನೀರು ಬಾಡ್ನ ಅವು ಏರಿಯಾಗೆ ಜವಾಬ್ದಾರಿ ಕೊಡ್ತೀನಿ ಅಕ್ಕಳು ನಡಪದ ಕೊರಡು ಆಯ್ನತ್ ಬೇಗ ಕೊಡಪನಗು ನೀರು ಪಾಟ ಗೇಮ್ ಆಯ್ನತ್ ಬೇಗ ಜವಾಬ್ದಾರಿ ಕೊರ್ನಕಲೆ ಆಯ್ನತ್ ನಡಪದ ಬೇಕು ಕೊರ್ಲೆ ಏರಿಯಾಗೆ ಜವಾಬ್ದಾರಿ ಕೊಡ್ತಾನೆ ಅಕ್ಕಳು ಆಯ್ನತ್ ಬೇಗ ಗೊಬ್ಬನ್ನು ನಡಪೋಡು ಅಂಚೆ ಬತ್ತಿನಂಚಿನ ಬಿನ್ನೇರಿಗೆ ಮಾತ ಮಲರಾಯ ಸೇವಾ ಸಮಿತಿದ ಮುತಾಲಿಕೆ ನಡಪುನಂಚಿನ ಸುರೂತ ವರ್ಷದ ಪೆರ್ಮೆದ ಕೆಸರದ ಕಮ್ಮೆನ ಮರ್ತಾಜದ ಮಂಡಳಿ ನಡೆದೊಂದು ಈ ಕೊಬ್ಬುದ ಲೇಸಿಗೆ ಬೈದಿನಂಚಿನ ಬಿನ್ನೇರಿಗೆ ಮಾತಿನ ಒಣಸ್ತ ವ್ಯವಸ್ಥೆ ತಯಾರಾದುಂಡು ದಯಮಲ್ತ್ ತುಯ್ಯರ ಬತ್ತಿನಂಚಿನ ಎಂಕಲ ಊರ್ದ ಮಾತ ಮೋಕ್ಯದ ಬಿನ್ನೇರೆಗಳ ಒಣಸ್ತ ವ್ಯವಸ್ಥೆನ ದಯಮಲ್ತದ ಸ್ವೀಕಾರ ಮಲ್ತೋಡು ಬಂತ ವಿನಂತಿ ಒಂದೊಂದಲ್ಲ ಅಂಚನೆ ಗೇಮನ್ನು ತೂನಾಗ ಟೈಮ್ ಪಾಸ್ಗೆ ಹೋಟೆಲ್ ಲಕ್ಷ್ಮಿ ಮರ್ತಾಜ ನೆಟ್ಟ ಚರ್ಮುರಿದ ವ್ಯವಸ್ಥೆ ಎಲ್ಲ ಮಲ್ದೇರು ಅಡೆಗಳ ಬತ್ತಿನಂಚಿನ ಮಾತ ಬಿನ್ನೇರ್ಲ ವಿಸಿಟ್ ಮಾಡ್ಬೋದು ಬಂದು ವಿನಂತಿ ಬಂತೊಂದಿಲ್ಲ ಪುರುಷರ ವಿಭಾಗದ ಗೂಟ ಓಟ ತಯಾರವಡು ಆಂಜೋ ಕೊಲ್ಲ ಪುರುಷರ ವಿಭಾಗದ ಗೂಟ ಓಟ ಪಾರ್ಟಿಸಿಪೇಟ್ ಮನ್ಪುನಕುಲ್ ಪೂರ ಅಲ್ಪ ಫ್ರಂಟ್ಗೆ ಪೋಡ್ ಬಂದು ವಿನಂತಿ 12 each. ಸಂತೋಲ ಮುಟ್ಟಂದಿ ಮುಟ್ಟೆಲ್ಲ ಆ ಒಂಜಿ ಗೇಮ್ ಬಾಕಿ ಆತನ್ ಅವನ್ ಏರಿಯಾಗೆ ಜವಾಬ್ದಾರಿ ಕೊಡ್ತೀರ ಅಕ್ಕಳು ನಡಪೋಡು ಆಯ್ನತ್ತು ಬೇಗ ದೇವಣ್ಣ ಮುಲ್ತ ಗೇಮ್ ಪೂರ ಎಂಕಲ್ ಆಲ್ರೆಡಿ ಮುಗಿಯೊಂಬೈದನು ಸೊ ಅವೇನಂಜಿ ಆಯ್ನತ್ತು ಬೇಗ ಮುಗಿಪಾಲೆ ಒಂಜನೇ ಕ್ಲಾಸ್ ನಾಲ್ನೇ ಮುಟ್ಟದ ಮುಟ್ಟ್ಯಾಂದಿ ಮುಟ್ಟಾಲೆ ಪನ್ಪಿನಂಜಿ ವಿಭಿನ್ನವಾದ ಗೇಮುನು ಸಜಿಪದ ಮನ್ನಡಿ ಈ ವರ್ಷ ಮಲರಾಯ ಗ್ರಾಮ ಸೇವಾ ಸಮಿತಿ ದಾಖಲ ಮುತಾಲಿಕೆ ನಡಪುನಂಚಿನ ಸುರೂತ ವರ್ಷದ ಕೆಸರದ ಗೊಬ್ಬಡು ನಡಪಾಯರುಲ್ಲ ಒಂಜನೇ ಕ್ಲಾಸ್ ನಾಲ್ನೇ ಕ್ಲಾಸ್ ಸುರೂತ ಜೋಕ್ಲೆಗೇಟ ಆನು ಪಂಜೋಕುಲ್ ಪೂರ ಒಟ್ಟಿಗೆ ಅಣ್ಣ ಪುರುಷರ ವಿಭಾಗದ ಗೂಟ ಓಟ ಪಾರ್ಟಿಸಿಪೇಟ್ ಮಾಡ್ಬೇಕು ದಯಮಲ್ತದ Throw ball the first match.
Friends Nandavara Marrabail friends win. Friends Marrabail winners. ಸುರೂತ ಮಹಿಳೆಯರ ಮುಕ್ತ ವಿಭಾಗದ ಥ್ರೋಬಾಲ್ದ ಪ್ರಥಮ ಸುರೂತ ಸೆಟ್ಟೆಡ್ ಫ್ರೆಂಡ್ಸ್ ನಂದಾವರ ಬಕ್ಕಂಚನೆ ಫ್ರೆಂಡ್ಸ್ ಮಾರ್ನಬೈಲ್ ಗೆದ್ದಿದ್ದೇರು ಮಕ್ಕಳಿಗೆ ಮಾತೆಲ್ಲ ಜೋರಾಯಿನ ತಾಟಿ ಗೊರ್ಲೆ ಅಂಚನೆ ಗೊಬ್ಬುಡು ಪಾರ್ಟಿಸಿಪೇಟ್ ಬಂತಿನ ಫ್ರೆಂಡ್ಸ್ ನಂದಾವರದ ಮಾತ ಅಕ್ಕನಕ್ಲೆ ಮೆಗ್ದಿನಕ್ಲೆಗೆ ಉಡಲ್ದಿಂಜಿನ ಸೋಲ್ಮೆಲೆನ್ ಸಂದೈತ ಮೊತ್ತೊಂದು ಶ್ರೀ ಮಲರಾಯ ಗ್ರಾಮ ಸೇವಾ ಸಮಿತಿ ಮರ್ತಾಜೆ ಮಾತ ಸಂಘಟಕರ ಪರವಾದ್ಲ ಅಂಚನೆ ಅಧ್ಯಕ್ಷರ ಪರವಾದ್ಲ ತೂಪಿನಂಚಿನ ಮಾತು ಬಿನ್ನೇರ ಪರವಾದ ನಿಕ್ಲಿಗೆ ನಾನಾತು ದುಂಬುಗು ತುಳುವ ಮಣ್ಣದ ಈ ಒಂಜಿ ಪೊರ್ಲಕಂಠದ ಪವಿತ್ರವಾಯಿನ ಗೆಲ್ಮೆನೆ ಉಪ್ಪುನಂಚಿನ ಸಜಿಪ ಮಂಡಳಿ ನಾನಾತು ಉಪ್ಪುನಂಚಿನ ಅವಕಾಶ ದೇವೇರು ಕೊಂಡು ಬಂದು ವಿನಂತಿ ಬಂದವಲ್ಲ Sindur teams versus Bhargavi teams. ಅಣ್ಣ ಪುರುಷರ್ನ ಇಜ್ಜರ ಗೂಟ ಓಟ ಸ್ಪರ್ಧೆ ಪುರುಷರ ವಿಭಾಗದ ಗೇಮ್ ಒಂಜಿ Next match, Sindur teams versus Bhargavi teams. ಭಾರ್ಗವಿ ಫ್ರೆಂಡ್ಸ್ ವರ್ಸಸ್ ಟೀಮ್ ಸಿಂಧೂರ ದಯಮಲ್ತ ಥ್ರೋ ಬಾಲ್ ದ ನೆಕ್ಸ್ಟ್ ಮ್ಯಾಚ್ ದ ರೆಡ್ ಸೆಟ್ ಲ ಜಪ್ಪಡು Captains, two team captains. ಅಣ್ಣ ಪುರುಷರ ವಿಭಾಗದ ಏರ್ಲಿಜ್ಜರ ಗೂಟ ಓಟ ಅಂಜನ ಒರಿದಿನ ಗೊಬ್ಬು ನನ ಜೋಕುಲ್ನ ಮುಟ್ಟಂದಿ ಮುಟ್ಟಲೆ ಐರುಬಕ್ಕ ಮಹಿಳೆಯರಿಗೆ ಕೊಡಪನಗ ನೀರು ಪಾಠ ಸ್ಪರ್ಧೆ ಉದೇನ ಸದಿಸನ್ನೆ ಆಯ್ನಾತ್ ಬೇಗ ಇರ್ ನಡಪದು ಗುರುಡು ಅವಿರೇಗೆ ಜವಾಬ್ದಾರಿ ದಯಮಾಡ ಜವಾಬ್ದಾರಿ ಕೊಡ್ತಿನ ಕುಲೇರ್ಲ ತೋಜ್ಜೇರು ಮಹಿಳೆಯರ ಮುಟ್ಟಂದಿ ಮುಟ್ಟಲೆ ಹಾಕುಳ್ದು ಓನ್ವೇರು ಸದ್ಯಸನ್ನ ಓ ಅವ್ರು ರಡ್ಡು ಗೇಮ್ ಬಾಕಿ ನಡೆದಿತ್ತೆ ಐನಾತ್ ಬೇಗ ನಡಪಾದು ಕೊರೋಡು ದಯಪಂಡ ಮತ್ತೆಂದು ಬೊಕ್ಕ ಬೇತೆ ಬೇತೆ ಗೇಮ್ ಇತ್ತಿ ನಡೆದ ಅದು ಅವು ಒರಿವಣ ಸಾಧ್ಯತೆ ಉಂಟು ಪದ್ರಾಡ್ ಅರೆಕರಿನಗನೆ ಒಂಜಿ ನೂತ ಪದ್ರಾಡ್ ಜನ ತೋಜ್ಜೇರನ್ನ ಕಂಡಡ್ Sindur ಒಂಜಿ teams ಗೊಬ್ಬು ಬಾಕಿ ಆತನ್ choice service. ಅಗ್ಲೆ ಹಿತ ಓಲು ನಾಡ್ನು ಉಂದಾತನ್ ಜವನೇರೇನ್ ಗೂಟ ಓಟ ಪುರುಷರ ವಿಭಾಗದ ಬಾಕಿ ಆತಂಡು ಪುರ್ಚ ಹಾ ಹಿಮ್ಮುಖ ಓಟ ಮಲ್ದಂಡಿಗೆ ಅಕ್ಲೆಗೆ ಐಡ್ದ ಹತ್ರ ಗೂಟ ಓಟ ಕ್ಯಾನ್ಸಲ್ಗೆ Captain bale captain. ಅವತ್ತೆ ಅಂಚ ನಾನು ರಡ್ಡು ಗೇಮ್ ಓರಿದ್ದನು ಅವನ ಬೇಗ ಸದಸ್ಯ ನಡಪಾದು ಕೊರಡು ಮಹಿಳೆಯರಿಗೆ ಕೊಡಪನಕ್ಕೆ ನೀರು ಹಾಕುವುದು ಮುಟ್ಟಂದಿ ಮುಟ್ಟಲೆ ಬೊಕ್ಕ ಆಂಜೋನ ಕಲನೆ ಗೊಬ್ಬು ವಾಲಿಬಾಲ್ ಹಗ್ಗ ಜಗ್ಗಾಟ ಅದಕ್ಕೋಸ್ಕರ ಒಂದೊಂದು ಆದು ಪೋತು ನಡ ಆ ಜೋಕುಲ್ ಪೂರ ಮಿತ್ತಬಹುದು ಕುಲ್ದು ಕೊಣಸ್ಮಂತ ಗೊಬ್ಬು ತೂವ ಇರುತ್ತೆ ಅವು ಮುಟ್ಟಂದಿ ಮುಟ್ಟಲೆ ಜವಾಬ್ದಾರಿ ಇತ್ತು ನಾಕದೆ ತೋ ನಾಕಲೆ ಆಯ್ನಾತ್ ಬೇಗ ಗೊಬ್ಬು ನಡಪಾದು ಕೊರ್ಲೆ ಐಟು ಪಾರ್ಟಿಸಿಪೇಟ್ ಮಾಡ್ಮಗಳು ಒಂದನೇ ಕ್ಲಾಸ್ ಇರ್ದ ಮುಟ್ಟಂದಿ ಮುಟ್ಟಲೆದ ಒಂದನೇ ಕ್ಲಾಸ್ ಇರ್ದ 4ನೇ ಕ್ಲಾಸ್ ಮುಟ್ಟದ ಜೋಕ್ಲೆಗೆ ಏರ್ಲಿ ಇತ್ತು ನನ್ನ ಪಾರ್ಟಿಸಿಪೇಟ್ ಮಾಡ್ಬಿಡ ಜೋಕ್ಲಿ ಇತ್ತನ ಬಲೆ V4 ಕೆಮರಾಮ್ಯಾನ್ ದರ್ನ ಒಂಜಿ ಕಣ್ಣದ ನೋಟನ ದಯಮಲ್ತ ಇರಾವುದ ಮೈತಂಚಿ ತಿರ್ಗೋಡು ಗೊಬಿನಂಚಿನ ಜವನೇರ್ ಮಾಮು ಓ V4 ದ ಮಾಮು ಇರ ಈ ಜವನೇರ ನಂಚಿ ಇಡೀ ಊರುಗು ತುಪ್ಪೋಡು ಸ್ಟ್ರೈಟ್ ಆದುಂಡು ಗ್ರೌಂಡ್ಗು ಕ್ಯಾಮ್ ಅಣ್ಣ ಅಡೇಗೆ ಕೆಮರಂಜಿ ರೋಲಿಂಗ್ ಬಂತೊಲ್ಲೆ ಸುರುತ ವರ್ಷಡೆ ಬಾರಿ ಪೊರ್ಲದ ವ್ಯವಸ್ಥೆ ಆತೇನು ಪನ್ಪಿನೇನು ಮಾತಾ ಊರ್ದ ಪರ ಊರ್ದಕ್ಲು ತೂವೋಡತ್ತೆ ಬೆಂತಿನಂಚಿನ ಕಾರ್ಯಕರ್ತೆಯರನ ಶ್ರಮ ಖಾಲಿ ನಮ್ಮ ಊರಿಗೂ ಗೊತ್ತಾಂಡ ಯಾವಂದು V4 ಚಾನಲ್ದ ಮುಖಾಂತರವಾದ ನಮ್ಮ ಊರನ್ನು ಬಿಡ್ದುಬೋದು ಪರ ಊರು ಪೆಂಡ್ರೆ ಪೋತಿನ ಕುಲ ಊರ್ದ ಪೊರ್ಲಕಟ್ಟದ ಲೆಕ್ಸನು ಪೂರ ತೂವತ್ತು ಪನ್ಪಿನ ದಿಟ್ಟಿಗೋಸ್ಕರ ಈ ಒಂಜಿ V4 ಚಾನಲ್ದ ಲೈವ್ದ ವ್ಯವಸ್ಥೆ ನಮ್ಮಲ್ದ ಇತತೆ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರ್ದ ಮರ್ತಾಜದ ಕೆಸರದ ಚಾವಟ್ ಬಿನ್ನೇರ್ಲ ಬೈದಿರ್ ಅಕುಲ್ಲ ವನಸ್ಥ ವ್ಯವಸ್ಥೆಯನ್ನು ಪೂರ ಸ್ವೀಕಾರ ಮಲ್ತು ನೋಡು 2-1 Sindurs 2 Bhargavi teams 1.
3-1. Sindhur 3, Bhargavi team 1. Fourth one. ಒಂದೆರಡು ನಾಲ್ ಮುಟ್ಟಂದಿ ಮುಟ್ಟಾಲ ಗೊಬ್ಬು 5-1. ಕ್ಯಾಮರಾದ ಎದುರು ಗೊಬ್ಬುನಕ್ಲ ಎದುರು ಆಮೇಕೆ ಬೋಲೆ ದಯಮಂತದ ಕ್ಯಾಮರಾಗ ತೋಜಿ ಈಮೇತ ಮೈಲೆರ್ಲ ದಯಮಂತದ ಈಮೇಕ ಬಲ್ಲೆ ಕ್ಯಾಮರಾಗ ಪಿರೌಡ್ ನಿಕ್ಲ ಕ್ಯಾಮರಾ ಉಂಡು ದಯಮಂತ ನಿಕ್ಲ ಕ್ಯಾಮರಾ ಪಿರೌಡ್ ಉಂಡು ತೂಲೆ ಈಮೇಕ ಬಲ್ಲೆ 7-1. ಆಮೇತ ಶೂರು ಬಲೆ 2-7. ಹಲೋ ಅಲ್ಪ ವಾಲಂಟಿಯರ್ಸ್ ಒಂಜಿ ವಿನಂತಿ ನಮ್ಮ V4 ಕ್ಯಾಮರಾದ ಎದುರುಡು ಏರ್ಲ ಉಂತೋಡ್ಚಿ ಆನ ಬೊಕ ನೆಕ್ಸ್ಟ್ ಈ ವಾಲಿಬಾಲ್ ಆಯ್ಬೊಕ್ಕ ರೆಫ್ರಿಲ ಆಪೋಸಿಟ್ ಕಂಬಡ್ ಉಂತೋಡು ಅಲ್ಪ ಸಮಿತಿ ದಾಖಲು ತೂವಲ್ಲೆ ರೆಫ್ರಿಲ್ ಅಂಚೆನೆ ಆಪೋಸಿಟ್ ಉಂತಾಡು ಅಪೆದ ಕೋರ್ಟು ನೆಟ್ ದಯಪಣ್ಣ ಮೂಲು ಕ್ಯಾಮರಾಗ ಪೂರ ಬೆರಿಬಾರ್ದೆ ಬರೋದುಂಡು ನಮ್ಮ ಸಮಿತಿ ಸದಸ್ಯರ್ಲ ಕ್ಯಾಮರಾಗ ಮೌನೆ ಪಾಡ್ದು ಅಂತಲೇ ಬೆರಿಬಾರ್ದು ಅಂತೋಡ್ಚಿ ವಿನಂತಿ ನಿಗಳ 8-2. Score change. ಅಣ್ಣ ಅರಿಯೋ ಜಗ್ಗೆರೆ ಇರ ಬೆರಿ ವಿಸಿಲ್ ಪಾಡ್ನ ಬೆರಿ ಪಾಡ್ದು ವಿಸಿಲ್ ಪಾಡ್ಡು ಇರಾಗ್ಲೇ ತೋಜಿರವಲ್ಲಿ ಯಾರ ತರಡು ಮುಟ್ಟಲುಂಡು ಬಣ್ಣದು ಆಗ್ಲೇ ಗೊತ್ತೇ ಬೆರವಲ್ಲಿ Into Sindhur team 9 but 2. Ten 2. Eleven 2. 12-2. ಸರಿದಿಲ್ಲ 13-2. अगले Fourteen 2. Captain note. ಯಾರು ಬರ್ತೀರಿ ನೆಟ್ ಫಸ್ಟ್ ಸೆಕೆಂಡ್ Throw ball the second match the winners Sindhur team. ಫಸ್ಟ್ ಇಯರ್ ಬಾಲರು ಎಂದು ಯಾನೆ ಹೊಡಿತಾರೆ ಪ್ರಿಯ ಪನ್ಪುಣ ಬಾಲ ಮುಟ್ಟಂದಿ ಮುಟ್ಟಾಲ ಅದಾ
ఇప్పుడు శివాన్య ఫస్ట్ ಮೂರನೇ ಮ್ಯಾಚ್ ಟೀಮ್ ಚಕ್ರವರ್ತಿ ವರ್ಸಸ್ శివాన్య ಹೇಮಾವತಿ ಅಂಡ್ ಟೀಮ್ నెట్ ముట్టంది ముట్టలేదు బేతదల గుబ్బుండ ఇక్కట అడిగ ముక్కు ರಾಜ್ಯ ಟೀಮ್ ದಲ್ಲ ಕ್ಯಾಪ್ಟನ್ಸ್ ಬಲೆ ಅಣ್ಣ ಎರಡನೇ ಸುತ್ತದ ಥ್ರೋಬಾಲ್ ದ ಮ್ಯಾಚ್ ವಿನ್ನರ್ಸ್ ಸಿಂಧೂರ್ಸ್ ಎ ಟೀಮ್. ಹಲೋ ಧನುಷ್ ಅಲ್ಪೈತೆ ಮ್ಯಾಚ್ ಫ್ರೀ ಆನತ ರೆಫ್ರಿನ ಅಪೇದ ಮೇಟ್ ಕುಲ್ಲಲೆ ಕೆಮರಾಗ ಆಪೋಸಿಟ್ ಆവുന്നുണ്ട് ಅದೇ 100 ಮೀಟರ್ ದ ರಿಲೇ ಉಂಟು ಆಂಜೋಗಲಗೆ ಆಚೆ ಬೊಂಜಲೆ ಮುಕ್ತ ಥ್ರೋಬಾಲ್ ದ ರೆಫ್ರಿನ ಅಪೇದ ಕುಲ್ಲಲೆ ವರ್ಸಸ್ ಹೇಮಾವತಿ ಅಂಡ್ ಟೀಮ್. ಅರ್ನಲ್ ಅಂತೆ ಮೋನೆ ತೋಜಾಡೆ 100 ಮೀಟರ್ ರಿಲೇತ ಐತೆ ಗೊಬ್ಬುಂಡು ಒಣಸಾಯಿನಕ್ಲು ಬಲ್ಲೆ ಬಕ್ಕ ಕತ್ತಲನ ಭಂಗ ಬಿಡುತ್ತೆ ಐಕೆ ಮುಕ್ತ ಈ ಭಾಗದ ಮಹಿಳೆಯರ್ನಲ್ಲಿ ಉಂಡು 100 ಮೀಟರ್ದ ಈ ಭಾಗದ ಐಕಲ ಬಲೆ ಒಣಸ್ ಮಂತೊಳ್ಳೆ ಮಾತ ಖಾಲಿ ಬಂಜುವತ್ತಿ ಅಕಲ್ಲ ಕೆಲವು ಜನ ಬೂರ್ತೀರಿ ಕೆಲವು ಜನಕ್ಕೆ ತರೆದಿರುಗುದುಂಡು ಐಕೆ ಮಾಡಿದ ಇತ್ತ ನನ್ನ ತರೆದಿರ್ಗೆರ ಬಲ್ಲಿ ಬಂಜಿನಕ್ಕೆ ಉಣೋಡ್ಸಿ ಗೊಬ್ಬರ ಭಂಗ ಹಾಪುಂಡು ಹೇಮಾವತಿ ಅಂಡ್ ಟೀಮ್ ಆಯ್ನಂತ ಬೇಗ ಬಲಿ ಎದುರ ಟೀಮ್ ಗಾತೊಂದುಂಡು ಥ್ರೋಬಾಲ್ ದ ಏಮಾತಿ ಆ ಟೀಮ್ ಅರಂಜಿ ಬಲ್ಲೆ ಅಕ್ಲ ಒಣಸಮಂತೊಂದುಲ್ಲೆ ರಾಂದು ಬೊಕ್ಕ ಅಂಜೋಕ್ಲ ಥ್ರೋಬಾಲ ವಾಲಿಬಾಲ ಅದ ಜೋಕಲೆ ఆయన ಅದು ನೀಡಿಗೆ ಒಪ್ಪುಂಡೇನತ್ತು ಒಣಸಮನ್ ಬರ ಕಣ್ಣಿಲ್ಲ ಮೋನೆಲ್ಲ ತೂನ್ಲಿ ದಾಪಣ್ಣ ಎಲ್ಲ ನಿಕ್ಲು ಹೇಮಾವತಿ ಆಂಟಿ ನರಕ ಬೇಡ ಹಾಪುಂಡು ಅಣ್ಣ ಬರೆಪುಣಾರ ಇಡಿ ಬಲಿ ಕ್ಯಾಪ್ಟನ್ ಟೂ ಟೀಮ್ ಕ್ಯಾಪ್ಟನ್ ಇಲ್ಲ ಒಣಸಮನ್ ಸ್ವಾರ್ಥ್ಯ ಬಲೆ ಸೊಂಬ್ಲೆ ಮೇ ನೀರು ಬೂಟೆಂಚ ಮೊನೆ ದೇಖ್ಲೆ टू टीम कैप्टन जोरा आड़े बोले कैप्टन बरा बोले कैप्टन जोरा आड़े बोले कैप्टन जोरा आड़े बोले हेलो ಶಾಂಡಿ ಒಣಸಮಂತಾರ ಯಾಲ್ನ ಬರೋಡಡೆ टीम चक्रवर्ती 1 हेमावती
ಅಣ್ಣ ಅವಳು ಕೋಚ್ ಟೂ ಲವ್ ಹಿಂಗೆ ಬರಿಕೊಂಡು ತ್ರೀಲೋ ಅಣ್ಣ ಫಲಿತಾಂಶದ ರಿಸಲ್ಟಿನ ಮೂಲಕ ಅಂತ ಕೊರ್ಲೆ ದಿನೇಶರೇ ಓದಿ ಬರೋ ಫೋರ್ ಲೋ five low six low seven low eight low DJ four change Next match, throw ball, Marnabail versus Sindurs and team. Nine low. Ten low. Seven low. One 11. Two 11.
इश्क में दिल बना है, इश्क में दिल फना है, ओ मिटा देगा बना दे, मैंने तुझको चुना है, ओ तेरे सारे रंग ओढ़ के तेरा हुआ मैं सबको छोड़ के, ओ 12-3. Thirteen 3. Aka ball only kite gorle. Fourteen 2. Captain note set point. Round the winners Chakravarti team. Marnabail versus Sindoor. Rada team, the captains, and the Begabali. बाकी सारी फेंक लगे, देख के तुझको ब्रेक लगे, दूर दूर से ठीक है रानी, पास आऊं तो सेक लगे। इतना हाई हुआ कि थर्मामीटर टूट गया, सैया जी का टपक टपक के हाय पसीना। Sindoor's toss win, choice, service. Two low, Marnabail 2, Sindoor 0. Four low. Five low.
For change. Eight low. Nine low. Ten low. Eleven low. ಸುಕುಮಾರ್ ಬಂಟ್ವಾಳ ಇಂಬೆರು ಓಲಿತ್ತನಲ 1500 ಬರಡು ಪಂದ್ಯಕ್ಕೆ ಏನೊಂದಿಲ್ಲ. 12 low. Captain North, set point. Marnabai versus Sindur Steels winners. Marnabai. Throw ball, the final the match. Team Chakravarti versus Marnabai. ಮರ್ತಾಜ ಗ್ರಾಮ ಸಮಿತಿ ಕೆಸರದಗೊಬ್ಬು 2025 ಈ ನಮ್ಮ ಕಾರ್ಯಕ್ರಮಕ್ಕೂ ಗಿರೀಶ್ ಕುಮಾರ್ ಪೆರ್ವಾ ಅಧ್ಯಕ್ಷರು ಸದಸ್ಯ ದೇವಸ್ಥಾನ ಸಜಿಪ ಮುಡ ಮೇರೆ ಬೈದೇರೆ ಮೇರೆ ಮಾತೆರೆಗಳ ಮಾತೆರ ಪರವಾದ ಅರ್ಥಪ್ರೀತ ಸ್ವಾಗತ ಮಂತೊಂದುಲ್ಲೆ ಮೇರೆನೆ ನಮ್ಮ ಅಧ್ಯಕ್ಷರ ರಘುನಾಥ್ ಮರ್ತಾಜ ಆತ್ಮೀಯ ಸ್ವಾಗತ ಮಾಡಿಕೊಡೋದಕ್ಕೆ ಏನೊಂದುಲ್ಲೆ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಸೇವಾ ನೆತ್ತೆ ಒಂಜಿ ಕೆಸರದ ಗೊಬ್ಬುಗು ಬೈದಿನ ಮಾತ ಬಿನ್ನೆರೆಗ್ಲ ಕುಡರ ಮೋಕೆಡು ಪೊರ್ಲ ಕಂಡಡೆ ಚಾವಡಿ ಹಿಡಿದುಕೊಳೋದಿಲ್ಲ. ಮುಕ್ತ ಮಹಿಳೆಯರ ವಿಭಾಗದ ಥ್ರೋಬಾಲ್ದ ಫೈನಲ್ ಮ್ಯಾಚ್ ನಡೆದೊಂದುಂಡು ಹೊರ ಬಂಜನಿಲ್ಕೆ ಒಣಸು ಪೂರ ಮಲ್ತದ ಗೊಬ್ಬುಡು ತೂಪಿನ ಬತ್ತಿನಚ್ಚಿದ ಮಾತ ಬಿನ್ನೆರ್ಲ ಹೊರ ಜೋರಾಯಿನ ತಾಟಿಡಿ ಒಂಜಿ ಫೈನಲ್ ಗೊಬ್ಬುನ ಪೊಣ್ಣು ಜೋಕ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಅಂಜನೆ ಒಣಸ 2 ಬಾಕಿ ತಂದಾಂಡ ನಿಖಲ ಕ್ರೀಡೆ ಮುಗಿತದೆ ಒಣಸಗೆ ಬಲೆ ಅರ್ಜೆಂಟ್ ಬಂದ್ಪಡ್ತಿ ಫ್ರೆಂಡ್ಸ್ ಮಾರ್ನಬೈಲ್ ವರ್ಸಸ್ ಚಕ್ರವರ್ತಿ ಮರ್ತಾಜ್ ಸುರೂತ ವರ್ಷದ ಮಲರಾಯ ಗ್ರಾಮ ಈ ಒಂಜಿ ಸಜೀಪ ಮಣ್ಣದ ಕೆಸರದ ಕಮ್ಮನದ ಗೊಬ್ಬುದ ಲೇಸಡ ಥ್ರೋಬಾಲ್ ದ ಫೈನಲ್ ಪಂದ್ಯಾಟ ನಡೆತೊಂದುಂಟು. V4 ನ್ಯೂಸ್ ಲೈವ್ ಚಾನಲ್ ಡಿಪಾರ್ಟ್ಮೆಂಟ್ ದ ಮುತಾಲಿಕೆಡ್ ಬರೀ ಪೊರ್ಲ ಗಂಟೆಡ್ ಈ ಒಂಜಿ ಕಾರ್ಯಕ್ರಮ ನಡೆತದ ಬತ್ತಂಡು ಊರದ ಗ್ರಾಮಡ್ ಮಾತ ಮಲವಲ್ಲ ಗಣ್ಯ ವ್ಯಕ್ತಿನ ಕುಲಿ ಎಂಕ್ಲಿಗೆ ಸಹಕಾರ ಕೊಡ್ತಾರೆ ಐತ ನಡುಟ್ಲ ಮಲರಾಯ ದೈವಸ್ಥಾನದ ಆಡಳಿತ ಸಮಿತಿ ಅಂಚನೆ ಈ ಒಂಜಿ ಮರ್ತಾಜ ಪರಿಸರದ ಜವನೇರ್ಲ ಎಂಕ್ಲಿಗೆ ಮಸ್ತ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೆರಿಮುಲ್ಲ ಆದಂತದೇರು ಮಕ್ಳಿಗೆ ಮಾತ ಅರ್ತಿ ಪಿರ್ತಿಡೆ ಕುಡೋರ ಉಡಲ್ದಿಂಜಿನ ಸೋಲ್ಮೇಲೆ ಸಂದಾಯ್ತ ಮಂತೊಂದುಲ್ಲ ಪನ್ಪುಣಂದಾಂಡ ಪ್ರಾಯೋಜಕತ್ವದ ಎಂಕ್ಲಿಗೆ ಮನೋಹರ ಶಾರದಾ ಕನ್ಸ್ಟ್ರಕ್ಷನ್ ಶಾಂತಿನಗರ ಸಜೀಪ 300 ಬಂಟ್ವಾಳ ಮುಕುಲು ಅಂಚನೆ ಸ್ವಾದಿಷ್ಟ ಬೇಕರಿ ಅಂಡ್ ಸ್ವೀಟ್ಸ್ ಅಂಡ್ ಜ್ಯೂಸ್ ಸ್ನಾಕ್ಸ್ ಐಸ್ ಕ್ರೀಮ್ಸ್ ಪಾರ್ಲರ್ ಸಿರಿಮುಡಿ ಕಾಂಪ್ಲೆಕ್ಸ್ ಮಾರ್ನಬೈಲ್
ಸೂರ್ಯ ಎಲೆಕ್ಟ್ರಾನಿಕ್ಸ್ ಅಂಚನೆ ನಿಶಾನ್ಯ ಕ್ಯಾಟರಿಂಗ್ ಪ್ರೋ ಸುರೇಶ್ ಬಂಗೇರ ಮಿರ್ನಲ ಈ ಒಂಜಿ ಲೇಸಿಗೆ ಪೊರ್ಲಗಂಟದ ಪ್ರಾಯೋಗಿಕ ಬೈದಿಂಡೆ ಅಂಚನೆ ಮಲ್ಲಿಕೇಶ್ವರ ಡಿಜೆ ಅಂಡ್ ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ಸಜೀಪ ಮುನ್ನೂರು ಬಂಟ್ವಾಳ ಪ್ರೋ ರೋಹಿತ್ ಪಡಿಲ್ ಮುಕಲ ಮುತಾಲಿಕೇಡ್ಲ ಶ್ರೀ ಮಂಜುನಾಥ ಓಲೋ ಬ್ಲಾಕ್ಸ್ ಅಂಡ್ ಪೈಪ್ಸ್ ಅಂಡ್ ಇಂಟರ್ಲಾಕ್ಸ್ ಈ ಮಲಮಲ್ಲ ಸಂಸ್ಥೆದ ಕುಲು ಮಾತು ಈ ಒಂಜಿ ಮರ್ತಾಜದ ಮನ್ನದ ಕೆಸರದ ಗೊಬ್ಬುಗು ಎಂಗ್ಲಿಗೆ ಪ್ರಾಯೋಗಿಕವಾದ ಸಹಕಾರ ಕೊಡ್ತಾರೆ ಮಲರಾಯ ದೈವದ ಆಶೀರ್ವಾದ ಲಾಂಛನೆ ಈ ಮಣ್ಣದ ನಮ್ಮೊಂದು ಮೈದಿನೆಚ್ಚಿನ ವಿನಾಯಕ ಶಂಕರನಾರಾಯಣ ದೇವರ ಆಶೀರ್ವಾದ ನಾಲ್ಕೈತೇನ ಪುಣ್ಯದ ಮಣ್ಣಡು ಪುಣಂಚಿ ನಮ್ಮ ಸಜೀಪದ ಮಾತ ದೈವದೇವರ ಆಶೀರ್ವಾದ ಮಕ್ಕಳಿಗೆ ತಿಕ್ಕಡು ಬಂದು ಭಿನ್ನದಿಗೆದ ಚಾವಡಿಗೆದ ಮಾನದಿಗೆದ ಚಾವಡಿ ಕುಳ್ಳಂಚಿನ ಮಾತ ಭಿನ್ನೆರೆಗಳ ಈ ಒಂಜಿ ಸುರುತ ವರ್ಷದ ಗೊಬ್ಬುಗೆ ನಿಕ್ಲು ಕೊಡ್ತಿನಂಚಿನ ಸಾಕಾರ ಅರ್ತಿ ಪಿರ್ತಿದ ಗೌರವ ಯಾಪಲ ಉಡಲ್ಡ್ ದಿ ಒಂದು ಫೈನಲ್ ಗೊಬ್ಬು ದಂಚಿ ಬರಂದುಲ್ಲ ಅವಳು ವಾಲಿಬಾಲ್ದ ಲಾರ್ಡ್ಸ್ ಈತೇತನೆ ಆವಡು ಒಂದು ದೇಪಂಡ ಒಂಜಾತ ಟೀಮ್ ಇತ್ತಿ ನಡೆದಾದ ಐನಾತ್ ಬೇಗ ನಡಪಾದು ಕೊರಡು ಸಂದೇಶನ್ನ ಒಂಜಿ ಗಮನ ವಾಲಿಬಾಲ್ಗ ಥ್ರೋಬಾಲ್ದ ಮಹಿಳೆಯರ ಮುಕ್ತ ಗೊಬ್ಬು ನಡತಿನ ಬೊಕ್ಕೆ ವಾಲಿಬಾಲ್ ಶುರುವಾಪುಂಡು ಟೀಮ್ಗ ಪುದರ್ ಕೊರ್ರೆ ಬಾಕಿತನ ದಯಮಲ್ತ್ ಪುದರ್ ಕೊರ್ಲೆ ಐರ್ಬೊಕ್ಕ ಲಾರ್ಡ್ಸ್ ದೆಪ್ಪೆರಂಡು ದಯಮಲ್ತ್ ಸಾಕಾರ ಮನ್ಪ್ಲೆ ಚಕ್ರವರ್ತಿ 3 ಮರ್ನಬೈಲ್ 6 7-3 ದೇಮಂತದ ವಿನಮ್ರವಾದ ಕೇಳೋದಿಲ್ಲ ಚೇರಡ ಕುಲ್ನಾಕಲಿಲ್ಲ ಚೇರನ ತಿರ್ತುಕೊಣದ ಕುಲ್ಲಿಯರ್ನ ಭಾರಿ ಅಡ್ಡೆ ಸಂಘಟಕರ ಈತ ಕಷ್ಟೋಡು ಬಂದಾಗ ನಿಖಲ ಸಹಕರಣ ಮುಖ್ಯ ಚೇರನ ತಿರ್ತುಕೊಣದ ಕುಲ್ಲಿಯರ್ನ ಎಂಗಳಿಗೆ ವಿಶೇಷ ಅತಿಥಿಗಳು ಬಂದಾಗ ಒಂದು ರೀತಿಯ ಸಹಕಾರ ನಿಖಲ ಬೋರ್ಡು ಐಕೆ ನಿಖಲಾಗಿ ಸಹಕಾರ ಕೇಳಂದು ಓಲು ನೀರಲ್ಲುಂಡು ಅವಳು ಕೂಲುಲೆ ಚೇರ್ನ ಮಾತ್ರ ಮಿತ್ತು ಬಣ್ಣ ಪತ್ತೊಂಬಲೆ ಬೊಕ್ಕ ನಿಕ್ಲೆ ಗೊಂಜಿ ಬೇತೇನೆ ಪರೋಡ 3 ಜನಕ್ಕೆ ಈತ ಜನ ಏರ್ಲ ಪನ್ನಡೆ ಪೋಂದೆ ಕುಲ್ದೇರು ಮಲ್ಪಣಿಗಳು ತಪ್ಪತ್ತ ಬೆಲೆಗೆ ಮಿತ್ತೆ ಮಾತೇರ್ಲ ತೀರ್ಥ ಜತ್ತದೆ ಸಾಕಾರ ಕೊರ್ಲೆ Five 7 8-5 go change Eight five. 8-5 ಎನ್ಬವಕ್ಕ ಐನು ವರ್ಂಬ ಮಾರ್ನಬೈಲ್ ಐನು ಮರ್ತಾಚ 10-5 11-5 12-5 13-5
ದಯಮಲ್ಪ 13-5 ಲೈನ್ ದ ಬರಿಕಬಹುದು ಅಂತ ಅಲ್ಪ ಲೈನ್ ಅಂಪೈರ್ ನಕಲು ಲೈನ್ ತೂವನ್ಲೆ ಪ್ರೇರನ್ ಲೈನ್ ತೂವೋಡು 14-5 Captain North set point. ಸುರೂತ ವರ್ಷದ ಮಲರಾಯ ಗ್ರಾಮ ಸಮಿತಿ ಮಂತಿರಂಚಿನ ಕೆಸರದ ಗೊಬ್ಬು ಮರ್ತ ಕಮ್ಮೆನ ಈ ಒಂಜಿ ಗೊಬ್ಬುಡು ಮಹಿಳೆಯರ ಮುಕ್ತ ವಿಭಾಗದ ಥ್ರೋಬಾಲ್ಡ್ ಸುರೂತ ಪ್ರಥಮ ಇನಾಮುನು ಗೆಂದಿನಂಚಿನ ನಮ್ಮನೆ ಊರುದ ಫ್ರೆಂಡ್ಸ್ ಮಾರ್ನಬೈಲ್ದ ಪೊಣ್ಣು ಜೋಕುಲು ಮಕ್ಕಳಿವರು ಜೋರಾಯ್ನ 30 ಕೊರ್ದು ಮೋಕೆಡ್ ಚಾವಡಿದಂಚಿ ಎದುರಿನಲ್ಲೇ ಅಂಚನೆ ಚಕ್ರವರ್ತಿ ಮರ್ತಾಜೆ ರಡ್ಡನೆ ಸ್ಥಾನವನ್ನು ಪಡೆಯೊಂದಿರು ಮುಖ ಎಲ್ಲ ದೆವಲ್ತ್ ಮೋಕೆಡ್ ಚಾವಡಿದಂಚಿಗೆ ತಾಟಿಡಿ ಎದುಕೊಂಡು ಬಂದು ವಿನಂತಿ ಮತ್ತೊಂದುಲ್ಲ ವಾಲಿಬಾಲ್ಗೆ ಆನೋಲ್ನ ವಿಭಾಗದ ಐನಾತ್ ಬೇಗ ಪುದರ್ ಕೊರ್ರೆ ತಗಲು ಪುದರ್ ಕೊರ್ರೆ ಇದು ಲಾರ್ಸ್ ದೆ ತೊಂದುಲ್ಲೆ ಜಸ್ಟ್ 10 ಮಿನಿಟ್ ವಾಲಿಬಾಲ್ ಆನು ಜೋಕುಲ್ನ ಗೊಬ್ಬು ಸ್ಟಾರ್ಟ್ ಆಪುಂಡು ಸಂದೇಶರ ಪಲ್ಲೆನ ನನ್ನದ 100 ಮೀಟರ್ ರಿಲೇ ಪುರುಷರ ರಿಲೇ ಇತ್ತನೆ ಸ್ಟಾರ್ಟ್ ಮಾಡ್ಬೋದ ಪುರುಷರನ ರಿಲೇತ ಜವಾಬ್ದಾರಿ ದಕಲು ಇಡೆ ಬರಡು ಆಪುಣನ ಆ ಮಾತ ರೂಲ್ ಗೊತ್ತಿತ್ತಿನಕಲು ಏರಿ ಜವಾಬ್ದಾರಿ ಕೊಡ್ತಾರೆ ಅಕಲು ದಯಮಲ್ತ್ ಕಂಡಕ್ಕೆ ಜಪ್ಪೋಡು ತಕ್ಕೋಚಿ ಕಣ್ಣು ಮೀನು ಪೂರು ಬಚ್ಚಿ ಮಾರ ಒಳಕ್ಕೆ ನೀರು ಕೆಬಿತೇವಲ್ಲ ಪೂರ ಕೆಸರು ಪೋವು ಇತ್ತ ಗೊಬ್ಬರ ಬೊಕ್ಕ ಇಲ್ಲಲ್ಲಿ ಬೋದ ಯಾಕಂದ್ರೆ ಅನ್ಬಾಲ್ ಅವಳು ಬೇನೆ ಮೂಲು ಬೇನೆ ಕೂಡ ನಿಂಗೆ ಥ್ರೋ ಬಾಲ್ ಸೆಕೆಂಡ್ ಬರ್ತಾರ ದಾಖಲ ಒಣಸಾಂಡ ಅತ್ತೊಂದು ಮೂಳೆ ಕುಡಿದು ಕೆಸರಡೆ ಬುಂಡ್ ಒಣಸು ಮಂತಾರ ನಿಗಳು ಹುಡುಗರ ವಿಭಾಗದ ಪುರುಷರ ಮುಕ್ತ ರಿಲೇ ಪಂತ ನಡಪೆರಂಡು ಒಣಸಾದಿತ್ತಿನಂಚಿನ ಮಾತ ಜೋವನೇರು ತಯಾರಾದಂತುಡು ಬಂದು ವಿನಂತಿ ದಯಮಲ್ತದ ರನ್ನರ್ಸ್ ಆಯ್ನ ಹಾಕಲು ದಯಮಲ್ತು ಒಣಸಿಗೆ ಬೋಡು
ಒಣಸಾವಂದಿನ ಕುಲು ದಯಮಲ್ತಿ ಇತ್ತನಂದ ಆಯ್ನತ್ತು ಬೇಗ ಒಣಸ್ಸನ ಸ್ವೀಕಾರ ಮಂತು ನೋಡು ಅಂತೆ ಗಲಿಗೆಡೆ ಇವಜ್ಜಿ ಕಂಡಡೆ ವಾಲಿಬಾಲ್ ಪುರುಷರ ವಿಭಾಗ ಅಂಚೆನೆ ಹಗ್ಗ ಜಗ್ಗಾಟ ಅಂಚೆನೆ ರಿಲೇ ಪನ್ಪಿನಂಚಿನ ಗೊಬ್ಬು ನಡಪೆರಂಡು ವಾಲಿಬಾಲ್ಗೆ ಪುದರ್ ಕೊರ್ರೆ ಬಾಕಿ ತಿನಂಚಿನ ಟೀಮ್ ದಕ್ಕಲಿತ್ತಿನ ದಯಮಲ್ತ ಆಯ್ನತ್ತು ಬೇಗ ಪುದರ್ ಕೊರ್ಲೆ ಲಾರ್ಡ್ಸ್ ದೆಪ್ಪೋಡು ದುಂಬು ಕಾರ್ಯಕ್ರಮ ಮುಗಿಪುನಂಚಿನ ತಟ್ಟಗೆ ಜೈದ ಅದ ಆಯ್ನತ್ತು ಬೇಗ ನಾಯಕ ನೀರ್ದಕ್ಕ ಪೈಪ್ ಕಲೆಸನೆ ಕೊರ್ಲೆಗೆ ಡ್ರಮ್ ಪುಲ್ಲಂಡ ಹೊಣಿತ ನೀ ಡ್ರಮ್ ಪುಲ್ಲಂಡ ಪೈಪ್ ಕಲೆಸನೆ ಕೊರಗು ಮೂಲ ಕೈದೆ ಕೆರ್ಲ ಇಜ್ಜಕ್ಲೈ ದಯಮಲ್ತ ರಿಲೇ ಗೊಬ್ಬುನ ಜವಣಿ ರೀತಿಯ ಆಯ್ನತ್ತು ಬೇಗ ತಯಾರಾದಂತೋಡು ಲೈನ್ ಅಪ್ ಆದಂತೋಡು ರಿಲೇ ಗೊಬ್ಬುನ ಬೇಗ ಪುರುಷರ ವಿಭಾಗದ ರಿಲೇ ಗೊಬ್ಬು ಬಲೆ ಬೇಗ ಒಣಸಾಯಿನಗ್ಲು ಬಲೆ ಗಮನಕ್ಕೆ ಸಂದೇಶರ ಪಲ್ಲೆನಾ 70 KA 70 47 34 ರೋಟುಂಡಿಗೆ ಹೇಮಂತದ ಆಯ್ಕೆಪಟ್ಟ ಸಂಬಂಧಪಟ್ಟನಗಳು ಬರೀ ಇಲ್ಲಿ ಅಣ್ಣ ಇವನಿ ಕೆಸರದ ಗೊಬ್ಬುದ ಆಸೆಡೆ ಅರ್ನ ಕಂದಿನ ಗಾಡಿನ ನಡ ಮಾರ್ಗ ದೀದು ಬೈನಂಚಿನ ಕೆಸರದ ಪ್ರೀತಿ ಇಪ್ಪುನಂಚಿನ ಅಣ್ಣೆ ಇರ್ನಂಜಿ ಗಾಡಿ ನಂಜಿ ಬರಿಕ ದೀಪರ ಅವು ಗಾಡಿ ಬಾರಿ ಉಪದ್ರ ಒಂದೊಂದಿಗೆ ಐದ ಹತ್ರ ಆ ಗಾಡಿ ನಂಜಿ ಬರಿಕ ದೇವಡು ಬಂದು ವಿನಂತಿ ಬತ್ತಿನಂಚಿನ ನನಾತ್ ಬಿನ್ನೇರ್ಪುರ ಬರ್ರೆಲ್ಲ ರೈಕಾದ್ ಸಂಧಿ ಸರ ಒಂಜಿ ಗಮನಗು ರಿಲೇ ಗೊಬ್ಬುಣಕ್ಲು ಒಣಸರು ಅಂತಂದುಳ್ಳರಿಗೆ ಐದ ಬೊಕ್ಕದ ಗೊಬ್ಬುಣ ಇತ್ತದಲ್ಲ ಮಣ್ಪುಳಗುಂಡ ಅಂಚತ್ತೆ ಗೊಬ್ಬು ಒಣಸು ಆಯ್ನಾತ್ ಬೇಗ ಬೇಗ ಮಲ್ಪಾಡು ದಯಬಂಡ ತೆನಸು ಒಣಸು ಬನ್ಪಿನ ಅವು ಪೊರ್ತುಗು ತಕ್ಕ ತಿಂಡ ಮಾತ್ರ ಅವು ಒಣಸು ತೆನಸು ಐಕಾದ್ ಇನಿ ಗೊಬ್ಬುದ ಪರ್ಬ ಏತೆ ಗೌಜಿ ನಡಪಾಡು ಆಂಡ ಬತ್ತಿನಲ್ಪ ವ್ಯವಸ್ಥೆ ಪೊರ್ತುಗೆ ಆವಾಡು ಐಕೋಸ್ಕರ ಒಣಸನ ಆಯ್ನಾತ್ ಬೇಗ ಮಲ್ಪಾಡು ಖಂಡಿತ ನನಲ ಒಂಜಿ ಏತೋ ಜನಕುಲು ಒಣಸು ಮಲ್ಪೆರೆ ಬಾಕಿಲ್ಲ ಪಂಡ ಕೆಸರು ಗೊತ್ತುಜ್ಜಿ ತೂದು ಕೆಸರು ಬನ್ಪಿನ ಆಸೆ ತುಳು ಒರಿಪುಗ ಬನ್ಪೇರೆ ತುಳುನಾಡದ ಮಣ್ಣನ್ನು ಒರಿಪುಗ ಬನ್ಪೇರೆ ಆನಂದಾಂಡ ಇನ್ನಿತಿನ ಬೈದಿನಂಚಿನ ಬಿಂದೇರ್ ನಕಲ್ ಎದುರುಡ್ಲ ಉಪ್ಪು ನಕಲೊಂಜಿ ಪ್ರಶ್ನೆಗೆನುವೆ ತುಳುನಾಡು ಒಟ್ಟು ಕಡಲಿಗೆ ಸೇರು ನಂಚಿನ ತುಳುನಾಡು ಜಿಲ್ಲೆಡತ್ತು ತುಳುನಾಡು ನಮ್ಮ ಓಡೆಮುಟ್ಟ ಮೂಲದ ಗಡಿಯುಂಡ ಅಲ್ಪ ಒಟ್ಟು ಏತು ಸುದೆ ಪರತ್ ಕಡಲಿಗೆ ಸೇರುಣೊಂದು ಪಂಪಿನ ಪುದರ್ ಏರಾಂಡ ಪಂಡೆರಡು ಅಕ್ಲೆಗೆ ಇನಾಮುನು ಕೊರ್ಕ ಅಂಡ ಒಟ್ಟು ಐಟು ಒರ್ಂಬ ಸುದೆ ಕಡಲನ್ನು ಸೇರುಂಡು ನಮ್ಮ ತುಳುನಾಡು ಬರತದ್ದು ತುಳುನಾಡು ನೆನಪುದಿಲ್ಲೇ ದಕ್ಷಿಣ ಕನ್ನಡ ಜಿಲ್ಲೆ ಹತ್ತು ತುಳುನಾಡದ ಗಡಿ ಹಿಡ್ದು ತುಳುನಾಡದ ಅಕೆರಿ ಗಡಿ ಮುಟ್ಟ ಒರ್ಂಬ ಸುದೆ ಕಡಲಿಗೆ ಬೋದು ಸೇರುಂಡು ಐಟ್ ಕೈ ಲೆಕ್ಕ ಇಜ್ಜಿ ಕಡಲಿಗೆ ಸೇರಿನ ಲೆಕ್ಕ ಸುದೆ ಅವೇನು ಪಂಡೆರಂದ ಬೊಕ್ಕೊಂಜಿ ಇನಾಮ ಕೊರ್ಕ ಉನ್ನಗನೆ ಆಲೋಚನೆ ಮನ್ಪಾಡು ಅಣ್ಣ ಒಂಜಿ ಚೂರು ಒಂಜಿ ವಿರಾಮ ಕೊರ್ಲಿ ದಯಪಂಡ ಈ ಒಣಸು ಅದು ಒಂಚೂರು ಮಾತಾರಲ್ಲ ಫ್ರೀ ಆದುರ್ಲೆ ನಮ್ಮೊಂಜಿ ಇಲ್ಲಿಯ ಸಭಾ ವೇದಿಕೆ ನಿರ್ಮಾಣ ಮಂದ ಮೂಲ ಸಭಾ ಕಾರ್ಯಕ್ರಮ ಅನ್ಪುಗ ಒಂಜಿ 5 ನಿಮಿಷ ಅವೇ ಖಂಡಿತ ಸರಿ ಇನ್ನಿತ ಕಾರ್ಯಕ್ರಮದ ಕಾಂಡದ ಬಿನ್ನೇರಾದಿತ್ತಿನ ನಮ್ಮರೇ ನಮ್ಮ ಆತ್ಮೀಯರೇ ನಮ್ಮ ಕರ್ನಾಟಕ ರಾಜ್ಯ ಕರಾವಳಿ ಕುಂಬಾರ ಯುವ ವೇದಿಕೆದ ಜಿಲ್ಲಾಧ್ಯಕ್ಷರೇ ಅಂಚೆನೆ ದಾಸ್ ಸೇವಾ ಟ್ರಸ್ಟ್ ನೇತ ಸ್ಥಾಪಕ ಅಧ್ಯಕ್ಷರಾದ ಅನಿಲ್ ದಾಸ್ ಬೇರೆ ನಮ್ಮೊಟ್ಟಿಗೆ ಒಳ್ಳೆಯರೆ ನಮ್ಮ ಪ್ರೀತಿದ ಲೆಪ್ಪೋಲೆಗೆ ಹೋಗೊಟ್ಟುದಿಡೆ ಬೈದೇರೆ ಮೇರಿನ ಮಾತೇರ್ನ ಪರವಾದ ನಮ್ಮ ಮರ್ತಾಜ ಗ್ರಾಮ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಮಾತೇರ್ನ ಪರವಾದ ಅರೇನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತವಂತಂದಿಲ್ಲ ಅರೆಗೆ ನಮ್ಮ ಸಂಘಟನಾ ಕಾರ್ಯದರ್ಶಿ ಅಂತ ಬಾಲಕೃಷ್ಣ ಕುಂಪಾಲ ಬೇರೆ ಶಾಲು ಪಾಡ್ದು ಅರೆಗೆ ವೀಲ್ಯ ಕೊಡ್ದು ಅರಿನ ಸ್ವಾಗತವನ್ನು ಪಡೆದು ಕೇಳೋದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನನೋರಿ ಮಲ್ಲ ಬಿನ್ನೇರಾದುರ್ಲಿ ಕರ್ನಾಟಕ ರಾಜ್ಯ ಕಲಾವರಿ ಕುಂಬಾರ ಯುವ ವೇದಿಕೆದ ಕಾರ್ಯದರ್ಶಿ ಆಯ್ನಂಚಿನ ನವೀನ್ ಮಂಜೇಶ್ವರ
ಮೇರೆಲ್ಲ ನಮ್ಮೊಟ್ಟಿಗೆ ಈ ಪೊರ್ತುಗೂ ಸೇರೊಂದೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಮಾತೆರ್ನ ಪರವಾದ ಅಂಚನೆ ಈ ಮಲರಾಯ ಗ್ರಾಮ ಸಮಿತಿಯ ಪರವಾದ ಅರ್ತಿ ಪಿರ್ತಿಡ್ ಸ್ವಾಗತ ಬಂತೊಂದಿಲ್ಲ ಮೇರೆಗೆ ಈ ಕಮಿಟಿದ ಅಧ್ಯಕ್ಷರಾಯಿನ ರಘುನಾಥ್ ಮರ್ತಾಜೆ ಮೇರೆ ಶಾಲು ಪಾರ್ದು ವೀಲ್ಯ ಕೊಡ್ದಾರಿನ ಸ್ವಾಗತ ಮನ್ಪೊಂದು ಕೇನೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಡು ನನೋರಿ ಮಲ್ಲ ಬಿನ್ನೇರಾದ ನಮ್ಮ ಯುವ ವೇದಿಕೆದ ಹಿರಿಯ ಸದಸ್ಯರು ಅಂಚನೆ ಸಂಚಾಲಕರಾಯಿನಂಚಿನ ಜಯಂತ್ ಸಂಕೋಳಿಗೆ ಮೇರ್ಲ ನಮ್ಮೊಟ್ಟಿಗೆ ಎಲ್ಲೇರು ಮೇರ್ಲ ಮಾತೆರ್ಲ ಪರವಾದ ನಮ್ಮ ಗ್ರಾಮ ಸಮಿತಿ ಪರವಾದ್ಲ ಪ್ರೀತಿಪೂರ್ವಕವಾದ ಈ ಕೆಸರುಗೊಬ್ಬುಗೂ ಆಮಂತ್ರಣ ಬಂತಂದುಲ್ಲೆ ಅಂಚನೆ ಮೇರೆಗೆ ನಮ್ಮ ಹಿರಿಯ ಸದಸ್ಯರಾಯಿನಂಚಿನ ಭೋಜ ಮಡಿವಾಳ ಪಡ್ಪು ಮೇರೆ ಶಾಲು ಪಾರ್ದು ವೀಲ್ಯ ಕೊಡ್ದು ಸ್ವಾಗತ ಮನ್ಪೊಂದು ಕೇನಂದಿಲ್ಲ ಅಂಜನೆ ನಮ್ಮೊಟ್ಟಿಗೆ ನಮ್ಮ ಕರ್ನಾಟಕ ರಾಜ್ಯ ಕರಾವಳಿ ಕುಂಬಾರ ಯುವ ವೇದಿಕೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾಯಿನ ಸುಮಿತ್ ಸೋರ್ನಾಡ್ ಮೇರ್ಲ ಒಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಬಂತೊಂದು ಮೇರೇನು ನಮ್ಮ ಮಲರಾಯ ದೈವದ ಚಾಕಿರಿಯ ವರ್ಗದ ಆಯ್ನಂಚಿನ ಲೋಕಯ್ಯ ಮರ್ತಾಜೆ ಮೇರೆ ಸಾಲು ಕೊರ್ದು ವೀಲ್ಯ ಕೊರ್ದು ಅರೇನು ಸ್ವಾಗತ ಮನ್ಪೊಂದು ಅರೆಡ ಭಿನ್ನಯ ಮಂತೊಂದಿಲ್ಲ ಅಂಚ ನನೋರಿ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೇರ ದಿಪ್ಪನಂಚಿನ ಕರ್ನಾಟಕ ರಾಜ್ಯ ಕರಾವಳಿ ಕುಂಬಾರ ಯುವ ವೇದಿಕೆದ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಕಾರ್ಯದರ್ಶಿ ಆಯ್ನ ಜಯ ಗಣೇಶ್ ಮೇರೆಲ್ಲ ನಮ್ಮೊಟ್ಟಿಗೆ ಸೇರೊಂದೇರು ಮೇರೆಲ್ಲ ಈ ಪೊರ್ತುಡು ಪ್ರೀತಿಪೂರ್ವಕವಾದ ಮಾತೆರ್ಲ ಪರವಾದ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಮೇರೇನು ಸಂತೋಷ್ ಮರ್ತಾಜೆ ಮೇರು ಶಾಲು ಪಾಡ್ದು ವೀಲ್ಯ ಕೊಡ್ದು ಸ್ವಾಗತ ಮನ್ಪೊಂದು ಕೇನೊಂದಿಲ್ಲ ನನ್ನೋರಿ ಬಿನ್ನೆರತ್ತು ನಮ್ಮಾರಿ ನಮ್ಮೊಟ್ಟಿಗೆ ಇದ್ದದ್ದು ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರ್ಪುನಂಚಿನ ಜಯ ಮರ್ತಾಜೆ ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಆಮಂತ್ರಣ ಬಂತೊಂದಿಲ್ಲ ಅಂಜನೆ ಅರೆಗೆ ಶಾಲು ಪಾಡ್ದು ವೀಲ್ಯ ಕೊಡ್ದು ನಮ್ಮ ಅಧ್ಯಕ್ಷರಾಯಿನ ರಘುನಾಥ್ ಮೇರೆ ಸ್ವಾಗತ ಮನ್ಪೊಂದು ಎರಡ ಭಿನ್ನಯ ಬಂತೊಂದಿಲ್ಲ ನನ್ನೊಟ್ಟಿಗೆ ನಮ್ಮ ಪ್ರೀತಿಗೆ ಲೆಪ್ಪಲಿಗೆ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಭಾಗವಹಿಸ್ತೇರು ಮಾನಿ ಕುಲಾಲ ಸಂಘದ ಮಾಜಿ ಅಧ್ಯಕ್ಷರಾಯಿನ ವೆಂಕಪ್ಪ ಕುಲಾಲ್ ಮೇರೆಲ್ಲ ಇನ್ನಿತ ಈ ಮರ್ತಾಜಿದ ಕೆಸರದ ಗೊಬ್ಬು ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಮಾತೆಲ್ಲ ಪರವಾದ ಅರ್ತಿ ಬಿರ್ತೆಡು ಮೋಕೆಡು ಎತ್ಕೊಂಡೊಂದಿಲ್ಲ ಬೇರೆಗೆ ಭೋಜ ಮಡಿವಾಳ ಪಡ್ಪು ಬೇರೆ ಶಾಲು ಪಾಡ್ದು ವೀಲ್ಯ ಕೊಡ್ದು ಅರೇನು ಸ್ವಾಗತ ಮನ್ಪೊಂದು ಭಿನ್ನಯ ಮಂತೊಂದಿಲ್ಲ ಅಂಚನೆ ನಮ್ಮ ಊರ್ದಾರೆ ಪುತ್ತೂರುಡು ಪಿ ಡಿ ಒ ಅದು ಇತ್ತದೆ ಅನೇಕ ಸಮಾಜ ಸೇವೆ ಕೆಲಸ ಮಂಚಿನ ಎನ್ನ ಆತ್ಮೀಯ ಮಿತ್ರರಾಯನಂಚಿನ ನಾಗೇಶ್ ಮರ್ತಾಜೆ ಇಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಮರ್ತಾಜದ ಕೆಸರದ ಗೊಬ್ಬು ಈ ಕೂಟದ ಪಂದ್ಯಾಟಗೆ ಮಾತೆಲ್ಲ ಪರವಾದ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಮೇರೆಗೆ ಮಲ್ಲರಾಯ ಗ್ರಾಮ ಸಮಿತಿ ಅಧ್ಯಕ್ಷರಾಯಿನ ರಘುನಾಥ್ ಮರ್ತಾಜೆ ಶಾಲು ಪಾಡ್ದು ವೀಲ್ಯ ಕೊಡ್ದು ಅರೇನು ಸ್ವಾಗತ ಮನ್ಪೊಂದು ಭಿನ್ನ ಇತ್ತೊಂದಿಲ್ಲ ಅಂಚನೆ ಏನಿ ನಮ್ಮೊಟ್ಟಿಗಿತ್ತಿನ ದಾಸ್ ಸೇವಾ ಟ್ರಸ್ಟ್ದ ಸ್ಥಾಪಕ ಅಧ್ಯಕ್ಷರನ್ನ ಅನಿಲ್ ದಾಸ್ ನಮ್ಮ ಕಾರ್ಯಕ್ರಮದ ಬಗ್ಗೆ ರೆಡ್ ಪಾತೆರಡೊಂದು ಎರಡ ಭಿನ್ನಯ ಮಂತೊಂದಿಲ್ಲ ಸುರುಕಾದ ಶ್ರೀ ಮಲರಾಯ ದೇವರನ್ನ ಪಾದಪತ್ತೊಂದು ಈ ಭಾಗದ ಮಾತಾ
ನಮ್ಮೊಂದು ಬೈದಿನಂಚಿನ ದೇವದೇವರನ್ನ ನೆನೆತೊಂದು ಇನಿ ಮುರ್ತಾಜ ಮನ್ನಡು ಕೆಸರದ ಒಂಜಿ ಗೊಬ್ಬು 2025 ಪ್ರಥಮ ಒಂಜಿ ವರ್ಷಡ್ ಮಲರಾಯ ಗ್ರಾಮ ಸಮಿತಿದ ಹಿರಿಯಕ್ಲು ಅವೇಲಕ ಮಾತ ಗ್ರಾಮದ ಹಿರಿಯ ಮಾತ ಜನನಾಯಕರು ಅವೇಲಕ ಧಾರ್ಮಿಕ ನಾಯಕರು ಮೂರು ಸೇರಿದಿನ ಅಂಚಿನ ಮಾತೆರ್ನಲ ಒಂಜಿ ಸಾಕರಡು ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಕೆಸರಡು ಒಂಜಿ ಗೊಬ್ಬು ಇನಿ ನಮ್ಮ ತುಳುನಾಡ ಸಂಸ್ಕೃತಿ ಇತ್ತಾತೆ ನಿರೂಪಕರು ಪಂಡರು ತುಳುನಾಡದ ಮಣ್ಣು ಐತ ಒಂಜಿ ಸೊಬಗು ಈ ಕೆಸರದ ಕೊಚ್ಚಿ ಜವನಿರಿಗೆ ಜೋಕಲೆ ಇನಿ ಪುಟ್ಟಿನ ಜೋಕ್ಲೆಡ್ದು ಬತ್ತಿನ ನಮ್ಮ ಇನ್ನಿತ ಸಂಸ್ಕೃತಿದ ಬಗ್ಗೆ ದಾದಮಾತ ಅರಿವು ಬೋಡ ಐಕ್ ಬೋಡಾದು ಮೂಲವಾದ ಉಪ್ಪುನಂಚಿನ ಒಂಜಿ ಕೆಸರಡಿತ್ತಿನಂಚಿನ ನಮ್ಮ ಮಣ್ಣದ ಗೊಬ್ಬು ಈ ಕೆಸರಡೊಂಜಿ ಗೊಬ್ಬು ಪ್ರತಿ ಒಂಜಿ ಗ್ರಾಮಡ್ ಆ ಒಂದು ಉಪ್ಪುನಂಚಿನ ಈ ಪೊರ್ತುಡು ಈ ಮಲರಾಯ ದೇವಸ್ಥಾನದ ಸಮಿತಿಗೆ ಪ್ರಪ್ರಥಮವಾದ ಅಭಿನಂದನೆ ಮಂತೊಂದುಲ್ಲ ದೇಪಂಡ ದೈವದೇವರನ್ನ ಒಂಜಿ ನೆನವರಿಗೆ ಎಂಚ ಬೋಡ ನಮ್ಮ ದಮ್ಮಂದು ಬತ್ತಿನ ದೈವದೇವರನ್ನ ಪೋಡಿಗೆ ಎಂಚ ಪೋಡ ಅವೇಲಕ ಭಯ ಭಕ್ತಿಡು ನಮ್ಮ ಮಣ್ಣದ ಒಂಜಿ ಗುಣ ಆ ಒಂಜಿ ಸೊಗಡು ಐನು ನಮ್ಮ ಜೋಕ್ಲೆಗೆ ತಲ ಮಟ್ಟರದೇ ಕಲ್ಪನಂಚಿನ ಕೆಲಸ ಮುಲ್ತ ಹಿರಿಯ ಕಲಿಯರ್ದ ಆತಲು ಅಂಚಿನ ಕೆಲಸ ಈ ವರ್ಷದ ಪ್ರಪ್ರಥಮವಾದ ನಮ್ಮ ಇತ್ಯಾತೆ ಜನವನ್ನೇರ ಒಂಜಿ ಕಣ್ಮನಿ ಬಂಟವಾಲಡು ಎತ್ತೋ ಸಾಮಾಜಿಕ ಕಾರ್ಯಕ್ರಮ ಮಂತದು ಐತ ಒಟ್ಟಿಗೆ ಎಂಗಳ ಯುವ ವೇದಿಕೆ ಆದಪ್ಪು ಅವೇಲಕ್ಕೆ ಗ್ರಾಮಡಿತ್ತಿನ ಪ್ರತಿ ಒಂಜಿ ಜವನಿಯರಿಗೆ ಸದಾ ಒಂಜಿ ಮಾರ್ಗದರ್ಶನ ಮಂತೊಂದು ಇತ್ಯಾದಿ ಧಾರ್ಮಿಕ ಕೈಂಕರ್ಯಡು ಮುಖ್ಯವಾದ ಒಂಜಿ ಗುರುಕಾರಿಕೆ ಸ್ಥಾನ ನಡೀತದೆ ಈ ಒಂಜಿ ಗಡಿಬತ್ತಿನಂಚೆ ನಮ್ಮ ಸುಕುಮಾರ್ ಬಂಟ್ವಾಲ ಉಲ್ಲೇರು ಅವೇಲಕ ಇತ್ತಾತೆ ಸಂತೋಷ್ ಮುರ್ತಾಜ ನಾಗೇಶ್ ಮುರ್ತಾಜ ನಮ್ಮ ಯುವ ವೇದಿಕೆದ ಎಂಗಳೊಟ್ಟಿಗೆ ಇತ್ತಿನಂಚಿನ ಜಯಂತ್ ಉಲ್ಲೇರು ನವೀನ್ ಉಲ್ಲೇರು ಅವೇಲಕ ಈ ಸುಮಿತ್ ಉಲ್ಲೇರು ನಮ್ಮ ಈ ಭಾಗದ ಇತ್ತಿನಂಚಿನ ಹಿರಿಯರ ಇನಿ ಸೇರ್ದಿನಂಚಿನ ಮಾತ ಜವನಿಯರ ಮಾತ ನಮ್ಮ ಜೋಕ್ಲೆ ಇನಿ ಮಲರಾಯ ಗ್ರಾಮ ಸಮಿತಿದ ಈ ಕೆಸರಡೊಂಜಿ ಗೊಬ್ಬದ ಕಾರ್ಯಕ್ರಮ ಯಾನು ಕಾಂಡೆ ಬರೋಡೊಂದು ಸುಕುಮಾರ್ ಬಂದಿತ್ತಾರೆ ಇನಿ ಮಧ್ಯಾಹ್ನ ನನಗೆ ಬತ್ತೆ ಐತೊಟ್ಟಿಗೆ ಈ ಕಾರ್ಯಕ್ರಮದ ಬೈಯಡ್ಲ ಪಾಲ್ದೆತ್ತು ನೋಡಿದ ನನ್ನ ಅಭಿಪ್ರಾಯ ಇತ್ತು ಅಂಡ ಇತ್ತಾತೆ ಮಧ್ಯಾಹ್ನದ ಈ ಕಾರ್ಯಕ್ರಮದ ಒಟ್ಟಿಗೆ ನಿಖಲೊಟ್ಟಿಗೆ ಪಾಲ್ದೆತ್ತೊಂದು ಬಂದು ನಾನು ಸಂತೋಷ ಪಡಪೆ ಇನ್ನಿತ್ತ ಈ ಕಾರ್ಯಕ್ರಮ ಈ ವರ್ಷ ನನ್ನದ ವರ್ಷಕ್ಕೆ ನಮ್ಮ ಹಿರಿಯಕ್ಕಳು ಎಂಚಿನ ಒಂಜಿ ಕಟ್ಟುಪಾಡು ಉಂಡ ಐತ ಒಟ್ಟಿಗೆ ಈ ದೇವಸ್ಥಾನದ ಭಾಗಡಿತ್ತಿನಂಚಿನ ಪ್ರತಿ ಒಂಜಿ ನಾಗರಿಕರೆಲ್ಲ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಸೇರಿನಂಚಿನ ಅವಕಾಶ ಉಂಟು ದಯಪಂಡ ಇತ್ತಾತೆ ಈ ವರ್ಷ ಪ್ರಥಮ ವರ್ಷ ಅಂದ ಇತ್ಯಾರ್ಥ ಸುಕುಮಾರ್ ಪಂಡೇರು ಸಂಘಟಕರು ಅಂಡ ಯಾನು ಪ್ರಥಮ ವರ್ಷಡೆ ಯಶಸ್ವಿ ಆದ ಈತೊಂಜಿ ಸಂಖ್ಯೆಡು ಈತೊಂಜಿ ಮಲ್ಲ ಕಾರ್ಯಕ್ರಮ ನನಲ ಬರಂದುಲ್ಲಿರದ ಪಂಡೇರು ಸುಕುಮಾರ್ ದಯಪಂಡ ಎಡ್ಡ ಒಂಜಿ ವನಸ್ಸು ತಿನಸ ಆಯ್ತು ಒಟ್ಟಿಗೆ ಗ್ರಾಮೀಣ ಸೊಗಡದ ಅವು ಇಂಜಿನ ಮಾತ ಒಂಜಿ ಕ್ರೀಡಾಕೂಟ ಉಂಡ ಆ ಕೆಸರಡಪ್ಪನಂಚಿನ ಒಂಜಿ ಆ ಕ್ರೀಡಾಕೂಟಗೆ ವಾಲಿಬಾಲ್ ಆದುಪ್ಪು ಕುಟ್ಟಿದನ್ನ ಆದುಪ್ಪು ಬೇತೆ ದುಂಬುದ ಗ್ರಾಮೀಣ ಕ್ರೀಡೆನ ಇನ್ನು ನೆನಪನ್ಪನ ಕೆಲಸ ಪ್ರತಿ ಒರಿಲ ನಮ್ಮ ಇತ್ತಿದ ಬದುಕದ ಜಂಜಾಟ ತೂಪ ಮತ್ತು ಪ್ರತಿ ಒರಿಲ ಕೆಲಸದ ಈ ಒತ್ತಡ ಆಯ್ತು ನೆಟ್ಟು ಪುನಃ ಪೊರ್ತುಡು ಇನಿ ಆದಿತ್ಯವಾರದ ಈ ಒಂಜಿ ದಿನ ಆ ವರ್ಷಲ ಈ ಒಂಜಿ ದಿನ ಎಂಕಲ್ ಕೆಸರಡೊಂಜಿ ದಿನ ಈ ಕಾರ್ಯಕ್ರಮ ಸೇರಿನ ನೆನಪು ಇನಿ ಒಂಜಿ ಅಚ್ಚಲದ ನೆನಪಾದುಪ್ಪುಂಡು ದಾದಾಪಂಡ ಇನಿ ಕಂಬಳ ಆದುಪ್ಪು ಕಬಡ್ಡಿ ಆದುಪ್ಪು ಖೋಖೋ ಆದುಪ್ಪು ಬೇತೆ ಕ್ರೀಡಾ ಗ್ರಾಮ ಒಂಥರ ಕ್ರೀಡೆ ಇನಿ ರಾಷ್ಟ್ರ ಮಟ್ಟದ ಅಂತಾರಾಷ್ಟ್ರೀಯ ಮಟ್ಟ ಮುಟ್ಟದ ಆ ಒಂಜಿ ಒಲಿಂಪಿಕ್ಸ್ ಮುಟ್ಟಲ ಪೋಪನಂಚಿನ ಒಂಜಿ ಕೆಲಸ ಒಂದು ಪುನಃ ಪೊರ್ತುಡು ಇನಿ ನಮ್ಮ ಕೆಸರಡೊಂಜಿ ದಿನದ ಈ ಕಾರ್ಯಕ್ರಮದೊಟ್ಟಿಗೆ ನಮ್ಮ ಮಾತ ತುಳುನಾಡದ ಪೆಜೋಕ್ಲು ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮದೊಟ್ಟಿಗೆ ಸೇರ್ರೆ ಪಂಡಂದುವೆ ಒಂಜಿ ಪೊರ್ಲು ಇನಿ ನಮ್ಮ ಏತು ಒತ್ತಡ ಪಂಡ ಮಾನಸಿಕ ಅನಾರೋಗ್ಯ ಪೂರ ಬರ್ಪುನೆ ಈ ನಮ್ಮ ಕ್ರೀಡೆರ್ದು ದೂರ ಆದುಪ್ಪ ಆಂಡ ಇನಿ ಜೋಕ್ಲೆರ್ದು ಬತ್ತಿನಕ್ಕೆ ಪೂರ ಇರಲ್ಲ ಈ ಕೆಸರದ ನೀರು ಕಾಂಡಿರ್ದು ಬಯ್ಯ ಮುಟ್ಟ ಅಕಲ್ನ ಒಂಜಿ ವ್ಯಾಯಾಮ ಆದುಪ್ಪು ಅತ್ತೆ ಅವತ್ತನ ಅಕಲ್ನ ಒಂಜಿ ಮನಸ್ಥಿತಿ ಆರೋಗ್ಯ ಸ್ಥಿತಿ ಪ್ರತಿ ಒಂಜಿಗಳ ಮಣ್ಣದ ಒಂಜಿ ಗುಣ ಆ ಒಂಜಿ ದುಂಬದಾಕ್ಲೆ ಪಂತೀರಿ ಹಿರಿಯ ವೈದ್ಯರ ಪಣದಿತ್ತೇರು ನಮ್ಮ ನೀರ್ದ ಆ ಕೆಸರದ ಗುಣ ಆ ಮಣ್ಣದ ಗುಣ ಐಟು ನಮಕ್ ಆಯುರ್ವೇದಿಕ ಔಷಧಿಯ ಗುಣ ಉಂಟೊಂದು ಅಂಚಿನ ಒಂಜಿ ಕಾಲಘಟ್ಟಡು ಇನಿ ಪ್ರತಿ ಗ್ರಾಮಡು ಹಳ್ಳಿ ಹಿಡಿದು ಬತ್ತಿನ ನಮ್ಮ ಸಿಟಿ ಇತ್ತಿನಕಲ್ಲ ಈ ಒಂಜಿ ಕಾರ್ಯಕ್ರಮ ನಿತ್ಯ ನಿರಂತರವಾದ ಆಟಿಡೊಂಜಿ ದಿನ ಆದುಪ್ಪು ಪ್ರತಿ ಒಂಜಿ ಮರೆಯಲದ ಪೊರ್ತದ ನೆನಪಾದುಪ್ಪು ಇಂಚಿನ ಕೆಸರಡೊಂಜಿ ಗೊಬ್ಬಾದುಪ್ಪು ಪ್ರತಿ ಒಂಜಿ ಕೆಸರಿಗೆ ಸಂಬಂಧಪಟ್ಟಿನಂಚಿನ ಒಂಜಿ ಕಡ್ಡ ಕಾರ್ಯಕ್ರಮ ಕಂಬಳದಂಚಿನ ಮಲಮಲ್ಲ ಕಾರ್ಯಕ್ರಮ ಆಯೋಜನೆ ಮನ್ಪರ ಆ ಒಂದಿನಂಚಿನ ಸಂದರ್ಭಡ್ಲ ಇತ್ತಲ ಈ ಒಂಜಿ ಕಾರ್ಯಕ್ರಮನು ಪ್ರತಿ ಗ್ರಾಮಡ್ಲ ಮಂತೊಂದುಲ್ಲೇರು ಅಂಚಿನ ಕೆಲಸ ಈ ಒಂಜಿ ನಮ್ಮ ಮಲರಾಯ ಗ್ರಾಮ ಸಮಿತಿದ ಆತನು ನನಾತ್ ಕ್ರೀಡಾ ಉತ್ತೇಜನ ಮುಲ್ಪ ಇತ್ತಿನ ಜೋಕ್ಲೆಗಾದುಪ್ಪು ನನಾತಿನ ಹಿರಿಯಕ್ಕಲ ಒಂಜಿ ಮಾರ್ಗದರ್ಶನ ನನಾತ್ ಮುಲ್ತು ಜೋಕ್ಲು ತುಂಬುದ ನೆನಪುಗು ನಮ್ಮ ಈ ಒಂಜಿ ಗ್ರಾಮ ಸಮಿತಿ ನನಾತ್ ಆಕ್ಟಿವ್ ಅದು ಈ ಕಾರ್ಯಕ್ರಮ ನನಾತ್ ಯಶಸ್ವಿ ಆದ ಬರ್ಪಿನ ವರ್ಷ ಕುಡಲ ಮಲ್ಲಮಟ್ಟದ ಆವಡು ಇನ್ನು ವಾಲಿಬಾಲ್ ಅದು ಬೇತೆ ಕಾರ್ಯಕ್ರಮ ಪಾಡ್ದಿರು ಅಂಚಿನ ನನಾತ್ ಕಾರ್ಯಕ್ರಮ ಜೋಡಣೆ ಮನ್ಪುನ ಕೆಲಸ ಮಲರಾಯ ಗ್ರಾಮದ ಈ ಒಂಜಿ ಸಮಿತಿಗೆ ತಿಕ್ಕಾಡು ನಮ್ಮ ಮಾತೆರ ನಮ್ಮೊಂದು ಬತ್ತಿನ ಆ ಮಲರಾಯ ದೇವರ ಆಶೀರ್ವಾದ ನಮ್ಮ ಮಾತೆರ ಜೋಕ್ಲೇರ್ದು ಬತ್ತಿನ ಹಿರಿಯಕ್ಲೇರ್ದು ಬತ್ತಿನ ಆರೋಗ್ಯ ಒಂಜಿ ಆಕಲ ಸಂಪತ್ತು ವೃದ್ಧಿಗಾದುಪ್ಪುನಂಚಿನ ಕೆಲಸ ಪ್ರತಿವರೆಗೂ ನಮ್ಮ ದೈವ ಮಲರಾಯನ ಆಶೀರ್ವಾದ ಉಪ್ಪಾಡನ್ನು ಪನ್ನೋದು ಈ ಚಾವಡಿ ರಡ್ಡು ಪಾತ್ರ ಅವಕಾಶ ಕೊರನಂಚಿನ ಈ ಒಂಜಿ ಸಮಿತಿದ ಅಧ್ಯಕ್ಷರಾದಪ್ಪು ಈ ಗ್ರಾಮ ಸಮಿತಿದ ಇತ್ತಿನ ಪ್ರತಿ ಒಂಜಿ ಅಧ್ಯಕ್ಷರ ಪದಾಧಿಕಾರಿಗಳ ಪೂರೈರೆಗಳ ಯಾನು ಅಭಿನಂದನೆ ಮಂತೊಂದು ಈ ರಡ್ಡು ಪಾತ್ರಗೆ ವಿರಾಮ ಚಿಕ್ಕದೀಪ ಜೈ ಹಿಂದ್ ಜೈ ತುಳುನಾಡು.
ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೇರಾದು ಇನಿ ದೈವದ ಕಟ್ಟುಪಾಡದೊಟ್ಟಿಗೆ ಕೆಸರುಗದ್ದೆ ಎಂಚ ನಡಪೋಡು ಪನ್ಪುನೇನು ಸವಿವರದು ನಮಕ್ ತೆರಿಪಾಯಿನಂಚಿನ ಅನಿಲ್ ದಾಸ್ ಬೇರೆಗಳ ಪ್ರೀತಿಪೂರ್ವಕವಾದ ನಾನು ಅಭಿನಂದನೆ ಮಂತೊಂದು ನಾನೋರಿ ನಮ್ಮ ಬಿನ್ನೇರತ್ತು ನಮ್ಮ ಊರ್ದಾರಿ ನಮ್ಮೊಟ್ಟಿಗೆ ಇತ್ತಿನಾರಿ ಆರೇನು ಅಂಚಿನ ನಾಗೇಶ್ ಮರ್ತಾಜೆ ಬೇರೆ ನಮ್ಮನ್ನು ಉದ್ದೇಶಿಸಿದ ಪಂಡ ಈ ಮನ್ನಡಿತದು ಆರೊಂಜಿ ಎಡ್ಡೆ ಉನ್ನತ ಸ್ಥಾನಕ್ಕೆ ಹೋದು ಇನಿ PDO ಆತೇರು ಅಂಚಿನ ಈ ಮಣ್ಣದ ಪುಣ್ಯದ ಮಣ್ಣಡು ಇತ್ತಿನಾರು ಆರು ಇನಿ ರೆಡ್ ಮಾತೆರ್ನ ಎದುರು ರೆಡ್ ಭಿನ್ನದಿಗೆದ ಮದಿಪುನು ಕೊರಡೊಂದು ಅರಡ ಭಿನ್ನಯ ಮಂತೊಂದು ಶ್ರೀ ವಿನಾಯಕ ಶಂಕರನ ದೇವರನ್ನು ದುಂಬೊತ್ತುಗು ನೆನತೊಂದು ಅಂಚನೆ ಈ ಮನ್ನಡು ಇನಿಮುಟ್ಟ ಇಂಕ್ಲೇನ ಕಾತೊಂದು ಬತ್ತಿನ ನಾಲ್ಕೈತೆ ದೈವ ಮಲ್ರಾಯ ದೈವನ್ನ ನೆನವರಿಕೆ ಮಂತೊಂದು ಇನಿ ವೇದಿಕೆ ಪುನಃ ಮಾತಾ ಬಿನ್ನೇರು ದೂರದ ಅನಿಲನ್ನು ಕುಡಿದು ಸೇರಿದು ಮಾತಾ ಬಿನ್ನೇರನ್ನ ಅಭಿನಂದನೆ ಕೊರದು ಇಂದು ಕಾರ್ಯಕ್ರಮಕ್ಕೆ ಕೈ ಜೋಡಿಸಾದಾರ ಮಾತಾ ಸುರುಕಾದ ಮರ್ತಾಜದ ಮನ್ನಡು ನಮ್ಮ ಸೇರಿದು ಕಾರ್ಯಕ್ರಮ ಪುನಃ ಶುರುವಾತು ನಂಗೆ ದುಂಬದಿಂಚಲ್ ನಮ್ಮ ಕಾರ್ಯಕ್ರಮ ಅಲ್ಲಿ ತೊಂದಿತ್ತ ಆಂಡ ಇನಿ ಒಂಜಿ ಖುಷಿತ ವಿಚಾರದ ಪಂಡ ಎಲ್ಲಿಯ ಕಿನ್ಯ ಬಾಲಿಡ್ದ ಬತ್ತನ ಹಿರಿಯಾಕ್ಲ ಮಟ್ಟ ಮಾತ ಸೇರ್ದ ಇನಿ ಒಂಜಾದ ಇನಿ ಗೊಪ್ಪೊಂದಿಲ್ಲ ಈ ಕಾರ್ಯಕ್ರಮದ ಸಂಘಟಕರು ನಮ್ಮ ದೈವದ ಸಾಕರದಾರು ಎನ್ನ ಆತ್ಮೀಯ ಮಿತ್ರ ಸುಕುಮಾರ್ ಉಲ್ಲೇರು ಕಾರ್ಯಕ್ರಮ ಮಲ್ಪೋಡಂಡ ಭಾರಿ ಆತ ಆಲೋಚನೆ ಮನ್ಪಡ ಆಪನು ದಯಪಂಡ ಇನ್ನು ಕಾರ್ಯಕ್ರಮ ಮನ್ಪಡ ಜನ ಬರ್ಪೇರ ಬತ್ತನ ಇನ್ನ ಕಾರ್ಯಕ್ರಮ ಸಂಘಟನೆ ಅನ್ಪುನಿ ಸುಧಾರಿಪುನಿ ಇಂಚದ ಪ್ರಶ್ನೆ ಕಾರ್ಯಕ್ರಮ ಮಲ್ಪನೆಟ್ಟ ನಂಗೆ ಗೊತ್ತು ಪೂಜಿ ಕಾರ್ಯಕ್ರಮ ಗೇತ್ ಜನ ಬರ್ಪೇರು ಅಂಡದು ಬತ್ತಿ ಬಕ್ಕ ಬತ್ತಿರಾಕ್ಲೆ ಮತ್ತೆ ಸುಧಾರಿಪೋಡು ಬೊಕ್ಕ ಆಕ್ಲೇನು ಮಾತ ನೆನಪುದಿ ಓಡಾರಪ್ಪು ಈ ಒಂದು ಮಲ್ಲ ಕಾರ್ಯ ಶುರು ಮಲ್ತೇರು ಕೆಸರದ ವಿಚಾರ ಕೆಸರದ ಗೊಬ್ಬಾಡು ನಮ್ಮ ಪೂರ ಈ ಮರ್ತಾಜದ ಬೈಲು ಪೂರ ನಮ್ಮ ಕೃಷಿ ಚಟುವಟಿಕೆ ಮಂತದ ಇತ್ತನಾಕ್ಲಿ ಮಾತಾಡಲ್ಲ ಮೂಲು ನಿತ್ಯ ನೀರದ ಕೃಷಿ ಹೆಂಗೆ ನಿಕ್ಲೆ ನೆನಪಾಪರು ಮೂಲು ಒಂದುವೇ ಕಂಡು ಎಂಕ್ಲು ನರ್ತಬೆಜ್ಜು ಅಂತ ದಿಂಜಿ ಪತ್ತೆರು ಬರುವಂತ ಅಂಚ ಎಂಕ್ಲೆದೆಲ್ಲ ಹೊಸತ್ತತ್ತು ಆಂಡ ಇನಿತ್ಯ ದಿನ ಇಂಚದ್ರಿಂದ ಕೃಷಿ ಚಟುವಟಿಕೆ ಕಡಿಮೆ ಆತನು ಕಂಡ ಪಡಿಲು ಬರೋದುಂಡು ಕೃಷಿ ಚಟುವಟಿಕೆ ಪಿದೈ ಬರೋದುಂಡು ಜನ ತಿಕ್ಕುಜಾರ ಪಂಡದು ನಮ್ಮ ಮಾತಾಡ ಒಂಜೊಂಜಿ ಎಲ್ಲೆಲ್ಲಿ ಬೇಲೆ ಪೊಪ್ಪ ಆನಿದ ದಿನಡ್ದು ಇನಿತ ದಿನಕ್ಕೆ ಬದಲಾವಣೆ ಆತನು ಇನಿ ಕೈಟ್ ದುಡ್ಡುಂಡು ಕೃಷಿ ಚಟುವಟಿಕೆ ದೂರ ಆತನು ಆನೆ ಇಂಚದ್ರಿಂದ ಕೃಷಿ ಚಟುವಟಿಕೆ ಮಾತ್ರ ಇರ್ತನು ಕೈಟ್ ದುಡ್ಡು ಇಜ್ಜಾನ ವ್ಯತ್ಯಾಸ ಆತ ಇರ್ತನು ಈಗ ಆನಿದ ದಿನ ನೆನಪಾಪನ ಇನಿಕ್ಲ ಆಶ್ಚರ್ಯ ಅನುಭವ ಪನ್ಪುಡು ಈ ಮರಿಯಲ್ದ ಪೊರ್ತು ಪಂಡ ಆನಿದ ಕಾಲಡು ದಾಲಜು ವನಸ್ಥ ಪೊರ್ತು ಮಾತ್ರ ಪನಡಾತು ಬೆತ್ತಲ ಕೈಟ್ ಕಾಸಿಜ್ಜಾನ ಇನ್ನಂಚ ಪ್ರತಿಯೊರ್ಲೆ ಪೆನೇರ ಪೋಂದಿಲೇರು ಎಂಕ್ ಬಾರಿ ಖುಷಿದಾದ ಬಂಡ ಎನ್ನ ಪುದಾರಡಿ ಆನ ಏಪಲ ಮರ್ತಾಜನ್ ಬುಡ್ತುಜಿ ಓಲ್ಪಂಡ್ಲ ಬೈತ ಪೋದು ಬೇತ ತಾಲೂಕು ಪೋದು ಅಲ್ಪ ವಾಸ್ತ ಇತ್ತಂಡಲ್ಲ ಮರ್ತಾಜವನ ಪುದಾರ ಬುಡ್ತುಜಿ ಸುಮಾರು ಜನಕ್ಕೆ ಏನು ಮರ್ತಾಜವನ ದಾದ ಅಂದು ಸುಳ್ಳ್ಯಾಡ ಒಂಜಿ ಮೊರ್ತಾಜ್ ಅಂದುಂಡು ಅಕ್ಲಿ ಈರು ಸುಳ್ಳ್ಯದಾರ ಅನ್ಲಕ್ಕೇಂಡೇರು ಈರು ತಾನೆ ಸುಳ್ಳ್ಯದ ಹಂಚಿದಾರ ಅಂದು ಈರ ಕನ್ನಡ ಹಂಚಜ್ಜಿ ನಿಜಿಜಿ ಎನ್ನ ಮರ್ತಾಜ ಎನ್ನ ಸಜ್ಜಮ್ಮನೂರು ಎನ್ನ ಗ್ರಾಮದ ಊರು ಅವೇನೇ ಅನ್ನ ಬುಡ್ರಜ್ಜಿ ಅವೆನ್ನ ಪುದಾರದ ಒಟ್ಟಿಗೆ ಉಂಡು ದುಮ್ಮ ಇನಿಷಿಯಲ್ ಮಾತ್ರ ಇತ್ತು ಇಂತೆ ಪುದಾರ ಪಾಡೋದಿಲ್ಲ ಅಂಚ ಯಾನು ಬರೀ ಮೂಲು ಸರ್ಕಾರಿ ಶಾಲೆ ಓದುದಾಡು ಅಥವಾ ಈ ವ್ಯವಸ್ಥೆ ಒಟ್ಟಿಗೆ ಇರ್ತದೆ ಒಂಜಿ ಸರ್ಕಾರಿ ಬೇಲೆಗೆ ಸೇರುಲಿ ಅನ್ನೋದು ಒಂದು ಪ್ರಯತ್ನ ಬಂತು ಅಂತೆ ಐಕ್ ದೈವದೇವರ ಅನುಕೂಲ ನಾಂಡು ಇನ್ನು ಬೇಲಿಡ್ಲು ಇಲ್ಲ ಒರ್ನಾಕ್ಲೆ ಮಾತೆ ಆನಂಚ ಬಂದ ನಮ್ಮ ಮಾತ ಚಟುವಟಿಕೆ ಉಪ್ಪುಗ ದೈವದಾರನ ಚಟುವಟಿಕೆ ಅವಡ ಕೃಷಿ ಚಟುವಟಿಕೆ ಮಾತ ಮಲ್ಪುಗ ಓದಿನ ವಿಚಾರದಲ್ಲಿ ಒಂಚೂರು ಆತೆ ಉಪ್ಪುಗ ದೇವಂಡ ನಮ್ಮ ಊರುನು ನಾಲೂರು ಗೊತ್ತಾವಡಂಡ ನಮ್ಮ ಒಂದು ಕ್ಷೇತ್ರದ ಸಾಧನೆ ಅನ್ಪುಡು ಜನ ಸಾಧ್ಯ ಇದ್ದಿ ನಮ್ಮ ಊರು ನಮ್ಮ ಬೆಂದದೆ ನಮ್ಮ ಊರು ನಮ್ಮ ಎಲ್ಲಿ ಕಟ್ಟ ಎಂಚಲೊಪ್ಪೊಲಿ ಅಂದ್ರೆ ನಾಲೂರಿಗೂ ನಮ್ಮ ಊರು ನಮ್ಮ ಊರು ಎಂಚ ಗೊತ್ತಾವಡಂಡ ನಮ್ಮ ಒಂದು ಸಾಧನೆ ಹಲೋ ಅಂಚಾದ ಪುನಗ ಆ ಕಾರ್ಯಡು ಮಾತ ಇತ್ತದ ಹೊಸ ಜವನೇರಿಗೆ ನಿಕ್ಲೊಂದು ಎಡ್ಡೆ ಓದಲೆ ಶಿಕ್ಷಣದ ತೋಲ್ನೆ ಆವತ್ತಂದೆ ಇನ್ನಿತ ಬೇತೆ ಬೇತೆ ಉದ್ಯೋಗ ಅವಕಾಶ ಒಡೆನತ ಅವಕಾಶ ಉಂಟು ಐನ್ ಮಾತ ಮರಪಾಡೆ ಐ ಪ್ರಯತ್ನ ಅನ್ಪಲೆ ನಮ್ಮ ಪನ್ನ ಅನ್ಪ ಉರಿಯಾಗ ದಾನ ತಿಕ್ಕದ ನೆಂಕ್ಲೆ ತಿಕ್ಕದಿ ನಂಚಜ್ಜಿ ನಮ್ಮೂರು ದಾಖಲೆ ತಿಕ್ಕರ ಅವಕಾಶ ಉಂಟು ಇನಿ ಪ್ರತಿಭೆಗೆ ಮಾತ್ರ ಅವಕಾಶ ನೆನಪದಿಲ್ಲ ಇನ್ನು ಎರಡ ವಿದ್ಯೆ ಉಂಡು ಎರಡ ಪ್ರತಿಭೆ ಉಂಡು ಆಗ ಮಾತ್ರ ಅವಕಾಶ ಹೊರತು ಇನ್ಫ್ಲುಯೆನ್ಸ್ಗ ಅಥವಾ ಎರಡ ಪಾತ್ರದ ಮಿತ್ತು ಉದ್ಯೋಗ ಕೊರಪನ ಅವಕಾಶ ಇಜ್ಜಿನಿ ಏರೆಗ್ಲು ಇಲ್ಲಜ್ಜಿ ಇನ್ನು ಪಿರಾಡು ಪೋತನಕ್ಕೆ ಉದ್ಯೋಗ ತಿಕ್ಕ ಆರ್ನ ಇನ್ಫ್ಲುಯೆನ್ಸರ್ ಬೇಲೆ ತಿಕ್ಕ ನಾವು ಇಜ್ಜಿ ಆ ಕಾಲ ಕರಿದಂಡು ಇನ್ನು ಕೇವಲ ನಮ್ಮ ಪ್ರತಿಭೆ ಅಥವಾ ನಮ್ಮ ಶಿಕ್ಷಣ ನಮ್ಮ ಏತ್ ವಿದ್ಯಾಭ್ಯಾಸ ಐತಮಿತ್ಯ ಉದ್ಯೋಗ ತಿಕ್ಕನ ಹೊರತು ಬೇತು ಇಟ್ಲಾತ ಹಿಡ್ದವರ ಮಾತೆರ್ಲ ಪ್ರತಿಯೊಲ್ಲ ಪ್ರಯತ್ನ ಅನ್ಪಲೆ ನಮ್ಮೂರಿಗೆ ಪುದರ್ಗ ನೋಡು ಖಾಲಿ ನಮ್ಮೂರು ಹಿಡಿತು ನಮ್ಮ ಬೆಂದು ತಿನ್ನೊಂದು ಮಾತ್ರ ಹತ್ತು ಹೊಸ ಪುದರ್ ಬರಡನ ಹೊಸ ರೀತಿ ನಮ್ಮ ಸಾಧನೆ ಪಡಂಡ ಇನ್ನು ಶೈಕ್ಷಣಿಕದ ಮಸ್ತು ಜೋಕ್ಲು ಎಡ್ಡೆ ಶಾಲೆಡ್ ಅವು ನವೋದಯ ಆವಡು ಅಥವಾ ಬೇತೆ ಬೇತೆ ಸಂಸ್ಥೆ ಓದೊಂದುಲ್ಲೆ ಅವು ಎಡ್ಡೆ ವಿಚಾರ ಇನ್ನು ನವೋದಂತ ಶಾಲೆಡ್ ಸೀಟ್ ತಿಕ್ಕೊಡಂಡ ಅವು ಒಂದು ಎಂಟ್ರೆನ್ಸ್ ಎಕ್ಸಾಮ್ ಉಂಟು ಪರೀಕ್ಷೆ ಉಂಟು ಆ ಪರೀಕ್ಷೆ ಪಾಸ್ ಆಗಿ ಜೋಕ್ಲೆ ಮಾತ್ರ ತಿಕ್ಕುಜಿ ಸೊ ಅಂಚಿನ ಪ್ರಯತ್ನ ಮಂತೊಂದುಲ್ಲೇರು ಆಯ್ತೊಟ್ಟಿಗೆ ನಾನಾ ಜೋಕ್ಲು ಪ್ರಯತ್ನ ಮಂತದ್ದು ಸರ್ಕಾರಿ ಉದ್ಯೋಗ ಪ್ರಯತ್ನ ಅನ್ಪಲೆ ಉದ್ಯೋಗ ತಿಕ್ಕೋಡು ಆಯ್ತೊಟ್ಟಿಗೆ ನಮ್ಮ ಊರು ತಪ್ಪುದಾರನ ಒರಿಪಿನಂಚಿನ ಕಾರ್ಯ ಮನ್ಪೋಡು
ಇನಿ ಸೇರ್ನಂಚಿನ ಮಾತಿರಲಿಲ್ಲ ಮರ್ತಾಜೆ ಮಾತ್ರ ತೀರ್ಥ ಮರ್ತಾಜೆ ಮಿತ್ತ ಮರ್ತಾಜೆ ಅತ್ತ ಇಡೀ ಸಚಿವ 300 ಅವಾರ್ಡ್ ಪರವೂರು ದಾಖಲ ಬತ್ತಿರ ಸುಕುಮಾರ್ ಪಂಡೇರಿ 500 ಜನ ಅಂದಾಜು ಮಂತ ಒಂದು 700 ಜನ ಮಂತಿದ್ದಾನೆ ಸಾಧಾರಣ ಒಂದು ಬಾರಿ ಎಡ್ಡೆ ಸಾಧನ ದಾಬಂಡ ಸುರೂತ ವರ್ಷ ಈತ ಪ್ರಚಾರ ಆತನು ಇನಿ ಸಾಮಾಜಿಕ ಮಾಧ್ಯಮಡು ನಮ್ಮ ಮರ್ತಾಜದ ಮಣ್ಣದ ಕೆಸರದ ಗುಬ್ಬದ ಬಗ್ಗೆ ಗೊತ್ತು ಬರದುಂಡು ಅಂಚನೆ ನಮ್ಮ ವಿವಿಧ ಮಾಧ್ಯಮಡ್ಲ ಇನ್ನು ಪ್ರಸಾರ ಒಂದುಂಡು ಬರ್ಪಿ ಸತ್ತಿಗೊಂದು ಎಡ್ಡೆ ಅಡಿಪಾಯ ಸುಕುಮಾರ್ ಇರು ಸುರುಮಂತನ ಬಾರಿ ಖುಷಿಯಾನ ದಾಬಂಡ ಸಂಘಟನೆ ಗೋರಿಯಾಗ ಮಲ್ಪೊಡನ್ನ ನಾಯಕತ್ವ ಕುಸಾಲ್ಡ್ ಬರ್ಪುಜಿ ಈರು ಪನ್ನೇನು ಕೇನುಡು 4 ಜನ ಕೇನು ಇನಿ ಮಾತೆಲ್ಲ ಎಂಚನ ಪಂಡ ಆ ಹೀರೋ ಆಪೇನ ದಾಂಡ ಮಾಡಿ ದೂರ ಅಂತೇರು ಸುಕುಮಾರ್ ನಾಯಕತ್ವ ತೊಂಡ ಅವ್ರ ನಕ್ಲೇನಪ್ಪ ಯಾರು ಮಲ್ಲ ನಾಯಕ ಯಾರು ಮಲ್ತೊಂದುಲ್ಲೇರು ಅಂಚೆ ನೆನ್ತಿದ್ದೀರಿನಿ ಮಾತೆ ಎಲ್ಲೆಲ್ಲೇ ಜವನ ಇರಲ್ಲ ಬಜ್ಜಿ ಎಲ್ಲೇ ಜವನ ಇರಲ್ಲ ಸುಕುಮಾರ ಪನ್ನ ಪಾತ್ರೆಗೆ ಬೈದರು ಹಿರಿಯಕ್ಲ ಬೈದರು ಸುಕುಮಾರದ ಪ್ರಾಯ ಮಲ್ಲದಕ್ಲ ಸೇರಿದರು ಎಲ್ಲಿ ಅಕ್ಲ ಸೇರಿದರು ಒಂದು ನಾಯಕತ್ವ ನಿಜ ಗುಣ ನಿಜವನ್ನ ನಾಯಕತ್ವ ಅಂಚವನ್ನ ಮಾತೆರ ಅಭಿಪ್ರಾಯಕ್ಕೇನು ಮಾತೆರ ಅಭಿಪ್ರಾಯಕ್ಕೇನು ಒಂದು ನಿರ್ಧಾರ ಬರ್ಪೇರು ಅಂಚೆನೆ ಕಾರ್ಯಕ್ರಮ ಮುಗಿಬೇಕಲ್ಲ ಕಾರ್ಯಕ್ರಮ ಏರು ಮಾತ್ರ ಕೈ ಜೋಡಿಸಿದ್ದಾರೆ ಅಕ್ಲೆ ಮಾತೆರೆಗಳ ಒಂದು ಲೆತ್ತದ ಅಭಿನಂದನೆ ಪಂಪಲ ಕಾರ್ಯ ಲಾವುಡು ದೇವಂಡ ಸುಮಾರು ಸತಿ ಕಾರ್ಯಕ್ರಮ ದುಮ್ಮು ಮಾತ್ರ ನಮ್ಮ ಸೇರುವ ಬೇತೆ ಬೇತೆ ಐಡಿಯಾ ಪಂಚಾನ್ ಗಿಂಚಾನ್ ಪ್ಲಾನ್ ಮಾಡುವ ಕಾರ್ಯಕ್ರಮ ಯಶಸ್ಸು ಆಪನು ಯಶಸ್ಸು ಆಗ್ಬೇಕ ಆಯ್ತು ಲೆಕ್ಕಾಚಾರ ಪಿದಾಡುವ ಲೆಕ್ಕಾಚಾರ ಆಯಿ ಬೊಕ್ಕ ಮನಸ್ಸಿಗೆ ಆಪನು ಏನನ್ನು ಹೊರಲ ನೆನಪು ಅಂತ ಜರ್ಬಂಡದು ಐದವರ ಇನ್ನು ಕಾರ್ಯಕ್ರಮ ಏರ್ ಮಾತ ಸೇರಿದಿರು ಅಕ್ಲೇನು ಮಾತ ಸೇರ್ತು ಇನ್ನೆಂಚ ಒಂದು ಎಲ್ಲಿ ಒಂದು ಏರ್ಪಾಡು ಮಂತವ್ರ ಸೇರ್ಪಾಡು ಮಂತಾರ ಅಂಚೆರೆ ಕಾರ್ಯಕ್ರಮ ಸಂಘಟನೆ ಏರ್ ಮಾತ ರಾತ್ರಿ ಪಗಲು ಬೆಂತವ್ರು ಅಕ್ಲೇನು ಪೂರಲ್ಲಿ ಎತ್ತದು ಒಂದು ಎಲ್ಲೇ ಮಟ್ಟದ ಕೂಟ ಮಂತದ ನಿಕ್ಲಿ ಅಕ್ಲೆ ಧನ್ಯವಾದ ಕೊಡೋದು ಅಂದ್ರೆ ಬರ್ಪಿ ಸತ್ತಿಗೆ ಹೊಸ ನಾಯಕತ್ವ ಹೊಸ ಜವನೇರ್ ಬರಡು ಈ ಕಾರ್ಯಕ್ರಮ ನನ್ನ ಯಶಸ್ವಿ ಆಡು ನನ್ನ 90 ವರ್ಷ ಹೋಗು ಮರ್ತಾಜದ ಮಣ್ಣಡು ಕೆಸರದ ಗೊಬ್ಬು ಕಾರ್ಯಕ್ರಮ ಯಶಸ್ವಿವಾದ ನಾನು ತುಂಬ ನಿರಂತರ ಆವಡು ಮಾತ ಜೋಕ್ಲೆ ಇಲ್ಲ ಹೊಸ ಜೋಕ್ಲೆ ಗೊತ್ತಾವಡುದು ಅವನ ಹೆಚ್ಚಿನ ಜೋಕ್ಲಿ ಇನ್ನು ಕೆಸರು ಜಪ್ಪನ ಅಪ್ಪ ಬುಡ್ಪೂಜ ದೇವನ ಓಲು ಶೀತ ಹಾಕೊಂಡು ಓಲು ಜ್ವರ ಅರ್ಪಣೆ ಮಾಡಿದ್ದು ಇನ್ನು ಅಂಚೆಜ್ಜಿ ಆಪೆ ಮೇಲೆ ಜೋರಮ್ಮನ ತೋಜ್ಜಿ ಪೂರ ಜೋಕ್ಲೆ ನೀರಿಡ ಕೆಸರಡು ಉಳ್ಳೇರು ಒಂದು ದಯಪಂಡ ಪ್ರತಿ ವರ್ಷ ನಮ್ಮ ಈ ಕಾರ್ಯಕ್ರಮ ಅಂತದ್ದು ಪಂಡ ನಮ್ಮ ಒಂದು ಒಗ್ಗಟ್ಟಿಗೆ ಸಾಧನ ಆತೆ ನಮ್ಮ ಬೆದ್ದಲಜ್ಜಿ ನೆಟ್ಟು ವನಸ್ಸು ತೆನಸು ಅಥವಾ ಕೈ ಖರ್ಚು ಸೇರ್ನ ಖರ್ಚು ಆಪಿನ ವಿಷಯ ಆಯ್ತು ಒಂದು ಒಗ್ಗಟ್ಟಿಗೆ ಮಾದರಿ ಆದುಪುಂಡು ಮರ್ತಾಜದ ಮನ್ನಡಿ ಇನ್ನು ಮಾತಿರಲ್ಲ ಜಾತಿ ಭೇದ ಮರತನ ಮೊಟ್ಟಾದು ದೈವ ದೇವರನ್ನ ಪುದರ್ಡು ಎಂಚವಂಡ ಏರ್ನ ಸಂಘಟನೆ ಬುದ್ಧ ಜಾತಿ ಪುದರ್ಡತ್ತು ದೈವ ದೇವರನ್ನ ಪುದರ್ದಾಡಿಟ್ಟು ನಮ್ಮ ಈ ಸೇರೊಂದಿಲ್ಲ ಅಂಚದ ಮರ್ತಾಜದ ಮಣ್ಣದ ಕೆಸರ್ದ ಗುಬ್ಬ ಕಾರ್ಯಕ್ರಮ ನನ್ನ ನಿತ್ಯ ನಿರಂತರ ಪ್ರತಿ ವರ್ಷ ಈ ಕಾರ್ಯಕ್ರಮ ನಡಪಾಡು ಪನ್ನದು ನಾನಾ ಜನಕ್ಕೆ ಪ್ರೇರಣೆ ಕೊಡು ಪನ್ನದು ಎನ್ನ ಶುಭಾಶಯ ಪನ್ನದು ಎನ್ನ ಪಾತ್ರ ಮುಕ್ತಾಯವನ್ಪೆ ನಮಸ್ಕಾರ ಈ ಕಾರ್ಯಕ್ರಮಗಳು ಎಡ್ಡೆ ರೀತಿಯ ಶುಭಾಶಯ ಕೊರ್ದು ಈ ಮನ್ನಡೆ ಇತ್ತದು ನಲ್ತದು ಗೊಬ್ಬೊಂದಿತ್ತಿನ ಒಂಜಿ ಯುವಕೆ ಇನಿ ಎಡ್ಡೆ ರೀತಿಯ ಒಂಜಿ ಉದ್ಯೋಗ ಜೊತೊಂದು ಅಂಜನೆ ನಮ್ಮ ಕಾರ್ಯಕ್ರಮದ ಬಗ್ಗೆ ಎಡ್ಡೆ ಅಭಿಪ್ರಾಯನ ತೆರಿಪಾದು ಬೊಕ ಮರ್ತಾಜೆ ಪಂಡ ಇಡೀ ನಾಲ್ವರ್ಮೆ ಪಸರಿಸಲಕ ಆತನ ಇನಿತ ಈ ಕಾರ್ಯಕ್ರಮ ಅಂಚನೆ ಅರ್ನ ಪುದರ್ಲ ಆ ಮರ್ತಾಜೆನ ದಿವೊಂದು ನನ್ನಲ್ಲ ಈ ದುಂಬುದ ನಮ್ಮ ಇಲ್ಲಿಯ ಜವನಿರ್ಲ ಆ ಅಕಲ್ನ ಪುದರ್ದೊಟ್ಟಿಗೆ ಈ ಮರ್ತಾಜೆ ಮಣ್ಣದ ಪುದರ್ಲ ದಿವೊಂದು ನಾಲ್ವರು ಆ ಪುದರ್ ಪಸರಿಸಲಕ ಆವಡಿಂದು ಪಾತೆರ ಬಂತೇರು ಅರೆಗಿಲ ಈ ಕಾರ್ಯಕ್ರಮಡು ಅರೇನು ಅಭಿನಂದನೆ ಕೊರೊಂದಿಲ್ಲ ಅಂಚೆನೆ ಏನಿತ ಕೊಡೋರಿ ಬಿನ್ನೇರು ನಮ್ಮ ಹಿರಿಯರಾಯನಂಚಿನ ನಮ್ಮ ಯುವ ವೇದಿಕೆಯ ಸಂಚಾಲಕರಾಯನಂಚಿನ ಜಯಂತ್ ಸಂಕೋಳಿಗೆ ನಮ್ಮೊಟ್ಟಿಗೆ ಉಲ್ಲೇರು ಆರು ಈ ಕೆಸರು ಗದ್ಯದ ಬಗ್ಗೆ ರೆಡ್ ಪಾತೆರಡೊಂದು ಎರಡ ಭಿನ್ನಯ ಮಂತಂದು ಮಿತ್ತ ಚಾವಡಿಡಿತ್ತಿನ ಮಾತ ಮಲ್ಲ ಬಿನ್ನೆರ್ನಕ್ಲೇನು ಎದುಕೊಂಡೊಂದು ಕೆಸರದ ಕಂಡಗು ಜಪ್ಪೊಡ ಬೊರ್ಚ ಕಾಂಡೆಡ್ದಿಂಚ ಮೂಳು ಉಳ್ಳೇರು ಕೆಸರಡು ನಡತೊಂದುಳ್ಳೇರು ಕೆಲವರು ಬಗ್ಗದು ತೂಪೇರು ಓಲು ಪೂರ ಕೆಸರಾತ ನನ್ನ ಇಲ್ಲಾಡ್ಬೋದು ಇಂಚೆ ತೆಕ್ಕೊಂಡು ಒಂದು ಅಕ್ಲೆಲ್ಲ ಅಂಚಿನಕ್ಲೆಲ್ಲ ತುಂಬುದಿ ಒಂದು ಬಕ್ಕ ತೀರ್ಥ ಕೆಸರದ ಕಂಡೋಡು ಒಟ್ರಾಸಿ ಗೊಬ್ಬೊಂದು ಅವೊಂಜಿ ನಮನದ ಎಂಜಾಯ್ಮೆಂಟು ಗೊಬ್ಬೊಂದಿತ್ತಿನ ಮಾತ ಆಣು ಪೊಣ್ಣುಲು ಜೋಕುಲು ಮಲ್ಲಕ್ಲು ಮಾತೆರೆಗಳ ಸೋಲ್ಮೇಲಿನ ಸಂದಾಯಿತ ಮಂತೊಂದು ಯಾನು ಈ ಜಾಗಡು ಉಂತುದು ಪಾತ್ರನಟ್ಟು ಅಂತ ಪೀರ ಅಂಚಾಂದು ಪಾತರಂದಿನೇ ಎತ್ತು ಪಾತಿರುವೆ ಓಳು ಪಾತಿರುವೆ ತುಲೆ ಆ ಬರೀಟು ಒಂಜಿ ಪೊಣ್ಣುಕುಳು ಒಂದಲ್ಲದೆ ಪ್ರಜ್ಞಾಕುಲಾಲು ಅಂಚಿನ ಜಾಗಡು ಉಂತದು ಪಾತ್ರದ ಮಸ್ತ್ ವರ್ಷೋಡ್ದು ಇಂಚ ಪಾತ್ರ ಒಂದಿತ್ತಿನೇ ಮೂಳು ಸುಕುಮಾರ್ ಪಂಡಿತ ಸುರ್ಮನ್ ಪಕ್ಕ ನಮ್ಮ ಗೊಪ್ಪು ಸುರ್ಮನ್ ಪೋಲಿ ನಿಕ್ಲ ಗೊಬ್ಬ ಒಂದಿತ್ತಲಕನೆ ಅನ್ನ ಒಂಜಿ ರಡ್ಡ ಅಭಿಪ್ರಾಯಗಳನ್ನು ಪಾತಿರುವೆ ನಿಕ್ಳು ಪಾತ್ರನಕ್ಕೆ ತಾಳ ಎನರ್ದು ಅಡ್ಡಿಚ್ಚಿ ನಿಕ್ಲ ಕೆಲಸ ಮುಂದುವರಿಯಾಡು
ಪುರುಷರ 100 ಮೀಟರ್ ಓಟದೈತೆ ರೆಡಿ ಅಲೆ ಅಣ್ಣ ಸಭಾ ಕಾರ್ಯಕ್ರಮ ಒಂಜಿ ಆವಡ್ ಬತ್ತಿನಂಚಿನ ಬಿನ್ನೇರ್ ನಕುಲು ಮಾತ ನಮ್ಮ ಮಿತ್ತು ಮೋಕೆ ಪಿರ್ಸದಿದ್ದು ಬಾರಿ ದೂರ ಹಿಡ್ದು ಬುರ ಬೈದಿರಿ ಅಕ್ಕಳೊಂಜಿ ಬೈದಿನ ಪೊರ್ತಲ ಬಾರಿ ಪೊರ್ಲ ಕಂಟು ಮಾತ ಮೋಕೆಡ್ ಬೈದಿನ ಕೆಸರದ ಗೊಬ್ಬುದು ಇರೋದು ಬಿನ್ನೇರ್ ನಕಲೆದುರು ಅಕುಲ್ಲ ಮಲ್ಲ ಬಿನ್ನೇರ್ ಆದುಲ್ಲೇರು ಅಕಲೊಂಜಿ ಎಡ್ಡೆಪ್ಪುನು ಕೇಂದ್ ಉದಾ ಗುಬ್ ನಮ್ಮ ಕೊನ್ಕ ಒಂಜಿ ವಿಷಯ ಮುಳು ಸೇರ್ದಿನಕ್ಲು ಮಾತೆರ್ಲ ಮುಲ್ಪ ಎಂಚಿನ ಪಾತಿರೋರು ಐನಿಕೇನೇರ ಬೈದಿನಿರ್ದಲ್ಲ ಜಾಸ್ತಿ ಕೆಸರದ ಕಂಡೋಡು ಗೊಬ್ಬುದು ತನ್ನ ಮನಸ್ಸಿನೊಂಚೂರು ಆ ಇತ್ತೆ ಮಾತೆರ್ಲ ಒತ್ತಡದ ಜೀವನ ಒತ್ತಡನಂತ ಕಮ್ಮಿ ಮನ್ಪುಣಂಚಿನ ಒಂಜಿ ಮನಸ್ಸಿದ್ದು ಗೇನುಗು ಕೊರ್ದು ಬೈದಿನಕ್ಲು ಅಂಚಾದ ಮೂಲು ಪ್ರಥಮ ಪ್ರಾಶಸ್ತ್ಯ ಆ ಕೆಸರದ ಕಂಡದ ಗೊಬ್ಬುಡು ಒಂಜಿ ವಿಷಯ ಯಾನ್ ಪನ್ನಡಾಪುಂಡು ಇನ್ನಿತ್ತ ಈತು ಜನ ಕೆಸರದ ಕಂಡೋಡು ಆನಮನೆ ಗೊಬ್ಬೊಂದುಲ್ಲೇರು ದೂರೊಡಂತದ್ದು ತೂವೊಂದುಲ್ಲೇರು ಅಂಡ ಈತು ವ್ಯವಸ್ಥೆ ಮನ್ಪೋಡು ಅಂಡ ನೆತ್ತಪಿರವಡು ಏತು ತಿನ್ನೋಡು ದಿಂಚ ಆಯ್ತಾ ಪೂರ್ವ ತಯಾರಿದ ಬಗ್ಗೆ ಕೆಲಸ ಆತನ ಏತು ಜನತ ಪರಿಶ್ರಮ ಉಂಡು ಐನು ಸುರು ನಮ್ಮ ನೆನೆಪುದಿವಾಡಾಪುಂಡು ನಮ್ಮ ಇನ್ನು ಕೆಸರದ ಕಂಡೋಡು ಗೊಬ್ಬೊಡು ಅಂಡ ಆ ಕಂಡೋನು ಅದಮನ್ಪೋಡು ಐಕ್ ನೀರು ಪತ್ತೋಡು ನೀರು ಉಂತೋಡು ಹೆಚ್ಚಾಯಿನ ನೀರಿನ ಪೋಪಿನಂಚಿನ ವ್ಯವಸ್ಥೆ ಆಗೋಡು ಬೊಕ್ಕ ಐಕ್ ಬೇತೆ ಬೇತೆ ವಿಭಾಗಗಳು ಉಪ್ಪುಂಡು ಎಂಚಿನ ಕ್ರೀಡೆಲೆ ಮನ್ಪೋಡು ವಾ ರೀತಿ ಮನ್ಪೋಡು ಇಂದೆತ್ತ ಪೂರ್ವ ತಯಾರಿದ ಕಜ್ಜ ಇನಿಮೂಲು ಕಂಡೋಡು ಗೊಬ್ಬುಣ ಕೆಲಸ ಹೊಡ್ದಿಲ್ಲ ಆ ಕೆಲಸ ಜವಾಬ್ದಾರಿದ ಬೇಲೆ ಬಾರಿ ಮಲ್ಲ ಅಂದ್ ಎನ್ನ ವೈಯಕ್ತಿಕ ಅಭಿಪ್ರಾಯನು ನಿಖಿಲ್ನ ತುಂಬುದು ಇಪ್ಪೇನು ಮೂಲು ಮಸ್ತ್ ವಿಷಯ ಇತ್ತ ಪಾತೇರು ಪಂಡೇರು ನಾಗೇಶ್ವರ ಪಂಡೇರು ಅನಿಲ್ ದಾಸರು ಪಂಡೇರು ಮಾತೆರ್ಲ ಪಂಡೇರು ಐತೊಟ್ಟಿಗೆ ಕೃಷಿಕ್ ಒತ್ತು ಕೊರಡು ಪನ್ಪುನಂಚಿನ ದೃಷ್ಟಿಡು ನಾಗೇಶ್ವರ ಪಂಡೇರು ಇತ್ತ ಪೂರ ಕಂಡೋಲು ಪೂರ ಪಡೀಲು ಪೂರ ಒಂದು ಪಡೀಲು ಪೂರ್ದಿನ ಕಂಡೋಲು ಒಂಜಿ ಪುಡೆಟ್ಟಿಂದ ಈ ವರ್ಷದ ಒಂಜಿ ಮರಿಯಲದ ಜಲಸ್ಫೋಟ ಅಂದ್ ಮೇರೆಗೆ ನಾಗೇಶ್ವರಿಗೆ ಆಯ್ತು ಒಂಚೂರು ಕಿರಿಕಿರಿ ಆದುಪ್ಪರ ಚಾನ್ಸ್ ಉಪ್ಪು ಯಾಕಂದ್ರೆ ಈ ವರ್ಷದ ಮರಿಯಲ್ಲ ಅವು ಖಾಲಿ ಬರ್ಸತ್ ಜಲಸ್ಫೋಟ ಅಂದ್ ಮೇಘ ಸ್ಫೋಟ ಐಕ್ ಕಾರಣ ನಮಲಾದಪ್ಪು ಒಂಜು ವೇಳೆ ಪಡೀಲು ಕಂಡ ಪೂರ್ತಿತ್ತನಲ್ಲ ಮಲ್ಲೆಜ್ಜಾಂಡು ಆ ಇತ್ತಿನ ಬೈಲಿಗೆ ಪೂರ ಮಣ್ಣು ದಿಂಜಾದು ಆ ತೋಟದ ಕಟ್ಟಪುಣಿ ಉಂಡು ಆ ಕಟ್ಟಪುಣಿತ ಲೆವೆಲ್ ಮಣ್ಣು ದಿಂಜಾದು ಅವಳು ಇಲ್ಲಿ ಕಟ್ಟದ ಕುಳ್ಳುಂಡತೆ ಐಡ್ದಾದ ನಂಗೆ ಜಲಸ್ಫೋಟ ವೈದಿನಿಂದ ಎನ್ನ ವೈಯಕ್ತಿಕವಾದ ನನ್ನ ಅಭಿಪ್ರಾಯ ಪನ್ಪೆ ದಯಪಂಡ ತುಂಬುದ ಕಾಲೋಡು ಒಂಜಿ ಬೈಲಿಡು ಮೂಜಿ ಬಳ್ಳೊಂತೋಡಿಗೆ ಒಂಜಿ ಬೈಲಿಡು ಮೂಜಿ ಬಳ್ಳೊಂತಂಡ ಐದು ಪಕ್ಕದ ಅರೆಗಲ ಇಡೀ ಆ ಊರಿಗೂ ಗುವೆಳ್ಳಿ ನೀರು ಪರ್ಪಿನ ನೀರದ ವ್ಯವಸ್ಥೆ ಉಂಡು ಒಂದು ಇತ್ತೆಂಜಿನ ಆತನ ಬಂಡ ಬರ್ಸ ಬರ್ಪುಂಡು ಬಳ್ಳೊಂತೆರೆ ಜಾಗಿಜ್ಜಿ ಅವು ಸೀದ ಪೋಪಿನಿ ತೋಡು ತೋಡುದು ಸುದೆಗೆ ಸೇರಿದು ಸುದೆಡ್ದು ಕಡಲಿಗೆ ಪೋಪುಂಡು ಭೂಮಿಡು ಒಲ್ಲ ನೀರು ಉಂತುನಂಚಿನ ವ್ಯವಸ್ಥೆ ಇಜ್ಜಿ ಅಂಚಾದು ಪಡಿಲು ಬೂರ್ದಿನ ಕಂಡ ಇತ್ತುಂಡಲ್ಲ ಇಂಚಿನ ಊರ್ದಕ್ಕಳು ಪೂರ ಒಟ್ಟು ಸೇರೊಂದು ಇತ್ತೆ ಕೆಲವು ವರ್ಷ ಒಂಜಿ ಕೆಸರದ ಕಂಡದ ಒಂಜಿ ದಿನ ಅಂದ್ರೆ ಮಸ್ತ್ ಕಡೆ ಟಾಪುಂಡು ಎನ್ನ ಒಂಜಿ ಎಲ್ಲಿಯ ವಿನಂತಿ ಈ ಕೆಸರದ ಕಂಡ ಬಾರಿ ಶೋಕದ ಆಯೋಜನೆ ಮಂತದಾರೆ ಇನಿ ಕೆಸರದ ಕಂಡದ ಗೊಬ್ಬ ಆಪುಂಡು ಎಲ್ಲೆಡ್ದ ಪಕ್ಕ ಆ ಕೆಸರದ ಕಂಡೋಡು ದದಾಂಡಲ ಕೃಷಿ ಮನ್ಪೇರ ಆಪುಣ ಆ ಪನ್ಪಿನ ಒಂಜಿ ಪ್ರಯತ್ನನು ಆಲೋಚನೆ ಮನ್ಪೋಡು ಆ ಮೂಲಕ ಆ ಮೂಲಕವಾದ ಕೆಸರದ ಕಂಡ ಇನ್ನೆಂಚಿನ ಆಯೋಜನೆ ಮಲ್ತದನ ಆ ಕೆಸರದ ಕಂಡೋಡು ಏತು ಜನ ಗೊಬ್ಬುದಾರ ಆ ನಿಕುಳು ಪೂರ ಗೊಬ್ಬುದು ಇತ್ತ ಮಣ್ಣು ಆ ಕೆಸರು ಅದಾತದು ಈ ಕಂಡೋಡು ಕೃಷಿ ಮಂತನಂಡ ಎಂಚ ಫಸಲು ಬರ್ಪುಣನು ತುಯರಗೊಂಜಿ ಸದಾವಕಾಶ ಮರ್ತಾಜೆ ಗುತ್ತುದ ಮರ್ತಾಜೆ ಗ್ರಾಮದ ಮಾತಾಜನಕುಗಳ ಉಂಡು ಪನ್ಪಿನೇನು ನಿಖಿಲ ತೋಡು ಪರ್ಯಾಯ ಯಾನು ಭಾರಿ ಸಂತೋಷ ಪಡೆಪೆ ಒಂದು ಇಂಚನೆ ದುಂಬರಿಯಾಡು ಒಂಜಿ ಕಂಡದ ಕೆಸರಾಂಡು ಕೂಡ ಮಿತ್ತುಡೊಂಜಿ ಕಂಡುಂಡು ತಿರ್ತುಡೊಂಜಿ ಕಂಡುಂಡು ಬರ್ಪಿನ ದಿನಕುಲೇಡು ಮಾತಾ ಕಂಡಲ ಕೆಸರಾವಡು ಆ ಕೆಸರಡು ಕೃಷಿ ಬುಳೆವಾಡು ಪನ್ಪಿನ ಒಂಜಿ ಆಶಯದೊಟ್ಟಿಗೆ ಅವಕಾಶ ಮಂತು ಕೊರ್ನೆಕ್ ನಿಕ್ಲೆ ಮಾತೆರೆಗಳ ಏನ ಸೊಲ್ಮೆನ ಸಂದಾಯ ಮಂತೊಂದು ಗೊಬ್ಬುಗು ಮಾತೆರೆಲ ಕಾತೊಂದುಲ್ಲೇರು ಯಾಕಡೆ 100 ಮೀಟರ್ದ ಓಟೋಗು ಲೆಪ್ಪು ಕೊಡ್ತೇರು ಆ ಬಲಿಪುಣಕ್ಲು ತಯಾರಾದೊಪ್ಲೆ ಸಂಘಟಕರ ಸೂಚನೆ ಕೊರ್ನಗ ನಿಕ್ಲ ಸ್ಪರ್ಧೆಗೆ ತಯಾರಾಲೆ ಪನ್ಪಿನ ಪಾತ್ರದೊಟ್ಟಿಗೆ ಅವಕಾಶಗಾದ ವಂದನೆ ಮಂತೊಂದು ಸೋಲ್ಮೇನ ಸಂದಾಯಿತ ಮಂತೊಂದುಲೆ ಜೈ ತುಳುನಾಡು. ಧನ್ಯವಾದ. ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಎಡ್ಡೆ ಅಭಿಪ್ರಾಯ ಕೊಡ್ತೀರಿ. ಇನ್ನು ಅಭಿಪ್ರಾಯ ಪ್ರಕಾರ ಪಡೀಲು ಬುರ್ನ ಕಂಡನು ಒಡಿಲು ಮನ್ಪೇರೆ ಎಂಕುಲ್ಲ ಪ್ರಯತ್ನ ಬರ್ಪ ಅಂತ ಮನೊಂದು ಅಂಚನೆ
ಚಾವಡಿದಂಚಿ ಒಂಜಿ ವಿಷಯ ತೆರಿಪ ಒಂದುಲ್ಲೆ ಸುರೂತ ಬಹುಮಾನ ಚಾವಡಿ ಬಿನ್ನೇರು ಉಪ್ಪುನಗನೆ ಅಂಜಿ ಬಂಗಾರದ ಕಾಯಿನ್ ಅಶ್ವತ್ ಪನ್ಪಿನ ಹುಡುಗಗ ತಿಕ್ಕಿದ್ದುಂಡು ఆయన ಚಾವಡಿದಂಚಿ ಕಡಪುರ ಒಂದುಲ್ಲ ಮಾತ ಬಿನ್ನೇರ್ನ ಎದುರುಡೆ ಆ ಒಂಜಿ ಬಂಗಾರದ ಕಾಯಿನ್ ಸುರೂತ ಇನಾಮನು ಕೊರಡು ಬಂದು ವಿನಂತಿ ಮೋಕೆಡು ಮಾತ ಆ ಒಂಜಿ ಅಶ್ವತ್ನ ಚಾವಡಿದಂಚಿ ಎದುಕೊರಡು ಬಂದು ವಿನಂತಿ ಬಂತದುಲ್ಲ ಮರ್ತಾಜ ಕೆಸರದ ಗೊಬ್ಬುದ ಈ ಮಲ್ಲ ನಿಧಿ ಶೋಧನೆದ ಪ್ರಥಮ ಪ್ರೈಸ್ ಬರುತ್ತೆ ಪುದರ್ ಅಶ್ವತ್ ಮೇರೆ ವೇದಿಕೆಗೆ ಬರಡು ವೇದಿಕೆಗೆ ಬರ್ತದ ಗಣ್ಯರ ಮುಖಾಂತರ ಬಹುಮಾನ ಸ್ವೀಕಾರ ಮನ್ಪಡು ಅಶ್ವತ್ಥರಿಗ್ಲ ಧನ್ಯವಾದ ಕೆಸರ್ದು ಮಿತ್ತು ಬರಂದುಲ್ಲೇರಿ ಹರಿ ಓಂ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಅನ್ನಡ ಕೆಸರದ ಗೊಬ್ಬರ 2025 ಈ ನಮ್ಮ ಕಾರ್ಯಕ್ರಮಗೂ ನವೀನ್ ಸುವರ್ಣ ಮಿತ್ತಕಟ್ಟ ಸ್ಥಾಪಕಾಧ್ಯಕ್ಷರು ದುರ್ಗಾ ಪರಮೇಶ್ವರ ಭಕ್ತ ಬಂದ ಸಜಿಪ ಮಾಗನೆ ಮೇರೆನೆ ಮಾತೆರ ಪರವಾದ ಆರ್ತಿ ಬಿಡ್ತಿರು ಸ್ವಾಗತ ಮಂತೊಂದಿಲ್ಲ ಮೇರೆಗೆ ನಮ್ಮ ಸಮಿತಿ ಅಧ್ಯಕ್ಷರನ್ನ ರಘುನಾಥ್ ಗೌರವಾಧ್ಯಕ್ಷ ಸುಕುಮಾರ್ ಬಂಟ್ವಾಲ ಸ್ವಾಗತ ಮಾಡ್ಪಡೋದಕ್ಕೆ ಏನೊಂದಿಲ್ಲ ಕಾರ್ಯಕ್ರಮ ಪಂದ್ಯ ಆಟನ ಮುಂದುವರಿಸಲಿ ಪುರುಷರ ರಿಲೇ 100 ಮೀಟರ್ ಓಟಕ್ಕೆ ಏರ್ಮದ ಗುಬ್ಬರ ಬಲೆ ತುಂಬ ಬಲೆ ಸ್ಟೇಜ್ ಕುಲ್ಲ ಬಿನ್ನೆರ್ ಎದುರು ಒಂದೊಂಜಿ ಗುಂಪು ದೇಮಂತದೆ ನೂರು ಮೀಟರ್ದ ಬಲೆ ಬೇಗ ಅಂಜನೆ ಮಹಿಳೆಯರ್ನಲ್ಲ 100 ಮೀಟರ್ ರೀಲಂಡು ಐಕ್ಲ ಮಹಿಳೆಯರ್ಲ ರೆಡಿಯಲ್ಲೇ ಸಂದೇಶರ ಸತೀಶನ್ನ ಆಯ್ನಾತ್ ಬೇಗ ಒರಿನ ಪಂದ್ಯಾಟನ ಮುಗಿಪುಲೆ ಮುಕ್ತ ವಿಭಾಗದ ಸಂದೇಶರ ಪಲೆನಾ ರೀಲೆತ್ತ ಅಟ್ ಏತ್ ಜನ ಗೊಬ್ಬರ 4 ಜನನ ಮತ್ತೆ ಏತ್ ಜನ ಗೊಬ್ಬುಲೆ ಅವು ರೂಲ್ಸ್ ಗೇಮ್ ಮುಲ್ತ ಎಂಚ ಮಲ್ಪಡಾಪುಂಡು ಇಜ್ಜಿ ಅಂಚದಾಲ ಅಜ್ಜಿ ರೂಲ್ಸ್ ರಿಲೇ ಬಂಡ ಅವ್ ರೌಂಡ್ ಸರ್ಕಲ್ ಬರ್ಪಿನ ಸೊ ನಮಗೆ ಸ್ಟ್ರೈಟ್ ಪುಣತೆ ಕಂಡಡ್ ಹಲೋ ಮುಲ್ಪಗೆಲ್ಲೆ ರಿಲೇ ಬಂಡ 4x100 ಮೂಲು 4x100 ಬಂಡ 4 ಜನ ಬೋರ್ಡು ರೆಡ್ ಸೈಡ್ ಅಪೋಸಿಟ್ ಸೈಡ್ ರೆಡ್ ರನ್ನಿಂಗ್ ಸೈಡ್ ಸರಿ ಸರಿ ಒಂಜನೇ ಜನ ಪೋದು 2ನೇ ಜನ ಕೊಡ್ದು 2ನೇ ತಾರ 3ನೇ ಜನ ಕೊಡ್ದು 3ನೇ ತಾರ 4ನೇ ತಾರೆ ಕೊಡ್ದು ಫೈನಲ್ ಅಡಿ ಸರಿ ಸರಿ ಇನ್ನು ನೇರ ನಡಪುಡು ಮೂಲು ನೇರ ಸ್ಪರ್ಧೆ 4x100 ಸರಿ 4x100 ಪಾರ್ಟಿಸಿಪೆಂಟ್ ಆ ಮೀಟರ್ 2 ಜನ ಈ ಮೀಟರ್ 2 ಜನ ಸರಿ ಸರಿ ಅವು ಇನ್ನಿತ ಮರ್ತಾಜದ ಕೆಸರುಗೊಬ್ಬದ ಕ್ರೀಡಾಕೂಟದ ಬಂಗಾರದ ಏನಾಮಿ ನಿಧಿ ಶೋಧನೆದ ಅಶ್ವತ್ ತಡ್ಕ ಮೇರು ಪಡೆಯೊಂದೇರು ನೇನು ನಮ್ಮ ಸ್ಥಾಪಕ ಅಧ್ಯಕ್ಷರ ಏನಂಚನ ಅನಿಲ್ ದಾಸ್ ಮೇರು ಕೊರಡೊಂದು ಹರಡ ಭಿನ್ನಯ ಬಂತೊಂದಿಲ್ಲ ಅನಿಲ್ ದಾಸರಿಲ್ಲ ಧನ್ಯವಾದ ಮಾತಾ ಅತಿಥಿಯ ಮುಖಾಂತರ ಇನ್ನಿತ ಕ್ರೀಡಾಕೂಟದ ತಯಾರಾವಡು ಪ್ರೀತಿಪೂರ್ವಕ ಎನ್ಮನೆ ಕ್ಲಾಸ್ ಸೆಕೆಂಡ್ ಪಿಯುಸಿ ಪರವಾಗಿ 100 ಮೀಟರ್ ರಿಲೇಕ್ ಈಗಾಗಲೇ ಪುರುಷರ ವಿಭಾಗದಲ್ಲಿ ರೆಡಿಯಾಗಿ ಮತ್ತೆ 2ನೇ ರೈಡು ಮಹಿಳೆಯರಿಗಾಗಿ ಎನ್ಮನೆ ಕ್ಲಾಸ್ ಸೆಕೆಂಡ್ ಪಿಯುಸಿ ಮುಟ್ಟದ ಜೋಕ್ಲೆಗ್ ರಿಲೇಟ್ ಪಾರ್ಟಿಸಿಪೆಂಟ್ ಬಲೆ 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 ಏರ್ ಗೊಬ್ಬರ ಬಲೆ ಬಲೆ ಅಲ್ಪರ್ದ ನಮ್ಮ ಟೀಮದ ಕೆಲವು ಸದಸ್ಯರ ನಡಿ ಬರಡು ದಯಬಂಡ ಎಕಡಿತ್ತೆ ಏರ್ ಮತ್ತೆ ಬಲೆ ರಿಬನ್ನ ಬತ್ತೋಡು ಅಂಚನೆ ಮುಲ್ಪ ರೆಡಿ ಆದ ತೋಡು ಬಲೆ ಬೇಗ ಬಕ್ಕ ಕತ್ತಲಂಡ ಭಂಗ ಬಿಡು ಹರಿ ಓಂ ಅಲ್ಪ ವಾಲಿಬಾಲ್ ಪಂದ್ಯಾಟ ಆಯ್ನ ಬೆತ್ತ ಸುರುಮನ್ಪುಲೆ ಕಾಲ ವರ್ಷ ಬಾರಿ ಕಮ್ಮಿ ಉಂಡು ತಂಡಲ ಜಾಸ್ತಿ ಉಂಡು ಆಯ್ನಾತ್ ಬೇಗ ವ್ಯವಸ್ಥಾಪಕರ ಗಮನಗು ಬಲೆ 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 ಬೇಗ ಬಕ್ಕ ಲೇಟ್ ಆಡ ಭಂಗ ಬಿಡು ಕತ್ತಲ ಬಿಡು
ಭಲೆ ಭಲೆ ಸಂದೇಶ ಸರ್ ಒಂಚೂರು ಫಣ್ಣ ಹಾಕಲೆ ಕೇನು ಜೀರಿರಲ್ಲ. ವಾಲಿಬಾಲ್ದ ಪ್ರಥಮ ಪಂದ್ಯಾಟ ಸಂದೇಶ ಸರ್ ಸಂದೇಶ ಸರ್ ಬತ್ತೇನ ಬತ್ತೆ ವಾಲಿಬಾಲ್ ಒಂಜಿ ಲಾರ್ಡ್ ಸೆಟ್ ಮಂತೊಂದುಲ್ಲೆ ಅಲ್ಪ ಒಂಜಿ ಗಮನಗು ಅಲ್ಪ ರಿಲೇ ಸ್ಟಾರ್ಟ್ ಆತಂಡ ಏರ್ಲ ನಿಖಲ್ನ ಬೇತೆ ಬೇತೆ ಚಟುವಟಿಕೆ ಇತ್ತನ ಬರಿತೆ ಕಂಡೋಡು ಗೊಬ್ಬಲೆ ಒಂಜಿ ಒಂಜಿ ಸಹಕಾರ ಕೊರ್ಲೆ ಒಂಜಿ ಗೇಮ್ ನಡಪಡ ಆಯ್ನತ್ತ ಬೇಗ ದಯಮಂತದೆ ನೀರು ಸಹಕಾರ ಮಲ್ಲಕ್ಲೆ ಕೆಲವರು ಗೊಬ್ಬೊಂದುಲ್ಲೇರು ಅಂಚಿನಾಕ್ಲೆ ಪೂರ ಮಾತೆರ್ಲ ಬರಿಕೆ ಬೋಲೆ ಗೊಬ್ಬುಡ್ಚಿನ ಎರಡಲ್ಲ ಪನ್ ಪೂಜಿ ಮಾತೆರ್ಲ ಇಂತ ಕೆಸದ ಗೊಬ್ಬುಡು ಗೊಬ್ಬುಲೆ ಆಂಡ ಜಾಗ್ರತೆ ಗೊಬ್ಬುಲೆ ಜೋಕುಲು ಏರ್ಲ ಕೆಸರ್ನ ಮೋಣೆ ದಕ್ಕೊರ್ಚಿ ಕಣ್ಣು ಪೂರ್ಣ ಸಮಸ್ಯೆ ಆಪುಂಡು ಒಕ್ಕೊಂಜಿ ಗಮನಗೋ ಮೈಲೇಡಲ್ಲ ದಯಪಂಡ ಕಾರಂಗಿಲ ಕಾರದ ಗೆಜ್ಜೆಲ ಜಾಗ್ರತೆ ಮನ್ಪುಲೆ ನಿಖಲ ಪೂರ ಕೆತ್ತ ಬುಡ್ನ ಪಕ್ಕ ನಾಡಿಯರ್ಲ ಆಪುಜಿ ಮೂಲು ಅಣ್ಣ ರಿಲೇಕ್ ಬೋರ್ಡ್ అయినంచిన ವಸ್ತು ಬರೋದು 1 ಮಿನಿಟ್ ಸಂದೇಶ ಸಂದೇಶ ರೆಕರ್ಡ್ ಜಾಗೆ ಬಲೆ ಇರಿ ಬತ್ತನ ಮಾತ್ರ ಬರ್ಪುಡಿ ಚೂರು ತುಂಬು ಅಣ್ಣ ರಿಲೇ ಚೂರು ಲೆಂತ್ ಜಾಸ್ತಿ ಮನ್ಪ್ಲೆ ಲೆಂತ್ ಮನ್ಪ್ಲೆ ಅಕೇರಿದ ಗಂತಗೆ ಬೋಡ ಅಕೇರಿದ ಗಂತಗೆ ಆಯ್ನಾತು ಪಿರ ಬೋಲೆ ನಿಕ್ಲೆ ಉಂಟರೆ ಜಾಗ ತಿಕ್ಕುನಾತು ಉಂಟೆ ಎರಡಾಂಡ್ ರಿಲೇ ತಾಗಲೆ ಇರ ಬಲೆ ಎನ್ಮನೆ ಕ್ಲಾಸ್ ಮಿತ್ತು ಪುರುಷರಿಗೆ ರೆಗ್ಯುಲರ್ ರಿಲೇ ಹಾಕೊಂಡು ಎನ್ಮನೆ ಕ್ಲಾಸ್ ಮಿತ್ತದ ಪುರುಷರ ಶೆಟ್ಟಿಗೆ ಪಂತಡು ಪಾಲ್ಪಡೆ ಹೋಲಿ ರಿಲೇಕ್ ದಯಮಲ್ತ್ ಮಸ್ತ್ ಮ್ಯಾಚ್ ನಡಪೆರಂಡು ಸರಿ 21-22 ವಾಲಿಬಾಲ್ಗೆ ಜವನೇರ್ನ ತಂಡಲು ಬೈದ ಸುರುತ ವರ್ಷಡೆ ಐಕಾದ ರಿಲೇ ತೊಂಜಿ ಕಾರ್ಯಕ್ರಮ ನಾಯನತ್ ಬೇಗ ಮುಗಿಪೆರಂಡು ಸರ್ ಇರ್ನ ಗಮನಗು ಆ ಮೇಡ್ದು ಬಿಡ್ಪುಣೆ ಫಸ್ಟ್ ಈ ಮೇಡ್ದು ಬಿಡ್ಪುಣ ಅವೆಂಚ ಈ ಮೇಡ್ದಣ್ಣ ವಾಲಿಬಾಲ್ ಸುರುತ ಗೊಬ್ಬುದ ಪಂದ್ಯಾಟ ಚಾಲನೆ ಕೊರಡಲ್ಪ ವಾಲಿಬಾಲ್ ದಲ್ಪ ಸುರುತ ಏರಿಯಾಗೆ ಟಾಸ್ ಅಂದ್ಲಪ್ಪ ನೋಡು ರಿಲೇಕ್ ಪಾಲ್ಪಡಪಿನ ಜವನೇರ್ ಬಲೆ ಬಲೆ ಆಯ್ನಾಯ್ತು ಬೇಗ ಅಂಚನೆ ವಾಲಿಬಾಲ್ ದಾಖಲ ರೆಡಿ ಅಲ್ಲೇ ಸಸನ ರಿಲೇನ ಈರು ಮಲ್ಪೊಡಿಗೆ ಇಂಕ ವಾಲಿಬಾಲ್ ದಲ್ಪ ಮಲ್ಲ ಮ್ಯಾಚ್ ಉಂಡು ಐಕ್ ಅವೇ ಸರ್ ಅಲ್ಪ ಒಂದು ವ್ಯವಸ್ಥೆ ಮಂತ್ ಪೋಲೆ ಇರಿ ಪೋಣಗ ಚೂರು ಬಟ್ಕೇಶ್ವರ ಸೌನ್ಸ್ದ ಸುಮನ್ ಓಲಿತ್ತನಲ್ಲಿ ದಯಮಲ್ತ ಒಂಜಿ ಕಾರ್ಡ್ಲೆಸ್ ಮೈಕ್ ಕಂತು ಇಡ ಕೊರಡು ಬಂದು ವಿನಂತಿ ಕಂಡಾಗ ಏನ್ ಅಲ್ಪಂತೋಡ ಅಣ್ಣ ಸುರುತ ವಾಲಿಬಾಲ್ ಪುರುಷರ ಸುರುತ ವಾಲಿಬಾಲ್ ಮ್ಯಾಚ್ ಲೆಪ್ಪೊಲಿಗೆ ಕೊರೊಂದುಲ್ಲ ತುಡಾರ್ ಬಾಯ್ಸ್ ವರ್ಸಸ್ ಫ್ರೆಂಡ್ಸ್ ಬಡಗಮಜಲ್ ದಯಮಲ್ತ ನೆತ ರೆಡ್ ತಂಡದ ಕಪ್ತಾನರ್ ನಾನೇ ಚಿಮ್ಮಿಗೆ ಬರಡು ಬಂದ ವಿನಂತಿ ಪಾವಲಿ ರಾಪಾಯರ ಏರು ತುಡಾರ್ ಬಾಯ್ಸ್ ನಿಗ್ಲೆ ಕಾತೊಂದುಲ್ಲೇರಿ ದಯಮಲ್ತ ಫ್ರೆಂಡ್ಸ್ ಬಡಗಮಜಲ್
ಓಲಿತ್ತಂಡಲ ವಾಲಿಬಾಲ್ದ ಅಖೇರಿಗಿದ ಲೆವಲಿಗೆ ಬರನೇದ ಹತ್ರ ಫ್ರೆಂಡ್ಸ್ ಬಡಗ ಮಜಲ್ದ ಎದುರುಡ್ದು ತುಡಾರ್ ಬಾಯ್ಸ್ ದ ಜವನೇರೆಗೆ ವಿನ್ನರ್ಸ್ ಪಂದ್ ಕೊರೊಂದುಲ್ಲ. ಥ್ಯಾಂಕ್ ಯು ತುಡಾರ್ ಬಾಯ್ಸ್. ಎರಡನೇ ಮ್ಯಾಚ್ ಬಾದಾಮಕಟ್ಟೆ ಗುರುಮಂದಿರ ವರ್ಸಸ್ ಚಕ್ರವರ್ತಿ ಸಿ. ಬಾದಾಮಕಟ್ಟೆದ ಗುಲ್ಬೈದೇರೆ ಚಕ್ರವರ್ತಿ ಸಿ. దాదన్ననికులు దాదమంటున్నారు. ಒಟ್ಟಿಗೆ ಆಯ್ತು ಟೀಮು ಬರಲಿ ಫಸ್ಟಿಗೆ
ಯಾನಂತ ಇಲ್ಲ ಅಂತ ಏರಂತು ನೀನು ಬಾದಾಮ್ ಫ್ರೆಂಡ್ಸ್ ఫస్ట్ దా నాలుగు పక్కన జంత వర్మ సట్టుండి కదా అవులే సట్టుండు అవులే తుండు అయిన పుణ ఆ మూల అయిన ముట్లే ಏರ್ ಬನ್ಲೆ ಪವನ್ ಟೀಮ್ ಉಂಡ ಪವನ್ ಟೀಮ್ ಬಕಂಜರಿ ಸಾರ್ಥಕ್ನ ಟೀಮ್ ಉಂಡ ಸಾರ್ಥಕ್ನ ನನಂಜಿ ನಿಖಿಲ್ನ ಟೀಮ್ ಉಂಡ ನಿಖಿಲ್ ಉಂಡು ನನಂಜರ್ನ ನರೇಶ್ನ ಟೀಮ್ ಉಂಡ ನರೇಶ್ ನಾಲಾಣತ್ತವಳು ನನ್ನ ಒಂಜಿಂದ ನನಂಜರ್ನ ಪಕ್ಕ ಬನ್ನಿ ನನಂಜರ್ನ ನನಂಜರ್ ಏನು ಬುದಿರಿ ಪೃಥ್ವಿನ ಟೀಮಿನ ಪೃಥ್ವಿ ಉಂಡ ಪೃಥ್ವಿ ಪೃಥ್ವಿನುಂಡ ರೆಡಿ ಲೈನ್ ತುಲ ದಿನೇಶ ರಾಜೇಶ್ವರ ಲೈನ್ ತುಲೆ ರಿಬ್ಬನ್ ದೆಪ್ಪಲೆ ಅವು ಕಾರ್ಯಕ್ಕೆ ನಾವು ಕಡಿ ಪುಡುತ್ತೆ ರೆಡಿಯಾ ಅಪ್ಪ ರೆಡಿಯಾ ಮೂಲ್ ರೆಡಿಯಾ ಒನ್ ಬಾದಾಮ್ ಕಟ್ಟೆ 2 ಬಾದಾಮ್ ಕಟ್ಟೆ ಗುರುಮಂದಿರ ಟಾಸ್ 3 ಗೋ ಟಾಸ್ಗೆ ಅವ್ವ ಅಲ್ಲ ಬರ್ತಾರೆ ಹಲೋ ಸರಿತು ಅಲ್ಲೇ ಅಲ್ಪ ದೂಲೆ ದಾನೆಂಡೆ ಏರು ಬಲ ಏರ್ ಪಲ್ಲೆ ಫಸ್ಟ್ ಏರಿ ಸೆಕೆಂಡ್ ಏರ್ ಬನ್ಲೆ ಉದರ್ ಬನ್ಲೆ ಸೆಕೆಂಡ್ ಫಸ್ಟ್ ಸೆಕೆಂಡ್ ಜಯಂತ ಎಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉಂಡಾ ಜಯಂತ ಸೆಕೆಂಡ್ ಥರ್ಡ್ ಉಂಡಾ ಸರಿ ರೆಡಿ ಅವಳು ರೆಡಿ ಅಣ್ಣ ರೆಡಿಯಾ ಅವಳು ರೆಡಿಯಾ ಅಪ್ಪು ರೆಡಿಯಾ ಏರ್ನ ಪುದರ್ ಬನ್ಲೆ ಸುರ್ತ ಪುದರ್ ಬನ್ಲೆ ಎಸ್ತಿನೇರೆ ಸೆಕೆಂಡ್ ಏರೆ ಸುದರ್ಶನ್ ವಿಕಾಸ್ ಮಧುಸೂದನ್ ರೆಡಿ ಅಪ್ಪ ತಿಳಿಸ ರೆಡಿ 1 2 3 ಗೋ ಅಲಮಾಡ ಬಲೋ
ಏರು ಹೈಟ್ ಐತೆ ಮೂಜ ಜಂತ ಮೂಜ ಮೂಜ ಫೈನಲ್ ರೌಂಡ್. ಹರಿ ಓಂ. ನಮ್ಮ ಈ ಮರ್ತಾಜೆ ಮಲ್ಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಕೆಸರದಗೊಬ್ಬರು 2025 ಈ ಕಾರ್ಯಕ್ರಮಗೂ ಲೋಕೇಶ್ ಕೊಂಕಂಡ ಕಾಂಟ್ರಾಕ್ಟರ್ ಮೇರೆ ಬೈದೇರೆ ಬೇರೆ ನಮ್ಮ ಮಾತರ ಪರವಾದ ಆತ್ಮೀಯ ಸ್ವಾಗತ ಅಂತಂದಿಲ್ಲ. ನಿಖಿಲಾಗಿ ರಸ್ಟ್ ಬೋರ್ಡಾ ಫೈನಲ್ಗೆ ಅಂತ ರಸ್ಟ್ ಬೇಡ ಅಂದು ಜಂತ ರಸ್ಟ್ ಬೇಡ ಅಂತ ರಸ್ಟ್ ಬೇಡ ಬಲೆ ಮಹಿಳೆಯರು ಬಲೆ ಲೋಕೇಶ್ ಮೇರೆಗೆ ಕೇಳೋದಿಲ್ಲ ಎಚ್ಚನ ಆಮೇಟ್ ಬಾಬರಿ ಎಚ್ಚ ನಿಮಕ್ ಬಲೆ 3-5 ಅಕಲ ಪಿರಾವುಡ್ಲ ಮಹಿಳೆಯರು ಉಂತಲೆ ಅಕಲ ಪಿರಾವುಡ್ಲ ಮಹಿಳೆಯರು ಉಂತಲೆ ಮೂಲ ಉಂತಲೆ ಅವಳ ಉಂತಲೆ ದಾಪಣ್ಣ ತೀರ್ಪು ನಿಖಿಲಾಗ ಪುಟ್ಪಣ ಮೂಲ ಎಚ್ಚರ ಅಂತಾರೆ ಅವಳ ಎಚ್ಚರ ಅಂತಾರೆ ಬಲೆ ಸರಿ ಓಕೆ ಸುರ್ತಾ ಆನಲ್ ನೆಟ್ಟೆ ಒಂಚೂರು ರೆಸ್ಟ್ ಬೋರ್ಡ್ಗೆ ಅಕ್ಲೆಗೆ ಬಲಿಪೇರ ದಮ್ಮಡು ಅಂಚನೆ ಇತ್ತ ಮಹಿಳೆಯರನ್ನ 100 ಮೀಟರ್ ಓಟ ಉಂಡು ರೆಡಿ ಆದೇರು ಆಮೇಲೆ ಬೋಲೆ ಮಹಿಳೆಯರ ಪಿರೋಡು ಅಕಲ ಜಬದಾರಿ ಕೊಡ್తున్నది ಅಕಲ ಓಲೇರು ವೇದಿಕೆದ ಬಲತ ಬುಡಟ್ಟೆ ಬಡ ಬಾಜ್ಯಲಿಗೆ ಹೋಟೆಲ್ ಲಕ್ಷ್ಮೀ ಮರ್ತಾಜೆ ಉಂಡು ಸುಸಜ್ಜಿತವಾಯಿನ ಮಾತಾ ವ್ಯವಸ್ಥೆ ಉಂಡು ನಿಖಿಲ ಸದುಪಯೋಗ ಪಡೆ ಒಂದು ಕೇನಂದುಲ್ಲ ಅಪ್ಪ ಅಲ್ಪ ಎತ್ತ ಟೀಮ್ ಉಂಡು అయిన ಮೂಲೆ ಎತ್ತ ಟೀಮ್ ಉಂಡು ಮೂಲೆ ಎತ್ತ ನಾಲಾಯನ ಒಂದು ವೇಳೆ ಜಾಸ್ತಿ ಇತ್ತನ ಪಕ್ಕನ ರೌಂಡ್ ಬಿಡ್ಕ ಜಾಸ್ತಿ ಇತ್ತನ ಕೋಡ್ ಚೇಂಜ್ ತೂಲೆ ರಪ್ಪರ ಗೊಬ್ಬರ ಟೀಮ್ ಉಂಡ ಜಾಸ್ತಿ ಉಂಡ ಪಾಂಡ ಬಿಡ್ಕೋಬೇಕ ಅವಳೆ ಮೂಲೆ ಎತ್ತು ಬಲ್ಲೆ ಅವಳೆ ಎತ್ತು ಐನ ನಾಲು ಮೂಲೆ ಎತ್ತು ನಾಲ ರೆಡಿಯಾ ನಾಲ ಗೊಬ್ಬರ ಒಂಜೆ ಐದು ಆಡಬಲೆ ಸರಿ ಓಕೆ ರೆಡಿಯಾ ಸುಮನ್ ಒಂಜಿ ಆಮೇಕಲ ಮೈಕೊಂಡ ಕೊಳ್ಳಸ್ ಮೈಕೊಂಡ ರಡ್ಡೆ ಪುಣತ ಸಂತು 9-5 ಉದರ್ ಬಂದ್ ಲಾವಣ್ಯನ ಟೀಮ್ ಯಾರು ಲಾವಣ್ಯ ಸಾನ್ವಿ ಭಾರ್ಗವಿ ಚಕ್ರವರ್ತಿ ರೂಪಾ ಬಾಬಿ ಏರಿ ಓಕೆ ಲೈನ್ ಅಂತಲೇ ರೆಡಿಯೋ ರೆಡಿ ಅಪ್ಪ ರೆಡಿ ಚಿತ್ರ ರೆಡಿಯಾ ರೆಡಿ ಮುಂದಿನ ಪಂದ್ಯಾಟಕ್ಕಾಗಿ ಸಿದ್ಧತೆ ಅಗಸ್ತ್ಯ ಫ್ರೆಂಡ್ಸ್ ಕಲ್ಲಡ್ ಫೈಲ್ ಫ್ರೆಂಡ್ಸ್ 3 ಗೋ
ನಾನು ಬಲೆ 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 ಅಡ್ಡ ಬರ್ತದೆ ಮೂಜಿ ಬತ್ತಂದು ಅಳತೆ ಮೆಲನೆ ಬೆಲೆ ನನ್ನದಲ್ಲ ಸುಖ ಇಜ್ಜಿ ಬೈಲ್ತದೆ ಎತ್ತು ಪಕ್ಕಡೆ ಬಲಿಪುಣಿ ಬೈಲ್ತದಲ್ಲ ಆತು ದಿಕ್ಕು ಆತು ತಲೆ ತಲೆ ದಿಕ್ಕುಜಿ ನಾನೇಂಡಿ 8-13 ನೆಕ್ಕ ರೆಸ್ಟ್ ಬೋಡ ಮೇಕಲೆಗೆ ಫೈನಲ್ ಆಣಲು ರೆಡಿ ಅಲ್ಲಮ್ಮ ಯಾಕರ್ದ ಆಣ್ ಜೋಕುಳು ರೆಡಿ ಆಲೆ ಈ ಮೆತ್ತಾಕಲ ರೆಡಿ ಆಲೆ ಅಗಸ್ತ್ಯ ಕಲ್ಲಡ್ಕ ಬಲೆ ಬಲೆ ರೆಡಿ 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 ದ ಫೈನಲ್ ರೌಂಡ್ ಅಗತ್ಯ ಕಲ್ಲಡ್ಕ ಮಾರ್ನ ಬೈಲ್ ಅಕ್ಕನಕಲ ಚೂರು ಬರಿ ಕುಂತುದು ಚೂರು ಕೊಸಿಟ್ಟು ತೆಲಿಪುಳೆ ಬರಿ ಕುಂತಲೆ ನಾನೇಂಡಿ ಬಲೆ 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 ಸಂದೇಶರ ಓಲಲ್ಲ ರೀ ದಾಳ ಸುದ್ದಿಯಾಗೇನು ಜೀರ್ಣ ಸಂದೇಶರ ದಾಳ ಸುದ್ದಿ ಜೊತೆ ಸಂದೇಶರ ಅಣ್ಣ ಪನ್ಲೆ ಸುದ್ದಿ ಅಲ್ಲ ಗೊಬಿನ ಗೊಬ್ಬುಡು ಎಂಗ್ಲಿಗೆ ಎಂದಿಯ ವಾಲಿಬಾಲ್ ಎಂಚಲ ಎಂಚ ಹತ್ತು ಬಗ್ಗೆ ಮಾತ ಗೊಬ್ಬುನಾಗ ಗೊಬ್ಬುಗಂದ ಅಣ್ಣಜಿಗೆ ಎಂದಿಯ ಎಂಚಲ ದೇವರ ದೇಟ್ ನಾನೇ ಯಾನು ಓಕೆ ಸರಿ ಪುದರ್ ಬಣ್ಣಪ್ಪ ತೃತೀಯ ಪಂದ್ಯಾಟ ಮೂಜನೆ ಗೊಬ್ಬು ವಾಲಿಬಾಲ್ ಅಗಸ್ತ್ಯ ಕಲ್ಲಡ್ಕ ಮಾರ್ನಬೈಲ್ ಫ್ರೆಂಡ್ಸ್ ದಯಮಲ್ತ ರಡ್ಡು ತಂಡದ ಕುಲ್ಲ ಕಂಟಕ್ಕೆ ಜಪ್ಪಡು ಬಂದು ವಿನಂತಿ ಫ್ರೆಂಡ್ಸ್ ಮಾರ್ನಬೈಲ್ ಋತ್ವಿಕ್ ಮಧುಸೂದನ್ I'm ready. Ready. Ready, appa, ready. 1, 2, 3, go. ಬಲೆ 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 ಸರಿ ತೂ ಅಲ್ಪ ಅಗಸ್ತ್ಯ ಸರಿ ತೂ ಅಲ್ಲ ಫ್ರೆಂಡ್ಸ್ ಮಾರ್ನಬೈಲ್ ಬರ್ತಾರೆ ಹುರಿಯರೆ ಬಲ ಮಾಡೆ ಬಲ ಬಲ ಬಲೆ ಅಲ್ಲ ಬಲೆ ನಿಕ್ಲೇನೆ ಕಾತು ಇಜ್ಜ ಆಕ್ವರ್ ನನ್ನ ಫಲ್ನೆ ನಾನೇಂಡಿ ನಮ್ಮ ವಾಲಿಬಾಲ್ ದಾಳ ಬಂದೂಜಿ ಸುಖಸರ ನಾ ಬೈನಲ್ಲ ಫಸ್ಟ್ ಇಯರ್ ಅಣ್ಣ ಪಲ್ಲೆ ಫಸ್ಟ್ ಇಯರ್ ಪವನ್ ಅಂಡ್ ಟೀಮ್ ಫಸ್ಟ್ ಸೆಕೆಂಡ್ ನರೇಶ್ ಅಂಡ್ ಟೀಮ್ ಮಾರ್ನಬೈಲ್ ಫ್ರೆಂಡ್ಸ್ ಅಣ್ಣ ಪಲ್ಲೆ ಬೇಗ ಬಲೆನ ಉಲೈಗೆ ನನ್ನ ಪೊರ್ತು ಕಂತ ನನ್ನ ಇದ್ದ ಕೊಡಪ್ಪಣದ ನೀರ್ದಿನ ಗೊಬ್ಬು ಮಹಿಳೆಯರಿಗದ
ಮಹಿಳೆಯರಿಗೆ ಐನು ಕೊಡಪಣತ ಕೊಡಪಣ ಉಂಟು ಏರು ಐನು ಜನ ಪುಂಜನಕಲೆ ಇಜ್ಜೇರಾ ಅಗಸ್ತ್ಯ ಕಲ್ಲಡ್ಕ ಇಜ್ಜೇರಾ ಕೊಡಪಣ ಲಾಸ್ಟ್ ಲೆಪ್ಪಲಿಗೆ ಮುಚ್ಚನೆ ಗೊಪ್ಪು ಕೊಡಪಣದ ಗೊಪ್ಪು ರೆಡಿ ಅವಡ ಸಮಯದ ಅಭಾವ ಬೊಕ್ಕ ಕತ್ತಲನ ತೋಜಿ ದೇಮಂತದೆ ಕೊಡಪಣದ ಗೊಪ್ಪು ಕೊಡಪಣದ ಗೊಪ್ಪು ಕೊಡಪಣನೆ ಮೂಲು ತೋಜಿ ಸಂಸಾರ ಸೌಂಡುನು ಪ್ಲೇ ಕೊಡಪಣದ ಗೊಬ್ಬುಗು ಆಯ್ಕೇರಣಿ ಪುಂಜನಕಲನ್ನು ನಾಮನಿರ್ದೇಶಕನ ಮಂತೇರು ಅಕ್ಲಿ ದಯಮಂತದು ಕೊಡಪಣಲ ಕಲಲ್ಲಿ ಗುಬ್ಬುಣ ಜಬದರಿ ಕೊಡ್ತುನತ್ತಕ್ಕ ಹಲೋ ಓಂಡು ಕಲ್ಲಡ್ಕ ಇಜ್ಜಾರಣ್ಣ ಮೋಣ ಮರ್ತಾಜೆ ಕೊಡಪಣದ ಗೊಬ್ಬು ಮೆಕಲ ಎಂಚ ಬಂತೇರು ಸೊಂಟೋಡ್ದಿ ಒಂದು ಪಾಯರ್ನ ತರಡು ತುಂಬೊಂದು ಪಾಯರ್ನ ಪೋಣಗ ಸೊಂಟೋಡು ಬಣ್ಣಗ ತರೆಟ್ಟು ಕಂಕಣೆ ಬರ್ನ ಕೊಡಪಲ್ಲಂಚಿ ಗೊಬ್ಬುಲಂಚಿ ದಯಮಂತದ ಬಲೆ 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 ರೂಲ್ಸ್ ಎಂಚ ಬಲೆ ಬಲೆ ರೆಡಿ ನಾ ಬಲ್ಲೆ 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 ನಾ ಬಲ್ಲೆ ಜಯಂತ ಬಣ್ಣಗ ತರೆಟ್ಟು ಪೋಣಗ ಸೊಂಟೋಡು ಬಣ್ಣಗ ತರೆಟ್ಟು. This match is the final call. Agastya Kalladka versus ಲೈನ್ ಅವಳೆ ಅಪ್ಪೋ ಫ್ರೆಂಡ್ಸ್ ಅಪ್ಪೋ ರೆಡಿ ಇಲ್ಲರ ರೆಡಿ ಅಲ್ಪ ಪಂಜನಕ್ಲು ಬೋಡತ್ತ ಮಾರ್ನಬೈಲ್ ರೆಡಿ ಇಲ್ಲರ ಅಣ್ಣ రెడ్ టీంల బిదయా ఏ ముర్కాచు మే ಕಾಪೆ ರಾಪುಜನ್ನ ಇದು ಕೆಸರ್ದ ದಯಮಂತದೆ ವಾಲಿಬಾಲ್ ಗೊಬ್ಬುಣಕಲು ನನ್ನ ಬತ್ತಿನ ಪುದರಿ ಕ್ಯಾನ್ಸಲ್ ಅವು ದಯಮಂತದೆ ಹಲೋ ಗೋವಿಂದಣ್ಣ ಓ ಗೋವಿಂದಣ್ಣ ಓ ಗೋವಿಂದಣ್ಣ ಗೋವಿಂದಣ್ಣ ಪ್ರದೀಪ್ ಕಾಲ್ ಆನ್ ಪ್ಲೇ ಪ್ರದೀಪ್ ವಾಲಿಬಾಲ್ ದ 4ನೇ ಮ್ಯಾಚಿಗೆ ಆಯ್ತಣ್ಣ ಅಮ್ಮೇರ ಮುದಾರತ್ತ ಆಯ್ತಾ ಜಯಂತ ನೀರು ಕೊನೆ ತೆಂಚಿನ ಅಂತೀನಿ ಲೈನ್ ಉಂತಲೆ ಬೇಗ ತಿರಾಡುಂಡ ರಡ್ಡ ಟೀಮ್ ಉಂಡ ಫ್ರೆಂಡ್ಸ್ ಮಾರ್ನಬೈಲ್ ಉಲ್ಲರಣ್ಣ ಐನು ಕೊಡಪಣ ಆಜಿ ಕೊಡಪಣ ಅಣ್ಣ ಅಲ್ಪ ಟಚ್ ಮಾಡಿ ನಗಲು ಬಾಲ್ ಕಂತು ಕೊರ್ಲೆಗೆ ಬಾಲ್ ಕಂತು ಕೊರ್ಲೆ ನಡಿ ರೆಫ್ರಿ ನಡಿ ಆಜ ಅಲ್ಪದೆ ಆಜಿ ಯಾ ಬಾಲ್ ಒಂಜಿ ಕಂತು ಕೊರ್ಲೆನಾ ಫ್ರೆಂಡ್ಸ್ ಮಾರ್ನ ಇಲ್ಲಿ ಉಲ್ಲರ ಆಜಿ ಬಂಜನಕಲ ಅವಳು ಅಗಸ್ತ್ಯ ಕಲ್ಲಡ್ಕ ಉಲ್ಲರನ ಎಂಜ ಅನ್ಪುಣು ಧನುಷರ ರಡ್ಡ ಬಿದೆಯಾ ಸಂತೋಷ್ ಗೊಬ್ಬೆಂಚ ரெண்டு டீமும் வாலிபால் கேம் எடுத்து பிதே பார்த்துட்டு ಸುಜಿ ಓಲಿತನಲ್ಲಿ ಸುಜಿ ವಾಲಿಬಾಲ್ ದಡಿ ಬರಡು ಆಕಲೆ ಬತ್ತನಲ್ಲ ಐಜಾನ ನನ್ನ ಜಾಸ್ತಿ ಉಂಟು ಫೈನಲ್ ಪಕ್ಕ ರೆಡ್ ರೌಂಡ್ ಪಕ್ಕ ಫೈನಲ್ ಪಕ್ಕ ಚಿತ್ತ ಓ ಚಿತ್ತ ರೆಡ್ ಟೀಮ್ ಅನ್ಪಕಣ ಮೂಲ 5 ಜನ ಅವಳು 5 ಜನ
50 ಮಿನಿಟ್ ಫ್ರೆಂಡ್ಸ್ ಬಡಗ ಮಜಲ್ ಉಲ್ಲಾರ ಅವಳು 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 ಓಡೆ ಸುಮ್ಮನಿದ್ದೇನೆ ರೆಡಿ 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 ರೆಡಿಯಾ ರೆಡಿಯಾ ಅಂಜ ಅಪ್ಪುಣ ಎಂತ ಗೊಬ್ಬತ್ತ ರೆಡಿ ಮೂಜನೆ ಮ್ಯಾಚ್ ಪೊಂಚನಕ್ಲ ಗಮನಗು ಪೊಂಚನಕ್ಲ ಆಮೇಟ್ ವ್ಯಾಲೆಂಟೈನ್ಸ್ ಅದು ಉಂಟೋಡಾಪುಂಡು ಫ್ರೆಂಡ್ಸ್ ಮಾರ ಮೇಲೆ ವಿನ್ ಆತಂಡೆ ಅಗಸ್ತ್ಯ ಕಲ್ಲಡ್ಕನ ಇವಂಜಿ ಗೊಬ್ಬುದ ಕ್ರೀಡಾ ಕೂಟಾಡ್ದು ಬುಡ್ದು ಕೊರೊಂದುಲ್ಲ ಮೂಜನೆ ಮ್ಯಾಚ್ ಇದೆ ವಿನ್ನರ್ಸ್ ಆತಂಡೆ ಫ್ರೆಂಡ್ಸ್ ಮಾರ ಮೇಲೆ ಒರಿಯರ್ ಏರಿಗ್ಲಜ್ಜಿ ಅವಳು ಪೋಪುಣಿ ಅಕಲೆ ಕೀಡದಲ್ಲಿ ಅಣ್ಣ. ಮುಟ್ಟುಣಿ ತೀರ ಬರ್ಪಡಿ ನಾಲ್ನೇ ಮ್ಯಾಚ್ ವಿದ್ಯಾನಗರ ವರ್ಸಸ್ ಟೀಮ್ MYB ಅಲ್ಪಂತರ ಪಂಜಂಗಳ ಜೋಗುಲು ಜೋಗುಲು ವಿದ್ಯಾನಗರ ವರ್ಸಸ್ MYB ಟೈಮಲ್ಲಿ ತುಳ್ಳಾರಣ್ಣ ಆ ವಿದ್ಯಾದಯನುಂಡಿಗೆ ಟೀಮ್ MYB ಉಲ್ಲಾರ ಟೀಮ್ MY ಇಜ್ಜ ಇಜ್ಜಿಗೆ ವಿದ್ಯಾನಗರ ಫಸ್ಟ್ ರೌಂಡ್ ವಿನ್ ಆತಂಡೆ ಐದನೇ ಮ್ಯಾಚ್ SSC ಶಾಂತಿನಗರ ವರ್ಸಸ್ MY ಕಂದೂರ್ ಮ್ಯಾಚ್ ವಾಲಿಬಾಲ್ ಶಾಂತಿನಗರ ವರ್ಸಸ್ S1YS ಕಂದೂರ್ ಬಿ ಉಲ್ಲಂಡ ಉಲ್ಲ ಬಲ್ಲೆ ವಾಕರ್ ಕೊರಂದೆ ಬೈಕ್ SSC ಶಾಂತಿನಗರ ವರ್ಸಸ್ SMYS ಕಂದೂರು ಅದೇ ಗ್ರೌಂಡ್ చెప్పలేనా రెడ్ శాంతినగర్ దగ్గర గ్రౌండ్ చెప్పడు ఏ ఫస్ట్ సెకండ్ సెకండ్ బల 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 అన్న మూజి చెప్పాರ ಕಂಡಾಗ ಮಾತ್ರ ಗುವೇಲ ಪೂಜಿ ಗೊಬ್ಬೆ ವಾಲಿಬಾಲ್ ಅಣ್ಣ ಗೊಬ್ಬಲೆ ಅಣ್ಣತ ಫಸ್ಟ್ ಇಯರ್ ಉಲ್ಲರ SSC ಶಾಂತಿನಗರ ವರ್ಸಸ್ SMYS ಕಂದೂರು ಫಸ್ಟ್ ಇಯರ್ ನೆಟ್ ಫಸ್ಟ್ ಇಯರ್ SMYS ಕಂದೂರು ಫಸ್ಟ್ ಮೈನಕ ಮರ್ತಾಜ್ ಇತರ ಮಲ್ಲಣ್ಣ ಬೇಗ ಫಸ್ಟ್ ಸೆಕೆಂಡ್ ಥರ್ಡ್ ದಾಗ ಓಲುಲಾರು ನಿಜ ವಾಕರ್ ಕೊರಡ ನೆಟ್ ಓ ಟೀಮ್ ಉಂಡು ಬಲ್ಲೆ ಕಂದೂರು ಉಲ್ಲರ ಶಾಂತಿನಗರ ನಿಗ್ಲೆಗೆ ಅಕೇರಿದ ಲೆಪ್ಪಲಿಗೆ ఆయన లేట్ మనుకుని వచ్చి ఏడ్చాను గొప్ప లాస్ట్ నుంచి ఫైనల్ పేరు దిక్క అంద ಐಂಜನ ಗೊಬ್ಬನಕ್ಲೆ ಪೂರ ಅವಕಾಶ ಕೊರ್ಕ ಮುಕ್ತ ಅವಕಾಶ ಮಾತಾಡಲ ಗೊಬ್ಬಡೆ 5 ಜನ ಗೊಬ್ಬಿ ಬಿರ ಗೊಬ್ಬಿ ವಸಂತ 5 ಜನ ನನ್ನ ಗೊಬ್ಬಡ ಏರ್ಪೋರ್ಟ್ ಗೊಬ್ಬಡಿ ఒక ಬಲ್ಗನ ಅಂತ ಟೀಮ್ ರೆಡಿ ಆಡ್ತಾ ಅಕ್ಲೆ ನಮ್ಮ ಬೋಲೆ ಜೋಕುಲಂಚಿ ಬೋಲೆ ಬರಿ ಬೋಲೆ AB ಸಾಲೆಡ್ ಉಂಡು ಎಲ್ಲ ಸೀದಾ ಸಾಲೆ ಬೋಯರ್ಡಾಂಡ್ ಸೆಕ್ಷನ್ ರೆಡಿ ಅಣ್ಣ ಯಾವ ನೆಟ್ ಪ್ರಾಕ್ಟೀಸ್ ಯಾವ ಅಣ್ಣ ಅಣ್ಣ ಮುನ್ನ ಬಲ 1 2 3 ಗೋ ಶಾಂತಿನಗರ ವಾ ಭಾರಿ ಸೋಕದ ಗೊಬ್ಬು ಕಂದೂರು ಟಾಸ್ ವಿನ್ ಬೈ ಶಾಂತಿನಗರ ನನ್ನ ಬಿಡಾಚಿ ಪಾಡು 1 ದೆಟ್ಲ ಮೂಜತ್ತ ಮೂಜನ ಬರಿಕುಂತಲೆ ಮೂಜಿ ಜನ ಐತೆ ಗೆಂಜಿ ಯಾರಕ್ಲಿ ಮೂಜನ ಬರಿಕುಂತಲೆ ನನ್ನುಂಡ ಯಾವ ಏರೆಗಳ ಗೊಬ್ಬರ ಇಂಟ್ರೆಸ್ಟ್ ಉಂಟಾ ಏರೆಗಳ ಪೊಂಜನಕ್ಲೆ ಇಂಟ್ರೆಸ್ಟ್ ಉಂಡ ಗೊಬ್ಬರ
ಇಂಟ್ರೆಸ್ಟ್ ಉಂಟಾ? ಹಲೋ ಗೊಬ್ಬರ ಇಂಟ್ರೆಸ್ಟ್ ಉಂಟಾ? ಅಲ್ಲ ಬಲ್ಲೆ ರೆಡಿಯಾ ಅಣ್ಣ ಬರೀಕ್ ಮೇಲೆ ವಾಲಿಬಾಲ್ 5ನೇ ಪಂದ್ಯಾಟ SSC ಶಾಂತಿನಗರ ವರ್ಸಸ್ SYS ಕಂದೂರ್. ಕೊಡಪಂಡು ಗೊಬ್ಬರ ಇಂಟ್ರೆಸ್ಟ್ ಉಂಟಾ? ದಯಮಂತದ ಬರಡು ನನ್ನ ಮಾತ ಕಾಪೇರ ಆಪುಜಿ పొర్తు మంది మత్తండి आज అయినా అక్కడ పోయింది. రెడీ కొబ్బరి ఇంట్రెస్ట్ ఉందా? గౌతు గొప్పనా గౌతు ఆలు గొప్పలా గొప్పజా ఓకే రెడ్ బుడక బొక్క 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 పైన బొక్క బొక్క రెడ్ బుడక ಬರ್ಚಿಗ ಬರ್ಚಾ ಏನಲ್ಲ ಅತ್ತ ನೆಕ್ಲ ಅರ್ಜನ್ ಬರೋದು ಬರ್ಕೊಂಡು ಬರಡೋರ ಅದಾದ ಗೊಬ್ಬು ಬಲ್ಲೆ ಆ ಬಲ್ಲೆ 1-1 ಗೊಬ್ಬದಲ್ಲುಂಡ రెస్ట్ పోవడండి అంత పొడతా పండు ఇచ్చిందన్న పిరాసురు ఫోర్ 100 మైలర్ నన్ను ಅಶೋಕ್ ಮರ್ತಾಜ ಕಂಡೂರು 4-1 ಕಂದೂರು 4-1 ಶಾಂತಿನಗರ. ಎರಡು ಶಾಂತಿನಗರ ಕಂದೂರು 4. ಪಾತಿರ್ದಕ್ಕೆ ಬರ್ತೇವೆ ಕೊಂಚ ಪುಡಲಿ ಏರೆಗಾಲ ಗೊಬ್ಬರ ಇಂಟ್ರೆಸ್ಟ್ ಇತ್ತಂದ ಮುನ್ಪೋಳಿ ಒಂಜನಕ್ಲು ಬರ್ಬೇರದ ಗೊಬ್ಬನಕ್ಲಿತ್ರ ಬಲೆ ಅರಿಯೋ ಒಂಜಿ 2 ಬಡ್ಕ ದಾನೆ ಅವೊಂಚೂರು ರೆಸ್ಟ್ ಬೋಡಕ್ಲಿಗೆ ಅಕ್ಲೈ ಪಂಡ ಲೋಕಜ್ಜಿ ಬೊಕ್ಕದ ಗೊಬ್ಬು ಬಲ್ಲದ ಪುರುಷರ್ನಲ್ಲುಂಡು ಮಹಿಳೆಯರ್ನಲ್ಲುಂಡು ಬಲ್ಲದ ಟೀಮು ಇತ್ತನೆ ರೆಡಿ ಆವಡು ಪುದಾರ್ ಕೋರ್ಪಣಾಗ್ಲಿತ್ತನ ಪುದಾರ್ ಕೋರ್ಲಿ 7 ಕಂದೂರು ಬಲ್ಗಟ್ರೆ ಕೋಡ್ ಚೇಂಜ್ 8 ಕಂದೂರು 2 ಶಾಂತಿನಗರ. ನೀರು ಅಂಚತ್ತು ನೀರು ದಿಂಜೋಗೆ ಯಾನ ತಂದು ನೀರು ಮತ್ತೊಂದು ಬಲಿಪುಣಂಜಿ ಸೀನ್ ತುಳ್ಳೆ ಮೈ ಕಡೆ ಇಂಚನತ ಬಲಿಪುಣಿ ಬಕಂಜ ಬಲಿಪುಣಿ ಬಲಿಪರ ಏತಂಚುಂಟು ಇತ್ತ ಬಲಿಪದುಲ ಬಲಿಪುಣಿ ಬಕಂಜ ಬಲಿಪುಣಿ ಹೆಚ್ಚ ಬಲಿಪರಲ್ಲ ವಾ ಗೇಮ್ ಉಡ್ಲ ಟ್ರಯಲ್ ತೂಪದ ಗೇಮ್ ಉಜ್ಜಿ ಎಂಕಲು ವಿಶಿಷ್ಟವಾದ ಈ ತೂಪದ ಸತೀಶ್ ಬರ್ತಾ ಧನ್ಯವಾದ. ಥ್ಯಾಂಕ್ ಯು. ರೆಡಿ ಪಾಯಿಂಟ್ ಕಂದೂರು 11 ಅರಿಯಂ ಆಯ್ನಾತ ಬೇಗ 2 ಶಾಂತಿನಗರ ನಡಪಾದು ಕೊರಡು ಕಾಲಾವಕಾಶ ಬಂಜಾತ್ ಕಮ್ಮಿ ಇಪ್ಪು ನಡೆದಾದ
ಚಟುವಟಿಕೆ ಕಾರ್ಯಕ್ರಮ ನಡಾತ್ ಗೊಬ್ಬು ನಡಪೆರೊಂಡು ಐನಾತ್ ಬೇಗ ಸಂಘಟಿಗರ ಬರವಾದು ನೀರು ಒಂಜಲಕ್ಕೆ ದಿಂಜಲಮ್ಮ ಏರಿಗಳ ಪೇಚಾರ ಬಲ್ಲಿ ಅರಿಯೋ ದಯಮಂತದು ಸಂದೇಶ್ ಸಜಿಪ ಎಲ್ಲಿದ್ರು ಮೈಕ್ ಪಾಯಿಂಟ್ ಹತ್ರ ಬರ್ಬೇಕಾ ವಿನಂತಿ ಸಂದೇಶ್ ಸಜಿಪ ಅಣ್ಣ ಯಾ ವಾಲಿಬಾಲ್ದ ಮಲ್ಲ ಮ್ಯಾಚ್ ಅಣ್ಣ ಇರತ್ತ ಒಂಜಿ ಟೀಮ್ ದ ಗೊಬ್ಬುದು ಒಂದುಲ್ಲೆ ಧನ್ಯವಾದ 12-3 ನನ್ನ ಒಂಜ ಅವಡತ್ತ ಏರ್ ಗೊಬ್ಬರ ನನ್ನ ಒಂಜೇರು ಸೆಟ್ ಪಾಯಿಂಟ್ ಫೈನಲ್ ಸೆಟ್ ಪಾಯಿಂಟ್ ಐನಾತ್ ಬೇಗ ಬಲೆ ಕಾಪುನ ವ್ಯವಸ್ಥೆ ಇಜ್ಜಿ ಐನಾತ್ ಬೇಗ ಬಲೆ ಹಾಲು ಗೊಬ್ಬು ಜಲ ಕಡೆ ಏರಿ ಉಡಲ್ನಿಂಜಿನ ಸೋಲ್ಮೇಲೆ ಸಂದೈತ ಮತ್ತೊಂದುಲ್ಲ ವಾಲಿಬಾಲ್ ಪಾಲ್ಪಡೆಯಂಚಿನ SSC ಶಾಂತಿನಗರದ ಮಾತಾ ಸರ್ವ ಸದಸ್ಯರುಗಳಂಚೆನೆ ವಿಜಯ ಐನಂಚಿನ ಕಂದು ಜವನೇರಿಗಳ ಮತ್ತೊಂದು ನನ್ನೊಂದು ಉಂಡು ಸೆಕೆಂಡ್ ಏರಿಯಾ ಕಡೆ ಥರ್ಡ್ ಏರಿ ಕೊಡಪ್ಪನಾಡು ವರ್ಸಸ್ ದ ಸ್ಪೈಕರ್ಸ್ ಶಾಂತಿನಗರ ಬಲೇನಾ ಕಂದೂರು ಎ ವರ್ಸಸ್ ಸ್ಪೈಕರ್ಸ್ ಶಾಂತಿನಗರ ಸ್ಪೈಕರ್ಸ್ ಶಾಂತಿನಗರ ಸರ್ವಿಸ್ ಏರ್ ಜೋಕುಲ ದಯಮಲ್ ತಂಚಿ ಲಾಸ್ಟ್ ಫಾಯರಬಲ್ ಅಲ್ಪ ಗುಂಡಿಂಡಿಗೆ ಅವಳು ಕೆಸರಡು ಜೊದೊಂದಿನ ಜೋಕುಲ್ ದಯಮಲ್ತ್ ಅಣ್ಣ ಕಾರ್ಯಕರ್ತರ ಜೋಕ್ಲಿನ ತೂವ ನೋಡಣ್ಣ ಈತ ಪಂದಲ ಕೇಂಜಿನ ಅಲ್ಪ ಅಡರ್ ಎತ್ತರ ಅಡ್ಡು ಬಿಡ್ಲಿ ದಾಲ ಒಂದು ಏಳನೇ ಮ್ಯಾಚ್ ಫ್ರೆಂಡ್ಸ್ ನಂದ ಅವರ ಪಕ್ಕ ಫ್ರೆಂಡ್ಸ್ ವಿಘ್ನೇಶ್ ಏಳನೇ ಮ್ಯಾಚ್ ತಯಾರಾದ ಪೋಡು ಅವಕಾಶ ಇದ್ದ ಫ್ರೆಂಡ್ಸ್ ವಿಘ್ನೇಶ್ ವರ್ಸಸ್ ಫ್ರೆಂಡ್ಸ್ ನಂದಾವರ ದಯಮಲ್ತ್ ತಯಾರಾದ ಪುಲೆ ಕಂದೂರು 3 ಶಾಂತಿನಗರ ಸ್ಪೈಕರ್ಸ್ 3 4-3 ಕಂದೂರು 4 ಶಾಂತಿನಗರ 3 4 each
ಅಣ್ಣ ಮುಲ್ಪ ಬರಿ ಕುಂತಲೆ ಅಣ್ಣ ಸರ್ವಿಸ್ಲ ಪಾಯಿಂಟ್ಲ ತೋಜ್ಜಿ ಕಾರ್ತಿ ಚೂರು ಬೆಲೆ ಜಟ್ ತುಯ್ಯ ಇರ್ನ ಬುದರ್ ಸುದರ್ಶನ್ ಹಲೋ ಹಲೋ ಆರು ಶಾಂತಿನಗರ ಕಂದೂರು 4 ಸ್ಪೈಕರ್ ಶಾಂತಿನಗರ 7 ಕಂದೂರು 4 ಬಲ್ಲದ ಮಹಿಳೆಯರಲ್ಲುಂಡು ಅಚ್ಚನೆ ಪುರುಷರ 5-7 ಕಂದೂರು 5-7 ಶಾಂತಿನಗರ ಬಲ್ಲದಟಿ ಅಶೋಕ್ ಮರ್ತಾಜ ಬಲ್ಲದ ವ್ಯವಸ್ಥಾಪಕರೇ ಬೇರೆ ಕೂಡಲೇ ಕೆಸರದ ಕಂಡು ರೆಡಿ ಆಡು ಬಲ್ಲದ 7-7 ಪ್ಯಾಂಟ್ ಈಕ್ವಲ್ ಬಲ್ಲಡಿ ಜನ ಒಂಜಿ ಟೀಮ್ಡು ಅಲ್ಲ ಒಂದು ಕೆಸರದ ಗೊಬ್ಬು ಟೈಮ್ಗೆ ಏನ್ರಿ ಇಜ್ಜನ ಟೈಮ್ ಇದ್ದ ಒಂದು ವರ್ತನ ಕತ್ತಲ ಹಾಪುಂಡು ಟೈಮ್ ಔಟ್ ಒಂಜಿ ಕೊಡೋರಕೆಂಡ ಒಂಜಿ ಪಾಯಿಂಟ್ಲೆಸ್ ಹಾಪುಂಡು ಒಂಜಿ ಟೀಮ್ಗೆ ಹೊರನೆ ಟೈಮ್ಗೆ ಏನ್ರೆ ಕೋಡ್ ಚೇಂಜ್ ಕಂದೂರ್ 8 ಶಾಂತಿನಗರ 7 ಅಶೋಕ್ ಮರ್ತಾಜೆ ಬಳ್ಳದ ವ್ಯವಸ್ಥಾಪಕರು ಕೂಡಲೇ 9 ಕಂದೂರು 7 ಶಾಂತಿನಗರ ಹತ್ತು ಕಂದೂರು 7 ಶಾಂತಿನಗರ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಕೆಸರದಗುಬ್ಬು 2025 ಈ ಕಾರ್ಯಕ್ರಮದ ವಿಶೇಷ ಆಕರ್ಷಣೆಗಾದ ಫೋಟೋ ಸ್ಪರ್ಧೆ ದಿತ ಒರೆಗೆ 5 ಫೋಟೋ ದೆಪ್ಪೋಲಿ ವಿಶೇಷ ಬಹುಮಾನ ಉಂಡು ಈ ಫೋಟೋ ಸ್ಪರ್ಧೆಗೆ ಪಡೆದೆತ್ತನಾಗಲೇ ವಾಟ್ಸಪ್ ನಂಬರ್ ಪನ್ಪೆ ಅತ್ತೆ ಮರ್ತಾಜೆ ಕೆಸರದಗುಬ್ಬು 2025 ಫೋಟೋ ಸ್ಪರ್ಧೆ ವಿಶೇಷವಾದ ಈ ಸ್ಪರ್ಧೆ ದೀತ ವಾಟ್ಸಪ್ ನಂಬರ್ ಇಂಚೊಂಡು 13-7 ವಿಶೇಷ ಸ್ಫೋಟ ಸ್ಪರ್ಧೆ 13-7 ವಾಟ್ಸಪ್ ನಂಬರ್ ಅಶೋಕ್ ಮರ್ತಾಜೆ 64784374 ನಿಖಲೆ ಫೋಟೋ ದೆಪ್ಪಲೆ ಸೆಟ್ ಬಾಯ್ ನಂಬರ್ ಇಲ್ಲ ನಂಬರ್ ಮೊಲು ಫ್ರೆಂಡ್ಸ್ ನಂಬರ್ ಮೊಲು ಕೌಂಟ್ ಕೊಡ್ತಾರ ವಿಶೇಷ ಆಕರ್ಷಣೆ ಬಂಡ ಅತ್ಯುತ್ತಮ ಫೋಟೋ ಓವುಲ ಹಾಕೊಂಡು 5 ಫೋಟೋ ಓರಿಯಾಗಿ ತೆಪ್ಪರ ಅವಕಾಶ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ನೇತ ಇನಾಮನು ಸ್ಪೈಕರ್ ಶಾಂತಿ ನವರಾತ್ರಿ ಪೂಜೆ ಸಂದರ್ಭಡು ಮಲರಾಯ ದೇವಸ್ಥಾನ ಉತ್ಸವ ನಡಪೆರುಂಡು ಆಣಿ ರಾತ್ರಿ ಎಂಗಳು ವಿತರಣೆ ಮನ್ಪೆರುಲ್ಲ ಅತ್ಯುತ್ತಮ 5 ಫೋಟೋಕು ವಿಶೇಷ ಬಹುಮಾನ ಪ್ರಕಟಮಂತದ
ನೇತ ಸದುಪಯೋಗ ಮಾತೆರ್ಲ ಪಡೆಯುವ ವಿನಮ್ರ ವಿನಂತಿ ಮಂತೊಂದುಲ್ಲ ಅಂಚನೆ ಮಹಿಳೆಯರ ಅಗ್ಗ ಜಗ್ಗಾಟ ಪ್ರಾರಂಭ ಮನ್ಪೋಲಿನ ಸೈಡ್ ತೇಬಣ್ಣ ಪುರುಷರ ಜಗ್ಗಾಟ ಅಗ್ಗ ಜಗ್ಗಾಟ ಮೆಗಾ ಫೈಟ್ ಎತ್ತಿ ನಡೆದಾದೆ ಒಂಜಿ ಸೈಡ್ ವಾಲಿಬಾಲ್ ಪಂದ್ಯಾಟ್ಲ ಅವನುಂಡು ಕಾಲಾವಕಾಶ ಕಮ್ಮಿ ಎತ್ತಿ ನಡೆದಾದೆ ಗಂಟೆ ಐತೆ 4 ಗಂಟೆ ಅಂಡೆ ಬಲ್ಲೆಗೆ ಪುದರ್ ಕೊರ್ರೆ ಎತ್ತಿನಕ್ಲೆ ದೈಮಂತದು ಪೊಂಜನಕಲ ಕೊರಡು ಆಂಜನಕಲ ಕೊರಡು ಅಶೋಕ್ ಮರ್ತಾಜ ಫ್ರೆಂಡ್ಸ್ ವಿಘ್ನೇಶ್ ವರ್ಸಸ್ ಫ್ರೆಂಡ್ಸ್ ನಂದವರ ಉಲ್ಲರ ನಂದವರ ಗ್ರೌಂಡ್ ಫ್ರೆಂಡ್ಸ್ ವಿಘ್ನೇಶ್ ಉಲ್ಲರ ವಿಘ್ನೇಶ್ ಫ್ರೆಂಡ್ಸ್ ಉಲ್ಲರ ನನ್ನ 2 ಸಲ ಮಾತ್ರ ಲೇಪು ನಿಕ್ಲೇನು ಈಜಿನಿಂದ ಫ್ರೆಂಡ್ಸ್ ನಂದವರೆಗೂ ಒಕ್ಕೋರ್ ಕೊರ್ಪ ವೇದಿಕದ ಗಮನಗೂ ಸಂತೋಷರೇ ನಮಗೆ ಈ ಕೂಟವು ಕೆಲವರೇ ದಾನ ಧರ್ಮ ಕೆಲವು ಧನ ಸಹಾಯ ಮಂತೇರು ಅಂಚನೆ ಅಕಲ್ನ ಪುದರ್ ಒಂಜಿ ಲೆತ್ತ ಪಂಡ ಪೊರ್ಲೆತ್ತಂಡು ಅರಿ ಆ ವ್ಯವಸ್ಥೆ ಇತ್ತೇನೆ ಸಂಘಟಕರ ಉಲ್ಲೇರೆ ಪ್ರತಿಯೊರೆಗ್ಲ ಪ್ರತ್ಯಕ್ಷ ಮತ್ತು ಪರೋಕ್ಷ ಸಹಕಾರ ಮಂತಾಗಲ ಪ್ರತಿಯೊರೆಡ ಸಹಕಾರ ಕೊರೊಂದು ಅಕ್ಲೆ ವಿಶೇಷ ಧನ್ಯವಾದ ಕೊರ್ಪಣಜನ ವ್ಯವಸ್ಥೆ ಫೈನಲ್ ಕಾಲ್ ಫ್ರೆಂಡ್ಸ್ ವಿಘ್ನೇಶ್ ಉಲ್ಲರ ವಾಲಿಬಾಲ್ ಗೆ ನಿಕ್ಲೆ ನಂದಾರ್ದಗಲ ಕಾತೊಂದುಲ್ಲೇರಿ ದಯವಂತದ ಬರಡು ಏನೋ ಕಾತೊಂದುಲ್ಲ ನಂದಾರ್ದಾಗ ಕಾತೊಂದುಲ್ಲ ಬಲೆ ಬೇಗ ಅಂತಿಮ ಕರೆ ಕಾಲಿಂಗ್ ಟು ಟೈಮ್ 10 ಪನ್ನೆರಡು ಬರಡು 10 9 7 6 5 4 ವಿಘ್ನೇಶ್ ಉಲ್ಲರ 4 3 ವಿಘ್ನೇಶ್ ಫ್ರೆಂಡ್ಸ್ ನಿಕ್ಲೆಗೆ ಎದುರಾದ ನಂದರ್ದಗುಲು ಕಾತೊಂದುಲ್ಲೇರು ಲಾಸ್ಟ್ 3 ರಡ್ಡೆ ಒಂಜೆ ಫ್ರೆಂಡ್ಸ್ ನಂದಾರ ಬಲ್ಲದ ಪುದರ್ ಕೊರ್ರೆತ್ತನಕ್ಲೆ ಮಹಿಳೆಯರ್ಲ ಪುರುಷರ್ಲ ಬಲ್ಲೆ ರೆಡಿಯಾಲೆ ಇತ್ತನೆ ಸ್ಟಾರ್ಟ್ ಆಪಣ ದಯಮಂತದು ಎನ್ಮನೆ ಮ್ಯಾಚ್ ಟೀಮ್ ಗರುಡ ವರ್ಸಸ್ ಶ್ರೀದೇವಿ ಯುವಕ ಮಂಡಲ ನಾಯಿಲ ಟೀಮ್ ಗರುಡ ವರ್ಸಸ್ ಶ್ರೀದೇವಿ ಯುವಕ ಮಂಡಲ ನಾಯಿಲ ಇತ್ತಿನ ಟೀಮ್ ತಗೊಳಿತ ಗ್ರೌಂಡ್ ಜಪ್ಪುಲೆ ಮೋಹನ್ ಮರ್ತಾಜ ತೋಜನೇಜ್ ಓಲುಲ್ಲಾರು ಬಳ್ಳಿದ ಪುದಾರ್ ಕೊರ್ಲೆ ಮಹಿಳೆಯರ್ನಲ್ಲ ಪುರುಷರ್ನಲ್ಲ ಅಣ್ಣ ಬಲ್ಲೆ ಅರಿ ಅಲ್ಪ ಜೋಕುಲು ಗೊಬ್ಬುಣ ಜಾಗ್ರತೆ ಕಂಡೋಡ್ ನೀರು ಜಾಸ್ತಿ ಉಂಡು ಇದು ಗ್ರೌಂಡ್ ಉಪ್ಪುಣಗುಲೇರು ಟೀಮ್ ಗರುಡನಾಥ್ ದೇವಿ ಯುವಕ ಮಂಡಲ ನಾಯಿಲನ ಕೆಸರಡು ಮುರ್ಕಾವಣ ಬತ್ತುನ ಕೆಸರ ಊಳೆ ಚಟುವಟಿಕೆ ಶ್ರೀದೇವಿ ಯುವಕ ಮಂಡಲ ನಾಯಿಲ ದಕ್ಕಲು ಗ್ರೌಂಡ್ ಉಳ್ಳೇರಿಗೆ ಟೀಮ್ ಗರುಡ ದಕ್ಲೆ ಅಂತಿಮ ಕರೆಗೊರೊಂದುಲ್ಲ ನನ್ನ 10 ಸೆಕೆಂಡ್ ಕಾಲಿಂಗ್ ಮಾತ್ರ ಬತ್ತರಡ ಮಾತ್ರ ಈಜಿನಿಂದ ನಿಕ್ಲೆಗೆ ಕಾಪೆರೆಜ್ಜಿ ಟೀಮ್ ಗರುಡ ಉಲ್ಲರ ಟೀಮ್ ಗರುಡ ಟೀಮ್ ಗರುಡ 10 ಓಲರಣ್ಣ ಗರುಡ ದಾಖಲು ಓಲುಲ್ಲಾರು 9 8 7 6 ಟೀಮ್ ಗರುಡ ಉಲ್ಲರ 5 4 3 2 1 ಫೈನಲಿ ಶ್ರೀದೇವಿ ಯುವಕ ಮಂಡಲ ವಿನ್ನರ್ಸ್
ಒರ್ಮನ ಮ್ಯಾಚ್ ವಿದ್ಯಾನಗರ ಫ್ರೆಂಡ್ಸ್ ಎ ವರ್ಸಸ್ ಟೀಮ್ ಭದ್ರಗುಡ್ಡೆ. ಇತನ ಗ್ರೌಂಡ್ ಜಪ್ಲೇನ ವಿದ್ಯಾನಗರ ಫ್ರೆಂಡ್ಸ್ ಎ ಟೀಮ್ ಭದ್ರಗುಡ್ಡೆ. ಉಲ್ಲಾರನ ಜಪ್ಲೆ ಜಪ್ಲೆ ಗ್ರೌಂಡ್ ಜಪ್ಲೆ. ವಿದ್ಯಾನಗರ ಫ್ರೆಂಡ್ಸ್ ಎ ವಿದ್ಯಾನಗರ ಫ್ರೆಂಡ್ಸ್ ಎ ಇತ್ತನ ನನ್ನ ಜಪ್ಪಲೆ. ವಿದ್ಯಾನಗರ ಹರಿ ಓಂ. ಬಲ್ಲ ವೈಪಣ ಸ್ಪರ್ಧೆಗೆ ಮಹಿಳೆಯರಿಗೆ ಆದ್ಯತೆ ಉಂಟು. ಹೆಸರು ಪುದರ್ ನೋಂದಾಯಿಸಲು ಇತ್ತೆ ನೋಂದಾಯಿಸಲಿ. ಐನಾತ್ ಬೇಗ ಬಲ್ಲದ ಟೀಮು ಮಹಿಳೆಯರಿಗೆ ಸುರುತ ಪಂತ ಮಹಿಳೆಯರು ನಡಪುಂಡು. 5 ಬೊಕ್ಕ ಆಂಜನಕಲ ಪಂತ ನಡಪುಂಡು. ಪುದರ್ ಕೋರ್ಲೆ ಎತ್ತನಕಲ್ ಟೀಮ್ ಇತ ಅಡ್ರ ಮತ್ತದೆ. ಐನಾತ್ ಬೇಗ ಪುದರ್ ಕೋರ್ಲೆ ಬಲ್ಲದ ಪುದರ್ ದಯಮಂತದ ಕೊರ್ಲೆ ಮೈನಕ್ಕ ವೀಕ್ನೆಸ್ ಆತನಿಗೆ ದಾದ ಬೋಡಿ. ಐನಾತ್ ಬೇಗ ಮಹಿಳೆಯರ ಹಗ್ಗ ಜಗ್ಗಾಟಗೂ ಪುದರ್ ಕೋರ್ಪುಣಾಕಲೆ. ಐನಾತ್ ಬೇಗ ಕೊರ್ಲೆ ದಯಮಂತದ ಕೊರ್ಲನ್ನ ನಿಖಲ್ ಲೇಟ್ ಮಂತಾರನ ಪುರುಷರನ್ನ ಹಗ್ಗ ಜಗ್ಗಾಟಗೂ ಲೇಟ್ ಆಪುಂಡು. ಟಾಸ್ ಆತನ ಪುದರ್ ಕೋರ್ಪುಣಾಕಲೆ ದಯಮಂತ ಕೊರ್ಲೆ ಪುದರ್ ಕೋರ್ಪುಣ ಓಲ್ ಎಂಟ್ರಿ ಮನ್ಪುಣಿ ಓಲ್ತಿಗ ಎಂಟ್ರಿ ಅಲು ಸೂರಜ್ ಇಡ ಕೊಂಚ ರೆಡ್ ನೀರ್ದ ಬಾಟ್ಲ್ ದೇವಸ್ಥಾನ ಮನ್ಪೋಡು ವಾಲಿಬಾಲ್ ಟಾಸ್ ವಿನ್ ಬೈ ವಿದ್ಯಾನಗರ. ಚಾಯ್ಸ್ ಟು ಸರ್ವ್. ಫಸ್ಟ್ ಸರ್ವ್ ವಿದ್ಯಾನಗರ. ಎಸ್ ಚೂರು ಬರಿಕ್ ಬಲ್ಲೇನಾ ತೋಜ್ಜಿ ಪುದರ್ ಗೋರಿಯರ ಬಾಕಿ ಇತ್ತಿನಾಕಲೆ ಕೌಂಟರ್ ಇಡ್ಬೋದು. ಪುದರ್ ಗೋರ್ಲೆ ಅಂಚನೆ ಮಹಿಳೆಯರ್ಲ ಪುದರ್ ಗೋರ್ಲೆ ಅಂಚನೆ ಪುರುಷರ್ಲ ಪುದರ್ ಗೋರ್ಲೆ ದಯಮಂತದು ಲೇಟ್ ಆಪುಂಡು ಗೊಬ್ಬು ಅಣ್ಣ ಟೀಮ್ ಕೊರ್ರೆ ಪುದರ್ ಕೊರ್ರೆ ಬಾಕಿ ಐನತ್ತು ಬೇಗ ಪುದರ್ ಕೊರ್ಲೆ ದಯಪಂಡ ನನ್ನ ಹಗ್ಗ ಜಗಾಟ ಮಹಿಳೆಯರ ವಿಭಾಗದ ಮುಗಿನ ಬೇರಿಕೆ ಪುರುಷರ ವಿಭಾಗದ ನಡಪೆರಂಡು ಐದು ಹತ್ರ ಐನತ್ತು ಬೇಗ ಮುಕ್ತ ಮಹಿಳೆಯರನ್ನ ಟೀಮ್ ಕೊರ್ಪುಂಡು ನನ್ನ ಐನತ್ತು ಬೇಗ ಗೋಲ್ಡ್ ಬಂದು ವಿನಂತಿ. ಅಣ್ಣ 19ನೇ ಮ್ಯಾಚ್ಗೆ ರೆಡಿ ಅದು ಪೊಡು ಚಕ್ರವರ್ತಿ ಬಿ ವರ್ಸಸ್ ಒಲ್ಲರೆ ಬೈಲು. 19ನೇ ಮ್ಯಾಚ್ ಚಕ್ರವರ್ತಿ ವರ್ಸಸ್ ಒಲ್ಲರ ಬೈಲು. ಬಲ್ಲದ ಗೊಬ್ಬು ಇತ್ತೇನೆ ಶುರುವಾಪುಡು ದಯಮಂತದ ಪುದರ್ ಗೋರ್ಪಣಕ್ಲೆ ದಯಮಂತ ಕೊರ್ಲೆ ಅಲ್ಲ ಬಾರಿ ಖುಷಿ ಆಗ್ಬಿಡದ ಅಣ್ಣ ಬರಿಕೊಲೆ ತೋಜ್ ಜನ ಪಾಯಿಂಟ್ ಬನ್ಪ ಗೊಬ್ಬಂಬಲೆ ವಿದ್ಯಾನಗರ 5-4 ಬೆದ್ರಗುಡ್ಡೆ. ಫೈವ್ ಈಚ್
6-5. ವಿದ್ಯಾನಗರ 5, ಬೆದರಗುಡ್ಡೆ 6. Code change. ಅಣ್ಣ ಬರಿಕಬೋಡು ಜೋಗುಲ್ ಸ್ಟ್ಯಾಂಡರ್ಡ್ ಇನ್ನೇಲ್ದಾರೆ ಪಿ ಟಿ ಮಾಸ್ಟರ್ ತಿರ್ತಪಾಡು ಚಿಲಕಲೆಲ್ತು ಹತ್ತು 5 5 ವಿದ್ಯಾನಗರ 10 ಬೆದರಗುಡ್ಡೆ. ಹನ್ನೊಂದು ಡಬಲ್ ಎಚ್ 12-6 13-6 11ನೇ ಮ್ಯಾಚಿಗೆ ತಯಾರಾದ ಪ್ಲೇನ ಚಕ್ರವರ್ತಿ ಬಿ ವರ್ಸಸ್ ಫ್ರೆಂಡ್ಸ್ ಹೊಲ್ಲರಬೈಲು. ಲಾಸ್ಟ್ ಸೆಟ್ ಪಾಯಿಂಟ್ ಬೆದರಗುಡ್ಡೆ. ಏಳು ಸೆಟ್ ಪಾಯಿಂಟ್. ಎಂಟು ಸೆಟ್ ಪಾಯಿಂಟ್. ಮಹಿಳಾ ತಂಡ ಚಕ್ರವರ್ತಿ ಬೆದರಗುಡ್ಡೆ ವಿನ್ನರ್ಸ್. ಥ್ಯಾಂಕ್ ಯು ಸೋ ಮಚ್. ವಿದ್ಯಾನಗರ ಫ್ರೆಂಡ್ಸ್ ಹೊಲ್ಲರಬೈಲು ಜತ್ರೆ ಗ್ರೌಂಡ್ ಮಹಿಳಾ ತಂಡ ಟೀಮ್ ಚಕ್ರವರ್ತಿ ಜಪ್ಪ ಬಂದು ವಿನಂತಿ. ಸೆಕೆಂಡ್ ಮ್ಯಾಚ್ ಮಲ್ರಾಯ ಗ್ರಾಮ ಸಮಿತಿಲ ನಿಸರ್ಗ ಮರ್ತಾಜ್. ಮೂರನೇ ಮ್ಯಾಚ್ ಟೀಮ್ ಭಾರ್ಗವಿ ಹೊರಕಾಯಿ ಮಿತ್ತ ಮಜ ಫ್ರೆಂಡ್ಸ್. ಅಣ್ಣ ಟಾಸ್ಗೆ ಬಲೆ ಚಕ್ರವರ್ತಿ ವಿನಾಯಕ ಸಜೀಪ. ಚಕ್ರವರ್ತಿ ವರ್ಸಸ್ ವಿನಾಯಕ ಸಜೀಪ ಬಲ್ಲದ ಮಲ್ಲ ಸಟ್ಟಡೆ. ಚಕ್ರವರ್ತಿ ವರ್ಸ್ ವಿನಾಯಕ.
ಅಣ್ಣ ರೆಡಿ ರೆಡಿ ಬಲ್ಲದ ಬರಡಿಯಲ್ಲಿ ಅಡೆ ಹೋಯ್ತಂಬು ಹಗ್ಗ ಜಗ್ಗಾಟ ವಿನಾಯಕ ಸಜಿಪ್ಪ ಚಕ್ರವರ್ತಿ ಮೈಲಸ್ ವಿನಾಯಕ ಸಜಿಪ ವಿನಾಯಕ ವಿನಾಯಕ ಸಜಿಪ ಒಂಜಿ ಟೀಮ್ ಎತ್ತು ಜನ ಒಂಜಿ ಟೀಮ್ಗೆ ಎಷ್ಟು ಜನ ಟೀಮ್ 7 ಜನ ಉಳ್ಳಾರತ್ತ ಟೀಮ್ 7 ಜನ ಅತ್ತ ಸಜಿಪ್ ನಿಖಿಲ ಬದಲಿ ವಿನಾಯಕ ವಿನಾಯಕ ಉಂಡತ ವಿನಾಯಕ ಜನ ಒಳ್ಳೆರಿ 7 ಜನ ಓಡು 7 ಜನ ಬರಲಿ ವಿನಾಯಕ ಸಜಿಪಾಡೆ 5 ಜನ ಒಪ್ಪುಣಿ ಬಾಕಿದ ಜನ ಉಂಟು ಧನ್ಯವಾದ ಧನ್ಯ ಕಟ್ಟೆ 5-2 ಹುಲ್ಲರಬೈಲು 5 ಚಕ್ರವರ್ತಿ ಬಿ 2 ಮ್ಯಾಚ್ ಇಲ್ಲ ಮಲರಾಯ ಮಹಿಳಾ ಗ್ರಾಮ ಸಮಿತಿ ಬೊಕ್ಕ ನಿಸರ್ಗ ಮರ್ತಾಜೆ ರೆಡಿ ಅವಡು ಕೋರ್ಟ್ ತೀರ್ಮಾನ ಬುದ್ಧಿಂತಲೇ ಟ್ರಾಸ್ ಆಯ 2 ಟ್ರಾಸ್ ಆಯಿ ಬೊಕ್ಕ ಅಕ್ಲ ಮೆಕ್ಲ ಟೀಮ್ ಅಪ್ಪನು ವಿನಾಯಕ ಸಜಿಪ ಚಕ್ರವರ್ತಿ ಮಹಿಳಾ ತಂಡಲ ಟ್ರಾಸ್ ಆಯ 2 ಟ್ರಾಸ್ ಆಯ ಬೊಕ್ಕ ಗ್ರಿಪ್ ಮನ್ ಪ್ಲೇ ಐಕ್ ತುಂಬು ಗ್ರಿಪ್ ಮನ್ ಪೊರ್ಚಿ ದಯಮಂತದೆ ಚಕ್ರವರ್ತಿ 4-5 ಹುಲ್ಲರ ಬೈಲು ಏರ್ನಕಿ ಸೆಟ್ಟೆ 1 ರೂಪಾಯಿದ ಕಾಯಿನ್ ಉಂಡು ಕೊರ್ಲಿ ಟ್ರಾಸ್ ಆಯಿ ಬೊಕ್ಕ ಕೋರ್ಟ್ ಆಮೆ ಕಿಮೆ ಕಾಪುಂಡು ಇದು ನಿಖಲ ಬತ್ತನ ಬಲ್ಲ ಸರಿಯಾದ ಚಾನ್ಸ್ ಉಂಟು 5 ಈಚ್ ಟ್ರಾಸ್ ಚಕ್ರವರ್ತಿ 6 ಹುಲ್ಲರ ಬೈಲು 5 6-6 ಪಾಯಿಂಟ್ ಈಕ್ವಲ್ SMYS ಕಂದೂರು ವರ್ಸಸ್ ಚಕ್ರವರ್ತಿ ಎ ರೆಡಿ ಅವಡೊಂದು ವಿನಂತಿ SYMS ಕಂದೂರು ವರ್ಸಸ್ ಚಕ್ರವರ್ತಿ ಎ ರೆಡಿ ಅಣ್ಣ ಟ್ರಾಸ್ ಮಾಡ್ಯಾರ ಪುಣಿತೆ ಟ್ರಾಸ್ ಮಾಡ್ಯಾರ ಚಕ್ರವರ್ತಿದ ಕ್ಯಾಪ್ಟನ್ ವಿನಾಯಕದ ಕ್ಯಾಪ್ಟನ್ ಎದುರು ಬೆಲೆ ದಯಮಲ್ತೆ ರೀತು ನಂದ ಅವರ ಓಲಿತನ ವಾಲಿಬಾಲ್ದ ಮೈಕ್ ಪಾಯಿಂಟ್ ಬರಡೊಂದು ವಿನಂತಿ ರೀತು ನಂದ ಅವರ ಕೋಡ್ ಚೇಂಜ್ ಸರ್ವಿಸ್ ಟ್ರಾಸ್ ಓ ರಾಜನ
ಚಕ್ರವರ್ತಿ ಎ ವರ್ಸಸ್ SMOS ಕಂದೂರು. ಬಲ್ಲ ಪತ್ತನ ಅವೇ ಎಕ್ಲೆಗೆ ಟ್ರಾಸ್ ಆಂಡ್ ಬಲ್ಲ ಟೈಟ್ ಒಂಬತ್ತು ಚಕ್ರವರ್ತಿ 7 ಹೊಲ್ಲರಬೈಲು ಬ್ರೆನ್ಸ್. ಬಗ್ಗೋ ಚುಂತಲೆ ಸರ್ತಾಂತಲೆ ಆಚಿ 10-7 ಜನ ಉಂತಲೆ ಹೊಡಿತೆ ಈ ವಲ್ಲನ್ ಬತ್ತೆ ಈ ಮೇಡ ಆಮೇಡ ಆಜಿ ಜನ ಪತ್ತು ತೋರ್ ದಾಯಪಟ್ಟ ಆಗ್ಲು ಆಮೇಲೆ ಒಯ್ಪು ಇರಾಗ್ಲು ಪತ್ತದ ಟೈಟ್ ಆಗಿ ಕೂಡಲೇ ಬಿಡ್ಕ ಒಯ್ಪಚ್ 8-10 ಹೊಲ್ಲರಬೈಲು 8 ಚಕ್ರವರ್ತಿ ಬಿ 10 ಬಲ್ಲಡೆ ಚಕ್ರವರ್ತಿ ಬೊಕ ವಿನಾಯಕ ಹನ್ನೊಂದು ಚಕ್ರವರ್ತಿ ಬಿ ವೈಪಿ ಹೊಲ್ಲರಬೈಲು ಚಕ್ರವರ್ತಿಗಿಲ್ಲ ವಿನಾಯಕ ಸುರ್ತ ಗೋಬುಡು ವಿನಾಯಕ ಸೈಪ ವಿನಾತನೆ ಕೋಡ್ ಚೇಂಜ್ 9 ಹೊಲ್ಲರಬೈಲು 11 ಚಕ್ರವರ್ತಿ ಬಿ ಕೋಡ್ ಚೇಂಜ್ ಮಲರಾಯ ಗ್ರಾಮ ಸಮಿತಿಲ ನಿಸರ್ಗ ಮರ್ತಾಜೆ 12 ಚಕ್ರವರ್ತಿ ಬಿ ನೆಕ್ಸ್ಟ್ ಟೀಮ್ ಭಾರ್ಗವಿ 13 ಚಕ್ರವರ್ತಿ ಬಿ ಎರಡನೇ ಟೀಮ್ ಭಾರ್ಗವಿ ಹೊರಗೈ ಮಿತ್ತ ಮಜಾಲ್ ಫ್ರಾನ್ಸ್ ಮಲರೆಯ ಸಮಿತಿ ನಿಸರ್ಗ ಹೊರತಾಜೆ ಸೆಟ್ ಪಾಯಿಂಟ್ ಚಕ್ರವರ್ತಿ ಬಿ ಆತು ಜಾತಿ ಚಕ್ರವರ್ತಿ 10 ಸೆಟ್ ಪಾಯಿಂಟ್ ವಿನಾಯಕ ಟೀಮ್ ಫಸ್ಟ್ ರೌಂಡ್ ವಿನಾಯಕ ವಿನ್ನಾತನೆ ಬಿಡು ಆಚೆ 11 ಸೆಟ್ ಪಾಯಿಂಟ್ ರೆಡಿ ಬಲ್ಲ ಬಜುಂತೆ ಟೈಟ್ ರೆಡಿ ಅಂತ ಆಚೆ ಒಂದು ಆಚೆ ಟೈಟ್ ಮತ್ತೆ ಧನ್ಯವಾದಗಳು ಚಕ್ರವರ್ತಿ ಬಿ ಅದೇ ರೀತಿ ಹೊಲ್ಲರಬೈಲು ಚಕ್ರವರ್ತಿ ಫ್ರೆಂಡ್ಸ್ ಎ ವರ್ಸಸ್ SMOS ವಿನಾಯಕ ಟೀಮ್ ವಿನಾಯಕ ಸಜೀಪ ಫಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡ್ ಮಲರಾಯ ಗ್ರಾಮ ಸಮಿತಿ ಚಕ್ರವರ್ತಿ ಮರ್ತಾಜೆ ಎ SMOS ಮಲರಾಯ ಸಮಿತಿದ ಕ್ಯಾಪ್ಟನ್ ಕಂದೂರು ಮರ್ತಾಜೆ ಕ್ಯಾಪ್ಟನ್ ಮಾತ ಜನ ಬೈದೇರಿ ಚಕ್ರವರ್ತಿ ಎ ಲೆತ್ತ ಜವನೇರಿ ಜಪ್ಪಡನ ಕ್ಯಾಪ್ಟನ್ ಏರಿ ಬಲೆ ಬಲ್ಲು
ಬೇಗ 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 ಬಲ್ಲೆನಾ ಬೇಗ ಬಲ್ಲೆ 18ನೇ ಮ್ಯಾಚ್ ತಯಾರಾದ ಪೋಡು ಫ್ರೆಂಡ್ಸ್ ಕಲ್ಲಡ್ಕ ವರ್ಸಸ್ ಫ್ರೆಂಡ್ಸ್ ಮುಡಿಪು ಉಲ್ಲರತ್ತ ಟ್ರಾಸ್ ಇರ್ತಾ ಅప్పుడు ಏರ್ ಕ್ಯಾಪ್ಟನ್ ನಡ್ಜ ನಿಕ್ಲತ್ತ ಮಲರಾಯ ಫ್ರೆಂಡ್ಸ್ ಕೊಟ್ಟು ಬಲೆ ಬಲೆ തന്നോട് ഏലേ സർത്തന്തലേ ನಿಸರ್ಗಾಯರು ಟಾಸ್ ವಿನ್ ಬೈ SMYS ಕಂದೂರು ಅವು ಟೀಮು ಅವೋ ಟೀಮು ಓ ಟೀಮು ರೆಡಿ ಇದ್ದವು ಮಲರಾಯ ಸಮಿತ ಕ್ಯಾಪ್ಟನ್ ನಿಸರ್ಗ ಮರ್ತಾಜ ಬೇಕಲೆ ಎದುರಲೆ ಕ್ಯಾಪ್ಟನ್ ಬಲೆ ಕ್ಯಾಪ್ಟನ್ ಬಲೆ ಕ್ಯಾಪ್ಟನ್ ಏರೆ ಕ್ಯಾಪ್ಟನ್ ಏರೆ ಕ್ರಾಸ್ ಆಡ್ರು ಕ್ಯಾಪ್ಟನ್ ಬಲೆ ಕಾಯಿನ್ ಉಂಟು ಕಾಯಿನ್ ಇತ್ತ ನಿಸರ್ಗ ಮರ್ತಜಗಳ ಮಲರಾಯ ಸಮಿತಿ ಒಂಜಿ ಟೀಮ್ 7 ಜನ ಹೆಚ್ಚೆಚ್ಚತ್ತವಳು ಬಲ್ಲೆ ಟೈಟ್ ವೈಪಚ್ಚಿ ಬಲ್ಲೆ ಟೈಟ್ ವೈಪಚ್ಚಿ ಬಲ್ಲೆ ಟೈಟ್ 12 ಅವು ಹೇಳಿ ಅಣ್ಣ ಆಯೋಜಕರೊಂಜಿ ಎಂಕ್ಲೆಗ್ ಲಾರ್ಸ್ ರೀ ಬರೆದು ಕೊರಡಣ ಓನ್ ಅಣ್ಣ ದಾನಂಡು ಅಣ್ಣ ಸುಜಿ ಅಣ್ಣತ ವಾಲಿಬಾಲ್ ದ ಸುಜಿ ಅಣ್ಣತ ವೈಬಿ ಧನುಷ್ ವಾಲಿಬಾಲ್ ದ ಲಾರ್ಡ್ಸ್ ಒಂಜಿ ಬೇತನೆ ಬರೆದು ಕೊರಡಣ ಅಪ್ಪದಂಡ ಇಜಿನ ನೆತ್ತ ಫೋಟೋ ದೆತ್ತಾಂಡಲ್ ದೆತ್ತಿ ಓಡು ಒಂದು ಒರಿ ಉಂಡು ಗ್ಯಾರಂಟಿ ಇಜ್ಜಿ ಮಲಾರ ಸಮಿತಿ ಸುರ್ತ ರೌಂಡ್ ವಿನ್ ಆತನು ತಂಡದ ಸುರ್ತ ಒಂಜಿ ಗೊಬ್ಬರ 7-1 ರೌಂಡು ఆ నిక్లేకి ఎక్కడి నుంచి పన్న అర్తాబుజా ఓ మనిషే అటు చెప్పొచ్చి మంతినత నిక్లేకి భలే వెళ్తే బేగలే లేట్ రెడీ ಅಣ್ಣ ಫ್ರೆಂಡ್ಸ್ ಕಲ್ಲಡ್ಕ ವರ್ಸಸ್ ಫ್ರೆಂಡ್ಸ್ ಮುಡಿಪು ನೆಕ್ಸ್ಟ್ ದ ಮ್ಯಾಚ್ ಗೆ ರೆಡಿ ಆವಡು ಆತಜಿ ಅಣ್ಣ ಟೈಟಾ ಅಬಡೆ ಯಾವ ಭಾರ್ಗವಿ
ಮಿತ್ತ ಮಜಾಲ್ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಮುಡಿಪೋ ಫ್ರೆಂಡ್ಸ್ ಕಲ್ಲಡ್ಕ ರೆಡಿ ಇಲ್ಲಾರತ್ತ ಓಲೇರಿ ಬಲೆ ಬಲೆ ಟೀಮ್ ಭಾರ್ಗವಿ ಹೊರಗ ಮಿತ್ತ ಮಜಾಲ್ ಫ್ರೆಂಡ್ಸ್ ಮಿತ್ತ ಮಜಾಲ್ ಫ್ರೆಂಡ್ಸ್ ಮಿತ್ತ ಮಜಾಲ್ ಫ್ರೆಂಡ್ಸ್ ಓಲಲ್ಲರಿ 2-13 ಸೆಟ್ ಪಾಯಿಂಟ್ ಚಕ್ರವರ್ತಿ ಎ ಓಲಲ್ಲರಿ ಮಿತ್ತ ಮಜಾಲ್ ಫ್ರೆಂಡ್ಸ್ ನಿಜಾನ 1 2 मित्र फ्रेंड्स सर टाइम कोरपुर निकलेगी भले ना 18ನೇ मैच भले मित्र मजाल फ्रेंड्स निकलेगी ಒಂಜಿ 10 ಸೆಕೆಂಡ್ ದ टाइम कोरಪ 1 2 फ्रेंड्स का लड़का जब लेना फ्रेंड्स फ्रेंड्स का लड़का फ्रेंड्स मुड़ी पो 6 7 लास्ट मैच 8 9 10 भार्गवी टीम विनर ಮರ್ತಾಜೆ ಮಹಿಳಾ ಮರ್ತಾಜೆ ಮಹಿಳಾ ತಂಡ ಮಲರಾಯ ಗ್ರಾಮ ಸಮಿತಿ ರೆಡಿಯಾ ಕ್ಯಾಪ್ಟನ್ ಬಲೆ ನನ್ನ ಪಕ್ಕ ಅಲ್ಲ ಆಡು ಶುರು ಆಡೋಣ ಟಚ್ ಮಾಡೋ ನಂದು ಕೆಸರದ ಗೊಬ್ಬು ಆಯ್ನದು ಬೇಗ ಮಲರಾಯ ಸಮಿತಿ ಗ್ರಾಮ ಸಮಿತಿ ಮರ್ತಾಜ ಮಹಿಳೆಯರ ತಂಡ ಸೆಕೆಂಡ್ ವಿನಾಯಕ ಸಜಿಪಲ ಟೀಮ್ ಭಾರ್ಗವಿ ವರಕಾಯ್ ಮರ್ತಾಜೆ ಮಲ್ರಣ कैप्टन here कैप्टन टॉस विन बाय कल्लड़का elect to serve first ನಿಂಗೆ ಮಲ್ರಣ ಅವ ಮರ್ತಾಜೆ ತಾಮೇತಾ రెడీటా రెడీయా రెడీ జన ఎత్తుండు ఏలుండ ఎన్ముండ జన ఎత్తు ఏలా ఏలా బల్డైట్ రెడీ రెడీ ಮಲರಾಯ ಸಮಿತಿ ಸುರ್ತನೆಟ್ಟು ವಿನ್ನಾಂಡು ಕೋಟ್ ಚೇಂಜ್ ಕೋಟ್ ಚೇಂಜ್ ಅವ ಇತ್ತನ ಪೆಟ್ಟೆಂಚಿನ
ಡೈಟ್ ಬಲ್ ಆತಿ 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 ವೈಪಚ್ಚಿ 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 ಮೂಲ ಬತ್ತೆ ವೈಪಚ್ಚಿ ವೈಪಚ್ಚಿ ಕೋಡ್ ಚೇಂಜ್ ಬಲ್ ಡೈಟ್ ಬಲ್ ಡೈಟ್ ಬಲ್ ಡೈಟ್ ಅಣ್ಣ ಬಲ್ ಡೈಟ್ ಆಚಾ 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 ಆಚಿ ವೈಪಚ್ಚಿ ಟೈಟ್ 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 ಬಲ್ ವೈಪರ ಬಂದಿಜಿ ಬಲ್ ಟೈಟ್ ವೈಪಚ್ಚಿ ವೈಪಚ್ಚಿ ಬಲ್ ಟೈಟ್ ಬತ್ತೊಳ್ಳೆ ರೆಡಿ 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 ಗೋ Wait. ಮಲರಾಯ ಸಮಿತಿ 2ನೇ ರೌಂಡ್ಲ ಗೆದ್ದಿದೆ ನಲಂಜಿನ ಏರೆ ಮಲರಾಯ ಫಸ್ಟ್ ರೌಂಡ್ ವಿನ್ ಆಗಿದೆ ಡೈರೆಕ್ಟ್ ಫೈನಲ್ ಮತ್ತೆ ಮುಡಿಪು ಡೈರೆಕ್ಟ್ ಮೂಜಿ ಫ್ರೆಂಡ್ಸ್ ಕಲ್ಲಡ್ ಒಂಜಿ ಫ್ರೆಂಡ್ಸ್ ಕಲ್ಲಡ್ಕ ನೀರ ಮಾರೆ ಪಾಯಸ ನೀರು ಬುಡ್ಕನ ವಿನಾಯಕ ಸಜಿಪ ಟೀಮ್ ಭಾರ್ಗವಿ ಹೊರಕೈ ಪತ್ತೊಂಜಿ ಟೀಮ್ ಭಾರ್ಗವಿ ಮುಡಿಪು ವಿನಾಯಕ ಸಜಿಪ ಟೀಮ್ ಭಾರ್ಗವಿ ರೆಡಿಯಲ್ಲೇ ಪದರಾಡು ಮುಡಿಪು ಫೈನಲ್ ಸೆಮಿ ಒಂಜಿ ಫ್ರೆಂಡ್ಸ್ ಕಲ್ಲಡ್ಕ ಸೆಕೆಂಡ್ ಸೆಮಿ ಬಕ್ಕ ಅದೇ ನೀರು ಬಿಟ್ಬಿಡಿ ಬಾಯಿಸಲ್ಲ ಮಾರೆ ನೀರು ಅವು ಕೆಸರು ಜಾಸ್ತಿ ಅಲ್ಲ ನನಗೊಬ್ಬ ಹಂಗೆ ಬರ್ತಾನ ನನಗೊಬ್ಬ ಬಿಟ್ಟಿನ ಆಡ್ತ ಬಲ ಕಲಂಕ ಬಾಡು ಸೆಟ್ ಪಾಯಿಂಟ್ ಏರ್ ನಿಖಿಲ ಕ್ಯಾಪ್ಟನ್ ಏರು ಸೆಮಿ ಅಣ್ಣ ಒಂಜಿ ಲಾರ್ಸ್ ಬರೆಯರ ಕೊಂತ ರಾಯನತ್ ಬೇಗ ಬರೆದು ಕೊರ್ಲೇನ ಸೆಕೆಂಡ್ ರೌಂಡ್ ಸ್ಟಾರ್ಟ್ ಆಯ್ರಂಡ್ ಬೇಗ ಅಲ್ಪ ರತನ್ ವಿನಾಯಕ ಸಜಿಪ ಕ್ರಾಸ್ ವಿನ್ ಮಿತ್ರದ ಗೊಬ್ಬರ ಬಲ್ಲೆ ಟೈಟ್ ವೈಪೋಡ್ಸಿ ಬಲ್ಲೆ ಟೈಟ್ ಬತ್ತಡೆ ಲಾರ್ಸ್ ಒಂಜಿ ಸ್ಲಿಪ್ ಆಯ್ನತ್ ಬೇಗ ಕಡೆ ಬರಲಿ ವಾಲಿಬಾಲ್ ದಡೆ ಬಲ್ಲೆ ಬತ್ತಲೆ ಟೈಟ್ ತುಡಾರ್ ಬಾಯ್ಸ್ ವರ್ಸಸ್ ಮಾರ್ನಬೈಲ್ ಫ್ರೆಂಡ್ಸ್ ದಯಮಲ್ತಿದ ಜಪ್ಪೋಡು ಬಂದು ವಿನಂತಿ ಗಡಿಬಿಡಂಬಚ್ಚಿ ಪನ್ ತುಡಾರ್ ಬಾಯ್ಸ್ ಫ್ರೆಂಡ್ಸ್ ಮಾರ್ನಬೈಲ್ ತುಡಾರ್ ಜಪ್ಪಲೇನ Ready? Go! ತುಡಾರ್ ಫ್ರೆಂಡ್ಸ್ ವರ್ಸಸ್ ಮಾರನಬೈಲ್ ಹರಿ ಓಂ ಅವಳು ಎಲ್ಲೆಲ್ಲ ಜೋಕುಲು ಕೆಸರ ನೀರು ಜಾಸ್ತಿ ಉಂಟು ಜಾಗ್ರತೆ ಮಂತೋಲ್ನೆ ಕೆಸರ ಪೂರ ಕಣ್ಣಕ್ಕೆ ತಕ್ಕೊಡ್ತಿ ಫಸ್ಟ್ ರೌಂಡ್ ದೇಮಂತದೆ ಭಾರ್ಗವಿ ಟೀಮ್ ವಿನ್ನಾಂಡ್ ಸೆಕೆಂಡ್ ರೌಂಡ್ ಉಂಟು ಈಮೆಗ್ ಬಲೆ ಟೀಮ್ ಗಳೇ ಕೋಡ್ ತಿರ್ಗಲೆ ಫ್ರೆಂಡ್ಸ್ ಮಾರ್ನಬೈಲ್ ವರ್ಸಸ್ ತುಡಾರ್ ಫ್ರೆಂಡ್ಸ್ ದಯಮಲ್ತ ಕಂಡಕ್ಕೆ ಜಪ್ಪುಲೆ ಸೆಕೆಂಡ್ ರೌಂಡ್
ಒಂಜಿ ರೌಂಡ್ ಆಯ್ಲತ್ತ ತುಡಾರ್ ಫ್ರೆಂಡ್ಸ್ಗೆ ವಾಕ್ವಾರ್ ಕೋರೊಂದುಲ್ಲ ತುಡಾರ್ ಫ್ರೆಂಡ್ಸ್ ವಿನ್ ಆತಂಡ್ರಿ ಫೈನಲ್ ಪೋಯಿನದು ಬಲ್ಲು ಚಕ್ರವರ್ತಿ ಸಿ ವರ್ಸಸ್ ವಿದ್ಯಾನಗರ ಫ್ರೆಂಡ್ಸ್ ಬಿ 14ನೇ ಮ್ಯಾಚ್ ಚಕ್ರವರ್ತಿ ಸಿ ವರ್ಸಸ್ ವಿದ್ಯಾನಗರ ಆತಜೆ ವೈಪಚ್ಚಿ ಧನಸು ಮ್ಯಾಚ್ ಬೇಗ ಬರಡು ವೈಪಚ್ಚಿ ಸರ್ತಾಲೆ ಸರ್ತಾ ರೆಡಿಯಾ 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 ಒಂದೊಂದು ಆತಜೆ ಒಂದು ಗೋಪುಣತ ಬಿಗಿಲು ಲಾಲಚಿ ಬಿಗಿಲು ಗೋ ಬಂಡ ವೈಪುಣ್ಯ ಟೈಟಾ ರೆಡಿಯಾ ರೆಡಿಯಾ ರೆಡಿ ರೆಡಿಯಾ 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 ಗೋ ವೈಪೆ ಹಲೋ ಯಾವ ಉಂಟಾಡು ಧನುಸು ಧನುಸು ಬಲಗೆಡೆ ವಾಲಿಬಾಲ್ ದಡೆವಲ್ಲ ಒಂಜೊಂಜ ಒಯ್ತಾರದ್ದ ಕ್ಯಾಪ್ಟನ್ ಬಲೆ ಒಂಜೊಂಜ ಒಯ್ತಾರದ್ದ ಬಲೆ ಧನುಸು ಒಂಜೊಂಜ ಒಯ್ತಾರದ್ದ ಬಲ್ಲ ಬಲ್ಲ ಧನುಸು ಆಯ್ನಾತು ಬೇಗ ಬಲ ಕೋರ್ಟ್ ನಿಖಿಲ ಸೈಡ್ ಹರಿ ಓಂ ಸಂದೇಶನ ಮಹಿಳೆಯರ ಹಗ್ಗ ಜಗ್ಗಾಟ ಆಯ್ ಕೂಡ್ಲೆ ಪುರುಷರ ಹಗ್ಗ ಜಗ್ಗಾಟ ನಮ್ಮ ಈ ಕೂಟಾಗೆ ಭಾರಿ ದೂರದ ಮಡಿಕೇರಿದ ಒಂದು ತಂಡ ಬೈದಂಡೆ ಹೊಸ ವರ್ಷಕ್ಕೂ ಆರ್ಥಿಕ ಶುಭಾಶಯಗಳು ಭಾರಿ ದೂರದ ಮಡಿಕೇರಿದ ತಂಡ ಈ ಕೂಟಾಗ ಭಾಗವಹಿಸೋದು ಬಾರಿ ಹುಮ್ಮಸ್ಸು ಬೈದೇರಿ ಖಂಡಿತ ಬಲ್ಲೆ ಇದು ಒಂಜಿ ಭಾರ್ಗವಿ ಓಮದ ವಿನಾಯಕ ಸಜಿಪ ಸಮಬಲಾತ್ಮಕ ಟೀಮ್ ಗವಿ ಒಗ್ಗಟ್ಟಿ ಮೆಕ್ಕಲಿ ಸಮಬಲ ಏನಾದ್ರು ಪಿರಂಜಿ ಮೆಕ್ಕಲಿಗೆ ಮುಕ್ತ ಅವಕಾಶ ಕೊಡ್ತುಂಡು ರೆಡಿಯಾ ಬಲ್ಡೇಟ್ ವೈಪಚ್ಚಿ ದುಬಿ ಇತ್ತೇನೆ ನಿಕಲು ಆಯಾಸ ಮಂತಾಡ ಬಲ್ಲ ವೈಪೇರ ಅಪ್ಪಡ ರೆಡಿ ವೈಪಾಡು ಗಟ್ಟಿ ಬಲ್ಡೇಟ್ ರೈಟ್ ಚಕ್ರವರ್ತಿ ವಿದ್ಯಾದಾಯಿನಿ ವಿದ್ಯಾನಗರ ವಿನಾಯಕ ಸಜಿಪ ಚೂರು ಮಂಪುವರ ಅಂದು ಅರ ಚೂರು ಬೇಗ ಸಹಕಾರ ಕೊರ್ಲೆ ವಾಲಿಬಾಲ್ ದಕ್ಕಲು ಬೇಗ ವಿನಾಯಕ ಸಜಿಪ ಮಲರಾಯ ಸಮಿತಿ ಗ್ರಾಮ ಸಮಿತಿ ಸುರುತ ಸರ್ವಿಸ್ ಫೈನಲ್ ಎರಡು ಶೂಡಿಯ ಬಲ್ಲದ ಆಂಜನೇಯಕಲ್ಲ ಬಲ್ಲದ ಟೀಮು ಇದ್ದ ಮೆಕಲೆ ಒಂಚೂರು ರೆಸ್ಟ್ ಕೊಡ್ತುನು ಫಸ್ಟ್ ರೌಂಡ್ ಬಲ್ಲ ರೆಡಿ ಆಪಣಕ್ಕೆ ಬಲ್ಲೆ ಹರಿ ಓಂ ಕೆಸರಡು ಗೊಬ್ಬು ಹಾಕ್ಲಿಕ್ಕೆ ಕೆಸರಡು ವಿಶೇಷ ಆಕರ್ಷಣೆ ಕೆಲವು ಗೇಮ್ಗಳುಂಟು ಅವರಿಂದ ಮಿತ್ತು ಕುಂತಿತ್ತು ಹಾಕ್ಲಿಕ್ಕೆ ವಿಶೇಷವಾದ ಮಲರಾಯ ಗ್ರಾಮ ಸಮಿತಿ ಬರ್ತಾಜೆ ಕೆಸರದ ಗೊಬ್ಬು 2025 ನೇತ ಆಕರ್ಷಣೀಯಾದ ಫೋಟೋ ಸ್ಪರ್ಧೆ ದೀತ ಒರೆಗೆ ಐನ ಫೋಟೋ ದೆಪ್ಪೋಲೆ ವಿಭಿನ್ನ ಶೈಲಿದ ಮಣ್ಣದ ಕೆಸರದೊಟ್ಟಿಗೆ ಫೋಟೋ ಇತ್ತಂದ ಐನ ಆಯ್ಕೆ ಮಂತದ್ದು ನವರಾತ್ರಿ ಉತ್ಸವದ ಸಂದರ್ಭಡು ಮಲರಾಯ ದೇವಸ್ಥಾನದ ಬಹುಮಾನ ವಿತರಣೆ ಮನ್ಪೇರುಳ್ಳಾರೆ ಆಸಕ್ತಿ ಎರಡೆ
ವಾಟ್ಸಾಪ್ ನಂಬರ್ ಕೊರ್ಪ ನಿಖಿಲ್ ಪಡೆದೆತ್ತದೆ ಮೂಲೆ ವಾಟ್ಸಾಪ್ ನಂಬರ್ ತೆತ್ತೊಂದು ಬೋಲಿ ಮಿತ್ತೆತ್ತುನಕ್ಲೆ ಗಂಜಿ ವಿಶೇಷ ಫೋಟೋ ಸ್ಪರ್ಧೆ ಐತ ಬರಿಟೆ ಎಂಕಲು ಸೆಲ್ಫಿ ಕಾರ್ನರ್ ಅಂದಿತ ಅವಲ ಉಪಯೋಗ ಮಂತೋರಲಿ ಈ ಫೋಟೋ ಸ್ಪರ್ಧೆಯ ಉದ್ದೇಶ ಕೆಸರದ ಗೊಬ್ಬದೊಟ್ಟಿಗೆ ಫೋಟೋ ಬೋರ್ಡು ವರೆಗೆ 5 ಫೋಟೋ ತೆಕ್ಕೋಲಿ ಈ ವಿಶೇಷ ಆಕರ್ಷಣೆಗೆ ನಿಖಿಲ್ ಮಾತಾ ಪಾತ್ರರಾದ ಎಂಕಲೊಟ್ಟಿಗೆ ಸಹಕಾರ ಮಾಡಿಕೊಡ್ತು ವಿನಮ್ರತೆ ಮಂತುದಿಲ್ಲ ಇವಕ್ಕೇನು ಮತ್ತೊಂದು ಅಂಕದ ಸೇರ್ಪಡೆಯೊಂದಿಗೆ 3-3 ಬಳ್ಳದ ತಂಡದಕ್ಲಿ ರೆಡಿಯಾಲೆ ಅವತ್ತಂದೆ ರೀಲ್ಸ್ ಮಂತ್ವರಳೆ ಕೆಸರದೊಟ್ಟಿಗೆ ಮರ್ತಾಜ ಕೆಸರದ ಗೊಬ್ಬ 2025 ವಿಶೇಷ ಆಕರ್ಷಣೆ ಆದ ಕೆಸರದ ಗೊಬ್ಬದ ರೀಲ್ಸ್ ಲ ಮಂತ್ವಲೆ ವಿಡಿಯೋ ಫೋಟೋಗ್ರಫಿ ವಾಟ್ಸ್ಆಪ್ ಮುಖಾಂತರ ಕಳಪುರ್ಲೆ ಬಹುಮಾನ ಗೆಂದಿಲೆ 4-3 ಬಲೆ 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 ಬಲ್ಲದಾಗ್ಲಿ ಬಲೆ 5-3 ಮಹಿಳೆಯರತ್ತೆ ಚಕ್ರವರ್ತಿ 5 ಪುರುಷರನ್ನ 3 ಹಗ್ಗ ಜಗ್ಗಾಟ ಪಂದ್ಯಾಟ ಶುರುವಾಗುന്നുണ്ട് ಪ್ರಥಮ ಪಂದ್ಯಾಟ ಈಗಾಗಲೇ ಆಂಜನೇಯಕಲೆ ಬಲ್ಲದ ರೆಡಿಯಾಲೆ ಆಂಜನೇಯಕಲೆ ಬಲ್ಲದ ಗೊಬ್ಬು ರೆಡಿಯಾಲೆ ಮರ್ತಾಜ ಕೆಸರದ ಗೊಬ್ಬು 2025 ವಿಶೇಷ ಈ ಕೆಸರದ ಗೊಬ್ಬು ಬತ್ತಿತ್ರ ಪರವೂರ ಮಾತೆರೆಗಳ ಸ್ವಾಗತ ಕೋರೊಂದು 6-4 ಮರಳಯ ದೇವಸ್ಥಾನ ಒಟ್ಟಾರು ನಡಪುನಂಚಿನ ಪ್ರಥಮ ವರ್ಷದ ಕೆಸರದ ಗೊಬ್ಬುಗು ವಿಶೇಷ ಅತಿಥಿಗಳು ಗಣ್ಯಾತಿ ಬತ್ತದ ಪೋತೇರೆ ಇತ್ತೆ ವಿಶೇಷ ಗಣ್ಯಲು ಮುಖ್ಯ ಸಮಾರಂಭ ಭಾಗವಹಿಸಿರೊಳ್ಳೇರೆ ವಿಶೇಷ ಈ ಕಾರ್ಯಕ್ರಮ ಬತ್ತನ ಮಾತೆರೆಗಳ ಸ್ವಾಗತ ಸುಸ್ವಾಗತ ಬಲ್ಲದ ಆಂಜನೇಯಕಲೆ ಪುರ ಪುರ ವಾಲಿಬಾಲ್ ಗೊಬ್ಬೊಂದುಲ್ಲೇರ ಅಂದು ಮಿತ್ತು ಏರಾನಲ್ಲ ನಮ್ಮ ಸಮಿತಿ ಒಂಜಿ ಕೊಡಪನ ನೀರು ಕೊರಲ್ಯ ಪರ್ಪುಣ ನೀರು ಮುಲ್ಪುಂಡದೆ ಪಾಪುಡು ನೀರು ಪಾಪುಡು ಕ್ಷೇತ್ರ ರಚನೆಯಲ್ಲಿ ಸೂರಜ್ ಇವಕ್ಕೇನು ಮತ್ತೊಂದು ರಡ್ಡು ಬಾಟ್ಲಿ ನೀರು ಕೊರ್ಲೆ ಮೂಲು ಚೂರು ತರೆದಿರ್ಕೊಂಡು ಅಂದ ಜುಲ್ಲೇರಿ 5-7 5-7 ಮರ್ತಾಜಕ್ಕೆ ಸರ್ತ ಗೊಬ್ಬರ 2025 ಪ್ರಥಮ ವರ್ಷದ ಹಗ್ಗ ಜಗ್ಗಾಟ ಸುರುತ್ತ ಪಂದ್ಯಾಟ ಕೆಲವೇ ನಿಮಿಷ ಸ್ಟಾರ್ಟ್ ಆಗ್ಬಿಡು ಮನೋಹರ ಅಣ್ಣ ತಮ್ಮನ ಆಟ ಅನ್ನೆಮೆಗೆ ಓಯೆ ಹೋಯ್ತು ఈవేట్ వాలీబాల్ రెడ్డి జనాల బట్టలు కొనుక్కునేటోళ్ళు లేరు కొనప్పేరా అంది డౌట్ ఉంచురు బట్టలు మాత్రం చూరు మళ్ళా దావాడు ఏరేగి మళ్ళాగా ఎల్లాక పండ ఎల్య బట్టలు నాటన్ ಒಣಸಂತೆರ ಬೊಕ್ಕಲ ಜೊತೆನೇ ಇಲ್ಲಲ್ದೆ ಪ್ರಥಮ ಪಂದ್ಯಾಟ ಮಹಿಳೆಯರೇ ಗೊಬ್ಬರ ರೆಡಿ ಆಯ್ರ ಫೈನಲ್ ಮನ್ಪುಗಣ ಫೈನಲ್ ಗೊಬ್ಬು ಮಹಿಳೆಯರ್ನ ಇತ್ತನೆ ಶುರುವಾಗ್ಬಿಡು ಮಹಿಳೆಯರೇ ರೆಡಿ ಆಯ್ರ ಅಕ್ಕಲ್ ರೆಡಿ ಆಯ್ರ ನಂಡ ಒಂದು ಪಂದ್ಯಾಟ ಪೂರ್ಣ ಆಗ್ಬಿಡು 9-6 ಮಹಿಳೆಯರ್ನ ಫೈನಲ್ ಗುಡ್ ಶಾಟ್ 7-9 ವಾಲಿಬಾಲ್ ಪಂದ್ಯಾಟ ರೋಚಕ ಪಂದ್ಯದಲ್ಲಿ ಈಗಾಗಲೇ ರೋಮಾಂಚಕಾರಿ ಪಂದ್ಯ ಚೆಂಡು ಆಕಾಶದತ್ತ ಮತ್ತೊಮ್ಮೆ ಚೆಂಡು ಪೋಟನ್ ಓಲೆ ಪೋಟ್ಗೆ ಫೈನಲ್ಗೆ ವಿನಾಯಕ ಸಜಿಪ ಮಲರಾಯ ಗ್ರಾಮ ಸಮಿತಿ ಮೆಗಲೆಗೆ ಜೋರಾಯಿನ ಚಪ್ಪಾಳೆ ಒಂದಿಗೆ ಮೆಗಲೆನೆ ಫೈನಲ್ಗೆ ಸ್ವಾಗತ ಮನ್ಪಲೆ 8-10 ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟೋಡು ವಿನಾಯಕ ಸಜಿಪ ಬೊಕ್ಕ ಗ್ರಾಮ ಸಮಿತಿ ಮರ್ತಾಜೆ ಫೈನಲ್ ಅಂತೂ ತೆರಗಡೆ ಆತಂಡೆ ರೆಡ್ ತಂಡಗಳ ಸ್ವಾಗತ ಸುಸ್ವಾಗತ 9-10 10 each
10-10. ರೆಡಿ ಯಾರ ಏರಿ ಟಾಸ್ ಆಂಡ್ ಬಲ್ಲೆ ಟಾಸ್ ಏರಿಗ ನೀವು ಮೈಲೇರ 11-10. 11-10. ವಿನಾಯಕ ಸಜಿಪ್ಪ ಟಾಸ್ ಆತೇರೆ ಮಲರಾಯ ಸಮಿತಿ ಗ್ರಾಮ ಸಮಿತಿ ತೀರ್ಪುಗಾರರ ತೀರ್ಮಾನ ಜವಾಬ್ದಾರಿಯುತ ಅಂತ ತೀರ್ಮಾನ. ಖಂಡಿತವಾಗ್ಲೂ 12-10. 12-10. ಗುಡ್ ಸರ್ವೈಸ್, ಜಾನುಮೆಯ ಸರ್ವೈಸ್. ಇವಕ್ಕೇನ ಮತ್ತೊಂದು ಅಂಕದ ಸೇರ್ಪಡೆಯೊಂದಿಗೆ 13-10. ರೆಡಿ ಮನೋಹರ ರೆಡಿ ಕ್ಯಾಪ್ಟನ್ ನೋಟ್ ಲಾಸ್ಟ್ ಪಾಯಿಂಟ್ 14-10. ಮಹಿಳೆಯರ ಹಗ್ಗ ಜಗ್ಗಾಟೋಡು ಫೈನಲ್ ಅಂತೂ ತೆರಗಡೆ అయిన ವಿನಾಯಕ ಸಜಿಪ್ಪ ಫ್ರೆಂಡ್ಸ್ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಗುಡ್ ಬ್ಯಾಟ್ ಮೇಕಲ್ನ ನಡುಟು ಮೆಗಾ ಫೈಟ್ ಗುಡ್ ಶಾಟ್. ರೆಡಿ ರೆಡಿ ಈ ಸುತ್ತನ್ನು ಗೆದ್ದುಕೊಂಡಂತ ಚಕ್ರವರ್ತಿ ಮರ್ತಾಜ್. ಸಜಿಪ್ಪಗ ಮರ್ತಾಜೆಗ ಬಲ್ಲೆ ಬಲ್ಲೆ ಆತಜಿ ಹೋಯ್ತಂದ್ರೆ ಹೋಯ್ತಾರೆ ಬಲ್ಲೆ ಮರ್ತಾಜೆಗೆ ಪ್ರಥಮ ಸುತ್ತನ್ನು ಗೆದ್ದಿದ್ದಾರೆ ಮರ್ತಾಜೆ. ಕಂದೂರ್ ಪ್ರಸಾದ್ ನಂದಾವರ ಮಲರಾಯ ಪ್ರಾಂತ್ ನಂದಾವರ ಕಂದೂರ್ ವಿನಾಯಕ ಸಜಿಪ್ಪ ಮಲರಾಯ ಗ್ರಾಮ ಸಮಿತಿ ಮಲರಾಯ ಸಮಿತಿ ಒಂಜಿ ರೌಂಡು ಇನ್ನಾಂಡು బల్లు గట్టి పత్తంలే వైపోచ్చి బల్లు గట్టి పత్తండావు వైపరవచ్చు ఈమె రామె ఊరు టైటా టైటా మలరే టైటా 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 ఒరే ಅಲೇ ಒಡಿಯರೆ ಒಯ್ತಾರೆ ಬಾರಿ ಪುಣೇರೆ ಬಾರಿ ಪುಣೇರೆ ಬಾರಿ ಓಮ ರಾಮ ರಾಮ ಒಯ್ತಾರಪ್ಪೋ ಒಯ್ತಾರೆ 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 ಆಯ್ತು ಆಯ್ತು ಗುಡಾಜಿ ಬರ್ತಾರೆ ಒಯ್ತಾರೆ ಗಾನಂಡಿ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಕೆಸರದ ಗೊಬ್ಬರ 2025 ಈ ನಮ್ಮ ಕಾರ್ಯಕ್ರಮಗೂ ದೀಕ್ಷಿತ್ ಶೆಟ್ಟಿ ಪರಾರಿ ರವಿರಾಜ್ ಪರಾರಿ ಬೈದರೆ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದಿಲ್ಲ. ಟೈ ಆನ್ ಮ್ಯಾಚ್ ಟೈ ಆನ್ ಮ್ಯಾಚ್ ಟೈ ಒಂಜಿ ಮುಕ್ತ ಅವಕಾಶ ನಿಖಿಲೆಗೆ ಫೈನಲ್ ರೌಂಡ್. ರೆಸ್ಟ್ 9 ನಿಮಿಷ ರೆಸ್ಟ್ ಒಂಚೂರು ಕುಲ್ಲೆ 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 ಕುಲ್ಲುಲೆ ಯಾರು ಬಿಡುವ
ವಿಶೇಷ ಸೂಚನೆ ಬಲ್ಲದ ಟೀಮ್ ಪುದರ್ ಕೊರ್ರೆ ಆಯ್ನಾತ್ ಬೇಗ ಕೊರ್ಲೆ ಸಂಘಟನೆಗಳ ನೋಂದಾವಣೆ ಮಾಡ್ಬೋದು ವಿನಮ್ರ ವಿನಂತಿ ಮಂತೊಂದಿಲ್ಲ ಕಾಲಾವಕಾಶ ಕರೀನ ದಾಂಡ ನೋಂದಾವಣೆಗೆ ಅಗತ್ಯ ಕಷ್ಟ ಆಗ್ಬಿಟ್ಟು ಆಯ್ನಾತ್ ಬೇಗ ಪುದರ್ ನೋಂದಾವಣೆ ಮಂತೊಲ್ಲೆ ಬಲ್ಲದ ಟೇರ್ ವಿನ್ನೈರೆ ಬಲ್ಲ ಟೈಟಯ್ಯ ಓಕೆ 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 Clean. Mic check. ಬಳ್ಳದ ಫೈನಲ್ ಅಂದು ಅಪ್ಪ ಫೈನಲ್ ಅಂದು ಎಂಬರ್ ಬಂತು ಚೂರ್ದು ಇಟ್ಲ ಸುರಂಬ್ಲೆ ಫೈನಲ್ ಆಡ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಇತ್ತೆಂಜಿನ ಕೆಸರದ ಗೊಬ್ಬ ಒಂದುಂಡ ಪುರುಷರ್ನ
ಅಗ್ಗಜಗ್ಗಾಟದ ವಲನ ಸ್ಪರ್ಧೆ ಆಯ್ನಾತೆ ಬೇಗ ನಡಪೆರಂಡು ಯುವಕ ಮಂಡಲ ನಾಯಿಲ ಬಲೆ ಅಗ್ಗಜಗ್ಗಾಟ ಮಂಡಲ ನಾಯಿಲ ಅಚ್ಚನೆ ಎಸ್ಎಂಒಎಸ್ ಎ ಬಲೆ ಅಗ್ಗಜಗ್ಗಾಟದ ಟೀಮ್ದ ಕ್ಯಾಪ್ಟನ್ ನಕಲು ಆಯ್ನಾತ್ ಬೇಗ ತೀರ್ಪುಗಾರನ ಕೈತಾಡೆ ಬತ್ತದ ಹಾಜರಾವಡು ಪೊರ್ತು ಕಂತೊಂದುಪ್ಪನ ಪೊರ್ತುಗು ಬಾರಿ ಪೊರ್ಲುದ ಲೇಸನ್ ನಡೆಪಾವುದುಂಡು ಆಯ್ನಾತ್ ತಂಡದ ಕ್ರೀಡಾಪಟುಗಳು ಮಾತೆರ್ಲ ಪೊರ್ಲ ರೈತದ ಸಹಕಾರ ಕೊರ್ದು ಪ್ರತಿಯೊಂಜಿ ಅಗ್ಗಜಗ್ಗಾಟದ ಕ್ಯಾಪ್ಟನ್ ನಕಲು ತೀರ್ಪುಗಾರನ ಕೈತಡೆ ಬತ್ತದ ಸಹಕಾರ ಮನ್ಪೋಡು ತಂಡದ ಕ್ಯಾಪ್ಟನ್ ನಕಲು ಕೌಂಟರ್ದ ಸೈಡ್ಗೆ ಬತ್ತದ ಪಂದ್ಯ ನಡಪಾರ ಸಹಕಾರ ಮಂತುಕೊರಡು नाइला ट्रॉस नाइला सर्विस ಏರ್ ವಿನ್ನರ್ ಏರೇ ಒಂದು ಎರಡು ಒಂದು ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ವತಿರ್ದು ಮರ್ತಾಜ ಮನ್ನಡ್ ಕೆಸರದ ಗಬ್ಬು ನಡಪದ್ದು ಇತ್ತಿನಂಚಿನ ಈ ಪೊರ್ತುಡು ಮಾತಾ ಬಂಧುಲೆಗಳ ಒಂಜಿ ಇನಾಮುನದಿತ್ತೇರು ಎರಡು ಅತ್ಯುತ್ತಮ ಪಟು ಸ್ಪರ್ಧೆ ಕೆಸರು ಗದ್ದಿ ನೇತ ಫೋಟೋನು ತಮ್ಮ ತಮ್ಮ ಮೊಬೈಲ್ ಕ್ಲಿಕ್ ಮಂತದು ಎರಡು ಮಹಿಳೆಯರ ಅಗ್ಗಜಗ್ಗಾಟಡು ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಸಮಿತಿಗಳು ವಿನ್ನಾದ ಶ್ರೀ ವಿನಾಯಕ ತಂಡ ಸಜಿಪ ಮಕ್ಕಳು ರಡ್ನೆ ಸಾನೋಡು ಪಡೆದಿರು ಮೂರು ನಾಲ್ಕು ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜಮ್ಮನ್ನದ ಕೇಸರದ ಗೊಬ್ಬಡು ಮಾತೆರ್ಲ ಉಂಜಾತ್ ಖುಷಿನು ಪಡೆಯೋಡು ಐತೊಟ್ಟಿಗೆ ನಮ್ಮಲ ಒಂಚೂರು ಆಕ್ಟಿವ್ ಆದ ಐದರಲ್ಲಿ ನಮ್ಮ ಮೊಬೈಲ್ ಫೋಟೋ ಕ್ಲಿಕ್ ಮಂತದ ಐನ್ ವಾಟ್ಸಪ್ ಗ್ರೂಪ್ ಪಾರ್ದಾನಾಗ ಐಟ್ ಅತ್ಯುತ್ತಮ ಫೋಟೋ ಏರ್ನ ಮೊಬೈಲ್ ಕ್ಲಿಕ್ ಕಾಣ ಪಂಡದು ಐಕಲ ಈ ನಮ್ಮದೈತೇರು ಐದು ಸಮಬಲ ಕೇಸರದ ಗೊಬ್ಬದ ಅತ್ಯುತ್ತಮ ಫೋಟೋತ ಇನಾಮನ್ನು ನವರಾತ್ರಿ ಸಮಯಡ್ ಮಾಲರಾಯ ದೇವರಿಗೆ ಪೂಜೆ ನಡಪಣಂಚಿನ ಪೊರ್ತುಡು
ಕೊರಿಯರ್ ಉಳ್ಳೇರು 6-5 6-5 ಒಂಜಿ ಸೈಡ್ ಆಂಜನೇಕಲ್ನ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಡೆತಂದುಂಡು ಅಂಚನೆ ಕುಡುನ್ ಸೈಡ್ ವಾಲಿಬಾಲ್ ಸ್ಪರ್ಧೆಲ್ಲ ನಡೆತಂದುಂಡು ಆರು 6-6 ಸಮಬಲ. ಏಳು 6 7 ಸಮಬಲ. ಕೋಟ್ ಚೇಂಜ್. ಎಂಟು 7 8-8ರಲ್ಲಿ 8-8 9-8ರಲ್ಲಿ 9-8 10-8 ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಮಣ್ಣದ ಕೆಸರದ ಗೊಬ್ಬದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮದ ಅಧ್ಯಕ್ಷರೇಣಿಂಚಿನ ಶ್ರೀಯುತ ರಘುನಾಥ್ ಕುಲಾಲ್ ಮರ್ತಾಜ ಮೇರು ವಹಿಸಿರುಳ್ಳರು. ಅಂಚನೆ ಬಿಣ್ಣೆರಾದ ಶ್ರೀ ವಿಶ್ವನಾಥ್ ಮಸ್ತಾದ ಮೇರ್ಲಾ ಬರ್ಪೇರು. ಅಂಚನೆ ಶ್ರೀ ಮನೋಜ್ ಕುಮಾರ್ ದೇರಾಜ ಸ್ವಾಮಿ ಕೊರಗಜ್ಜ ಸಾನ್ನಿಧ್ಯ ಸಜಿಪನ್ನಡು. ಶ್ರೀ ಧನಂಜಯ ಶೆಟ್ಟಿ ಸದಸ್ಯರು ಸಜಿಪಮಣ್ಣೂರು ಗ್ರಾಮ ಪಂಚಾಯತ್. ಅಂಚನೆ ಶ್ರೀ ರೋಟರಿ ಸುರೇಶ್ ನಾವರ ವಕೀಲರು ಸಿಂಡಿಕೇಟ್ ಸದಸ್ಯರು ಮಂಗಳೂರು ವಿಶ್ವವಿದ್ಯಾನಿಲಯ. ಅಂಚನೆ ಶ್ರೀ ಶೇಷಪ್ಪ ಮಾಸ್ತರ್ ತುಂಬೆ ಮಾಜಿ ಅಧ್ಯಕ್ಷರು ರೋಟರಿ ಕ್ಲಬ್ ಬಂಟ್ವಾಳ. ಶ್ರೀ ಯಶವಂತ್ ದೇರಾಜೆ ಮಾಜಿ ಅಧ್ಯಕ್ಷರು ಬಂಟ್ವಾಳ ತಾಲೂಕು. ಶ್ರೀ ವಿಶ್ವನಾಥ್ ಬೆಳ್ಚಡ ಮಾಜಿ ಅಧ್ಯಕ್ಷರು ಸಜಿಪಮೂಡ. ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ಶಂಕೇಶ ಉದ್ಯಮಿಗಳು. ಶ್ರೀ ದಿನೇಶ್ ಭಂಡಾರಿ ಆಲ್ವಾರಪಾಲು ವಕೀಲರು ಮಂಗಳೂರು. ಶ್ರೀ ಲಯನ್ ರಾಧಾಕೃಷ್ಣ ಬಂಟ್ವಾಳ ಮಾಜಿ ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್. ಶ್ರೀ ಗಿರೀಶ್ ಕುಮಾರ್ ಅಧ್ಯಕ್ಷರು ಶ್ರೀ ಸದಾಶಿವ ದೇವಸ್ಥಾನ ಈಶ್ವರಮಂಗಿಲ ಸಜಿಬಮೂಡ. ಶ್ರೀ ರವಿ ಪೆಂಬದ ಅರ್ಚಕರು ಪಂಚಶಕ್ತಿ ಆರಾಧನಾ ಸಮಿತಿ ಗುರುಮಂದಿರ. ಶ್ರೀ ಭೋಜಮೂಲ್ಯ ಮಡಿವಾಳ ಪಡ್ಪು ಪ್ರಗತಿಪರ ಕೃಷಿಕರು. ಶ್ರೀ ಕೃಷ್ಣಪ್ಪ ಮಡಿವಾಳ ಪಡ್ಪು ಪ್ರಗತಿಪರ ಕೃಷಿಕರು. ಶ್ರೀ ಹೊನ್ನಾಯ ಕಾಟಿಪಲ್ಲ ಶ್ರೀ ಗುರು ಚೈತನ್ಯ ಸೇವಾಶ್ರಮ ಗುಂಡೂರಿ. ಶ್ರೀ ಮನೋಜ್ ಕುಲಾಲ್ ಬಸವ ಭೈಲು ಮಾಲಕರು ಜನೌಷಧಿ ಕೇಂದ್ರ. Listen, paying $499 a month for a streaming app and $119 a month for a music app and $400 for a fitness app and more money for a bunch of other apps. That really adds up. 10-14ರಲ್ಲಿ Just one phone.
नेक्स्ट मैच हो गए हेलो नेक्स्ट मैच ಸಂತೋಷ್ ಮರ್ತಾಜ ವೇದಿಕೆ ಕೈತಡ ಬರಡು ಅಗ್ಗಜಗ್ಗಟ್ಟದ ಕಪ್ತಾನ ನಕಲ್ ಕೌಂಟರ್ದ ಕೈತಡೆ ಬತ್ತದು ಸಹಕಾರ ಮನ್ಪಡು ಆಯ್ನಾತ್ ಕ್ರೀಡಾಪಟುಲಡ ಒಂಜಿ ವಿನಂತಿ ಅಗ್ಗಜಗ್ಗಟ್ಟದ ತಂಡದ ಕಪ್ತಾನ ನಕಲ್ ಕೌಂಟರ್ದ ಬತ್ತು ಕೈತಡೆ ಬತ್ತದು ಸಹಕಾರ ಮನ್ಪಡು ಸಂತೋಷ್ ಮರ್ತಾಜ ಮೊಬೈಲ್ ಕರೆಕ್ಟ್ ಮೊಬೈಲ್ ಬಲ್ಲದ ಬಲ್ಲ ವೈಪಣಕ್ಕೆ ರೆಡಿಯಾಲೆ ಇದು ಓವರ್ ಹಲೋ ಬಲ್ಲದ ರೆಡಿಯಾಲೆ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜದ ಮಣ್ಣದ ಕೆಸರದ ಗಬ್ಬುದ ಪೊರ್ಲುಗು ಇನಿ ನವೀನ್ ಆಚಾರ್ಯ ಬಜಾರ್ ಗ್ರೂಪ್ ಆಫ್ ಕಂಪನಿದ ಬೇರೆ ವೇದಿಕೆ ಬತ್ತದು ಗೌರವನು ಸ್ವೀಕಾರ ಮನ್ಪಡು ಬಂದದ್ದು ವಿನಂತಿ ಬಂದಲ್ಲ ಸರ್ ಗಣೇಶ್ ಮರ್ತಾಜ ಹೋಲಿತಿಲ್ಲ ಬರಡು ವಾಲಿಬಾಲ್ ಗ್ರೌಂಡ್ ದಡೆ ಗಣೇಶ್ ಮರ್ತಾಜ ಬಲ್ಲದ ತಂಡ ರೆಡಿಯಾಲೆ ಮಾತಾ ಬರಡುತ್ತೆ ಗ್ರೌಂಡ್ಗೂ ಮೇರೆಗೆ ಅಧ್ಯಕ್ಷರಾಣಿಂಚಿನ ಶ್ರೀ ರಘುನಾಥ್ ಮರ್ತಾಜ ಮೇರೆ ಗೌರವ ಮಂತದು ಶಾಲೆ ಪಾರ್ದು ಗೌರವವನ್ನು ಮನ್ಪಡು ಬಂಡದು ಕೇನದಿಲ್ಲ ಬಲ್ಲದ ಆಚರಣೆ ಪೂರ ಬಲೆ ಬಲ್ಲ ವೈಪುಣಕಲೆ ಏರ್ಲತ್ತಿನ ಬಲೆ ಟೀಮ್ ರೆಡಿ ಸುಜಿ ಮರ್ತಾಜೆ ಓಳುತ್ತಿಲ್ಲ ಕೆಸರ್ದ ಕಂಡು ಬರೋಡು ಅಗ್ಗಜಗ್ಗಟ್ಟದ ತಂಡದ ಕಪ್ತಾನ ನಕಲೆಗೆ ಒಂದು ಲಾಸ್ಟ್ ದ ಲೆಪ್ಪುಲೆ ತಂಡದ ಕ್ಯಾಪ್ಟನರ್ ಕೌಂಟರ್ ದ ಕೈತಡ ಬತ್ತದು ಸಹಕಾರ ಮನ್ಪಡು ಅಗ್ಗಜಗ್ಗಟ್ಟದ ಕಪ್ತಾನ ನಕಲು ಆಯ್ನಾತ್ ಬೇಗ ಒಂದು ಲಾಸ್ಟ್ ದಕರ ಬಲ್ಲದ ದಯಮಂತದು ನನ್ನ ಬಣಿಯರ ತೀರು ಇನ್ನು ನಿಖಲೆ ಕರೆ ಕೊರೆ ಕರೆ ಕೊರೆ ವಾಲಿಬಾಲ್ ಪಂದ್ಯಾಟ ನಡ್ತೊಂದುಂಡು ನೇತ ಅಪ್ಡೇಟ್ ಮಂತೊಂದಿತ್ತಾರನ ಒಂಚೂರು ಸಹಕಾರ ಹಾಕೊಂಡು 1-0 2-0 ಅವಳು ಅಗ್ಗ ಜಗ್ಗಾಟ ನಡಪಾದ ಕೋರ್ಪಿನಂಚಿನ ತೀರ್ಪುಗಾರಡಂಜು ವಿನಂತಿ ನಿಕಲ್ ಆಯ್ನಾತ ಬೇಗ ನೆಕ್ಸ್ಟ್ ಅಗ್ಗ ಜಗ್ಗಾಟ ವಾ ಟೀಮ್ ನಡಪರುಂಡು ಬಂಡದು
పంతోర్న సహకారముడు లార్డ్స్ ಅವನುಂಡು ಅಕ್ಕ ಜಗ್ಗಾಟದ ಲಾರ್ಡ್ಸ್ ಅವನುಂಡು ಆಯ್ನ ಹತ್ತು ಬೇಗ ಲಾರ್ಡ್ಸ್ ಮನ್ಪ್ಲೆ ಐದು ಸೊನ್ನೆ ಶ್ರೀ ಮಲರಾಯ ಸಮಿತಿ ಗ್ರಾಮ ಸಮಿತಿ ಆಯೋಜನೆ ಮಂತಿಂಚಿನ ಕೆಸರದ ಗೊಬ್ಬದ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ಸಂಜುವ ಪೂಜಾರಿ ಗುರುಮಂದಿರ ಬಿಡಿ ಕಾಂಟ್ರಾಕ್ಟರ್ ಬೇರೆಗಳ ಆತ್ಮೀಯ ಸ್ವಾಗತ ಮಂತೊಂದು ಉಪಸ್ಥಿತಿನ ಗೌರವ ಮಂತೊಂದು ಗ್ರಾಮ ಸಮಿತಿದ ಅಧ್ಯಕ್ಷರ ಬೇರೆಗೆ ಗೌರವ ವಂದನೆ ಬಂದು ಕೇಳುದುಂಟು 7-0 ಬಳ್ಳದ ಲಾರ್ಡ್ಸ್ ಆಂಟ ಅರುಣ ಇಡಲ್ಲ ಇಂದ ಮೂಲು ಮೂಲು ಗ್ರೌಂಡ್ ವಾಲಿಬಾಲ್ ದವ್ರೆ ಇಂದ ವಾಲಿಬಾಲ್ 1-7 1-7 8 ಕೋರ್ಟ್ ಚೇಂಜ್ 8-1 ರೇತು ಕೆಸರು ಗೊಬ್ಬ ಚವಲು ಎಲ್ಲ ಜೋಕಲು ಕೆಸರು ದಕ್ಕ ಎಲ್ಲ ಗೊಬ್ಬರ ಬಲ್ಲಿ ಸಂತೋಷ್ ಮರ್ತಾಜ್ ಆ ಬಲ್ಲಗೆ ಪುರುಷರ ವಿಭಾಗಕ್ಕೆ ಆಯ್ನಾತ್ ಬೇಗ ಮಾತ ತಯಾರಾಗಿ ಬಂದು ವಿನಂತಿ ಪುದರ್ಗೊರ್ರೆ ಬಾಕಿ ದಯಮಲ್ತ ಆಯ್ನಾತ್ ಬೇಗ ಪುದರ್ಗೊರ್ಲೆ ಲಾರ್ಡ್ಸ್ ರೆಡಿ ಮಂತುಲೆ ರೈಕಸ್ಕರ ಲಾರ್ಡ್ಸ್ ರೆಡಿ ಮಂತುಲೆ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಜ ಮನ್ಯದ ಕೆಸರದ ಗೊಬ್ಬದ ಈ ಲೇಸಿಗೆ ಚಾವಡಿಗೆ ಶ್ರೀ ಸಂದೀಪ್ ಎಚ್ ಮಾರಬೇಳು ಸದಸ್ಯರು ಸಜೀಪ ಮಣ್ಣೂರು ಗ್ರಾಮ ಪಂಚಾಯತ್ ಬೇರೆನೆ ಸ್ವಾಗತ ಮಂತೊಂದು ಗೌರವ ಉಪಸ್ಥಿತಿನ ಮಂತೊಂದುಂಡು ಅಂಚನೆ ಶ್ರೀ ಗಣೇಶ್ ಕುಲಾಲ್ ಮಾರಬೇಳು ಸದಸ್ಯರು ಸಜೀಪ ಮುನ್ನೂರು ಗ್ರಾಮ ಪಂಚಾಯತ್ ಬೇರೆಲ್ಲ ಗೌರವ ಸೂಚನೆ ಮಂತೊಂದುಂಡು ಅಂಚನೆ ನನ್ನರಿ ಲಾರ್ಡ್ಸ್ ಆವೊಂದುಂಡು ಗೆತ್ತ ಫೈನಲ್ ಇತ್ತೆ ಮನೋಹರ್ ಶಾಂತಿನಗರ ಮನ್ಪ್ಲೆ ನನ್ನ ಗ್ರಾಣ ಸುರಣ್ಣ ಆಪುಜಿ ಬೇರೆಲ್ಲ ವೇದಿಕೆಡು ಗೌರವಿಸುವುದುಂಡು ಅಂಚನೆ ಈ ಕಾರ್ಯಕ್ರಮದ ಲೇಸದ ಚಾವಡಿಗೆ ಶ್ರೀಮತಿ ಆಂಡ ಬಲ್ಲದಲ್ಲ ಬೇಗ ಆಂಡ ಲಾರ್ಡ್ಸ್ ಮನ್ಪ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ತುಂಬ ಆಯ್ನಕ್ಲೆ ಮನ್ಪ್ಲೆ ಬಂತ ಬರಡು ಪ್ರಶಾಂತ್ ಶಾಲ್ಯಾನ್ ಮೇರೆಲ್ಲ ಗುರುತಿಸೋದು ಸರ್ ವೇದಿಕೆ ಇವತ್ತು ಅಧ್ಯಕ್ಷರ ಗೌರವ ಪಡೆಯೋಡು ಬಂದದು ಕೇಳುದುಂಟು ಸೆಟ್ ಪಾಯಿಂಟ್ ಬೆದರಗುಡ್ಡೆ ಸೆಟ್ ಪಾಯಿಂಟ್
ಅಂಚನೆ ಪ್ರಜ್ವಲ್ ಎಲ್ಲಿದ್ರು ಕೂಡ ದಯಮಾಡಿ ವಾಲಿಬಾಲ್ ಗೋಕುಲ್ದಾಸ್ ಕಾಯುತ್ತಿದ್ದಾರೆ ತಮಗಾಗಿ. ಪ್ರಜ್ವಲ್ ಈ ಕಾರ್ಯಕ್ರಮದ ಲೇಸದ ಚಾವಡಿಗೆ ನವೀನ್ ಪೇಂಟಿಂಗ್ ಕಾಂಟ್ರಾಕ್ಟರ್ ಶಾಂತಿನಗರ ಮೇರಳ್ಳ ವೇದಿಕೆಗೆ ಲೆತ್ತೊಂದುಂಡು. ಅಣ್ಣ ನನಗೆ 5 ಮಿನಿಟ್ ಅಣ್ಣ ವಾಲಿಬಾಲ್ ಸ್ಟಾರ್ಟ್ ಆಗ್ಬಿಟ್ಟಿರಲ್ಲ ಪೋಚಿ ಲಾರ್ಸ್ ಮಂತಂದ್ರೆ ಚಂಡೆ ಏನೇಗೋಸ್ಕರ ಕ್ರೀಡಾಪಟುಲು ಆಯ್ನಾದ ಬೇಗ ಸಹಕಾರ ಕೊಡ್ತು ಕಾರ್ಯಕ್ರಮದ ಪುರ್ಲುಗು ಅಂಜನೆ ಲೊಕೇಶನ್ ಹೋಗ್ತಾನೆ ದಯಮಲ್ತೆ ವಾಲಿಬಾಲ್ ದಡಿ ಸಹಕಾರ ಮನ್ಪಡು ಬರ್ಡು ಬಂದು ವಿನಂತಿ. ಹಗ್ಗ ಜಗ್ಗಾಟದ ಕಪ್ತಾನ ನಕಲ್ ಆಯ್ನಾತ ಬೇಗ ಕಂಡೋಬಲೆ ಆಯ್ನಾತ ಬೇಗ ಗೊಬ್ಬುಗು ರೆಡಿಯಾದ ಗೊಬ್ಬುನು ಪೊರ್ಲು ಮಂತು ಕೊರ್ಲಿ ದುಮ್ಮ ಆಯ್ನಾಕ್ಲ ನಾನು ಚೀಟ್ ಕೊರ್ಲಣ್ಣ. 24 ಟೀಮ್ 24 ಟೀಮ್ ಉಂಡು ಲೇಟ್ ಆಪುಂಡು. ಅಂಚನೆ ಈ ಕಾರ್ಯಕ್ರಮದ ಲೇಸಿಗೆ ಸಿಂಧೂರ್ ಭಟ್ ಪಲದಗಟ್ಟೆ ಮೇರೆಳ್ಳ ಗೌರವಿಸುವುದುಂಡು. ಮೇರೆ ಚಾವಡಿ ಬತ್ತದ ಗೌರವನು ಸ್ವೀಕಾರ ಮನ್ಪಡ್ಬಂಡು ಕೇನೊಂದುಂಡು. ಹಗ್ಗ ಜಗ್ಗಾಟದ ರೂವಾರಳು ತಂಡ ರೆಡಿ ಆಗಿ ಕೂಡ್ಲೆ ಲಾರ್ಡ್ಸ್ ಆಯ್ ಕೂಡ್ಲೆ ಕೆಸರು ಗದ್ದೆಗೆ ಹಗ್ಗ ಜಗ್ಗಾಟಗೆ ಕಡಪಡು. ಅಣ್ಣ ಆ ಬಲ್ಲದ ವ್ಯವಸ್ಥೆನ ವಹಿಸೋದಿನಕ್ಕೂ ತಯಾರಾದಂತುಲೆ ಐಕ್ ಬೋಡೈನಂಚಿನ ಬಡಿಗೆ ರಿಬ್ಬನ್ ಪೂರ ರೆಡಿ ಮಂತೊಲ್ಲೆ ಅವು ಪೂರ ಮೂಲು ರೆಡಿ ಉಂಡನ್ನ ಆಗಲಿ ಜನ ಬರಡು ಟೀಮ್ ಆಯ್ತಾ ಟೀಮು ಕೊರ್ರೆ ಪುದರ್ ಬಾಕಿ ಪುನಃ ದಯಮಲ್ತದ ಬಾಕಿ ತಿನ್ನಗಲು ಕೊರ್ಲೆ ಪೊರ್ತು ಕಡೆಸದು ಬರೋದೊಂದುಂಡು. ಪೊರ್ಲಕಂಠದ ಮಲರಾಯ ದಯ್ಯೋ ದೇವೇರಲ್ಲ ಇಮ್ಮನದ ಪುಣ್ಯಡು ಪೊರ್ಲಕಂಠದ ಆ ನೇಸಾರ ದೇವೇರ ದುಂಬುಲ ಬಾರಿ ಪೊರ್ಲಕಂಠದ ಈ ಒಂಜಿ ಲೇಸಿಗಿತ್ತಂಡು ಅವೇ ನಮ್ಮ ದುರುಪಯೋಗ ಮಲ್ಪಂದೆ ಪೊರ್ಲಕಂಠದ ಪೊರ್ತುಗೆ ತಕ್ಕಂತೆ ಗೊಬ್ಬುನು ಮುಗಿಪುನಂಚಿನ ಕರ್ತವ್ಯಕ್ಕೆ ನಮ್ಮ ಜಪ್ಪುಗ ಐದೋಸ್ಕರ ಆಯೋಜಕರ ಅವಿನಂಜಿ ತೂವನುಡು ಬಂದು ವಿನಂತಿ ದಯಪಂಡ ಸುರೂತ ವರ್ಷದ ಕೊಬ್ಬುಗೆ ಮಸ್ತ್ ಭಿನ್ನೇರು ಬೈದಿರಿ ಈ ಒಂಜಿ ಮರ್ತಾಜದ ಕಂಡಗ ಐಕೋಸ್ಕರ ಆ ಒಂಜಿ ಬಲ್ಲದ ಬರಿಮಲ್ಲ ಪುಗರ್ತೆ ಪರೈನಂಚಿನ ತಂಡಲು ಪುರ ಬೈದ ದೂರ ದೂರ ಅರ್ದು ಅಕಲ ಗೊಬ್ಬುದ ಒಂಜಿ ಶೈಲಿನೇ ನಮ್ಮೂರ್ದ ಮಾತ ಕೆಸರದ ಗೊಬ್ಬುದ ಅಭಿಮಾನಿನಗಳು ತೂವಡು ಅನ್ಪಿನ ಆಸೆಡ್ ದಯಮಲ್ತು ಬಲ್ಲದ ಟೀಮ್ ಕೊರ್ಪಿನ ವ್ಯವಸ್ಥೆ ನಾಯನತ್ ಬೇಗ ಮುಗಿತೋಡು ಬಂದು ವಿನಂತಿ ಮಂತನು. ವೇದಿಕೆದ ಗಮನಗೂ ಶ್ರೀ ನವೀನ್ ಪೇಂಟರ್ ಶಾಂತಿನಗರ ಮೇರೆಗೆ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಗೌರವ ಮನ್ಪುಡು ಕೇನೊಂದುಂಡು. ವೇದಿಕೆದ ಗಮನಗೂ ಎಸ್ ಬಲ್ಲದ ಟೀಮ್ ಏತುನ್ನು ಒಂಜಿ ಪುದರ್ ಮನ್ಲೆ ದಯಮಂತದು ಶಿವರಾಮರ ಅವನ್ ಕೇಂದ್ರ ಪನ್ಪಾರ ಜಸ್ಟ್ ಎತ್ತೆ ಬರ್ಪು ಲಾಟ್ಸ್ ಅವೊಂದುಂಡು ಎತ್ತೆ ಬರ್ಪುಂಡು ಇರಗಿನ ಮಾಹಿತಿ ಪೂರ ಲೇಟ್ ಆಂಡ್ ಅಂಚನೆ ಈ ಪೊರ್ಲದ ಗೊಬ್ಬುದೊಟ್ಟಿಗೆ ಮಾತಾ ಮಹಿಳೆಯರಿಗಳ ಒಂಜಿ ವಿಜೃಂಭಣದ ಡ್ಯಾನ್ಸ್ ಮನ್ಪುನ ಅವಕಾಶನ ಕೆಸರು ಗದ್ದೆಡ್ ಮಂತು ಕೊಡ್ತೇರು ನಿಕಲ್ ಐನು ಸದುಪಯೋಗ ಮಂತೊಂದು ಐನಾತ್ ಖುಷಿ ಪಡೋಡ್ ಬಂಡದು ಖಾಲಿ 5 ನಿಮಿಷದ ಡ್ಯಾನ್ಸ್ ಐನಾತ್ ಬೇಗ ಮಾತಾ ಮಹಿಳೆಯರ್ಲ ಕೆಸರು ಗದ್ದೆಡ್ ಇತ್ತದು ನೆತ್ತ ಖುಷಿನ ಪಡೆಯೋಡು. ಅಂಚನೆ ಹಗ್ಗ ಜಗ್ಗಾಟದ ಲಾರ್ಡ್ಸ್ ಆ ಒಂದುಂಡು ಅಣ್ಣ
ಕುಡಾರ ಬಲ್ಲದ ವಿಷಯ ಕೊಂಚ ಪುದಾರ್ ಕೊರ್ರೆ ಬಾಕಿ ನಕಲು ಆಯ್ನದು ಬೇಗ ಕೊರ್ಲೇನಾ ಆ ಪುದಾರ್ ಕೊರ್ನಾಕ್ಲನ್ನ ಬರಡನ್ನ ಪುದಾರ್ ಬಕ್ಕ ಕೊರು ಬಲ್ಲದ ಪುದಾರ್ ಕೊರ್ಪಣ ಲಾಸ್ಟ್ ಆತಂಡು ಐದು ಬಕ್ಕ ಇತ್ತೆ ಲಾರ್ಡ್ಸ್ ಆವೊಂದುಂಡು ಏತು ಉಣ್ಣೊಂದು ಬಣ್ಣಣ್ಣ ಲಾರ್ಡ್ಸ್ ಅನ್ನ ಮಲ್ಲ ಕಂಜ ಲೇಟ್ ಅನ್ನ ಮಲ್ಲ ಪುದಾರ್ ಏತು ಉಣ್ಣೊಂದು ಬಣ್ಣಡ ಕಂಜ ಯಜಮಾನ್ ಅನ್ನ ಮಲ್ಪೋಲಿ ಹತ್ತು 30 ಪುದಾರ್ ಇತ್ತಿಲ್ಲ ಲೇಟ್ ಆಪುಜ ಪದ್ರಾಡ್ ತಂಡಲು ಉಲ್ಲ ಖಾಲಿ ಪದ್ರಡ 24 ಉಂಡು ಬಣ್ಣದುಲ್ಲೇರು ಒಪೋಸಿಟಾ ಅತ್ತು ಪದ್ರಾಡ ಗೇಮ್ ಆಪನಪ್ಪಗ 24 ಬಂಡ ರಡ್ ಸರಿ ಟೀಮ್ ದ ಪುದಾರ್ ಗುಯಿನ್ ಬಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಕಡೆಗೆ ಮಟ್ಟಿ ಮಣಿಕೆ ಪಂಡದು ಒಂಜಿ ಪುರ್ಲದ ಗೊಬ್ಬು ನಡಪೆರುಂಡು ಕಾರ್ಯಕ್ರಮ ಆಯ್ನಾತ್ ಪೊರ್ಲ ರೈತಿ ಅವ್ರನ್ನ ಕ್ರೀಡಾಪಟುಲ್ಲ ಪೊರ್ಲ ರೈತಿ ಸಹಕಾರ ಮನ್ಪಡು ಅಂಚನೆ ಅಗ್ಗಜಗಡದ ಲಾಸ್ಟ್ ದ ಶಿವರಾಮರ ಇನ್ನ ಗಮನಗು ಎಸ್ ಬಲ್ಲೆ ಲೇಟ್ ಆಪುಂಡ ಒಂಜಿ ಪದ್ಯ ಪಾಡ್ಲೆ ಕೆಸಡು ನಲಿಪೆರಕ್ ಈತಡೆ ರೆಡಿ ಆದುಲ್ಲೇರು ಎಸ್ ಎಸ್ ವಾಲಿಬಾಲ್ ಒಂಜಿ ಲಾರ್ಡ್ಸ್ ದ ವಿಷಯ ಚೂರು ಚರ್ಚೆ ಒಂದುಂಡು ಅಂಜನೆ ಹತ್ರ ಪಾಡ್ಲೆ ಮತ್ತೆ ಸೋಕದ ಬಲ್ಲೆ ನಲಿಪೆ ರೆಡಿ ಆಲ್ ದಿ ಬೆಸ್ಟ್ ನಲಿಪಿಲೆ ಬಾರಿ ಸೋಕ ನಲಿಪಿಲೆ ಸಸನ್ನ ನಲಿಪಿಲೆ ജോർദിലെ ಜೋರು ದಿಲೆ ಬಾರಿ ಕೊಸಿಡು ಅವಳು ಕೆಸರಡು ಗಬ್ಬನಾಗ ಜೋಕುಲು ಐನಾತ್ ಜಾಗ್ರತೆ ಮನ್ಪಡು ನೀರು ಏರೊಂದುಂಡು ಬಲ್ಲದ ಅಪುದಾರ್ ರೆಡಿ ಅಣ್ಣ ತೀರ ಮಧ್ಯ ಬಾಟ ಬಿಡು ನಲಿಪಿನ ಇಂಟ್ರೆಸ್ಟ್ ಉಂಟು ಐನಾತ್ ಬೇಗ ಅಗ್ಗ ಜಗ್ಗಟ ಈ ಕೆಸರದ ಮನ್ನಡು ನಡಪರುಂಡು ಕೆಸರದ ಗಬ್ಬುಡು ಅಗ್ಗ ಜಗ್ಗಟ ಮಸ್ತ್ ಎಡ್ಡ ರೀತಿ ನಡಪರ ಅವೊಂದುಂಡಿತ್ತೆ
ಉಂಡು ಬರ್ಪುಡು ಬಾಡಿ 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 ಪಿಲಿತುಂಡ ಪಿಲಿತ ಪಿಲಿತ ಗುಣವಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂತೆಲ್ಲ ತುಳುನಾಡು ಮೊಗದ ತುಳುನಾಡು ಶಿವರಾಮರ ಪಿಲಿತ ಪಾಡುಡಿಗೆ ಎಸ್ ರೆಡಿಯಾ ರೆಡಿ ಎಸ್ ಕ್ಯಾಮರಾ ತಂದಾರೆ ಒಂಚೂರು ಅಂಜೋಗ್ಲನ್ನ ತೂಲಿ ಆಗಲೇ ಬೇಜಾರಾಗ್ಬಿಟ್ಟು ಕ್ಯಾಮರಾ ಮಂಜ ಈ ಕಾರ್ಯಕ್ರಮದ ಲೇಸದ ಚಾವಡಿಗೆ ನಮ್ಮನೆ ಭಿನ್ನಾಯನಂಚಿನ ಕೇಶವ ಮಾಸ್ಟರ್ ಮಾರಬೈಲು ಮೇರುಳ್ಳರು ಮೇರುಳ್ಳ ಈ ಲೇಸದ ಚಾವಡಿಡು ಗುರುತಿಸಿ ಗೌರವಿಸುವುದು ಎಸ್ ಸಸರ ರೆಡಿ ಬಲ್ಲೆ ಬಲ್ಲೆ ರೆಡಿ ಬಲ್ಲದ ಟೀಮ್ ರೆಡಿ ಉಂಟು ಫಸ್ಟ್ ದ ಒಬ್ಬು ಫ್ರೆಂಡ್ಸ್ ನಂದಾವರ ಬೊಕ್ಕ ವಿದ್ಯಾದಾಯಿನಿ ಶಾರದಾ ನಗರ ಮುಕ್ಕಲ ನಡುಟು ನಡಬೆರಂಡು నేత టీమ్ దక్కలు ఆయన ಬೇಗ ಕೆಸರ್ದ ಕಂಡುಡು ఇప్పుడు ಅಣ್ಣ ಆ ಡ್ಯಾನ್ಸ್ ದಾಖಲೆ ನನ್ನ ಚೂರು ನಿಕುಲೆ ಮಿತ್ತಲೆ ಪೋರಾ ಬರ್ಚಾನ ನನ್ನ ವಾಲಿಬಾಲ್ ಮಲರಾಯ ಗ್ರಾಮ ಸಮಿತಿದ ಕೆಸರ್ದ ಗೊಬ್ಬುದ ಅಗ್ಗ ಜಗ್ಗಾಟ ಸ್ಪರ್ಧೆ ಇತ್ತೆ ನಡಪೆರಂಡು ಈ ಪಂದ್ಯಾಟಗೂ ವಾಪುರ ಟೀಮು ದಕ್ಕಲು ಅಗ್ಗ ಜಗ್ಗಾಟಗ ಪುದರ್ ಕೊರ್ದು ಲಾರ್ಡ್ಸ್ ಮಂತೊಂದುಂಡ ಅಗ್ಗಜಘಟ್ಟದ ಮಾತಾ ಕ್ರೀಡಾಪಟುಲ್ಲ ಪಂದ್ಯ ಸ್ಟಾರ್ಟ್ ಅಪ್ನಾಗ ಕೆಸರ್ದ ಗದ್ದೆಡೆ ಉಪ್ಪುಡು ಬಂಡದ ಸಮಿತಿದ ಒಂಜಿ ನಿರ್ಣಯ ಉಂಡು ಮಾತೆರ್ಲ ಮಾತಾ ಕ್ರೀಡಾಪಟುಲ್ಲ ಕೆಸರ್ದ ಕಂಡೊಡೆ ಉಪಸ್ಥಿತಿ ಉಪ್ಪುಡು ಗೊಬ್ಬ ಬಲ್ಲದ ಫ್ರೆಂಡ್ಸ್ ನಂದವರ ವಿದ್ಯಾದಾಯಿನಿ ಶಾರದಾ ನಗರ ವಿದ್ಯಾನಗರ ಶಾರದಾ ನಗರ ಚಾವಡಿಡು ಉಪ್ಪುನಂಚಿನ ಇತತೆ ಬತ್ತಿನಂಚಿನ ಮಾತ ಜವಾಬ್ದಾರಿಯನ್ನು ಎದುಕೊಂಡಂಚಿನ ಅನ್ನಡೊಂಜಿ ವಿಜ್ಞಾಪನೆ ಪೊರ್ತು ಕರೆಯೊಂಬರೊಂದುಂಡು ಮಲರಾಯ ಗ್ರಾಮ ಸಮಿತಿದ ಸರ್ವ ಸಂಘಟಕೇರ್ಲ ಕಂಡದ ಮಿತ್ ನಿಗದಿದ ಅಕಲ ಬೇಲೆ ಮಲ್ಪೋಡು ದಯಪಂಡ ಪೊರ್ತು ಕರೆಯೊಂದುಂಡು ಜೋಕುಲ ಐತ ಜವಾಬ್ದಾರಿ ಪೂರ ಈ ಒಂದು ಸಂಸ್ಥೆಗುಂಡು ಅದಕ್ಕೋಸ್ಕರ ಮಾತ ನಿಕಲ ಸದಸ್ಯರನ್ನೊಂಜಿ ಒಟ್ಟು ಮಂತೊಲ್ಲೆ
ಅಂಚನೆ ಫಸ್ಟ್ದ ಸುತ್ತದ ಗೊಬ್ಬು ಫ್ರೆಂಡ್ಸ್ ನಂದಾವರ ಬೊಕ್ಕ ವಿದ್ಯಾದಾಯಿನಿ ಶಾರದನಗರ ತಂಡದ ನಡಪೆರುಂಡು ಕ್ರೀಡಾಪಟುಲು ಈತನ ಆಯ್ನಾತ್ ಬೇಗ ಮಾತ ಅಗ್ಗಜಗಟದ ಕ್ರೀಡಾಪಟುಲು ಕೆಸರದ ಕಂಡುಡು ಉಪಸ್ಥಿತಿ ಉಪ್ಪೋಡು ಬಂಡದ ಕೇನೊಂದುಲ್ಲ ವೇದಿಕೆದ ಗಮನಗೂ ಬಲ್ಲದ ತೀರ್ಪುದಾರರು ಬೇತನುಳ್ಳರಿಗೆ ಬಲ್ಲದ ತೀರ್ಪುಗಾರರಾದ ಕಾರ್ತಿಕ್ ಬಂಟ್ವಾಳ ಅಂಬೇರಣ ಕೆಸರದ ಗೊಬ್ಬುಗು ಲೆತ್ತೊಂದುಲ್ಲ ಆಯ್ನತ್ ಬೇಗ ತೀರ್ಪುಗಾರರು ಈ ಪಂದ್ಯನ ನಡಪದು ಕೊರಡು ಪೊರ್ತು ಕಂತೊಂದು ಪೊರ್ತು ಮೂಡೈಡ್ ಸೂರ್ಯದೇವರು ಉದಿತದ ಪಡ್ಡೈಡ್ ಕಂತುನ ಪೊರ್ತುದ ಈ ಶುಭ ಲೇಸದ ಪೊರ್ತುಡು ನಮ್ಮ ಈ ಗೊಬ್ಬು ಮಂತದ ಸಮಾರೋಪ ಕಾರ್ಯಕ್ರಮಲ ನಡಪೆರುಂಡು ಐತೊಟ್ಟಿಗೆ ಅಟ್ಟಿಮಡಿಕೆ ಸ್ಪರ್ಧೆಲ ನಡಪೆರುಂಡು ನನ್ನ ಆಯ್ನಾತ ಬೇಗ ಪೊರ್ತು ದೆಪ್ಪಂದ ಗೊಬ್ಬನು ನಡಪಾದ ಕೊರಡು ಬಂಡದ ತೀರ್ಪುಗಾರಡ ವಿನಂತಿ ಮಂದೊಂದುಲ್ಲ ಅಂಚನೆ ಒಂಜಿ ಸೈಡ್ ವಾಲಿಬಾಲ್ ಪಂದ್ಯಾಟ ನಡಪಂದು ಐತ ಅಪ್ಡೇಟ್ ಕಾತೊಂದುಂಡು ತೀರ್ಪುಗಾರಡಿಗೆ ಕೇಳೊಂದುಲ್ಲ ಅವನು ನನ್ನ ಒಂಚೂರು ಬಲನ್ನ ಬೇಗ ಬಲೆ ಬರ್ತಾನೆ ಮುಲು ಫ್ರಾನ್ಸ್ ನಂದಾವರ ವಿದ್ಯಾಗಾಯಿನಿ ಶಾರದನಗರ ಶಾರದನಗರ ಸಸರ ಟೀಮ್ ಬತ್ತಿಜಿ ನಂದು ಬತ್ತಿನ ಟೀಮ್ ಗೊಬ್ಬಲ ಅಲ್ಪ ಸೆಕೆಂಡ್ ಟೀಮ್ ಬತ್ತನ ಬತ್ತಾರ ಫ್ರಾನ್ಸ್ ನಂದಾವರ 10 ಜನ ಆಯ್ನತ್ ಬೇಕು ದಯಬಂಡ ಸಮಯದ ಅಭಾವ ಉಂಡು ಕಾರ್ಯಕ್ರಮ ಆಯ್ನತ್ ಪೊರ್ಲುಡು ಅವ್ರ ದಂಡ ಸಹಕಾರ ಮಾತಾಡಲ ಕೇಳೊಂದುಂಡು ಸಸರ ಲಿಸ್ಟ್ ಬತ್ತನ ಲಾರ್ಡ್ಸ್ ಹೊರ ಓದಲೆ ಸೆಕೆಂಡ್ ಟೀಮ್ ಓದಲೆ ಆಕಲ್ ರೆಡಿ ಆಡು ಫ್ರಾನ್ಸ್ ಮಿತ್ತ ಮಜಾಲ್ ಎ ಚಕ್ರವರ್ತಿ ಫ್ರಾನ್ಸ್ ಸಸರ ಲಿಸ್ಟ್ ಪುಣಿತೆರಡ ಅಂತರ ಬಂದರ ಒಂಚೂರು ಎಡ್ಡೆತ್ತಿನ ಬಣಂದಲ್ಲ 15 ಪಾಯಿಂಟ್ ದ ಒಂಜಿ ಸೆಟ್ ಏರಿಯಾ ಟರ್ನ್ 8 ಫ್ರೆಂಡ್ಸ್ ಮುಡಿಪು ವರ್ಸಸ್ ಚಕ್ರವರ್ತಿ ಎ ವಾಲಿಬಾಲ್ ದ 14 ಮನೆ ಪಂದ್ಯಾಟ ನಡೆದುಕೊಂಡು ಫ್ರಾನ್ಸ್ ಮರ್ತಾಜ ಹೌಸಿ ಹರಿಯಂ ಪುಣಿತೆ ಮರ್ತಾಜೆ ಲಾರ್ಡ್ಸ್ ದೇತು ಮಾತಾ ತಂಡನವರು ಓದು ಬನೆ ಲಾರ್ಡ್ಸ್ ಚಕ್ರವರ್ತಿ ಎ ಎಸ್ ವರ್ಸಸ್ ಫ್ರೆಂಡ್ಸ್ ಮುಡಿಪು ಎಸ್ ಫಸ್ಟ್ ಮ್ಯಾಚ್ ಫ್ರೆಂಡ್ಸ್ ನಂದಾವರ ಅಂಡ್ ವಿದ್ಯಾದಾಯಿನಿ ವಿದ್ಯಾನಗರ ಎಸ್ ನೆಕ್ಸ್ಟ್ ಸೆಕೆಂಡ್ ಮ್ಯಾಚ್ ವಿದ್ಯಾದಾಯಿನಿ ವಿದ್ಯಾನಗರ ಸೆಕೆಂಡ್ ಮ್ಯಾಚ್ ಬತ್ತೀಜೇರಿ ಸೆಕೆಂಡ್ ಮ್ಯಾಚ್ ಓದಲೆ ಲಿಸ್ಟ್ ಓದಲರ ಕಂಟಿನ್ಯೂ ಓದಲು ಲಿಸ್ಟ್ ಓದಲೆ ಪೂರಾ ಕ್ರೀಡಾಪಟುಲು ಕಂಡುಡು ಉಪಸ್ಥಿತಿ ಪಡು ಎರಡು ಶೂನ್ಯದೊಂದಿಗೆ ಅಂಕದಲ್ಲಿ ಮುನ್ನಡೆ ಮುಡಿಪು ಪುನೀತ್ ಮರ್ತಾಜೆ ಅಗ್ಗಜಗಟದ ಟೀಮದ ಲಾರ್ಡ್ಸ್ ಬತ್ತಿನತೆ ಐನು ಓರ ಓದುದು ಬಲ್ಲೆ ಪೂರ ಒಂಜನೇ ಮ್ಯಾಚ್ ಎರಡನೇ ಮ್ಯಾಚ್ ಮೂರನೇ ಮ್ಯಾಚ್ ಅಂಚೆ ಹೋದಲೆ ಎಸ್ ಫ್ರೆಂಡ್ಸ್ ಮಿತ್ತ ಮಜಲ್ ಎ ಶೌರ್ಯದ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಸಿ ಚಕ್ರವರ್ತಿ ಎ 1 2 ಮುಡಿಪು ಧನುಷ್ ಹೊರಕೈ ವೇದಿಕೆದ ಕೈತಡ ಬರಡೋರ ಸೆಕೆಂಡ್ ಮ್ಯಾಚ್ಗೆ ಫ್ರೆಂಡ್ಸ್ ಮಿತ್ತ ಮಜಲ್ ಎ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಸಿ ಎಸ್ಎಂವೈಎಸ್ ಕಂದೂರು ಎ ಫ್ರೆಂಡ್ಸ್ ಎ ತಡ್ಕ ಮೂರನೇ ಮ್ಯಾಚ್ಗೆ ನಾಲ್ಕನೇ ಮ್ಯಾಚ್ಗೆ ಎಸ್ಎಂವೈಎಸ್ ಬಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಸಿ
ಆಹಾ ಯುದ್ಧ ಮಲರಾಯ ಗ್ರಾಮ ಸಮಿತಿಯ ಕೆಸರಗದ್ದೆಯಲ್ಲಿ ವಾಲಿಬಾಲ್ ಯುದ್ಧ. 5ನೇ ಮ್ಯಾಚ್ ಚಕ್ರವರ್ತಿ ಫ್ರೆಂಡ್ ಮರ್ತಾಜೆ ಎ ಫ್ರೆಂಡ್ಸ್ ಮಿತ್ತ ಮಜಲು ಡಿ. ಇಟ್ಟ ಜಾಗವನ್ನು ಭರ್ತಿಗೊಳಿಸ್ತಾ ಇದೆ ಮುಡಿಪು. 4-2 ಚಕ್ರವರ್ತಿ ಎ. ಆಜನೇ ಮ್ಯಾಚ್ ತುಡರ್ ಬಾಯ್ಸ್ ಅಂಡ್ ನಮ್ಮ ಫ್ರೆಂಡ್ಸ್ ಶಾಂತಿನಗರ. ಆಹಾ ಮತ್ತೆ 3-4 ಕೇವಲ ಒಂದು ಅಂಕದಲ್ಲೇ ಮುನ್ನಡೆಯೊಂದಿಗೆ ಮುಡಿಪು. 7ನೇ ಮ್ಯಾಚ್ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಡಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಬಿ. ಐದು 3 8ನೇ ಮ್ಯಾಚ್ ಶ್ರೀದೇವಿ ಯುವಕ ಮಂಡಲ ನಾಯಕ್ ಬಿ ವಿದ್ಯಾದಾಯಿನಿ ವಿದ್ಯಾನಗರ ಸಿ. 4-5 4ರಲ್ಲಿ ಚಕ್ರವರ್ತಿ ಎ, 5ರಲ್ಲಿ ಫ್ರೆಂಡ್ಸ್ ಮುಡಿಪು. ಶಕ್ತಿಶಾಲಿ ಪಟಗಳು. ಫಸ್ಟ್ ಮ್ಯಾಚ್ ಹಗ್ಗ ಜಗ್ಗಾಟ. ಫಸ್ಟ್ ಮ್ಯಾಚ್ ಫ್ರೆಂಡ್ಸ್ ನಂದಾವರ ಅಂಡ್ ವಿದ್ಯಾದಾಯಿನಿ ವಿದ್ಯಾನಗರ. ಸುರತ್ತ ಪದ್ಯ ಸುರತ್ತ ಗೊಬ್ಬು ಹಗ್ಗ ಜಗ್ಗಾಟದ ಸುರತ್ತ ಗೊಬ್ಬು ಆಯ್ನಾತ್ ಬೇಗ ತೀರ್ಪುಗಾರರು ಫ್ರೆಂಡ್ಸ್ ನಂದಾವರ ಅಂಡ್ ವಿದ್ಯಾದಾಯಿನಿ ವಿದ್ಯಾನಗರ ಎ. ಫ್ರೆಂಡ್ಸ್ ನಂದಾವರ ಬಕ್ಕ ವಿದ್ಯಾದಾಯಿನಿ ಶಾರದನಗರ ಎ. ದಾನೇಣ ಸಸನ್ನ ದಾನೇಣ ಅವರು 5-6 ಆಹಾ ಗಜಬಲ್ಲ ಹೊಡೆತ. ಪಾಯಿಂಟ್ ಇಸ್ ಈಕ್ವಲ್ 6-6. ವಾಟ್ ಅ ಪರ್ಫಾರ್ಮೆನ್ಸ್. ಮುಡಿಪು ವರ್ಸಸ್ ಚಕ್ರವರ್ತಿ ಎ ಮರ್ತಾಜೆ. ಹೈ ವೋಲ್ಟೇಜ್ ಪರ್ಫಾರ್ಮೆನ್ಸ್. ಪರಶುರಾಮನ ಕೊಡಲೆದ ಶಕ್ತಿದ ಪೆಟ್ಟದ ಮಣ್ಣದ ನಾಡು ಬಂಡ ಅವು ನಮ್ಮ ತುಳುನಾಡು. ಟಾಸ್ ವಿನ್ನರ್ ವಿದ್ಯಾದಾಯಿನಿ ವಿದ್ಯಾನಗರ ಎ. ಅಂಚಿತ್ತಿನ ಈ ಪುಣ್ಯ ತುಳುನಾಡು ಮಲರಾಯ ಸಾನ್ನಿಧ್ಯದ ಈ ಒಟ್ಟಾರಡು ಕೆಸರ್ದ ಗೊಬ್ಬದ ಸುರತ ಲೇಸು ಬಾರಿ ಪೊರ್ಲುಡು ನಡ್ತೊಂದುಂಡು. ದಯವಂತ ಬ್ರದರ್ಸ್ ಒಫಿಷಿಯಲ್ ಅಂಪೈರ್ಸ್ ಬಲ್ಟೈಟ್ ಎಸ್ ವಿದ್ಯಾನಗರ ಎ ಅಂಡ್ ನಂದಾವರ. ಬಾರಿ ಪೊರ್ಲುದ ಗೊಬ್ಬು ಹಗ್ಗ ಜಗ್ಗಾಟ ನಡ್ತೊಂದುಂಡು. ಅಂಚನೆ ಒಂಜಿ ಸೈಡ್ ವಾಲಿಬಾಲ್ ಪಂದ್ಯಾಟಲ ನಡ್ತೊಂದುಂಡು. 6 ಈಚ್ ಉಂಡು. ಅಂಚನೆ ಸೆಕೆಂಡ್ ಮ್ಯಾಚ್ಗೆ ಮಿತ್ತ ಮಜಲ್ ಫ್ರೆಂಡ್ಸ್ ಎ ಅಂಡ್ ಚಕ್ರವರ್ತಿ ಮರ್ತಾಜೆ ಫ್ರೆಂಡ್ಸ್ ಸಿ ರೆಡಿ ಆದ ಪಡು. ಬಲ್ಟೈಟ್ ಬಲ್ಲ ಬೈಕ್ ಅಂತಲೇ. ಎಸ್ 6-6 ಸರುರಿ ಮುಖಾಂತರ ಸಸನ್ನ ತೂಲೆ ಹೋಯ್ತಂದಿಲ್ಲರ ತೂಲೆ ವಿದ್ಯಾದಾಯಿನಿ ಎತ್ತ ಹಗ್ಗ 7-6 ವಿದ್ಯಾದಾಯಿನಿ ವಿದ್ಯಾನಗರ ಎ. ಅಲ್ಪ ಚೂರು ಚಾವಡಿಡುವಂತೆ ಬರ್ತು. ವಿದ್ಯಾದಾಯಿನಿ ವಿದ್ಯಾನಗರದತ್ತ ಹಗ್ಗ ಅನೌನ್ಸ್ ಅಂತಲೇ ದಯಪಂಡ ಬಾರಿ ಹೈ ವೋಲ್ಟೇಜ್ ರೆಡ್ ಮ್ಯಾಚ್ ಆವೊಂದುಂಡು ಬಲ್ಲಲ ವಾಲಿಬಾಲ್. ಸೊ ಪಾಯಿಂಟ್ ಈಸ್ ದ ಇಂಪಾರ್ಟೆಂಟ್. ಮತ್ತೆ ಸಮಬಲದೊಂದಿಗೆ ಮುಡಿಪು ವರ್ಸಸ್ ಚಕ್ರವರ್ತಿ ಎ ಮರ್ತಾಜೆ. 7-7
ಸ್ಥಾನ ಬದಲಾವಣೆಗೆ ಕೇವಲ 1 ಅಂಕಗಳು ಬೇಕಾಗಿದೆ. ವಿದ್ಯಾದಾಯಿನಿ ವಿದ್ಯಾನಗರ ಎ. ಫಸ್ಟ್ ಹಾಫ್ ಅಲ್ಲಿ ವಿದ್ಯಾದಾಯಿನಿ ವಿದ್ಯಾನಗರ ಎ. ಕೋಡ್ ಚೇಂಜ್. ಮುಡಿಪು ಸೆಕೆಂಡ್ ಮ್ಯಾಚ್ ಗಾಗಿ ಫ್ರೆಂಡ್ಸ್ ಮಿತ್ತ ಮೊದಲು ಎ ಅಂಡ್ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಸಿ. ಸೆಕೆಂಡ್ ಮ್ಯಾಚ್ ಗಾಗಿ ಫ್ರೆಂಡ್ಸ್ ಮಿತ್ತ ಮೊದಲು ಎ ಅಂಡ್ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಸಿ. What a fight match! Yes, Baldites! Baldites! Aha! Point is equal! Martaj 8, France Mudipu 8. Baldites! ಒಂದು ಅಂಕದ ಮುನ್ನಡೆಯೊಂದಿಗೆ ಮತ್ತೆ ಚಕ್ರವರ್ತಿಯೇ 9-8. ಸಮಯ ಕೋರಿಕೆ ಕೇವಲ 1 ಬಾರಿ ಮಾತ್ರ 2 ತಂಡಕ್ಕೆ. ಸಮಯ ಪ್ರಜ್ಞೆಯಿಂದ ಈ ಒಂದು ಕ್ರೀಡಾಕೂಟದಲ್ಲಿ ಭಾಗಿಯಾಗಿ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಸಜೀಪ ಮಣ್ಣಿನ ಪ್ರತಿಷ್ಠಿತ ಸಂಸ್ಥೆ 1ನೇ ವರ್ಷದ ದೊಡ್ಡ ಮಟ್ಟಿನ ಕಾರ್ಯಕ್ರಮವನ್ನು ಆಯೋಜಿಸಿಕೊಂಡಿದೆ. ಖಂಡಿತವಾಗಿ ತಮ್ಮೆಲ್ಲರ ಸಹಕಾರದೊಂದಿಗೆ ಅಚ್ಚುಮೆಚ್ಚುಗೆಯಲ್ಲಿ V4 ಚಾನಲ್ ಒಂದು ಇಂದಿನಂತೆ ವಿದ್ಯಾದಾಯಿನಿ ವಿದ್ಯಾನಗರ ಬಂದಿದ್ದು ವಿದ್ಯಾದಾಯಿನಿ ವಿದ್ಯಾನಗರದತ್ತ ಹಗ್ಗ 9-9 each. What a high voltage match. Second match ಫ್ರೆಂಡ್ಸ್ ಮಿತ್ತ ಮಜಲು ಎ ಅಂಡ್ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಸಿ. ರಸ ದೌತನದ ಒಡೆತಗಲು ಗೋಕುಲ್ ಶೆಟ್ಟಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಎ ಅಂಡ್ ಚಕ್ರವರ್ತಿ ಫ್ರೆಂಡ್ಸ್ ಸಿ. ಪಾಯಿಂಟ್ 11 ಚಕ್ರವರ್ತಿ ಹೇ ಮರ್ತಾಜೆ 9 ಫ್ರೆಂಡ್ಸ್ ಮುಡಿಪು 11-9. ಕ್ಯಾಪ್ಟನ್ಗಳು ಚಕ್ರವರ್ತಿ ಫ್ರೆಂಡ್ಸ್ ಸಿ, ಫ್ರೆಂಡ್ಸ್ ಮಿತ್ತ ಮಜಲು ಎ. ಸೆಕೆಂಡ್ ಮ್ಯಾಚ್ ಹತ್ತು 11. ಆಹಾ ರಸ ದೌತನದ ವಾಲಿಬಾಲ್. ವಾಟ್ ಎ ಫೈಟ್ ಮ್ಯಾಚ್. ಕ್ಯಾಪ್ಟನ್ ಪಾಯಿಂಟ್ ಇಸ್ ದ ಈಕ್ವಲ್. ಚಕ್ರವರ್ತಿ ಮರ್ತಾಜೆ ಕ್ಯಾಪ್ಟನ್ 11 each. ಚಕ್ರವರ್ತಿ ಮರ್ತಾಜೆ ಸಿ ಕ್ಯಾಪ್ಟನ್. ಸಮಬಲ ದಯಮಲ್ತ ಈ ಒಂಜಿ ಮ್ಯಾಚ್ಗೋಸ್ಕರ ಒಂಜಿ ಮೈಕ್ ಆಕ್ಷನ್ ದಕ್ಕಲ್ಡ ವೈಟಿಂಗ್ ದಯಮಂಡ ಹೈ ವೋಲ್ಟೇಜ್ ಮ್ಯಾಚ್ ಆವೊಂದುಂಡು 11 each. ಓಕೆ ಪ್ರತಿ ಒಂಜಿ ಪರ್ಫಾರ್ಮೆನ್ಸ್ ಲ ತೂಪಿಲ್ಲ ಕನೆಂಡು ಎರಡು ಬಲಿಷ್ಠ ಟೀಮು ಎದುರಾದದ್ದು. ಚಕ್ರವರ್ತಿ ಮರ್ತಾಜೆ ವರ್ಸಸ್ ಫ್ರೆಂಡ್ಸ್ ಮುಡಿಪು. ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಸಿ ಅಂಡ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಎ. 12 ಚಕ್ರವರ್ತಿ 11 ಫ್ರೆಂಡ್ಸ್ ಮುಡಿಪು. ಮೂಜಿನ ಮ್ಯಾಚ್ಗೆ SMOS ಕಂದೂರು ಎ ಅಂಡ್ ಫ್ರೆಂಡ್ಸ್ ಎ ತಡ್ಕ ರೆಡಿಯಾದ ಪಡು. ಆಹಾ ಮತ್ತೆ ಮುನ್ನಡೆಯೊಂದಿಗೆ ಚಕ್ರವರ್ತಿ ಎ ಮರ್ತಾಜೆ 13 ಫ್ರೆಂಡ್ಸ್ ಮುಡಿಪು 11. ಬಲ್ಟಾಯ್ಚ್
ಸೆಟ್ ಪಾಯಿಂಟ್. ಫೈನಲಿ ಜಿದ್ದಾಜಿದ್ದಿಯ ಹೋರಾಟದಲ್ಲಿ 3 ಅಂಕದಲ್ಲಿ ಸಾಧಿಸಬೇಕಾಗಿದೆ ಗೆಲುವು ಫ್ರೆಂಡ್ಸ್ ಮುಡಿಪು. ಬಿಟ್ಟ ಜಾಗ ಭರ್ತಿ ಆಗ್ತಾ ಇದೆ. ಹೈ ವೋಲ್ಟೇಜ್ ಟ್ರೋಫಿ 12 ಸೆಟ್ ಪಾಯಿಂಟ್. ಓಹೋ 13-14. ಆಹಾ, ಪಂದ್ಯಾಟ ಕುತೂಹಲ. ಹಂತವಾಗಿ ಛಲ ಬಿಡದ ಯೌವನದ ಹುಡುಗರು ಫ್ರೆಂಡ್ಸ್ ಮುಡಿಪು. ಮುಂದಿನ ಮ್ಯಾಚ್ಗೆ ಅದು ಎಸ್ ಕಂದೂರು ಎ ಅಂಡ್ ಫ್ರೆಂಡ್ಸ್ ಎ ತಡ್ಕ. ಫ್ರೆಂಡ್ಸ್ ಎ ತಡ್ಕ ರೆಡಿ ಆದ ಪಡು. SMIS ಕಂದೂರು ಎ ಅಂಡ್ ಫ್ರೆಂಡ್ಸ್ ಎ ತಡ್ಕ. ಮೆತ್ತ ಮಜಲಿನ ತಾಗ ಈಕ್ವಲ್ 14 ಈಚ್. ಆಹಾ, ಆರಂಭಿಕದಲ್ಲಿ ತಿಳಿಸಿಕೊಟ್ಟಿದ್ದೆ. V4 ಚಾನಲ್ಗೆ ಇದೊಂದು ಅದ್ಭುತ ನೋಟ. ಹೈ ವೋಲ್ಟೇಜ್. 4ನೇ ಮ್ಯಾಚ್ಗೆ ಅದು SMIS ಕಂದೂರು ಬಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಸಿ. 4ನೇ ಮ್ಯಾಚ್ಗೆ SMIS ಕಂದೂರು ಬಿ ಅಂಡ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಸಿ. ಮತ್ತೆ ಮ್ಯಾಚ್ ಟೈ. ಆಹಾ, 15. ಮೂರನೇ ಪಂದ್ಯಾಟಕ್ಕಾಗಿ ಪಂದ್ಯಾಟಕ್ಕಾಗಿ ಚಕ್ರವರ್ತಿಯೇ 15 ಫ್ರೆಂಡ್ಸ್ ಮುಡಿಪು. SMI ಎ ಅಂಡ್ ಫ್ರೆಂಡ್ಸ್ ಎ ತಡ್ಕ. ಆಹಾ, ಮತ್ತೆ ಪಂದ್ಯಾಟ ಟೈ. 16. ಓಹೋ, ಎಜ್ಜಿ ಬ್ರದರ್ ಉಳ ಇರ್ದು ಬೇಜಾರು ಅನ್ಬೋಚಿ ಯಾನ್ ಪಾತೇವ್ರೆ ನಿಜ ಆಡಲ್ಲ ಪನ್ಪೆ ಉಳ ಇರ್ದು. ಓಕೆ, 17-16. 3-4 ಇಂಚಿನತ್ತ ಮೆತ್ತ ಮಜಲಿನತ್ತ ಹಗ್ಗ. ಓಹೋ, ಮತ್ತೆ ಮ್ಯಾಚ್ ಟೈ. 17. ಹಾಟ್ ಎ ಪರ್ಫಾರ್ಮೆನ್ಸ್. ಫ್ರಾನ್ಸ್ ಮುಡಿಪು ವರ್ಸಸ್ ಚಕ್ರವರ್ತಿ ಮರ್ತಾಜ ಎ. ಸೆಕೆಂಡ್ ಮ್ಯಾಚ್ ಅಲ್ಲಿ ಮಿತ್ತ ಮಜಲು 18 ಚಕ್ರವರ್ತಿ ಮರ್ತಾಜ ಎ. ಫ್ರೆಂಡ್ಸ್ ಮುಡಿಪು 17. ಮೂರನೇ ಪಂದ್ಯಾಟಕ್ಕಾಗಿ SMIS ಕಂದೂರು ಎ ಅಂಡ್ ಫ್ರೆಂಡ್ಸ್ ಎ ತಡ್ಕ. ಮತ್ತೆ ಮ್ಯಾಚ್ ವಿಕಲ್. ಕಂದೂರು SMIS ಕಂದೂರು ಎ 18. ನಾವೇನು ಕಮ್ಮಿ ಇಲ್ಲ ಫ್ರೆಂಡ್ಸ್ ಮುಡಿಪು. ಮರ್ತಾಜೆಯವರು ನಾವೇನು ಬಿಡಲ್ಲ. ಸೆಟ್ ಪಾಯಿಂಟ್. 4ನೇ ಮ್ಯಾಚ್ಗೆ SMIS ಕಂದೂರು ಬಿ ಅಂಡ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಸಿ. ಕಂದೂರು ಎ ಅಂಡ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಸಿ. ಮತ್ತೆ ಪಂದ್ಯಾಟ ಈಕ್ವಲ್. 19 ಈಚ್. 19. 20 ಫ್ರಾನ್ಸ್ ಮುಡಿಪು. ಸೆಟ್ ಪಾಯಿಂಟ್. ಆಹಾ, ಬೆನ್ನಟ್ಟಿ ಬಂದಂತ ಯೌವನದ ಹುಡುಗರು.
ಫೈನಲಿ ಫ್ರಾನ್ಸ್ ಮುಡಿಪು. ಆಹಾ, ರಸ ದೌತನದ ವಿಜಯ. ಅಭಿನಂದನೆಗಳು, ಅಭಿನಂದನೆಗಳು ಫ್ರೆಂಡ್ಸ್ ಮುಡಿಪು ತಂಡದ ಎಲ್ಲ ಸಂಘಟಕರಿಗೆ. ತುಡಾರ್ ಬಾಯ್ಸ್ ವರ್ಸಸ್ 19ನೇ ಪಂದ್ಯಾಟ SMYS ಕಂದೂರ್. 4ನೇ ಮ್ಯಾಚ್ಗೆ SMYS ಕಂದೂರು ಬಿ ಅಂಡ್ ಫ್ರೆಂಡ್ಸ್ ಮಿತ್ತಮಜಲು ಸಿ. ತುಡರ್ ಬಾಯ್ಸ್ ನ ಡೀಲರ ಜೋನೆ ರೆಡಿಯಾ? ಟಾಸ್ ಮಾಡಿ ಪ್ಲೇನ ಯಾವ ಕಂದೂರ್ ತಗೊಲೆ ಪೊರ್ತು ಕಂತುರನ ಏತಡ್ಕದತ್ತ ಹಗ್ಗ 3ನೇ ಪಂದ್ಯಾಟದಲ್ಲಿ ದೈಮಲ್ತ ಅಲ್ಪ ಬಲ್ಲ ಆಪಿನಲ್ಪ ಸಸನ V4 ದ ಕ್ಯಾಮರಾಮ್ಯಾನ್ ಗೆ ಚೂರು ತೊಂದರೆ ಆಪುಂಡು. SMYS ಕಂದೂರು ಫ್ರೆಂಡ್ಸ್ ಮಿತ್ತಮಜಲು ಸಿ ನಮ್ಮ 4ನೇ ಪಂದ್ಯಾಟಕ್ಕಾಗಿ ಹಗ್ಗ ಜಗ್ಗಾಟದ ವ್ಯವಸ್ಥೆ ಮಲ್ದಿನಿ ಎಂಚ ಪಂಡ V4 ಚಾನಲ್ ನಮ್ಮ ಆಪಿನ ಗೊಬ್ಬುನು ಪರವೂರ್ದಕ್ಕಲು ಪರ ತೂವಡು ಪಂಪಿನ ವಿಷಯ ಅದಕ್ಕೋಸ್ಕರ ಕ್ಯಾಮರಾ ಗೊಂಜಿ ಅಡ್ಡ ಉಂತದಲ್ಪ ಏರ್ಲಾ ಉಂತೊಚ್ಚಿ ಒಂಜಿ ಸೈಡ್ ಫುಲ್ ಎಂಟಿ ಮಂತೊಲ್ಲೆ ಕ್ಯಾಮರಾ ಗೊಂಜಿ ಬೆರಿಬಾರ್ದು ಉಂತೊಚ್ಚಿ. SMYS ಕಂದೂರು ಬಿ ಮತ್ತು ಫ್ರೆಂಡ್ಸ್ ಮಿತ್ತಮಜಲು ಸಿ ಅಲ್ಲಿ ಫ್ರೆಂಡ್ಸ್ ಮಿತ್ತಮಜಲು ವಾಕರ್ ನಲ್ಲಿ ವಿನ್ ಆಗಿರುತ್ತದೆ. 5ನೇ ಮ್ಯಾಚ್ಗಾಗಿ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಎ ಅಂಡ್ ಫ್ರೆಂಡ್ಸ್ ಮಿತ್ತಮಜಲು ಡಿ. ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಎ ಅಂಡ್ ಫ್ರೆಂಡ್ಸ್ ಮಿತ್ತಮಜಲು ಡಿ. ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಎ ಅಂಡ್ ಫ್ರೆಂಡ್ಸ್ ಮಿತ್ತಮಜಲು ಡಿ. SMYS ಕಂದೂರು ಅಂಚನೆ 5ನೇ ಮ್ಯಾಚ್ಗಾಗಿ ತುಡರ್ ಬಾಯ್ಸ್ ಅಂಡ್ ನಮ್ಮ ಫ್ರೆಂಡ್ಸ್ ಶಾಂತಿನಗರ. ಚಕ್ರವರ್ತಿ ಫ್ರೆಂಡ್ಸ್ ತಾಜೆ ಎ ಅಂಡ್ ಫ್ರೆಂಡ್ಸ್ ಮಿತ್ತಮಜಲು ಡಿ. ಬಲ್ಟೈಟ್ ಆರು ಕಂದೂರು 1 ತುಡರ್ ಬಾಯ್ಸ್. ವೈತ್ ಬತ್ತಲೆ ಮಿತ್ತಮಜಲು ತಗಲು ಬಲ್ಲ ವೈತ್ ಬತ್ತಲೆ ಜೋಕುಲು ಬಂದು ಡಬ್ಬಿ ನಾಡೋ ಚೆನ್ನ ಕೆಸರು ತಗೊಂಡು ನಮ್ಮ ಕೆಸರ ಗದ್ದೆದ ಬಲ್ಟೈಟ್ ಬಲ್ಟೈಟ್. ಆಜಿನ ಮ್ಯಾಚ್ಗೆ ಜಗ್ಗಾಟದ ಆಜಿನ ಮ್ಯಾಚ್ಗೆ
ತುಡರ್ ಬಾಯ್ಸ್ ಅಂಡ್ ನಮ್ಮ ಫ್ರೆಂಡ್ಸ್ ಶಾಂತಿನಗರ. ಕೋಡ್ ಚೇಂಜ್. ಮಜಲದ ಸೈಡ್ ಹಗ್ಗ. ಹಗ್ಗಜಗ್ಗಾಟದಲ್ಲಿ 3 ನಿಮಿಷದ ಕಾಲಾವಕಾಶ, 1 ನಿಮಿಷ ಈಗಾಗಲೇ ಆಗಿರುತ್ತದೆ. ಮಿತ್ತ ಮಜಲ್ನತ್ತ ಹಗ್ಗ. ನಮ್ಮ ಕೆಸರುಗದ್ದೆ ಕೂಟವು V4 ನ್ಯೂಸ್ ನಲ್ಲಿ ಲೈವ್ ಆಗಿರುವುದರಿಂದ ಹಗ್ಗ ಜಗ್ಗಾಟ ಆಡುವಾಗ ಕ್ಯಾಮರಾದ ಮುಂದುಗಡೆ ಕ್ಯಾಮರಾಕ್ಕೆ ಹಿಂದಾಗಿ ನಿಲ್ಲಬಾರದೆಂದು V4 ನವರು ವಿನಂತಿಸುತ್ತಿದ್ದಾರೆ. ಹಾಗಾಗಿ ಎಲ್ಲರೂ ಹಗ್ಗದ ಈ ಬದಿಯ ನಿಲ್ಲಬೇಕಾಗಿ ವಿನಂತಿಸುತ್ತಾ ಮ್ಯಾಚ್ಗಾದೆ ಹಗ್ಗ ಜಗ್ಗಾಟದ ಆಜನೆ ಮ್ಯಾಚ್ಗಾದೆ. ತುಡರ್ ಬಾಯ್ಸ್ ಅಂಡ್ ನಮ್ಮ ಫ್ರೆಂಡ್ಸ್ ಶಾಂತಿನಗರ ರೆಡಿಯಾದ ಪಡು. ಅಲ್ಲ ತುಲೆ ಯಾರು ಪೂರ ಕ್ಯಾಮರಾದ ಮೇಲೆ ಒಂದು ತಿಂತ ಮೇಲೆ ಒಪ್ಪೋಸಿಟ್ ಮೇಲೆ ಅಣ್ಣ ಅಣ್ಣ ಬಲ್ಲದಾಗ ಚೂರು ಪಿರಬಾಲೆಗೆ ಬಲ್ಲ ಸೈಡ್ ಇತ್ರ. ಥ್ಯಾಂಕ್ ಯು ಸೋ ಮಚ್ ಪಾರ್ಟಿಸಿಪೇಟ್ ಮಾಡಿದ ಬಲ್ಲದಾಗ ಸೈಡ್ ಬಲೆ ತುಡರ್ ವಾಯ್ಸ್ ಒರಿಯಾ ಒರಿ ಕೋಚಿ ಒರಿಯಾ ಚಕ್ರವರ್ತಿ ಸಿ ವರ್ಸಸ್ ಫ್ರೆಂಡ್ಸ್ ಕುಲ್ಲೆ ಕುಲ್ಲೆ ಅಡಿಗೆ ಕುಲ್ಲೆ ಇರುವನೆ ಗೊಬ್ಬುಗು ದಯಮಲ್ತ ಮೈದಾನದ ಪ್ರವೇಶ ಪಡೆಯೋಡು. ಚಕ್ರವರ್ತಿ ಸಿ ವರ್ಸಸ್ ಫ್ರೆಂಡ್ಸ್ ಮುಡಿಪು. ಅಣ್ಣ ಬಾಲ್ ಟೈಟ್ ರೆಡಿ ಈ ಕಾರ್ಯಕ್ರಮದ ಲೆಸ್ಗೆ ಚಾವಡಿಗೆ ಜನಾರ್ದನ ಕುಲಾಲ್ ಹೊಸಳ್ಳಿ ಬೇರೆಗೆಲ್ಲ ಸಮಿತಿ ಬರವಾದ ಸ್ವಾಗತ ಮಂತೊಂದುಂಡು. ಬೇರೆಗೆ ಸಂತೋಷ್ ಮಿತ್ತ ಮಜಲ್ಲ ಬೇಟುಂಡು ಬಲ್ಲುವಂತ ಮಿತ್ತ ಮಜಲ್ಲ ಬೇಟುಂಡು ಬೇರೆ ಶಾಲು ಪಾರ್ದು ಗೌರವ ಮನ್ಪಡು ಕೇಳೋದಿಲ್ಲ. ಆಜಿನ ಮೇಚಿಗಾದ ತುಡರ್ ಬಾಯ್ಸ್ಲ ನಮ್ಮ ಫ್ರೆಂಡ್ಸ್ ಶಾಂತಿನಗರ ಮುಗುಲು ರೆಡಿ ಪಡನ್ನ ಮುಗುಲು ರೆಡಿ ಬತ್ತು ಉಂತೋಡು ಅಲೆ ಬಲ್ಲ ಮಿತ್ತ ಮಜಲ್ಲ ಮೇಟುಂಡು ಬಲ್ಲ ಮತ್ತ ಮಿತ್ತಲ್ಲ పోవందుండు అలే విత్త మల్ల మేటి బల్లు ఆతజి చూరుంతులే మిత్త మజాలు ಮುಡಿಪುಲ ಕರೆಕ್ಟ್ ಉಂಡೈತೆ ಮ್ಯಾಚ್ ಫುಲ್ ಕರೆಕ್ಟ್ ಉಂಡೈತ ನಂದು ಗೊತ್ತು ಜಿಂದು ಬೊಕ್ಕ ಬರೀತಿನ ಅವ್ರು ಬರೀತಿನ ಲೆಪ್ಪಡ ಮೂಲಂಜಿ ಗ್ರೀನ್ ಕಲರ್ ಟಿ ಶರ್ಟ್ ದಾರಿತಿರತ್ತ ನಮ್ಮ ಫ್ರೆಂಡ್ಸ್ ಶಾಂತಿನಗರ ಆಜಿನ ಮ್ಯಾಚ್ ಗಾದ್ ರೆಡಿ ಆದ ಪಡು ಇಡಬಲೆ ನಮ್ಮ ತುಡರ್ ಬಾಯ್ಸ್ ಅಣ್ಣ ತುಡರ್ ಬಾಯ್ಸ್ ಮೂಲ ಪಡು ಕ್ಯಾಪ್ಟನ್ ಪ್ಲೀಸ್ ದರ್ಸು ಬಲ ಆಯ್ತಾ ಮ್ಯಾಚ್ ಎಂಚ ಪಲ್ಲೆಗೆ 7ನೇ ಮ್ಯಾಚ್ಗೆ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಬೊಕ್ಕ ಫ್ರೆಂಡ್ಸ್ ಮಿತ್ತ ಮಜಲ್ 7ನೇ ಮ್ಯಾಚ್ಗೆ ರೆಡಿ ಆದ ಪಡು ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಫ್ರೆಂಡ್ಸ್ ಮಿತ್ತ ಮಜಲ್ ಬಿ ತುಡರ್ ಬಾಯ್ಸ್ಗೆ ಶ್ರೀದೇವಿ ಯುವಕ ಮಂಡಲ ಮಾತ್ರ ನಾಯಿಲ ಫ್ರೆಂಡ್ಸ್ ಮುಡಿಪು ದೇಮಲ್ತ ಗ್ರೌಂಡ್ ಚಪ್ಪಡು ತುಡರ್ ಬಾಯ್ಸ್ once again 10 9 number 8 7 6 ಬತ್ತೇರ್ ಬಲೆ ಕ್ಯಾಪ್ಟನ್ ರೆಡಿ
ಮಿತ್ತ ಮಜಲ್ ಮರ್ತಾಜ ವೆಂಕಪ್ಪ ಮೂಲ್ಯ ವೇದಿಕೆದ ಸೈಡ್ ಉಂಡು ಅಂಚೆನೆ ಮಲರಾಯ ಚಾವಡಿದ ಎದುರುಗಡೆ ಉಂಡು ಅಣ್ಣ ಶಾಂತಿನಗರಗಳ ತುಡಾರುಗಳ ಬಲ್ಲದ ಬೈಟ ಒಂದುಂಡು ಈ ಕಾರ್ಯಕ್ರಮದ ಲೇಸಿಗೆ ಪುರುಷೋತ್ತಮ್ ಕಾರಾಜ ಗೊತ್ತಾಗ್ಬಿಡುತ್ತೆ ಉಪಸ್ಥಿತಿ ಗೌರವ ಉಪಸ್ಥಿತಿ ಎದುರದ ಟೀಮು ಶಾಂತಿನಗರ ಜೋಕುಲು ವೈಪೋಟ್ ಎದುರದ ಟೀಮ್ ಛೋಟಾ ಚಾಂಪಿಯನ್ಸ್ ರೆಡಿ ಆತಾರೆ ನಮ್ಮ ಎದುರಲ್ಲಿ ಬಲ್ಟೈಟ್ ಮಿತ್ತ ಮಜಲ್ದ ಛೋಟಾ ಚಾಂಪಿಯನ್ಸ್ ರೆಡಿ ಇಲ್ಲರೆ ಪುರುಷೋತ್ತಮ್ ಕಾರಾಜ ಮೇರೆಗೆ ಸಂತೋಷ್ ಮರ್ತಾಜ ಶಾಲೆ ಬಾರ್ದು ಗೌರವ ಮಂದ್ಬಿಡು ಕೇಳೋದಲ್ಲ ಅಲೆ ಬಲ್ಲ ಛೋಟಾ ಚಾಂಪಿಯನ್ ನಡಿ ಅಲೆ ಶಾಂತಿನಗರದಂಚಿ ಬಲ್ಲ ಬೋಂದು ಬಲ್ಲ ಶಾಂತಿನಗರದಂಚಿ ಬೋಂದು ಆ ಶಾಂತಿನಗರ ಬಲ್ಲ ವೇದಿಕೆ ಡಿಪ್ಪಿನ ಬಿನ್ನೆರೆಗಳ ಗೊಬ್ಬದೂಪನ ಅವಕಾಶನ ಕಲ್ಪಿಸಿದ ಕೊರಡು ನಮ್ಮ ಚಕ್ರವರ್ತಿ ಮರ್ತಾಜ ಡೀಲಾ ಫ್ರೆಂಡ್ಸ್ ಮಿತ್ತ ಮಜಲು ಬೀಲಾ ಹಾಯ್ ನಾರ್ಸ್ ಇಡೀ ನಾಣ್ಯ ಚಿಮ್ಮಿಗೆ ಬರೋದು ಛೋಟಾ ಚಾಂಪಿಯನ್ ಹಾಕಲು ಬಲ್ಲು ಬಿಡ್ಲೆಗೆ ಶಾಂತಿನಗರದ ಆತು ಬರ್ತಿ ಮೋದಿ ಜನ ಯಾವ ಹಾಕ್ಲಿಗೆ ಚಾವಡಿಗೆ ನಮ್ಮನೆ ಬಿನ್ನೆರಾಯನಂಚಿನ ವಿಶ್ವನಾಥ್ ಮರ್ತಾಜ ಮೇರ್ಲಾ ಛೋಟಾ ಚಾಂಪಿಯನ್ ಛೋಟಾ ಚಾಂಪಿಯನ್ ಛೋಟಾ ಚಾಂಪಿಯನ್ ಸಂತೋಷ್ ಮರ್ತಾಜ ಶಾಲು ಬಾರ್ದು ಸ್ವಾಗತ ಮಾಡ್ಬಿಡು ಕೇಳಂದ್ರೆ ಶಾಂತಿನಗರದ ಮಲ್ಲ ಟೀಮ್ಲು ಟೀಮ್ಲ ಟಾಸ್ ಬರಡು ಮಲ್ಲ ಟೀಮು ದಡಿಯ ಟೀಮ್ನ ಛೋಟಾ ಚಾಂಪಿಯನ್ ತಗಲು ಒಯ್ತೇರೆ ಜೂನಿಯರ್ ವರ್ಸನ್ ಪಂದ್ಯ ಒಂಜಿ ಟೈ ಆತನೆ ಕ್ಯಾಪ್ಟನ್ಸ್ ಪ್ಲೀಸ್ ಕಮ್ ಅಪ್ ದ ಪ್ಲೇಸ್ ಚಕ್ರವರ್ತಿ ಫ್ರೆಂಡ್ಸ್ ಡಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಬಿ ಆಯ್ನಾತ್ ರೆಡಿ ಪೋಡಣ್ಣ ಬೇಗ ಬಲಿ ನಾಣ್ಯ ಚಿಮ್ಮುಗೇಡು ಛೋಟಾ ಚಾಂಪಿಯನ್ ವಿಜೇತ ಆತನೆ ಒಂಜಿ ಸೈಡ್ ಮರ್ತಾಜ ವೆಂಕಪ್ಪ ಮೂಲ್ಯ ವೇದಿಕೆದ ಸೈಡ್ ಉಂಡು ಮರ್ತಾಜ ಶಾಂತಿನಗರ ಟೀಮ್ ಇಮೇಕ್ ಬಾಲೆ ಶಾಂತಿನಗರ ಇಮೇಕ್ ಬಾಲೆ ಲೆಫ್ಟ್ ಸೈಡ್ ಶಾಂತಿನಗರ ಚಕ್ರವರ್ತಿ ಸಿ ವರ್ಸಸ್ ಶ್ರೀದೇವಿ ಮಾತ್ರ ಕ್ವಾರ್ಟರ್ ಫೈನಲ್ ರೆಡಿ ಆವಡು ಅಲ್ಲೇ ಬಲ್ ಟೈಟ್ ಏಳು ಮಾತ್ರ ಅಣ್ಣ ಏಳು ಮಾತ್ರ ಬಾಕಿ ದಾಖಲು ಮುಟ್ಟಾಡ್ಸಿ ಬಲ್ಲು ಬಿಡ್ಲೇನ ಬಲ್ಲು ಬಿಡ್ಲೇನ ಜೋಕುಲ ವೈಪಾಡು ತುಕ ಜೋಕುಲ ವೈಪಾಡು ಬಿಡ್ಲೆ ರೆಡಿ ಛೋಟಾ ಚಾಂಪಿಯನ್ ಬಲ್ ಟೈಟ್ ಬಟ್ ಚಕ್ರವರ್ತಿ ಎದುರು सूरज सुजी मैच निकलेगा ना
ಚಕ್ರವರ್ತಿ ಸಿ ಬಲ್ಲೆ ಬಲ್ಲೆ ಛೋಟಾ ಚಾಂಪಿಯನ್ ಸೂರಾಜ್ ಸುಜಿ ದಯವಂತ ಛೋಟಾ ಚಾಂಪಿಯನ್ ಹನುಮಾನ್ ಚಾಲ್ಸಾಗ ಹೋಯ್ತಾರಾಗಲ್ಲ. ಈ ಕಾರ್ಯಕ್ರಮದ ಲೇಸಿಡ್ ಸಂತೋಷ್ ಬ್ಯಾಂಕ್ಯ ಖ್ಯಾತ ಗಾಯಕರು ಉಪಸ್ಥಿತುಳ್ಳರು ಮೇರನ್ನ ನಮ್ಮ ಗುರುತಿಸೋದಿಲ್ಲ. ಚಾಂಪಿಯನ್ ವಿನ್ ಆತಂದ್ರೆ 7ನೇ ಮ್ಯಾಚ್ ರೆಡಿ ಆದ ಪ್ಲೇ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜ್ ಸುಜಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಬಿ ಒಲ್ಲರ್ ಕ್ಯಾಪ್ಟನ್ ಬೆಲೆ ಹೇಮಚಂದ್ರ ಚಕ್ರವರ್ತಿ ಸಿ ಮ್ಯಾಚ್ ಒಂದುಂಡು. ಹಲೋ ತುಲೆ ಬಲ್ಲು ತುಲೆ ಅಲ್ಪ 7 ಜನಕ್ಕೆ ಮಾತ್ರ ಅವಕಾಶ ಲೆಕ್ಕ ಬಂದ್ಬಿಲೆ 7 ಜನ ಬಾಕಿದಾಗ ಪೂರ ದೂರ ಬೋಲೆ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜದ ಮಣ್ಣದ ಕೆಸರದ ಗೊಬ್ಬದ ಲೇಸಿಗೆ ನಮ್ಮನೆ ಬಿನ್ನರಾಯನಂಚಿನ ಶ್ರೀ ಗಿರೀಶ್ ಕುಲಲ್ ಕುಕ್ಕದಗಟ್ಟೆ ಬೇರುಳ್ಳೇರು ಮಾಲಕರು ಗಿರಿ ಅಲ್ಯೂಮಿನಿಯಂ ಬೇರೆಗಳ ವೇದಿಕೆಡು ಶ್ರೀ ಸಂತೋಷ್ ಮರ್ತಾಜ ಮೇರೆ ಶಾಲು ಪಾರ್ದು ಗೌರವ ಮನ್ಪಡು ಬಂಡದಿ ಕೇಳೋದಿಲ್ಲ. ಹೇಳಿ 7 ಜನ ಉಳ್ಳೇರತ್ತ ಬಾಕಿದಾಗಲು ಪೂರ ದೂರ ಬೋಲೆ ಅಣ್ಣ ಕ್ಯಾಮರಾ ಸೈಡ್ ಬಲೆ 1-0 ಒಳ್ಳೆ ಅಣ್ಣ ಮಿತ್ತ ಮಜಾಗ್ಲ ಆ ಚಕ್ರವರ್ತಿಗಳ ಬಾರಿ ಅನಾಣಿ ಇತ್ತದ ಮ್ಯಾಚ್ ಅವನೊಂದು 1-1 ಆತಿಜೆ ಬಾಲ್ ಟೈಟ್ ಮನ್ ಪ್ಲೇ ರೆಡ್ ಬಾಟಿಲ ಬಾಲ್ ಟೈಟ್ ಫಿರಂತಲೆ ये बाई पोर्ची बाल टाइट 2-1 ಮ್ಯಾಚ್ ಗೆ ರೆಡಿ ಆದ ಪ್ಲೇ ಶ್ರೀದೇವಿ ಯುವಕ ಮಂಡಲ ನಾಯಿಲ ಬಿ ವಿದ್ಯಾದಾಯಿನಿ ವಿದ್ಯಾನಗರ ಸಿ 8ನೇ ಮ್ಯಾಚ್ ಗೆ ರೆಡಿ ಆದ ಬೋಡನ್ನ ಅಲೆ ಬಲ್ಲೆ ಮಿತ್ತ ಮಜಲ್ ದಂಚಿ ಪೋಂದುಂಡು ಬಲ್ಲೆ ಮಿತ್ತ ಮಜಲ್ದ ಸೈಡ್ ಮಾಲ್ದನೆ ನನಾತೆ 3 ಇಂಚಿ ಬಲ್ಲೆ ಮಿತ್ತ ಮಜಲ್ ದಂಚಿಂದು 6 ಇಂಚಿ ಪೋಂಡು 6 ಇಂಚಿ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಮಿತ್ತ ಮಜಲ್ ದಂಚಿ ಪೋಂದುಂಡು ಆಯ್ನಾತೆ ಅಣ್ಣ ಬಾಕಿದಾಗಲು ಕೊರಡ್ಚಿ 7 ಜನಕ್ಕೆ ಮಾತ್ರ ಅವಕಾಶ ಎದುರುದಾಗಲು ಕುಲ್ಲೆ ಅಣ್ಣ ಕ್ಯಾಮರಾ ಗಡ್ಡ ಅಂತ ಹೋಯ್ತಿ ಚೂರು ಕುಲ್ಲೆ ಅಣ್ಣ ಕುಲ್ಲೆ ಬಲ್ಲ ಮೆತ್ತ ಮಜಾಲ್ ದಂಚಿಂಡು ಬಲ್ಲ ಮೆತ್ತ ಮಜಾಲ್ದ 1 ಇಂಚಿ ಪೋಂದುಂಡು ಬಲ್ಲ ಮೆತ್ತ ಮಜಾಲ್ಗೆ 3-3 4-3 8ನೇ ಮ್ಯಾಚಿಗೆ ಶ್ರೀದೇವಿ ಯುವಕ ಮಂಡಲ ನಾಯಿಲ ಬಿ ವಿದ್ಯಾದಾಯಿನಿ ಯುವಕ ಸಂಘ ವಿದ್ಯಾನಗರ ಸಿ ಅಣ್ಣ ರೆಡಿ ಅದು ಪೋಡಣ್ಣ 8ನೇ ಮ್ಯಾಚಿಗೆ ಓಲ್ಲರ್ ಬೆಲೆ 4-4 8ನೇ ಮ್ಯಾಚ್ ದಾಗಲು ರೆಡಿ ಇಲ್ಲ ಕ್ಯಾಪ್ಟನ್ ಪ್ಲೀಸ್ ಕ್ಯಾಪ್ಟನ್ ಬೆಲೆ ಉಲ್ಲೇರ ತೋಜಡತ್ತೆ 5-4 6-4 8ನೇ ಮ್ಯಾಚ್ ಶ್ರೀದೇವಿ ನಾಯಿಲ ಯುವಕ ಮಂಡಲ ಬಿ ವಾಕರ್ ಕೊಡ್ತೇರು ಅಂಚಾದ ವಿದ್ಯಾದಾಯಿನಿ ವಿದ್ಯಾನಗರ ಸಿ ದುಂಬುದ ಮ್ಯಾಚಿಗೆ
5-6 ಮೂರನೇ ಮ್ಯಾಚ್ಗೆ ರೆಡಿ ಆದ ಪಡು ಶ್ರೀದೇವಿ ಯುವಕ ಮಂಡಲ 5-6 ರೆಡಿ ಚಕ್ರ ಅನ್ನ ಬಲ್ಲೆ ಚೂರು ಚಕ್ರವರ್ತಿದ ಸೈಡ್ಗೆ ಮಾಡ್ತೀನಿ ಒಂಜಿ ಚೂರು ಚಕ್ರವರ್ತಿದ 7-5 ಅಲೆ ಬಲ್ಲೆ ಕೂಡ ಒಂದು ಬಲ್ಲೆ ಕೂಡ ಮಿತ್ತ ಮಜಾಲ್ ದಂಚಿ ಬರ್ತೀನಿ ಬಲ್ಲೆ ಮಿತ್ತ ಮಜಾಲ್ಗೆ ನಿಖಲೆ 8 ಶ್ರೀದೇವಿ ಯುವಕ ಮಂಡಲ ನಾಯಿಲ ಏ ಎದುರ್ದ ಟೀಮ್ ಇಜ್ಜನೆ ವರ್ಮನೆ ಶ್ರೀದೇವಿ ಯುವಕ ಮಂಡಲ 8-5 ಪಡೆಯುತ್ತೇನೆ 6-8 7-8 10ನೇ ಮ್ಯಾಚಿಗೆ ತುಳುನಾಡು ಫ್ರೆಂಡ್ಸ್ ಏ ಬೊಕ್ಕ ಫ್ರೆಂಡ್ಸ್ ಮಿತ್ತ ಮಜಲು ಏ ಅಣ್ಣ ಓಲರನ್ನ ಬಲೆಯನ್ನ ಮಿತ್ತ ಮಜಲ್ಲ ತುಳುನಾಡು ಫ್ರೆಂಡ್ಸ್ ಅಣ್ಣ ಬೇಗ ಬರೋಡಣ್ಣ ಕತ್ತಲೆ ಒಂದುಂಡು 9-7 ನಮ್ಮ ಲೈಟ್ ಲಾ ಬಾರ್ದಿಜ ಬೇಗ ಮುಗಿಪೋಡ ಅప్పుడు ಬೇಗ ಬಲೆ ಹತ್ತು ಏಳು ಅಣ್ಣ ತುಳುನಾಡು ಫ್ರೆಂಡ್ಸ್ ಏಲ ಫ್ರೆಂಡ್ಸ್ ಮಿತ್ತ ಮಜಲ್ ಏ 11-7 ಬತ್ಲೆ ಬಲ್ ಬತ್ಲೆನಾ ತುಳುನಾಡು ಫ್ರೆಂಡ್ಸ್ ಓಲ್ಲಾರೆ 11-7 ಒಂಜಿ ಸುತ್ತು ಇನ್ನ ತರ ಓಲ್ಪೋಯಾರೆ ತುಳುನಾಡು ಇಜ್ಜಿಂದಾಂಡ ಇತ್ತೆಂಗಳು ವಾಕೋರ್ ಮನ್ಪ 11 10 9 8 7 6 5 4 3 9-11 2 1 ಎದುರ್ದ ಟೀಮ್ ಇನ್ನಾತನೆ ಫ್ರೆಂಡ್ಸ್ ಮಿತ್ತ ಮಜಾಲಿಯೇ ನೆಕ್ಸ್ಟ್ ಸುತ್ತುಗೆ ಅರ್ಹತೆ ಪಡೆಯುತ್ತದೆ ಅಂಜನೆ 11ನೇ ಮ್ಯಾಚ್ ಫ್ರೆಂಡ್ಸ್ ಏ ತಡ್ಕಲ ಫ್ರೆಂಡ್ಸ್ ಮರ್ತಾಜಲ ಫ್ರೆಂಡ್ಸ್ ಏ ತಡ್ಕ ಅಣ್ಣ ಉಲ್ಲಾರ ನಿಕುಲ್ಲ ಎಕ್ಕಡ್ದ ವಿನ್ನರ್ಸ್ ಫ್ರೆಂಡ್ಸ್ ಏ ತಡ್ಕ ಬೊಕ್ಕ ಫ್ರೆಂಡ್ಸ್ ಮರ್ತಾಜೆ ಅಣ್ಣ ಮರ್ತಾಜೆ ಈ ಸೈಡ್ ಬರೋಡಣ್ಣ ವೇದಿಕೆ ಎದುರು ಬಲೆ ಫ್ರೆಂಡ್ಸ್ ಮರ್ತಾಜೆ ಓಲರ್ ಒಂಜಿ ಜನತ ಬಲ್ ಬತ್ತು ನಮ್ಮನೆ ಲೇಟ್ ನಮಗ ಮಂಗ ಆಪು ನಂಗೆ ಬರೀ ಸೆಕೆಂಡ್ ರೌಂಡ್ಗೋ ಒಂಜಿ ಜನ ಇತ್ತು ನಮ್ಮಲ್ಲಿ ಜಜಸ್ ಬಲ್ಪ್ಲೆ ಮೂಲೆ ಏರು ನನ್ನ ಬೇತೆ ಬಾರ್ದು ಅಣ್ಣ ಇಂಚ ಗೊಬ್ಬು ನಾವು ನನಗೆ ಲಾಭದ ಕಂಡೋಗಿ ಬೋಲಿ 9-11 ಬಲೆ ಬಲ್ ಬತ್ಲೆ ನಾ ಫ್ರೆಂಡ್ಸ್ ಮಾಡ್ತಾಜೆ ಬಲ್ ಬತ್ಲೆ ಒಂಜಿ ಜನ ಬೇತೆ ಬಾಡ್ಲಿ ಕಮ್ಮಿ ಇತ್ತಿನ ಫ್ರೆಂಡ್ಸ್ ಮೆತ್ತಾನೆ ಲೆಜೆಂಡ್ ಟೀಮ್ ಏ ತಡ್ಕದಕ್ಕೂ ರೆಡಿ ಅಣ್ಣ 12-9 ಏ ತಡ್ಕದಕ್ಕೂ ರೆಡಿ ಇಲ್ಲೇರಿ ಮರ್ತಾಜದಕ್ಕೂ ಕೈತಾಲಿತ್ತಿನಗಳು ರೆಡಿ ಆಡಿತ್ತೆ ಬೇಗ ಮರ್ತಾಜ ರೆಡಿ 13-9 ಮರ್ತಾಜ ಬಲ್ಲು ಬತ್ತೋಡಣ್ಣ ಮರ್ತಾಜ ದಾಖಲು ನಮ್ಮನೆ ಲೇಟ್ ಬಂತು ನಾವೊಂದನ್ನ ಬಲ್ಲು ಬತ್ತಲೆ 13-9 ಮರ್ತಾಜೆ ಫ್ರೆಂಡ್ಸ್ 10-13 ಮೋನರೆ ಮೂಲೆ ಬಲೆ ಸಿಕ್ಕಲ್ನ ಟೀಮ್ ಆತ ಮೂಲ ಉಲ್ಲೇರು ಅಣ್ಣ ಇತ್ತಿನಾಕಲು ಬಲ್ಲು ಬತ್ತಲೆ ಅಣ್ಣ ಇತ್ತಿನಾಕಲು ಬಲ್ಲು ಬತ್ತಲೆ ಅಂದು ಫ್ರೆಂಡ್ಸ್ ಮರ್ತಾಜೆ ಅಣ್ಣ ಏ ತಡಕದಕ್ಕಲು ದೂರ ಹೊಡೆದು ಬತ್ತ ರೆಡಿ ಆತಾರೆ ಅಣ್ಣ ಬಲ್ಲು ಬತ್ತಲೆ ಮರ್ತಾಜದಕ್ಕಲು ಬಲ್ಲು ಬತ್ತಲೆ ಅಣ್ಣ 11-13 ಬಲ್ ಟೈಟ್ ಏ ತಡ್ಕ ಬಲ್ ಟೈಟ್ ಮರ್ತಾಜ ಬಲ್ ಟೈಟ್
ಬಲ್ಲ ಟೈಟ್ ಅಲ್ಲ ಟೈಟ್ ಟೈಟ್ ಬಾದು ವೈಪರ್ ರೆಡಿ ಲಾಸ್ಟ್ ಪಾಯಿಂಟ್ ರೆಡಿಯಾ ಲಾಸ್ಟ್ ಪಾಯಿಂಟ್ ಅಲೆ ಬಲ್ಲು ಮರ್ತಾಜದ ಅಂಚಿ పోతుండు బల్లు మర్తాజకి పోండు బల్లు ఎన్మైంచి మర్తాజద మేటుండు జిద్దిన పైపోటి బల్లు మర్తాజద సైడ్ ఉండు కుడాత్ బల్లు మర్తాజద సైడ్ ఉండు మర్తాజದ ಸೈಡ್ ಉಂಡು ಆ ಬಲ್ಲು ಕೂಡ ಏತಡ್ಕದ ಸೈಡ್ಗೆ ಕೂಡ ಏತಡ್ಕದ ಸೈಡ್ಗೆ ಬರ್ತೀನಿ ಆ ಮರ್ತಾಜೆಗೆ ಬರ್ತೀನಿ ಭಾರಿ ತೀವ್ರ ಪೈಪೋಟಿ ಬಲ್ಲು ಏತಡ್ಕದ ಸೈಡ್ಗೆ ಬಲ್ಲು ಏತಡ್ಕದ ಬೈಕ್ ಬರ್ತೀನಿ ಸೆಕೆಂಡ್ ರೌಂಡ್ ಅಣ್ಣ ಭದ್ರಾಡದ ಮ್ಯಾಚಿಗೆ ರೆಡಿ ಅವಡಣ್ಣ ಚಕ್ರವರ್ತಿ ಫ್ರೆಂಡ್ಸ್ ಸುರೂತ ವಾಲಿಬಾಲ್ ಸೆಮಿಫೈನಲ್ ಮ್ಯಾಚ್ SMYS కందూరు బెదరగుట్ట దయమంత రెండు టీం దకుల్లా కండకి చెప్పడు భద్రాడన మ్యాచ్ చక్రవర్తి ఫ్రెండ్స్ మర్తాజೆ బీలా ಫ್ರೆಂಡ್ಸ್ ಮಿತ್ತ ಮಜಲು ಸೀಲ ರೆಡಿ ಆದ ಪಡೋಣ ಅಣ್ಣ ಮರ್ತಾಜೆ దగ్గర బల్లు బత్తలేనా ఏ తడక దగ్గర బల్లు బత్తదు రెడీ లేరు పతలే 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 బల్లు బత్తలే ಅಣ್ಣ ಕತ್ತಲೆ ಅಂಡು ಗೊಬ್ಬುಲೆ ಭಾರಿ ಕಾಸುಬಲ್ಲೆ ವಿಜಯೇಶ್ವರದಂತಿ ಬೈದೇರು ಈ ಮ್ಯಾಚಿಗೆ ಅಕ್ಲೆಗೆ ಸರು SMYS కందూరు ಪ್ರಥಮ ಸೆಮಿಫೈನಲ್ ಅಣ್ಣ ಬಲ್ಲೆ ಮರ್ತಾಜದ ಮೇಟುಂಡು ಅಲೆ ಕೂಡ ಬೋಂಡು ಏತಡ್ಕದ ಮೇಕ್ ಬೋಂಡು ಆ ತೀವ್ರ ಪೈಪೋಟಿ ನೇರ ಪೈಪೋಟಿ ಉಂಡು ನೇರ ಪೈಪೋಟಿ ಬಲ್ಲು ಏತಡ್ಕದ ಬೈತುಂಡು ಬಲ್ಲು ಕೂಡ ಮರ್ತಾಜದ ಮೇಕ್ ಬರ್ತೀನಿ ಮರ್ತಾಜದಂತಿ ಬಲ್ಲು ಮರ್ತಾಜದಂತಿ ಬರ್ತದೆ ತೀವ್ರ ಪೈಪೋಟಿ ಅಲೆ ಬಾತೀನಿ ಮರ್ತಾಜೆಗೆ ಬಲ್ಲು One each. निकलेगा ಏತಡ್ಕ ದುಮ್ಮದ ಸುತ್ತುಗ ಅರ್ಹತೆ ಪಡೆದಿದೆ ತೀವ್ರ ಪೈಪೋಟಿ ಹೊಡೆದು ಮರ್ತಾಜೆ ಒಂಜಿ ಪಾಯಿಂಟ್ ನಮ್ಮ ಕಲ್ಕೊಂಡು ಮ್ಯಾಚ್ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆಗಲ ಮೆತ್ತ ಮಜಲು ಸೀಕಲ ಅನ್ನ ಉಲ್ಲಾರತನ್ನ ಅಡ್ಡಿ ಟೀಮ್ ದಾಖಲು ಉಲ್ಲೇರು ಮೆತ್ತ ಮಜಲು 3-2 ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಬಿ 3 ಆಗ್ಲೇ ಫಸ್ಟ್ ಮ್ಯಾಚ್ ಹೋಗೋರ್ ತೆಗೆದೀನಿ 4-3 ಹೋಗೋರದ ಒಬ್ಬನ ಬೇಗ ಬತ್ತಿಲ್ಲ ಬಲ್ಲೆ ನಮ್ಮನೆ ಲೇಟ್ ಮಾಡ್ತಾನೆ ಬಂಗ ನಂಗೆ ಅಣ್ಣ ಸೋತನ ಟೀಮ್ ಕೂಡ ಇಜ್ಜಿ ಒಂಜಿ ಟೀಮ್ ಗೊಬ್ಬಕ್ಕ ಕೂಡ ಒಂಜಿ ಟೀಮ್ ಒಯ್ಪೇರಿಜ್ಜಿ ನನ್ನ ಮೂಲ
ಸುಜಿತ್ ಮರ್ತಾಜ ಅಣ್ಣ ರೆಡಿ ಅಣ್ಣ ವೇದಿಕೆದ ಕೈತಡೆ ಬರಡು ಮರ್ತಾಜಲ ಚಕ್ರವರ್ತಿಲ ಅಣ್ಣ ಅಣ್ಣ ನಾನೇ ಅಣ್ಣ ಟ್ರ್ಯಾಕ್ ಚೂರು ತೋಜಿಲ್ಲ ಕಾಣುವಿಲ್ಲ ಅಣ್ಣ ತೋಜಿದೆ ಬಲ್ಟೈಟ್ ಹೋದಂಡು ಪುನೀತ್ ಮರ್ತಾಜ చావడదాకా తెలియదు నేరానా నీటుండు తీవ్ర నేరానా నీటుండు బల్ల ಒಂಜಿ ಚೋರು ಮಿತ್ತ ಮಜಲ್ಗೆ ಬರ್ತೀನಿ ಬಲ್ಲ ಮಿತ್ತ ಮಜಲ್ ದಂಚಿ ಮಾಲೊಂದುಂಡು ಬಲ್ಲ ಮಿತ್ತ ಮಜಲ್ಗೆ పదిమూజిన మ్యాచ్గా ఫ్రెండ్స్ మిత్త మజలు డీలా తులునాడు ఫ్రెండ్స్ బ్రీలా రెడీ ఉల్లారన్న ఒల్లర్ ಫ್ರೆಂಡ್ಸ್ ಮಿತ್ತ ಮಜಲು ಡೀಲ ತುಳುನಾಡು ಫ್ರೆಂಡ್ಸ್ ಬಿ 6-5 ಸರಿ ತುಳುನಾಡು ಫ್ರೆಂಡ್ಸ್ అన్న బల్ బత్తలే అన్న మర్తాజీ దగ్గర బల్ బత్తలే మిత్త మజల్ దగ్గర రెడీ ಆಗ್ತಲೆ 7-6 ಎತ್ತುಕೊನಾರ ನವನೇ ಮರ್ತಾಜಿ దగ్గర ಬಲ್ ಟೈಟ್ ಅಣ್ಣ ಮಿತ್ತ ಮಜಲ್ ಕಾಯ್ಪಲೆ ಅಣ್ಣ ಬಲ್ಲು ಕಾಯ್ಪಲೆ ಅಲೇ ಬಲ್ಲು ಮಿತ್ತ ಮಜಲ್ಗೆ ಮಾಲ್ದಿನ ಮಲ್ಲು ರಡ್ಡಿ ಇಂಚಿ ಮಿತ್ತ ಮಜಲ್ದ ಇಟ್ಟುಂಡು ಅಣ್ಣ ಬತ್ ಮಿತ್ತ ಮಜಲ್ದಂಚಿ ಬಲ್ಲು ಪೋಂದುಂಡಣ್ಣ 3 ಇಂಚಿ ಮಿತ್ತ ಮಜಲ್ದಂಚಿಂಡು ಬಲ್ಲು ಅಲೆ 8 ಇಂಚಿ ಮಿತ್ತ ಮಜಲ್ಗೆ 1 ಇಂಚಿ ಮತ್ತ ಆ ಮಿತ್ತ ಮಜಲ್ಗೆ ಹೋಯ್ತೇರೆ ಫ್ರೆಂಡ್ಸ್ ಮಿತ್ತ ಮಜಲು ಡೀಲಾ ತುಳುನಾಡ ಫ್ರೆಂಡ್ಸ್ ಬೀಲಾ ಅಣ್ಣ ರೆಡಿ ಪಡೋಣ 13 ಮ್ಯಾಚ್ಗೆ ರೆಡಿ ಆದ ಪ್ಲೇ ಅಣ್ಣ ಓದು 8-7 14 ಮ್ಯಾಚ್ಗೆ ತುಡಾರ್ ಬಾಯ್ಸ್ಲಾ SMYS ಕಂದೂರುಲ ತುಳುನಾಡ ಬಾಯ್ಸ್ಲಾ ಮಿತ್ತ ಮಜಲು ಡೀಲಾ ತುಳುನಾಡ ಫ್ರೆಂಡ್ಸ್ ಬೀಲಾ ರೆಡಿ ಇಲ್ಲ ರಥ ಪತ್ಲೆನ ಬಲ್ಲು ಬತ್ಲೆ ತುಳುನಾಡದ ಜವನಿಯರು ಬಲ್ಲು ಬತ್ಲೆನ ಅವು ಎಂಚಿನ ಡಿ ಮುಟ್ಟ ಮಿತ್ತ ಮಜಲ್ ಅವೇನಾ ಪೂರ 10-8 ಆ ಮಿತ್ತ ಮಜಲು 4ನೇ ಟೀಮ್ ಜತ್ತೊಂದು ನೀವು ತುಳುನಾಡದಾಗಲು ಒಲ್ಲರಣ್ಣ ವಾಕರ್ ಕೊಡ್ತೀನಿ ತುಳುನಾಡ ಜವಾನಿಯರು ಎತ್ತಿನ ತೆರಿಪಾಡ ನೀಡಿ 11-8 ಇದ್ದಾಂಡ ವಾಕರ್ಗು ಕೊರ್ಪ ಇಂಗಲು 10 9 8 7 6 5 4 3 2 1 ಮಿತ್ ಮಜಲು ಡಿ ತಂಡ ಮುಂದಿನ ಸುತ್ತಿಗೆ ಅರ್ಹತೆ ಪಡೆದಿದೆ 12-8 ತುಡರ್ ಬಾಯ್ಸ್ಲ SMYS ಕಂದೂರು ಸೀಲಾ ಅಣ್ಣ ಕಂದೂರದ ಜವನಿರುಲ್ಲಾರಣ್ಣ ಕಂದೂರು ಸಿ ಎಕಡ್ಲ ವಾಕ್ವಾರ್ಡ್ ನುಂಬುದ ಸುತ್ತು ಅರ್ಹತೆ ಪಡೆದಿತ್ತಿನಾಕಲು ಕಂದೂರು ತುಡಾರ್ ಜೂನಿಯರ್ ರಾಕರ್ಸ್ ಕಂದೂರು ಇದ್ದಾನೆದವರ ತುಡಾರು ತಂಡ ಅರ್ಹತೆ ಪಡೆದಿದೆ
SYMS ಕಂದೂರು ಕೊಡ್ತೀನಿ. ವಿದ್ಯಾದಾಯಿನಿ ಬೀಲ ಫ್ರೆಂಡ್ಸ್ ಮಿತ್ತ ಮಜಲು ಬೀಲ ಸೆಟ್ ಪಾಯಿಂಟ್. ವಿದ್ಯಾದಾಯಿನಿ ನಗರ ವಿದ್ಯಾದಾಯಿನಿ ವಿದ್ಯಾನಗರ ಬೀಲ ಫ್ರೆಂಡ್ಸ್ ಮಿತ್ತ ಮಜಲು ಬೀಲ ಅಲ್ಲ ಪಕ್ಕ ಬಲೆನ ವಿದ್ಯಾದಾಯಿನಿ ಓಕರ್ ಕೊಡ್ತೇವೆ. ಫ್ರೆಂಡ್ಸ್ ಮಿತ್ತ ಮಜಲು ಮುಂದಿನ ಸುತ್ತು ಅರ್ಹತೆ ಪಡಿತೀನಿ. ಬರಲಿ ಪದ್ನಾಜಿನ ಮ್ಯಾಚ್ ಮರ್ತಾಜ ಯುವ ಬಾಂಧವರು ಮಡಿಕೇರಿಲ ವಿದ್ಯಾದಾಯಿನಿ ವಿದ್ಯಾನಗರ ಸಿ ಅನ್ನ ಈತ ಟೀಮ್ ಕೊಡ್ತು ನಿಖಿಲ್ ವಾಕರ್ ಕೊಡ್ನ ಬಂಗಾತ ಮೂಲ ಧರ್ಮಗೂ ವಾಕರ್ ಕೂಡ ಆ ಮಡಿಕೇರಿ ದಕ್ಕಲು ಮುಂದಿನ ಸುತ್ತಿಗೆ ಅರ್ಹತೆ ಪಡ್ತೀರಿ. 17ನೇ ಮ್ಯಾಚ್ ವಿದ್ಯಾದಾಯಿನಿ ವಿದ್ಯಾನಗರಲ ಫ್ರೆಂಡ್ಸ್ ಶ್ರೀದೇವಿ ಫ್ರೆಂಡ್ಸ್ ನಾಯಿಲ ವಿದ್ಯಾದಾಯಿನಿ ವಿದ್ಯಾನಗರ ಏಲ ಫ್ರೆಂಡ್ಸ್ ಮಿತ್ತ ಮೊದಲು ಡೀಲ ಅನ್ನ ಎಕರ್ದ ವಿನ್ನರ್ಸ್ ಅನ್ನ ಫ್ರೆಂಡ್ಸ್ ನಾಯಿಲ ಮಿತ್ತ ಮಜಲು ಡಿ ಶ್ರೀದೇವಿ ಫ್ರೆಂಡ್ಸ್ ನಾಯಿಲದ ವಿನೀಶ್ ಬಗ ಜ್ಞಾನೇಶ್ ಟಾಸ್ ಇಜ್ಜಿ ಕ್ಯಾಪ್ಟನ್ಸ್ ಟಾಸ್ ಇಜ್ಜಿತ್ತೆ ಡೈರೆಕ್ಟ್ ಅಣ್ಣ ಬಲ್ಲು ದಾಖಲು ಬಿಡುದು ಬಾಕಿ ದಾಖಲು ಸೈಡ್ ಉಂಟು ನನ್ನ ಇಮೇಜ್ ಬಂದ ನನಗೆ ಏರಿಂದ ಗೊತ್ತಾಗ್ತದೆ ಮಾಡು ರಿಷಿಕ್ ಬನ್ಪನ ಬಾಲೆ ಮಿತ್ ಬರಡು ಅರ ಇಲ್ಲದ ಲೆತ್ತೊಂದುಲ್ಲರೆ ರಿಷಿಕ್ ಅಣ್ಣ 18ನೇ ಮ್ಯಾಚ್ ತುಡಾರ್ ಫ್ರೆಂಡ್ಸ್ ತುಡಾರ್ ಬಾಯ್ಸ್ ಮಿತ್ತ ಮಜಲು ಏಲ ಅಣ್ಣ ರೆಡಿ ಪಡೋಣ 18ನೇ ಮ್ಯಾಚಿಗೆ ಮಿತ್ತ ಮಜಲುಗಳ ವಿದ್ಯಾನಗರಗಳ ಎತ್ತೆ ಬಲ್ಲದ ತೀವ್ರ ಹಣಾನಿ ನಡಪೆರಂಡು ವಿದ್ಯಾನಗರ ನಮ್ಮ ಸ್ಟೇಜಿದ ಮುಂಭಾಗಡುಂಡು ಮಿತ್ತ ಮಜಲು ಕೆಸರುಗದ್ದೆ ಕಂದ್ಯಾಟದ ಬಲತ ಸೈಡ್ ಉಂಡು ಅಣ್ಣ ಒಕ್ಕೆರಿಜ್ಜನ್ನ ನಿಧಿ ಪೂರ ತೆಗೆದಾತನೆ ಕಣ್ಣ ನನ್ನ ಒಕ್ಕೋಡು ನಿಧಿ ಒಕ್ಕೊಡ್ತಿ ಎಂಗ್ಲೆಗೆ ಕಂಡ ಬಿತ್ತು ಮಾಡ್ರೆಂಡು ಒಕ್ಕೊಡ್ತಿ ಕಂಡ ನಡಿಯರುಂಡನ್ನ ಕಂಡ ನಡಿಯರುಂಡು ಒಕ್ಕೊಡ್ತಿ ಬಲ್ಟೈಟ್ ವಿದ್ಯಾನಗರ ಬಲ್ಬತ್ಲೆನ ವಿದ್ಯಾನಗರ ಬಲ್ಬತ್ಲೆ ಮಿತ್ತ ಮಜಲ್ಲಗಳು ಯಾವ ಒಕ್ಕೊಡ್ತಿ ಅಣ್ಣ ಬಾಕಿ ತಗಲು ಬಿದೆ ಬಲೆ ಒಕ್ಕೆರೆಜ್ಜಿ ಒಕ್ಕೊಡ್ತನ್ನ ಅವಳು ದೆಂಜಿ ಒಕ್ಕುದಿತ್ತು ನನ್ನ ಮಾತಾಡ 15 dead ಬಲ್ಬತ್ಲೆ ಒಕ್ಕೆರೆಜ್ಜಿ ಅವು ಬಲ್ಬತ್ಲೆ ಶ್ರೀದೇವಿ ನಾಯಿಲ ವಿರುದ್ಧವಾಗಿ ಫ್ರೆಂಡ್ಸ್ ಮುಡಿಪು ಬಲ್ಟೈಟ್ ಎರಡನೇ ಸೆಮಿಫೈನಲ್ ವಿದ್ಯಾನಗರಗಳು ಬಲ್ಬ್ ಬತ್ಲೆ ನಾ ಟೈಟ್ ಬತ್ಲೆ ಅಣ್ಣ ಮಿತ್ತ ಮಜಲ್ಲಗಳು ಬತ್ಲೆನ ಬಲ್ಲು ಬತ್ಲೆ ಮಿತ್ತ ಮಜಲ್ಲಗಳು ಬಲ್ಲು ಬತ್ತಲೆ ಬೇಗ ಮ್ಯಾಚ್ ಮುಗಿಪೋಡಣ್ಣ ಮುಡಿಪು ಯಾವನ್ನ ಒಕ್ಕೊಡ್ತೆ ನಾನೈತಿ ಟೈಮ್ ಔಟ್ ಆಗ್ಬೋದು ಸ್ವಲ್ಪ 2-0 ಅಣ್ಣ ಬಾರಿ ತೀವ್ರ ಪೈಪೋಟಿ ಬಲ್ಲ ಜಿದ್ದಿನ ಹೋರಾಟಡುಂಡು ಬಲ್ಲ ಮಿತ್ತ ಮಜಲು ಒಂಜಿಂಚಿ
ಅಲೆ ಇತ್ತೆ ಸಮ ಸಮ ಬಲ್ಲು ಕೂಡ ಮಿತ್ತ ಮಜಲ್ಗೆ ಬರ್ತನೆ ಬಲ್ಲು ಮಿತ್ತ ಮಜಲ್ದಂತೆ ಒಂಜಿ ಚೋರು ಸಮಟುಂಡು ಕೂಡ ಸಮ ಸಮ ಜಿದ್ದಿನ ಹೋರಾಟ ಬಲ್ಲದ ತೀವ್ರ ಹೋರಾಟಡುಂಡು ರಡ್ಡು ಟೀಮ್ಲ ವಿದ್ಯಾದಾಯಿನಿನ ಬಲ್ಲು ಮಿತ್ತ ಮಜಲ್ಗೆ ಬಲ್ಲು ಸಮ ಬಲ್ಲು ಸಮ ಉಂಡು ಒಂಜೇ ಲಕ್ಕುಂಡು ಅನ್ನ ಟೈಮಿಂಗ್ಸ್ ತೂವಲ್ನೆ ಟೈಮರ್ ಬಲ್ಲ ವಿದ್ಯಾದಾಯಿನಿ ದಂಚಿ ಮಾಲ್ಲೆ ಒಂಜಿ ಚೋರು ಬಲ್ಲ ವಿದ್ಯಾದಾಯಿನಿಗೆ 5-1 ಬಲ್ಲ ವಿದ್ಯಾದಾಯಿನಿ ದಂಚುಂಡು ಒಂಜಿ ನಿಮಿಷ ಬಲ್ಲ ವಿದ್ಯಾದಾಯಿನಿದ ಕಡೆ ಉಂಡು ತೀವ್ರ ಜಿದ್ದಿನ ಹೋರಾಟ ಬಲ್ಲ ವಿದ್ಯಾದಾಯಿನಿ ದಂಚಿ ಪೋನುಂಡು ಬಲ್ಲ ವಿದ್ಯಾದಾಯಿನಿ ಮಿತ್ತ ಮಜಲ್ದಕಲ ತೀವ್ರ ಹೋರಾಟಡು ಕೂಡ ಸಮಬಲ ಬರ್ತಂಡು ಸಮಬಲಟುಂಡು ಬಲ್ಲ ಮಿತ್ತ ಮಜಲ್ ದಂಚಿ ಬರ್ತಂಡು ಬಲ್ಲ ಮಿತ್ತ ಮಜಲ್ಗೆ ಬಲ್ಲ ಮಿತ್ತ ಮಜಲ್ ದಂಚಿ ಒಂಜಿಂಚಿ ಚೋರು ಮಾಲಂಡು ಬಲ್ಲ ಚೋರು ಮಿತ್ತ ಮಜಲ್ಗೆ ಅಲೆ ಬಲ್ಲ ಮಿತ್ತ ಮಜಲ್ ದಂಚಿ ಪೋಂದುಂಡು ಒಂಜಿ ಚೋರು ಬಲ್ಲ ಮಿತ್ತ ಮಜಲ್ ಬಾರಿ ಜಿದ್ದಿನ ಹೋರಾಟ ರಡ್ಡು ಸೈಡ್ಲ ಬಲ್ಲ ಮಿತ್ತ ಮಜಲ್ಗೆ ಮಿತ್ತ ಮಜಲ್ ತಂಡ ಧನುಷ್ ವರಕಾಯ್ ವೇದಿಕೆ ದತ್ತ ಬರಡು ಸೊತ್ತಗೋ ಅರ್ಹತೆ ಪಡೆದನೆ 15 ಮನೆ ಬಂದ 8-2 15 ಮನೆ ಮ್ಯಾಚ್ ಧನುಷ್ ತುಡಾರ್ ಬಾಯ್ಸ್ ಲ ಫ್ರೆಂಡ್ಸ್ ಮಿತ್ತ ಮಜಲ್ ಏಲ ತುಡಾರ್ ಬಾಯ್ಸ್ ಆ ಜೋಕುಲು ಒಲ್ಲೆರನ್ನ ಎಲ್ಲೆಲ್ಲ ಜೋಕುಲು ಒಲ್ಲೆರು ರಾಕರ್ಸ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಬಕ್ಕ ತುಡಾರ್ ಬಾಯ್ಸ್ ಧನುಷ್ ವರಕ ಇಜಿನ ಸುಜಿತ್ ಮರ್ತಾಜೆ ಏರನ್ಲ ಒರಿ ವೇದಿಕೆ ಕೈತರ ಬರೋಡು ಒಂಜಿ ಒರಿ ಏರ್ಲವ್ ಧನುಷ್ ಬತ್ತೇರು ಅಣ್ಣ ಯಾವಣ್ಣ 9-2 ಅಣ್ಣ ಬಲ್ಲು ಬತ್ತಲೆ ಅಣ್ಣ ಟೈಮ್ ಆಂಡ್ ಬಲ್ಲು ಬತ್ತಲೆ ಯಾವ ಯಾಕಂದ್ರೆ ನಿಕ್ಕಲೆ ಒಕ್ಕದಾರ ಅವಲೆ ಅವೇ ಜಾಗಡೆ ಒಕ್ಕದಿ 10-2 ಆಕಲು ಒಕ್ಕದೇರು ನಿಕ್ಲೆ ಒಕ್ಕು ದೀತೇರ ಅಕಲೆ ಯಾವ ಗ್ರಿಪ್ ಉಂಡು ಅಲ್ಲ ನಿಕ್ಲೆ ಒಕ್ಕು ದೀತೇರ ಅಕುಲೆ ಬೇಗ ಬತ್ತಲೆ ಬಲ್ ಬತ್ತಲೆ 11-2 ಅಣ್ಣ ಬಲ್ ಬತ್ತಲೆನಾ ನಾನಲ್ಲ ಮ್ಯಾಚ್ ಉಂಡು ನಾನಲ್ಲ ಏಳೆನ್ಮ ಮ್ಯಾಚ್ ಆಯರುಂಡು ಬಲ್ಲು ಬತ್ತಲೆ ಬಲ್ ಟೈಟ್ ವಿಸಿಲ್ ರೆಡಿ ಆಪನು ಬಲ್ ಟೈಟ್ ಬಂದ್ಲೆ ಅಟ್ಟ ಟೀಮ್ ದಾಕ್ಲೆಗ್ಲ ಬಲ್ ಟೈಟ್ ಬಂದ್ಲೆ ಬಲ್ ಬತ್ಲೆ 12-2 ಭಾರಿ ಜಿದ್ದಿದ ರಡ್ಡು ಟೀಮ್ಲು ವಿದ್ಯಾದಾಯಿನಿಲ್ಲ ಮರ್ತಾಜೆ ಮಿತ್ತ ಮಜಲ್ಲ ವಿದ್ಯಾದಾಯಿನಿಲ್ಲ ಮಿತ್ತ ಮಜಲು ಒಂಜಿ ಸುತ್ತು ಅರ್ಹತೆ ಬೆಳೆದು 4-12 ಅಣ್ಣ ಯಾವ ಅಣ್ಣ ಯಾವಣ್ಣ ಯಾವ ವಾಕರ್ ಕೊಡ ಯಾವ ಬಲ್ ಬತ್ಲೆ 13-4
ಸೂರಜ್ ಮರ್ತಾಜ ಯಾವ ಅಲ್ಪ ಮಣ್ಣು ಪೋತು ನಡಿ ಪೊಯ್ಯ ಹೊರ ಚಾವಡದ ಬಲೆ ಒಕ್ಕೊಕ್ಕದು ಪೊಯ್ಯ ದಿಕ್ಕದು ನಡೀತು ಯಾವ ಬತ್ತಲೆ ಬಲಬತ್ತು ತೀರ್ಪುಗಾರ್ ಐನದು ಬೇಗ ಪಂದ್ಯನ ನಡಪದ ಕೊರಡು ಚಾಪ್ಟರ್ ನಾಟ್ ಸೆಟ್ ಪಾಯಿಂಟ್ ಅಣ್ಣ ಕ್ಯಾಮರಾ ಬಿಡ್ದು ಅಂತಿಲ್ಲ 14 ಸಮಬಲ ಅಣ್ಣ ನಮಗೆ ಕ್ಯಾಮರಾಡೆ ತೂವಡ ಹಾಕೊಂಡು ಜಡ್ಜ್ಮೆಂಟ್ ಯಸ್ ಫಲಿತಾಂಶ ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಾಟದಲ್ಲಿ ಫ್ರಾನ್ಸ್ ಮುಡಿಪು ಗೆದ್ದಿದೆ. ಫೈನಲ್ ಪಂದ್ಯಾಟ ನಡೆಯಲಿದೆ. ಬೆದ್ರಗುಡ್ಡೆ ವಿರುದ್ಧವಾಗಿ ಫ್ರಾನ್ಸ್ ಮುಡಿಪು. ಬಲ್ಲ ಕಾಯಿಪ್ಲೆ ನಾವು ವಿದ್ಯಾದಾಯಿಂದಾಗಲು ಒಂತೆ ಬಲ್ಲ ಬಿಡ್ಲೇನ ಫೈನಲ್ ಪಂದ್ಯಾಟ ಬಿಡ್ಲೆ ಸೊಂಟಾಗ ಬರನೆ ಬಾಡೋಡು ಚಿಂತೆ. ಬೆದ್ರಗುಡ್ಡೆ ವಿರುದ್ಧವಾಗಿ ಫ್ರಾನ್ಸ್ ಮುಡಿಪು. ಆದಷ್ಟು ಬೇಗ ಕಪ್ತಾನರ ಅಣ್ಣ ಬಲ್ಲು ಎಂತ ಬಿಡ್ಲಿ ದೇರ್ಬಿಲೆ ಲಾಸ್ಟ್ ದೇರ್ಬಿಲೆ ಬಲ್ ದೇರ್ಬಿಲೆ ಅದು ಲೋಡ್ ಮಾಡ್ತೀರಲ್ಲ ಅಣ್ಣ ನಿಖಲ್ ಲೋಡ್ ಮಾಡ್ಲಿ ಅಣ್ಣ ನಿಖಲ್ ಹೋಯ್ತಿನಾಗ ಬಲ್ಲು ಬಿಡ್ನ ಓಡೇ ಬೋಪ್ ನಾಗ್ಲ ಸೈಡ್ ಬೋಪ್ ಬಲ್ ಬದ್ಲೆ ಅಣ್ಣ ಮಿತ್ತ ಮಜಲ್ ನಕಲು ಬಲ್ಲು ಟೈಟ್ ಮಾಡ್ಲಣ್ಣ ವಿದ್ಯಾದಾಯಿನ್ ನಕಲು ಬಲ್ಲು ಬರ್ತಾರತ್ತ ಅಣ್ಣ ರೆಡಿ ಬಿಡು. ವಾಲಿಬಾಲ್ ನ ಫೈನಲ್ ಪಂದ್ಯಾಟ 21ಕ್ಕೆ ಡೆಡ್ ಪಾಯಿಂಟ್. ಅಲೇ ಜಿದ್ದಿನ ಹೋರಾಟಡುಂಡು ಸಮಾಬಲಟುಂಡು ಬಲ್ಲೆ ಸಮಾಬಲಟುಂಡು ಬಲ್ಲು ಒಂದು ಬಲ್ಲು ವಿದ್ಯಾದಾಯಿನಿ ದಂಚಿ ಮಾಲೊಂದುಂಡು ಒಂಜಿ ಚೂರು ಬಲ್ಲು ವಿದ್ಯಾದಾಯಿನಿಗೆ ಬರ್ತುಂಡು ಅಣ್ಣ ಸೈಡ್ ಉಂಟು ಸೈಡ್ ಬಲೆ ಬರಿ ಕುಂತಲೇ ಪುರ ಬಲ್ಲು ವಿದ್ಯಾದಾಯಿನಿ ದಂಚಿ ಅಣ್ಣ ಬಲ್ಲ ವಿದ್ಯಾದಾಯಿನಿ ದಂಚುಂಡು ಒಂಜಿ ಚೂರು ಬಲ್ಲ ವಿದ್ಯಾದಾಯಿನಿದ ಕಡೆ ಪೋಂದುಂಡು ಅಣ್ಣ ಸೈಡ್ ಲಕ್ಕಲೇನಲ್ಪ ಸೈಡ್ ಉಂಟು ಅವಳು ಅಣ್ಣ ಬಲ್ಲ ವಿದ್ಯಾದಾಯಿನಿ ದಂಚುಂಡು ಬಲ್ಲು ರಡ್ಡಿ ಇಂಚಿ ವಿದ್ಯಾದಾಯಿನಿ ದಂಚುಂಡು ಅಲ್ಲೇ ಒತ್ತೆರಿಯ ವಿದ್ಯಾದಾಯಿನ ಕಡೆ ಪೋಂದುಂಡು ಬತ್ತನೆ ಪೋಂಡು ವಿದ್ಯಾದಾಯಿನಿಗೆ ಬಲ್ಲು ಮ್ಯಾಚ್ ಟೈ ಆತನೆ ಒಂಜಿ ರೌಂಡ್ ಮಿತ್ತ ಮಜಲ್ ಒಂಜಿ ರೌಂಡ್ ವಿದ್ಯಾದಾಯಿನಿಗೆ ಅನ್ನ ಟಾಸ್ಗೆ ಬರೋಣ ಕ್ಯಾಪ್ಟನ್ ಬಲೆ ಚೂರು ಸೇರ್ತೀನಿ ಕ್ಯಾಪ್ಟನ್ ಪ್ಲೇಸ್ ಕ್ಯಾಪ್ಟನ್ ಟಾಸ್ ಬಲೆನಾ ಕೋರ್ಟ್ ಚಾಯ್ಸ್ ಮಾಡ್ಬೇಡಿ ಟಾಸ್ ಬಲೆ ಕ್ಯಾಪ್ಟನ್ ಟಾಸ್ ಬಲೆ ಬೆದ್ರಗುಡ್ಡೆ ಫ್ರಾನ್ಸ್ ವಿರುದ್ಧವಾಗಿ ಕ್ಯಾಪ್ಟನ್ ಪ್ಲೇಸ್ ಬಲೆ ಕ್ಯಾಪ್ಟನ್ ಅಣ್ಣ ಮಿತ್ತ ಮಜಲ್ ದಕ್ಕಲು ಅಣ್ಣ ಮುಡಿಪು ದಾಖಲು ಬಲೆ ಅಣ್ಣ ಆಯ್ನದು ಬೇಗ ದಾದಾ ಅಲ್ಪ ವಾಲಿಬಾಲ್ಗೆ ಸ್ಪ್ರೇ ಬೋರ್ಡ ಸ್ಪ್ರೇ ಪದ್ನೇನು ಮ್ಯಾಚ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಬೊಕ್ಕ ತುಡಾರು ಬಾಯ್ಸ್ ರೆಡಿ ಅದು ಪಡೋಣ ಇತ್ತ ವಿದ್ಯಾದಾಯಿನಿಗಿಲ ಮಿತ್ತ ಮಜಲ್ಗಳ ಟಾಸ್ ವಿನ್ ವಿದ್ಯಾದಾಯಿನಿ ಕೋರ್ಟ್ ಚಾಯ್ಸ್ ಬಂದನು ಕೋರ್ಟ್ದ ನಮ್ಮ ಕ್ರೀಡಾ ಕೆಸರು ಗದ್ದೆದ ಕಡೇತ ಕೋರ್ಟ್ ಉಂದೊಂದು ನಾನು ಒಕ್ಕೆರೆ ಚಾನ್ಸ್ ಇಜ್ಜಿ ಒಂಜಿ ಆತಂದೆ ಒಕ್ಕೆರೆ ಚಾನ್ಸ್ ಇಜ್ಜಿ ಮತ್ತೊಂಜೆಗೆ ಕೋರ್ಟ್ ಚೇಂಜ್ ಅಣ್ಣ ಮತ್ತೊಂಜೆಗೆ ಕೋರ್ಟ್ ಚೇಂಜ್ ಅಣ್ಣ ಯಾವಣ್ಣ ಈಕುಲು ಈ ನಮ್ನೆ ಒಕ್ಕೆ ಅಣ್ಣ ಕಂಡದ ಮಣ್ಣು ಪೂರ ಬೋಂಡು ಕರದು ಬೋಂಡು ಬಲ್ ಬದ್ಲೆ ಮಿತ್ತ ಮಜಾಲಕ್ಕಲು ಬಲ್ ಬದ್ಲೆ ವಿದ್ಯಾನಗರದಕ್ಕಲು ಬಲ್ ಬದ್ಲೆನ
ಬೇಗ ಮುಗಿಪುಗ ನಾವು ಓಡತ್ತ ಬೇಗ. ಅಣ್ಣ ಬಲ್ ಬತ್ತೋಡ ಅಲ್ಪ ಆಯ್ತು ಈ ನಮ್ಮನೆ ಒಕ್ಕೊಂದು ಕುಲ್ಲುಂಡು ಆಯ್ತು ಬತ್ತಲೆ ಬಲ್ ಬತ್ತಲೆ ಬಲ್ ಬತ್ತಲೆ ಬಲ್ ಬತ್ತಲೆ ಬಲ್ ಟೈಟ್ ಅಕಲ್ ಬತ್ತಲೆ 1-0 ಮಿತ್ತ ಮಜಲ್ ಬಲ್ ಬತ್ತಲೆ ವಿದ್ಯಾದಾಯಿಂದ ಬಲ್ ಬತ್ತಲೆ 0 ಇದು ಬತ್ತಲೆ 2-0 ಪೆದ್ರಗುಡ್ಡೆ ವಿರುದ್ಧವಾಗಿ ಮುಡಿಪು ಫ್ರೆಂಡ್ಸ್. 3-0 ಅಣ್ಣ ಬತ್ತಲೆನ ವಾಲಿಬಾಲ್ ಫೈನಲ್ ಮ್ಯಾಚ್ ಆಗುന്നുണ്ട്. ಬಲ್ಲು ಬತ್ತಲೆ ನಲ್ಲ 7 ಮ್ಯಾಚ್ ಉಂಡು ಬಲ್ಲು ಬತ್ತಲೆ ಅವಳು ಒಂಚೂರು ವಾಲ್ಯೂಮ್ ಚೂರು ವೇದಿಕೆ ಒಂಜಿ ವಿನ್ನರ್ಸ್ಗೆ ಬಾರಿ ದೂರದ ಕ್ರೀಡಾಪಟು ಐನದ ಹತ್ರ ಒಂಜಿ ವಿನ್ನರ್ಸ್ ಮಾತ್ರ ಪ್ರೈಸ್ ವಿತರಣೆ ಮನ್ಪೆರುಳ್ಳಿರಿ. 3-2-1 ಬಲ್ ಬದ್ಲೆ ರೆಡಿ. 4-1 ಪೆದ್ರಗುಡ್ಡೆ 4 ಅವಳು ಚೂರು ಚೂರು ಮೈಕ ಹಲೋ ಅನೌನ್ಸ್ಮೆಂಟ್ ಟೈಮ್ ದೇತೊಂದು ಆಪು ಜನ ಎಸ್ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜೆಬೊಮ್ಮನೂರು ಬಂಟ್ವಾಳ ತಾಲೂಕುದ 2-4 ಮರ್ತಾಜದ ಮಣ್ಣದ ಕೆಸರ್ದ ಗೊಬ್ಬುದ ಸುರುತಲ್ಲೆಸದು ಪಾಲು ಪಡೆದು ಗೊಬ್ಬನು ಪುರ್ಲು ಮಂತು ಕೊರ್ದು ಇನಿ ಮಸ್ತ್ ಸಹಕಾರ ಮಂತೇರಿ ಬಾರಿ ದೂರದ ಕ್ರೀಡಾಪಟುಲು ಅಂಚನೆ ಶ್ರೀ ಮಲರಾಯ ಕೆಸರ್ದ ಗೊಬ್ಬುದ ಮಹಿಳಾ ಥ್ರೋಬಾಲ್ ಪಂದ್ಯಾಟದ ಪ್ರಥಮ ಬಹುಮಾನ ಇತ್ತ ವಿತರಣೆ ಮಂತೊಂದುಲ್ಲ ಬಾರಿ ದೂರದ ಕ್ರೀಡಾಪಟು ಐನದ ಹತ್ರ ಒಂಜಿ ಚೂರು ಬಲ್ಲು ವಿದ್ಯಾದಾಯನದಂಜಿ ಮಾಲ್ದು ಬಾರಿ ದೂರದ ಕ್ರೀಡಾಪಟುಗಳು ಐನದ ಹತ್ರ ಈ ನಮ್ಮನ್ನು ಇತ್ತ ವೇದಿಕೆ ಪುಣ ಗಣ್ಯರು ಕೊರ್ದು ಅಕ್ಲೇನು ಮಿತ್ತ ಮಜಲ್ ಫ್ರೆಂಡ್ಸ್ ಸ್ವಾಗತ ಮಾಡ್ಬೋದು ಕೇಳೋದಿಲ್ಲ. ಮಹಿಳಾ ಮುಕ್ತ ವಿಭಾಗದ ಥ್ರೋಬಾಲ್ ಪಂದ್ಯಾಟದ ಫ್ರೆಂಡ್ಸ್ ಮಾರ್ನಬೈಲ್ ಪಂದ್ಯಾಟದ ಕ್ರೀಡಾಪಟುಲು ವೇದಿಕೆಗೆ ಬರ್ತದ ಪ್ರಥಮ ಬಹುಮಾನವನ್ನು ಸ್ವೀಕಾರ ಮಾಡ್ಕೊಂಡು ಬಂದದು ಕೇಳೋದಿಲ್ಲ. ವೇದಿಕೆ ಪುಣಂಚಿನ ಪೂರಾ ಗಣ್ಯರ್ಲ ಮಕ್ಕಳಿಗೆ ಇನಾಮನು ಕೊರ್ದು ಅಭಿನಂದನೆ ಕೊರಡು ಪಂಡದ ಕೇಳೋದಿಲ್ಲ. ವಿದ್ಯಾದಾಯನ ಹಂಚಿ പോകുന്നുണ്ടോ ಫ್ರೆಂಡ್ಸ್ 4 ಇಂಚ್ ಮಾರ್ನಬೈಲ್ 5 ಪೆದ್ರಗುಡ್ಡೆ ಪ್ರಥಮ ಸ್ಥಾನವನ್ನು ಪಡೆಯುತ್ತಾರೆ. ಮಹಿಳಾ ಮುಕ್ತ ವಿಭಾಗದ ತಂಡ ಹಂಚಿ പോകുന്നുണ്ടോ 5 ಇಂಚ್ ಫ್ರೆಂಡ್ಸ್ ಮಾರ್ನಬೈಲ್ ವಿದ್ಯಾದಾಯನ ಹಂಚಿ పోతుండో ಅಲೆ ಕೂಡ ಅಂತೆ పోండు 1 ನಿಮಿಷ ಬಲ್ಲ ವಿದ್ಯಾದಾಯನ ಹಂಚಿ పోతుండో 1 ನಿಮಿಷ ಮುಗಿತಂಡೆ ಅಲೆ ಕ್ರೀಡಾ ಪಟುಲಿನ ಆಸಕ್ತಿನೇ ಎಂಕಲು ನನ್ನಾತ್ ಏನಂದು ಈ ಸಾನ್ನಿಧ್ಯಡ್ ನೆಲೆಯೂರಿನಂಚಿನ ಮಲರಾಯ ದೇವೇರು ಮಾತೆರೆಗಳ ಸುಖ ಶಾಂತಿ ನೆಮ್ಮದಿನಿ ಕೊರ್ದು ನಿಖಲು ನನ್ನಾತ್ ಪ್ರೈಸ್ ಪಡೆಪುಲಕ ದೇವೇರು ಅನುಗ್ರಹ ಪಡೆದಕ್ಕೇನೊಂದು ಇನಾಮು ಕೊರನಂಚಿನ ವೇದಿಕೆದ ಗಣ್ಯರಿಗೆಲ್ಲ ಅಭಿನಂದನೆ ಸಲ್ಲಿಸುವುದು. ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜದ ಮಣ್ಣದ ಕೆಸರದ ಗೊಬ್ಬುಡು ಸಿಂಹ ಬಾಲು ಪಡೆ ನಂಚಿನ ಈ ಗೊಬ್ಬುನು ಕೊರ್ಲು ಮಂತು ಕೊರ್ಪು ನಂಚಿನ ನಮ್ಮ ಆತ್ಮೀಯರ ನಂಚಿನ ಶ್ರೀ ಸಂದೇಶ್ ಮೇರು ಕೊರ್ಲುಡು ನಮ್ಮ ಗೊಬ್ಬನು ಎಟ್ಟರೀತಿದ ನಡಪಾದು ಕೊರ್ದು ಆರಂಜಿರು ಕಾರಣಾಂತರದ ಚೂರು ದೂರ ಪೋಪುರ ಅರೆಗೆ ಇತ್ತ ಅಭಿನಂದನೆ ವೇದಿಕೆ ಪುಣ ಗಣ್ಯರು ಅಭಿನಂದನೆ ಮಂತುರ್ಲರು ನನ್ನಾತ್ ನೆಕ್ಸ್ಟ್ ಮ್ಯಾಚ್ ಇರ್ನ ಸಹಕಾರನು ಬಯಕೊಂದುಲ್ಲ ಸಂದೇಶರ ಮಾತ ಗಣ್ಯರಿಗಳ ಅಭಿನಂದನೆ ಮ್ಯಾಚ್ ಮಿತ್ತ ಮಜಲ್ ಬಿ ಫ್ರೆಂಡ್ಸ್ ಎ ತಡ್ಕ ಎಸ್
Bolted, both the teams. 6-8. ಉತ್ತಮವಾದ ಸರ್ವಿಸ್, ಎತ್ತುಗಾರರಲ್ಲಿ ವಿಫಲತೆ. ಬಲ್ಲೆ ಬಿಡ್ಲೆ 7-8. ನೆಕ್ಸ್ಟ್ 14ನೇ ಮ್ಯಾಚ್ ಮುನ್ನಡೆ. ತಡ್ಕಲ ಮಿತ್ತ ಮಜಲ್ 14ನೇ ಮ್ಯಾಚ್ಗೆ ತಡ್ಕ ತಂಡ ದಾಖಲೆ. ನೆಕ್ಸ್ಟ್ ಮ್ಯಾಚ್ 14ನೇ ಮ್ಯಾಚ್ ಧನುಷ್ 9-7. ಅಂಚನೆ ಈ ಗೇಮ್ ಆಯಕ ಅಟ್ಟಿ ಮಡಿಕೆ ಮುಕ್ತ ವಿಭಾಗಡು ನಡಪೆರುಂಡು ಕ್ರೀಡಾಪಟುಗಳು ಮಿತ್ತ ಮಜಲೆ ಮಿತ್ತ ಮಜಲೆ ಮಿತ್ತ ಮಜಲೆ ಮಿತ್ತ ಮಜಲೆ ಪೋಂಡು ಮಿತ್ತ ಮಜಲ್ ಬಿ ನೆಕ್ಸ್ಟ್ ಮ್ಯಾಚ್ 14ನೇ ಮ್ಯಾಚ್ ತಡ್ಕಲ ಮಿತ್ತ ಮಜಲ್ ಬಿ. ಬೇಗ 8-10. ಬೆದ್ರಗುಡ್ಡೆ 8. ಫ್ರೆಂಡ್ಸ್ ಮುಡಿಪು 10. ಅವೇ ಲೋಡ್ ಬೇಗ ಬರ್ತಾನೆ ಮಿತ್ತ ಮಜಲ್ಲ ತುಡರ್ ಬಲ್ಟೆಡ್ ಬೋತ್ ಟೀಮ್ಸ್. ಉತ್ತಮವಾದ ಹೊಡೆತ 9-10. ಬೇಗ ಬರೋಣ. ಎಂಜಿನ ಬೈದ್ಯರೇ ಇತ್ತೆತ್ತರು ಮಾರಲ್ಪ ಹೋಯ್ತೊಂದು ಬಲ್ಟೆಡ್. ಹೋಯ್ತಾರೆ ಮಿತ್ತ ಮಜಲ್ ದಾಖಲು ಮಿತ್ತ ಮಜಲ್ ಮಿತ್ತ ಮಜಲ್ ಬಿ. ನೆಕ್ಸ್ಟ್ ಮ್ಯಾಚ್ ತಡ್ಕ 11-9. ಬೇಗ 11-9. ಮ್ಯಾಚ್ ಫ್ರೆಂಡ್ಸ್ ಮಿತ್ತ ಮಜಲ್ ಬಿ ಇಲ್ಲ ತಡ್ಕಲ ಬೇಗ ಬರಡು ಐನಾತ್ ಬೇಗ 11-9. ಅವಳು ಹಗ್ಗ ಜಗ್ಗಾಟದ ನಿರೂಪಣಾ ಕಾರ್ಯಕ್ರಮದ ಒಂಚೂರು ಸೌಂಡ್ ಇರುವನ ಮ್ಯಾಚ್ ಚೂರು ಆಮೇತ ವಾಲಿಬಾಲ್ ಗೊಬ್ಬನ ರೇಗಲ ಸಹಕಾರ ಮಾಡ್ಕೊಡು. ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜದ ಚಾವಾಡಿಗೆ ವಾಲಿಬಾಲ್ ಆಟಗಾರರ ಐನಂಚಿನ ಕ್ರೀಡಾಪಟು ಬೇಗ ಉಪೇಂದ್ರ ಮೇರೆಲ್ನ ಈ ಗ್ರಾಮ ಸಮಿತಿಯ ಪರವಾದ ಸಂತೋಷ್ ಸ್ವಾಗತ. 2 ಅಂಕದ ಮುನ್ನಡೆ. 13-10. ಜಾನ್ಮೆಯ ಆಟ ಮುಡಿಪು ತಂಡದಿಂದ 14-10. ಬಲ್ಟೆಡ್ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಸುದರ್ಶನ್ ಸುಮನ್ ಮಿತ್ತ ಮಜಲೆ ಹೋಯ್ತೇರೆ ಪೋಂಡು ಜಾಲಿಯ ಮೇಲೆ ಆಂಡ್ ಓಂಡು ಬಲ್ಲೆ ಮಿತ್ತ ಮಜಲ್ ದಂಚಿ ಪೋಂದುಂಡು 11-15. ಮಿತ್ತ ಮಜಲ್ ದಂಚಿ ಒಂಜಿ ಲೈಟ್ ಬೋತುಜಿ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಮಿತ್ತ ಮಜಲೆ ಉತ್ತಮವಾದ ಹೊಡೆತ ಮುಡಿಪು ಕಡೆಯಿಂದ ಫ್ರೆಂಡ್ಸ್ ಮುಡಿಪು. ನೆಕ್ಸ್ಟ್ 16-11. ಮ್ಯಾಚ್ ಮಡಿಕೇರಿ ವರ್ಸಸ್ ಮಿತ್ತ ಮಜಲ್ ಸಿ.
ಅವಳು ವಾಲಿಬಾಲ್ದಲ ಪಂದ್ಯದ ಅಪ್ಡೇಟ್ ಅವಂತನ್ನ ಚೂರು ಸಹಕಾರ ಆಪಲು ಅಂಚನೆ ಅಗ್ಗ ಜಗ್ಗಟ್ಟದಾರಲ ಚೂರು ಐಕಲ ಅವಕಾಶ ಮಂತ್ ಕೊರ್ಲೆ ಚೂರು ಬಿಟ ಜಾಗ ಬರ್ತಿ 17-11 ತಡೆಗೋಡೆಯ ಮುಡಿಪು ಕಡೆಯಿಂದ 18-11 ಸರ್ವಿಸ್ನ ವಿಫಲತೆ 12-18 ಬಲ್ಡಾಟ್ ಏ ತಡ್ಕಲ ಮಿತ್ತ ಮಜಲ್ಲ ಉತ್ತಮವಾದ ಸರ್ವಿಸ್ 13-18 ಅಣ್ಣ ಬಲ್ಡಾಟ್ ರೆಡಿಯಾ ವಾಲಿಬಾಲ್ ದಕ್ಲೆಗ್ 21 ಡೆಡ್ ಬೇಗ ಅಣ್ಣ ಕತ್ತಲ್ಯಾಂಡ್ ಆಹಾ ಉತ್ತಮವಾದ ಹೊಡೆತ ಮುಡಿಪು ಕಡೆಯಿಂದ 19-13 ಬಲ್ಲೆ ಉಡ್ಲಣ್ಣ ಬಲ್ಲೆ ಉತ್ತಮವಾದ ಸರ್ವಿಸ್ ಮುಡಿಪು ಕಡೆಯಿಂದ ಚಾಪ್ಟರ್ ನಾಟ್ ಸೆಟ್ ಪಾಯಿಂಟ್ ಬಲ್ಲೆ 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 ಯಾರು ಬಲ್ಲೆ ಯಾರು ಎಸ್ ಬಲ್ಡಾಟ್ ಬಲ್ಡಾಟ್ ಪ್ರಥಮ ಸ್ಥಾನವನ್ನು ಗಿಟ್ಟಿಸಿಕೊಂಡ ಫ್ರಾನ್ಸ್ ಮುಡಿಪು ದ್ವಿತೀಯ ಸ್ಥಾನವನ್ನು ಗಿಟ್ಟಿಸಿಕೊಂಡ ಬೆದ್ರಗುಡ್ಡೆ ಎಸ್ ಸಮಾಬಲ ಮಿತ್ತ ಮಜಲ್ ಬಲ್ಲೆ ಮಿತ್ತ ಮಜಲ್ ದಂಚಿಂಡು ಆಹಾ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಎಲೆಕ್ಟ್ರಿಷಿಯನ್ ದಕ್ಕಲು ಲೈಟ್ ಒಂಜಿ ಪೋತುಂಡು ಮಿತ್ತ ಮಜಲ್ ಸುದರ್ಶನ್ ಏರ್ಲವ್ ಮಿತ್ತ ಮಜಲ್ ಲೈಟ್ ಒಂಜಿ ಪೋತುಂಡು ನೆಕ್ಸ್ಟ್ ಟೀಮ್ ಮಡಿಕೇರಿ ವಾಸಸ್ ಮಿತ್ತ ಮಜಲ್ ಸಿ ಮಿತ್ತ ಮಜಲ್ ಸಿ ರೆಡಿಂಡ ಮಡಿಕೇರಿ ಮಿತ್ತ ಮಜಲ್ ಸಿ ಸುಜಿತ್ ಇರ್ನ ಗಮನಗು ವಾಲಿಬಾಲ್ ಪಂದ್ಯಾಟ ಮುಗಿದಂಡ ಅವಳೊಂದು ಲ್ಯಾಡ್ರ್ ಇತ್ತಿನೇನು ಇದಕ್ಕೆ ವೇದಿಕೆದ ಕಾಯ್ತಡೆ ಒಂಜಿ ಎರಡನ್ನ ಲಂಚ್ ಸಪ್ಲಿಮೆಂಟ್ ಪ್ಲೇ ಮಿತ್ತ ಕೊರ್ತು ಅವಳುಂಡು ಸೈಡ್ ಬೈದನ್ ಇಜ್ಜಿ ಬೈಜಿ ಅಲೆ ರತನ ನಡ ಲ್ಯಾಡ್ರ್ ಲಾಡ್ಲ ಬೋಡ ಲ್ಯಾಡ್ರ್ ಸೈಡ್ ಉಂಡ ತೇರ್ನಾ ಬರ್ಪುಂಡು ಇತ್ತಿ ಇರುವನೆ ಇರ್ತಿ ಇರುವದ ಇತ್ತ ಅಕ್ಕಜ ಘಟ್ಟದ ವಿದ್ಯಾ ಗೇಮು ಆಯ್ತಾ ಬೆರೆಕ್ ಸೆಮಿಫೈನಲ್ ವಿದ್ಯಾದಾಯನಿಗಳ ಮಟ್ಟಿ ಮಿತ್ತ ಮಜಲು ಬೀಗ ಮಡಕೆ ಸೆಮಿಫೈನಲ್ ಪಿರಮಿಡ್ ಕಟ್ಟದ ಸೆಮಿಫೈನಲ್ ಮಡಕೆ ಬಡಪನ ಕಾರ್ಯಕ್ರಮ ಉಂಟು ವಿದ್ಯಾದಾಯನಿಗಳ ಮಾತಾ ಕ್ರೀಡಾಪಟುಲು ಐನಾದ ಸಹಕಾರ ಮಾಡ್ಬೋಡು ಫಸ್ಟ್ ಸೆಮಿಫೈನಲ್ ನೆಕ್ಸ್ಟ್ ಮ್ಯಾಚ್ ನಡೆಪೆರಂಡು ಐನಾದ ಬೇಗ ಅಗ್ಗಜ ಘಟ್ಟದ ತೀರ್ಪುಗಾರರು ಅಗ್ಗಜ ಘಟ್ಟದ ಪಂದ್ಯನ ಮುಗಿದುಕೊಂಡು ಕೇಳುವುದಿಲ್ಲ ರೆಡಿ ಪಡು ನೆಕ್ಸ್ಟ್ ಸೆಮಿಫೈನಲ್ ಗೆ ಬಲ್ಟಾಟ್ ಎಸ್ ಬಲ್ಟಾಟ್ ಫ್ರೆಂಡ್ಸ್ ಮರ್ತಾಚೆ ಬೇಗಣ್ಣ ಬಲ್ಟಾಟ್ ಮಡಿಕೇರಿದಂಚಿ ಬಲ್ಲೆ ಮಡಿಕೇರಿದಂಚಿ ಬಾರಿ ದೂರಾಡ್ದು ಬೈದೇರಿ ಮಡಿಕೇರಿದಂಚಿ ಉಂಡು ಬಲ್ಲೆ ಮಡಿಕೇರಿದಂಚಿ ಬಲ್ಲೆ പോകുന്നുണ്ടോ ಅಲೆ ಮರ್ತಾಜ್ ಮಡಿಕೇರಿ ಸಮ ಸಮ ಮಜಲ್ ಕೂಡ
ಮಿತ್ತ ಮಜಲ್ ದಕ್ಕಲು ಹೋಯ್ತಂಡೇರೆ ಮಿತ್ತ ಮಜಲ್ ದಕ್ಕಲು ಹೋಯ್ತಂಡೇರೆ ಬಲ್ಲೆ ಮಿತ್ತ ಮಜಲ್ ದಂಚಿಂಡು 10 ಇಂಚಿ ಬತ್ತಾತನು ಮಿತ್ತ ಮಜಲ್ ದಂಚಿಂಡು ಬಲ್ಲೆ 1 ನಿಮಿಷ ಅಂಡೆ 3 ನಿಮಿಷ 1 ನಿಮಿಷ ಅಂಡೆ ಮಿತ್ತ ಮಜಲ್ ದಂಚಿ ಬಲ್ಲೆ ಮಿತ್ತ ಮಜಲ್ ದಂಚಿ ಬಲ್ಲುಂಡು ಮಿತ್ತ ಮಜಲ್ ದಂಚಿ ಎಸ್ ಮಿತ್ತ ಮಜಲ್ ನೆಕ್ಸ್ಟ್ ಸೆಮಿಫೈನಲ್ ಫಸ್ಟ್ ರೌಂಡ್ ಆರಂಡು ಮಿತ್ತ ಮಜಲ್ ಬೀಗ್ಲ ವಿದ್ಯಾದಾಯಿನಿಗ್ಲ ಸೆಮಿಫೈನಲ್ ಫಸ್ಟ್ ಸೆಮಿಫೈನಲ್ ರೆಡಿ ಉಂತಲೇ ನೆಕ್ಸ್ಟ್ ಮ್ಯಾಚ್ ಆಗತ್ತು ಬೇಗ ನೆಕ್ಸ್ಟ್ ಸೆಮಿ ಮ್ಯಾಚ್ ವಿದ್ಯಾನಗರ ವರ್ಸಸ್ ಫ್ರೆಂಡ್ಸ್ ಮಿತ್ತ ಮಜಲು ಬಿ ವಿದ್ಯಾದಾಯಿನಿ ವಿದ್ಯಾನಗರ ಎ ವಿರುದ್ಧವಾಗಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಬಲ್ಲೆಗಾಯಿ ಪ್ಲಾನ್ನ ಎಸ್ ಬಲ್ಟೈಟ್ ಮಲರಾಯ ಗ್ರಾಮ ಸಮಿತಿದ ಸಂಘಟನೆ ಒಂಜಿ ವಿನಂತಿ ಮಂದೊಂದುಲ್ಲೆ ಐನಾತ್ ಅಗ್ಗ ಜಗ್ಗಡ್ದಲ್ಪ ಏರ್ಪುರ ಬೋಡ ಒಂಚೂರು ಇತ್ತದು ಬಾಕಿದ ಕಾರ್ಯಕರ್ತೆಯರು ದಯಮಂತದು ವೇದಿಕೆ ದತ್ತ ಬತ್ತದ ಕಾರ್ಯಕ್ರಮದ ದುಂಬದ ಪಜ್ಜೆಗೆ ರೆಡಿ ಆವಡು ಬಂದದು ಕೆಣೊಂದುಂಡು ಅಂಚನೆ ಇತ್ತ ಅಗ್ಗ ಜಗ್ಗಟ ಆಯ್ನ ಬೇರಿಕೆ ಮಡಕೆ ಸ್ಪರ್ಧೆ ಉಂಡು ಐಲ್ಲ ಐನಾದ್ ಬೇಗ ನಡಪಾದು ಕೊರ್ರೆ ವಿನಂತಿ ಮಂದೊಂದುಲ್ಲೆ ಬಲ್ಟೈಟ್ ಬೋತ್ ಟೀಮ್ಸ್ ಕ್ರೀಡಾ ಕಾರ್ಯದರ್ಶಿ ನೆಂಚಿನ ಧನುಷ್ ವರಕಾಯ್ ದಯಮಂತದು ಇರು ನನ್ನ ಅಲ್ಪನೆತ್ತಿನ ಆಪುಜಿ ವೇದಿಕೆ ದತ್ತ ಬರಡು ಬಡದು ಕೆಣೊಂದುಲ್ಲ ಬಲ್ಲೆ ಪೋಡು ಮಿತ್ತ ಮಜಲು ಸೆಮಿಫೈನಲ್ ಫಸ್ಟ್ ರೌಂಡ್ ಫಸ್ಟ್ ಸೆಮಿ ವಿದ್ಯಾದಾಯಿನಿ ವಿದ್ಯಾನಗರ ಎ ವಿರುದ್ಧವಾಗಿ ಫ್ರೆಂಡ್ಸ್ ಮಿತ್ತ ಮಜಲು ಅವಡ ಅಲ್ತು ಬತ್ತು ಮೂಲ ಗೊಬ್ಬಿಯರತ ಅಕ್ಲಿಗೆ ಒಂಜಿ ಸೊಲ್ಮೇಲು ಸುಜಿತ್ ಮರ್ತಜ ಇರ್ನ ಉಪಸ್ಥಿತಿ ವೇದಿಕೆದ ಕೈ ತಲುಬೋಡು ಎಸ್ ಫಸ್ಟ್ ಸೆಮಿಫೈನಲ್ ವಿದ್ಯಾದಾಯಿನಿಗ್ಲ ಮಿತ್ತ ಮಜಲ್ಗ್ಲ ಸುರೇಶ್ ಮರ್ತಾಜ ಹೊರ ಮೈಕ ಸೆಟ್ದಾರೆ ತಿಕ್ಕೊಡು ಮಿತ್ತ ಮಜಲು ಬೀಗ್ಲ ಸೆಮಿಫೈನಲ್ ಕೆಸರ್ದ ಗೊಬ್ಬು 2020 ಬಲ್ಲುಂಡ ತಲ್ಪ ಬೊಕ್ಕ ಲಾಸ್ಟ್ ಬನಚಿ ಬಲ್ಲಿಚ್ಚಿಂದೆ ಸುರುಕೆ ಬಲ್ಲುಂಡ ತ ರಡ್ಡು ಟೀಮ್ಗ್ಲ ಲಾಸ್ಟ್ ಡೇ ಬಲ್ಲುಂಡ ತಲ್ಪ ನಮ್ಮ ಮಲರಾಯ ಗ್ರಾಮ ಸಮಿತಿದ ವಾಲಂಟಿಯರ್ಸ್ ಪೂರ ಇಡೆ ಬರಡೋರ ಸ್ವಲ್ಪ ಸೈಡ್ ಉಂತೆರೆ ಲೈನ್ ಅಂಪೈರ್ ಅದು ಬಲ್ಟೈಟ್ ಅಲ್ಪ ಬಲ್ಲುಂಡತ ಬೋಡ ಆ ಬೋಡನ ವೈಪುಲಂಚಿ ಯಾರೋ ಬಲ್ಲು ಬೋಡ ನಿಕ್ಕೆ ಸರಿ ಉಂಡತ ಸುರೇಶ್ ಮರ್ತಾಜೆ ಅವರ ವೇದಿಕೆ ಕೈತಡೆ ಬರಡು ಅಂಚನೆ ಅಗ್ಗ ಜಗ್ಗಟ ಗೇಮು ಬಾರಿ ಪೊರ್ಲುಡ ಒಂದುಂಡು ಅಗ್ಗ ಜಗ್ಗಟದ ಕ್ರೀಡಾಪಟುಲೆಗೆ ಒಂಚೂರು ಬೋಲ್ಪುದ ಸಮಸ್ಯೆ ಇತ್ತಿನದಾದ್ರ ಅಲ್ಪ ಅಡ್ಡೆತ್ತರಾಗ್ಲ ಪೂರ ಇರಲ್ಲ ದಯಮಂತದ ಕ್ರೀಡಾಪಟುಲೆಗೆ ಅವಕಾಶ ಮಂತುಕೊರಡು ಒಂಜಿ ಸೈಡ್ ಮಾತ್ರ ಉಂತಲೆ ಬೊಕೊಂದ್ ಸೈಡ್ ಹಾಕ್ಲೆಗೆ ಬೋಲ್ಪುದ ಒಂಜಿ ಪೊರ್ಲು ತಿಕ್ಕೊಂಡು
ಬಲ್ಲೆ ಕಾಯಿಪಲ್ಲೆ ಅಲ್ಪ ಬಲ್ಲೆ ಕಾಯಿಪಲ್ಲೆ ಬಾಲ್ ಟೈಟ್ ಬಾಲ್ ಕಾಯಿಪಲ್ಲೆ ಅನ್ನ ವಿದ್ಯಾದಾಯಿನಿ ವಿದ್ಯಾನಗರ ಅಂಡ್ ಮಿತ್ತಮಜಲು ಫ್ರೆಂಡ್ಸ್ ಬಿ ಬಲ್ಲೆ ಕಾಯಿಪಲ್ಲೆ ಅನ್ನ ಆಡ ಬೇಗನ್ನ ಬಾಲ್ ಟೈಟ್ ಸತಿ ಸರಿ ಬಲ್ಲುಂಡ ಅಲ್ವಾ ಲಾಸ್ಟ್ ಡೇ ಉಂಡು ಉಂಡು ಸರಿ ಎಸ್ ಬಲ್ಟಾಯ್ಚ್ ಆತಿಜಿ ಆನ್ ಮಿನಿಟ್ ಆತಿಜಿನ ಬನಚನ್ನ ಬೋಲ್ಪಾವು ಎಸ್ ಬಲ್ಟಾಯ್ಚ್ ಬಲ್ಟಾಯ್ಚ್ ಯಾರು ഇന്ന പുറത്താണണ്ണ കത്തലാണ്ട് ഫൈനലായരുണ്ടു പിന്നെ അട്ടിമടിക്കാരുണ്ടു ബല്ല കായ്പിലണ്ണ ബല്ല കായ്പിലേ ടൈറ്റ് ಎಸ್ ಸಮಬಲದಲ್ಲಿದೆ ಹಗ್ಗ ಸಮಬಲದಲ್ಲಿದೆ ವಿದ್ಯಾದಾಯಿನಿ ಎತ್ತ 1 ನೂಲಿನಷ್ಟು ಸಮಬಲದಲ್ಲಿ ವಿದ್ಯಾದಾಯಿನಿ ಎತ್ತ 1 ನೂಲು 1 ನೂಲಿನಷ್ಟೇ ವಿದ್ಯಾದಾಯಿನಿ ಎತ್ತ ಸಮಬಲದಲ್ಲಿದೆ ವಿದ್ಯಾದಾಯಿನಿ ವಿದ್ಯಾನಗರ ಮತ್ತು ಮಿತ್ತಮಜಲ ಫ್ರೆಂಡ್ಸ್ ಬಿ ಸಮಬಲದಲ್ಲಿದೆ ನೋಡಿ ಸೆಮಿಫೈನಲ್ ರೆಡ್ ನೆಕ್ಸ್ಟ್ ಟೀಮ್ ರೆಡಿ ಔಟ್ ಮಿತ್ತಮಜಲಿ ಹೇಗೆ ಪಕ್ಕ ವಿದ್ಯಾದಾಯಿನಿ ಹತ್ರ ಹಗ್ಗ ವಿದ್ಯಾದಾಯಿನಿ ಹತ್ರ ಹಗ್ಗ ವಿದ್ಯಾದಾಯಿನಿ ಹತ್ರ ಹಗ್ಗ 1 ಇಂಚಿನಷ್ಟು ವಿದ್ಯಾದಾಯಿನಿ ಹತ್ರ ಈಗಾಗಲೇ 1 ನಿಮಿಷ ಆಗಿರುತ್ತದೆ ಎಲ್ಲ ತಂಡಗಳಲ್ಲಿ 1 ನಿಮಿಷಗಳಾಗಿರುತ್ತದೆ ವಿದ್ಯಾದಾಯಿನಿ ಹತ್ರ 1 ನಿಮಿಷ 35 ಸೆಕೆಂಡ್ಗಳು ವಿದ್ಯಾದಾಯಿನಿ ಹತ್ರ ಸಮಯ 1 ನಿಮಿಷ 44 ಸೆಕೆಂಡ್ 46 ಸೆಕೆಂಡ್ಗಳಾಗಿದೆ ಟೈಮಿಂಗ್ ರೆಡ್ 15 2 15 18 2:29 ಹಗ್ಗ ಮಧ್ಯದಲ್ಲಿದೆ 2 ತಂಡಗಳ ಸಮಬಲ ಹೋರಾಟ ಗ್ರಾಮ ಸಮಿತಿದ ಕಾರ್ಯಕರ್ತೆಯರು ಇತ್ತ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮ ಪಂದ್ಯಾಟ ಆಯ್ನ ಬೆರಿಕೆ ಮುಕ್ತ ಪಿರಮಿಡ್ ಕಟ್ಟಿ ಮಡಕೆ ಪಂದ್ಯ ನಡಪೆರುಂಡು ಐಕ್
ಗೇಮ್ ಸುರುಮನ್ ಬ್ಲಾಕ ರೆಡಿ ಮನ್ಬೋಡು ಬಂಡದು ಕೇನೊಂದುಂಡು ಗ್ರಾಮ ಸಮಿತಿದ ಪೂರ ಕಾರ್ಯಕರ್ತೆರಡ ಹಲೋ ಹರಿಯಂ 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 ಹಲೋ ಹಲೋ ಹರಿಯಂ ಹರಿಯಂ ಬಲ್ಲೆ ಸಮಬಲ ಹೋರಾಟ ಸ್ವಯಂ ಸೇವಕರಲ್ಲಿ ವಿನಂತಿ, ಒಂದು ಕೇಸರಿ ಬಣ್ಣದ ರಿಬ್ಬನ್ ಬೇಕಾಗಿ. ರಿಬ್ಬನ್ ಒಟ್ಟಿಗೆ ಹರಿಯಂ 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 ಅವ್ಳು ತಾನೇ ಅಗ್ಗ ಜಗ್ಗಾಟ ಅಲ್ಲ ಅವನು ಅಪ್ಡೇಟ್ ಅವನಿಜ್ಜಿ ಮೈಕ ಸರಿಸಿ ಸುಜಿತ್ ಮರ್ತಾಜ ಹರಿಯಂ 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 हरियम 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 स्पीकर जर कमी दिले साउंड्स ತಿರ್ತಾ ಕಾರ್ಡ್ಲೆಸ್ ಮೈಕ್ ಅದ ಚೂರು ವ್ಯಾಲ್ಯೂಮ್ ಜಾಸ್ತಿ ಅನ್ಬಲೆ ಹರಿಯಂ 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 ಸೌಂಡ್ಸ್ ಮ್ಯೂಸಿಕ್ ಬಂದ್ ಅನ್ಬಲೆ ಪ್ಲೀಸ್. ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಜದ ಮಣ್ಣದ ಕೆಸರದ ಗೊಬ್ಬುದ ಸುರುತಲೇಸದ ಮುಕ್ತ ವಿಭಾಗದ ಮಹಿಳೆಯರನ್ನ 100 ಮೀಟರ್ ಓಟನ್ನು ಪ್ರಥಮ ಪ್ರೈಸ್ ಪಡೆದಿದ್ದು ಗೆದ್ದದು ಕ್ಯಾಪ್ಟನ್ಸ್ ಬಲ್ಟೈಟ್ ಕುಮಾರಿ ಕೀರ್ತಿ ಮಿತ್ತ ಬಜಾಲ್ ಮೇರು ವೇದಿಕೆ ಪುಣ ಗಣ್ಯರಾಗಿದ್ದು ಬಹುಮಾನನ ದೇತೊಂದು ಪಂಡದು ಕೇಳೊಂದುಲ್ಲೆ ಮಾತ ಗಣ್ಯರಿಗಳ ಅಭಿನಂದನೆ ಸಲ್ಲಿಸುವುದಿಲ್ಲ.
ವಿದ್ಯಾದಾಯನ ತಂಚೂರು ಬಲ್ಲು ಬೋರ್ಡಿಗೆ ಎಸ್ ಕ್ಯಾಪ್ಟನ್ಸ್ ಬಲ್ ಟೈಟ್ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತದ ಮಣ್ಣದ ಕೆಸರದ ಗೊಬ್ಬುದ ಈ ಕಂದಡು ಗೊಬ್ಬುದು ಪ್ರಥಮ ಪ್ರೈಸ್ಗೆ ಪಾಲುಪಡೆನ ಎಲ್ಲೆಲ್ಲ ಜೋಕುಲೆಗಿತ ವೇದಿಕೆಡು ಪ್ರೈಸ್ ವಿತರಣೆ ಮಂದೊಂದು ಕಾಲಾವಕಾಶದ ಸಮಯಾವಕಾಶದ ಎಲ್ಲೆಲ್ಲ ಜೋಕುಲೆಗ್ ಇತ್ತ ಪ್ರೈಸ್ ವಿತರಣೆ ಮಂದೊಂದುಲ್ಲ ವಿದ್ಯಾದಾಯಿನಿ ವಿದ್ಯಾನಗರ 5 ವರ್ಷದ ಕೆಳಗಿನ ಮಕ್ಕಳಿಗೆ ಅದೃಷ್ಟ ಪುಟಾಣಿ ಪಂದ್ಯ ಆದಿತ್ಯಂದು ವಿದ್ಯಾದಾಯಿನಿ ವಿದ್ಯಾನಗರದ 2 ಇಂಚಿನ ಹಗ್ಗ ಪ್ರಥಮ ಸ್ಥಾನನು ಆಯುಷ್ ಬಾಲ ಪಡೆದು ಆಯುಷ್ ವಿದ್ಯಾದಾಯಿನಿ ವಿದ್ಯಾನಗರದ ಹಗ್ಗವಾರುತ್ತಾ ಇದೆ. ಇಲ್ಲದೆ ಕ್ಲಿತ್ತಲ್ಲ ಏರನ್ಲ ಒಂದು ನಿಮಿಷ ಆಗಿರುತ್ತದೆ ಈಗಾಗಲೇ. ಅಂಚನೆ ರಡ್ನ ಪ್ರೈಸ್ ಚಾರ್ವಿಕ್ಷ ಈ ಬಾಲೆ ಪಡೆದು 1 ನಿಮಿಷ 15 ಸೆಕೆಂಡುಗಳಾಗಿರುತ್ತದೆ. 4ನೇ ತರಗತಿ ಪಂದ್ಯಾಟ ವಿದ್ಯಾದಾಯಿನಿ ವಿದ್ಯಾನಗರದತ್ತಿದೆ ಹಗ್ಗ ವಿದ್ಯಾದಾಯಿನಿ ವಿದ್ಯಾನಗರದತ್ತಿದೆ ಹಗ್ಗ ಬರ್ತಾ ಇದೆ ಬರ್ತಾ ಇದೆ ಬರ್ತಾ ಇದೆ ಬಂದಿದೆ ವಿದ್ಯಾದಾಯಿನಿ ವಿದ್ಯಾನಗರ ಅಂಜೋಕಲ್ನ ಗೊಬ್ಬುಡು 5 ಮೀಟರ್ ಓಟಾಡು ಶಾತ್ವಿನ್ ಬಾಲ ವೇದಿಕೆ ಬತ್ತು ಪ್ರೈಸ್ ಬತ್ತು ಪಡೆಯೋಡು 5 ಕ್ಯಾಪ್ಟನ್ಸ್ ಅಂಚ ರಡ್ನ ಪ್ರೈಸ್ ಕ್ಯಾಪ್ಟನ್ಸ್ ಪ್ಲೀಸ್ ಮಾಸ್ಟರ್ ಬಾಸ್ಗಾಗಿ ಮಿಡಲ್ ಲೈನ್ ಹತ್ರ ಬರಬೇಕಾಗಿ ವಿನಂತಿ. ದಯಮಂದದು ಜೋಕಲ್ನ ಇಲ್ಲದ ಕ್ಲಿತ್ತಲ್ನ ಆಯ್ನದ ಬೇಗ ಜೋಕಲನ್ನು ವೇದಿಕೆದ ಕೈತರಿಕ ನೋಡು ನಿಖಲ ಆಲ್ರೆಡಿ ಗೊತ್ತಾತನತ್ತೆ ಏರೇರೆ ವಿನ್ ಅಂತ ಇರ್ಬಂಡದು ದಯಮಂದದು ಒಂಚೂರು ಸಹಕಾರ ಮನ್ಪಲಿ ಅಂಚನೆ 1ನೇ ತರಗತಿ 4ನೇ ತರಗತಿ ಮುಟ್ಟದ ಪೊಂಜೋಕಲ್ನ ಗೇಮಡು 500 ಮೀಟರ್ ಓಟಾಡು 50 ಮೀಟರ್ ಓಟಾಡು ಬೇಬಿ ಧೃತಿ ಈ ಬಾಲ ಪಡೆಯುವುದು ಹರಿಯಂ ಪ್ರಥಮ ಕಾಯಿನ್ ಬದಲಾಡುವುದು ಪ್ಲೀಸ್ ವಿನಂತಿ. ಅಂಚನೆ ಒಂದು ಕಾಯಿನ್ ಸಂತೋಷ್ ಅಣ್ಣ ಒಂದು ಕಾಯಿನ್ ಇಟ್ಟೆ ಬೋರ್ಡು ಅರ್ಜೆಂಟ್. ಎಸ್ ಬರ್ತೀನಿ ಥ್ಯಾಂಕ್ ಯು. ಅಂಚನೆ ರಡ್ನ ಪ್ರೈಸ್ ಸಾನ್ವಿ ಕಾಯಿನ್ ಬೇಬಿ ಸಾನ್ವಿ ದಯಮಂತದ ವೇದಿಕೆ ಗಣ್ಯರು ಕ್ಯಾಪ್ಟನ್ಸ್ ಪ್ರಶಸ್ತಿ ಕೊರ್ದು ಅಭಿನಂದನೆ ಮನ್ಪಡೋಕೆ ಏನೊಂದಿಲ್ಲ. ಅಂಚನೆ ಆಂಜೋಕಲ್ನ ಲಿಂಬೆ ಚಮಚ ಬಣ್ಣದ ಗೇಮ್ ಇತ್ತು ಐಟ್ ಪ್ರಥಮ ಪ್ರೈಸ್ ಸದ್ವಿನ್ ಈ ಬಾಲದ ಇಲ್ಲದ ಕ್ಲಿತ್ತಲ್ನ ವೇದಿಕೆ ಬರ್ತದ ವಿದ್ಯಾದಾಯಿನಿ ವಿದ್ಯಾನಗರ ಅಂಚನೆ ಲಿಂಬೆ ಚಮಚಾಡು 2ನೇ ಸ್ಥಾನ ಮನೀಶ್ ಬಾಲೆ ಬತ್ ಅಂಚನೆ ಪೊಂಜೋಕಲ್ನ ಇಲ್ಲೇ ಗೇಮಡು ಲಿಂಬೆ ಚಮಚ ಬೇಬಿ ಧನ್ವಿ ಮೇರು ವೇದಿಕೆಗೆ ಬರ್ತದೆ ಇನಾಮನ್ನು ಪಡೆಯೋಡು 2ನೇ ಸ್ಥಾನ ತ್ರಿಷಿಕಾ ಬೇಬಿ ರಿಷಿಕಾ ಅಂಚನೆ ಸೆಕೆಂಡ್ ಮ್ಯಾಚ್ಗೆ ಮಿತ್ತ ಮಜಲು ಏನ್ ಮುಟ್ಟಾಲ ದೀಪನ ಮಿತ್ತ ಮಜಲು ಸಿ ರೆಡಿ ಆದ ಪ್ಲೇ ಮುಟ್ಟಂದಿ ಮುಟ್ಟಾಲ ಗೇಮ್ ಇತ್ತನೆ ಐತೆ ಆಂಜೋಕಲ್ನ ಗೇಮ್ ಅಡು ಮಾಸ್ಟರ್ ಸಿಯಾ ರಡ್ನೇ ಪ್ರೈಸ್ ಶಿವಾನ್ಯ
ಶಿವಣ್ಯ. ಪ್ರಥಮ ಪ್ರೈಸ್ ಸಿಯಾ, ಸೆಕೆಂಡ್ ಪ್ರೈಸ್ ಶಿವಣ್ಯ. ಕ್ಯಾಪ್ಟನ್ಸ್ ರೆಡಿಯಾ? ಸಮಯದ ಅಭಾವ ಇರುವುದರಿಂದ ಬೇಗ ಬೇಗ ಅಂಚನೆ 5ನೇ ತರಗತಿಯಿಂದ 8ನೇ ತರಗತಿಯವರೆಗೆ 5ನೇ ಕ್ಲಾಸ್ ಇರ್ದು ಇತ್ತೆ 3 ನಿಮಿಷ. ನೆಕ್ಸ್ಟ್ ಟೈ ಅಂಡ್ 1 ಮಿನಿಟ್ ದ ಮ್ಯಾಚ್. ಎಸ್ ರೆಡಿಯಾ? 1ನೇ ತರಗತಿ ಇರ್ದು 4ನೇ ತರಗತಿ ಮುಟ್ಟ ಈ ಗೊಬ್ಬುನು ರೆಡ್ ಟೀಮ್ ದಗಲ ರೆಡಿಯಾ? ಬಲ್ಟೈಟ್ಸ್ ಪ್ಲೀಸ್, ಬಲ್ಟೈಟ್ಸ್. ರೆಡಿಯಾ? ರೆಡಿಯಾ? ಕ್ಯಾಪ್ಟನ್ಸ್ ರೆಡಿಯಾ? ಬಲ್ಟೈಟ್ಸ್ ವಿದ್ಯಾದಾಯಿನಿ ವಿದ್ಯಾನಗರದ 1 ಇಂಚಿನಷ್ಟು ಹಗ್ಗ. ವಿದ್ಯಾದಾಯಿನಿ ವಿದ್ಯಾನಗರದತ್ತ 1 ಇಂಚಿನ ಹಗ್ಗ. 3 ಇಂಚಿನಷ್ಟು ಹಗ್ಗ ಬಂದಿದೆ ವಿದ್ಯಾದಾಯಿನಿ ವಿದ್ಯಾನಗರಕ್ಕೆ. ಮರ್ತಾಜದ ಮನ್ನದ ಕೆಸರದ ಗೊಬ್ಬುನು ಬಾರಿ ಪೊರ್ಲ 5 ಇಂಚಿನಷ್ಟು ಹಗ್ಗ ಬರ್ತಾ ಇದೆ ವಿದ್ಯಾನಗರಕ್ಕೆ. ತೀರ್ಪುಗಾರರಾದ ನಡಪಾದು ಕೊಡ್ತೇರು. ವಿದ್ಯಾದಾಯಿನಿ ವಿದ್ಯಾನಗರ 5 ಇಂಚಿನಲ್ಲಿದೆ ಹಗ್ಗ. ಕಟ್ಟೆ ಬೊಕ್ಕ ಫ್ರಾನ್ಸ್ ಮಿತ ಮಜಲು ಜಿದ್ದಾಜಿದ್ದಿನ ಹೋರಾಟದಲ್ಲಿದೆ. ನೇರಳಕಟ್ಟೆ ಮೇರು ವೇದಿಕೆಡು ವಿದ್ಯಾದಾಯಿನಿ ವಿದ್ಯಾನಗರ ಪಡೆಯುಡು ಬಂಡದ ಕೇಳುವುದಿಲ್ಲ. ಸೋಲಭ ಕಡಿಮೆ ಆಗ್ತಿದೆ ವಿದ್ಯಾದಾಯಿನಿ ವಿದ್ಯಾನಗರ. ಮಲರಾಯ ದೇವಿರ್ಲ ಮಾತೆರೆಗ್ಲ ಎಡ್ಡೆಪ್ಪನು ಕೊರಡು ಪಂಡಿದು ಕೇನೊಂದು ಈ ಅಭಿನಂದನೆ ವಿದ್ಯಾದಾಯಿನಿ ವಿದ್ಯಾನಗರ ಹತ್ತಿದೆ ಹಗ್ಗ. 1 ಮಿನಿಟ್ ಈಗಾಗಲೇ ಆಗಿರುತ್ತದೆ. ಬಾರಿ ಪೊರ್ಲದ ಕಾರಣಕರ್ತರಾಯರೆ ತೀರ್ಪುಗಾರರು ಬಾರಿ ಎಡ್ಡ ರೀತಿಡು ವಿದ್ಯಾದಾಯಿನಿ ವಿದ್ಯಾನಗರ ನಿಖಲೆಗ್ ಸಮಿತಿದ ಪರವಾದ ಎಂಕಲು ಅಭಿನಂದನೆ ಸಲ್ಲಿಸುತ್ತಾರೆ. ವಿದ್ಯಾದಾಯಿನಿ ವಿದ್ಯಾನಗರಕ್ಕೆ ಬಂದಿದೆ ವಿದ್ಯಾದಾಯಿನಿ ವಿದ್ಯಾನಗರಕ್ಕೆ ಹಗ್ಗ. ಇತ್ತೆ ಜೋಕಲ್ನೆಟ್ ಮತ್ತು ಮಿತ್ತ ಮಜಲು ಸೇರುವುದರಿಂದ ಲಿಂಬ ಚಮಚದ ಅವರ ಅನುಮತಿಯೊಟ್ಟಿಗೆ ಮಿತ್ತ ಮಜಲು ಎ ಅನ್ನು ವಿಜಯಗೊಳಿಸಲಾಗಿದೆ. ವಿದ್ಯಾದಾಯಿನಿ ವಿದ್ಯಾನಗರ ಎ ಮತ್ತು ಮಿತ್ತ ಮಜಲು ಎ ಫೈನಲ್ ಪಂದ್ಯಾಟಕ್ಕೆ ಸದ್ವಿನ್ ಮರ್ತಾಜ ಸೇರಲಾಗಿದೆ. ಅಂಚನೆ 5ನೇ ತರಗತಿ ಇರ್ದು 8ನೇ ತರಗತಿ ಮುಟ್ಟದ ಪಂದ್ಯಾಟದ ಫೈನಲ್ ಪಂದ್ಯಾಟ ಆಗಿರುವುದರಿಂದ 2 ತಂಡಗಳಲ್ಲಿ ವಿನಂತಿ. ನಮಗೆ ಸಮಯ ಕಾಲಾವಕಾಶ ಕಮ್ಮಿ ಇರುವುದರಿಂದ ತಮ್ಮ ತಮ್ಮ ಗ್ರಿಪ್ ಅನ್ನು ಈಗಲೇ ಮಾಡಿಕೊಳ್ಳಬೇಕಾಗಿ ವಿನಂತಿ. ನಮ್ಮ ಈ ಪಂದ್ಯಾಟಗ ತಮ್ಮ ತಮ್ಮ ಗ್ರಿಪ್ ಅನ್ನು ಈಗಲೇ ಮಾಡಿಕೊಳ್ಳಬೇಕಾಗಿ ವಿನಂತಿ. ಸಮಯ ಕಾಲಾವಕಾಶ ಕಮ್ಮಿ ಇರುತ್ತದೆ. ಈಗ 5 ನಿಮಿಷಗಳ ವಿರಾಮವನ್ನು ನೀಡುತ್ತದೆ. ರತನ್ ಕೊಲಕೆ ಮೇರೆ ವೇದಿಕೆ ಬರ್ತದೆ ಮಾನಾದಿಗೆನು ಸ್ವೀಕಾರ ಮನ್ಪಡು ಮಾಡೋದಕ್ಕೆ ಏನೋದಿಲ್ಲ. ಚಾವಾಡಿಡು ಮಾನಾದಿಗೆದ ಒಂಜಿ ಎಲ್ಲ ಮಾನಾದಿಗೆನು ಸ್ವೀಕಾರ ಮನ್ಪಡೋಕೆ ಏನೋದಿಲ್ಲ. ಮಾತೆರ್ಲ ಚಪ್ಪಾಲೆ ಬಟ್ಟದು ಒಂಜಿ ಸಹಕಾರ ಕೊಡು ಬಣ್ಣದು ಕೇಳೋದಿಲ್ಲ. ನಿಖಲೆ ಚಪ್ಪಾಲೆ ನನ್ನ ದುಂಬಾತ್ ಒಂಜಿ ಮಲ್ಲ ಮಟ್ಟದ ಸೇವೆಯಾರ ಚಾನ್ಸಸ್ ಉಂಡು. ನನ್ನ 5ನೇ ತರಗತಿ ಇರ್ದು 8ನೇ ತರಗತಿ ಮುಟ್ಟದ 100 ಮೀಟರ್ ಆಂಜೋಕಲ್ನ ಗೇಮಡು ರಚನ್ ಮೇರು ಪ್ರಥಮ ಸ್ಥಾನ ಪಡೆದಿರು.
ರಚನ್. ಅಂಚನೆ ಎರಡನೇ ಸ್ಥಾನ ಮಿತೇಶ್. 5 ನಿಮಿಷ ವಿರಾಮದಲ್ಲಿ 1 ನಿಮಿಷಗಳಿಗಾಗಿರುತ್ತದೆ. ಅಂಚನೆ ಪೊಣ್ಣು ಜೋಕ್ಲನ ಸ್ಪರ್ಧೆಡು 100 ಮೀಟರ್ ಓಟಾಡು ಸಿಂಚನ. ಪಕ್ಕ ಎರಡನೇ ಸ್ಥಾನ ಸಾಧ್ವಿ. ಮಿತೇಶ್. ಮಲ್ಲಿಕೇಶ್ವರಿ ಸೌಂಡ್ಸ್ ಹತ್ರ ಈಗ ಮ್ಯೂಸಿಕ್ ಇಡಬಹುದು 5 ನಿಮಿಷಗಳ ಕಾಲ. ಅಂಚನೆ ಸೆಕೆಂಡ್ ಸಾಧ್ವಿ. ಎರಡು ತಂಡಗಳಲ್ಲಿ ವಿನಂತಿ, ವಿರಾಮದಲ್ಲಿ ಕೊನೆಯ 3 ನಿಮಿಷಗಳು ಮಾತ್ರ ಉಳಿದಿರುತ್ತದೆ. ಲಿಂಬೆ ಚಮಚ ತಮ್ಮ ತಮ್ಮ ಗ್ರಿಪ್ ಅನ್ನು ಬೇಗ ಬೇಗ ಮಾಡಬೇಕಾಗಿ ಅಂಚನೆ ಸಮಿತಿ ಮತ್ತು ಆಡಿಸುವವರ ವಿನಂತಿ. ನನ್ನ ಗೂಟ ಓಟ ಸ್ಪರ್ಧೆಡು ಫಸ್ಟ್ ಪ್ರೈಸ್ ಜಿತಿನ್. ಎರಡನೇ ಪ್ರೈಸ್ ಯಾದ್ವಿಕ್. ಈ ಕಾರ್ಯಕ್ರಮದ ಪೊರ್ಲದ ಲೇಸಿಗೆ ನಮ್ಮ ಬಿನ್ನೆರೈ ನೆಂಚಿನ ಯಶವಂತ್ ದೇರಾಜ ಮೆರುಳೇರು ಮೇರು ಚಾವಾಡಿಗೆ ಬತ್ತದು ಚಾವಾಡಿಡು ಆಸನ ಸ್ವೀಕಾರ ಮನ್ಪಡಿಕೆಂದಿಲ್ಲ. ಅಂಚನೆ ಪೊಣ್ಣು ಜೋಕಲನ ಗೂಟ ಓಟಾಡು ಸಿದೀಕ್ಷಾ ಮೇರು ಪ್ರಥಮ ಸ್ಥಾನ ಪಡೆದಿರು. ಎರಡನೇ ಸ್ಥಾನ ಸಾಧ್ವಿ. ಎರಡು ತಂಡಗಳಲ್ಲಿ ವಿನಂತಿ, ಕೊನೆಯ 1 ನಿಮಿಷಗಳು ಕಾಲಾವಕಾಶ ಬಾಕಿ ಇರುತ್ತದೆ. ಕಾರ್ಯಕ್ರಮದ ಚಾವಾಡಿ ಡಿಪ್ಪಿನಂಚಿನಿಂದ ಬಿನ್ನೆರು ಲಾಸ್ಟ್ ಶ್ರೀ ಯಶವಂತ್ ದೇರಾಜ ಮೇರೆನು ಗ್ರಾಮ ಸಮಿತಿದ ಅಧ್ಯಕ್ಷರೆನಿಂಚಿನ ಶ್ರೀ ರಘುನಾಥ್ ಮೇರು ಹಗ್ಗ ಹಿಡಿದು ಪಂದ್ಯಾಟಕ್ಕೆ ಇಳಿದ ನಂತರ ಗ್ರಿಪ್ಗೆ ಅವಕಾಶವನ್ನು ನೀಡಿರುವುದಿಲ್ಲ. ಜೋಕಲ್ನ ಹಿಮ್ಮುಖ ಓಟ ಸ್ಪರ್ಧೆ ನೇಟು ಪ್ರಥಮ ಸ್ಥಾನ ರತನ್, ಎರಡನೇ ಸ್ಥಾನ ಮಿತೀಶ್. ದಯಮಂತದು ವಿನ್ನೈನ ಜೋಕಲು అయినದು ಬೇಗ ಬೇಗ ವೇದಿಕೆಡು ಇನಾಮನ್ನು ತೆತ್ತನೋಡು ಪಂಡದಕ್ಕೇನೊಂದಿಲ್ಲ. ಅಂಚನೆ ಪಂಜೋಕಲ್ನ ವಿಭಾಗ ಹಿಮ್ಮುಖ ಓಟಾಡು ಸಾಧ್ವಿ ಪ್ರಥಮ ಸ್ಥಾನ ಪಡೆದಿರು. ಅಂಚನೆ ಎರಡನೇ ಸ್ಥಾನ ಶ್ರೀನಿಧಿ. ದಯಮಂತ್ ಜೋಕಲು ಶ್ರೀನಿಧಿ. ಹಿಮ್ಮುಖ ಓಟ ಆಂಜೋಕಲಟ್ ಪ್ರಥಮ ಸ್ಥಾನ ರತನ್. ಹಗ್ಗಜೋರು ಬಿಡಬೇಕಾಗಿ ವಿನಂತಿ. ಎರಡನೇ ಸ್ಥಾನ ಮಿತೇಶ್. ಅಂಚನೆ ಓರ್ಮನೆ ತರಗತಿ ಹಿಡಿದು 17ನೇ ತರಗತಿ ಬಿಟ್ಟ ಜೋಕಲೆಗೆ ಪಂದ್ಯಾಟ 100 ಮೀಟರ್ ಓಟ ನೇಟು ಪ್ರಥಮ ಸ್ಥಾನ ಜೀವಿತ್. ಎರಡನೇ ಸ್ಥಾನ ಪವನ್ ನಂದಾವರ. ಹರಿಯಂ ಎರಡನೇ ಸ್ಥಾನ ಹರಿಯಂ ಎರಡನೇ ಸ್ಥಾನ ಪವನ್ ನಂದವರ. ಹರಿಯಂ ಅಂಚನೆ ಪೊನ್ನುಲನ ವಿಭಾಗಡು 100 ಮೀಟರ್ ಓಟಾಡು ಸ್ವಾಮಿ ಸುಕುಮಾರ್ ಪ್ರಥಮ ಸ್ಥಾನ ಪಡೆದರು. ಹತ್ರ ಇಲ್ಲಿ ವೇದಿ ಹಗ್ಗ ಜಗಾಡ ಲೈಟ್ ಆಫ್ ಆಗಿರುತ್ತದೆ. ತಾಂತ್ರಿಕ ದೋಷದಿಂದ ಈಗ ಸರಿಪಡಿಸಲು ಆಗುತ್ತದೆ. ದಯಮಾಡಿ ತಕ್ಷಣ ಮಾಡಬೇಕಾಗಿ ವಿನಂತಿ. ಪಂದ್ಯಾಟವು ಲೇಟ್ ಆಗಿರುತ್ತದೆ. 100 ಮೀಟರ್ ಓಟದ ಹುಡುಗಿಯರ ವಿಭಾಗದಲ್ಲಿ
ಎರಡನೇ ಸ್ಥಾನ ವಂಶಿಕ ಅಂಚನೆ ಕಾಲು ಕಂಬ ಓಟ ಇತ್ತಂದು ಐಟು ಆಂಜೋಕಲ ವಿಭಾಗಡ್ ನಿಖಿಲ್ ಆ್ಯಂಡ್ ಟೀಮ್ ಬಲ್ಲಬೋಡಿಗೆ ಕಾಲು ಕಂಬದ ಓಟ ಇತ್ತಂದು ಥ್ಯಾಂಕ್ ಯು ಐಟು 3 ಜನ ಇತ್ತರು ನಿಖಿಲ್ ಆ್ಯಂಡ್ ಟೀಮ್ ಕ್ಯಾಪ್ಟನ್ಸ್ ರೆಡಿಯಾ ಅಂಚನೆ ಶರಣ್ ಆ್ಯಂಡ್ ಟೀಮ್ ಎರಡನೇ ಸ್ಥಾನ ಪಡೆಯುತ್ತಾರೆ ಕಾಲು ಕಂಬ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾ ಸಜಿಪಮ್ಮನೂರು ಸುರುತ ವರ್ಷದ ಕೆಸರುಗದ್ದೆ ಪಂದ್ಯಾಟದ ಹಗ್ಗ ಜಗ್ಗಾಟದ ಫೈನಲ್ ಪಂದ್ಯಾಟ ಎಸ್ ಕ್ಯಾಪ್ಟನ್ಸ್ ರೆಡಿಯಾ ಜೀವಿತ್ ಶರಣ್ ಆ್ಯಂಡ್ ಟೀಮ್ ಮಿತ್ತ ಮಜಲು ಅತ್ತ ಹಗ್ಗ ಕಾಲು ಕಂಬ 5 ಇಂಚಿನಷ್ಟು ಮಿತ್ತ ಮಜಲು ಮಿತ್ತ ಮಜಲಿನತ್ತ ಹಗ್ಗ ಬಂದಾಗಿದೆ ಮಿತ್ತ ಮಜಲಿನತ್ತ ಅಂಚನೆ ಕಾಲು ಕಂಬ ಓಟಾಡು ಪೊನ್ನುಲನ ವಿಭಾಗಡು ಸಾನ್ವಿ ಸುಕುಮಾರ್ ಆ್ಯಂಡ್ ಟೀಮ್ ಪ್ರಥಮ ಸ್ಥಾನ ಪಡೆದಿರು ಎರಡನೇ ಸ್ಥಾನ ಸಿಂಚನ ಆ್ಯಂಡ್ ಟೀಮ್ ಪೊನ್ನುಲನ ವಿಭಾಗಡು ಸಿಂಚನ ಆ್ಯಂಡ್ ಟೀಮ್ ಕಾಲು ಕಂಬ ಓಟ ಅಂಚನೆ ಗೂಟ ಓಟಾಡು ಪ್ರಥಮ ಸ್ಥಾನ ಆಂಜೋಕಲ ವಿಭಾಗಡು ಶರಣ್ ಬಲ್ಲಬೋಡ ಏನದು ಹೋಯ್ತಂದು ಇಲ್ಲಿ ಗೂಟ ಓಟ ಸೆಕೆಂಡ್ ಜೀವಿತ್ ಆ್ಯಂಡ್ ಗಗನ್ ಜೀವಿತ್ ಅಂಚನೆ ಪೊನ್ನುಲನ ವಿಭಾಗಡು ಸಾನ್ವಿ ಸುಕುಮಾರ್ ಪ್ರಥಮ ಸ್ಥಾನ ಪಡೆದಿರು ಗೂಟ ಓಟ ರೆಡಿಯಾ ಕ್ಯಾಪ್ಟನ್ಸ್ ಅಂಚನೆ ಎರಡನೇ ಸ್ಥಾನ ಭೂಮಿಕಾ Yes, captains, ready? Captains! बल्ल जर बडले ना चोर बल्ल बडले मित्ता मजाल दंचे बल्ल बडले ना चोर मित्ता मजाल दंचे ఏ రెండ ఇనమదే తండ్ర బాకీ తిందండ యావా captains tight ball tight yes ready ಕಾಲು ಕಂಬ ಓಟದ ನಿಖಿಲ್ ಆ್ಯಂಡ್ ಟೀಮ್ ಬಲೆ ಬಾ ಏರಂಡ ಇಲ್ಲದ ಇತ್ತಿನ ಬಲೆ ಸಮಬಲದ ಹೋರಾಟ ಇಡೆಗೆ ಜೋಕಲ್ನ ಇನಮ್ಮದ ಮಿತ್ತ ಮಜಲ್ನತ್ತಾಗ ಒಂದಿಂಚಿನಷ್ಟು ಮಿತ್ತ ಮಜಲ್ನತ್ತಾಗ ಇತ್ತೇನೆ ಓರೆಂಜಿನಷ್ಟು ಮಿತ್ತ ಮಜಲ್ನತ್ತಾಗ ಕಡೆತ ಜಿದ್ದಾಜಿದ್ದಿನ ಹೋರಾಟದಲ್ಲಿದಾಗ ದಯಮಂತದು ಮಾತಿರ್ಲ ಸಹಕಾರ ಜಿದ್ದಾಜಿದ್ದಿನ ಹೋರಾಟದಲ್ಲಿದೆ ಮಿತ್ತ ಮಜಲ್ನತ್ತ ಇದಾಗ ದಯಮಾಂತದ ಅಗ್ಗ ಜಗ್ಗಡ ತೀರ್ಪುಗಾರರು ಆಯ್ನಾತ್ ಬೇಗ ಈ ಪಂದ್ಯನ ಓಕೆ ಮುಗಿದುಕೊಂಡು ಮಾಡೋದು ಕೇಳೋದಿಲ್ಲ ಅಂಚನೆ ಮಿತ್ತ ಮಜಲ್ನತ್ತ ಇದೆ ಹಗ್ಗ ಗ್ರಾಮ ಸಮಿತಿದ ಕಾರ್ಯಕರ್ತರು ಪೂರ ಮಾತಾಜ ಮನ್ನಡಿಗೆ ಸಾರದ ಗೊಬ್ಬದ 2025 ಅಗ್ಗ ಜಗ್ಗಾಟದ ಫೈನಲ್ ಪಂದ್ಯಾಟ ಒಂದುಂಡು ಪಂದ್ಯಗ ರೆಡಿ ಮಾಡ್ಬಿಡು ಕೇಳೋದಿಲ್ಲ ಫೈನಲ್ ಪಂದ್ಯಾಟದ ವಿದ್ಯಾದಾಯಿನಿ ವಿದ್ಯಾನಗರ ಮಗ ಮಿತ್ತ ಮಜಲು ಏತ
ಹಂಚಿಕೊಂಡು ಬಲ್ಲೆ 1 ನಿಮಿಷ ಆತನೆ 1 ನಿಮಿಷ ಆಗಿರುತ್ತದೆ. 2 ತಂಡಗಳಲ್ಲಿ ಮಿತ್ತ ಮಜಲ್ನ ದಾಖವಾಗಿ ಆಗಿದೆ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಸಜೀಪ ಮುನ್ನೂರು ಮರ್ತಾಜದ ಮನ್ನಡೆ ಕೆಸರದ ಗೊಬ್ಬು 2025 ಮರ್ತಾಜ ಮನ್ನಡೆ ಸುರೂತ ಕೆಸರದ ಗೊಬ್ಬು ಐಟ ಹಗ್ಗಜಗ್ಗಾಟದ ಪಂದ್ಯಾಟದ ಫೈನಲ್ ಪಂದ್ಯಾಟದ ಮಿತ್ತ ಮಜಲು ಎ ಟೀಮ್ ಈಗಾಗಲೇ ವಿಜಯಗೊಳಿಸಿಕೊಂಡಿರುತ್ತದೆ. ಇವರಿಗೆ ಅಭಿನಂದನೆಗಳು ಸಲ್ಲಿಸುತ್ತಾ ಎದುರಾಗಿದ್ದಂತಹ ವಿದ್ಯಾದಾಯಿನಿ ವಿದ್ಯಾನಗರ ಇವರಿಗೂ ಅಭಿನಂದಿಸುತ್ತಾ ಎಲ್ಲ ಯುವಕರಲ್ಲಿ ವಿನಂತಿ, ಅಟ್ಟಿ ಮಡಿಕೆ ಇದೆ. ಸೌಂಡ್ ಸಿಸ್ಟಮ್ ಅಲ್ಲಿ ಸಾಂಗ್ಸ್ ಆಗಬೇಕಾಗಿ ವಿನಂತಿ. ಅಟ್ಟಿ ಮಡಕೆ ಅಟ್ಟಿ ಮಡಕೆಗೆ ಬರುವಂತ ಎಲ್ಲ ಯುವಕರಲ್ಲಿ ವಿನಂತಿ. ಹಗ್ಗ ಜಗ್ಗಾಟದ ತಂಡದವರು ಗ್ರಿಪ್ಪಿಗಾಗಿ ಹೊಂಡಗಳನ್ನು ಮಾಡಿರುತ್ತಾರೆ. ಸೌಂಡ್ ಸಿಸ್ಟಮ್ ನಲ್ಲಿ ಸಾಂಗ್ಸ್ ಇಡಬೇಕಾಗಿ ವಿನಂತಿ. ದಯಮಾಡಿ ಗ್ರಾಮ ಸಮಿತಿಯ ಕಾರ್ಯಕರ್ತರು ಕಟ್ಟಿ ಮಡಕೆಗೆ ಹೊಡೆಯುವಂತ ಪಂದ್ಯಕ್ಕೆ ತಯಾರು ಮಾಡಬೇಕು. ಸೌಂಡ್ ಸಿಸ್ಟಮ್ ಸಾಂಗ್ಸ್ ಇಡಬೇಕಾಗಿ. ಹಗ್ಗ ಜಗ್ಗಾಟದ ಗೇಮನ್ನು ಬಾರಿ ಪೊರ್ಲುಡು ತೀರ್ಪು ಮಂತು ಕೊರದು ಹಗ್ಗ ಜಗ್ಗಾಟದ ಈತ ತಂಡನೆಲ್ಲ ಪೊರ್ಲ ರೈತಿಡು ನಡಪಾದು ಕೊರ್ನಂಚಿನ ನಮ್ಮನೆ ಯುವಕರೆನಂಚಿನ ಕಾರ್ತಿಕ್ ಬಂಟ್ವಾಳ ಮೇರು ವೇದಿಕೆಗೆ ಬರಡು. ವೇದಿಕೆಗೆ ಬರ್ತದ ಗಣ್ಯರ ಹಿಡ್ದು ಇನ್ನಮ್ಮನು ಸ್ವೀಕಾರ ಮನ್ಪೊಡು ಬಂಡದಕ್ಕೆ ಅನ್ನೋದಿಲ್ಲ. ಅಟ್ಟಿ ಮಡಕೆಗೆ ಅವರವರು ತಂಡಗಳನ್ನು ರಚಿಸಬೇಕಾಗಿ ವಿನಂತಿ. ಸಮಯದ ಅಭಾವ ಇರುವುದರಿಂದ ಆದಷ್ಟು ಬೇಗ ಕಾರ್ಯಕ್ರಮವನ್ನು ಅಟ್ಟಿ ಮಡಕೆಗೆ ತಂಡ ಇರುತ್ತದೆ. ಕೊಂಡೊಯ್ಯುವ ಅಟ್ಟಿ ಮಡಕೆಗೆ 11 ಜನಗಳ ತಂಡ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಮಲರಾಯ ಗ್ರಾಮ ಸಮಿತಿ ನಂಚಿನ ಮರ್ತಾಜದ ಮನ್ನಡೆ ಕೆಸರದ ಗೊಬ್ಬು 2025 ಪುನೀತ್ ಅಂತಿಮದ ಒಂಜಿ ಪಂಥ ಅಟ್ಟಿ ಮಡಕೆ ಹಾಕು ನಂಚಿನ ಯಶ್ವರಮನ ಕೆಸರದ ಗೊಬ್ಬುದ ಹಗ್ಗ ಜಗ್ಗಾಟ ಸ್ಪರ್ಧೆನು ಆಯ್ನಾತ್ ಪೊರ್ಲ ರೈತರು ನಡಪದೆ ಕೊರ್ನಂಚಿನ ಕಾರ್ತಿಕ್ ಬಂಟ್ವಾಳ ಬೇರೆನು ವೇದಿಕೆ ಕಡುಪುನ ಗಣ್ಯರು ಶಾಲು ಪಾರ್ದು ಅಭಿನಂದನೆ ಮನ್ಪಡ ಮಾಡಕ್ಕೆ ಅನ್ನೋದಿಲ್ಲ. ಅಂಚನೆ ನಿಕಲ್ನ ಕೈ ತಾಟಿದ ಒಂಜಿ ಬಯಕೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮನು ಐನಾತ ಪೊರ್ಲುಡು ಕಾರ್ಯಕ್ರಮ ಒಂಜಿ ಸಕ್ಸಸ್ ಆವಡ್ದಂಡ ಐಕ್ ನಿರೂಪಣೆ ಮಸ್ತ್ ಅಗತ್ಯ. ಈ ಕಾರ್ಯಕ್ರಮನು ಪೊರ್ಲ ರೈತಿಡು ಪೊರ್ಲ ಗಂಟೆಡು ನಿರೂಪಣೆ ಮಂತ್ ಕೊರ್ದು ಕಾರ್ಯಕ್ರಮನು ಯಶಸ್ವಿ ಮಂತಿ ಕೊರ್ನಂಚಿನ ಅಟ್ಟಿ ಮಡಕೆ ಹೊಡಿಲಿಕ್ಕೆ ತಂಡ ಕುಮಾರಿ ಆಗಿದೆ. ಪ್ರಜ್ಞಾ ಕುಮಾರಿ ಮೇರೆ ವೇದಿಕೆಗೆ ಬರ್ತದೆ ಒಂಜಿ ಕಿರು ಕಾಣಿಕೆನು ಪಡೆಯುಡು ಬಂಡದಕ್ಕೆ ಅನ್ನೋದಿಲ್ಲ. ಮಲರಾಯ ಮನ್ನದ ಕೆಸರದ ಗೊಬ್ಬುದ ಕಾರ್ಯಕ್ರಮದ ನಿರೂಪಣೆ ಬಾರಿ ಪೊರ್ಲ ರೈತಿದೆ ಮಂತದೆ ನಮ್ಮನ್ನು ಕಾರ್ಯಕ್ರಮನ ಯಶಸ್ವಿ ಮಂತಿ ಕೊಡ್ತಾರೆ. ಮೇರೆಗೆ ವೇದಿಕೆ ಗಣ್ಯರು ಶಾಲು ಪಾರ್ದು ಅಭಿನಂದನೆ ಮನ್ಪುದು ಬಂಡದಕ್ಕೆ ಅನ್ನೋದಿಲ್ಲ. ಈ ಸಾನ್ನಿಧ್ಯದ ನೆಲೆಯೂರು ನಂಚಿನ ನಾಗದೇವೇರ್ಲ ಅಂಚನೆ ಮಲರಾಯ ದೇವೇರ್ಲ ಮೇರೆಗೆ ನನ್ನಾತ್ ಕಾರ್ಯಕ್ರಮ ಅವಕಾಶ ಮಂತು ಕೊರಡು ಬಂಡದು ದೇವೇರಡ ಕೈ ಮುಗಿದು ನಟ್ಟೊಂದು
ಕಾರ್ಯಕ್ರಮದ ಅಟ್ಟಿ ಮಾಡಕ್ಕೆ ನಿರೂಪಣೆ ಮಂತ್ರಿಗೆ ಈಗಾಗಲೇ ಕೆಳಗೆ ಬಂದಿದೆ. ಸಲ್ಲಿಸೋದಿಲ್ಲ. ಸುಜಿತ್ ಇವರು ಅಟ್ಟಿ ಮಾಡಕೆಯನ್ನು ಹೊಡೆದಿರುತ್ತಾರೆ. 11 ಜನಗಳ ತಂಡ. ಕಡೆತ ಗೊಬ್ಬು ಅಟ್ಟಿ ಮಾಡಕ್ಕೆ ಇದು ಬರ್ತಗ ಹರಿದಾತನೆ. ಯಸ್ ಮಾರ್ತಾಜದ ಮನ್ನಡಿಕೆ ಸರದ ಗೊಬ್ಬು 2025 ಲಾಸ್ಟ್ ದ ಗೊಬ್ಬ ಏನಂಚಿನ ಅಟ್ಟಿ ಮಾಡಕ್ಕೆ. ಸೌಂಡ್ ಸಿಸ್ಟಮ್ ಪ್ಲೀಸ್. ಸೌಂಡ್ ಸಿಸ್ಟಮ್ ಪ್ಲೀಸ್ ವಾಲ್ಯೂಮ್ ಯುವರ್ ಸೌಂಡ್ಸ್. ಜವಡೇಣ ಮಾತಾ ವಿನಂತೆ ನಲಿಬೆಲೆ ಪ್ಲೀಸ್ ಪ್ಲಸ್ ಯುವರ್ ವ್ಯಾಲ್ಯೂಮ್. ಖೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರ ಮನಸ್ಸು ಕಮ್ಮನ ಪೊರ್ಲು ತುಲೆ ಪೊರ್ಲು ಈ ತುಳುನಾಡು. ಜೋಶ್ ಸಾಂಗ್ ಮಾಡಲೇ ಪ್ಲೀಸ್. ಲಾಸ್ಟ್ ದ ಕಪ್ಪು ಮುಗಿದಿದೆ. ಕೆಸರು ಕಂಡಲ ಮುಗಿದಿದೆ. songs. DJ please. DJ ಮನ್ಪುಗ ಜಸ್ಟ್ ಈತ್ ಪೊರ್ತುಡು ನಮ್ಮೊಟ್ಟಿಗೆ ಇತ್ತಿದ್ದು ಪಂದ್ಯನು ಗೊಬ್ಬುದು ಪ್ರಥಮ ಸ್ಥಾನ ದ್ವಿತೀಯ ಸ್ಥಾನ ಅಂಚನೆ ಪಡೆಯಂಚನ ಮಾತಾ ಕ್ರೀಡಾಪಟುಗಳಿಗಳ ವೇದಿಕೊರ್ಪಣ ಗಣ್ಯರು ಇನಾಮ ಕೊರ್ಪಣ ಅಂಚಿನ ಪೊರ್ತು ಮಲರಾಯ ಶ್ರೀ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪಮ್ಮಣ್ಣೂರು ಬಂಟ್ವಾಳ ತಾಲೂಕು ನೆತ್ತ ಒತ್ತಿಡು ನಡಪಿನಂಚಿನ ಮರ್ತಾಜದ ಮನ್ನಡ ಕೆಸರದ ಗೊಬ್ಬುದ ಈ ಚಾವಡಿಡು ಸಮಾರೋಪ ಕಾರ್ಯಕ್ರಮದ ಈ ಪೊರ್ತುಡು ನಮ್ಮೈತೆ ಇನಾಮ ಕೊರ್ರೆ ಉಲ್ಲ ಮೂಡಾಯ್ಡು ಬಾನದೇವರು ಸೂರ್ಯದೇವರು ಉದಯದು ಪಡ್ಡೈಡು ಕಂತುನ ಪೊರ್ತು ಅಂಚನೆ ಕೈಕಂಜುಲು ಅಂಬ ಬಣದು ಗೂಡು ಸೇರ್ನಂಚಿನ ಪೊರ್ತುಡು ಇನಿ ಮಲರಾಯ ಮನ್ನದ ಕೆಸರ್ದ ಗೊಬ್ಬುದ ಸಮಾರೋಪ ಕಾರ್ಯಕ್ರಮ ಈ ಊರು ನೆಲೆಯೂರಿನಂಚಿನ ಮಾತಾ ಇಷ್ಟಾರ್ಥ ದೇವರೆಲ್ಲ ನೆನೆಯೊಂದು ಗ್ರಾಮ ದೇವರನಂಚಿನ ಶ್ರೀ ನಂದಾವರ ನಂದವರ ಶ್ರೀ ವಿನಾಯಕ ಶಂಕರ ನಾರಾಯಣ ದೇವರನ್ನು ನೆನೆಯೊಂದು ಅಂಚನೆ ಮುಲ್ಪ ಈ ಸಾನ್ನಿಧ್ಯ ಡಿಪ್ಪನಂಚಿನ ನಾಗದೇವರೆಲ್ಲ ಅಂಚನೆ ಶ್ರೀ ನಾಲ್ಕೈತ ದೇವರೆಲ್ಲ ಒಟ್ಟುಗು ಪರಿವಾರ ದೇವರೆಲ್ಲ ಅಂಚನೆ ಈ ಜಾಗದ ಮಲರಾಯ ದೇವರೆಲ್ಲ ಪಕ್ಕ ನಮ್ಮ ನಾಲು ದಿಕ್ಕಡ್ಲ ನೆಲೆಯೂರಿನಂಚಿನ ಇಷ್ಟಾರ್ಥ ಶಕ್ತಿಲೇನು ನೆನವರಿಕೆ ಮಂತೊಂದು ಈ ಚಾವಡಿಡು ಸಮಾರೋಪದ ಲೇಸುಡು ಉಪಸ್ಥಿತಿ ಉಪ್ಪುನಂಚಿನ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಶ್ರೀ ರಘುನಾಥ್ ಕುಲಾಲ್ ಮರ್ತಾಜ ಬೇರೆನು ವೇದಿಕಡಿಯಾನು ಮೋಕೆಡು ಎತ್ತುಕೊಡೋದಿಲ್ಲ ಅಂಚನೆ ಚಾವಡಿ ಇಪ್ಪಿನಂಚಿನ ಶ್ರೀ ದುಗ್ಗಪ್ಪ ಶೆಟ್ಟಿ ಯಾನೆ ಗಂಗಾಧರ ಭಂಡಾರಿ ಆಳ್ವರಪಾಳು ಗ್ರಡಿ ಪ್ರಧಾನರು ನಾಲ್ಕೈದು ದೇವಸ್ಥಾನ ಮುದಲಿ ಮುಟ್ಟಿ ಮೇರೆಲ್ಲ ವೇದಿಕಡು ಯಾನು ಎದ್ಕೊಡೋದಿಲ್ಲ ಅಂಚನೆ ಶ್ರೀ ವಿಶ್ವನಾಥ್ ಮರ್ತಾಜ ಸ್ಥಾಪಕ ಅಧ್ಯಕ್ಷರು ಕೊರಗಜ್ಜ ಸೇವಾ ಸಮಿತಿ ಶಾಂತಿನಗರ ಮೇರೆಲ್ಲ ಯಾನು ಮೋಕೆಡು ಎದ್ಕೊಡೊಂದು ಅಂಚನೆ ನಮ್ಮ ಚಾವಡಿಪ್ಪನಂಚಿನ ಕುಡೋರಿ ಬಿನ್ನೆ ಶ್ರೀ ಯಶವಂತ್ ದೇರಾಜ ಮೇರೆಲ್ಲ ಯಾನು ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ನಮ್ಮನೆ ಗ್ರಾಮದ ರಾಯಿನ ಶ್ರೀ
ಭೋಜ ಮಾಡಿ ಒಳಪು ಮೇರ್ಲೋಲೇರು ಮೇರೆಲ್ಲ ಯಾನು ವೇದಿಕೆಡು ಸ್ವಾಗತ ಮಂದುಲ್ಲೆ ಶ್ರೀ ಭೋಜ ಮಾಡಿ ಪಡ್ಪು ಮೇರೆಗೆ ಸತೀಶ್ ಮರ್ತಾಜ ಮೇರು ಶಾಲು ಬಾರ್ದ ಸ್ವಾಗತ ಮನ್ಪಡು ಕೇಳುದಿಲ್ಲ ಅಂಚನೆ ವೇದಿಕೆಡು ಇಪ್ಪುನಂಚಿನ ನನ್ನೋರಿ ಬಿನ್ನೆ ಶ್ರೀ ಉಪೇಂದ್ರ ಆಚಾರ್ಯ ವಾಸ್ತುಶಿಲ್ಪೇರು ಅಂಚನೆ ಖ್ಯಾತ ವಾಲಿಬಾಲ್ ಆಟಗಾರರಾದುಲ್ಲರು ಅವರೆಲ್ಲ ಈ ವೇದಿಕೆಡು ಸ್ವಾಗತ ಮಂತೊಂದು ಕುಡೂರಿ ಬಿನ್ನೆ ನಮ್ಮನೆ ಊರ್ದಾರು ಆಯ್ನಂಜನ ಮರ್ತಾಜದ ಮನ್ನದ ಅಭಿಮಾನದ ನೆಲಟಿಪ್ಪನಂಚಿನ ಶ್ರೀ ಗಿರೀಶ್ ಕುಮಾರ್ ಕುಕ್ಕುದಗಟ್ಟೆ ಮೇರುಳ್ಳರು ಮೇರೆಲ್ಲ ಈ ಚಾವಡಿಡು ಎತ್ಕೊಂಡೊಂದು ಅಂಚನೆ ಗ್ರಾಮ ಸಮಿತಿದ ಗೌರವಾಧ್ಯಕ್ಷರ ಅಂಚಿನ ಶ್ರೀ ಸುಕುಮಾರ್ ಮೊಲರಾಯ ಗಡಿ ಪ್ರಧಾನರು ಮೇರೆಲ್ಲ ಯಾನು ಮೋಕೆಡು ಎತ್ಕೊಂಡೊಂದು ಕಾರ್ಯಕ್ರಮದ ಪೂರ ಕ್ರೀಡಾಪಟುಗಳನ್ನ ಅಂಚನೆ ಅಭಿಮಾನಿ ಬಲಗಳನ್ನ ನಿಕ್ಲೇನ್ ಮಾತಾಡ್ಲ ಮೋಕೆಡು ಎತ್ಕೊಂಡೊಂದುಲ್ಲೆ ಅಂಚನೆ ಸಜಿಬಮ್ಮನೂರು ಗ್ರಾಮಸ್ಥರೆಲ್ಲ ಮಾತೆರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲೆ ಇತ್ತ ಮರ್ತಾಜದ ಮಣ್ಣದ ಕೆಸರದ ಗೊಬ್ಬನು ಬಾರಿ ಪೊರ್ಲೆತ್ತಿದ್ದು ನಡಪಾದು ಕೊಡ್ತಾರೆ ಇತ್ತ ಮುಕ್ತ ವಿಭಾಗದ ಇನಾಮ ಕೊರ್ಪಣಂಚಿನ ಪೊರ್ತು ಮುಕ್ತ ವಿಭಾಗ ಪುರುಷರ 100 ಮೀಟರ್ ಓಟ ನೇಟು ಪ್ರಥಮ ಸ್ಥಾನ ಮನ್ವಿತ್ ಮೇರೆ ವೇದಿಕೆ ಬತ್ತದು ಇನಾಮನು ದೆತ್ತನೋಡು ಬಣ್ಣ ಕೇಳಲ್ಲ ವೇದಿಕೆ ಪುನಃ ಗಿರೀಶ್ ಕುಮಾರ್ ಮೇರೆ ಇನಾಮ ಕೊಡ್ ಗಂಗಾಧರ ಮೇರೆ ಇನಾಮ ಕೊಡ್ದು ಸಹಕಾರ ಮನ್ಪಡು ಅಂಚನೆ ಎರಡನೇ ಸ್ಥಾನ ನರೇಶ್ ಮೇರೆಗಳ ಶ್ರೀ ಗಿರೀಶ್ ಕುಮಾರ್ ಮೇರೆ ಇನಾಮ ಕೊಡ್ದು ಅಭಿನಂದನೆ ಮನ್ಪಡು ಕೇಳೋದಿಲ್ಲ ಅಂಚನೆ ಮಹಿಳಾ ವಿಭಾಗಡು 100 ಮೀಟರ್ ಓಟಾಡು ನಿಧಿ ಪ್ರಥಮ ಸ್ಥಾನ ಪಡೆಯಂದಿರು ಅಂಚನೆ ಎರಡನೇ ಸ್ಥಾನ ವೀಕ್ಷಿತ ಮೇರೆಗೆ ಭೋಜ ಮಾಡಿ ಒಳ ಪಡ್ಪು ಮೇರೆ ಇನಾಮ ಕೊಡ್ದು ಸಹಕಾರ ಮಾಡ್ಬಿಟ್ಟು ಕೇಳೋದಿಲ್ಲ ಅಂಚನೆ ಹಾಳೆ ಬಂಡಿ ಪಂದ್ಯ ಎತ್ತಂದು ಐಟ್ ಪ್ರಥಮ ಸ್ಥಾನ ದುರ್ಗಾ ಪ್ರಸಾದ್ ಬೊಕ್ಕ ಟೀಮ್ ದುರ್ಗಾ ಪ್ರಸಾದ್ ಆ್ಯಂಡ್ ಟೀಮ್ ಮೇರೆಗೆ ಯಶವಂತ್ ದೇವರಾಜ
ಮೇರು ಇನಾಮ್ ಕೊರ್ದು ಅಭಿನಂದನೆ ಮನ್ಪಡು ಕೇಳೋದಿಲ್ಲ. ಅಂಚನೆ ಎರಡನೇ ಸ್ಥಾನ ಪವನ್ ಆ್ಯಂಡ್ ಟೀಮ್ ಮೇರೆಗಳ ಯಶವಂತ್ ದೇರಾಜ ಮೇರು ಇನಾಮ್ ಕೊರ್ದು ಅಭಿನಂದನೆ ಮನ್ಪಡು. ಮಹಿಳಾ ವಿಭಾಗದ ಹಾಳೆಬಂಡಿ ಸುಷ್ಮಾ ಆ್ಯಂಡ್ ಕಾವ್ಯ ಮೇರೆಗೆ ಉಪೇಂದ್ರ ಆಚಾರ್ಯ ಮೇರೆ ಇನಾಮ್ ಕೊರ್ದು ಗೌರವಿಸೋಡು. ಅಂಜನೆ ಎರಡನೇ ಸ್ಥಾನ ಕಾರ್ತಿಕ ಆ್ಯಂಡ್ ದೀಕ್ಷಿತ ಎರಡನೇ ಸ್ಥಾನ. ಗೂಟ ಓಟ ಪ್ರಥಮ ಸ್ಥಾನ ನರೇಶ್. ಗೂಟ ಓಟ ಮುಕ್ತ ವಿಭಾಗ ಪ್ರಥಮ ಸ್ಥಾನ ನರೇಶ್. ಎರಡನೇ ಸ್ಥಾನ ಯಶ್ವಿತ್. ಮೇರೆಗೆ ವಿಶ್ವನಾಥ್ ಮರ್ತಜ ಮೇರೆ ಇನಾಮ್ ಕೊರ್ದು ಗೌರವಿಸೋಡು. ಅಂಚನೆ ಮಹಿಳಾ ವಿಭಾಗದ ವೀಕ್ಷಿತ ಹಿಮ್ಮುಖ ಓಟ ವೀಕ್ಷಿತ ಎರಡನೇ ಸ್ಥಾನ ಸುಷ್ಮಾ. ಉಪ್ಪು ಮೂಡಿ ಸ್ಪರ್ಧೆ ನೆಟ್ ಆಂಜೋಗಲ ವಿಭಾಗದ ಮನ್ವಿತ್ ಆ್ಯಂಡ್ ಅನ್ಸಿಕ್. ಸುಷ್ಮಾ ಫಸ್ಟ್ ವೀಕ್ಷಿತ, ಸೆಕೆಂಡ್ ಸುಷ್ಮಾ. ಉಪ್ಪು ಮೂಡಿ ಸ್ಪರ್ಧೆ ಫಸ್ಟ್ ಮನ್ವಿತ್ ಆ್ಯಂಡ್ ಅನ್ಸಿಕ್. ಮೇರೆಗೆ ಎರಡನೇ ಸ್ಥಾನ ನರೇಶ್ ಆ್ಯಂಡ್ ಕಾರ್ತಿಕ್. ಎರಡನೇ ಸ್ಥಾನ ನರೇಶ್ ಆ್ಯಂಡ್ ಕಾರ್ತಿಕ್. ಒಟ್ಟಿಗೆ ನರೇಶ್ ಆ್ಯಂಡ್ ಕಾರ್ತಿಕ್ ಒಟ್ಟಿಗೆ ಬದಲು. ಕೊಡಪಾಣದಲ್ಲಿ ನೀರು ಒಯ್ಯುವುದು ಮಹಿಳಾ ವಿಭಾಗ ಮೋಹಿನಿ, ಶ್ರೀಮತಿ ಮೋಹಿನಿ ಮೇರ್ ಪ್ರಥಮ ಸ್ಥಾನ ಪಡೆದರು. ದ್ವಿತೀಯ ಸ್ಥಾನ ಬಬಿತಾ. ಮುಕ್ತ ವಿಭಾಗ ತಂಡ ಪುರುಷರನ್ನ 400 ಮೀಟರ್ ಓಟ ಪುರುಷರು ಪವನ್ ಆ್ಯಂಡ್ ಟೀಮ್ ಪ್ರಥಮ ಸ್ಥಾನ ಪಡೆದಿಲ್ಲ. 400 ಮೀಟರ್ ರಿಲೇ ಪವನ್ ಆ್ಯಂಡ್ ಟೀಮ್ ಪ್ರಥಮ ಸ್ಥಾನ. ದ್ವಿತೀಯ ಸ್ಥಾನ
ಎರಡನೇ ಸ್ಥಾನ ನರೇಶ್ ಆ್ಯಂಡ್ ಟೀಮ್. ನರೇಶ್ ಆ್ಯಂಡ್ ಟೀಮ್. ಮಹಿಳೆಯರ 400 ಮೀಟರ್ ರಿಲೇ. ಮಹಿಳೆಯರ 400 ಮೀಟರ್ ರಿಲೇ ಪ್ರಥಮ ಸ್ಥಾನ ಸಿಂಚನಾ ಆ್ಯಂಡ್ ಟೀಮ್. ದ್ವಿತೀಯ ಸ್ಥಾನ ಶಾನ್ವಿ ಆ್ಯಂಡ್ ಟೀಮ್. ಪ್ರಥಮ ಸ್ಥಾನ ಸಿಂಚನಾ ಆ್ಯಂಡ್ ಟೀಮ್. ದ್ವಿತೀಯ ಸ್ಥಾನ ಸಾನ್ವಿ ಆ್ಯಂಡ್ ಟೀಮ್. ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜದ ಮಣ್ಣದ ಕೆಸರದ ಗೊಬ್ಬುದ ಕಡೆತ ಅಂತಳುಳ್ಳ ಈ ಗೊಬ್ಬುಡು ಅಗ್ಗ ಜಗ್ಗಟ ಸ್ಪರ್ಧೆ ಐಟ್ ಪ್ರಥಮ ಸ್ಥಾನ ಪಡೆಯಿನಾರು ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ನೇತ ಟೀಮ್ ದಾಖಲು ಮಾತ ಬತ್ತದು ವೇದಿಕೆ ಡಿಪ್ನ ಮಹಿಳೆಯರ ಒಂದು ನಿಮಿಷ ದ್ವಿತೀಯ ಸ್ಥಾನ ಆಂಜನೇಯಕಲ ವಿಭಾಗಡು ಅಗ್ಗ ಜಗ್ಗಟದ ಗೇಮಡು ವಿದ್ಯಾದಾಯಿನಿ ವಿದ್ಯಾನಗರ ತಂಡ ಪಡೆಯೊಂದನು ದ್ವಿತೀಯ ಸ್ಥಾನವನ್ನು ಪಡೆಯೊಂದನು. ಅಣ್ಣ ಚೂರು ಮ್ಯೂಸಿಕ್ ಪಾಡಲೆ. ಚಪ್ಪಾಳೆದ ಮುಖಾಂತರ ಕೈ ಪ್ರೋತ್ಸಾಹ ಕೊರಡೊಂದು ಏನಂದಲ್ಲ ಕ್ರೀಡಾಪಟುಲಿಗೆ ಆಯ್ನಾತ್ ನಿಖಲ್ನ ಕೈ ಚಪ್ಪಾలని ಒಂಜಿ ಪ್ರೋತ್ಸಾಹದಾಯಕವಾದ ಆಶೀರ್ವಾದ ಮಂತಿಲ ಕಾಪುಂಡು. ಅಗ್ಗ ಜಗ್ಗಾಟದ ಸ್ಪರ್ಧೆಡು ಎರಡನೇ ಸ್ಥಾನ ವಿದ್ಯಾದಾಯಿನಿ ವಿದ್ಯಾನಗರ ಪಡೆಯಂದರು. ನಿಖಲೆಗು ಶ್ರೀ ಮಲರಾಯ ದೇವರು ನನ್ನಾತ್ ಗೇಮನ್ನು ಕಣದು ಕೊರ್ಪಣಂಚಿನ ಯೋಗನು ಕೊರಡು ಪಂಡದು ನಟ್ಟಣುವ ಅಂಚನೆ ಅಗ್ಗ ಜಗ್ಗಟದ ಪ್ರಥಮ ಸ್ಥಾನನು ಪ್ರಿನ್ಸ್ ಮಿತ್ತಮಜಲ್ ಮುಕಲ ಪಾಲಾತಂಡು. ಪ್ರಿನ್ಸ್ ಮಿತ್ತಮಜಲ್ದ ತಂಡದ ಪೂರ ಕ್ರೀಡಾಪಟುಲ ವೇದಿಕೆ ಬರ್ತದ್ದು ಇನಾಮನ್ನು ತೆಗೆದುಕೊಂಡಿಲ್ಲ. ಚಪ್ಪಾಳೆ ಕರಿ ಪ್ರೋತ್ಸಾಹದಿಂದ ಫ್ರೆಂಡ್ಸ್ ಮಿತ್ತಮಜಲು ಟೀಮನ್ನು ವೇದಿಕೆಯತ್ತ ಬರಮಾಡಿಕೊಳ್ಳಬೇಕಾಗಿ ವಿನಂತಿ. ಎಲ್ಲ ಬಂಧುಗಳಲ್ಲಿ ಫ್ರೆಂಡ್ಸ್ ಮಿತ್ತಮಜಲ್ದ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು
ಇದರ ವತಿಯಿಂದ ನಡೆಯುವಂತಹ ಮರ್ತಾಜದ ಮನ್ನಡೆ ಕೆಸರದ ಗೊಬ್ಬು 2025 ಹಗ್ಗ ಜಗ್ಗಾಟ ಪಂದ್ಯಾಟಡೆ ಪ್ರಥಮ ಸ್ಥಾನ ಗೆದ್ದಿನಂಚಿನ ಮಿತ್ತಮಜಲು ಫ್ರೆಂಡ್ಸ್ ಮಿತ್ತಮಜಲು ಟೀಮ್ ಮಕ್ಕಳಿಗೆ ಸಮಿತಿದ ಪರವಾದ ಊರದ ಪರವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಶ್ರೀ ಮಲರಾಯ ದೇವರು ಈ ಜಾಗದ ಸಾನ್ನಿಧ್ಯ ಇಪ್ಪನಂಚಿನ ಮಾತಾ ದೈವ ದೇವರಲ್ಲ ಮಕ್ಕಳಿಗೆ ನನ್ನಾತ್ ಇನಾಮನ ಕೊರ್ಪನಂಚನೆ ಅನುಮಾನ ಪಡಬಂಡದು ದೇವೇರಡ ಸಮಿತಿ ಬರೋದು ನಟ್ಟೊಂದಿಲ್ಲ ಅಂಚನೆ ಮಾತಾ ಕ್ರೀಡಾಪಟುಗಳಿಗೆ ಅಭಿನಂದನೆ ಸಲ್ಲಿಸೋದು ನನ್ನ ಮಹಿಳೆಯರನ್ನ ಮುಕ್ತ ಹಗ್ಗ ಜಗ್ಗಾಟ ವಿಭಾಗ ನೇಟು ದ್ವಿತೀಯ ಸ್ಥಾನನು ವಿನಾಯಕ ತಂಡ ಸಜಿಪ ಹಗ್ಗ ಜಗ್ಗಾಟದ ದ್ವಿತೀಯ ಸ್ಥಾನ ವಿನಾಯಕ ತಂಡ ಸಜಿಪ ಮಹಿಳಾ ವಿಭಾಗದಲ್ಲಿ ನೇನು ಪಡೆಂದರು. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ಇದರ ವತಿಯಿಂದ ನಡೆಯುವಂಥ ಮರ್ತಾಜದ ಮನ್ನಡೆ ಕೆಸರದ ಗೊಬ್ಬು 2025 ಮರ್ತಾಜ ಮನ್ನ ನಡುಪಣಂಚಿನ ಸುರುತ ಕೆಸರದ ಗೊಬ್ಬಡು ಮಹಿಳೆಯರ ಮುಕ್ತ ವಿಭಾಗ ನಡೆತನಂಚಿನ ಹಗ್ಗ ಜಗ್ಗಾಟ ಸ್ಪರ್ಧೆಡೆ ಮಾತಾ ತಂಡಗಳ ಅಭಿನಂದನೆ ಸಲ್ಲಿಸಂದು ಅಂಚನೆ ಮಲರಾಯನ ಮನ್ನಡು ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟದ ಪ್ರಥಮ ಸ್ಥಾನನು ಮಲರಾಯ ಗ್ರಾಮ ಸಮಿತಿದ ತಂಡದ ಸದಸ್ಯರು ಪಡೆಯುವರು. ಮಕ್ಕಳು ಮಾತಾ ವೇದಿಕೆಗೆ ಬಂದದ್ದು ಇನಾಮನ್ನು ತೆತ್ತೊಂದು ಬಣ್ಣದ ಕೇಳೋದಿಲ್ಲ. ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಜೋರಾಯನ ಕೈ ಚಪ್ಪಾಳದ ಮುಖಾಂತರ ಪ್ರೋತ್ಸಾಹಿಸೋಡೊಂದು ನಟ್ಟೊಂದಲ್ಲ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಮುಕಲೆ ತಂಡ ರಚನೆ ಮಂತೊಂದು ಮರ್ತಾಜದ ಮನ್ನಡೆ ಕೆಸರದ ಗೊಬ್ಬು 2025 ಹಗ್ಗ ಜಗ್ಗಾಟದ ಮುಕ್ತ ವಿಭಾಗದ ಮಹಿಳೆಯರ ಹಗ್ಗ ಜಗ್ಗಾಟದ ಪ್ರಥಮ ಸ್ಥಾನನು ಅಕಲ ಮುಡಿಕ ಅರ್ಪಿಸ ಹೊಂದಿರಿ. ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜದ ಮನ್ನದ ಕೆಸರದ ಗೊಬ್ಬು 2025 ಪಂದ್ಯಾಟ ವಾಲಿಬಾಲ್ ಪಂದ್ಯಾಟ ಮಸ್ತ್ ಎಡ್ಡ ರೀತಿ ನಡ್ತಂಡೆ. ವಾಲಿಬಾಲ್ ಪಂದ್ಯಾಟದ 2ನೇ ಸ್ಥಾನನು ಬೆದ್ರಗುಡ್ಡೆ ತಂಡದ ಕ್ರೀಡಾಪಟುಲು ಪಡೆಯುವರು. ವಾಲಿಬಾಲ್ 2ನೇ ಸ್ಥಾನನು ವಾಲಿಬಾಲ್ ವಿಭಾಗದ 2ನೇ ಸ್ಥಾನವನ್ನು ಪಡೆಯುವರು ಬೆದ್ರಗುಡ್ಡೆ ತಂಡ. ಮಕ್ಕಳಿಗೆ ಈ ಶ್ರೀ ಮಲರಾಯ ಗ್ರಾಮ ಸಮಿತಿದ ಪರವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಅಂಚನೆ ಈ ಊರದ ದೈವ ಶಕ್ತಿಲು ಮಾತೆರ್ಲ ಎಡ್ಡ ರೀತಿದ್ದು ನನ್ನಾತ್ ಇನಾಮ ಕೊರ್ಪಣ ಅಂಚನೆ ಅನು ಮನ್ಪಡೆ ಕೊಡೋದು ಬಣ್ಣದು ಗ್ರಾಮ ದೇವರಡ ಅಂಚನೆ ಮಲರಾಯ ದೇವರಡ ನಟ್ಟೋಣ. ಸೇರಿದನಂಚಿನ ಮಾತಿರಡಲ ಕೈ ಚಪ್ಪಾಳದ ಒಂಜಿ ಪ್ರೋತ್ಸಾಹ ಕೊರಡೊಂದಕ್ಕೆ ಏನಂದಿಲ್ಲ. ಮಾತ ಕ್ರೀಡಾಭಿಮಾನಿಗಳ ಕೈ ಚಪ್ಪಾಳದ ಪ್ರೋತ್ಸಾಹದ ಮುಖಾಂತರ ಅಕ್ಲೇನೆ ಅಭಿನಂದಿಸೋಡೊಂದು ಏನಂದಿಲ್ಲ. ಅಭಿನಂದನೆಗಳು ಬೆದ್ರಗುಡ್ಡೆ ಮಹಿಳೆಯರನ್ನ ಥ್ರೋಬಾಲ್ ವಿಭಾಗಡು ಪ್ರಥಮ ಸ್ಥಾನನ ನೇಕದುಂಬೆ ಮಾರಾಮಲ್ ತಂಡದಕ್ಕಲು ಪಡೆಯೊಂದು ಪೋತೇರು ಆಯ್ತಾ. ಈ ನಮ್ಮನ್ನು ಎಕಡೆ ಕೊಡ್ತುಂಡು 2ನೇ ಸ್ಥಾನನು ಚಕ್ರವರ್ತಿ ತಂಡ ಮರ್ತಾಜ
ಮಹಿಳಾ ವಿಭಾಗದ ಚಕ್ರವರ್ತಿ ತಂಡ ಮರ್ತಾಜ ಮಕ್ಕಳು ಪಡೆಂದರು ಮಕ್ಕಳಿಗೆ ವೇದಿಕೆ ಪುನಃ ಗಣ್ಯರು ಪೂರ ಇನಾಮ ಕೊಡ್ದು ಅಭಿನಂದನೆ ಸಲ್ಲಿಸಲು ಕೇಳೋದಿಲ್ಲ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ನೇತ ಅಟ್ಟನೆ ನಡುಪು ನಂಚಿನ ಮರ್ತಾಜದ ಮನ್ನಡೆ ಕೆಸರದಗೊಬ್ಬ 2025 ಮುಕ್ತ ವಿಭಾಗದ ಮಹಿಳೆಯರ ತಂಡದ ಥ್ರೋಬಾಲ್ ಪಂದ್ಯಾಟದ ಮರ್ತಾಜ ಮನ್ನಡೆ ಎತ್ತು ನಂಚಿನ ಮಹಿಳೆಯರೇ ಥ್ರೋಬಾಲ್ ಪಂದ್ಯಾಟದ 2ನೇ ಬಹುಮಾನನೇ ಜೊತೆನೊಂದುಳ್ಳರಿ ಅಕಲಿಗೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ನನ್ನ ನಿಧಿ ಶೋಧನೆ ಪ್ರಥಮ ಸ್ಥಾನ ನೇಕದುಂಬೆ ಅರೆಗೆ ಇನಾಮ ಕೊಡ್ತನು. 2ನೇ ಸ್ಥಾನ ಪ್ರೇರಣ್ ಸಿದ್ದಗಟ್ಟೆ ನಿಧಿ ಶೋಧನೆ ಪ್ರೇರಣ್ ಅಂಜನೆ ನಿರೀಕ್ಷಿತ್ ಮೂಜಿನೇತ ನಿರೀಕ್ಷಿತ್ ಯಾನೆ ಚಿನ್ನು ಒಟ್ಟಾದ ಮರ್ತಾಜದ ಮನ್ನದ ಈ ಕನ್ನಡ ಮೂಜಿ ನಿಧಿ ಶೋಧನೆ ಮಂತದಿತ್ತನ ಬಂಗಾರದ ಪದಕ ಬೆಳ್ಳಿಯ ಪದಕ ಅಂಚನೆ ಕಂಚಿನ ಪದಕ ಅಂಚನೆ ಮೂಜಿಲ ನಿಧಿ ಶೋಧನೆ ಓದಯ ಜವನ ಅಂಚಿನ ಐನ ನಾರ್ದು ದೆದುಂಬೈದರೆ ಮಕ್ಕಳಿಗೆ ಸೊಲ್ಮೇಲು ಅಂಚನೆ ಮಲರಾಯ ಗ್ರಾಮ ಸಮಿತಿದ ಗೊಬ್ಬುದ ಕಡೇತ ಗೊಬ್ಬು ಪಿರಮಿಡ್ ಕಟ್ಟಿ ಮಡಕೆ ನೇಟು ಪಿರಮಿಡ್ ಕಟ್ಟಿ ಮಡಕೆ ನೇಟು ಶಾಂತಿನಗರ ಫ್ರೆಂಡ್ಸ್ ಪಡೆಯಂದರು ಸುಜಿತ್ ಶಾಂತಿನಗರ ತಂಡ ಪಡೆದರು ಪಿರಮಿಡ್ ಕಟ್ಟಿ ಮಡಕೆ ಶಾಂತಿನಗರ ತಂಡದ ಕ್ರೀಡಾಪಟುಗಳು ಮತ್ತದು ಇನಾಮು ದತ್ತ ನೋಡೋದು ಕೇಳೋದಿಲ್ಲ. ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಸಜಿಪ ಮುನ್ನೂರು ನೇತ ಅಟ್ಟೆ ನಡತ್ತು ನಂಚಿನ ಮರ್ತಾಜದ ಮನ್ನಡೆ ಕೆಸರದಗೊಬ್ಬ 2025 ಅಟ್ಟಿದ ಮಡಕೆ ಪೊಡಪು ನಂಚಿನ ಸ್ಪರ್ಧೆ ಶಾಂತಿನಗರ ಮೊಕಲ್ನ ಒಂಜಿ ತಂಡ ಪ್ರಥಮ ಪ್ರಯತ್ನಡೆ ಅಟ್ಟಿದ ಮಡಕೆನೆ ಪಡತ್ತೇರಿ ಮೊಕಲೆ ಕೈ ಚಪ್ಪಾಳದ ಮುಖಾಂತರ ಪ್ರೋತ್ಸಾಹ ಕೊಡೊಂದು ಕ್ರೀಡಾಭಿಮಾನಕ್ಕೆಲ್ಲ ಕೇಳೋದಿಲ್ಲ. ಅಂಚನೆ ಕಡೇತ ಒಂಜಿ ಇನಾಮ್ ಬಾಕಿ ಆತಂದು ಅವು ವಾಲಿಬಾಲ್ ತಂಡದ ಪ್ರಥಮ ಸ್ಥಾನ ಮರ್ತಾಜದ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜದ ಮನ್ನದ ಕೆಸರದ ಗೊಬ್ಬುದ ಆಯ್ತಾ ವಾಲಿಬಾಲ್ ತಂಡದ ಒಂಜಿ ಪ್ರೈಸ್ ಇನಾಮು ದೀತ ಐಕ್ ದುಂಬು ನಮ್ಮ ಚಾವಾಡಿ ಡಿಪ್ಪಿನಂಚಿನ ಬಿಣ್ಣೆ ನಮ್ಮನೆ ಆತ್ಮೀಯರೈನಂಚಿನ ಶ್ರೀ ಯಶವಂತ್ ದೇರಾಜ ಮೇರೆಡ್ದು ಗೊಬ್ಬುದ ಬಗ್ಗೆ ರಡ್ಡು ಪಾತೆರ ಸುರುಕಾದ ಮಲರಾಯ ದೈವದ ಅಂಚನೆ ಸರ್ವಶಕ್ತಿಲ್ನ ಅನುಗ್ರಹವನ್ನು ಬೇಡೊಂದು ಮರ್ತಾಜೆ ಸಜೀಪ ಮುನ್ನೋಡು ಇನಿ ನಡತನಂಚಿನ ಮರ್ತಾಜೆ ಮನ್ನಡು ಕೆಸರಡು ಗೊಬ್ಬು ಭಾರಿ ಯಶಸ್ವಿ ಕಾರ್ಯಕ್ರಮ ಅಂದ್ಯಾನು ಆಲೋಚನೆ ಮಲ್ತೆ ದಯಪನ್ನಗ ಇನಿ ಮಲರಾಯೆ ನೆಲೆಯಿನ ಜಾಗ ಅಂಚೊಂಡು ಮನ್ನದ ಗುಣ ಈ ಶಕ್ತಿಲು ನೆನೆಯನ ಮಣ್ಣು ಅಂಚಿನ ಜಾಗದ ನೆಲೆ ಹತ್ತಿರು ಏಪಲ ನಮ್ಮಿನ ದೈವ ದೇವಿರು ಖಾಲಿ ಎಂಚಲ ಒಂಜಿ ಖಾಲಿ ಒಂಜಿ ಮೈದಾನದ ಅಂಚಿನ ಜಾಗದ ನೆಲೆ ಹತ್ತನ ಸಂದರ್ಭ ಹತ್ತು ಏಪಲ ತುಲೆ ವಾಸ್ತು ಶಾಸ್ತ್ರಬದ್ಧವಾದ ದೈವಲ್ನ ನೆಲೆ ಹಾಪುಣು ಐಕ್ ನುಲ ಒಂಜಿ ಮಣ್ಣು ಸಾಕ್ಷಿ ಪನ್ಪೆ ಬಾರಿ ಜಿಂಜ ಪ್ರಯತ್ನೋಡು ಅನ್ನೆ ಮುರಣಿ ಬದುದಿತ್ತೀರು ಜಿಂಜ ನೆತ್ತ ಪಿರೌಡು ಜಿಂಜ ಪ್ರಯತ್ನ ಉಂಡು ನಿಖಲ್ನ ಪರಿಶ್ರಮದ ಫಲ
ತಿಕ್ಕಡು ಈ ಒಂಜಿ ಮಲ್ಲರಾಯನ ಕ್ಷೇತ್ರ ಬಾರಿ ಮಲ್ಲ ಕ್ಷೇತ್ರವಾದ ಕುಟುಂಬದ ಪೂರ ಸದ್ಭಕ್ತಿಯಲ್ಲ ಈ ಒಂಜಿ ಕಾರ್ಯಕ್ರಮ ಭಾಗಿಯಾದ ಅಂಚನೆ ಕುಟುಂಬ ನಡಪನ ಅಂಚನೆ ಒವೇ ಒಂಜಿ ಗ್ರಾಮದ ಮಲ್ಲರಾಯ ಗ್ರಾಮ ದೈವ ಓಕೆ ಅಂತೂ ಗ್ರಾಮದ ಪೂರ ನಮ್ಮ ಸಜೀಪ ಮುನ್ನೂರು ಗ್ರಾಮದ ಈ ಒಂಜಿ ಶಕ್ತಿಲ್ನ ಬೆರಿಯೇ ನಮ್ಮ ಪೂರ ಉಪ್ಪುಗಾನ್ ಪನ್ನೊಂದು ಸಂಪೂರ್ಣ ನಂಗೆ ಶಕ್ತಿಲು ಅನುಗ್ರಹ ಉಪ್ಪಣ್ಣ ಪಣ್ಣದು ಇನಿ ಚಂದ್ರಗ್ರಹಣ 9:55 ಗ್ರಹಣ 10 ನದಿ ಪೊರ್ತು ಇನಿ 6 ಗಂಟೆಗೆ ಎಕಡೆ ಭಟ್ರದ ಕೇನ್ನಾಗ ಭಟ್ರು ಪಂಡಿರು ಮಧ್ಯಾಹ್ನ ಜವನೀರು ಮಧ್ಯಾಹ್ನ ವನಸ್ ಮಲ್ತಂಡ ಬೊಕ್ಕ ಎಲ್ಲೇ ಗ್ರಹಣ ಬುಡಿಬೊಕ್ಕನೆ ರಾತ್ರಿ 2 ಚಿಲ್ಲರೆ ಗ್ರಹಣ ಬಿಡ್ಪುಂಡು ಅಣ್ಣ ಪ್ರಾಯದ ಅಕ್ಕುಲು ಜೋಕುಲು 6 ಗಂಟೆ ಮುಟ್ಟ ದಲಾಲ ತಿನ್ನೋಲಿ ಪಣ್ಣ ಸೂಚನೆ ಕಡೆ ಭಟ್ರು ಕೊಡ್ತಿತ್ತಿರು ಅಣ್ಣ ನಮ್ಮ ಪೂರ ಮೂಲ ಉಲ್ಲ ಆಯ್ನಾತು ಬೇಗ ಓದು ಇತ್ತೆ 9:55 ಗ್ರಹಣ 10 ಪೂರ್ತು ಭಾರಿ ವಿಶೇಷ ಎಡ್ಡೆ ಹಾಲು ರಡ್ಡು ಫಲ ಉಂಡು ಈ ಒಂದು ಗ್ರಹಣಗೂ ಅಂತೂ ಹೆಂಚಿನ ಎಡ್ಡೆ ಫಲ ಉಂಡ ಅಕ್ಲೆಗೆ ಫಲ ಕೊರಡು ಆ ಹಾಲು ಫಲ ಅಂದು ಏರೆಗುಂಡ ಅಕಲು ನಮ್ಮಿನ ಶಕ್ತಿಲು ಐನು ಪೊರ್ಲುಡು ದಾಲ ತೊಂದರೆ ಬಂದ್ಲೆಕ್ಕ ನಡಪವನ್ ಪಂದು ಈ ಒಂದು ಕಾರ್ಯಕ್ರಮ ಯಶಸ್ಸಿಗೆ ಕೊರೋನಾ ಸತ್ಯಲೋಗ ಅಂಚನೆ ಇನಿ ವೇದಿಕೆ ಜಿಂಜ ಅತಿಥಿ ನಕಲು ಉಲ್ಲೇರು ಭಾರಿ ಒಂದು ಪ್ರೀತಿ ಇದು ಬೈದೇರು ಇನಿ ಸಾಧಾರಣ ಅಕ್ಕನಕಲು ಈತು ಪೊರ್ತು ಕ್ರೀಡಾಕೂಟೋಡು ಉಂತುನಿ ಭಾರಿ ಕಮ್ಮಿ ಅಂತೂ ಸಂಪೂರ್ಣ ಯಶಸ್ಸದ ಒಂದು ಉದಾಹರಣೆ ಬಂದಂಗೆ ಪಾತ್ರ ಅವಕಾಶ ಕೊರನಿಕ್ಲೆ ಪೂರ ವಂದಿಸೋದು ರಡ್ಡು ಪಾತ್ರ ಉಂತವೆ ಜೈ ಹಿಂದ್ ಜೈ ಕರ್ನ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಸಜಿಪ ಮುನ್ನೂರು ನೇತ ಕೆಸರ್ದ ಗುಬ್ಬದ 2025 ನೇತ ಬರೀ ಪೊರ್ಲ ರೈತಡೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದಂಚಿನ ಶ್ರೀ ಯಶವಂತ್ ದೇರಾಜೆ ಮೇರೆಗೆ ಅಭಿನಂದನೆ ಸಲ್ಲಿಸ ಒಂದು ಕಾರ್ಯಕ್ರಮದ ಕಡೆಕಾದ ವಾಲಿಬಾಲ್ ಪಂದ್ಯಾಟದ ಪ್ರಥಮ ಸ್ಥಾನವನ್ನು ಫ್ರೆಂಡ್ಸ್ ಮುಡಿಪು ಪಡೆಯಂದೇರು ಫ್ರೆಂಡ್ಸ್ ಮುಡಿಪು ತಂಡದ ಕ್ರೀಡಾಪಟುಲು ಪೂರರ್ಲ ಬತ್ತದು ವೇದಿಕೆಗೆ ಬತ್ತದು ಇನಾಮನು ಗಣ್ಯರ ಕರೆದು ದೆತ್ತರೋಡ್ ಬಂದು ಕೇಳೋದಿಲ್ಲ ಕ್ರೀಡಾಭಿಮಾನಿಗಳ ವಿನಂತಿ ಕೈ ಚಪ್ಪಾಲೆ ಪ್ರೋತ್ಸಾಹದ ಮುಖಾಂತರ ಫ್ರೆಂಡ್ಸ್ ಮುಡಿಪು ಮುಖಲೇನೆ ಪ್ರೋತ್ಸಾಹ ಮನ್ಪಡುವುದು ಕೇಳೋದಿಲ್ಲ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಜಿಪ್ಪ ಮುನ್ನೂರು ನೇತನ ಅಟ್ಟೆ ನಡುಪು ನಂಚಿನ ಮರ್ತಾಜದ ಮುನ್ನಡೆ ಕೆಸರದಗು 2025 ನೇತ ವಾಲಿಬಾಲ್ ಪಂದ್ಯಾಟದ ಪುರುಷರ ವಿಭಾಗದ ಮುಕ್ತ ವಿಭಾಗ ನಡೆದ ನಂಚಿನ ವಾಲಿಬಾಲ್ ಪಂದ್ಯಾಟದ ಪ್ರಥಮ ಬಹುಮಾನನೇ ಫ್ರೆಂಡ್ಸ್ ಮುಡಿಪು ಮುಗಲು ಕೈಗೆ ತೆತ್ತನೊಂದುಲ್ಲೇರಿ ಕೈ ಚಪ್ಪಾಳದ ಮುಖಾಂತರ ಪ್ರೋತ್ಸಾಹ ಮನ್ಪಡೋದು ಕ್ರೀಡಾಭಿಮಾನಿಗಳ ಕೇನೋದಿಲ್ಲ ಮಲರಾಯ ಗ್ರಾಮ ಸಮಿತಿದ ಮರ್ತಾಜದ ಮನ್ನದ ಕೆಸರದ ಗಬ್ಬು 2025 ನೇತ ಗೊಬ್ಬುದ ಕಡೇತ ಅಂತಡುಲ್ಲ ಈತ್ನಟ ಇನಾಮನು ಕೊರ್ದು ಅಭಿನಂದನೆ ಮಂತಿನಂಚಿನ ಮಾತಾ ಗಣ್ಯರೆಲ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಕಾರ್ಯಕ್ರಮದ ಕಡೇತ ಅದು ಕಾರ್ಯಕ್ರಮದ ದುಂಬತ್ತ ಅದು ನಮ್ಮನೆ ಗೌರವ ಅಧ್ಯಕ್ಷರೇನಂಚಿನ ಶ್ರೀ ಶಿವಕುಮಾರ್ ಬಂಟ್ವಾಳ ಮೇರೆಡ್ದು ಅಧ್ಯಕ್ಷೀಯ ಮಾತು ಚಾವಡಿತ್ತಿನ ಗೌರವಾನ್ವಿತ ಮಾತಾ ಅತಿಥಿಲೆ ಅಂಜನೆ ನಮ್ಮ ಸಮಿತಿದ ಮಾತಾ ಪದಾಧಿಕಾರಿಲೆ ಇನಿ ನಮ್ಮ ಮಲರಾಯ ಗ್ರಾಮ ಸಮಿತಿಯಿಂದ ಮಂತೊಂದು ಐಟ್ ಪ್ರಥಮ ವರ್ಷಡ್ ಈ ಕೆಸರದ ಗುಬ್ಬು ಅನ್ಪುನ ಕಾರ್ಯಕ್ರಮ ದೀತ ನಿಜವಾದ ಎಂಕುಲು ಈ ಟೈಪುಡೊಂದು ಆಪುನೊಂದು ಎಂಕುಲ ಯೋಚನೆನೇ ಇಜ್ಜಾಡು ಎಂಕುಲು ಎಂಜಿನ ಪಂಡ ಈ ಗ್ರಾಮದಾಕ್ಲಿನ ಒಟ್ಟಿ ಕೂಡ್ದು ಒಂಜಿ ಕ್ರೀಡಾಕೂಟ ಮನ್ಪುಡು ಆಯ್ತ ಒಟ್ಟಿಗೆ ನಮ್ಮ ಗ್ರಾಮ ದೇವರೇನು ದೀವ ಒಂದು ನಮ್ಮ ಒಟ್ಟಿಗೆ ಅವಡು ಪನ್ಪುನ ಉದ್ದೇಶದ ದೀತಿನ ಅಂಚಿನ ಈ ಗೊಬ್ಬು ಆಂಡ ಇನಿ ದೈವದ ಒಂಜಿ ಕಾರ್ಣಿಕನದ ಅನ್ನ ದೈವದ ಎದುರು ಬತ್ತದ ಇನಿ ಒಂಜಿ ಸಾರ ಜನ ಮುಟ್ಟ ಆ ಗೊಬ್ಬುದೇರು ಬಂದಾಗ ಐಡ್ದು ಮಿತ್ತದ ಎಂಕ್ಲೆ ಸಂತೋಷದ ಮನೋಭಾವ ಕುಡೊಂಜಿಜ್ಜಿ ನೆತ್ತ ಪಿರವುಡು ಮಾತಾ ಜವನಿಯರು ಬೆಂತೇರು ನಿಜವಾದ ಅಕ್ಕಲ್ನ ಆ ನಮ್ಮ ರಡ್ಡು ಮೂಜಿ ವಾರದ ಶ್ರಮ ಇನಿ ಐಕೊಂಜಿ ಬೆಲೆ ತಿಕ್ಕಂಡು
ಇನಿ ಈತ ಮಲ್ಲ ಕ್ರೀಡಾಕೂಟ ಮನ್ಪುಂದಾಂಡ ಈ ಪಂದ್ಯಾಟ ಮನ್ಪುಂದಾಂಡ ನೆತ್ತ ಪಿರವುಡು ಆಕಲ್ನ ಭಾರಿ ಶ್ರಮ ಇತ್ತಂಡು ಆ ಶ್ರಮಕ್ಕೆ ತಕ್ಕನೆ ಆ ದೈವದ ಎಂಕಲೆಗೆ ಆಶೀರ್ವಾದ ಇತ್ತಂಡು ನಿಜವಾದ ಎಂಚಿನ ಒಂಜಿ ಈ ಮನ್ನಡು ದಯಪಂಡ ಮಲಮಲ್ಲ ಜಾಗೇಡು ಪಂದ್ಯಾಟ ಆಪುನ ಸಹಜ ಅಣ್ಣ ಇಂಚಿನ ಒಂಜಿ ಉಲೈ ಜಾಗೆ ಎತ್ತರು ಒಂಜಿ ಪರಿಸರ ನಿಗದಿತ ನೆಟ್ಟು ಇಂಚಿನ ಕಾರ್ಯಕ್ರಮ ಆಪುನೆಕ್ ನೆತ್ತ ಪಿರವುಡು ದೈವದ ಬಲನೇನು ಪನೋಲಿ ಎಂಕುಲು ಆ ಎದುರುಡು ದ್ವಾರ ಉದ್ಘಾಟನೆ ಮಂತದ ಈ ದ್ವಾರದ ಉದ್ಘಾಟನೆ ಮಂತದ ನೆತ್ತ ಉಲೈ ಬರ್ಪುನಕ್ಲೆಗ್ಲ ಆ ಒಂಜಿ ಎಡ್ಡೆ ಯೋಚನೆ ಬರ್ತದೆ ಆ ಅಪ್ಪೆನ ಕಾರ್ಣಿಕನ ತೊಜಿಪೋಡು ಅಂಜನೆ ದುಂಬತ್ತವಾದ ಮೂಲ ನಡಪುನಂಚಿನ ಮಾತ ಸೇವೆಗಳ ಗ್ರಾಮದಗಳು ಒಟ್ಟು ಕೂಡುದು ಆ ಸೇವೆಗೆ ಇಂಚೆನೆ ನಮ್ಮ ಈ ಇನಿತ ಕೆಸರುಗದ್ದೆ ಪಂದ್ಯಾಟ ನೆಂಚ ಭಾಗವಹಿಸ ಅಂಚೆನೆ ಮೂಲ ನಡಪುನ ಪ್ರತಿಯೊಂದು ಸೇವೆಗಳ ಇಂಚೆನೆ ಒಟ್ಟಿಗೆ ಅದು ಮಾತೆರ್ಲ ಉಪ್ಪೋಡೊಂದು ಯಾನ್ ಈ ಮಲ್ಲರಾಯದ ಗಡಿ ಪ್ರಧಾನವಾದ ನಿಕಟ ಕೇನೊಂದುಲ್ಲೆ ದಯಪಂಡ ನಮ್ಮ ಒಂಜಿ ಗ್ರಾಮ ದೈವ ಈ ಬೊಕ್ಕ ಗ್ರಾಮದಕಲು ಪ್ರತಿಯೊಂದು ಪೂಜೆಗೆ ಬಂಡ ಮುಲ್ಪ ನಡಪನಂಚನ ನವರಾತ್ರಿ ಪೂಜೆ ಆದಿಪ್ಪು ಚೌತಿ ಪೂಜೆ ಆದಿಪ್ಪು ಪರ್ವ ಆದಿಪ್ಪು ಸಂಕ್ರಮಣ ಸೇವೆ ಆದಿಪ್ಪು ಭಂಡಾರ ಪೋಪುನ ಪುರ್ತ ಆದಿಪ್ಪು ಈ ಮಾತ ಸೇವೆಗಳ ಮಾತೆರ್ಲ ಬತ್ತದ ಸಹಕಾರ ಕೊರಡು ಅಂಜನೆ ಎಂಕಲ ಅಧ್ಯಕ್ಷರು ಬಂದು ರಘುವಣ್ಣೆ ಆರ ಅಧ್ಯಕ್ಷ ದೆತ್ತೊಂದಂಗೆ ಒಂಜಿ ದಾದನ ಅರೆಗೆ ಧೈರ್ಯ ಇಜ್ಜಂಡ ಅತ್ತು ಆ ಅನುಭವ ಇಜ್ಜಂಡ ಗೊತ್ತುಜಿ ಭಾರಿ ಬಂಗಾರ ದೆತ್ತೊಂದಿರು ಆಂಡ ದೆತ್ತನಿ ಬೊಕ್ಕದ ಆರ್ನ ಒಂಜಿ ಮನಸ್ತ ಖುಷಿಯೇ ಬೇತೆ ದಯಬಂಡ ಆ ಒಂಜಿ ಎಡ್ಡೆ ರೀತಿ ಆರು ನೆಟ್ಟು ಬೆಂತೇರು ದಯಬಂಡ ಪಾತೆರ್ನ ಕಮ್ಮಿ ಅಂದಾಂಡಲ ಅರ್ನ ಕೆಲಸ ಕೈಂಕಾರ್ಯ ತೂದು ಮಾತೆರ್ಲ ಇನಿ ಮೆಚ್ಚಿದೇರು ಅಂಜನೆ ಮಾತೆರ್ಲ ಇನಿ ನಿಜವಾದ ಮಲ್ಲ ಬೆಂತಿನಾರು ನಮ್ಮ ಕಾರ್ಯದರ್ಶಿಲು ಮೋಹನ್ ಬೇರೆ ನಮ್ಮ ಈ ವೇದಿಕೆಡು ಓಲ್ಲ ಇಜ್ಜಂದೆ ಕಂಡದ ಉಲೈಡು ಮಾತ ಪ್ರತಿಯೊಂದು ಕೆಲಸನ ಅಚ್ಚುಕಟ್ಟಾದ ಮಂತದ್ದು ಇನಿ ಕಾರ್ಯಕ್ರಮ ಯಶಸ್ವಿ ಆಪಿನಲ್ಪ ಪ್ರಧಾನ ಕಾರ್ಯದರ್ಶಿ ಮೋಹನರ್ನ ಪಾತ್ರಲ ಮಲ್ಲ ಅಂಚನೆ ಕೋಶಾಧಿಕಾರಿ ಅಂಚಿನ ಪ್ರಶಾಂತ್ ಮೇರ್ಲ ಮಾತ ಯಾನು ಒರಿಯರಿನ ಪುದರ್ಮನ್ ಪೂಜಿ ಆಂಡ ಎಡ್ಡೆ ರೀತಿಡು ಈ ರೀತಿಡು ಒಂಜಿ ಆ ಬೇಲೆ ಮಂತಿನಿರ್ದ ಅವರ ಇನಿ ಮಾತೆರ್ಲ ಒಂಜಿ ಖುಷಿ ಪಡೆಪುನಂಚಾಂಡು ಬೊಕ್ಕ ಈ ಮರ್ತಾಜದ ಪುದರನ್ ಇಡೀ ಒರ್ಮೆಲ ಇಡೀ ವಿಚಾರ ಇಂಜಿನ ಬಂಡ ಮಾತ ನೆಕ್ಕಲ ಮರ್ತಾಜ ಎಂಜಿನ ನೀನಿ ಗೊತ್ತಾಂಡು ಮರ್ತಾಜ ಪುದರ್ ಬಂಡ ಮರಿತ್ತಂಚಿನ ಜಾಗೆ ಅನ್ ಬಂಡೇರು ನಿಜವಾದ ಮರಿತ್ತಂಚಿನ ಜಾಗೆ ಬಂಡ ಮರಿಕಿ ಏತ ಆ ಪ್ರಭಾವ ಉಂಡ ಅಂಚಿನ ಜಾಗೆ ಮರಿತಾಜೆ ಪೋದು ಮರ್ತಾಜೆ ಆತಿ ನೀವು ಆ ಉದ್ದೇಶ ಅಂಚಾದ ಆ ಮರಿತ್ತಂಚಿನ ಜಾಗೆಡು ಇನಿ ಮಾತೆರ್ಲ ಬತ್ತದು ನಲ್ತದು ಖುಷಿ ಪಡೆತಾರೆ ಇಂಚೆನೆ ನಮ್ಮ ಮಾತೆರ್ಲ ಒಮ್ಮತ್ತಡು ಸೇರ್ದು ನನಾತ್ ಮಲ್ಲರಾಯ ಸೇವೆ ಮನ್ಪನಂಚಿನ ಅವಕಾಶ ಮಾತೆರೆಗಳ ಆ ಅಪ್ಪೆ ಕರುಣಿಸಡ್ ಬಂದು ಇನಿ ಯಾನು ಗಡಿ ಪ್ರಧಾನರಾದ ಈ ಮಲ್ಲರಾಯ ಗ್ರಾಮ ಸಮಿತಿದ ಗೌರವಾಧ್ಯಕ್ಷ ಆದ ಈ ಸಮಿತಿಡು ಎನ್ನಡ್ದು ಆಪುನಾಥ ಕೆಲಸ ಮಂತಿದೆ ದದಾಂಡಲ ಎನ್ನಡ್ದು ದಾಲ ಬೇಜಾರಾದಿತ್ತಂಡ ಪಾತೆರ್ನಗ ಆವಡು ಇಟ್ಲ ಆವಡು ಪಂಡ ನಮ್ಮ ಒಂಜಿ ಬೇಲೆ ಅಚ್ಚುಕಟ್ಟ ಆವಡುಂದಾಂಡ ನಮ್ಮ ಒಂಜಿ ದೃಷ್ಟಿಕೋನ ಪುಡು ಇಂಚಿನ ಆಪುಣಿಂದು ಅಪಗ ಚೂರು ನಮ್ಮಲೆಲ್ಲ ಬೇಜಾರಾಪುಡು ಅವು ಆಯ್ಜಿ ಬಂಡ ಆಂಡ ಇನಿ ಆಯ್ನ ಪೂರ ಯಶಸ್ವಿ ಆದ ಮಂತ್ ಕೊಡ್ತೀರಿ ನೆಕ್ ಮಾತೆರ್ನೆಲ್ಲ ಕೊಡೋರ ಯಾನು ಅಭಿನಂದನೆ ಕೊಲೊಂದು ಅಂಜನೆ ಇನಿ ಪಾತೆರ್ರೆ ಅವಕಾಶ ಮಂತಿನ ಈ ಕಮಿಟಿಗೆಲ್ಲ ಕೊಡೋರ ಯಾನು ಧನ್ಯವಾದ ಕೊರೊಂದು ಎನ್ನ ಪಾತೆರಗೆ ಮುಗಿತಲ್ಲದ ಚುಕ್ಕಿದೀಪ ಕಾರ್ಯಕ್ರಮದ ಲೇಸಿಡ್ ಅಧ್ಯಕ್ಷರು ಪಾತೆರ್ಜರ್ ಅಜ್ಜ ಪರವಾದ ನಮ್ಮ ಗೌರವಾಧ್ಯಕ್ಷರು ಅಧ್ಯಕ್ಷೀಯ ಮಾತು ಪಾತಿರಿಯರು ನೇಕ್ ಅಭಿನಂದನೆ ಸಲ್ಲಿಸ ಒಂದು ಕಾರ್ಯಕ್ರಮ ಒಂಜಿ ಗುರುತಿಸೇರುಂಡು ನಮ್ಮನೆ ಗ್ರಾಮ ಸಮಿತಿ ಇಪ್ಪನಂಚಿನ ಕುಮಾರಿ ದೀಕ್ಷಿತಾ ಬೇರೆ ವೇದಿಕೆಗೆ ಬರ್ತದ್ದು ಅಂಜಿ ಎಲ್ಲ ಕಿರು ಕಾಣಿಕೆನು ದೆತ್ತೊಂದು ಕಾಂಡ್ಯಾಡ್ದು ಬಯ್ಯ ಮುಟ್ಟಲ ಕೌಂಟರ್ಡ್ ಇತ್ತದು ಸೇವೆ ಮಂತದ್ದು ಕೊಡ್ತಾರೆ ಅಂಚನೆ ಗ್ರಾಮ ಸಮಿತಿದ ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲ ಮಂತ್ ಕೊರಡುಂದಂಡ ಮಾತೇರ್ನ ಕಾರ್ಯಕರ್ತರನ್ನ ಶ್ರಮ ಉಂಡು ಅಂಚನೆ ಈ ಕಾರ್ಯಕ್ರಮನು ಇಡೀ ಊರು ಪಸರಿಸೋಂಡ ಐಕ್ ಮಾಧ್ಯಮ ಮಿತ್ರರು ಸಹಕಾರ ಮಂತೇರು
ಮಾಧ್ಯಮ ಮಿತ್ರರ ನೆಂಚಿನ V4 ಚಾನೆಲ್ದ ಮುಖ್ಯಸ್ಥರು ವೇದಿಕೆ ಬತ್ತದು ಗ್ರಾಮ ಸಮಿತಿ ಪರವಾದ ಎಲ್ಲ ಇನಾಮನೊಂಜಿ ಪಡೆಯೋಡು ಪಂಡದಿ ಕೇಳೊಂದಿಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಲೇಸದ ನಮಕ್ ಅನ್ನದಾನಗ್ ತಯಾರು ಮಂತ್ರಿಂಚಿನ ನಮ್ಮನೆ ಜವನೆ ಸುರೇಶ್ ಮರ್ತಾಜ ಮೇರಲುಲ್ಲೆರ್ ಮೇರೆಗಳ ವೇದಿಕೆ ಎಲ್ಲಿ ಮಟ್ಟದ ಗೌರವನೊಂಜಿ ಸ್ವೀಕಾರ ಮಾಡ್ಬಿಡೋದು ಕೇಳೋದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಏತ್ ಪೊರ್ಲ ಹೊಡೆದಲ್ಲ ಸೌಂಡ್ಸ್ ಆ್ಯಂಡ್ ಲೈಟಿಂಗ್ಸ್ ಭಾರಿ ಮುಖ್ಯ ಆತಂದು నేను ನಿರ್ವಿಘ್ನವಾದ ನಮಕ್ ಮಂತಿಕೊರ್ನಂಚಿನ ಮಲ್ಲಿಕೇಶ್ವರ ಸೌಂಡ್ ಸ್ಟಾರ್ ಎಲ್ಲಿ ಒಂಜಿ ಅಭಿನಂದನೆ ಪಡೆಯೋಡು ಬಂದು ಕೇಳೋದಿಲ್ಲ. ಕಾರ್ಯಕ್ರಮದ ಕಡೆಕ್ ಧನ್ಯವಾದ ಸಮರ್ಪಣೆ ಮನ್ಪೆರೆ ಬರೋಂದುಲ್ಲೇರು ಶ್ರೀ ಸಂತೋಷ್ ಮರ್ತಾಜ್. ಹರಿ ಓಂ ಹರಿ ಓಂ. ಶ್ರೀ ಮಲರಾಯ ದೇವಸ್ಥಾನ ಒಟ್ಟಾರು ನಡುಪಿನ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ್ ಕೆಸರದಗೊಬ್ಬು 2025 ನೇತ ಕಾಂಡೆ ಇಡೀ ದಿನ ಕಾಂಡೆ ಉದಿಪನಾದ ಮಧ್ಯಾಹ್ನದ ಪುರ್ತೂರು ಬೆತೆ ಬೆತೆ ಗೊಬ್ಬು ನಡ್ತದೆ ಇತ್ತೆ ಅಂತಿಮ ಅಂತೋಡು ನಮ್ಮಲ್ಲ ಬಯ್ಯದ ಈ ಪುರ್ತೋಡು ವೇದಿಕೆ ಉಪಸ್ಥಿತ ಪನಂಚಿನ ಇನ್ನ ಆತ್ಮೀಯರ ಏನಂಚಿನ ಗಿರೀಶ್ ಕುಕ್ಕದಕಟ್ಟೆ ಯಾನು ಒಂದೇ ರೀತಿ ಧನ್ಯವಾದ ಕೊರಂದು ಬರ್ಪೆ ಯಶವಂತಣ್ಣ ಉಪೇಂದ್ರಣ್ಣ ಈಸೋನತ್ತಣ್ಣ ಬೊಕ್ಕ ಗಂಗಾಧರಣ್ಣ ಭೋಜಣ್ಣ ಎಂಕಲ್ಲ ಎನ್ನ ಆತ್ಮೀಯರು ಎನ್ನ ಗುರು ಸಮಾನ ಎನ್ನ ಸುಕುಮಾರ ಬಂಟ್ವಾಳ್ರೆ ಎನ್ನ ಪಲ ಎನ್ನ ಸ್ಥಾನ ಹುಡುತ್ಮನ ರಘುನಾಥ್ ಮರ್ತಾಜ್ ದಾಯ ಒಟ್ಟಿ ಒಂದು ಧನ್ಯವಾದ ಕೊರಂದು ಅಂಡ ಒಂಜಾತ ಪುರ್ತು ಪುದರ್ ಪಣಂದು ಪೋಲಿ ಅಂಡ ತುರ್ತು ಬೆತೆ ಬೆತೆ ಬೇಲೆ ನನ್ನಾತು ಬಾಕಿ ಉಂಡು ಐಕೋಸ್ಕರ ಒಟ್ಟಿಗೆ ಧನ್ಯವಾದ ಬೊಕ್ಕ ಈ ಕೆಸರದ ಗೊಬ್ಬ ಮನ್ಪೊಡ್ದು ಸುರುಕು ಒಂಜಿ ಪಿದಾಡ್ನಾಗ ಜವಣ್ಯರ ಹುಮ್ಮಸ್ಸು ಭಾರಿ ಮುಖ್ಯ ಐಕಾದ ಸುರುಕು ಎಂಗಲ ಮರ್ತಾಜ ಗ್ರಾಮ ಸಮೇತ ಜವಣ್ಯರಿಗೆ ಸುರುವುದು ಜೋರಾದ ತಾಟಿ ಪೊಟ್ಟದು ಧನ್ಯವಾದ ಕೋರೋಡೊಂದುಲೆ ಬೊಕ್ಕ ಮಾತಿರ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಪ್ರತಿಯೊರಿಗಿಲ ಸಾಕಾರ ಮಂತಕ್ಲೆ ಧನ್ಯವಾದ. ಇಂಚೇನೆ ಈ ಗೊಬ್ಬು ನನಾತು ವರ್ಷ ಕಂಟಿನ್ಯೂ ಆವಡಂದ ಮಲರಾಯ ದೇವರಡ ನಟ್ಟೊಂದು ಈ ಕಾರ್ಯಕ್ರಮಗೂ ಅನ್ನದಾನದ ವ್ಯವಸ್ಥೆ ಮನ್ಪುಗ ಅಂದ್ ಲೆಕ್ಕ ಬಾಡ್ಯ ಮಂತದಾನಾಗ ನಾವು ಒಂಜಾತ ವಿಚಾರಡು ಕೋರಿ ಬೋರ್ಡು ಬುಡ್ಚಿ ನಿತ್ತೇನೆ ಆಂಡ ಅಕಲ ಒಂಜಿ ಚಕ್ರವರ್ತಿ ಫ್ರೆಂಡ್ಸ್ ಮರ್ತಾಜೆ ಮೆಕ್ಕಲು ಬಂಡೇರು ಕೋರಿ ದೇವಸ್ಥಾನ ಎಂಕಲು ಮನ್ಪನ್ ಅಂಚ ಆ ಇಡೀ ತಂಡಗುಲ ವಿಶೇಷವಾದ ಧನ್ಯವಾದ ಕೋರೊಂದು ಎಂಕಲೆಗೆ ನನಾತು ವರ್ಷ ಮನ್ಪೆರೆ ಸಾಕಾರ ಕೋರೊಂದು ನಿಖಲ್ನ ಈ ಗುರು ಹಿರಿಯರನ್ನ ಸಾಕಾರ ಕೋರೊಂದು ಎಂಕಲ್ ನಾನು ಬೇತೆ ಬೇತೆ ಚಟುವಟಿಕೆ ಮನ್ಪೇರು ಉಂಟು ದಯಪಂಡ ಕೆಸರದ ಗೊಬ್ಬು ಮೂಲು ಸುರುವಾಂಡಲ ಬೇತೆ ಬೇತೆ ಈ ಕ್ಷೇತ್ರ ಒಂಜಿ ಉತ್ಸವ ನಡಪುಂಡು ವರ್ಷೋಡು 2 ಸರ್ತಿ ಭಂಡಾರ ಬೋಪುಂಡು ಐಕೆ ದಾರಿದೀಪದ ವ್ಯವಸ್ಥೆ ಆವಡು ಬೊಕ್ಕ ಚೌತಿ ನಡಪುಂಡು ನವರಾತ್ರಿ ಪೂಜೆ ನಡಪುಂಡು ದೀಪಾವಳಿ ಪೂಜೆ ನಡಪುಂಡು ಅಂಚಾದಿಪುಣಗ ಈ ಸಮಿತಿ ನಾನು ದುಂಬುಗು ಪ್ರತಿ ಚಟುವಟಿಕೆಡ್ಲ ಸಕ್ರಿಯವಾದ ಭಾಗವಹಿಸೋಡು ಪಣಂದು ಯಾನು ವಿನಮ್ರವಾದ ವಿನಂತಿ ಮಂತೊಂದುಲ್ಲೆ ಅಂಚಾದು ಪುಣಗ ಈ ಧನ್ಯವಾದ ಕಾರ್ಯಕ್ರಮ ಮುಗಿತದೆ. ಈ ಕಾರ್ಯಕ್ರಮ ಯಶಸ್ವಿ ಅವಡಂದು ಈ ನಮ್ಮ ಅನ್ನದಾನದ ವ್ಯವಸ್ಥೆಗೆ ಸಹಕಾರ ಮಂದು ಮಸ್ತು ಜನ ಒಳ್ಳೆಯರು ಅಕಲ ಪುದರ್ ಪಂಡ್ರೆ ಬೋಪುಜಿ ಆಂಡ ಚಕ್ರವರ್ತಿ ಫ್ರೆಂಡ್ಸ್ದ ಅಧ್ಯಕ್ಷರೇ ವೇದಿಕೆ ಬತ್ತು ಒಂಜಿ ಸ್ಮರಣೆಗೆ ಪಡೆಯವರು ಹೊಡೆದು ಕೇಳೋದಿಲ್ಲ. ಮೋಹನ್ ಮರ್ತಾಜೆ ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜ ಸಜಿಪ ಮುನ್ನೂರು ನೇತ ಅಟ್ಟೆ ನಡೆದ ನಂಚಿನ ಮರ್ತಾಜ ಮನ್ನಡ ಕೆಸರದ ಗೊಬ್ಬರ 2025 ನೇತ ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ಕೋರಿದ ಕಜಿಪದ ಒಂಜಿ ಕಮ್ಮೇನೆಲ್ಲ ರುಚಿನ ಕೊರ್ನಂಚಿನ ಚಕ್ರವರ್ತಿ ಮರ್ತಾಜ ನೇತ ಗುರಿಕಾರ್ಲ ನಂಚಿನ ಮೋಹನ್ ಮರ್ತಾಜ್ ಎಂಬರಿಗೆ ಸ್ವಾಗತ ಅಭಿನಂದಿಸಾಯರಿ. ಹರಿ ಓಂ. ನಣದುಂಬುಗು ಈಗಲೂ ಬೇತೆ ಬೇತೆ ಕಾರ್ಯಕ್ರಮ ಆಯೋಜನೆ ಮಂತದ
ಅವು ಯಶಸ್ವಿ ಪುರ ಮಲ್ಲರಾಣ ದೈವನ ಕೈಟೊಂಡು ಅಂಚನೆ ಮಾತ್ರೆಲ್ಲ ಒಂದು ವಿನಮ್ರ ವಿನಂತಿ ಎಂಚಿನ ಬೇಲೆ ಮನ್ಪುಂಡ್ಲ ಗುರು ಹಿರಿಯರನ್ನ ಆಶೀರ್ವಾದ ಇಟ್ಟೊಂದು ದೈವ ದೇವರನ್ನ ಆಶೀರ್ವಾದ ತಂದು ನಿಖಲ ಪೂರ ಸಾಕಾರ ಕೋರೊಂದು ಈ ಕಾರ್ಯಕ್ರಮಗೂ ನಿಖಲ ಪೂರ ಸಾಕಾರ ಕೋರೊಂದು ನಡದುಂಬಗೂ ನವರಾತ್ರಿ ಉತ್ಸವ ನಡಪೆರೊಂಡು ಆ ಉತ್ಸವಗಳ ಎಂಗುಲು ಏಳಿಕೆ ಕೋರಿ ಕೂಡಲೇ ನಿಖಲ ಮಾತೇರ್ಲ ಬರಡು ಪಾಣದ ವಿನಮ್ರವಾದ ವಿನಂತಿ ಮಂತೊಂದುಲ್ಲೆ ಧನ್ಯವಾದ. ಒಂಜಿ ವಿನಮ್ರ ವಿನಂತಿ ತಪ್ಪಾಂಡ್ರೆ ಮೂಲು ಅನ್ನದಾನಗೂ ಅರಿತ ವ್ಯವಸ್ಥೆ ಕೊಡ್ತೇರೆ ಗಾಯತ್ರಿ ಮೋಹನ್ ಪಡೀಲ್ ಮೆಕಲೆಲ್ಲ ವಿಶೇಷ ಧನ್ಯವಾದ. ಅಂಚ ಒಂಜಾತ ಬೇತೆ ಬೇತೆ ವೇದಿಕೆಗೆ ಜಯಂತಿಯರ್ನ ಇಲ್ಲ ಉಳ್ತೇರ್ನ ಬಲೆ ಏರೆಗಾಂಡ್ಲ ಬುರ್ದು ಬೋದಿತ್ತಂಡ ಶ್ರಮೆ ಪಾಡು ಒಂಜಾತ್ ಪುದರ್ ಅಂಚಿಂಚ ಆದು ಪೇರ್ಲಾರು ಮಾತಿರ್ನ ಶ್ರಮೆ ನಟ್ಟೊಂದು ಬೋಲೋ ಭಾರತ್ ಮತಾಕೆ ಬೋಲೋ ಭಾರತ್ ಮತಾಕೆ ಜೈ ತುಳ್ನಾಡ್ ಜೈ ತುಳ್ನಾಡ್. ಹರಿ ಓಂ. ಈ ಕಾರ್ಯಕ್ರಮಕ್ಕೆ ಅನುಮತಿ ಕುಂದಂಚಿನ ಆರಕ್ಷಕ ಠಾಣೆ ಬಂಟ್ವಾಳ ಮುಕ್ಲೇಗಲ ಸೊಲ್ಮೇಲೆ ಸಂದಾಯಿತ ಮಂತೊಂದು ಅಂಚನೆ ಮಾತಾ ಊರ್ದ ಪರ ಊರ್ದ ಕ್ರೀಡಾಭಿಮಾನಿಲೆಗಲ ಸಹಾಯ ಮಂತ್ರಿಂಚಿನ ಮಾತಾ ಬಂಧುಲೆಗಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ಶ್ರೀ ಮಲರಾಯ ಗ್ರಾಮ ಸಮಿತಿ ಮರ್ತಾಜೆ ಸಜಿಪ ಮುನ್ನೂರು ನೇತ್ ಅಟ್ಟನಡೆ ನಡೆತಿನಂಚಿನ ಮರ್ತಾಜದ ಮನ್ನಡೆ ಕೆಸರದ ಗೊಬ್ಬು 2025 ಈ ಕೆಸರದ ಗೊಬ್ಬು ನಿರ್ವಿಘ್ನವಾದ ನಡೆತನೆ ಅಂಚನೆ ನಣದುಂಬಲ ಈ ಕೆಸರದ ಗೊಬ್ಬದಂಚಿನ ಅನೇಕ ಕಾರ್ಯಕ್ರಮಗಳು ಈ ಮರ್ತಾಜದ ಮಣ್ಣು ನಡಪಡೆ ಈ ಮರ್ತಾಜದ ಮಣ್ಣು ಎತ್ತರದ ಮಟ್ಟದ ಕೀರ್ತಿನ ಪಡೆಯವಡೆ ಅಂಚನೆ ಶ್ರೀ ಮಲರಾಯ ದೈವದ ಆಶೀರ್ವಾದದ ಅಂಚನೆ ಗುರು ಹಿರಿಯರನ್ನ ಆಶೀರ್ವಾದ ಅಂಚನೆ ಮಾತೆರ್ನಲ ಪ್ರೋತ್ಸಾಹದೊಟ್ಟಿಗೆ ಈ ಕೆಸರದ ಗೊಬ್ಬು ಬಾರಿ ಒಂಜಿ ವಿಜೃಂಭಣೆಡೆ ನಡತನೆ ನೇಕ್ ಮಾತೆರೆಲ್ಲ ಸಾಕಾರ ಅಂಚಿನ ಮಾತೆರೆಗಳ ಸೊಲ್ಮೆ ಸಂದಾಯಿತ ಬಂತೊಂದು ಈ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲದ ಚುಕ್ಕಿದಿ ಒಂದಿಲ್ಲ ಸೊಲ್ಮೇಲು